ಸಾಲದಾಗಲಿ ಅಲ್ಲಿಪಾದ ದೇವಸ್ಥಾನ ಪಡೂರು ಪುತ್ತೂರು ತಿಂಗಳಾಡಿ ಪುತ್ತೂರು ಪುತ್ತೂರು ತಗಲಿಲ್ಲಾರೆ. ಆ ಇದು ಬೆರಿಕೆ ಕಟೀಲ್ ಕೊಡತ್ತೂರ್ಲ ಬಾರಿ ಬಲಿದಡ್ಡ. ಕಟೀಲ್ ಕೊಡತ್ತೂರು ಬಾರಿ ಬಲಿದಡ್ಡ ನೆತ್ತ ಬೆರಿತ ಸಾಲ ತಯಾರಿಪೋಡು. ಹೊಸ್ಮಾರು ಸೂರ್ಯಶ್ರೀ ರತ್ನ ಸದಾಶಿವ ಶೆಟ್ಟರನ್ನ ನಾಬರದ ಮಲ್ಲ ಒತ್ತೇರ್ಲು ಧರ್ಮ ಕರೆಟುಳ್ಳರೆ. ಹೊಸ್ಮಾರು ಸೂರ್ಯಶ್ರೀ ರತ್ನ ಸದಾಶಿವ ಶೆಟ್ಟರನ್ನ ನಾಗರದ ಮಲ್ಲ ಒತ್ತೇರ್ಲು. ಹೊಸ್ಮಾರು ಸೂರ್ಯಶ್ರೀ ರತ್ನ ಸದಾಶಿವ ಶೆಟ್ಟರ್ನ ನಾಯರದ ಮಲ್ಲ ವಿಭಾಗದ ಒತ್ತೆ ಇರಲು ಧರ್ಮ ಕರೆಕ್ಟ್ ಬರದಪ್ಪನ ಕರಿನ ಕಂಬಳದ ಒಂಜನೇ ಬಹುಮಾನ ತೀರ್ಪಡ್ಬೇನ. ನಾಯರದ ಮಲ್ಲ ಇರಲು ಹೊಸ್ಮಾರು ಸೂರ್ಯಶ್ರೀ. ಅಲ್ಲಿಪ್ಪಾದ ದೇವಸ್ಥೆ ಪಡೂರು ವಿಜಯ ವಿಕೋಟೆ ಅಂಟರ್ ನೆರಳು ಧರ್ಮ ಕರೆಟ್. ಸತ್ಯ ಕರೆಟ್ ಪುತ್ತೂರು ತಿಂಗಳಡಿ ಲೋಹಿತ್ ಬಂಗೇರ್ ನೆರಳುಲ್ಲ. ಅಣ್ಣನಿತ ಬೆಳಿತ ಸಾಲದಾಗಲ ಕಟೀಲ್ ಕೊಡತೂರು ಕಿನ್ನಚ್ಚಿಲ್ ಲತಾ ಪ್ರಸಾದ್ ಶೆಟ್ರಗ್ಲ ಭಾರ್ಯ ಬಳ್ಳಿದಡ್ಡ ಗುತ್ತಣ್ಣ ಪರಮೇಶ್ವರ ಡೊಂಬಯ್ಯ ಗೌಡರ ನೆರಳು. ಅಣ್ಣನಿತ ಬೆರೆತ ಸಾಲಗ ನಿಖಲ್ ಬಲೆ ಭಾರ್ಯ ಬಳ್ಳಿದಡ್ಡದಾಗಲ ಕಟೀಲ್ ಕೊಡತೂರು ದಗಲು. ಅಣ್ಣ, ಕಟೀಲ್ ಕೊಡತೂರು ಭಾರ್ಯ ಬಳ್ಳಿ ಗುತ್ತಣ್ಣದಾಗಲು ಬಲೆ ಬಲೆ ನಿತ್ತ ಬೇರೆ ನಿಗ್ಲಿಗೆ ಸಾಲ್. ಆಯ್ತಾ ಬೇರೆಕೆ ನಾರ್ಯ ಗೊತ್ತು ಸಂತೋಷ್ ಕುಮಾರ್ ರೈ ಅಮರ್ದೀಪರ್ ನಿರ್ಲುಲ ಕೊಂಡಾಣ ನಮ್ಮ ಜವಣಿಯರ್ ನಿರ್ಲು ಬರೋಡು. ಐತ ಬೇರೆಕೆ ಬಲ್ಲಮಂಜಕಾರಂದರು ಶ್ರೀಮತಿ ಪುಷ್ಪಕ್ಕೆ ಪದ್ಮನಾಭ ಸುವರ್ಣನ ಇರ್ಲುಲ ಮಾಣಿನಾಗು ಸಂಜೀವ ಶೆಟ್ಟರ್ನ ವಜನ ಬರೆದಿಲ್ಲ ಬರೋಡು. ಆಯ್ತು ಬೇರೆಕೆ 12ನೇ ವರ್ಷದ ಮೊಗದೇಪಿಲ ಎ. ಸತ್ಯಧರ್ಮ ಜೋಡ್ಕರೆ ಬೆಳವಾಯಿ ಕಮಲಕುಟದ ಪೆರೋಡಿ ವೇದಿಕೆಗೆ ಪುತ್ತಿಗೊತ್ತು. ರಾಮಾಂಜನೇಯ ನಮ್ಮನೆಗೆಲ್ಲ ಗೆಳೆಯರ ಬರೋಡು. ಬಳಗ ಮೈರ ನೆತ್ತ ಮಹಾಪೋಷಕರು ಬಳಗದ ಮಾತ ಕಾರ್ಯಕ್ರಮದ ಸಹಕಾರಣ ಕುರಿತು ಬರ್ಪಿನ ಜೊತೆಟ್ಟು ಮಾರ್ಗದರ್ಶನ ಮತ್ತೊಂದು ಬರ್ಪಿನಾರೆ ಗೌರವಾನ್ವಿತ ಸದಾಶಿವ ಸದಾಶಿವ ಪೂಜಾರಿ ಗಾಣದ ಕೊಟ್ಟಿಗೆ ಬಲೆ, ಬಲೆ. ಅದನ್ನೇ ಗೌರವಪೂರ್ವಕವಾದ ಬುಡ್ರಣಿ ಕಾರ್ಯಕ್ರಮದ ಎರಡು ಬಾಲಕ ವೇದಿಕೆಗೆ ಉಂತಾರು ಪನ್ನೆರಡು ಸ್ವಾಗತಿಸೋದಿಲ್ಲ. ಉಂತಾವಡು ಬುಡ್ರಣಿ. ಶ್ರೀಯುತ ಸದಾಶಿವ ಪೂಜಾರಿ ಇಂಬರಣೆ, ಶ್ರೀಯುತ ದಿನೇಶ್ ಪೂಜಾರಿ ಕುಕ್ಕಾಜೆ ಬಳಗದ ಅಧ್ಯಕ್ಷರು ಶಾಲದಮ್ಮನ ಟಿಕೆಟ್ ಕಾರ್ಯಕ್ರಮದ ವೇದಿಕೆಗೆ ಸ್ವಾಗತಿಸೋಡು ಪಂದ ವಿನಂತಿ ಮತ್ತೊಂದಿಲ್ಲ. ಬುಡ್ರಣಿ ಬುಡ್ರಣಿ. ಧರ್ಮಕರೆ ಅಲ್ಲಿಪ್ಪಾದ ದೇವಸ್ಥೆ ಪಡೂರು ವಿಜಯ ವಿಕೋಟೆ ಅಂಟ್ರ ನಿರ್ಲಿಗೆ. ಸತ್ಯಕರೆ ಪುತ್ತೂರು ತಿಂಗಳಾಡಿ ಲೋಹಿತ್ ಬಂಗೇರ ನಿರ್ಲಿಗೆ. ಬುಡ್ರಣಿ ಬುಡ್ರಣಿ. ಬಲೆ ಬಲೆ ಉಂತಲೆ ಉಂತವರ ಪನ್ನೆರಡು ಉಂತಾವಡು ಆಪಜಿಂದ ಪಂಡ್ರೆ ಬಲೆ ಬಲೆ ಬಲೆ. ಅಲ್ಲಿಪ್ಪಾದ ದೇವಸ್ಥಾನದಕ್ಕಲು ಧರ್ಮ ಕರೆಟ್ ಸತ್ಯ ಕರೆಟ್ ಪುತ್ತೂರು ತಿಂಗಳಾಡಿದಕ್ಕಲು ಅಲ್ಲಿಪ್ಪಾದ ದೇವಸ್ಥೆ ಪಡೋರು ವಿಜಯವಿ ಕೋಟ್ಯಾಂತರ ಧರ್ಮ ಕರೆಟುಲ್ಲ. ಸತ್ಯ ಕರೆಟ್ ಪುತ್ತೂರು ತಿಂಗಳಾಡಿ ಲೋಹಿತ್ ಬಂಗೇರ್ ನೇರ್ಲುಲ್ಲ. ಹಲೋ. ಓ ಓ ಓ. ಎಕಡೆ ಸಾಲು ಬಾರಿ ತಡ ಆತಂಡ್ರಿ. ಅನ್ನ ಸುದ್ದಿ ಇತ್ತನಕ್ಲು ಅಂತ ಜನ, ಸುದ್ದಿ ಇಜ್ಜಾನೆ ಕೆಲಸ ಮಲ್ತನಕ್ಲು ಅಂತ ಜನ. ಪೊರ್ತುದ ವೇದಿಕೆ ಅಂಚಿನ ಸುದ್ದಿದಾಂತ ಕೆಲಸ ಮುಂದುವರಿ. ಅರಳ ನಮ್ಮ ಬಂಟ್ವಾಳ ಬಿಜೆಪಿದ ಮಠದ ತರವಾಡು ಮನೆತ ರಾಜೇಶ್ ಶೆಟ್ಟಿ. ಬಿಜೆಪಿದ ಜಿಲ್ಲಾ ವಕ್ತಾರರು 12ನೇ ವರ್ಷದ ರಾಮಾಂಜನೇಯ ಗೆಳೆಯರ ಬಳಗ ಮೈರ ನೇತೊಂಜಿ ಹಿತೈಷಿಲು ಕಕ್ಕಡದ ಸತ್ಯಧರ್ಮ ಜೋಡುಕರೆ ಕಮಲೋತ್ಸವದ ನಮ್ಮೊಟ್ಟು ಪಾಲ್ಪಡೆಯೊಂದಿರಲೇರು. ರಾಜೇಶ್ ಶೆಟ್ಟಿ ಕಮಲ ಸಮಿತಿ ಪರವಾದ, ಸಮಸ್ತ ಕಮಲ ಅಭಿಮಾನಿಗಳ ಪರವಾದ ಗೌರವಾದರ ಪೂರ್ವಕವಾದ ಸ್ವಾಗತ ಮಲ್ತೊಂದುಲ್ಲ. ಕಟೀಲ್ ಕೊಡತೂರು ಕಿನ್ನಚ್ಚಿಲ್ ಲತಾ ಪ್ರಸಾದ್ ಶೆಟ್ಟರ್ ನೆಲ್ಲು ಸತ್ಯ ಕರೆಟುಲ್ಲ. ಧರ್ಮ ಕರೆಟೆ ಭಾರ್ಯ ಬಳಿದಡ್ಡ ಗುತ್ತಂಡ ಪರಮೇಶ್ವರ ಡೊಂಬಯ್ಯ ಗೌಡರ ನೆರಳುಲ್ಲ. ಅಣ್ಣ, ನೆತ್ತ ಬೆಳಿತ ಸಾಲಾಗಲ ನಾರ್ಯ ಗೊತ್ತು ಸಂತೋಷ್ ಕುಮಾರ್ ರೈ ಅಮರ್ದೀಪರ್ ನೆರಳುಲ್ಲ ಕೊಂಡಣ ನಮ್ಮ ಜವಣರ ನೆಲ್ಲು ಕರೆತೊಲ ಬಲನ ನಾರ್ಯ ಗುತ್ತದಕಲ್ಲ ಕೊಂಡಾಣದಕಲ್ಲ. ಅಣ್ಣ, ಮಂದಾರ್ತಿ ಭರತ್ ಈ ತರಕ್ಕೆ ಬರೋಡಿರು. ಕಟೀಲ್ ಕೊಡಿ ತುರ್ಕಿನ್ನ ಲತಾ ಪ್ರಸಾದ್ ಶೆಟ್ಟರ್ ನೆರಳು ಸತ್ಯ ಕರೆಟುಲ್ಲ. ಧರ್ಮ ಕರೆಟೆ ಭಾರ್ಯ ಬಳ್ಳಿದಡ್ಡ ಗುತ್ತಿಯಂಡ ಪರಮೇಶ್ವರ ಡೊಂಬಯ್ಯ ಗೌಡ್ರ ನೆರಳುಲ್ಲ. Hello. ಓ ಓ ಓ. ಮೂಜಿ ತಾರೀಕು ಬೊಕ್ಕ ಬರ್ಸೊಂದಿಗೆ. ಅಂದ. ಸುದ್ದಿ. ಹಾ. ಸುದ್ದಿ. ಸುದ್ದಿ ಮಲ್ಲೆನ ಗುದ್ದು ಮಲ್ಲೆನ ಒಂದು ಸಂಗತಿ ಉಂಡು ಲೋಕೊಡು. ಅಂದೆ. ಈ ವರ್ಷ ಸುರೂತ ಕೊಯ್ಲು ಬಜ್ಜೆಯಿ ಸುಮಾರು ಜನಕ್ಕೆ ಈ ಜನನೆಲ್ಲ ಸೇರ್ಸ ಒಂದು. ಆತ. ಇತ್ತನಕಲು ಪುಣ್ಯವಂತೇರಿ. ಹಾ. ಬರ್ಸ ಅತಿಯಾಯಿನ ಬರ್ಸ ಬರ್ಸ ಏತಲ ಬತ್ತಂಡು. ಹಾ. ಅಂಡ ಭೂಮಿದ ಹೊರತೆ ಕಮ್ಮಿ ಉಂಡು ಗೊತ್ತಂಡ ಇರೆಗ್. ನೇರ್ ಪಗರ್ ನೇರ್ ಪಗರ್ಲೆ. ನಾಯರ್ ಪಗರ್ನ ಹೊರತೆ ವರಪುಂಡ. ಭೂಮಿ ದಿನೋಡು ದಿನ ನೀರ್ದ ಮಟ್ಟ ತಿರುತು ಪೋವೊಂದುಂಡು. ಆ. ಬರ್ಸ ಏತುಲಾ ಬತ್ತಂಡು. ಅತೆ. ಒಸರು ಕಮ್ಮಿ ಆತನ ಪನ್ಪಿನ ನಮ್ಮ ಈರಿಯಾನ್ ಪನ್ಪಿನ ಅತ್ ವಿಜ್ಞಾನಿಲ್ನ ಒಂಜಿ ಸಮೀಕ್ಷೆದ ಪ್ರಕಾರ ಹೊರತೆ ಕಮ್ಮಿ ಉಂಡು ಒಂದು ಇಪ್ಪುನು. ಖಂಡಿತ. ಕಾರಣ ದಾದ ಅಂದ್ಕೆಂಡ ಕಾರಣ ನಂಗೆ ಗೊತ್ತುಜ್ಜಿ. ಅಂದು. ಒಂಜಿ ಕಾರಣ ಇಪ್ಪರೆ ಯಾರು ಭೂಮಿ ಸಮತಟ್ಟು ಮಲ್ತದು. ಆ. ಅತ್ತಂಡ ರಬ್ಬರ್ ದೀದ ಆ. ತೋಟದೀದ ನೀರು ಉಂತುನ ಜಾಗಲು ಕಮ್ಮಿ ಆದ ನೀರದ ಹೊರತೆ ಕಮ್ಮಿ ಆದ ಇಪ್ಪು ಒಂದು ಒಂಜಿ ಸಮೀಕ್ಷೆ ಪಂಡ. ಆ. ಮನುಷ್ಯ ಬದುಕೊಡಂಡ ದಾನೇಂಡ್ಲ ಒಂಜಿ ಕೃಷಿಟ್ ಅನುಕೂಲವಾಯ್ನ ಆಯ್ಗ ಬದುಕೆರೆ ಮೂಲ ಸ್ವರೂಪೋಡು ಬದುಕೊಡಂಡ ಆಗ ದಾನೇಂಡ್ಲ ಅನುಕೂಲ ಆಪನ ಬುಳೆನ ಬುಳೆಪವನ ಅಂಚಿನ ಅನಿವಾರ್ಯತೆ ಇಲ್ಲ ನಮ್ಮ ಉಲ್ಲ. ಅಂದು. 12ನೇ ವರ್ಷದ ಸತ್ಯಧರ್ಮ ಜೋಡುಕರೆ ಬಲೆ, ಬಲೆ. ಕಂಬಳಗಿ ಬಿಡ್ರಿ, ಬಲೆ. ಪ್ರದೀಪ್ ಶಾಂತಿ ಮೂಡುಕೊಡಿ ಪುರ್ತದ ಬಲೆ, ಬಲೆ, ಲೆಪ್ಪಲೆ. ಕಾರ್ಯಕ್ರಮ ಶ್ರೀಯುತ ಪ್ರದೀಪ್ ಶಾಂತಿ ಮೂಡುಕೊಡಿ ಇದಕ್ಕೆ 12ನೇ ವರ್ಷದ ಅಣ್ಣ, ನಾರ್ಯ ಗೊತ್ತು ದಾಖಲೆ, ಕೊಂಡಾಡದಾಗಲೆ. ಬತ್ತರ. ಸ್ವಾಗತ ನಾರ್ಯ ಗೊತ್ತು. ಶಿವತರಣ್ ಕೊಂಡಣ್ಣ ನಮ್ಮ ಜವಣಿ. ಶ್ರೀಯುತ ರೋಹಿನಾಥ ಡೆಚ್ಚಾರು ಕೊಂಡಾಡದಾಗಲೆ ಬತ್ತರ. ಟಿಕೆಟ್ ಕಾರ್ಯಕ್ರಮದ ವೇದಿಕೆಗೆ ಸ್ವಾಗತಿಸೋಡು ವಿನಂತಿ ಮತ್ತೊಂದಲ್ಲಿ. ಬುಡ್ರಾಣಿ ಬುಡ್ರಾಣಿ ಬಲೆ ಉಂತಲೆ ಬಲೆ ಬುಡ್ರಾಣಿ ಅಡೆ ಉಂತಲೆ ಅಡೆ ಉಂತಲೆ ಸರಿ ಮಲ್ ತುತ್ತಲೆ. నేను ಬ್ಯಾಂಡ್ ದಕ್ಕಲು ಒಂಜಿ ಒಣಸು ಮಲ್ಪಾಡು ಪಾಪ ಒಂಜಿ ಕುಸಿ ದಾದ ಪಂಡ ಎಣ್ಮ ಪುರ್ತದ ವೇದಿಕೆಡ್ ಏನನ್ ರಾಷ್ಟ್ರೀಯ ವೇಟ್ ಲಿಫ್ಟರ್ ಆದ ಕಲ್ಲಡ್ಕ ಶ್ರೀರಾಮ ಶಾಲೆದ ದೈಹಿಕ ಶಿಕ್ಷಕರಾದ ಪುಣಜನ ಅಕುಲು ಬೊಕ್ಕ ಉನ್ನಾಡಪ್ಪಗ. ಕುಮಾರಿ ಯುಕ್ತಿಕಾ ಅನಂತಾಡಿ ವೇದಿಕೆ ಅಣ್ಣ ಇತ್ತ ಬುಡ್ರಾಣಿ ರಡ್ಡು ಬಾಲ್ದಕಲ ತುಂಬ ಪಿರಾವಣಿ ಮಲ್ತೊಂದು ಪುನತ್ತ ಬಲೆ ಬುಡ್ರಾಣಿ ಬುಡ್ರಾಣಿ ಬಲೆ. ಆದಿತ್ರಿ ಶಾಲದ ಮಾನ ಟಿಕೆಟ್ ಕಟೀಲ್ ಕೊಡತುರ್ಕಿನ ಚೆಲ್ಲತ ಪ್ರಸಾದ್ ಶೆಟ್ಟರ್ನೆಲ್ಲು ಸತ್ಯ ಕರೆಟ್ ಬಾರಿಯ ಬಳಿ ದಡ್ಡ ಗುತ್ತಣ್ಣ ಪರಮೇಶ್ವರ ಡೊಂಬಾಯಿಗೌಡರ್ನೆಲ್ಲು ಧರ್ಮ ಕರೆಟ್ ಬಲೆ ಬಲೆ ಬುಡ್ರಾಣಿ. ಪ್ರಶಾಂತರೇ ಪ್ರಶಾಂತ್. Hello hello. Band ದಕ್ಲು ಬೊಟ್ಟೊಡಿಸಿ ಬಂತಾನೆ. ಅತ್ತ ಬೊಟ್ಟೊಡ್ಚಿ ಅತ್ತಕ್ಲು ಬೊಟ್ಟಾಡು. ಬಲ್ಲೆ. ಈತ ಪುರ್ಲದ ಬ್ಯಾಂಡ್ ಉರುತಿಜಿಂದ ಬೊಟ್ಟಿಜಿಂದ ಐಕ ದಾಲ ಗೌರವನೇ ಇಜ್ಜಿ ದಾಯಗೆ ಅನ್ ಪಂಡೆ ಬಂಡಾಕ್ಲು ಒಣಸು ಮಲ್ಪಡು. ಹಾ. ಬರ್ಪಿನ ಬಿನ್ನಿರ ಕಮ್ಮಿ ಆಪುಂಡು ಬಂಡ ಪಾಪ ಉಂಡುದು ಬರಡು ದಾಯ ಆಕಲ್ ನಮಕ್ಕೆ ಎಂಕ್ ಈತ ಮೋಕೆ ಕೆಂಡ ಎಡಮ ಜನತ ಒಂಜಿ ಸೆಟ್ ಈತ ಪೊರ್ಲದ ಒಂಜಿ ವಾದನ ಮಲ್ಪಿರಂದು ಪಂಡ ಒರ ಸೇರಿದ ಸಭೆ ಆ ಬ್ಯಾಂಡ್ ದಕ್ಲೆ ಒರ ಜೋರಾಯಿನ ಚಪ್ಪಾಳೆ ಕೊಡೋಣ. ಬ್ಯಾಂಡ್ ಮಾತೆಲ್ಲ ಉರಿಪೇರು ದುಡ್ಡು ಕೊಣಪೇರು ಅವು ಬೇತೆ ವಿಷಯ. ಅಂಡ ಒಂಜಿ ಪದ್ಯకు ದೋಸ ಬರಂದು ಲೆಕ್ಕ ಐನೊಂಜಿ ಪೊರ್ಲುಡು ಒಂಜಿ ಪ್ರಕಟಪಡಿಸವನ ಆ ತಾಕತ್ತು ಖಾಲಿ ಎಡಮ ಜನ ಬ್ಯಾಂಡ್ ದಕ್ಲು ಮಲ್ತೀರು ಮುಕ್ಕುಲ್ನ ಲೆಕ್ಕಂತನ ಕಲಾವಿದರ ನಕಲೇನು ಗುರುತಿಸವನಂಚಿನ ಅಗತ್ಯ ಉಂಡು ಒಂದು ಪಣ್ಪಿನಿ ನಾನು ಒಂಜಿ ಪುಲ್ಲೆ ಕಾಂಡೇಡ್ ಬೊಕ್ಕ ನಮಕ್ ಏನೊಂದುಲ್ಲ. ಒಂತೆ ಕೆಲವು ಗಟ್ಟಿ ಸರ್ತಿ ತುತ್ತಲೆ. ಜನ ಪತ್ತು ಬರ್ಪ ಅಂದ್ ಪಂಡದು ಬರ್ಪೇರು ಬ್ಯಾಂಡ್ಲ ಆಪುಂಡು. ಅಂಡ ವಿಮರ್ಶೆ ಮಲ್ಪೆರೆ ಪೋಂಡ ಐಟ್ಲ ಒಂಜಿ ಸಾಹಿತ್ಯ ಉಂಡು ಆ ಸಾಹಿತ್ಯದ ಪಿರೋಡು ಪೋದು ಆಯ್ಕ್ ಆಲೆ ನೋಡ್ತಾರೆ ಕಟೀಲ್ ಕೊಡೆತ್ತವರು ಕಿನ್ನ ಚಿಲ್ದಕ್ಲು ಸತ್ಯ ಕರೆಟ್ ಧರ್ಮ ಕರೆಟ್ ಭಾರಿಯ ಬಳ್ಳಿ ದಟ್ಟದಕ್ಲು ನಾಯರ ಬಲ ವಿಭಾಗದ ಸಾಲು ಸತ್ಯ ಕರೆತ ಸತ್ಯ ಕರೆತ ಸತ್ಯ ಕರೆತ ಕಟೀಲ್ ಕೊಡೆತ್ತವರು ಕಿನ್ನ ಚಿಲ್ ಲತಾ ಪ್ರಸಾದ್ ಶೆಟ್ಟರ್ಲು 12 14 12.14 13 08. ಅಲ್ಲಿಪ್ಪಾದ ಕೆಳಗಿನ ಮನೆ ವಿನ್ಸೆಂಟ್ ಪಿಂಟೋರ್ನ ಕನಪಲಾಯ್ತಿರಲು ಸತ್ಯ ಕರೆಟುಲ್ಲ. ಸಾಲದ ಇರ್ಲು ಬತ್ತೀರಿ. ಅಣ್ಣ, ಸಾಲದಗಳು ಬಲೆ. ನಾರೇ ಗೊತ್ತದಾಗಲ ಕೊಂಡಾಣದಗಳು, ಕೊಂಡಾಣದಗಳು ಅಣ್ಣ, ಕೊಂಡಾಣ ನಮ್ಮ ಜವಣರು ಅಣ್ಣ, ನಿಕ್ಲೆಗೆ ಸಾಲು ಬಲೆ ಕರೆತಲ ಈ ಬಲೆ. ಪ್ರಸ್ತುತ ವೇದಿಕೆಡೆ ಗೌರವಾನ್ವಿತ ಮಾಣಿ ಸಾಗು ಹೊಸಮನೆ ಉಮೇಶ್ ಮಾಬಲ್ ಶೆಟ್ರ್ ಕರಿಣ ಮಾತ ವರ್ಷದ ಕಂಬಳಗಳ ಮಲ್ಲ ಮಟ್ಟದ ಕೊಂಡಾಣದ ಫಲವದ ಸಹಕಾರ ಮತ್ತೊಂದು ಕೊಂಡಾಣ ನಮ್ಮ ಕಾರ್ಯಕ್ರಮದ ಜವಣರು. ಯಶಸ್ವಿ ಎಂಕ್ಲ ಜೊತೆ ಅಣ್ಣ, ನಿಕ್ಲೆಗೆ ಸಾಲು. ಶ್ರೀಯುತ ಕರೆತೊಲ ಬತ್ತಿಜಾರ್. ಉಮೇಶ್ ಮಹಾಬಲ್ ಶೆಟ್ರ್ ಮಾಣಿ ಸಾಗು ಹೊಸಮನೆ ಇನಿ ಸುಮಾರು ಸಲ ಎಂಕ್ಲ ಎಕರದ ಸಭಾ ಕಾರ್ಯಕ್ರಮದ ಪೊರ್ತುಡು ಲೆತ್ತ ಅನ್ನ ವೇದಿಕೆದ ಒಲಂಡ ಪ್ರೇಕ್ಷಕರನ್ನ ಒಟ್ಟಿತ್ತರಂದ ಟೆಂಟ್ ಡೋಲಂಡ ಇತ್ತಾರನ ದೀದು ವೇದಿಕೆದ ಮಿತ್ತು ಬರಡು ತಡಾದ ಕಾರ್ಯಕ್ರಮಕ್ಕೆ ಆಗಮಿಸಿದ ಎಂಗಳ ಜೊತೆಟ್ಟು ಪಾಲ್ಗೆ ತಂದಿರಿ. ಗೌರವಾನ್ವಿತ ಉಮೇಶ್ ಮಹಾಬಲ ಶೆಟ್ಟರಿಗೆ ಮಾತ ಕಂಬಲಾಭಿಮಾನಿ ಬಂಧುನ ಪರವಾದ, ರಾಮಾಂಜನೇಯ ಗೆಳೆಯರ ಬಳಗ ಮೈರ ನೇತ ಚವಣನ ಪರವಾದ ಪ್ರೀತಿಪೂರ್ವಕವಾದ ಸ್ವಾಗತ ಕೊಡನುಲ್ಲ. ಕೊಂಡಾಣದಗಳು ಬತ್ತಾರ ಕೊಂಡಾಣ. ಶೂತರಣ ಶೂತ ಸುರೇಶ್ ಮೈರ ಶಾಲದಮ್ಮನ ಟಿಕೆಟ್ ಕಾರ್ಯಕ್ರಮದ ಲೇಸಿಗೆ ಎದ್ಕೊಂಡು ಬಂದು ವಿನಂತಿ ಮತ್ತೊಂದಿಲ್ಲ. ಅವು ಉಮೇಶ್ ಅಣ್ಣಗ ಪದ್ಯದೈ ಜಿ ಟಿವಿ ಸುಬ್ಬುಲಕ್ಷ್ಮಿಗೆ ಬೋಳಿತನ ಉಮೇಶ್ ಅಣ್ಣಂದು. ಅಲ್ಲಿಪ್ಪಾದ ಕೆಳಗಿನ ಮನೆ ವಿನ್ಸೆಂಟ್ ಪಿಂಟೋರ್ನ ಕನಪಲಾಯ್ತಿರಲು ಸತ್ಯ ಕರೆಕ್ಟ್. ಈ ಪುರ್ತದ ವೇದಿಕೆಡೆ ಪಂಚದುರ್ಗ ಪ್ರೌಢಶಾಲೆ ಕಕ್ಕಿಬೀಡದ ಮುಖ್ಯ ಶಿಕ್ಷಕರು ಎಂಗ್ಲ ಮಾಸ್ಟರ್ ಶ್ರೀಯುತ ಚಂದ್ರಹಾಸ್ ಶೆಟ್ರುಲ್ಲರು, ಗೌರವಾನ್ವಿತ ಮಾಸ್ಟರ್ಗೆ 16ನೇ ವರ್ಷದ ಸತ್ಯಧರ್ಮ ಜೋಡುಕರೆ ಕಂಬಲಕೂಟದ ಪರವಾದ ಅತ್ಯಂತ ಗೌರವಪೂರ್ವಕವಾದ ಸ್ವಾಗತ ಕೋರುವುದಿಲ್ಲ ಶ್ರೀಯುತ ಅಣ್ಣ, ನಾವ್ರದ್ದು ಬಲ್ಲ, ಚಂದ್ರಹಾಸ್ ಸಾಲದ ಬೇರೆ, ನಾವ್ರದ್ದು ಇಲ್ಲಿ ಎಲ್ಲ ಸಾಲು. ಶ್ರೀಯುತ ರೋಹಿಣಾಥ ನಾವ್ರದ್ದು ಸಾಲದ ಶಾಲದ ಮಾನ ನಾವ್ರದ್ದು ಬಲ್ಲ, ಸಾಲದ ಬೇರೆ, ನಾವ್ರದ್ದು ಇಲ್ಲಿ ಎಲ್ಲ ಸಾಲು. ವಿನಂತಿ ಮತ್ತೊಂದಿಲ್ಲ. ನಾವ್ರದಲ್ಲಿ ಸಾಲದಕ್ಕೂ ತಯಾರಾವಡು. ಈ ಪುರ್ತದ ವೇದಿಕೆಡೆ ನಿವೃತ್ತ ಮುಖ್ಯ ಶಿಕ್ಷಕರು ಮಾತಾ ಜವನಿರ್ನಲ ಮಾರ್ಗದರ್ಶಕರು ಶ್ರೀಯುತ ಮುತ್ತಪ್ಪಗೌಡ ಅಕ್ಪಲ ಉಳ್ಳರು, ಗೌರವಾನ್ವಿತ ಮುತ್ತಪ್ಪಗೌಡ ಅಕ್ಪಲ ಮೇರೆಗೆ ಪ್ರೀತಿಪೂರ್ವಕವಾದ ಸ್ವಾಗತ ಕೋರುವುದಿಲ್ಲ. ಶ್ರೀಯುತ ಸುರೇಶ್ ಮೇರ ಶಾಲದ ಮಾನಾತಿಗೆ ಕಾರ್ಯಕ್ರಮದಲ್ಲಿ ಎಸಗೆದುಕೊಂಡು ಬಂದು ವಿನಂತಿ ಮತ್ತೊಂದಿಲ್ಲ. ಈ ಪೊರ್ತುದ ವೇದಿಕೆಡೆ ಅರಸೊಳಿಗೆ ಗಣೇಶನ್ ಉಳ್ಳರು ಪುದರ್ ಒಂಚೂರು ಮರತ್ತು ಬೋಧನಾತೆ ಇರ ಪುದರ್ ಮರತದ ಜಂಗ್ಲೆ ಪ್ರತಿ ವರ್ಷದ ಕಾರ್ಯಕ್ರಮಗಳ ಭಾಗವಹಿಸದ ಎಂಗಳ ಜೊತೆ ಟಿಪ್ಪನಾರಿ ಗಣೇಶ್ ಅರಸೊಳಗೆ ಈ ಪೊರ್ತುದ ವೇದಿಕೆಗಳು ಪ್ರಗತಿಪರ ಕೃಷಿಕರ್ಲಂದು ಕಂಬಳದ ಅಭಿಮಾನಿಗಳು ಕಂಬಳದ ಪೋಷಕರು ರಾಮಾಂಜನೇಯ ಗೆಳೆಯರ ಬಳಗ ಮೈರ ನೇತ ಜವನರ ಮಿತ್ತ ಬಾರಿ ಮಲ್ಲ ಮೊಕ್ಕೆದಿದ್ದು ಕಾರ್ಯಕ್ರಮ ಆಗಮಿಸೋಣಾರೆ ಪ್ರೀತಿಪೂರ್ವಕವಾದ ಸ್ವಾಗತ ಕೋರುವುದಿಲ್ಲ. ಶಿವತರಣ ಸುರೇಶ್ ಮೈರ ಶಾಲದ ಮಾನಾತಿಗೆ ಕಂಬಳ ಕೂಡದ ಈ ಪೊರ್ತುದ ವೇದಿಕೆಗೆ ಎದ್ದುಕೊಂಡು ಬಂದ ವಿನಂತಿ ಮತ್ತೊಂದಿಲ್ಲ. ಪಲ್ಲೆ ಅಣ್ಣ, ಪಲ್ಲೆ ಪಲ್ಲೆ. ಹಲೋ. ಓ ಓ ಓ. ದಾನೆ ಕತೆ ಇಂಜಿನ. ಕನಪಲ ಇದಕ್ಕಲ್ಲ. ಅಂದು ಅಕ್ಲು ಬರೋಡತ್ತ. ಅಣ್ಣ, ಪನೋಡು ಪನೋಡು ಪನೋಡು, ಅಡೇಗೆ ಸರಿ ಮಲ್ತದ್ದು ಪನೋಡಿತ್ತೆ. ಅಲ್ಲಪ್ಪಾದ ಕೆಳಗಿನ ಮನೆ ವಿನ್ಸೆಂಟ್ ಪಿಂಟೋರ್ನ ಅಲ್ಲಿ ಪಾದ ಕೆಳಗಿನ ಮನೆ ವಿನ್ಸೆಂಟ್ ಪಿಂಟೋರ್ನ ಕಣಪಲ ಇದೆ ಎರ್ಲು ಎರ್ಲು ಬತ್ತ. ಪಲಾಯ್ ತುಂಡ ಆತನು. ಅಂದ. ಹಾ, ಪಲಾಯ್ ಮೂಲೆ. ಹ್ಮ್ ಹ್ಮ್. ಪಲಾಯಿಲ ಮೂಲೆ, ಜನಲ ಮೂಲೆ. ಅಂದಪ್ಪ ಪಲ ಇದ್ದೀನಿ ಉಂಟು ಅಲ್ಲೊಂದು. ಅವೇ. ಅಣ್ಣ, ಬಲೆ ಸಾಲಕ್ಕೆ ಬಲೆ. ರಾಜೀವನ ಓ. ಸರಪಾಡಿ ಅಪ್ಪನ್ನೇ ಹಾ. ಈ ಗೋ ಡಾಕ್ಟರ್ ಅಕ್ಲೊಂಜಿ ಮಾತ್ರ ಕೆಂದಿತ್ತರಿಗೆ ಹಾ. ಏನ್ ಕೊಣತ್ತಿದ್ದೀರ ಅಕ್ಲೆ ವೇದಿಕೆ ಕೈತಲ್ಲ ಉಳ್ಳೇರೆ ಏರೆಗೆ ಬಣ್ಣದ ಆ ಇರುತ್ತಕ್ಲೆ ಒಂದ್ಸತಿ ಕರಪು ಹುಡುಗಿ. ಹಲೋ. ಓ ಓ ಓ. ಸರಪಾಡಿ ಅಪ್ಪಣ್ಣ ಅಲ್ಪ. ಸರಪಾಡ್ಯಪ್ಪಣ್ಣೆ ಮುಲ್ಪೆಜ್ಜೇರು. ಅಣ್ಣ ಮೈಕುಡು ಕೇಣು ಬರ್ತಾರೆ ಈಗ ಪಣ್ಣ. ಆ. ಪಣ್ಣ ಕೇಣು ಬತ್ತ. ಕೇನುಂಡು ಕೇನುಂಡು. ಎಕಡೆ ಗೋಡು ಹಾಕ್ನಕ್ಲು ಮಾತ್ರ ಕೇಂದ್ರಿತ್ತಿರಿಗೆ. ಆ. ವಾ ಎರ್ನ ನಕ್ಲಿಗೆ ಪಂಡ ಮಾಹಿತಿ ಕೊರಂಡ ಮಾತ್ರೆ ಉಂಡು. ಆ. ಇತ್ತೆ ಅಪ್ಪಣ್ಣ ಅನ್ನಾಡೋಡು. ಅಂತ. ಅಪ್ಪಣ್ಣೆ ಮೆಡಿಕಲ್ ದಿಕ್ಕುಜಿ ಮಾತ್ರೆ ಎಣ್ಣೆ ಮೆಡಿಕಲ್ ದಿಕ್ಕುಂಡು. ಅನ್ನಂದು. ಹಾ ಇತ್ತಿದಕ್ಕೆ ಅಪ್ಪಣ್ಣ ಅನ್ನಾಡ್ಲಿ. ಅಪ್ಪಣ್ಣೆ ಬರೊಂದಿಜ್ಜಿ. ನಾರೇ ಗೊತ್ತು ಸಂತೋಷ್ ಕುಮಾರ್ ರೈ ಅಮರ್ದೀಪ್ ಸತ್ಯ ಕರೆಕ್ಟ್. ಏರಿಗೆ ಅನುಕೂಲ ಅಗತ್ಯ ಉಂಡ ಅಪ್ಪಣ್ಣಡ ಏರು ಮಾತ್ರಕ್ಕೆ ಎಂದರ ಐಕೆ ವ್ಯವಸ್ಥೆ ಉಂಡಣ್ಣ ವೇದಿಕೆ ತಲುಪೋತ ಪತಂ ಪೋಲಿ. ಆ. ನಾರೇ ಗೊತ್ತು ಸಂತೋಷ್ ಕುಮಾರ್ ರೈ ಅಮರ್ದೀಪ್ ನೆಲ್ಲು ಸತ್ಯ ಕರೆಟುಲ್ಲ. ಕೊಂಡಾಣ ನಮ್ಮ ಜವಣ ಜವಣರ ನೆರ್ಲು ಧರ್ಮ ಕರೆಟುಲ್ಲ. ಆಯ್ತು ಬರಿತ ಸಾಲಗೆ ಬಳ್ಳಮಂಜ ಕಾರಂದೂರು ಶ್ರೀಮತಿ ಕಿಶ್ ಕೆ ಪುಷ್ಪ ಪುಷ್ಪಾವತಿ ಪದ್ಮನಾಭ ಸುವರ್ಣ ನೆರಳುಲ್ಲ. ಮಾಣಿ ನಾಗು ಸಂಜೀವ ಶೆಟ್ಟರ್ನ ವಂಜನ ನಂಬರ್ದೆಲ್ಲು ಅಣ್ಣನಿಗಳು ಬರಡು ಮಾಣಿ ಕಾರ್ಯಕ್ರಮದ ವೇದಿಕೆಗೆ ನಾಗು ಶ್ರೀಯುತ ಸಂಜೀವ ಶೆಟ್ಟರ್ನೆಲ್ಲ ಪ್ರಕಾಶ್ ಬಲಮಂಜ ಕಜಕ್ಕಾರು, ಕಾರಂದೂರು ಬಿಲ್ಡಿಂಗ್ ದಕ್ಕಲ ಬರಡು. ಕಾಂಟ್ರಾಕ್ಟರ್ ಆದ ಬಳಗದ ಯಶವಂತ್ ಪೂಜಾರಿ ಕಜಕ್ಕಾರು, ರಾಮಾಂಜನೇಯ ಗೆಳೆಯರ ಬಳಗ ಮೈರ ಇತ್ತೇರು ಸಾಲ್ದೇರ್ಲ? ಪ್ರತಿ ವರ್ಷದ ಸಾಲ್ದೇರ್ಲು. ಕಾರ್ಯಕ್ರಮಗಳ ಭಾಗವಹಿಸದು ಎಂಕ್ಲೆಗೆ ಸಹಕಾರ ಮತ್ತೊಂದು ಬರ್ಪುನಾರು. ಇನಿ ಈ ಪೊರ್ತುದ ನಾರೇ ಗೊತ್ತದಕಲೆ ಯಶವಂತ ಸತ್ಯ ಪೂಜಾರಿ ಕರೆಕ್ಟ್. ಕಜಕ್ಕಾರು ಕೊಂಡಾಣದಕುಲು ಧರ್ಮ building correct. Contractor ಇರಗೆ ಪ್ರೀತಿಪೂರ್ವಕವಾದ ಸ್ವಾಗತ ಕೋರುವುದಿಲ್ಲ. ಶ್ರೀಧರನ್ ಸುರೇಶ್ ಮೇರ ಶಾಲದ ಮನ ಅಣ್ಣ ಮಾಣಿ ದಕ್ಕಲ ಬಳ್ಳಮಂಜ ಕಾರಂದೂರು ದಕ್ಕಲ ನೆತ್ತ ಬರೇಕ್ ನಿಕ್ಲೆ ಸಾಲ್. ಆಯ್ತು ಬರೇಕ್ ಮುಗ್ಗದೈಪೆಲ ಪ್ರಶಾಂತ್ ವೆಂಕಪ್ಪ ಪೂಜಾರನ ವಂಜನ ನಂಬರ್ದಿರ್ಲೋಳ. ಬೆಳವಾಯಿ ಪೆರೋಡಿ ಪುತ್ತಿಗೆ ಗೊತ್ತು ತಾನಾಜಿ ಬಿ ಶೆಟ್ಟರ್ನೆಲ್ಲ ಬರೋಡು. ಆಯ್ತು ಬೆರಕೆ ಕಕ್ಕೆಬದವು ಕಲೆತ್ಯಾರು ಭವಾನಿ ದೇಜನ ಶೆಟ್ಟರ್ನ ವಂಜನ ನಂಬರ್ದಿರ್ಲೋಳ. ಬೋಳದ ಗುತ್ತು ಸತೀಶ್ ಶೆಟ್ಟರ್ನ ಮೂಜಿನ ನಂಬರ್ದಿರ್ಲ ಬರೋಡು. ನಾರೇ ಗುತ್ತು ದಕ್ಕಲ ಕೊಂಡಾಣ ದಕ್ಕಲ ಕರೆಕ್ಟ್ ಉಲ್ಲಿರತಿ. ಹಲೋ. ಓ ಓ ಓ. ನಾರ್ಯ ಅನ್ನಂದ್ ಗುತ್ತದ ಅನ್ನಂದ್ ಹಾಕಲಿ. ಹಾ. ಹಾ ಬಿಡ್ರಾಣಿ ಬಿಡ್ರಾಣಿ ಉಂತಲೆ ಅಡಿಗೆ ಉಂತಲೆ. ಅಣ್ಣ ನಾವರದಲ್ಲಿ ಸಾಲ ನಾವರದ ಮಲ್ಲ ವಿಭಾಗ ಒಂಜಿ ಮೂಜಿ ಸಾಲ ಮಾತ್ರ ಬಾಕಿ ಪುನಣ. ಆಯ್ತಾ ಬರೀಕ ನಾವರದಲ್ಲಿ ಸಾಲು ಸುರತ ಸಾಲಗೆ ಮುನಿಯಾಲ್ ಉದಯ್ ಕುಮಾರ್ ಶೆಟ್ಟರ್ಲ ಕಡಬ ಅಂಗಡಿ ಮನೆ ನಾಗಪ್ಪೇರ್ಲ ತಯಾರದು ಬರಡು. ಆಯ್ತು ಬರೀಕ ಎರ್ಮಾಳ್ ಪುಚ್ಚೋಟು ಬೇಡು A, Kakkepadavu Moramplodi B, Udupi Korangappadi A, Tekkaru Analike A, Kakkepadavu Antara A, Mukku Badinaru Katte A, Nallur Hojagoli B, Kakkepadavu Mahammayi. ಅಣ್ಣ ನಾವರದಲ್ಲಿ ಸಾಲಗಳು ನಾವರದ ಮಲ್ಲ ಸಾಲ ಬೇರೆ ನಾವರದ ಎಲ್ಲ ಸಾಲಗಳು ತಯಾರದು ಬರಡು. 12ನೇ ವರ್ಷದ ಸತ್ಯಧರ್ಮ ಜೋಡುಕರೆ ಕಂಬಳ ಕೂಟದ ಈ ಪುರ್ತದ ವೇದಿಕೆ ಶ್ರೀಯುತ ಉಂತಲೆ ಉಂತಲೆ ಇಡೆಗೆ ಉಂತಲೆ ನಿಗಲ ದುಮ್ಮುರು ಬರೋಡ್ಚಿ ಉಂತಲೆ ಅಡೆ. ಸಹಕಾರಿ ಬ್ಯಾಂಕಿದ ಬಿಡ್ರಾಣಿ ಎರಡು ಫಾಲ್ತುಕುಲ ಬಿಡ್ರಾಣಿ. ಅದು ಬಳಗದ ಮಾತ ಕಾರ್ಯಕ್ರಮ ಎಂಗಳ ಜೊತೆ ಸಹಕಾರ ಮತ್ತು ಬರಪಿನಾರು ಇರಗೆ ಪ್ರೀತಿಪೂರ್ವಕವಾದ ಸ್ವಾಗತ ಕೋರುವುದಿಲ್ಲ. ಶ್ರೀಯುತ ಉಂತವರ ಮನೆಡೆ ಉಂತವರು. ಶಾಲಾ ಪಾರದಾರನ ರಡ್ಡು ಕರ್ತಕಲ ಉಂತಲೆ. ಕಾರ್ಯಕ್ರಮ ಸ್ವಾಗತಿಸೋಡು ಬಂದು ವಿನಂತಿ ಮತ್ತೊಂದಿಲ್ಲ. ಸುರೇಶಣ್ಣ. 18ನೇ ವರ್ಷದ ಸತ್ಯಧರ್ಮ ಜೋಡುಕರೆ ಕಾಡಬೆಟ್ಟು ಅಂತರದ ಕುಲ ಹಳೆ ಅಂಗಡಿ ಕೊಪ್ಪಳದ ಕಲಬರಡು. ಮತ್ತೊಂದು ಪಂಚ ಶ್ರೀಯುತ ನಾಲ್ಕನೇ ಸಾಲಿಗೆ ನಾವರದಲ್ಲಿ ನಾಲ್ಕನೇ ಸಾಲಿಗೆ ಕಾಡಬೆಟ್ಟು ಅಂತರ ಸೃಜನ್ ಸಂತೋಷ್ ಶೆಟ್ಟರ್ನೆಲ್ಲ ಹಳೆ ಅಂಗಡಿ ಕೊಪ್ಪಳ ನಂದಗೋಕುಲ ಕೃತಿ ಕೃಷ್ಣ ಪೂಜಾರನ ವಂಜನ ನಂಬರ್ದಿರ್ಲು ಅಣ್ಣನಿಗಳು ಬರಡು. ಸತ್ಯಧರ್ಮ ಕಾಡಬೆಟ್ಟು ಅಂತರ ಕಮಲಕೂಟಗೆ ಹಳೆ ಅಂಗಡಿ ಕೊಪ್ಪಳ ಎ. ಕಮಲಾಭಿಮಾನಿ ಬಂಧುಗಳ ಪರವಾದ ಪ್ರೀತಿಪೂರ್ವಕವಾದ ಸ್ವಾಗತ ಕೋರುವುದಿಲ್ಲ. ಅಡ ಉಂತಲೆ ಅಡಿಗೆ ಸರಿ ಮಾಡು ಉತ್ತಲೆ ಉಂತಲೆ ಅಡಿಗೆ. ಹಲೋ. ಓ ಓ ಓ. ಬಾರಿ ಪೊರ್ಲುಡು ಒಂಜಿ ರಡ್ಡು ಮೂಜಿ ಮಿನಿಟ್ ದಕ್ಲು ಬುಡ್ ನೆಟ್ಲ ಉಲ್ಲೇರಿ ಬುಡ್ತನಕುಲ್ಲ ಉಲ್ಲೇರಿ. ಹಾ. ತಡ ಮಲ್ತನಕುಲ್ಲ ಉಲ್ಲೇರಿ. ಅನ್ನಂದು. ಈ ಸಮಯ ಮತ್ತೆ ನಿಗದಿ ಮಲ್ತನ ಉದ್ದೇಶ ಅದಕ್ಕೆ ಕಮ್ಮಳ ಬೇಗ ಮುಗಿಯೋಡು ಪನ್ಪುನ ಉದ್ದೇಶ ಬುಂಡ. ಖಂಡಿತ. ಬೇತೆ ದಾದೆಕಂದು. 18ನೇ ವರ್ಷದ ಸತ್ಯಧರ್ಮ ಜೋಡುಕರೆ ಕಂಬಳಕೂಟದ ಈ ಪೊರ್ತದ ವೇದಿಕೆಡೆ ಯುವ ಉದ್ಯಮಿಗಳು ರಾಮಾಂಜನೇಯ ಗೆಳೆಯರ ಬಳಗ ಮೈರಾಣ ಹಿತೈಷಿಲು ಈ ಕಾರ್ಯಕ್ರಮದ ಸಹಕಾರಿಗಳು ಶ್ರೀಯುತ Kerim Kunjalike ಕಕ್ಕಿಪದೊಂಬೆಯನ್ನು ಉಪಸ್ಥಿತಿ ಗುರುತಿಸುವಂದು ಪ್ರೀತಿಪೂರ್ವಕವಾಯಿನ ಸ್ವಾಗತ ಕೊರೊಂದುಲ್ಲೆ. ಶ್ರೀಯುತ ಸುರೇಶ್ ಮೇರ ಶಾಲಪಾಠಧಾರಣೆ ಕಾರ್ಯಕ್ರಮದ ವೇದಿಕೆಗೆ ಸ್ವಾಗತಿಸುವ ವಿನಂತಿ ಮತ್ತೊಲ್ಲ. ಅಣ್ಣ ಉಂತವರ ಪನ್ನೆರಡು ಉಂತಾವಡು ದುಮ್ಮ ದುಮ್ಮೆ ಪತ್ತೊಂದು ಬೋರಂಜಿ ಉಂತವರ ಪನ್ನೆರಡು ಉಂತಾಲೆ ರಡ್ಡು ಕರ್ತೊಕಲ್ಲ. ಅಲದಂಗಡಿದ ಬುಡ್ರಣೆ, ಬುಡ್ರಣೆ. ಎಣುಕಾಲರದ ಕಮ್ಮಲ ವೀಕ್ಷಣೆ ಕೊಂಚ ತಂಡ ಬೈದನ್. ಸರಿ ಮಲ್ತುತ್ತಲೆ, ಸರಿ ಮಲ್ತುತ್ತಲೆ. ಕೊಲಲವಾದಕರಿ ಅರುಣ್ ಭವನ ನೇತೃತ್ವಡ್ ಶ್ರೀಯುತ ಅರುಣ್ ಅನ್ನೆ ಅಳದಂಗಡಿ ಎಣಕಲ ದೀದಿ ವೇದಿಕೆ ಮಿತ್ತು ಬರಡು. ಸುನಿಲ್ ಅನ್ನೆ ನಿಕ್ಲೆಲ್ಲ ಪ್ರೀತಿಪೂರ್ವಕವಾದ ಸ್ವಾಗತ ಕೊರೊಂದುಲ್ಲ. ವೇದಿಕೆದ ಮಿತ್ತು ಬರಡು ಪಂದು ವಿನಂತಿ ಮತ್ತೊಂದುಲ್ಲ. ನಾರಿಗುತ್ತು ಸಂತೋಷ್ ಕುಮಾರ್ ರೈ ಅಮರ್ ದೀಪದ ನೇರ್ಲು ಸತ್ಯ ಕರೆಟುಲ್ಲ ಧರ್ಮ ಕರೆಟ್ ಕೊಂಡಾಣ ನಮ್ಮ ಜವಣಿ ನೇರ್ಲು. ಹಲೋ. ಓ ಓ ಓ. ದಾನೆಗೆ. ಇತ್ತ ಬುಡ್ರನೆ ಬರೋಂದುಲ್ಲ. ಅಣ್ಣ, ನಿಕುಲು ಇತ್ತ ಉಂತದ್ದು ಕೊರಡೆ. ದುಮ್ಮು ಬೇಗನೆ ಫೋನ್ ಫೋನ್ ಪುನಃ ಉಂತಲ್ಲ ಉಂತ ಉಂತ ಗಟ್ಟಿ ಮಲ್ತುತ್ತಲ್ಲ ಅಡಿಗೆ. ಬುಡ್ರಣೆ, ಬುಡ್ರಣೆ, ಉಂತಲೆ. ಏತು ಜನ ಏತು ಅಪೇಕ್ಷೆ ಕಂಬಳ ತೂಪೇರನ್ ಪಂಡ ಎರ್ಲೊಂಜಿ ಬರೋಂದು ಇತ್ತಿನ ತೂಪಿನ ಕಲೆಗೆಲ್ಲ ಒಂಜಿ ಪೊರ್ಲು. ಯಾನ್ ಎಕಡ್ಲ ಹೊರ ಪಂಡೆ. ವಾ. ಮೂಲು ತೂಪಿನಕ್ಲು ಅಂತ ಎದುರು ಎದುರು ಜನಕುಲು ಅಣ್ಲ ತೋಜುವೆರು. ಇಲ್ಲಡು ಏತು ಪ್ರಾಯದಕ್ಕುಲು ಪಾಪ ಆಮೇಟ್ ಇಲ್ಲದ ಪೊಂಜೋನಕ್ಲಿಗೆ ಧಾರಾವಾಹಿ ತೂಯರ್ಲ ಇಜ್ಜಿ. ಈ ಪರಬೇರೆ ಟಿವಿ ಆಫ್ ಮೇಲೆ ಪರ ಬುಡ್ಪುಂಡ್ಲ ಇಜ್ಜಿ. ಫುಲ್ ಕಂಬಳ ಒಂಜಿ ಇಲ್ಲಡೆ ಯಾನಿತ್ತೆ ಪಂಡ್ಪುಜಿ ಪಂಡಾಕುಲು ತೂವೊಂದು ಇಪ್ಪಿರುತ್ತೆ ಲೈವ್ ಎಂಕ್ ನೆರವೇರ್ ಬೊಕ್ಕ ಜೆತ್ತಿನಲ್ಲ ಟಿವಿ ಆಫ್ ಇಪ್ಪಡೆ ಎಚ್ಚರಿಕೆ ನನಗೆ ತೂಪೆ ಅಂದಂಚ ಟಿವಿ ಆಫ್ ಮಲ್ಪನ ಬೊಡ್ಚಿ ಆನೇ ಇಪ್ಪಡು ನಿದ್ರೆ ಬತ್ತನ ನಿಗ್ಲೇದಾನೆ ಎಂದಂಚ ಕಂಬಳದ ಉಮೇದ ಅಂಚ ಉಂಡು. ಅತ್ತ. ಅಂಡ ಎರ್ಲು ಪಾರ್ ಬರೋಂದು ಕಂಬಳ ಒಂಜಿ ಒಕ್ಕೇಲಿ ಇಪ್ಪೊಡು, ಕರೆ ಒಕ್ಕೇಲಿ ಇಪ್ಪೊಡು ಒಂದು ಪಂಡ್ಪಿನಿ ಯಾನ್. ಅನ್ನಂದ್. ಒಂಜಾತ ಪೊರ್ತು ಕರೆ ಕಾಲಿದಿ ಒಂದು. ಅತ್ತ. ಎರ್ಲು ಬತ್ತು ಜಿಡ ತೂಪಿನಕ್ಲಿಗೆ ದಾದ ನಾರಿಯ ಗುತ್ತುದಕ್ಲು ಸತ್ಯ ಕರೆಕ್ಟ್ ಧರ್ಮ ಕರೆಕ್ಟ್ ಕೊಂಡಾಣದಕ್ಲು. ಸತ್ಯ ಕರೆತ್ತ, ಸತ್ಯ ಕರೆತ್ತ, ಸತ್ಯ ಕರೆತ ನಾರೇ ಗೊತ್ತು ಸಂತೋಷ್ ಕುಮಾರ್ ರೈ ಅಮರ್ ದೀಪದಕ್ಲೆರ್ಲು 12:34. 1 2 3 4 12:52, 12:34, 12:52. ಅಲ್ಲಿಪ್ಪಾದ ದೇವಸ್ಥೆ ಪಡರು ವಿಜಯ ವಿಕೋಟೆ ಅಂಟನ ಕಣಪಲ ಧರ್ಮ ಕರೆಟುಲ. ಕಾಂತಾವರ ಬೇಲಾಡಿ ಬಾವ ಅಶೋಕ್ ಶೆಟ್ಟರ್ನ ಕಣಪಲ ಸತ್ಯ ಕರೆಕ್ಟ್. ಪಲ್ಲೆ ಪಲ್ಲೆ. ಹಲೋ. ಓ ಓ ಓ. ದಸ್ಕತ್ ಸಿನಿಮಾ. ಹಾ. ಈ ದಸ್ಕತ್ ಬಗ್ಗೆ ಈತ ದಾಯೇ ಪನೊಂದುಲ್ಲ ಅಂತ ಪಂಡ. ಹಾ. ದಸ್ಕತ್ ಸಿನಿಮಾನು ನಿರ್ದೇಶನ ಮಲ್ಪುನಂಚಿನ ಹುಡುಗಿ ಹಾ. ನಮ್ಮ ಊರ್ದ ಹುಡುಗಿ. ಹಾ. ಅನೀಶ್ ರಿಯಾಲಿಟಿ ಶೋಡು ಕಾಮಿಡಿ ಕಿಲಾಡಿಗಳು. ಕಾಮಿಡಿ ಕಿಲಾಡ್ ಚಾತುರ್ಪುನ್ ತೋಜಾಯನಂಚಿನ ಹುಡುಗಿ ಒಂದು ಸಿನಿಮಾದ ನಿರ್ದೇಶಕ ಅದು. ಹಾ. ದಸ್ಕತ್ ಸಿನಿಮಾ ಅಂತ ಪನ್ಪುನೆ ನಿರ್ದೇಶನ ಮಲ್ದೇರಿ. ಹಾ. ಬಹಳ ಹೆಮ್ಮೆ, ಬಹಳ ಖುಷಿದಾದ ಪಂಡ ಒಂಜಿ ನಿರ್ದೇಶಕರೆಲ್ಲ ನಮ್ಮ ಊರ್ದಾರು ಅಂದು ಐಟ್ ಒಂಜಿ ಪಾತ್ರ ಮಲ್ತನ ಹುಡುಗೆಲ್ಲ ನಮ್ಮ ನಂಗೆ ಬಾರಿ ಬೋಡ್ತನ ಬಾಲೆ. ಅತ ಸಿದ್ದಕಟ್ಟೆ ಕರ್ಪ ಜನಾರ್ದನ್ ನಾಯ್ಕರ್ನ ಮೆಗ್ಗೆ. ಅಲ್ಲಿಪ್ಪಾದ ದೇವಸ್ಯ ಪಡೂರು ವಿಜಯ ವಿಕೋಟೆ ಅಂಡ್ರ ಕಲಪರಾದ. ಅಲ್ಲಿಪ್ಪಾದೆ, ಅಲ್ಲಿಪ್ಪಾದೆ, ಅಲ್ಲಿಪ್ಪಾದೆ ದೇವಸ್ಯ ಪಡೋರು. ಟೀಮ್ ದಕ್ಲೆ ವೇದಿಕೆ ಮಿತ್ ಬರಂದಿಲ್ಲ, ಒಂಜಿ ಬ್ಯಾಂಡ್ ದಕ್ಲೆ. ವಿಜಯ ಕೋಟ್ಯಾನ್ ದಸ್ಕತ್ ತನ್ನನ್ನು ಸ್ವಾಗತ ಮನ್ಪೊಡು. ಕಡಪಲಾದಿರ್ಲು. ಪೊಲೀಸ್ ಇಲಾಖೆ ಕೆಲಸ ಮಲ್ತೊಂದು ಪುನಃ ಹರೀಶ್ ಜನಾರ್ದನ್ ನಾಯ್ಕರ್ನ ಮೆಗ್ಗೆ ಆರ್ನ ಸುಪುತ್ರಿ ಆ ಸಿನಿಮಾಡು ನಟನೆ ಮಲ್ಪನಂಚ ಒಂಜಿ ಬಾಲ ಪ್ರತಿಭೆ. ಅತ ಕಾಂತಾವರ ಬೇಲಾಡಿ ಬಾವ ಅಶೋಕ್ ಶೆಟ್ಟರ್ನ ಕನಪಲಾದಿರ್ಲು ಸತ್ಯ ಕರೆಕ್ಟ್. ಅಣ್ಣ, ಸಾಲದಕ್ಕೂ ಬರ್ತಾರ? ಅಣ್ಣ, ಬೆಳವಾಯಿ ಪರೋಡಿ ಪುತ್ತಿಗೆ ತಗಲ್ ಬರೋಡು. ಬೆಳವಾಯಿ ಪರೋಡಿ ಒಳ್ಳೆಯರಾ? ಹಾ ಅಣ್ಣ, ನಾವರದಲ್ಲಿ ಸಾಲಗಳು. ಮುನಿಯಾಲ್ ಉದಯ್ ಕುಮಾರ್ ಶೆಟ್ಟರ್ ನಿರ್ಲ ಕಡಬ ಅಂಗಡಿ ಮನೆ ತಗಲು. ಇತ್ತ ಏರ್ ಬತ್ತಿರ್ ಕರೆಕ್? ಕಾಂತಾವರ ಬೇಲಾಡಿ ಬಾವ ಅಶೋಕ್ ಶೆಟ್ಟರ್ನ ಕನಪಲ ಇದಿರಲು ಸತ್ಯ ಕರಡುಲ್ಲ. ಹಾ. ಎರ್ಮಾಲ್ ಪುಚ್ಚೋಟ ಬೇಡದಕ್ಕಲ್ಲ, ಕಕ್ಕೆಪದ ಮುರಂಪ್ಲಾಡಿ ದಕ್ಕಲು, ಉಡುಪಿ ಕೊರಂಗಪ್ಪಾಡಿ ದಕ್ಕಲು, ತೆಕ್ಕಾರು ತೆಕ್ಕಾರು ಆನಲ್ಕೆ ದಕ್ಕಲು, ಕಾಡಬೆಟ್ಟು ಅಂತರ ದಕ್ಕಲ್ಲ, ಹಳೆ ಅಂಗಡಿ ಕೊಪ್ಪಳ ದಕ್ಕಲು. ಅಣ್ಣ, ನಾವರದಲ್ಲಿ ಸಾಲ ದಕ್ಕಲು. ನಾವರದ ಮಲ್ಲ ವಿಭಾಗದ ಸಾಲದ ಬೇರೆ ನೆಗಲಿಕ್ಕೆ ಸಾಲು ತಯಾರಾದ ಬರಡು. ಇದು ನಾಯರ್ದ ಮಲ್ಲ ಐದು ಸಾಲು ಬಾಕಿ ಉಂಡು. ನಾಯರ್ದ ಮಲ್ಲ ಇತ್ತದ ಒಂಜಿ ಸಾಲು ಬಿಡ್ದು ನನ್ನ ಮೂಜಿ ಸಾಲು ಬಾಕಿ ಉಂಡು. ಹಾ. ಆಯ್ತಾ, ಬೇರೆಕೆ ನಾವರದ ಎಲ್ಲಿ ಎಲ್ಲ ಸಾಲು ತಯಾರಾವಡು. ಅಂದ ತಯಾರಾವಡು. ಮುನಿಯಾಲ್ ದಕ್ಕಲು, ಕಡಬ ಅಂಗಡಿ ಮನೆ ತಕ್ಲು, ಹಾ. ಎರ್ಮಾಳ ಪುಚ್ಚೊಟ್ಟು ಬಿಡು ಎ, ಕಕ್ಕೆಪದವು ಮೊರಂಪ್ಲೋಡಿ ಬಿ, ಹಾ. ಉಡುಪಿ ಕೊರಂಕರಪಾಡಿ ಎ, ತೆಕ್ಕಾರು ಅನಲಿಕೆ ಎ, ಹಾ. ಕಕ್ಕೆಪದವು ಅಂತರ ಎ, ನಾಲ್ನೇ ನಾಲ್ನೇ ಸಾಲು. 16. ಹಲೋ, ಕಾಂತಾವರ ಬೇಲಾರಿ ಬಾವ ಅಶೋಕ್ ಶೆಟ್ಟರ್ನ ಕಲಪಲ ಇದಿರ್ಲೋ. ಕಾಂತಾವರ ಬೇಲಾಡಿ ಬಾವ, ಬೇಲಾಡಿ ಬಾವ, ಕಾಂತಾವರ ಬೇಲಾಡಿ ಬಾವ ಅಶೋಕ್ ಚಟ್ರನ. ಉಳಿ ಅಣ್ಣ, ಇರು, ಪಿರ ಸೇವಾ ಬರ್ತಾರಾ? ಸಹಕಾರಿ ಪಿರ ಬನ್ನಿ. ಬ್ಯಾಂಕ್ದ ನಿರ್ದೇಶಕರು, ಉಳಿ ದೂರ ಹೋಗ್ತಾನೆ ಇರು. ಗ್ರಾಮ ಪಂಚಾಯತ್ ಸದಸ್ಯರು, ರಾಮಾಂಜನೇಯ ಗೆಳೆಯರ ಬಳಗ ಮೈರದ ಮಾತಾ ಕಾರ್ಯಕ್ರಮದ ಸಹಕಾರಿಗಳು ಶ್ರೀಯುತ ಸಂಜೀವ ಗೌಡ ಅಕ್ಪಲ ವೇದಿಕೆಗೆ ಆಗಮಿಸಿದರು. ಬೋಲತ್ತವು. ಪ್ರೀತಿಪೂರ್ವಕವಾದ ಸ್ವಾಗತ ನೀರು ಕೋರುವುದಿಲ್ಲ. ತೇಲೊಂದು ಪುಣ ಇದೆಲ್ಲ ಸಮಸ್ಯೆ ಇದೆ. ಏರ ಪಂಚದುರ್ಗ ಪ್ರೌಢಶಾಲೆ ಕಕ್ಕೆಬೀಡದ ಒಂಜಾ ಜೋಕುಲೆಗ್ ದೈಹಿಕ ದೆತ್ತು ಕೊರ್ರೆ, ಶಿಕ್ಷಕರು ದೆತ್ತು ಕೊರ್ನ, ಮಾಸ್ಟರ್ ಜೋಕುಲೆನ್ ಶ್ರೀಯುತ ಕಂಟ್ರೋಲ್ ಮಲ್ಪೊಡು. ಪುರುಷೋತ್ತಮ್ ಗೌಡ ಇಂದೆಲ್ಲ ವೇದಿಕೆಗೆ ಆಗಮಿಸುವಂದಿಲ್ಲ. ಪ್ರೀತಿಪೂರ್ವಕವಾದ ಪಳ್ಳಮಂಜಕಾರಂದರು ಶ್ರೀಮತಿ ಕೆ ಪುಷ್ಪಾವತಿ ಪದ್ಮನಾಭ ಕುಲಾಲ್ರ ನೆರಳು ಧರ್ಮ ಕರೆಟುಲ್ಲ. ಮಾಣಿನಾಗು ಸಂಜೀವ ಶೆಟ್ಟರ್ನ ವಜನ ನಂಬರ್ದಲ್ಲೂ ಸತ್ಯ ಕರೆಟುಲ್ಲ. ಅಲ್ಲೋ, ಇರೇ ಕತೆ ಗೊತ್ತುಂಡ? ಓ. ಹಲೋ. ಮೂಲ್ಪ ಕರೆಕ್ಟ್ ಒಂಜಿ ಬಾಲ್. ಹಾ. ಈ ಜೋಕುಲೆನ್ ಕೊಂಡಾಟೋಡ್ಲೆ ಲೇತೊ ಮರ್ಪಿನಿ ಸಂತೆ ಮಣ್ಣಾಗ ಯಾನ್ಲ ಬರ್ಪೆ ಬಾಲೆ. ಅತ್ತ. ಮೂಲ್ಗೆ ಎತ್ತು ಕೊರುಂಡ. ಹಾ. ಐಡ್ ಬೊಕ್ಕ ಜೋಕುಲು ಮಕ್ಳು ಬುಡ್ದೆ ಬುಡಿಯರು ಮಕ್ಳು ಒಯ್ಟೆ ಪೋಯ ಅಂದಿಜ್ಜ ಜೋಕುಲು. ಅತ್ತ. ಇದು ಒಂಜಿ ಬಾಲ್ ಏನದ ಒಂಜಿ ಬಾಲ್ ದಕ್ಕಣ ಕರೆಕ್ಟ್ ಬೋರ್ಡ್. ಹಾ. ಮೂಲು ಏರ ಪಂಡೇರು, ಅಯ್ಯೋ ಏರು ಬಿಟ್ರೆ ಪಡೋಡ್ಚಿ. ಮೂಲು ಬಾಲ್ ಉಂಡು, ಬಾಲ್ ನೀರಿನ ಮಿತ್ತು ಪೋಣ ದಲ್ಲ ಆಪುಜೆ ಏರ್ಲು ಬತ್ತ. ಅಂದು. ಸಮಸ್ಯೆ ಅವು ಅತ್ತು. ಅತ್ತೆ. ಜೋಕುಲೆಗ್ ದೆತ್ತು ಕೊರ್ಪ ಕಂಬಳ ಉಮೇದ್ ಸಂತೆ ಬೊಕ್ಕೊಂಜಿ ಜೋಕುಲು ನಿಕಲ್ನ ನಮ್ಮದಲ್ಲ ಆಕ್ಷೇಪ ಅಜ್ಜಿ ಆಯ್ತು. ಅವಂದು. ಆಂಡ ಒಂಜಿ ಸೊತ್ತು ದೆತ್ತಿ ಕೊರಿ ಬೊಕ್ಕ ಆ ಇತ್ತೆ ಜೋಕುಲು ನಿಕಲನೆ ಆಯ್ ಬೊಕ್ಕ ಆ ನಿಕುಲು ಐತ ರಕ್ಷಣೆ ಮಲ್ಪೊಡ ಬುಡ್ಚ. ಅತ್ತ. ನೇನು ಏರ್ದ ಪಣ್ಪಿನಿ. ಅಕಲ್ಡನೇ ಬನೋಡು. ಅಣ್ಣ, ಸಾಲಕಲು. ಕಾರ್ಯಕ್ರಮದ ವೇದಿಕೆಡೆ ಕಾರ್ಯಕ್ರಮಕ್ಕೆ ವಿಶೇಷ ಮೆರುಕುರುಪ್ ಮಂಚಿನ ದಸ್ಕತ್ ಸಿನಿಮಾ ತಂಡ ಉಂಡು. ದಸ್ಕತ್ ಸಿನಿಮಾ ತಂಡನ ರಾಜೀವ್ ಶೆಟ್ಟರ್ ಬಾರಿ ಪೊರ್ಲದ ಪಾತ್ರಡ್ ಪರಿಚಯ ಮಂತ್ ಕೊರಿಯರು. ನಮ್ಮನ ಕಾಮಿಡಿ ಕಿಲಾಡಿ ಖ್ಯಾತಿದ ಅನೀಶ್ ಪೂಜಾರಿ ಬೇಳೂರು ಎಂಗ್ಲ ಬಾರಿ ಆತ್ಮೀಯರು. ಹಲೋ. ಈ ಒಂಜಿ ಸಿನಿಮಾದ ನಿರ್ದೇಶಕರಾದ ರಾಜಣ್ಣ. ನಮ್ಮ ದುಂಬು ಬತ್ತಂತ ಮಾತ್ರ ಎಂಗ್ಲ ಪೆರ್ಮೆ ಆಪುಂಡು. ಬಳ್ಳಮಂಜ ಕಾರಂದೂರು ಸುತ್ತ ಪದ್ಮನಾಭ ಅನೀಶ್ ಪೂಜಾರಿ ಸುವರ್ಣ ಅಂದುಂಡತೆ. ಬೇಳೂರು ಅಂದು. ಇಂಬೆರ್ನ ಅವು ಕುಲಾಲ ಅವರಿಗೆ. ನಿರ್ದೇಶನ ಅಂದ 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 ಅಂದ. ಬಾರಿ ಪೊರ್ಲುದ ದಸ್ಕತ್ ಐನ ಟ್ರೈಲರ್ ಟೀಸರ್ ಮಾತ ತೂದನಗ ದಾದನ ಉಂಡು ಸಸ್ಪೆನ್ಸ್ ಅಂದ ಇಟ್ಟು ತೋಜುನು. ಅಂಚಿನ ವಿಶೇಷವಾಯಿನ ಒಂಜಿ ಸಿನಿಮಾ ಬರ್ಪಿನ ಡಿಸೆಂಬರ್ 13ನೇ ತಾರೀಕಿಗೆ ಬಿಡುಗಡೆ ಆರೆ ಉಂಡು. ಆ ಸಿನಿಮಾ ತಂಡ ನಮ್ಮ ಜೊತೆಟುಂಡು. ಶ್ರುತ ಅನೀಶ್ ಅಮೀನ್ ಮೆರ್ನ ಒಂಜಿ ನಿರ್ದೇಶನದ ಸಿನಿಮಾ ತಂಡದ ಸುಮಾರು ಜನ ಕಲಾವಿದರನ್ನ ನಮ್ಮೊಟ್ಟುಕೊಳ್ಳರಿ. ನಿಗ್ಲಿಗೆ ಮಾತ್ರ ಎಗ್ಲ ಒಂಜೆ ಪಾತ್ರಡೆ ಬಾರಿ ಪೊರ್ಲುಡು ಬಲೆ, ಲಿಪ್ಪು, ಬಲೆ. ಕಾರ್ಯಕ್ರಮದ ವೇದಿಕೆಗೆ ಸ್ವಾಗತಿಸೊಂದು ಐನ ಜೊತೆಟ್ ವಿಶೇಷವಾದ ಎಂಗಲ್ನ ಬಾರಿ ಆತ್ಮೀಯರು ಸಿದ್ದಕಟ್ಟೆ ಕರ್ಪೆ ಅರಿಷ್ಟ ನಾಯಕರು, ಪುಂಜಾಲಕಟ್ಟೆ ಆರಕ್ಷಕ ಠಾಣದ ಆರಕ್ಷಕರು. ಆರೆಂಚ ಒಂಜಿ ಆರಕ್ಷಕರಾದ ಮಾತ ಕ್ಷೇತ್ರ, ನಾಟಕ, ಯಕ್ಷಗಾನ, ಬೇತೆ ಬೇತೆ ಗೊಬ್ಬು ಸಕಲ ಗೊಬ್ಬುದ ಕೂಟೋಡು ಭಾಗವಹಿಸೋದು ಬಾರಿ ಪುದರ್ ಪುಗ್ಗರ್ ತೆಗಿತುన్నారు. ಹರೀಶ್. ಅಂಚನೆ 2 ಜನ ಜೋಕುಲು ಅಂದ್ ಅಟ್ ಒರಿ ಮಿಥುನ್ ರಾಜ್, ಮಿಥುನ್ ರಾಜ್ಲ ಆ ದಸ್ಕತ್ ಸಿನಿಮಾದ ಒಂಜಿ ಬಾಲ ನಟರಾದ ನಟನೆ ಮತ್ತೊಂದು ಇಪ್ಪುನ ಎಂಕ್ಲೆ ಮಾತ್ರಲ ಬಾರಿ ಖುಷಿ ಕೊರ್ನಂತಿನ ವಿಚಾರ. ಮಾತ ಕಂಬಲಾಭಿಮಾನಿ ಬಂದುಳ್ಳ ಒಂಜಿ ವಿನಂತಿ, ದಸ್ಕತ್ ಡಿಸೆಂಬರ್ 13 ತಾರೀಕು ಬಿಡುಗಡೆ ಆಪುಂಡು. ಥಿಯೇಟರ್ ನಮ್ಮನ ಪೋತುಲೆ. ಸಿದ್ದಕಟ್ಟೆ ಕರ್ಪೆ ಜನಾರ್ದನ್ ನಾಯಕರನ್ನ ಮೆಗ್ಗಿ ಸಿದ್ದಕಟ್ಟೆ ಕರ್ಪೆ ಹರೀಶ್ ನಾಯಕರು, ಸಿದ್ದಕಟ್ಟೆ ಕರ್ಪೆ ಹರೀಶ್ ನಾಯಕರನ್ನ ಒಂಜಿ ಕಂಬಳದ ಪ್ರೇಮಿ, ಕಂಬಳದ ಪೋಷಕರು, ಕಂಬಳದ ಎರು ಇತ್ತನಂಚಿನಲ ಇಲ್ಲಲ್ದ ಒಂಜಿ ಬಾಲ ಕಂಬಳ ದಸ್ಕತ್ ಸಿನಿಮಾದ ನಟನೆ ಮಾಡ್ದಾದ ಒಂಜಿ ಸಲ ಮಾತ್ರಲ್ಲ ಕಡಿಮೆ ಅಣ್ಣ, ಒಂಜಿ ಸಲ ಮನ್ನಾರ್ತಿ ಭರತ್. ಮಾತ್ರಲ್ಲ ಸಿನಿಮಾನ ತೂಳು ಬಂದ್ ಈ ತರ ಒಂಜಿ ಬರೋದು. ವಿನಂತಿ ಎಂಗ್ಲ ಕಡೆ ಹಿಡ್ದು. ಆ ಸಿನಿಮಾ ತಂಡಕ್ಕೆ ಪ್ರೀತಿಪೂರ್ವಕವಾದ ಸ್ವಾಗತ ಕುರಂದು ಶ್ರೀಯುತ ಸುರೇಶ್ ಬೈರ ಸಿನಿಮಾ ತಂಡದ ಕ್ಲೆಗ್ ಶಾಲದಮಾನ ಟಿಕೆಟ್ ಕಾರ್ಯಕ್ರಮದ ವೇದಿಕೆಗೆ ಸ್ವಾಗತಿಸೋಡು ಬಂದು ವಿನಂತಿ ಮತ್ತೊಂದುಲ್ಲ. ಉಂತಲೆ ಉಂತಲೆ ಅಡೆಗೆ ಅಡೆಗೆ ಉಂತಲೆ ಅಡೆಗೆ ಉಂತಲೆ ನಡಪವರ್ಚು ಉಂತಲೆ. ಹಲೋ. ಓ ಓ ಓ. ಏರುಳ್ಳಿ ಕರೆಕ್ಟ್. ಪಳ್ಳಮಂಜ ಕಾರಂದೂರ್ ದಕಲು ಧರ್ಮ ಕರೆಕ್ಟ್, ಮಾಣಿ ದಕಲು ಸತ್ಯ ಕರೆಕ್ಟ್. ಬೊಳ್ಳಮಂಜ ಕಾರಂದೂರು ಶ್ರೀಮತಿ ಕೆ ಪುಷ್ಪಾವತಿ ಪದ್ಮನಾಭ ಕುಲಾಲ್ ಧರ್ಮ ಕರೆಕ್ಟ್, ಸತ್ಯ ಕರೆಕ್ಟ್, ಮಾಣಿ ಸಾಗು ಮಾಣಿ ನಾಗು ಸಂಜೀವ್ ಶೆಟ್ಟರ್ ಒಂದಿನ ನಂಬರ್ ತೆರಲು. ಹಲೋ ಪ್ರಶಾಂತ್. ಬುಡ್ರಾಣಿ ಬುಡ್ರಾಣಿ ಇತ್ತ ಬುಡ್ರಾಣಿ ರಾಡು ಬಾಲಕಲ. ರಾಜನ ಪೊಪ್ಪ ಹರೀಶರಿಗೆ ಒಂದು ಧನ್ಯವಾದ ಪಾ ನೋಡ್ದ ಗೊತ್ತುಂಡ. ಪಲ್ಲೆ ಏತು ಖರ್ಚು ಕಮ್ಮಿ ಬಂಡ ರಡ್ಡು ಜೋಕುಲ್ಲ ಪುಟ್ಟದಿನಿ ಫೆಬ್ರವರಿ ತಿಂಗಳು ಒಂಜೇ ತಾರೀಕು. ಒಂಜೇ ದಿನ. ಪುಟ್ಟದಿನ ದಿನ. ಮಾತ್ರ ನೆನಪು ಬಂಡ ಆರ ಬರ್ತದ ಜೋಕ್ಲ ಬರ್ತಡೇ ಪೋನಾಗ ಪ್ರತಿ ಸಲ ರಡ್ಡು ಜಂತಲ ಒಂಜೇ ದಿನ, ರಡ್ಡು ಜಂತಲ ಒಂಜೇ ದಿನ ಅಂದು. ಅಂದ. ಅಂಚ ಮರಪಂದಿನ ಬರ್ತಾರೆ ಎಂಕ್ಲೆಗ್. ಅಂದಂದು ಖಂಡಿತ ಒಂಜಿ ಖುಷಿ ದಾದ ಪಂಡ ಒಂಜಿ ಅನೀಶ್ ನಿರ್ದೇಶನ ಮಲ್ಪೇರೊಂದು ಪಂಡ್ಪುನ ತಾಕತ್ತು ಬತ್ತನ ಪಂಡ ಆ ಒಂಜಿ ರಿಯಾಲಿಟಿ ಶೋಗ್ ಬತ್ತದ ಪೋದು ಅವಳು ತನ್ನ ಚಾತುರ್ಪನ್ ತೋಜುಪಾದು ಇನಿ ಆ ಸಿನಿಮಾ ದಾದ ಒಂಜಿ ರಂಗ ಉಂಡಾಯಿಟ್ಟು ಒಂಜಿ ನಿರ್ದೇಶನ ಮಲ್ತದು ಯುವ ಪ್ರತಿಭೆಲೆಗೆ ಅವಕಾಶ ಕೊರ್ದು ಇನಿ ನಮ್ಮಲ್ಲ ಒಂಜಿ ಬಾಲೆ ಇಟ್ಟು ನಟನೆ ಮಲ್ತೊಂದುಲ್ಲೇನ್ ಪಂಡ ಜನ ಇನಿ ಎಂಚ ಎನ್ನೆರೆ ಅವು ಪಂಡ ಕಾಂತಾರ ಸಿನಿಮಾ ಈ ನಮೂನೆ ದಾಯಗಾಣನ್ ಪಂಡ ಜನ ಥಿಯೇಟರ್ಗೆ ಪೋದಕ್ಕೆ ಸಿನಿಮಾ ತೂಯೇರು. ಅಂಚ ನಮ್ಮಲ್ಲ ಒಂಜಿ ವಿನಂತಿ, ಎನ್ನ ಕಡೆಯಲ್ಲ ಒಂಜಿ ವಿನಂತಿ ಅದ ಪಂಡ ದಸ್ಕತ್ ಸಿನಿಮಾನು ಥಿಯೇಟರ್ಗೆ ಸಿನಿಮಾ ಥಿಯೇಟರ್ಗೆ ಪೋತೂಲೆ ಇಲ್ಲಡೆ ಅವು ಟಿ ವಿಡ್ ಬರೆಯೋ ಎಲ್ಲ ಅಂಜು ಮಿನಿತ್ ಓಲಿ ಇಂದು ಯಾಕರೆ ಪಾತಿರ್ನು ಬೊಡ್ಜಿ. ನಮ್ಮ ದಾಯಗಾಂಡ್ಲ ಎರೆಗಾಂಡ್ಲ ಸಪೋರ್ಟ್ ಮನ್ಪೊಡಾಂಡ ಥಿಯೇಟರ್ಗೆ ಪೋದು ಸಿನಿಮಾ ತೂಲೆ. ಬುಳೆಪ್ಪನ ಅನಿಶಲ ಇಪ್ಪಡು ಮಲ್ಲ ಪರಬ್ಬೆದ ಅಲ್ಲತ್ತು ಜೋಕುಲಾಟಿಕೆದ ಹುಡುಗಿ ಭವಿಷ್ಯಡು ಅರ್ಲ ನನಾತ್ ಸಿನಿಮಾ ನಿರ್ದೇಶನ ಮಲ್ಪುನಂಚಿನ ತಾಕತ್ತು ಕೊರಡಾಂಡ ನಮ್ಮ ಮಾತಿರ್ಲ ದಸ್ಕತ್ ಸಿನಿಮಾನು ಥಿಯೇಟರ್ಗೆ ಪೋದು ತೂದು ಅಕಲೆ ಮಾತ ಒಂಜಿ ಆಶೀರ್ವಾದ ಮಲ್ಪುಗ ಅಂತ ಪಣ್ಪುನ ಒಂಜಿ ವಿಶೇಷವಾಯಿನ ವಿನಂತಿ. ನಮ್ಮ ಮಾತಿರಲಿಕ್ಕೆ ಉಮೇದ್ ಇತ್ತಿನವರ ಬಾತ ಜೋರದ ಚಪ್ಪಾಳೆ ಕೊರ್ಲಿಕ್ಕೆ. ಚಪ್ಪಾಳೆ ಬೊಟ್ಟದಕ್ಲು ಸಿನಿಮಾ ಥಿಯೇಟರ್ಗೆ ಪೋಪರು ಇಟ್ಲು ಅಂತ ಕಂಜಿ ಸುಳ್ಳಿ ಅಕಲು ಪೋಪರು ಅಕಲು ಎತ್ತು. ಹತ್ತ. ಆಹಾ ಚಪ್ಪಾಳೆ ದಾಯಡ ಪೂಪುಜ ಪಕ್ಕಡೆ ಚಪ್ಪಾಳೆ ದಾಯ ಹತಾಯ ಜನಕ್ಕುಲ್ ಬಂಡಂಜನೆ ಏತು ಕುರೆ ಪೊಟ್ಟಲು ಉಳ್ಳೇರು ಇತ್ತನಕುಲು ಏತಲ ಕೊರ್ಪುನು ಇಜ್ಜಂದಕುಲು ಕೊರ್ರಿನೆಜ್ಜಿ ಉಂಡು ಕೊರ್ಪುಜಿ ರಂಚ ಅಂದಂದು ಈರು ಮೂಲ ಪಂಡ್ಪಾರು ಥಿಯೇಟರ್ಗೆ ಬೈರೆ ಈರೆಗ್ಲ ಪುರ್ಸೋತಿಪ್ಪ ಅಂದು ಮೂಲರಿ ಕುಲೊಂದು ಪಂಡ್ಪೇರು ಚಾಬಾರ್ದು ಗೊಪ್ಪಿನ ಕಾಸು ನಾರ್ ಪೋಪರ ಗಂಟೆ ಎಂಕ ಪುರ್ಸ ಇಜ್ಜಿ ಯಾಬೆ ಅಂದ ಈ ಗೊತ್ತು ಕೆಲವು ಟಾಕೀಸಲ್ಲಿ ಬಂದಾಣತಿ ಏರ್ಲ ಪೋಜಿನ ಬಂದು ಮಲ್ಪ ಬಂದು ಸೈಪುನಗಳು ಅಂದು ಟಿವಿ ಹಿಡ್ತುಂಡ ಟಿವಿ ಹಿಡ್ತು ಓಲಿ ಆ ಕರೆಕ್ಟ್ ಪಾಪಂಬೇರ್ ಬಾರಿ ಎಡ್ಡೆನ್ನಾರು ಹಿರೇನ್ ದೇವಿರ್ ದಕ್ಕಡ್ಬೋಡು. ದಸ್ಕತ್ ಸಿನಿಮಾದ ಬಗ್ಗೆ ದಸ್ಕತ್ ಸಿನಿಮಾದ ನಿರ್ದೇಶಕರು ಅನ್ನ ಸಿನಿಮಾ ಬಿಡುಗಡೆದ ದಿನಾಂಕ ಬೊಕ್ಕ ವೇದಿಕೆದ ಮಿತ್ತಡೆ ಶ್ರೀಯುತ ಸಂಜೀವ ಗೌಡ ಗುಪ್ಪಲ ಉಳಿ ಗ್ರಾಮ ಪಂಚಾಯತ್ದ ಸದಸ್ಯರು. ಉಳಿ ಸೇವಾ ಸಹಕಾರಿ ಬ್ಯಾಂಕ್ದ ನಿರ್ದೇಶಕರು ರಾಮಾಂಜನೇಯ ಗೆಳೆಯರ ಬಳಗ ಮೈರಾ ನೆತ್ತ ಪೋಷಕರು ಶ್ರೀಯುತ ಸಂಜೀವ ಗೌಡಲ್ಲೇರು ಇರಗೆ ಓಡಿ ಬೋಡು, ಅಡೆಗೆ ಉಂತಲೆ. ಕೊರೊಂದುಲ್ಲೆ. ತಡಮಂದಿರಿ ಉಂಟೆ. ಸಂಜೀವ ಗೌಡನು ಶ್ರೀಯುತ ತಡ, ಸುರೇಶ್ ತಡ. ಮೈರಾ ಶಾಲಾ ಪಾಡದ ಕಾರ್ಯಕ್ರಮದ ವೇದಿಕೆಗೆ ಸ್ವಾಗತಿಸೋಣ. ಓಡಿ ಬೋಡು ಅಡೆಗೆ ಕಂತ ಉಂತಾವ್ ನಿಕಲ್ ದುಮ್ಮುಗೊಂಡು ಎಂಗಲ ಡಾಬಡ. ದೈಹಿಕ ಶಿಕ್ಷಕರು ಎಂಗಳ ಮಾತನಲ ಮಾಸ್ಟರ್ ಶ್ರೀಯುತ ಪುರುಷೋತ್ತಮ್ ಗೌಡರು ಪಂಚದುರ್ಗ ಪ್ರೌಢಶಾಲೆದ ದೈಹಿಕ ಶಿಕ್ಷಕರು ವೇದಿಕೆದ ಮುತ್ತುಲ್ಲರೆ ಅರೆಗಳ ಬಲೆ, ಬಲೆ. ಪ್ರೀತಿಪೂರ್ವಕವಾದ ಸ್ವಾಗತ ಕೊರೊಂದು ಶ್ರೀಯುತ ದಿನೇಶ್ ಪೂಜಾರಿ ಕುಕ್ಕಾಜ ಶಾಲಾ ಪಾಠದಾರನ ಕಾರ್ಯಕ್ರಮದ ವೇದಿಕೆಗೆ ಸ್ವಾಗತಿಸೋಡ್ಪಂದು ವಿನಂತಿ ಬಂದದಲ್ಲ. ಬಲೆ ನಿಶನ. ಉಂತಲೆ ಉಂತಲೆ ಅಡೆಗೆ ಉಂತಲೆ ನಡಪ್ಪ ಹೊರ್ಚಿ ಬಿಡ್ತಾರೆ. ಓಡ್ತಾರೆ. ಬಳ್ಳಮಂಜ ಕಾರಂದವ್ರದಕ್ಕೂ ಧರ್ಮ ಕರೆಕ್ಟ್ ಸತ್ಯ ಕರೆಕ್ಟ್ ಮಾಡಿ ನಾಗು ಸಂಜೀವ್ ಶೆಟ್ಟರ್ ಒಂದಿನ ನಂಬರ್ದಲ್ಲೂ. ಸತ್ಯ ಕರೆತ ಸತ್ಯ ಕರೆತ ಸತ್ಯ ಕರೆತ ಮಾಣಿ ನಾಗು ಸಂಜೀವ್ ಶೆಟ್ಟರ್ ಒಂದಿನ ನಂಬರ್ದಲ್ಲೂ 12:49 12:55. ಸಮಸ್ತ ಕಂಬಳಾಭಿಮಾನಿಗಳಿಗೆ ನಮಸ್ಕಾರ. ಒಂಜಿ ಮಸ್ತ್ ಖುಷಿತ ವಿಷಯ, ಮಸ್ತ್ ಪೆರ್ಮೆಡ್ ಎಂಕ್ ಇಡೆ ಬರ್ಪುನಂಚಿತ್ತ ಒಂಜಿ ಮಲ್ಲ ಭಾಗ್ಯ ಅಂದ್ ಯಾನ್ ಎನ್ನುವೆ. ದಾಯೆಕೆಂಡ ಸುಮಾರು ಒಂಜಿ 5 ವರ್ಷದ ಪಿರಲ ಇಂಚಿನನೇ ಒಂಜಿ ಕಂಬಳ ಇಡೆಗೆ ಬತ್ತದಿತ್ತೆ. ಅಪಗಲ ರಾಜೀವ್ ಸರ್ನ ಬಾಯಿಡೆ ಎಂಕ್ಲನ ಕನಸು ಮಾರಾಟಕ್ಕೆ ನಂಚಿನ ಫಿಲ್ಮ್ದ ಪ್ರಮೋಷನ್ ಮಲ್ತಿತ್ತೇರು. ಸರ್ ಇರೆಗ್ ಮಲ್ಲ ಸೊಲ್ಮೇಲೆ ಎಂಕ್ಲನ ಕಡೆ ಇರ್ದು. ದಾಯೆಕೆಂಡ ಮುರಾಣಿ ಒಂಜಿ ಕಂಬಳ ಅನ್ ಸಿದ್ಧ ಕಟ್ಟೆಡ್ ಅವಲಾರೊಂಜಿ ದಸ್ಕತ್ತರ ಒಂಜಿ ಸೆಮಿಫಿನಲ್ ಅಂತ ಟೈಮ್ ಅಲ್ಲಿಪ್ಪಾದ ಕೆಳಗಿನ ಮನೆ ಪ್ರಮೋಷನ್ ವಿನ್ಸೆಂಟ್ ಪಿಂಟೋ ಅವ್ರನ್ನ ಪ್ರಮೋಷನ್ ಕನಕಲಾಚಾರ್ಯ ವಿಡಿಯೋ ಸತ್ಯ ಕರೆದಿಲ್ಲ. Viral. Hello? ಆ ವೈರಲ್ ಆಗಿರೋದ್ರ ಹತ್ರ ದಸ್ಕತ್ ಬಂತ ಅಂಚಿತ್ನ ಸಿನಿಮಾ ಅಲ್ಲಿಪ್ಪಾದೆ ದೇವಸ್ಥಾನ ಕೆಳಗಿನ ಮನೆ, ಅಲ್ಲಿಪಾದೆ ದೇವಸ್ಥಾನದ ಕೆಳಗೆ ಒಂಜಿ ಪಾಸ್ ಬಾಕಿ ಉಂಡನ, ನಿಕಲ್ ಬರೋಡು. ದಸ್ಕತ್ ಟೀಮ್ the ಪರ ಅಲ್ಲಿಪಾದೆ ದಕಲು. ಅಂಚನೆ ಈ ಕಕ್ಕೆ ಪದವದ ಮಣ್ಣದ ಅಲ್ಲಿಪಾದೆ ದೇವಸ್ಥಾನ. ಒಂಜಿ ಪುಣ್ಯದ ಭೂಮಿಡ್ ಆ ಕಂಬಳ ನಡತೊಂದುಂಡು. ಈ ಮಣ್ಣು ಕೂಡ ಎಂಕ್ಲೆ ಬರ್ಪನ ಅವಕಾಶ ತಿಕ್ಕದಂಡು. ದಸ್ಕತ್ ಬಂಪನಂಚಿತ್ನ ಅಪ್ಪಟ ತುಳು ಸಿನಿಮಾನ ಮಲ್ತದ. ಈ ಸಿನಿಮಾನ ನಿಕಲ್ ಮಾತೆರ್ಲ ಗೆಂದವರ್ ಬಂಪನಂಚಿತ್ನ ನಂಬಿಕೆಡು ಎಂಗ್ಲ ತಂಡನ ಕಟ್ಟೊಂದು ಬೈದೆ. ಒಂದು ತುಳುನಾಡದ ಬದುಕು ಸಂಸ್ಕೃತಿ ಸಂಘರ್ಷನ ತೋಜಾವನಂಚಿತ್ತಿನ ಅಪ್ಪಟ ತುಳು ಸಿನಿಮಾ. ಈ ಸಿನಿಮಾ ನಿಕಲ್ ಮಾತೆರ್ಲ ತೂಲೆ. ಒಂಜಾತ್ ತುಳುನಾಡದ ಕಲಾವಿದರು, ಬೆಳ್ತಂಗಡಿ ಆದಿಪ್ಪು, ಆತನ ಪುತ್ತೂರು ಆದಿಪ್ಪು, ಆತನ ಕುಡ್ಲ ಆದಿಪ್ಪು, ಒಂಜಾತ್ ಕಡೆತ ಕಲಾವಿದರು ತಂತ್ರಜ್ಞರು ಒಂಜಾತ್ ಜನ ಜವನರು ಸೇರೊಂದು ಮಲ್ಚಿತ್ ನಂಚಿತ್ನ ಈ ಒಂಜಿ ದಸ್ಕತ್ನ ನಿಕಲ್ ಮಾತೆರ್ಲ ತುಯ್ಯರಂದಾಂಡ ತುಳು ಸಿನಿಮಾಗೆಂದುಂಡು. ತುಳು ಭಾಷೆದ ತುಳು ಬದುಕದ ತುಳು ಸಂಸ್ಕೃತಿದ ಮಾತ ವಿಷಯಲ ಬಾರಿ ಪೊರ್ಲುಡು ಗೆಂದುಂಡು. ನಿಕಲ್ ಮಾತೆರ್ಲ ಗೆಂದವರು ಬಂದಂಚಿತ್ನ ಅರಿಕೆ ಎನ್ನ ನಿಕಲ್ ಮಾತೆರ್ಲ ಗೆಂದವರತೆ. Thank you so much. ನಿಕಲ್ ಮಾತೆರ್ಲ ಆಶೀರ್ವಾದ ಮಲ್ತಾರಂಡ ಖಂಡಿತವಾದ್ಲ ಎಂಕ್ಲ ಗೆಂದುವ ಅವಕಾಶ ಮಲ್ತಕೋರ್ ಚಿತ್ನ ಕಂಬಳದ ಸಮಿತಿದ ಅಧ್ಯಕ್ಷರು ಪದಾಧಿಕಾರಿ ನಕಲ್ ಮಾತೆರೆಗ್ಲ ಸೊಲ್ಮೆಲು. ವಿಶೇಷವಾದ ಪ್ರಶಾಂತ್ ಸರ್ ಬೊಕಾರ್ನ ಫ್ಯಾಮಿಲಿ ಎನ್ನೊಟ್ಟಿಗೆ ಏಪಲ ಇಪ್ಪು ನಕಲು ಸೊ ಅಕ್ಲೆಗೆಲ್ಲ ಸೊಲ್ಮೇಲಿನ ಸಂದ ಒಂದು ನಮಸ್ಕಾರ. ಏರುಳ್ಳೇರು ಕರೆಕ್ಟ್. ಅಲ್ಲಿಪ್ಪಾದ ಕೆಳಗಿನ ಮನೆ ವಿನ್ಸೆಂಟ್ ಪಿಂಟೋ ಅವ್ರನ್ನ ಕನಪಲಾಚಾರ್ಯರು ಸತ್ಯ ಕರೆಕ್ಟ್. ಒಂದು ಪಿರೋರ ವಿನಂತಿ ಬರಪಡೆ ಪುರಾಣೆ, ಡಿಸೆಂಬರ್ ಪುರಾಣೆ. 13ನೇ ತಾರೀಕಿಗೆ ದಸ್ಕತ್ ಅಡೇಗೆ ಸಿನಿಮಾ ಸರಿ ಬಿಡುಗಡೆ ಪಡೋಡು. ಆಪುಂಡು. ಮಾತೆರ್ಲ ಒಂಜಿ ದಿನದ ಅಣ್ಣ ಬಿಡುಗಡೆ ಅಲ್ಲಿಪ್ಪಾದ ದೇವಸ್ಥಾನ ಪಡೋಡು ದಕಲ ಒಂಜಿ ಪಾಸ್ ಬಾಕಿ ಉಂಡು ಅಣ್ಣ, ನಿಕಲ್ ಬರೋಡು. ತಂಡದ ವತಿಯಿಂದ ಮತ್ತೊಂದು ಪದಿಮೂಜಕ್ಕೆ ಬಿಡುಗಡೆ ಆಪುಂಡು. ಮಾತೆರ್ಲ ಅಣ್ಣಿ ಬಲಿಪಡಿ. ಹಾ. ಟಿಕೆಟ್ ಇಜ್ಜಂದೆ ಪಿರ ಬರೋಡು ಆಪುಂಡು. ಅಂದ್ ರಶ್ ಆಪುಂಡತೆ. ಆಯ್ತು ಮನದಂಡ್ಲ ಬೋಲ್ ದಲ್ ತೊಂದರೆ ಇಜ್ಜಿ. ಹ್ಮ್. ಅಲ್ಲಿಪ್ಪಾದ ಕೆಳಗಿನ ಮನೆ ವಿನ್ಸೆಂಟ್ ಪಿಂಟೋ ಅವ್ರನ್ನ ಕನಪಲಾದಾರಲೋ. ಅಲ್ಲಿಪ್ಪಾದೆ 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 ಕೆಳಗಿನ ಮನೆ ವಿನ್ಸೆಂಟ್ ಪಿಂಟೋರ್ನ ಕಣಪಲಾಯ್ದಿರಲು. ಅಲ್ಲಿಪ್ಪಾದೆ ಕೆಳಗಿನ ಮನೆ. ಮೊಗ್ಗದೈಪಲ ಪ್ರಶಾಂತ್ ವೆಂಕಪ್ಪ ಪೂಜಾರನ ಒಂಜಿನ ನಂಬರ್ದಲ್ಲಿ ಸತ್ಯ ಕರೆಕ್ಟ್. ಬೆಳವಾಯಿ ಪುತ್ತಿಗೆ ಗೊತ್ತು ತಾನಾಜಿ ಬಿ ಶೆಟ್ಟರ್ನೆರ್ಲು ಧರ್ಮ ಕರೆಕ್ಟ್. ಹಲೋ. ಓ ಪಲ್ಲೆ. ಕಣಪಲ್ಲ ದಕ್ಕಲ ಪಾಸ್ ಮುಗಿಂಡ. ಅಲ್ಲಿಪ್ಪದೆ ದೇವಸ್ಥೆ ಪಡೋರು ದಕ್ಕಲ ಒಂಜಿ ಪಾಸ ಬಾಕಿ ಉಂಡು. ಅಕಲ ಒಂಜಿ ಗಿಡವರ ಕೂಡ್ಲೆ ಬರೋಡು. ಬಾಕಿದ ರಡ್ಡ್ ರಡ್ಡ್ ಪಾಲ್ ದಕ್ಕಲ ಮುಗಿಂಡು. ಅಲ್ಲಿಪ್ಪಾದೆ ದೇವಸ್ಥೆ ಪಡೂರ್ದಕ್ಲು 5 ನಿಮಿಷದಲ್ಲಿ ನಿಕ್ಕಲು ಗಿಡದಾವಡು. ಅಂದಂದು. ಒರಂಬರೆ ಪಂತ ಒರಂಬೆ ಮುಕ್ಕಲಾಂಡು. ಆ. ಗಿಡವು ಜನ ಗಿಡವು ಜನ ಬರೋಡು. ಅವೇ. ಹಲೋ. ಪಲ್ಲೆ. ಕಣಪಲ ದಕ್ಲು ಮತ್ತೆ ಪಂಪಿಂದ ಅದ ಎಂಕ್ಲೇನ್ ಬೇಗ ಸ್ಪರ್ಧೆ ಮುಗಿಪೋಡು ಪಂಪೇರು. ಅಂದಂದು. ಇಂಚ ನಮ್ಮ ಪಾತಿರ ಕುಲೊಂದು. ಕಂಬಳ ಬತ್ತಿ ಬೊಕ್ಕ ಕರೆಕ್ಟ್ ಬರ್ಪುಜೇರಿ. ಬರ್ಪುಜೇರು. ಇಂದು ಮಾತಾಡಿಗ್ಲತ್ತು ಬರ್ಪುನಕ್ಲೆಗತ್ತು ಬರಂದ. ಅಂದಂದು ಅಂದಂದು. ಬೊಕ್ಕ ಎಲ್ಲ ಬತ್ತ ಪಂಡ್ರೆ ಎಂಕುಲು ಬಾಯ್ದೆ ಪೂರ ಎಂಕ್ಲೆ ಪೂರ ಒಟ್ಟಿಗೆ ಬಂಡಾರ ಇರಂದು. ಆತ. ಅಂಡ. ಅಂದಂದು. ಸಬೆಟ್ಟು ಬಂದಾಗ ಕೂಟೋಡು ಬಂದಾಗ ಮಾತಾಡಲಿ ಸೇರ್ಸದೆ ಬರೋಡು ಅಂದಂದು. ಆತ. ಸತ್ಯ. ಬತ್ತ ನಕಲು ಬತ್ತೀರಿ ಬರಂದ ನಕಲು ಅಂತ ಜಲ್ದಿ ಮಲ್ಪೋಡು. ಬರೋಡು ಬರೋಡು. ಹಾ. ಅಣ್ಣ ಕಕ್ಕ ಬದವು ಕಲಿತೆ ಅರ್ಧಕ್ಕೆಲ್ಲ ಬೋಳದ ಗೊತ್ತಾಗಲು ನೆತ್ತ ಬೆರಕ್ ನಿಕ್ಲೆ ಸಾಲ್ ಉಲ್ಲಾರ ಆಯ್ತು ಬೆರಕ್ ಬೆಳ್ಳಾರ ಕೊಂಟಿಪುಣ ಗೊತ್ತಾಗಲ್ಲ ಕೌಡೂರು ಬೇಡದಕ್ಕಲ್ಲ ಬರೋಡು ಕೌಡೂರು ಬಿಡಬಿ ಬೆಳ್ಳಾರ ಕೊಂಟಿಪುಣ ಗೊತ್ತು ಆಯ್ತು ಬೆರಕ್ ನಾವರದಲ್ಲಿ ಸಾಲದ ತಯಾರಾವಡು. ಅಣ್ಣ ನಿಕುಲು ಉಂತಲೆ ಬಲೆ ನಿಕುಲು ಬಲೆ ಬಲೆ. ರಾಜೀವಣ್ಣ. ಪುಡ್ರಣೆ ಪುಡ್ರಣೆ. ಈಲ್ ಕುದುರೆ ದಕ್ಲೆ ಗೊಂಬೆ ದಕ್ಲೆ ಬಿಚ್ಚಬೇರಿಗೆ ಪೋಪೆರಿಗೆ ಒಂದು ಆಶದ ಪದ್ಯಗ 5 ನಿಮಿಷ ನಲ್ತು ಪೋಪ ಅಂತ ಏನಂದುಲ್ಲೇರಿ. ಒಂಜಿ ನಿಮಿಷ. ಇನ್ನಿತ್ತ ಈ ಸಾಲು ಬುಡದ ಬೊಕ್ಕ. ಒಂದು ಸಾಲು ಒಂಜಿ ಬರಡು. ಇನ್ನಿತ ಗೊಂಬೆ ನೃತ್ಯ ವೈಭವಗ್ ಕೀಲು ಕುದುರೆಗೆ ಎಂಗ್ಲೆಗ್ ಪ್ರಾಯೋಜಕತ್ವಕ್ಕೆ ತೊನ್ನ ರವಿ ಅಳಕೆ ಬಂಗೇರ ಚಿಕನ್ ಅಳಕೆ ಬೊಕ್ಕ ಚಂದ್ರಶೇಖರ ಪೂಜಾರಿ ಅಚ್ಚು ಚಿಕನ್ ಕಕ್ಕಿಪದು ಮುಕ್ಲ ಸಹಕಾರಡ್ ಗೊಂಬೆ ನೃತ್ಯ ಬೊಕ್ಕ ಕೀಲು ಕುದುರೆದ ವ್ಯವಸ್ಥೆ ಅದನ್ನೇ ಅಕ್ಲೆ ಈ ಸಂದರ್ಭ ವಿಶೇಷವಾದ ಧನ್ಯವಾದ ಸಲ್ಲಿಸುವುದಿಲ್ಲ. ಆ ಕೀಲು ಕುದುರೆಲು ಮಾತ್ರ ಅಲ್ಪ ನಿಪ್ಪಡು ಈ ಸಾಲು ಬತ್ತಿ ಬೊಕ್ಕ ಮನ್ಪುಗ. ಒಂಜಿ ಉಮೇದಿಗೆ ಮೆಚ್ಚೋಡು ಕೆಲವು ಸರ್ತಿ ಒಂಜಿ ಮಲ್ಲ ಮೆರವಣಿಗೆ ಮಲ್ಪುಂಡ ಆ ಮೆರವಣಿಗೆಗೆ ಮಲ್ಲ ಮೆರಗು ಕೊರ್ಪುನಕುಲು ಕೀಲ್ ಕುದುರೆ ಗೊಂಬೆ ಬೆಳಗ. ಅತ್ತ. ಕೆಲವು ಸರ್ತಿ ಅಕಲಿಗೆ ಏತ್ ಸಬ್ ಕಷ್ಟ ಆಪುಂಡು ಬಂಡ ಆ ಸ್ತ್ರೀವೇಷ ಮಾತ್ರ ಪಾಡ್ದಿರತ್ತಿ. ಅಕಲ್ನ ಕಷ್ಟಲ್ಲಿ ಮತ್ತೆ ಕೆಲವು ಜನ ಪಣ್ಪಿರವು ಕೆಲವು ಪಣ್ಣಗೆ ನಂಗೆ ಬೇಜಾರಾಪುಂಡು. ಅತ್ತ. ಇಂಚ ಆಯರೆ ಬಲ್ಲಿತ್ತು ನಂದ ಆಪುಂಡು. ಪಣ್ಪುಲಕ್ಕೆ ಜೈನ್ ಮೈಕೊಡು. ಅಂದು. ಬಾರಿ ಬಂಗ. ಅತ್ತ. ಆಂಡಲ ಆ ಮೆರವಣಿಗೆ ಪೊರ್ಲು ಕೊರ್ಪಿನಕ್ಲು ಅಕ್ಲು. ಅಂದು. ಐಕ್ ತಕ್ಕ ಎಂಕಲ್ನ ಇಂಚಿತ್ತನ ಬ್ಯಾಂಡ್ ದಕ್ಲು ಮಾತ ಇತ್ತುಂಡ. ಆ ಕಾರ್ಯಕ್ರಮಂలో ಎಂಚಲ ಮಲ್ಪೊಲಿ ಎಂಕ ಬ್ಯಾಂಡ್ ದಕ್ಲಿನ ಪುಗರ್ನಾಥ್ ಯಾವುದು ದಾಯಕೊಂಡ ನೇನ ಪುಗರೆ ಬಂಡ ದುಡ್ಡು ಕೊರಂದೆ ಕುಲ್ಲೊಡ್ಚು ದುಡ್ಡು ಸರಿ ಕೊರಡು ಅಕ್ಲೆಗ್ ಏತ್ ಪಂಟೆರಾತು ಕೊರಡು ಅಂದ ಉದಾಸೀನ ದಾಂತನ ಒಂಜಿ ಬ್ಯಾಂಡ್ ದಕ್ಲು ಒಂದು. ಖಂಡಿತ. ಕೆಲವು ಈ ಸರ್ತಿ ವರ್ಷದ ಓ ಹೌದು. ಕಂಬಳಕೂಟಕ್ಕೆ ವಿಶೇಷವಾದ ಶ್ರೀಯುತ ದಾಮೋದರ್ ಕಾವೂರು ಕುಡ್ಲದ ಉದ್ಯಮಿಲು ಕಾರ್ಯಕ್ರಮದ ಪ್ರೇಕ್ಷಕರ ನಡುಟ್ಟು ಕಾರ್ಯಕ್ರಮ ವೀಕ್ಷಣೆ ಬಂದುಳ್ಳಾರೆ ಎಂಗಳ ಕಾರ್ಯಕ್ರಮದ ವಿಶೇಷ ಅತಿಥಿಲಂದು ಇರಗೆ ಪ್ರೀತಿಪೂರ್ವಕವಾದ ಸ್ವಾಗತ ಕೊರೊಂದುಲ್ಲ. ಲೆಪ್ಪಲೆ, ಬಲೆ. ವೇದಿಕೆದ ಮಿತ್ತು ಬಡ ಲೆಪ್ಪಲೆ. ವಿನಂತಿ ಮತ್ತೊಂದುಲ್ಲ. ಅಡೆ ಉಂತಲೆ ಅಡೆ ಉಂತಲೆ ಅಡೆ ಉಂತಲೆ. ಮೊಗ್ಗದೈತಲ ಪ್ರಶಾಂತ್ ವೆಂಕಪ್ಪ ಪೂಜಾರನ ವಜನ ನಂಬರದಲ್ಲೂ ಸತ್ಯ ಕರೆಕ್ಟ್ ಬೆಳವಾಯಿ ಪುರಡಿ ಪುತ್ತಿಗೆ ಹೊತ್ತು ತಾನಾಜಿ ಬೇಶೆಟ್ರನೆಲ್ಲೂ ಧರ್ಮ ಕರೆಕ್ಟ್ ಅಣ್ಣ ರಡ್ಡು ಬಾಲ್ ದಕ್ಕಲ ಬಿಡ್ರಣೆ ಬಲೆ ಬಲೆ ಲೆಪ್ಪಲೆ ಬಲೆ. ಈ ಪುರ್ತದ ವೇದಿಕೆಡೆ ಗೌರವಾನ್ವಿತ ದಾಮೋದರ್ ಕಾವೂರದ ಉದ್ಯಮಿಲು ನಮ್ಮನ ಮಿತ್ತು ಪ್ರೀತಿ ತೀದು ಕಮಲದ ವೇದಿಕೆಗೆ ಆಗಮಿಸಿ ನಮ್ಮ ಜೊತೆ ಪ್ರೀತಿಪೂರ್ವಕವಾಗಿ ಸ್ವಾಗತ ಕೊರದುಲ್ಲ. ಶ್ರೀಯುತ ಸುದರ್ಶನ್ ಭಜ ಕಂಬಳ ಸಮಿತಿ ಅಧ್ಯಕ್ಷರು ಶಾಲಪಾರದ ಕಾರ್ಯಕ್ರಮದ ವೇದಿಕೆಗೆ ಸ್ವಾಗತಿಸೋಡು. ಶ್ರೀಯುತ ಸುನಿಲ್ ಕುಮಾರ್ ರಾಯಲ್ ಗಾರ್ಡನ್ ಉರುಕಿ ಎಂಕಲ್ನ ಸಂಘದ ಪೋಷಕರು ಇರೆಗಳ ಪ್ರೀತಿಪೂರ್ವಕವಾಗಿ ಸ್ವಾಗತ ಕುರಂದು ವೇದಿಕೆಗೆ ಆಮಂತ್ರಿಸಿ. ಕರೆಕ್ಟ್. ಮೊಗ್ಗದೈಪಿಲ ಪ್ರಶಾಂತ್ ವೆಂಕಪ್ಪ ಪೂಜಾರನ ವಜನ ನಂಬರದಲ್ಲೂ ಸತ್ಯ ಕರೆಕ್ಟ್ ಬೆಳವಾಯಿ ಪರಡಿ ಪುತ್ತಿಗೆ ಹೊತ್ತು ತಾನಾಜಿ ಬೇಶೆಟ್ರನೆಲ್ಲೂ ಧರ್ಮ ಕರೆಕ್ಟ್. ಮುಕ್ಲೆ ಕೀಲ್ ಕುದುರೆಲೆಗೆ ತಡೆ ಪೂಜಿತೆ ಹೊರ ಬೇಗ ಬುಡ್ದಿಂದ ಈ ಕುದುರೆಯಲ್ಲಿ ದೀಪ ಐತೆ ನಮ್ಮಣ್ಣ. ಬೊಡ್ಪ. ಹಲೋ. ಓ ಓ ಓ. ಅಕುಲು. ಹಾ. ಪಿದಾಡ್ ನಕ್ಲು ಇತ್ತೆ ಅಕ್ಕುಲು ಪಿದಾಡ್ ನಕ್ಲು ಪನ್ಪುನಿರ್ಲ ಎರ್ಲು ಕರೆಕ್ಟ್ ಬತ್ತು ಪೊರ್ತಾ ಇಜ್ಜ. ಪುರ್ತಾಂಡ್ ಪುರ್ತಾಂಡ್. ರಾಯಲ್ ಗಾರ್ಡನ್ the ಮಾಲಕರೇ ಈ ಶ್ರೀಯುತ ಕುದುರೆಲ್ನ ಉಮೇದ್ಗ್ ಸಂತೋಷ್, ದಾದ ಮಲ್ಪೊಂಡು ನಮ್ಮ ನಿಮ್ಮ ಉಪಸ್ಥಿತಿಯನ್ನ ಬುಡ್ರನೆ ಒಂಜಿ ಪ್ರೇಕ್ಷಕರ ಮಧ್ಯದಲ್ಲಿ ಹತ್ತಡು ಇತ್ತಂಡು. ಗುರುತಿಸಿದ್ದೇವೆ. ಒಂಜಿ ಎರು ಒಂಥರ ಕೆಂಚಿ. ಊರಿನಲ್ಲಿ ತೋಟ ಇದ್ರೂ ಕಕ್ಕೆ ಪದವಿನ ಕಂಬಳಕ್ಕೆ ನೀವು ಬಂದಿರುವುದು ವಸ್ತು ಅಂತ ಅನಿಸ್ತಾ ಇದೆ. ದಯವಿಟ್ಟು ವೇದಿಕೆ ಮೇಲೆ ಬನ್ನಿ. ನಿಮಗೆ ಪ್ರೀತಿಪೂರ್ವಕವಾದಂತಹ ಸ್ವಾಗತವನ್ನು ಬಯಸ್ತಾ ಇದ್ದೇವೆ. ಅಲ್ಲಿ ತೋಟ ಇದ್ರು ಅಡ್ಡಿ ಇಲ್ಲ, ಇಲ್ಲೊಂದು ಭೇಟಿ ಮಾಡಿ. ಅಣ್ಣ ಒಂತ ಗಟ್ಟಿ ಮಲ್ತು ತಾಡು ಪ್ರತಿ ಸರ್ತಿ ದುಮ್ಮು ಬೇರೆ ಪೊಂದಿ ಪುನತ್ತು ಇತ್ತ ಉಂತ ಅದು ಕೊರೋಡ್ ನಿಕಲ್. ಕಾರ್ಯಕ್ರಮದ ವೇದಿಕೆಡೆ ಈ ಪೊರ್ತುಡು ಪಾಲ್ಗೆ ತೊಂದಂಚಿನ ಶ್ರೀಯುತ ಸುನಿಲ್ ಕುಮಾರ್ ರಾಯಲ್ ಗಾರ್ಡನ್ ಉರ್ಕಿ ಎಂಕಲ್ನ ಮಾತ ಕಾರ್ಯಕ್ರಮಲ್ಲ ಸಹಕಾರ ಮತ್ತೊಂದು ಬರ್ಪಿನಾರು ಈ ಪೊರ್ತುದ ವೇದಿಕೆ ಉಳ್ಳರು ಪ್ರೀತಿಪೂರ್ವಕವಾಯಿನ ಸ್ವಾಗತ ಕೋರ್ನುಲ್ಲೆ. ಶ್ರೀಯುತ ವಸಂತ ಪೂಜಾರಿ ಡೆಚ್ಚಾರು ಶಾಲಪಾರ್ದಾರನ ಕಾರ್ಯಕ್ರಮಕ್ಕೆ ಸ್ವಾಗತಿಸೋಡು ಬಂದ ವಿನಂತಿ ಮತ್ತೊಂದುಲ್ಲೆ. ಹಲೋ. ಅಂಚನೆ ಈ ಪೊರ್ತುದ ವೇದಿಕೆಡೆ ಶ್ರೀಯುತ ಸಂತೋಷ್ ರಾಯಲ್ ಗಾರ್ಡನ್ ಆಯ್ಚಿಗೆ. ಉರ್ಕಿನೆತ್ತ ಮಾಲಕರು ಓ ಪಿರಬಲೆ ಪಿರಬಲೆ. ಉರ್ಕಿದ ಪಿರ ಮಲ್ತು ಪಿರ ಮಲ್ತು ಇತ್ತೆ ಸರಿ ಮಲ್ತು ಬರೋಡು. ಬರ್ಕಿಜಾಲ್. ದಾಯ ತಡ ಮಲ್ಪುವಾರು ಒಂತ ಗಟ್ಟಿ ಮಲ್ತು ಉತ್ತಲೆ ಗಂತಕ್ಕೆ ಬಣ್ಣ ಒಂತ ಜಾಗ್ರತೆ ಮಲ್ತು ಉತ್ತಾವಡು. ಪಕ್ಕದ ಊರು ದುಂಬು ದುಂಬೆ ಪತ್ತೊಂದು ಪೊಂಡ ಆಪುಂಡ. ಬರ್ಕಿಜಾಲು ಈ ಕಾರ್ಯಕ್ರಮಕ್ಕೆ ಬಲೆ, ಒಟ್ಟು ಲೆಪ್ಪಲೆ, ಒಟ್ಟು ಲೆಪ್ಪಲೆ. ರಡ್ಡು ಬಾಲ್ದಕ್ಲು ಒಟ್ಟು ಬಲೆ. ಇದ್ದಾರೆ. ಪ್ರೀತಿಪೂರ್ವಕವಾದಂತಹ ಉಂತವರ ಪನ್ನಡ ಸ್ವಾಗತವನ್ನು ಉಂತಾದ್ ಕೊರು. ಬಯಸ್ತಾ ಇದ್ದೇನೆ. ಶ್ರೀಯುತ ಸುರೇಶ್ ಮೇರ ಶಾಲಿನ ಗೌರವದಿಂದ ಕಾರ್ಯಕ್ರಮಕ್ಕೆ ಸ್ವಾಗತಿಸಬೇಕು ಎಂದು ವಿನಂತಿಸ್ತಾ ಇದ್ದೇನೆ. ಬಿಡೋಣ ಬಿಡೋಣ ರಡ್ಡು ಬಾಲ್ದಕ್ಲು ಉಂತಲೆ ಉಂತಲೆ ಬರ್ತಾರೆ. ನುಗ್ಗಬೈಪಲ ಪ್ರಶಾಂತ್ ರಂಗ ಪೂಜಾರ ಒಂಜನೇ ನಂಬರ್ ದೇವರು ಸತ್ಯ ಕರೆಕ್ಟ್ ಧರ್ಮ ಕರೆಕ್ಟ್ ಬೆಳವಾಯಿ ಪರೋಡಿ ಬುದ್ಧಿ ಗೊತ್ತು ತಾನಾಜಿ ಬಿ ಶೆಟ್ಟನೇರ್ಲು ನಾಯರ್ದ ಮಲ್ಲೇರ್ಲ ಸಾಲು ಸತ್ಯ ಕರೆತ ಸತ್ಯ ಕರೆತ ಸತ್ಯ ಕರೆತ ಮುಗ್ಗದೈಪಿಲ ಪ್ರಶಾಂತ್ ವೆಂಕ ಪೂಜಾರನ ಒಂಜನೇ ಒಂಜನೇ ನಂಬರ್ ದೇರ್ಲು 12:38. ತುಕ ಕುದುರೆ ಏಯ್ ಕೀಲ್ ಕುದುರೆ. ಬಲೆ. ಹಾ. ಕಕ್ಕೆ ಬದವ ಕಲಿತಾರದಕ್ಕೆಲ್ಲ ಬೋಳದ ಉತ್ತಗಲು. ಸಿರಿಯೇ ಶುರುವಾವಡು ಅವೇತ ಹಾ ಅಂದ ಅಂದ. ಕಕ್ಕೆ ಬದವ ಕಲಿತ್ಯಾರು ಭವಾನಿ ದೇಜನ್ ಶೆಟ್ಟರ್ನ ವಜನ ನಂಬರ್ದಲ್ಲೂ ಸತ್ಯ ಕರೆಕ್ಟ್ ಬೋಳದ ಗೊತ್ತು ಸತೀಶ್ ಶೆಟ್ಟರ್ನ ಮೂಜನ ನಂಬರ್ದಲ್ಲೂ ಧರ್ಮ ಕರೆಕ್ಟ್ ಮತ್ತು ಬೆರಕೆ ಬೆಳ್ಳಾರ ಕೊಂಟಿಪುಣ ಗುತ್ತಕಲ್ಲ ಕೌಡೂರು ಬೇಡದಕ್ಕಲ್ಲ ಬಲೆ ಬೆಳ್ಳಾರ ಕೊಂಟಿಪುಣ ಗುತ್ತು ಕೌಡೂರು ಬೇಡು ಕನಪಲ್ಲದಕ್ಕೆ ಬರ್ತಾರಾ ಹಾ ಕನಪಲ್ಲದಕ್ಕಲು ಕನಪಲ್ಲದ ನೀರು ತೋಪನಗಲ್ಲರ ಅಲ್ಲಿಪ್ಪದ ದೇವಸ್ಥ ಪಡರು ವಿಜಯ ವಿ ಕೋಟಿ ಅಂಟರ್ನ ಕನಪಲ ತಿರ್ಲು ಸತ್ಯ ಕರೆಕ್ಟ್. ಅಣ್ಣ ಕೌಡೂರು ಬೇಡದಕ್ಕಲು ಬರ್ತಾರಾ? ಆಡುವ ಕೊಂಗಾಟವ ಅಲ್ಲಿಪ್ಪಾದ ದೇವಸ್ಥ ಪಡರು ವಿಜಯ ವಿ ಕೋಟಿ ಅಂಟರ್ ಕನಪಲ ತಿರ್ಲು. ಅಲ್ಲಿಪ್ಪಾದೆ. ಅಲ್ಲಿಪ್ಪಾದೆ ಅಲ್ಲಿಪ್ಪಾದೆ ದೇವಸ್ಥಾನ ಪಡೆಯುವ ವಿಜಯ ಕೋಟ್ಯಾಂತರ ಕಡಪಲಾದರು. ಬಲೆ ಸಾಲದಾಗ ಬಲೆ. ಹಲೋ. ಓ. ಕನಪ್ಪಲ ಇದೆ ಪಾಸ್ ಮುಗ್ಗಿನಿ. ಮುಗಿನ. ಹಾ, ಕಕ್ಕಪದವು ಕಲಿತೆಯವರು ಭವಾನಿ ದೇಜನ ಶೆಟ್ಟರ್ನ ಒಂದನೇ ನಂಬರ್ದಲ್ಲೂ ಸತ್ಯ ಕರೆಕ್ಟ್. ಬೋಳದ ಗುತ್ತು ಸತೀಶ್ ಶೆಟ್ಟರ್ನ ಮೂರನೇ ನಂಬರ್ದಲ್ಲೂ ಧರ್ಮ ಕರೆಕ್ಟ್. ಈ ಸಾಲದ ಬರೀಕ್ ಬೆಳ್ಳಾರೆ ಕುಟ್ಟುಪಣಿ ಗುತ್ತು ಪ್ರಮೋದ್ ಸುರೇಶ್ ಶೆಟ್ಟರ್ನಿರಲಿಲ್ಲ. ಕೌಡೂರು ಬೀಡು ತುಷಾರ್ ಮಾರಪ್ಪ ಭಂಡಾರನಿರಲು. ಅಣಬಲೆ ನಿಗಲು ಕೌಡೂರು ಬೀಡು ಬಿ ಬೆಳ್ಳಾರೆ ಕುಂಟುಪಣಿ ಗುತ್ತು. ಆಯ್ತಾ, ಬೆಳಿಗ್ಗೆ ನಾವ್ರದ ಎಲ್ಲಿ ಸಾಲು ಅಣ್ಣ, ನಾವ್ರದ ಎಲ್ಲ ಸಾಲಾಗಲ್ಲ. ಮುನಿಯಾಲ ಉದಯ ಕುಮಾರ್ ಶೆಟ್ಟರ್ನ ಇರಲಿಲ್ಲ. ಕಡಬ ಅಂಗಡಿ ಮನೆ ನಾಗಪ್ಪ ಇರಗಿಲ್ಲ. ಎರ್ಮಾಳ ಪಿಚ್ಚೊಟ್ಟು ಬೇಡು ಬಾಲಚಂದ್ರ ಲೋಕಾಯ ಶೆಟ್ಟರ್ನ ಒಂದನೇ ನಂಬರ್ದಿರಲಿಲ್ಲ. ಕಕ್ಕಪದವು ಮರಪ್ಲಾಡಿ ಭುವನ ಪೂಜಾರನ ಎರಡನೇ ನಂಬರ್ದಿರಲಿಲ್ಲ. ಉಡುಪಿ ಕೊರಂಗಪ್ಪ ಮನೆ ವೀರ್ ಕರ್ಣ ಪ್ರಭಾಕರ್ ಹೆಗ್ಡೆನ ಒಂದನೇ ನಂಬರ್ದಿರಲಿಲ್ಲ. ತೆಕ್ಕಾರು ಆನಂದಕ್ಕೆ ಶರತ್ ಶೇಖರ್ ಪೂಜಾರನ ಒಂದನೇ ನಂಬರ್ದಿರಲಿಲ್ಲ. ಕಾಡಬೆಟ್ಟು ಅಂತರ ಸೃಜನ್ ಸಂತೋಷ್ ಶೆಟ್ಟರ್ಗಳ. ಹಳೆಯಂಗಡಿ ಕೊಪ್ಪಳ ನಂದಗೋಕುಲ ಕೃತಿ ಕೃಷ್ಣ ಪೂಜಾರನ ಒಂದನೇ ನಂಬರ್ದಿರಲಿಲ್ಲ. ನಲ್ಲೂರು ಪಜಗೋಳಿ ಕಕ್ಕಪದವು ಅಂತರ ಕಾಸಿಂ ಬಾರ್ರಗಳ ಒಂದನೇ ನಂಬರ್ದಿರಲಿಲ್ಲ. ಮುಕ್ಕುವೆ ಬದಿನಾರು ಕಟ್ಟೆ ಲತಾ ಲಕ್ಷ್ಮೀ ನಿವಾಸ ಸತೀಶರನ ಒಂದನೇ ನಂಬರ್ದಲ್ಲಿಲ್ಲ. ನಲ್ಲೂರು ಬೆಲೆಗಳು ಶಿವಪ್ರಸಾದ್ ನಿಲಯ ದಿನೇಶ್ ಭಂಡಾರನ ಎರಡ ನಂಬರ್ದಲ್ಲಿಲ್ಲ. ಕಕ್ಕೆಪದವು ಮಹಾಮಾಯಿ ಗೌತಮ್ ಬಾಲಪ್ಪ ಗೌಡರನ್ನ ಇರಲಿಲ್ಲ. ಅಣ್ಣ, ನಾವರದಲ್ಲಿ ಸಾಲಾಗಲ್ಲ. ನಾವರದ ಮಲ್ಲ ವಿಭಾಗದ ಈ ಸಾಲ ಬಿಡ್ದು ಒಂದೇ ಸಾಲ ಮಾತ್ರ ಬಾಕಿ ಪುನಃ. ನಾವರದಲ್ಲಿ ಸಾಲದಕ್ಕೂ ತಯಾರಾದ ಬಲೆ. ಬಲೆ ಪುಡ್ರಣೆ ಪುಡ್ರಣೆ. ಏನ್ ಬರ್ತಾರೆ ಕರೆಕ್ಟ್? ಬೋಳದ ಗೊತ್ತಾಗಲ್ಲ, ಕಕ್ಕೆ ಬದವು ಕಲಿತೆ ಅರ್ಧಗಲ್ಲ. ಅಣ್ಣ, ಬ್ಯಾಂಡ್ ದಾಖಲು ನಾನೊಂಜಿ ಪದ್ಯ ಉಂಡು. ದ್ವಾಪರದ ಪದ್ಯವು. ಜೇನದನಿಯೋಳೆ ಮೀನ ಕಣ್ಣೋಳೆ ಅವತ್ತ ಅವೊಂದು ಪದ್ಯ ಉಂಟು. ಎಂಚ ನಲ್ಪಿಡ್ತು ಒಂದು ಒಂಚೂರು ಸ್ಪೀಡ್. ಸೊಬಗೆ ಮೈ ತುಂಬಿದೆ, ಹಂಸ ನಡೆಯೋಳೆ ಎದೆಗೆ ಇಳಿದೋಳೆ ಜೀವ ಜಲ್ಲೆಂದಿದೆ. ಇರೆಗೆ ಬಚ್ಚರ ಪಂಡ ಇರೆ ಗೊತ್ತುಜಿ. ಇರೆಗೆ ಒಂಜಿನ ಇಲ್ಲ ಬರ್ಪುಜವು. ಲೆಪ್ಪಲೆ ಬಲೆ. ಉಂತಾಡು ಉಂತಾರ 12 ಉಂತಾಡು ದುಂಬು ದುಂಬು ಪಟೊಂದು ಬೋದು ಉಂತಾವ್ ನತ್ತು ಉಂತವರ 12ಗೆ ಉಂತಾವು. ರಡು ಬಾಲ್ದಕಲ ಬಲೆ ಬಿಡ್ರಣೆ ಬಿಡ್ರಣೆ. ಪಿರಬಲೆ ಪಿರಬಲೆ ರಡು ಬಾಲ್ದಕ ಪಿರಬಲೆ ದುಂಬು ದುಂಬು ಪತೊಂದು ಮಂಡ ಆಪುಂಡ. ಉಂತವರ 12 ಉಂತದ ಕೊರಡು ರಡು ಬಾಲ್ದಕಲ ಒಟ್ಟು ಬಲೆ ಒಟ್ಟು ಬಲೆ ಒಟ್ಟು ಲೆತ್ತೊಲ್ಲೆ ಬಲೆ. 18ನೇ ವರ್ಷದ ಸತ್ಯಧರ್ಮ ಜೋಡುಕರೆ ಕಮಲ ಕುಟಗಿ ಅತ್ಯಂತ ಗೌರವಪೂರ್ವಕವಾದ ಸ್ವಾಗತ ಕೊಡುವುದಿಲ್ಲ. ಶುದ್ಧ ಸುರೇಶ್ ಮೇರ ಶಾಲದ ಮಾನಾತಿಗೆ ನನ್ನ ಕಾರ್ಯಕ್ರಮದಲ್ಲಿ ಸೇರಿಕೊಂಡು ಬಂದು ನಿಂತು ಬಂದಿಲ್ಲ. ಶುದ್ಧ ಸಿ ಬಿ ಕೇರಳ ಮೇರೆ ಕರಿನ ಮಾತ ಕಾರ್ಯಕ್ರಮ ಎಂಗ ಜೊತೆ ಭಾಗವಹಿಸುವ ಒಂದು ಸಾಕಾರ ಮತ್ತು ಬರ್ಪಿನಾರೆ ಇಲ್ಲ ಈ ಪುರ್ತದ ವೇದಿಕೆ ಒಳ್ಳೆರೆ ನಿಮಗೆ ಪ್ರೀತಿಪೂರ್ವಕವಾಗಿ ಸ್ವಾಗತ ಕೊಡಲು ಶುದ್ಧ ಸುರೇಶ್ ಮೇರ ಶಾಲದ ಮಾನಾತಿಗೆ ನನ್ನ ಕಾರ್ಯಕ್ರಮದಲ್ಲಿ ಸೇರಿಕೊಂಡು ಬಂದು ವಿನಂತಿ ಬಂದಿಲ್ಲ. ಹಲೋ ಓ ಓ ಓ ದಾರೆ ಬುಟ್ರಾಣಿ ಓ ಬುಟ್ರ ಬುಟ್ರಾಣಿ ಬರೋದಿಲ್ಲ ಪೊರ್ತದ ವೇದಿಕೆಡೆ ಶ್ರೀಯುತ ಫಾರೂಕ್ ಕಟ್ಟದ ಪಡಪು ಮಣಿನಾಲ್ಕರು ಪಂಚಾಯತ್ದ ಸದಸ್ಯರು ಎಲೆಕ್ಟ್ರಿಕ್ ಗುತ್ತಿಗೆದಾರರು ಕಕ್ಕಿಪದವದ ಮಾತ ಕಾರ್ಯಕ್ರಮಗಳ ಎಂಗ್ಲ ಕಂಬಳದ ಕೂಟಕ್ಕೆ ಭಾಗವಹಿಸದ ಎಂಗ್ಲ ಜೊತೆ ಸಾಕಾರ ಮತ್ತು ಬರ್ಪುನರ್ ಈ ಪೊರ್ತದ ವೇದಿಕೆ ಉಳ್ಳರು ಶ್ರೀಯುತ ಫಾರೂಕ್ ಕಡದ ಪಡಪು ಬೆರಗಿ ಮಾತ ರಾಮಾಂಜನೇಯ ಗೆಳೆಯರ ಬಳಗ ಮೈರ ಡೆಚ್ಚಾರು ಶಾಲಪಾಡಧಾರಣ ಕಾರ್ಯಕ್ರಮದ ವೇದಿಕೆಗೆ ಸ್ವಾಗತಿಸುವ ವಿನಂತಿ ಮೊದಲೇ ಬಾರಿ ಪಡ್ತಾನೆ ಬಾರಿ ಪಡ್ತಾನೆ ರಡ್ಡು ಬಾಲ್ದಕಲ್ಲ ಕರೆತಲೆ ಬತ್ತು ಬಾರಿ ಪಡ್ತಾನೆ ನೆತ್ತ ಜವನ ಕೂಟದ ಪ್ರೇಕ್ಷಕ ಮಾತಲು ಒಂದ್ಸತಿ ವೇದಿಕೆದ ಮಿತ್ತ ಬರಡು ರಡ್ಡು ಬಾಲ್ದಕಲ್ಲ ಒಂದು ಸಾಕಾರ ಗುರುಪ್ರಸಾದ್ ಗುರುಪ್ರಸಾದ್ ಉಳಿ ಗುರುಪ್ರಸಾದ್ ಆಟದಡ್ಕ ಶ್ರೀಯುತ ಅಡೆಗೆ ಉಂತಲೆ ಶ್ರೀಯುತ ಉಂತ ಸರಿ ಮಲ್ಪ್ಲೆ ಅಡೆಗೆ ಉಂತ ಸರಿ ಮಲ್ಪ್ಲೆ ನಿತಿನ್ ಅಕ್ಪಲ ಎಂಗ್ಲ ಯೂಟ್ಯೂಬರ್ ಉಂತದ್ ಸರಿ ಮಲ್ಪ್ಲೆ ನಡಪ್ಪ ಒಂದು ಪೋರ್ಚಿ ಉಂತಲೆ ದುರ್ಗಾ ಪ್ರಸಾದ್ ದೇದಿ ವೇದಿಕೆ ಮಿತ್ತು ಬಡ ಬಂದು ವಿನಂತಿ ಮತ್ತೊಂದಲ್ಲ. ಹಲೋ ಓ ಓ ಒಂತ ತಡ ಅನ್ನತಿ ತಡಾಂಡ್ ಪ್ರತಿ ಸರ್ತಿ ಉಂತವರ ಪನ್ನಡೆ ಉಂತದ್ ಗೋರ್ಪು ದುಮ್ಮು ದುಮ್ಮೆ ನಡಪ್ಪ ಒಂದೇ ಪೋಪೆರ್ ಎಂಚ ಆಪುಂಡು ಪಲ್ಲೆಗೆ ಅವ್ರು ಅಂಚ ನಾಪುಂಡ ಅಂಚ ನಾಪು ಜೊತೆ ಉಂತವರ ಪನ್ನಡೆ ಉಂತದ್ ಕೊರಡತ್ತೆ ರಡ್ಡು ಬಾಲ್ದಕಲ್ಲ ಅತ್ತ ಒಂತೆ ಗಟ್ಟಿ ಮಲ್ತೊಲ್ಲೆ ಗಂತಗ್ ಬನ್ನಗ ಹಲೋ ಓ ಓ ಐಟ್ ಒಂಜಿ ಕ್ರಮ ಉಂಡು ಎಂಚ ಗೊತ್ತುಂಡ ಆ ರಡ್ಡು ಪಾಲ್ದಕಲು ಒಂದು ಏರು ಉಂತಾವು ಜೇರು ಒಂಜಿ ಪನೋಡು ಒಂಜಿ ಪಾಲ್ದಕಲು ಉಂತನಗ ಬೊಕ್ಕೊಂಜಿ ಪಾಲ್ದಕಲು ನಡಪವೇರು ಬೊಕ್ಕೊಂಜಿ ಪಾಲ್ದಕಲು ಉಂತನ ಬೊಕ್ಕೊಂಜಿ ಪಾಲ್ದಕಲು ಎದುರುಗೊಂದು ಉಂತವನು ಓಡೆ ಬೋಡ ಅಡೆಗೆ ಕಂತ ಉಂತ ಎರಡು ಆಪುಡತೆ ಎಲ್ಲ ಸ್ವರ ಕೊರ್ಲೆಗೆ ಎದುರು ಕತ್ತೆ ಲೆಕ್ಕ ರಡ್ಡು ಪಾಲ್ದಕಲು ಒಟ್ಟು ಬಲೆ ಒಟ್ಟು ಉಂತಲೆ ಬಲೆ ಓಡೆ ಉಂತವರ ಪನ್ನೆರಡು ಉಂತಲೆ ರಡ್ಡು ಪಾಲ್ದಕಲ ಲೆಪ್ಪಲೆ ಮೆಲಾನೆ ಬಲೆ ಮೆಲಾನೆ ಬಲೆ ಮೆಲಾನೆ ಬಲೆ ಮೆಲಾನ್ ಲೆಪ್ಪಲೆ ಮೆಲಾನ್ ಲೆಪ್ಪಲೆ ಮೆಲಾನೆ ಬರಡು ಮೆಲಾನ್ ಲೆಪ್ಪಲೆ ಅಡೆ ಉಂತಲೆ ಅಡೆ ಉಂತಲೆ ಅಡೆ ಉಂತಲೆ ಅಡೆ ಉಂತವಡು ಬ್ಯಾಂಡ್ ದಕ್ಕಲು ಏತು ಹುಷಾರುಲ್ಲಿರು ಬಂಡ ಮೆಲ್ಲ ಒಂಜಿ ಸೊರ ಕೊರ್ಲೆಗೆ ಬಂಡಾಗ ಅಕ್ಕುಲ್ಲ ಎಂಚಿನ ಹೊಡ್ತೀನಿ ಗೊತ್ತುಂಡ ಕಕ್ಕೆ ಪದವು ಕಲೆತ್ಯಾರು ದಕ್ಕಲು ಸತ್ಯ ಕರೆಕ್ಟ್ ಧರ್ಮ ಕರೆಕ್ಟ್ ಬೋಳದ ಗುತ್ತು ಸಿ ಕಕ್ಕೆ ಪದವು ಕಲೆತ್ಯಾರು ಎ ಸತ್ಯ ಕರೆಕ್ಟ್ ಧರ್ಮ ಕರೆಕ್ಟ್ ಬೋಳದ ಗುತ್ತು ಸಿ ಸತ್ಯ ಕರೆತ ಸತ್ಯ ಕರೆತ ಸತ್ಯ ಕರೆತ ಕಕ್ಕೆ ಪದವು ಕಲಿತ್ಯಾರು ಭವಾನಿ ದೇಜಣ್ಣ ಶೆಟ್ಟನ ಒಂದನೇ ನಂಬರ್ದಲ್ಲೂ 12 80 13 01 1280 12.80. ಅಣ್ಣ ನಾವರದಲ್ಲಿ ಫಾಲ್ದಕಲು ಬರೋಣ ನಾವರದಲ್ಲಿ ಫಾಲ್ದಕಲು ಮುನಿಯಾಲ್ದಕಲ್ಲ ಕಡಬ ಅಂಗಡಿ ಮನೆ ತಗಲು ಉಲ್ಲರ ನೆತ್ತ ಬ್ರೇಕ್ ನಿಕ್ಲಿಕ್ಕೆ ಸಾಲು ಕರತಲ ಬಲೆ ಉಲ್ಲರ ಹಾ ಮುನಿಯಾಲ್ದಕಲು ಉಳ್ಳರು ಅಣ್ಣ ಕಡಬ ಅಂಗಡಿ ಮನೆ ತಗಲು ನೆಕಲ ಬರಡು ನಾವರದಲ್ಲಿ ಸುರುತ್ತ ಸಾಲ್ದಗಲು ಮುನಿಯಾಲ್ದಕಲು ಉಳ್ಳರಿಗೆ ಕಡಬ ಅಂಗಡಿ ಮನೆ ತಗಲು ಬರಡು ಆಯ್ತು ಬರೀಕ ಎರ್ಮಾಳ ಪುಚ್ಚೊಟ್ಟು ಬೇಡಿಯೇ ಕಕ್ಕೆ ಬದವ ಮರಂಪ್ಲಾಡಿ ಮತ್ತೆ ಬರೀಕ ನಾವರದಲ್ಲಿ ರೆಡಿ ಪಡೋಣ ಬಳ್ಳಾರಿ ಕುಂಟು ಬರುತ್ತ ಪ್ರಮೋದ್ ಸುರೇಶ್ ಶೆಟ್ಟರ್ಲ ಕೌಡೂರು ಬೀಡು ತುಷಾರ್ ಮಾರಪ್ಪ ಬಂಡಾರ ರಡ್ಡ ನಂಬರ್ದಿರಲಿಲ್ಲ ಸತ್ಯಕರೆ ಕೌಡೂರು ಬೀಡು ತುಷಾರ್ ಮಾರಪ್ಪ ಬಂಡಾರ ರಡ್ಡನೇ ನಂಬರ್ದಿರ್ಲಿಗೆ ಧರ್ಮಕ್ಕರೆ ಬೆಳ್ಳಾರ್ ಕುಂಟು ಕೂತು ಪ್ರಮೋದ್ ಸುರೇಶ್ ನೆರ್ಲೈಕ್. ನನ್ನ ಬರಿಕೆ ನಾವೆರ್ದ ಎಲ್ಲರನ್ನ ಸಾಲು, ನಾವೆರ್ದ ಎಲ್ಲರನ್ನ ಸಾಲದ ಬರಿಕೆ ಬಲ್ಲದ ಮಲ್ಲರನ್ನ ಸಾಲು, ಬಲ್ಲದ ಮಲ್ಲರನ್ನ ಸಾಲದ ಬರಿಕೆ ಬಲ್ಲದ ಎಲ್ಲರನ್ನ ಸಾಲು. ದಯಮಲ್ತದ ಗಮನಿಸೋಣ, ಬಲ್ಲುದ ಮಲ್ಲರನ್ನ ಸಾಲದ ಬರಿಕೆ ಬಲ್ಲುದ ಎಲ್ಲೆರ್ಲು ಸಾಲಕ್ಕೆ ತಯಾರಾದಿಪ್ಪೋಡು. ರಾಮಾಂಜನೇಯ ಬಲೆ, ಗೆಳೆಯರ ಕರಬಲೆ, ಬಳಗ ಶಿಕ್ಷಣ ಮುನಿಯಲ್ಲ ಮೈದಾನದ ಗಲೆ. ಜವನದ ಅಟ್ಟನೆಡ್ ಆಯೋಜನೆ ಒಂದಿಪ್ಪನಂಚಿನ ಕಡಬ ಅಂಗಡಿ 14ನೇ ವರ್ಷದ ಮನೆತಗಲೆ. ಸತ್ಯಧರ್ಮ ಜೋಡಿಕರೆ ಬಲೆ, ಬಲೆ, ಬಲೆ. ಕಮಲಕೋಟೆಗೆ ಊರದ ಬೇರೆ ಕರತಲ್ ಬೇರೆ ಬಲೆ. ಸಂಘ ಸಂಸ್ಥೆಗಳ ಆಯ್ತು, ಬೆರಕೆ ಸಹಕಾರ ಎರ್ಮಾಳ ಬಂದು ಪುಚ್ಚೋಟ ಒಂದು ಬೆಡಿಯೆ. ಪುತ್ತೂರು ನೆನಪು ಮತ್ತು ಕಕ್ಕೆಪದವು ಮೊರಂಪ್ಲಾಡಿ. ವಿಶೇಷವಾದ ಐವರು ಕಕ್ಕೆಪದವು ಮೊರಂಪ್ಲಾಡಿ ಬಿ. ಕಕ್ಕೆಪದವು ನೆಗಲ ಬಲೆ. ಒಂಜಿ ತಂಡ ನಮ್ಮ ಜೊತೆ ಉಡುಪಿ ಕೊರಂಗರಪಾಡಿ ಎ. ಶ್ರೀಯುತ ತೆಕ್ಕಾರು ಆಣಲ್ಕೆ ಗುರುಪ್ರಸಾದ್ ಎ. ಅಡ್ಡದಡ್ಕ. ನೆಗಲ ಬಲೆ. ಆಯ್ತು, ಬೆರಕೆ ವಿದ್ಯಾಮೇಲಾದ ಕಾರಬೆಟ್ಟು ವಿಶ್ವ ಅಂತರದ ಕಲ್ಲ ಹಳೆ ಅಂಗಡಿ ಕೊಪ್ಪಳ ಎಂಗಳ ಬಲೆ. ಸಂಘದ ಹಿತೈಷಿಲು ಬಲೆ, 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 ನಾವು ಅವ್ರದ್ದೆಲ್ಲ ಸಾಲಗಲೆ. ಶ್ರೀಯುತ ಗುರು ಪ್ರಸಾದ್ ಹುಳಿ, ಶ್ರೀಯುತ ಸತೀಶ್ ಕಕ್ಕಿಪದವು, ಶ್ರೀಯುತ ದುರ್ಗಾ ದಾಸ್ ದುರ್ಗಾ ದಾಸ್ ಆಚಾರ್ ಕಕ್ಕಿಪದವು. ಕೌಡರು ಬೇಡು ತುಷಾರ ಮಾರಪ್ಪ ಭಂಡಾರನ ರಡ ನಂಬರ್ದಲ್ಲಿ ದುರ್ಗಾ ಸತ್ಯ ಪ್ರಸಾದ್, ಕರೆಟುಲ್ಲ. ದುರ್ಗಾ ಪ್ರಸಾದ್. ಬೆಳ್ಳಾರ ಕೊಂಡಿ ಮಾತ್ರ ಪಡೆದು ಉಪಸ್ಥಿತಿನ ಅತ್ಯಂತ ಪ್ರಮೋದ್ ಸುರೇಶ್ ಶೆಟ್ಟರ್ನೆಲ್ಲ ಧರ್ಮ ಕರೆಟುಲ್ಲ. ಈ ವರ್ಷದ ಕಮಲಕೋಟೆಗೆ ಮತ್ತು ಬರಿಕೆ ಸಾಲೆ ಪ್ರೀತಿಪೂರ್ವಕ ನಾವರ್ದ ಸ್ವಾಗತ ಕೋರುವುದಿಲ್ಲ. ಇಲ್ಲಿಯ ವಿಭಾಗದ ಮಾತನಾಡಿದ ಸುರತ ಸಾಲಗಳನ್ನು ಸುರೇಶ್ ತಯಾರಾದ ಮೇರ ಬರಡು. ಶಾಲದ ಮಾನಾತ್ಗಿರಿ ಕಾರ್ಯಕ್ರಮದ ಲೇಸಿಗೆ ಸ್ವಾಗತಿಸುವ ಬಂದು ವಿನಂತಿ ಬಂದೊಂದಿಲ್ಲ. ಬೆಳ್ಳಾರ ಕುಂಟುಮಣಿ ಗೊತ್ತು ಪ್ರಮೋದ್ ಸುರೇಶ್ ಧರ್ಮ ಕರೆಕ್ಟ್. ಕೌಡೂರು ಬೀಡು ತುಷಾರ್ ಮಾರಪ್ಪ ಭಂಡಾರ ರಡನ್ನ ಬರ್ದಿರ್ಲು ನಮ್ಮ ಸತ್ಯ ಕರೆಕ್ಟ್. ಜೊತೆಟ್ ಶ್ರೀಯುತ ಶ್ರೀಧರ ಪೂಜಾರಿ ಬಿತ್ತ ತಿಂಗಳಡಿ ಮಿರುಳ್ಳೇರು ರಾಮಾಂಜನೇಯ ಗೆಳೆಯರ ಬಳಗ ಮೈರ ನೆತ್ತ ಮಾತಾ ಕಾರ್ಯಕ್ರಮಡ್ಲ ಕರೆನ ಮಾತಾ ವರ್ಷದ ಕಂಬಳಡ್ಲ ಭಾಗವಹಿಸೋದು ಸಾಕಾರ ಮತ್ತೊಂದು ಬತ್ತಿನಾರು. ಈರ ಉಪಸ್ಥಿತಿಯನ್ನು ಗುರುತಿಸುವ ಒಂದು ಪ್ರೀತಿಪೂರ್ವಕವಾದ ಸ್ವಾಗತನ ಕೊರೊಂದುಲ್ಲೆ. ಶ್ರೀಯುತ ಸುರೇಶ್ ಮೈರ ಶಾಲಪಾಡದಾರನ ಕಾರ್ಯಕ್ರಮದ ವೇದಿಕೆಗೆ ಸ್ವಾಗತಿಸುವ ಬಂದು ವಿನಂತಿ ಬಂದೊಂದುಲ್ಲೆ. ಶ್ರೀಯುತ ಸದಾನಂದ ಪೂಜಾರಿ ಮೊದಲಾಡಿ ಎಂಗ್ಲ ಗುರಿಕಾರ್ ಪ್ರಗತಿಪರ ಕೃಷಿಕರು ಉದ್ಯಮಿಗಳು ಬಳಗದ ಹಿತೈಷಿಲು ಇರಗೆ ಕಕ್ಕೆಪದವದ ಮೈರದ ಬರ್ಕೆಜಾಲದ ಸತ್ಯಧರ್ಮ ಜೋಡುಕರೆ ಕಂಬಲಕೋಟೆಗೆ ಪ್ರೀತಿಪೂರ್ವಕವಾದ ಸ್ವಾಗತ ಕೊರೊಂದುಲ್ಲೆ. ಶ್ರೀಯುತ ಸದಾನಂದ ಪೂಜಾರಿ ಮೊದಲಾಡಿ ಮೇರೆಗೆ ಶ್ರೀಯುತ ಸುರೇಶ್ ಮೈರ ಶಾಲದ ಮಾನಾತಿಗೆ ಕಾರ್ಯಕ್ರಮದಲ್ಲಿ ಎಸೆಗೆದುಕೊಂಡು ಬಂದು ವಿನಂತಿ ಬಂದೊಂದುಲ್ಲೆ. ಹಲೋ ಓ ಓ ಓ ನಾವಿರ್ದ ಮಲ್ಲರನ ಸಾಲು ನಮ್ಮ ಎಣ್ಣಿನಾಥ ಬೇಗ ಮಲ್ದ ಜಾರ್ನಿಲ್ ಬಾರಿ ಬಾರಿ. ಪೊರ್ತಾಣ್ 13 ಸಾಲದ ಪೊರ್ತಾತನ್. ಪೊರ್ತು ಬಾರಿ ಹೆಚ್ಚಾಣ. ನಾವಿರ್ದ ಎಲ್ಲೆಲ್ಲ ಸಾಲನ್ನ ಜಲ್ದಿ ಬಲ್ಪಡೋಣ ಅಂದೆ ಎಲ್ಲ ನಗಲು ಕರೆಕ್ಟ್ ಬರ್ನಾಗ ತಡ ಬಂದಿದ್ದಾರೆ ಐತ ಮಟ್ಟಿಗೆ ಮಾಂತರಿಗಳ ಒಟ್ಟು ಬುಡ್ನಾಗ ಅಂತ ಪೊರ್ತಾಣ್. ಚೂರು ಸಮಯದ ಪ್ರಜ್ಞೆ ನಲ್ಲ ಒಂದೇ ಬೇಗ ಬುಂಡ ಎರ್ಲು ಮಂತ ಒತ್ತುವ ಧರ್ಮ ಸರಿ ಮ- ಸರಿ ಮ- ಬೆಳ್ಳಾರ ಗೊತ್ತಲ್ಲ. ಕುಂಟೆ ಪ್ರಮೋದ್ ಸುರೇಶ್ ಶೆಟ್ಟರ್ ಮೇಲೆ ವೇದಿಕೆಡೆ ಸತ್ಯ ಕರೆಕ್ಟ್. ಕೌಡೂರು ಶ್ರೀಯುತ ತುಷಾರ್ ಮಾರಪ್ಪ ಭಂಡಾರ 15 ನಂಬರ್ದಲ್ಲಿ. ಇಸುಬು ಅಜಿಲಮುಗುರು ನಡುಮುಗುರು ಕಬಡ್ಡಿ ತಂಡದ ಹಿರಿಯ ಕಬಡ್ಡಿ ಆಟಗಾರರು ರಾಮಾಂಜನೇಯ ಮೈರದ ಹಿತೈಷಿಲು ಈ ಪೊರ್ತುದ ವೇದಿಕೆ ಎಂಕ್ಲ ಜೊತೆ ಅಣ್ಣ ಎರ್ಮಾಳ ಪುಚ್ಚೋಟ ಬೇಡದಕ್ಲ ಕಕ್ಕೆಪದವು ಮೊರಂಪ್ಲಾಡಿ ದಕ್ಲ ನಿಖಲ್ ಬರಡು. ಶ್ರೀಯುತ ಅನಿಪ್ ಪಟೇಲ್ ಎರ್ಮಾಳ್ ಭಟ್ಟು, ಎ, ಜೈ ಭಾರತ್ ಕಕ್ಕೆಪದವು ಮೊರಂಪ್ಲಾಡಿ ಬಿ. ಮಾಲಕೀರ್ ಬೊಕ್ಕ ರಾಮಾಂಜನೇಯ ಗೆಳೆಯರ ಬಳಗ ಮೈರ ನೆತ್ತ ಪ್ರಾರಂಭಿಕ ದಿನೊಡ್ದು ಇನಿಮುಟ್ಟ ಆಪಣ ಮಾತ ಕಾರ್ಯಕ್ರಮಗಳ ಭಾಗವಹಿಸುವುದು ಸಾಕಾರ ಮತ್ತು ಬತ್ತಿನಾರೆ. ಹೀಗೆ ಪ್ರೀತಿಪೂರ್ವಕವಾದ ಸ್ವಾಗತ ಉಂತಲೆ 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 ನಡಪ ಒಂದು ಪೋರಕ್ಕೆ ಉಂತಲೆ. ಶಿವಾನಂದ ಮೇರ ಶಾಲಪಾರ್ದು ಅನಿಪ್ ಪಟೇಲ್ ಬೆಟ್ಟು ಮೇರನ್ನು ಬಾರಿ ಎದುರು ಎದುರು ಪೋಪಾರ್ ನಿಕ್ಲೆ. ಕಾರ್ಯಕ್ರಮದ ವೇದಿಕೆಡೆ ಶ್ರೀಯುತ ಅನ್ವೇಷ್ ಕಕ್ಯ ಪಂಚದುರ್ಗ ಇಂಡಸ್ಟ್ರೀಸ್ ಮಾಲಕಿರೆ ಎಂಗ್ಲ ದಿವಂಗತ ಹರೀಶ್ ಕುಮಾರ್ ಕಕ್ಯ ಮೇರ್ನ ಸುಪುತ್ರೆ ಶ್ರೀಯುತ ಅನ್ವೇಷ್ ಕಕ್ಯ ಪದವು ಅನ್ವೇಷ್ ಕಕ್ಯ ಇರೆಗ್ಲ 16ನೇ ವರ್ಷದ ಸತ್ಯಧರ್ಮ ಜೋಡುಕರ ಕಂಬಳ ಕೊಟ್ಟಗೆ ಪ್ರೀತಿಪೂರ್ವಕವಾದ ಸ್ವಾಗತ ಕೊಡೊಂದುಲ್ಲೆ. ಶ್ರೀಯುತ ಸುರೇಶ್ ಮೇರ ಶಾಲಪಾಡದಾರನ ಕಾರ್ಯಕ್ರಮದಲ್ಲಿ ಎಸಗೆದುಕೊಂಡು ಬಂದು ವಿನಂತಿ ಮತ್ತೊಂದುಲ್ಲೆ. ಬೆಳ್ಳಾರ ಕೊಂಟೆಪಣಿ ಗೊತ್ತು ಪ್ರಮೋದ್ ಸುರೇಶ್ ಶೆಟ್ಟರ್ನೆಲ್ಲ ಧರ್ಮ ಕರೆಕ್ಟ್. ಕೌಡರ ಬೇಡು ತುಷಾರ್ ಮಾರಪ್ಪ ಭಂಡಾರನ ರಡ ನಂಬರ್ದಲ್ಲಿ ಸತ್ಯ ಕರೆಕ್ಟ್. ಧರ್ಮಕರೆ ಬೆಳ್ಳಾರಿ ಕುಂಟುಪಣಿ ಗುತ್ತದಾಗಲಿಗೆ ಸತ್ಯಕರೆ ಕೌಡೂರು ಬಿಟ್ಟು ತುಷಾರ ಮಾರಪ್ಪ ಭಂಡಾರ. ಬಿಡೋಣ, ಬಿಡೋಣ. ಅದು ಬೆಳಿಗ್ಗೆ ನಾವರ್ದಲ್ಲಿ ತಯಾರಿ ಪಡೋಣ. Ramanjaneya ಗೆಳೆಯರ ಬಳಗ ಮೈರ ನೆತ ಮಾತ ಜವನೇರು ಒಂದ್ಸತಿ ಗಮನಿಸೋಡು. ಅಲ್ಪ ಪಾರ್ಕಿಂಗ್ ದಲ್ಪ ಒಂಚೂರು ಬ್ಲಾಕ್ ಆಫ್ ನಂಚಿನ ವ್ಯವಸ್ಥೆ ಒಂದುಂಡು. ದೇದಿದ್ ರಾಮಾಂಜನೇಯ ಗೆಳೆಯರ ಬಳಗ ಮೈರ ನೆತ್ತ ಜವನೇರ ಸ್ವಯಂ ಸೇವಕರ ಕ್ಲಿಯರ್ ಮಾತೋಲರ ಒಂದ್ಸತಿ ಪಾರ್ಕಿಂಗ್ the ವ್ಯವಸ್ಥೆ ಪೋಡು ಪಂಚಿನ ವಿನಂತಿ ಮತ್ತೊಂದುಲ್ಲೆ. ಅಣ್ಣ ರಡ್ಡು ಪಾಲ್ದಕ್ಕಲು ಗಂತಡು ಅಂತಲ್ಲ, ಇದಕ್ಕ ಗಂತಡು ಅಂತಲೆ ರಡ್ಡು ಪಾಲ್ದಕ್ಕಲು ಪಿರಬಲೆ. ಎಂಗಲ್ನ ಪಿರಬಲೆ. ಊರುದ ಹಿರಿಯಾರು, ಎಂಗಲ್ನ ಮಾರ್ಗದರ್ಶಕ ಪಿರಬಲೆ ಪಿರಬಲೆ. ರಾಮಾಂಜನೇಯ ಗೆಳೆಯರ ಬಳಗ ಮೈರದ ಜವನೇರಿಗೆ ಒಂಜಿ ರೀತಿಯ ಪ್ರೋತ್ಸಾಹಕರು ಶ್ರುತ ಗಣೇಶ್ ಆಚಾರ್ಯ ಮಜಲು ಇರನ ಉಪಸ್ಥಿತಿ ಈ ಕಾರ್ಯಕ್ರಮಕ್ಕೆ ಪೊರ್ಲು ಕೊಡ್ತುನು ಪನ್ಪನಿ ಪೊರ್ತುರು ಪನೊಂದು ಇರಗೆ ಪ್ರೀತಿಪೂರ್ವಕವಾದ ಸ್ವಾಗತ ಕೊರೊಂದುಲ್ಲೆ. ಶ್ರುತ ವಸಂತ ಪೂಜಾರಿ ಡೆಚ್ಚಾರು ಅವ್ರು ಉಂತಲೆ, ನಿಕುಲು ಅಡೆಗೆ ಉಂತಲೆ. ವೇದಿಕೆಗೆ ನಿಕುಲು ಉಂತಲೆ. ಸ್ವಾಗತ ವಿನಂತಿ ಮತ್ತೊಂದುಲ್ಲ. ಶ್ರುತ ವಿನ್ಸೆಂಟ್ ವೇಗಸ್ ಅಣ್ಣ ನಿಕುಲು ಅಡೆಗೆ ಉಂತಲೆ, ಅಡೆಗೆ ಉಂತಲೆ, ಎದುರು ಎದುರು ಪತ್ತೊಂದು ಪೋರ್ಚಿ. ಪ್ರಗತಿಪರ ಕೃಷಿಕರು, ಎಂಗ್ಲ ಬಾರಿ ಆತ್ಮೀಯರು ಕಾರ್ಯಕ್ರಮದ ವೇದಿಕೆಗೆ ಆಗಮಿಸೋಡು. ಇರಗೆ ಪ್ರೀತಿಪೂರ್ವಕವಾದ ಉಂತಲೆ, ಉಂತ ಸರಿ ಮಲ್ಪ, ಉಂತ ಸರಿ ಮಲ್ಪ ಅಡೆಗೆ. ಈ ಪುರ್ತದ ವೇದಿಕೆಗೆ ಗೌರವಾನ್ವಿತ ಚಲನಚಿತ್ರ ನಟರು ಶರಣ್ ವೇಣೂರು ಮೇರೆ ಆಗಮಿಸುವಂದುಲ್ಲೆರು. ಅರೆಗೆ ಪ್ರೀತಿಪೂರ್ವಕವಾದ ಸ್ವಾಗತ. ಒಂಜಿ ಎಡ್ಡೆ ಬ್ಯಾಂಡದ ಸೊರಟಾರಿನ ವೇದಿಕೆದ ಬಿತ್ತು ಸ್ವಾಗತಿಸೋಡು ಬಂದು ವಿನಂತಿ ಬಂದಲ್ಲ. ಧರ್ಮಕರ ಬೆಳ್ಳಾರ ಕುಂಟು ಬಣಿತು ಸತ್ಯಕರ ಕೌಡೂರು ಬೀಡ್ದಾಗ್ಲೇ. ಬಲೆ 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 ಬುಡಣೆ ಬಲೆ. ಭಾರತ ದೀಕ್ಷೆ ತೂಬುನಂಚಿನ ಕಂಬಳ ಈ ಪೊರ್ತುಡು ಮಸ್ತ್ ಜನ ಕಂಬಳ ತೂವರಂದು ಬಾರಿ ದೂರುಡು ಬತ್ತನಗಲೇರು. ಧರ್ಮಕರ ಬೆಳ್ಳಾರ ಕುಂಟುಮಣಿ ಗುತ್ತು ಪ್ರಮೋದ್ ಸುರೇಶ್ ಶೆಟ್ಟರ್ನಲ್ಲಿಗೆ ಸತ್ಯಕರ ಕೌಡೂರು ಬೀಡು ತುಷಾರ ಮಾರಪ್ಪ ಬಂಡರ ಡನ್ನಮರದಲ್ಲಿಗೆ ನಿನ್ನ ಬಿರಿಕ ನಾವಿರದ ಎಲ್ಲಿರನ ಸಾಲೆ ಐತ ಬಿರಿಕ ಬಲ್ಲುದ ಮಲ್ಲಿರನ ಸಾಲೆ ಐತ ಬಿರಿಕ ಬಲ್ಲುದ ಎಲ್ಲಿರನ ಸಾಲ್. ಅಣ್ಣ ಒಂದು ದುಂಬ ಬೇರೆ ಫೋನ್ ಇಪ್ಪನ ರಡ್ಡು ಪಾಲ್ದಕ್ಕಲ ಆತ ಪೊರ್ಲು ಉಂತು ದಿಪ್ಪನ ದಾಯ್ ಬೊಬ್ಬೆ ಬಾಡುವಾರು ಪಿರಾవుಡು. ಬಲೆ ಬಲೆ ರಡ್ಡು ಪಾಲ್ದಕ್ಕಲು ಸರಿ ಮಲ್ತದ ಬಲೆ, ಸರಿ ಮಲ್ತದ ಬಲೆ, ಆಪ್ಲಕ್ಕನೆ ಬಲೆ, ಬುಡ್ರಣಿ ಬಲೆ ಬಲೆ. ಪ್ರಾಯೋಗಿಕವಾದ ಟೈಮ್ ರೈತ ಅಳವಡಿಸಾದ ಸರಿ ಮಲ್ ಸರಿ ಮಲ್ ಸರಿ ಮಲ್ ಸರಿ ಮಲ್ ತುತ್ತಲ ಅಡೆಗೆ. ನನ್ನೆಲ್ಲ ಬೇಗ ಬುಡ್ಜರನ್ನ ಸೆನ್ಸಾರ್ಗೆ ಬುಡ್ಪುನಂಚಿನ ವ್ಯವಸ್ಥೆಗೆ ನಮ್ಮ ಬರೋಡಾಪ. ಈ ಪೊರ್ತುದ ಟೈಮ್ ಇರು ಬುಡ್ಜರ್ನ ಕಕ್ಕೆ ಪದವದ ದೊಡ್ಡ ಮಿನಿಟ್ದ ಸತ್ಯಧರ್ಮ ಕಮಲಕೂಟದ ಸೈರನ್ಗೆ ಬುಡ್ಪುನ ಈ ಪೊರ್ತುದ ವ್ಯವಸ್ಥೆ ಬರೋಡಾಪ. ಶ್ರುತ ಶರಣ್ ಗಬ್ಬರ್ ಸಿಂಗ್ ಸಿನಿಮಾದ ನಾಯಕ ನಟರು ಎಂಗಲ್ನ ಪ್ರೀತಿದಲ್ಲೇ ಅಡೆಗೆ, ಅಡೆಗೆ ಉಂತಲೆ, ಅಡೆಗೆ ಉಂತಲೆ. ಬಂದಿತ್ತ ಕಾರ್ಯಕ್ರಮದ ವೇದಿಕೆಗೆ ಬತ್ತದ ಎಂಗ್ಲ ಜೊತೆಟ್ಟು ಒಟ್ಟಾದರು. ಶ್ರುತ ಶರಣ್ ಉಂತಲೆ, ಉಂತಲೆ, ಮಾತ ಕಮಲಾಭಿಮಾನಿ ಉಂತಲೆ. ಬಂಧುల ಪರವಾದ ರಾಮಾಂಜನೇಯ ಗೆಳೆಯರ ಬಳಗ ಮೈರ ನೇತ ಜವನೇರನ ಪರವಾದ ಪ್ರೀತಿಪೂರ್ವಕವಾದ ಸ್ವಾಗತ ಕೋರದುಲ್ಲೆ. ಶಿವತರಣ ರಂಜಿತ್ ಮೈರ ಶಾಲಪಾಡದ ಕಾರ್ಯಕ್ರಮದ ವೇದಿಕೆಗೆ ಸ್ವಾಗತಿಸೋಡು ಬಂದು ವಿನಂತಿ ಮತ್ತೊಂದುಲ್ಲೆ. ಅಣ್ಣ ಬಾರಿ ಪೊರ್ತಾಂಡು ರಡ್ಡು ಪಾಲ್ದಕ್ಕಲು ಸತ್ಯಕರ ಕೌಡೂರು ಬೀಡ್ದಾಗ್ಲಿಗೆ ಪ್ರತಿ ಸರ್ತಿ ದುಂಬ ಬೇರೆ ಫೋನ್ ಇಪ್ಪನ ತಂದು. ನನ್ನ ಕಂಬಳದ ಸ್ಪರ್ಧೆ ಮಾತ್ರ ಸೀಮಿತ. ಬಲೆ ಬಲೆ. ಜಲ್ದಿ ಬುಂಡೆ ಇಡೆ ದುಂಬುದ ದಿನ 2 ಮಿನಿಟ್ದ count down time. ಪಿರೂರಿ ಎಂಗ್ಲ ಬಾರಿ ಆತ್ಮೀಯರು, ಪ್ರಗತಿಪರ ಕೃಷಿಕರು, ಪ್ರತಿ ವರ್ಷದ ಕಂಬಳಗಳ ಆಗಮಿಸಿದ ಎಂಗ್ಲ ಜೊತೆಟ್ ಸ್ವಯಂ ಸೇವಕರಾದ ಕೆಲಸ ಮನ್ಪುನಾರು ಶ್ರೀಯುತ ವಿನ್ಸೆಂಟ್ ವೇಗಸ್ ಹೊಸಪಟ್ಟಣ ಬಜಿರೆ ಇನ್ನೆಲ್ಲ ಈ ಕಾರ್ಯಕ್ರಮದ ವೇದಿಕೆ ಉಳ್ಳೇರು. ಇರಗೆ ಪ್ರೀತಿಪೂರ್ವಕವಾದ ಸ್ವಾಗತ ಕೋರೊಂದುಲ್ಲೆ. ಶ್ರೀಯುತರಣ ಉಂತಲೆ ಅಡೆಗೆ, ದಿನೇಶ್ ಅಡೆಗೆ ಪೂಜಾರಿ ಕುಕ್ಕಾಜೆ ಬಳಗದ ಅಧ್ಯಕ್ಷರು ಶಾಲದ ಮಾನಾತಿಗೆ ಕಾರ್ಯಕ್ರಮದಲ್ಲಿ ಎಸೆಗೆದುಕೊಂಡು ಪಂಚಿನ ವಿನಂತಿ ಮತ್ತೊಂದುಲ್ಲ. ಈ ಪೊರ್ತುದ ಕಾರ್ಯಕ್ರಮದ ಶ್ರೀಯುತ ಮೋಹನ್ ಶ್ರೀಯಾನ್ ಪ್ರಜಾವಾಣಿ ಪತ್ರಿಕೆದ ಸಂಪಾದಕರು, ಒಕ್ಕಾಡಿಗೋಳಿ ಕಂಬಳದ ಒಂದು ವ್ಯವಸ್ಥಾಪಕರು, ಇರ್ನ ಗೌರವ ಉಪಸ್ಥಿತಿಯನ್ನು ಗುರುತಿಸುವ ಒಂದು 12ನೇ ವರ್ಷದ ಸತ್ಯಧರ್ಮ ಜೋಡುಕರೆ ಕಂಬಳಕೋಟಗೆ ಪ್ರೀತಿಪೂರ್ವಕವಾದ ಸ್ವಾಗತ ಕೋರದಲ್ಲೇ. ಧರ್ಮಕರೆ ಬೆಳ್ಳಾರಿ ಕುಂಟುಮಣಿ ಗುತ್ತು ಪ್ರಮೋದ್ ಸುರೇಶ್ ಶೆಟ್ಟರಿಗೆ ಸತ್ಯಕರೆ ಕೌಳೂರು ಮೇಡು ತುಷಾರ್ ಮಾರುತ್ ಪಾಂಡರ ಡನ್ ನಂಬರ್ ಈಗ. ಧರ್ಮಕರುತ್ತ ಧರ್ಮಕರುತ್ತ ಬೆಳ್ಳಾರ ಕುಂಟುಮಣಿ ಗುತ್ತು ಪ್ರಮೋದ್ ಸುರೇಶ್ ಶೆಟ್ಟರನ 12.88 12.94. ನಾವ್ದು ಎಲ್ಲೆಲ್ಲಿ ಬರ್ತಾರೆ? ಬರ್ತಾರೆ ಬರ್ತಾರೆ ಬರ್ತಾರೆ. ಅಳದಂಗಡಿದ ಪ್ರಸಿದ್ಧ ಬ್ಯಾಂಡ್ ತಂಡದ ವಾದಕರ್ನಕ್ಲೆ ಎಂಗ್ಲ ರಾಮಾಂಜನೇಯ ಮೈರಾ ಬೊಕ್ಕ ಮೈರದಪ್ಪೆ ಮಹಾಕಾಲಿನ ಮುನಿಯಾಲ ಉದಯ ಕುಮಾರ್ ಶೆಟ್ಟರ್ ನೆಲ್ಲು ಸತ್ಯಕರಡಿ ಕಡಬ ಅಂಗಡಿ ಮನೆ ನಾಗಪ್ಪ ನೆಲ್ಲು ಧರ್ಮಕರಡಿ ನೆತ್ತ ಬೆತ್ತ ಸಲ್ಲಕಲನ ಎರ್ಮಾಲ್ ಪುಚ್ಚುಡು ಬೇಡದಕಲ ಕಕ್ಕಪದ ಮೊರಂಪ್ಲಾಡಿದಕಲ. ಪ್ರೀತಿಪೂರ್ವಕವಾದ ಸ್ವಾಗತ ಕೋರದಲ್ಲೇ. ಶ್ರೀಯುತ ಸುನಿಲ್ ಮುಂಬೈ ಈರೆಗಲ ಕಾರ್ಯಕ್ರಮದ ವೇದಿಕೆಗೆ ಪ್ರೀತಿಪೂರ್ವಕವಾದ ಸ್ವಾಗತ ಕೋರಂದು ದೇದಿದೆ ವೇದಿಕದ ಮಿತ್ತ ಬಡೋಪನ್ ಬಂದು ವಿನಂತಿ ಮತ್ತೊಂದಿಲ್ಲ. ಕರೆಗೆ ಬರ್ತಾರೆ ತೇರ್ಲೋ? ಬರ್ತಾರೆ ಬರ್ತಾರೆ. ಅರುಣ್ ಮುನಿಯಾಲ್ ಉದಯ್ ಕುಮಾರ್ ಶೆಟ್ಟರ್ನೆರ್ಲಿಗೆ ಸತ್ಯಕರೆ ಸುನಿಲ್ ಕಡಬ ಅಂಗಡಿ ಮನೆ ನಾಗಪ್ಪರ್ನೆರ್ಲಿಗೆ ಧರ್ಮಕರೆ ಮುಂಬೈ ಧರ್ಮಕರೆ ಕಡಬ ಅಂಗಡಿ ಮನೆ ನಾಗಪ್ಪರಿಗೆ ಸತ್ಯಕರೆ ಮುನಿಯಾಲ್ ಉದಯ್ ಕುಮಾರ್ ಶೆಟ್ಟಿ ಸ್ವಾಗತಿಸೋಡು ವಿನಂತಿ ಮತ್ತೊಂದಿಲ್ಲ. ನೆತ್ತ ಬೆರಿತ ಸಾಲಗೆ ಎರ್ಮಾಳ ಪುಚ್ಚುಡು ಬೇಡದಕಲ ಕಕ್ಕೆಪದವು ಮೊರಂಪ್ಲಾಡಿದಕಲ ಕಕ್ಕೆಪದವು ಮೊರಂಪ್ಲಾಡಿದಕಲ ಬಲೆ ಬಲೆ ಕರತಲ ಬಲೆ. ಅರಣ್ಯ ಸಂಚಾರಿ ದಳದ ಆರಕ್ಷಕರು ಎಂಗಲ್ನ ಆಯ್ತು ಬರೀ ಉಡುಪಿ ಕೊರಂಗಪ್ಪಾಡಿ ರಘು ಪಡಮನೆ ವೀರ್ ಕರ್ಣ ಪ್ರಭಾಕರ್ ಹೆಗ್ಡೆ ವಜನ ನಂಬರ್ದಲ್ಲ ತೆಕ್ಕಾರು ಆನಂದ್ ಶರತ್ ಶೇಖರ ಪೂಜಾರನ ವಜನ ನಂಬರ್ದಲ್ಲ ಕಕ್ಕೆಪದವದ ಮೈರಾ ಬರ್ಕೆ ಚಾಲದ ಆಯ್ತು ಬರೀ ಹಳೆ ಅಂಗಡಿ ಕೊಪ್ಪಳದಕಲ್ಲ ಸತ್ಯಧರ್ಮ ಕಾಡಬೆಟ್ಟು ಕಾಡಬೆಟ್ಟು ಅಂತರದಕಲ ಬರಡು. ಹಲೋ ಓ ಓ ಟೈಮಿಂಗ್ ಚಾಲ್ ಮಂದ ಶ್ರೀಯುತ ಶಿವಾನಂದ ಮೈರಾ ಟೈಮ್ ಆನಟಕ ಅಪ್ಪು ಬರ್ಚಿ. ಕಪ್ಪಳದ ಪ್ರಧಾನ ಬಿಡೋಡು, ಬಿಡೋಡು. ಕಾರ್ಯಕ್ರಮದ ವೇದಿಕೆಗೆ ಸ್ವಾಗತಿಸೋಡು ವಿನಂತಿ ಮತ್ತೊಂದಿಲ್ಲ. ಸತ್ಯಕರೆ ಮುನಿಯಾಲ್ ಉದಯ್ ಕುಮಾರ್ ಶೆಟ್ಟಿಗೆ ಧರ್ಮಕರೆ ಕಡಬ ಅಂಗಡಿ ಮನೆ ನಾಗಪ್ಪರ್ನೆರ್ಲಿ. ಬಲೆ ಬಿಡೋಣ ಬಲೆ. ಮುನಿಯಾಲ ಉದಯ್ ಕುಮಾರ್ ಶೆಟ್ಟರ್ನೆಲ್ಲು ಸತ್ಯ ಕರೆಕ್ಟ್ ಕಡಬ ಅಂಗಡಿ ಮನೆ ನಾಗಪ್ಪರ್ನೆಲ್ಲು ಧರ್ಮ ಕರೆಕ್ಟ್. ಉಂತಲೆ ಉಂತಲೆ ಬುಡ್ರಾಣಿ ದಾಯ ತಡ ಮಲ್ಪೋರು ಉಂತಲೆ ಅಡಿಗೆ ಉಂತಲೆ ಅಡಿಗೆ ಉಂತಲೆ ನಡಪ ಹೊರ್ಚಿ ನಡಪ ಹೊರ್ಚಿ ರಡ್ಡು ಕರ್ತಗಲ್ಲ. ಹಲೋ ವಿಜಯಣ್ಣ. ಓ ಕಣಪ್ಪಲ ಇದೆ ಪಾಸ್ ಮುಗಿದನಿಗೆ. ಮುಗಿದಲ್ಲಿ ಬರಡಾಗ್ಲಿ ಮೂಜಿ ಪಾಲ್ನಾಗ್ಲಿ ಇಡ ಬರಡಣ್ಣ. ಅಕ್ಲೆ ಲೆತ್ತು ಪಂತಜಿಂದ ಪನೊಂದುಲ್ಲೇರು. ಓ ಲೆತ್ತು ಪಂತಜೆ ರಂದು ಪನೊಂದುಲ್ಲೇರು. ಸರಿ ಸರಿ ಶಿವಾನಂದ ಮೈರಾ ಬರೀ ಇಡ ಬರುಡಿರಿ ಕಂಬಳದ ವ್ಯವಸ್ಥಾಪಕರು ಈ ಬದಗೆ ಶಿವಾನಂದರೆ. ಕೊಡ್ತಾರೆ. ಮುನಿಯಾಲ್ ಉದಯ ಕುಮಾರ್ ಶೆಟ್ಟರಿಗೆ ಸತ್ಯಕರೆ ಕಡವಂಗಡಿ ಮನೆ ನಾಗಪ್ಪರಿಗೆ ಧರ್ಮಕರೆ. ಸತ್ಯಕರತ್ತ ಸತ್ಯಕರತ್ತ ಮುನಿಯಾಲ್ ಉದಯ ಕುಮಾರ್ ಶೆಟ್ಟರ್ನರ್ಲು 11.91 15.47. ಎರ್ಮಾಳು ಪಿಚ್ಚೊಟ್ಟು ಬೇಡು ಬಾಲಚಂದ್ರ ಲೋಕಾಯ ಶೆಟ್ಟರ್ನ ಭಜನಾ ನಂಬರದಲ್ಲಿ ಸತ್ಯ ಕರೆಕ್ಟ್ ಕಕ್ಕಬದವ ಮರಂಪ್ಲಾಡಿ ಭುವನ್ ಪೂಜಾರನ ರಡ ನಂಬರದಲ್ಲೋ ಧರ್ಮ ಕರೆಕ್ಟ್ ನೆತ್ತ ಬೆರಿತ ಸಾಲಕಲ ಉಡುಪಿ ಕೊರಂಗ್ರಪಾಡಿ ಪಡುಮನೆ ವೀರ್ ಕರ್ಣ ಪ್ರಭಾಕರ್ ಹೆಗ್ಡೆರ್ನ ಭಜನಾ ನಂಬರದಲ್ಲೋಳ ತೆಕ್ಕಾರು ಆನಲ್ಕೆ ಶರತ್ ಶೇಖರ್ ಪೂಜಾರನ ಭಜನಾ ನಂಬರದಲ್ಲೋ ಆಯ್ತು ಬರೀಕ್ ಕಾಡಬೆಟ್ಟು ಅಂತರ ಸೃಜನ್ ಸಂತೋಷ್ ಶೆಟ್ಟರ್ನೆಲ್ಲ ಹಳೆ ಅಂಗಡಿ ಕೊಪ್ಪಳ ನಂದಗೋಕುಲ ಕೃತಿ ಕೃಷ್ಣ ಪೂಜಾರನ ಒಂಜಿನ ನಂಬರದಲ್ಲೂ ಬರಡು ಆಯ್ತು ಬರೀಕ್ ಕಕ್ಕೆಪದವ ಅಂತರ ಕಾಸಿಂ ಬೇರನ ಒಂಜಿನ ನಂಬರದಲ್ಲೋಳ ಕಂಬಳಗ್ ಮುಕ್ಕುವ ಬದಿನಾರು ಕಟ್ಟೆ ನಿರಂತರ ಲತಾ ಲಕ್ಷ್ಮೀ ನಿವಾಸ ಸತೀಶರನ ಒಂಜಿನ ನಂಬರದಲ್ಲೂ ತಯಾರದು ಬರಡು ವ್ಯವಸ್ಥಿತ ಆಯ್ತು ಬರೀಕ್ ನಲ್ಲೂರು ಪದಗೋಳಿ ದಕ್ಕಲ್ಲ ಕಕ್ಕೆಪದವು ವಾಲ್ಟರ್ ರೋಡ್ ಮಹಮ್ಮಾಯ್ದಗಲ್ಲ ಆಯ್ತು ಬರೀಕ್ ಮೂರುಗೋಳಿ ಎ ಲೊರೆಟ್ಟ ಕೂರಿಯಾಳ ಬಿ ನಾವರದೆಲ್ಲ ಸಾಲದಕಲವು. ಸಾಲ್ಗೆ ತಡ ಮಲ್ಪಂದ ಕರೆ ತೊಲೆ ಬರೋಡೆ. ಅಣ್ಣ ಮಾಳ ದಿನೇಶ್ ಗಂತದ ಗಂತದಡೆ ಕೂಡ್ಲೆ ಬರೋಡಿರು ಮಾಳ ದಿನೇಶ್. ಅಣ್ಣ ಯಾರು ಪಕರ್ಲೆ? ವಾ ಲೆತ್ತುಂತಲೆ ಲೆತ್ತುಂತಲೆ ಅಡಿಗೆ. ನೆವಂತ ಕಟ್ಟೆ ಮಲ್ತು ತೋಡು ಬಲೆ ಬಲೆ. ಶಿವಾನಂದರೆ ಶಿವಾನಂದ್ ಮೈರಾ ಒಂದು ಇಂಚು ಬರ್ಪಾರ. ಬಲೆ ಬಲೆ ಲೆತ್ತುಂತಲೆ ಬಲೆ ಬುಡ್ರಾಣೆ. ರಾಮಾಂಜನೇಯ ಎರ್ಮಾಲ್ ಪುಚ್ಚೊಟ್ಟು ಬಿಡಿ ಬಾಲಚಂದ್ರ ಲೋಕೇಶ್ವರ ಒಂಜಿ ನಂಬರ್ ಸತ್ಯ ಕರೆಕ್ಟ್. ಕಕ್ಕೆವದ ಪುರಂಪ್ಲೋಡಿ ಭುವನ ಪುಷಾರ್ ರಡ್ಡ ನಂಬರ್ ಧರ್ಮ ಕರೆಕ್ಟ್. ಸತ್ಯ ಕರುತ್ತ ಸತ್ಯ ಕರುತ್ತ ಎರ್ಮಾಲ್ ಪುಚ್ಚೊಟ್ಟು ಬೀಡು ಬಾಲಚಂದ್ರ ಲೋಕೇಶ್ವರನ ಒಂಜಿ ನಂಬರ್ 11.94. ಉಡುಪಿ ಕೊರಂಗಪಾಡಿ ಪಡಮನೆ ವೇರ್ ಕರುಣಾ ಪ್ರಭಾಕರ್ ಹೆಗ್ಡೆರ್ನ ವಂಜನಾ ನಂಬರದಲ್ಲೂ ಧರ್ಮ ಕರೆಟ್. ತೆಕ್ಕಾರು ಆಣಲಿಕ್ಕೆ ಶರತ್ ಶೇಖರ ಪೂಜಾರನ ವಂಜನಾ ನಂಬರದಲ್ಲೂ ಸತ್ಯ ಕರೆಟ್. ಅಣ್ಣ ನೆತ್ತು ಬೆರಿತ ಸಾಲಕಲ್ಲ ಹಳೆ ಅಂಗಡಿ ಕೊಪ್ಪಳದಕಲ್ಲ ಕಾರಬೆಟ್ಟು ಅಂತರದಕಲ್ಲ ಬತ್ತರ ಅಟ್ಟನೆಡೆ ಕಕ್ಕೆ ಪದವದ ಕಾರಬೆಟ್ಟು ಅಂತರ. ಗ್ರಾಮೀಣ ಭಾಗಡು ಕರಿಣ ಉಳ್ಳರ. 15 ವರ್ಷದ ಬೊಕ್ಕ ಹಳೆ ಅಂಗಡಿ ಕೊಪ್ಪಳ. ನಿರಂತರ ಕಂಬಳಕೂಟ ಆಯೋಜನೆ ಆಯಿತು. 16ನೇ ಬತ್ತರ. ವರ್ಷದ ಕಂಬಳದ ಸಂಭ್ರಮ ನಮ್ಮ ಮಾತು ಸೇರಿದ ಈ ಭಾಗದ ಆಯ್ತು, ಬೆರಕೆ ಕಂಬಳಕೂಟ ಕಕ್ಕೆ ಪದವ ಆಯೋಜನೆ ಅಂತರ ಈ ಆಗುವುದನ್ನ ಕೊಂಚ ಮುಕ್ಕುಳಿ ಬತ್ತಿನಾರ್ ಕಟ್ಟೆ. ಸಹಕಾರ ಹಣಬಲೆ. ಬರಲು. ವಿಶೇಷವಾದ ಈ ಪೊರ್ತದ ವೇದಿಕೆಡೆ ಎಂಗಲ್ನ ವಾಲ್ಟರ್ ರೋಡ್ರಿಗಸ್ ವಲ್ಟಿಮಾಮ್ ಬಾರಿ ಪ್ರೀತಿಡಿ ಕರಿನ ಮಾತ ವರ್ಷದ ಕಾರ್ಯಕ್ರಮಗಳ ಭಾಗವಹಿಸದೆ ಎಂಗಲ್ನ ಕಂಬಳಗೆ ವಿಶೇಷವಾದ ಸಹಕಾರ ಮಂತೊಂದು ಬರ್ಪುನತ ಜೊತೆಟ್ ಇನ್ಲ ಈ ಪೊರ್ತದ ವೇದಿಕೆ ಉಳ್ಳೇರಿ ಗೌರವಾನ್ವಿತ Walter Rodrigues ಬಿಶಿ road ಬಂಟ್ವಾಳದ ಉದ್ಯಮಿಲು ಇರಗೆ ಪ್ರೀತಿಪೂರ್ವಕವಾದ ಸ್ವಾಗತ ಕೊರದಲ್ಲೇ ಶಿವತರಣೆ ಶಿವತ ದಿನೇಶ್ ಪೂಜಾರಿ ಕುಕ್ಕಾಜೆ ಬಳಗದ ಅಧ್ಯಕ್ಷರು ಶಾಲದ ಮಾನ ಅತಿಗೆಡೆ ಕಾರ್ಯಕ್ರಮಕ್ಕೆ ಸತ್ಯ ಕರೆಟ್ ಸ್ವಾಗತಿಸುವ ತೆಕ್ಕಾರು ಆಣಲಿಕ್ಕೆ ಶರತ್ ಶೇಖರ ಪೂಜಾರನ ವಂಜನಾ 5 ನಂಬರದಲ್ಲೂ. ನಿಮಿಷದ ಪುರ್ಸೊತ್ತು ಕೊರಲಿ ನನಗೆ ಸಾಲೆ ಪರಂಡು ವೇದಿಕೆ ದಾರಡ 5 ನಿಮಿಷ. ಧರ್ಮ ಕರೆಕ್ಟ್. ಓ. ಓ ಓ ಓ 16ನೇ ವರ್ಷದ ಆ ಕಕ್ಕೆ ಪದವದ ಸತ್ಯಧರ್ಮ ಜೋಡುಕರೆ ಕಂಬಳ ಕೂತಾಡೆ ಆ ನಾವರದ ಮಲ್ಲ ವಿಭಾಗದ 29 ಪಾಲ್ ಪಡೆದಿರ್ತಾರಣ್ಣ. ಆ 14 ಜೊತೆಯಲ್ಲಿ ಕೂಟುಡೋರಿದ್ದಾರೆ. ಹ್ಮ್ pre quarter final ಸಾಲು ನಿರ್ಣಯ ಮಲ್ಪರ್ಲ ಕರೆ ನಿರ್ಣಯ ಮಲ್ಪರ್ಲ. ಆ ಹೊಸ್ಮಾರು ಸುರೇಶಿ ರತ್ನ ಸದಾಶಿವ ಶೆಟ್ರಿ ಆ ಕಕ್ಕೆಪದವ ಪೆರಿಂಗಾಲ್ ಬಾಬು ತನಿಪ್ಪ ಗೌಡ್ರಿ ಆ ಮಾಣಿನಾಗು ಸಂಜೀವ್ ಶೆಟ್ಟರ್ನ ಎ ಮಾಣಿನಾಗು ಸಂಜೀವ್ ಶೆಟ್ಟರ್ನ ಬಿ ಎಲ್ ಎನ್ ಪರವಾದ ಮಾಣಿನಾಗು ಸಂಜೀವ್ ಶೆಟ್ರಿ ಹ್ಮ್ ಬೆಳಿಪಾಡಿ ಕೈಪ ಕೇಶವ ಮಾಂಕು ಬಂಡಾರ್ ಆ ಬೋಳದಗುತ್ತು ಸತೀಶ್ ಶೆಟ್ಟರ್ನ ಎ ಬೋಳದಗುತ್ತು ಸತೀಶ್ ಶೆಟ್ಟರ್ನ ಬಿ ಎಲ್ ಎನ್ ಪರವಾದ ಬೋಳದಗುತ್ತು ಸತೀಶ್ ಶೆಟ್ರಿ ಆ ನೂಜಿಪ್ಪಾಡಿ ಡಾಕ್ಟರ್ ಪ್ರವೀಣ್ ಹೊಳ್ಳೆರೆ ನಕ್ರ ಮಹೋದರ ನಿವಾಸ ಇಶಾನಿ ನಾರಾಯಣ ಭಂಡಾರ್ ಆ ಪಿತ್ರೋಡಿ ಕಲಾಯಿ ಬೈಲು ಸ್ನೇಹ ಚೇತನ್ ಸುವರ್ಣರು ಆ ಮುಗ್ಗದೈಪಿಲ ಪ್ರಶಾಂತ್ ವೆಂಕಪ್ಪ ಪೂಜಾರ್ರು ಆ ಕಟೀಲ್ ಕೊಡತ್ತೂರು ಕಿನ್ನಚ್ಚಲು ಲತಾ ಪ್ರಸಾದ್ ಶೆಟ್ರಿ ಆ. ಕಕ್ಕೆಬದವ್ ಕರತ್ಯಾರ್ ಭವಾನಿ ದೇಜಣ್ಣ ಶೆಟ್ರಿ ಹ್ಮ್ ನಾರೆಗುತ್ತು ಸಂತೋಷ್ ಕುಮಾರ್ ರೈ ಅಮರ್ದೀಪ್ ಆ ಅಲ್ಲಿಪ್ಪಾದ ದೇವಸಪಡೂರು ವಿಜಯ ವಿ ಕೋಟ್ಯಾನ್ರಿ ಆ ಬೆಳ್ಳಾರ ಕುಂಟುಪಡಿಗುತ್ತು ಪ್ರಮೋದ್ ಸುರೇಶ್ ಶೆಟ್ರಿ ಆ. ನಾವೆರ್ದ ಮಲ್ಲರ್ಲಿನ pre quarter final the ಸಾಲು ನಿರ್ಣಯ ಮಲ್ಪರ್ಲ ಕರೆ ನಿರ್ಣಯ ಮಲ್ಪರ್ಲ ಬರೋಡಣ. ಬುಡ್ರಣೆ ನಿಕುಲ್ ಬುಡ್ರಣೆ ರಡ್ಡು ಬಾಲಕ ಬುಡ್ರಣೆ. ಟಾಂಗಿಡ ನೀರಿಜಿಗೆ ಒಂಜಿ ನೀರ್ದಾರ ಒಂಜಿ ನೀರ್ದ ವ್ಯವಸ್ಥೆ ಮಲ್ಪಡಣ. ಅನ್ನ ಟಾಂಕಿದ ನೀರಿದ ವ್ಯವಸ್ಥೆ ದಕ್ಲೆ ಅಲ್ಲೊಂಜಿ ವ್ಯವಸ್ಥೆ ಅವಡು. ಎಕಡೆ ನಿಶಾಣಿ ದಲ್ಪ ನೀರು ದುವರೆ ಅಂತನಕ್ಲೆ ಚಿದಾನಂದ ರೈ ಕಕ್ಕೆ ಅಂಬೇರ ನೇತೃತ್ವದ ಒಂಜಿ ತಂಡ ಮುಜಿ ಜನ ಇತ್ತಾರೆ ಉಮೇಶ್ ಅಣ್ಣೆ. ಸರಿ ಮಲ್ ತುತ್ತಲೆ, ಸರಿ ಮಲ್ ತುತ್ತಲೆ. ಅಡಿಗೆ ಏರು ನಡಪವರ್ಚಿ, ಉಂತಲೆ ನಡಪವರ್ಚಿ. ಬಾಲಕೃಷ್ಣ ಅಂಚನ್ ಮೈರಾ. ನಿಕುಲ್ ನಡಪವರ್ಚಿ, ರಡ್ಡು ಕರ್ತಕುಲ ಚಿದಾನಂದ ರೈ ನಡಪವರ್ಚಿ ಕಕ್ಯ, ಉಂತಲೆ. ಶ್ರೀಯುತ ಧನಂಜಯ ಶೆಟ್ರಿ. ಉಡುಪಿ ಕೊರಂಕರಬಾಡಿ ಬಡವನ ವೀರ್ ಕರ್ಣ ಪ್ರಭಾಕರ್ ಹೆಗ್ಡೆ ಒಂಜಿ ನಂಬರ್ ಧರ್ಮ ಕರೆಕ್ಟ್. ತೆಕ್ಕಾರ ನಳಿಗೆ ಶರತ್ ಶೇಖರ್ ಪೂಜಾರ್ನ ಒಂಜಿ ನಂಬರ್ ಸತ್ಯ ಕರೆಕ್ಟ್. ಧರ್ಮಕರತ್ತ ಧರ್ಮಕರತ್ತ ಉಡುಪಿ ಕೊರಂಕರಬಾಡಿ ಪಡುಮನೆ ವೀರ್ ಕರ್ಣ ಪ್ರಭಾಕರ್ ಹೆಗ್ಡೆ ಒಂಜಿ ನಂಬರ್ 11.99. 12ನೇ ವರ್ಷದ ನಲ್ಲೂರ ಈ ಮಜಗೋಳಿ ಕಾರ್ಯಕ್ರಮದ ಶಿವಪ್ರಸಾದ್ ನಿಲಯ ವೇದಿಕೆಗೆ ದಿನೇಶ್ ಭಂಡಾರನ ಶ್ರೀಯುತ ರಡ ನಂಬರ್ದಲ್ಲಿ ಸತ್ಯ ಕರೆ. ದೇವರಾಜ್ ಕಕ್ಕೆ ಕಕ್ಕೆಬಲವ ಬದಲು ಮಹಮ್ಮೈ ಗೌತಮ್ ಕಂಬಳದ ಬಾಲಪ್ಪ ಗೌಡ ನೆರಳು ಧರ್ಮ ಕರೆಟೆ. ಹಲೋ. ಪೋಷಕರ ಅಭಿಮಾನಿಲು ನಲ್ಲೂರ ಮಜಗೋಳಿ ಶಿವಪ್ರಸಾದ್ ನಿಲಯ ದಿನೇಶ್ ಭಂಡಾರನ ರಡ ನಂಬರ್ದಲ್ಲಿ ಅಡ. ಸ್ವಯಂ ಸೇವಕರು. ಕಕ್ಕೆಪದವ ಮಹಮ್ಮೈ ಗೌತಮ್ ಗೌತಮ್ ಬಾಲಪ್ಪ ಗೌಡ ನೆರಳು ಸಾಲನ ಪತ್ತನ್ನು ನಡೆದವರ. ನಲ್ಲೂರ ಮಜಗೋಳಿ ಶಿವಪ್ರಸಾದ್ ನಿಲಯ ದಿನೇಶ್ ಭಂಡಾರನ ರಡ ನಂಬರ್ದಲ್ಲಿ ಗಿಡವನ್ನು ಬರಬೇರು. ಶಾಲದಮ್ಮ ನಾತಿಕಿಡರ ಕಾರ್ಯಕ್ರಮದಲ್ಲಿ ಎಸೆಗೆದುಕೊಂಡು ಬಂದ ವಿನಂತಿ ಮತ್ತೊಂದಿಲ್ಲ. ಈ ಪುಸ್ತಕದ ಕಾಂತಾವರ ಬೇಲಾಡಿ ವೇದಿಕೆಗೆ ಬಾವ ಅಶೋಕ್ ದಕ್ಷಿಣ ಕನ್ನಡ ಛತ್ರಿ. ಜಿಲ್ಲಾ ಪಂಚಾಯತ್ ಹಿರಿಯ ಪ್ರಾಥಮಿಕ ಶಾಲೆ ಹುಳಿ ಅಲ್ಲಿಪ್ಪಾದಕ್ಕಾಗಿ ನೆತ್ತ ನಮ್ಮನ್ನ ವಿನ್ಸೆಂಟ್ ಹುಲಿ ಬೈಲು ಪೆಂಟರ್. ನೆತ್ತ ಶಿಕ್ಷಕರು ಶ್ರೀಯುತ ಅಲ್ಲಿಪ್ಪಾದ ದೇವಸ್ಥಾನ ಅಕ್ಬರ್ ಅಲಿ ವಿಜಯ ವಿ ಕೋಟ್ಯಾನ್ ಸರ್ ವೇದಿಕೆದ ಮೆತ್ತುಲ್ಲರು. ಕನಪ್ಪಲ ಎಂಗ್ಲ ಇದ್ರಲ್ಲಿನ ಬರಿ ಕಡೇತ ಪಾಸ್. ಪ್ರೀತಿದ ಮಾಸ್ಟರ್. ನೀರು ತೂದುಕೊರ್ನ ಬಹುಮಾನದ ಮಾತ ಪಾಸ್ ವರ್ಷದ ತರಲು ಕಾರ್ಯಕ್ರಮಕ್ಕೆ ವಿನಂತಿ ಮಾಡ್ತೇನೆ. ಭಾಗವಹಿಸದೆ ಎಂಗ್ಲ ಜೊತೆ ಟಿಪ್ಪಣರು ಶ್ರೀಯುತ ಅಕ್ಬರ್ ಅಲಿ ಸರ್ಗ್ ಮಾತ ಕಮಲಾಭಿಮಾನಿ ಬಂಧುಲ ಅಣ್ಣ, ಹಳೆ ಅಂಗಡಿ ಕೊಪ್ಪಳದಕ್ಕೆಲ್ಲ ಕಾಡಬೆಟ್ಟ ಅಂತರದಲ್ಲ. ಪ್ರೀತಿಪೂರ್ವಕವಾಯಿನ ಸ್ವಾಗತ ಕೊಡುವುದಿಲ್ಲ. ಬಳಗದ ಹಳೆ ಅಂಗಡಿ ಕೊಪ್ಪಳದಕ್ಕೆಲ್ಲ ನಲ್ಲೂರ ಮಜಗೋಳಿ ಶಿವಪ್ರಸಾದ್ ನಿಲಯ ಮಾತ ದಿನೇಶ್ ವರ್ಷದ ಭಂಡಾರನ ಭಾಗವಹಿಸದೆ ಎಂಗ್ಲ ಜೊತೆ ಕಕ್ಕೆಪದವದಲ್ಲಿ ಸಾಲು ಬತ್ತೀರಾ? ಎಜೆಜಿ. ಹಾ, ಬರಡ ಗಿಡ ಒಂದರಡ. ಕೊಡ್ಪೇರು ಪಲ್ಲೆಣ ಪಲ್ಲೆ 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 ಅಡೇಗೆ ಸರಿ ಮಲ್ತ ಪನ್ನು ಹಾ ಹಾವು. ಶ್ರೀಯುತ ಚಿದಾನಂದ ರೈ ಕಕ್ಯ ಇತ್ತಾರ ನನ್ನ ಸತಿ ಬದುಕಿದರೆ ಬೆಲೆ ಶ್ರೀಯುತ ಚಿದಾನಂದ ರೈ ಕಕ್ಯ. ನಲ್ಲೂರು ಬಜಗೋಳಿ ಶಿವಪ್ರಸಾದ್ ನಿಲಯ ದಿನೇಶ್ ಭಂಡಾರನ ರಡ ನಂಬರ್ದಿರಲು ಸತ್ಯ ಕರೆಕ್ಟ್. ನಲ್ಲೂರು ಬಜಗೋಳಿ ಶಿವಪ್ರಸಾದ್ ನಿಲಯ ದಿನೇಶ್ ಭಂಡಾರ ರಡನ್ ನಂಬರ್ ಕಕ್ಕೆಪದವು ಮಹಮ್ಮೈ ಕಕ್ಕೆಪದವು ಮೊಹಮ್ಮೈ ಗೌತಮ್ ಬಾಲಪ್ಪ ಗೌಡರು ಸಾಲಿಗೆ ಪತ್ತಂದ ನಡೆದಾತ್ರ 12:45. ಅಣ್ಣ ಕಡಂದಲ ದಾಮಣ್ಣಿ. ಕಕ್ಕೆಪದವುದ ಮುಕ್ಕೋಪದಿನಾರ್ಲತೆ. ಹತ್ತತ್ತು ಕಾಡಬೆಟ್ಟು ಅಂತರ ಹಳೆ ಅಂಗಡಿ ಕೊಪ್ಪಳ ಪದ್ನಾಜಿನ ಸಾಲ್. ಕಾಂತಾವರ ಬೇಲಾಡಿ ಅಶೋಕ್ ಶೆಟ್ರು ಕನಪ್ಪಲ ಇದ್ದ ಕಡೆತ ಪ್ರಶ್ನೆ ತಂಡ ಬರುಡಿ. ಕಾಡಬೆಟ್ಟು ಅಂತರ ಸೃಜನ್ ಸಂತೋಷ್ ಶೆಟ್ಟರ್ ನೆರಳು ಸತ್ಯ ಕರೆಟ್. ಹಳೆ ಅಂಗಡಿ ಕೊಪ್ಪಳ ನಂದಗೋಕುಲ ಕೃತಿ ಕೃಷ್ಣ ಪೂಜಾರನ ವಂಜನಾ ನಂಬರದಲ್ಲೂ ಧರ್ಮ ಕರೆಟ್. ಅಣ್ಣ ಈ ಸಾಲ ಬೇರೆಕ್ ಕಕ್ಕೆಬದವು ಅಂತರ ಕಾಸಿಂಬೇರನ ವಂಜನ ನಂಬರದಲ್ಲ ಮುಕ್ವ ಬದಿನಾರ್ ಕಟ್ಟೆ ಲತಾ ಲಕ್ಷ್ಮೀ ನಿವಾಸ ಸತೀಶರನ ವಂಜನ ನಂಬರದಲ್ಲೂ ಬತ್ತಾರಣ. ಅಣ್ಣ ಕಕ್ಕೆಬದ ಅಂತರದಾಗ ಬರ್ತಾರ ಕಕ್ಕೆಬದ ಅಂತಾರಲ್ಲ ಮುಕ್ಕುವೆ ಬದಿನಾರ್ ಕಟ್ಟೆ ಅಣ್ಣ ಮುಕ್ಕುವೆ ಬದಿನಾರ್ ಕಟ್ಟೆದಗುಲ್ಲಾರ ಬಲೆ ಬಲೆ ಕರತೊಲ ಬಲೆ ನೆತ್ತ ಬ್ರೇಕ್ ನಿಕ್ಲೆ ಸಾಲು. ನಾಲ್ ಸಾಲ ಐನ ನಾನು 14 ಸಾಲ ಉಂಡು. ಆ ಇದು ಬಿರಿಕ್ ಬಲ್ಲು ಮಲ್ಲರ್ಲು. ಬಲದ ಬಲ ಸಾಲದಕ್ಕೂ ತಯಾರಾವಡು. ತಯಾರಾವು. ಒಂಚೂರು ಈರಲ್ಲಿ ಪಡ್ದಲ್ಲ ಕೊಡೋಣ, ಒಂಚೂರು ಹೀರೆ ಒಂಚೂರು ಇಂಚು ಬಿಟ್ಟು ಹೋಗ್ಬಾರ ಸರಿ. 12ನೇ ವರ್ಷದ ಸತ್ಯಧರ್ಮ ಜೋಡುಕರೆ ಕಂಬಳ ಅಣ್ಣ, ಕೂಟದ ಕಡನಲ ದಾಮಣ್ಣೆ. ಸಭಾ ಈ ತರಕ್ಕೆ ವೇದಿಕೆಗೆ ಬರೋಣಿಗೆ. ಶ್ರೀಯುತ ಪ್ರಶಾಂತ್ ಪೂಜಾರಿ ಶರಭೇಶ್ವರ ಅಸೋಸಿಯೇಟ್ಸ್ ಮಂಗಳೂರು ನೆತ್ತ ಮಾಲಕರು ಶ್ರೀಯುತ ಪ್ರಶಾಂತ್ ಪೂಜಾರಿ ಸರಪಾಡಿ ಮೇರೆ ಆಗಮಿಸಿ ಹೊಂದಿಲ್ಲರು. ಪೆರಿಂಜೆ ಪ್ರಮೋದ್ ಕೋಟೆ ಅಂಡ್ರೆ. ಸ್ವಾಗತ ಕೊರೊಂದಿಲ್ಲ ಕರಿಣ ಮಾತಾ ಬರೋಡು. ಕಂಬಳ ಎಂಗ್ಲ ಜೊತೆ ಸಾಕಾರ ಮತ್ತೊಂದು ಬತ್ತಿನಾರೆ. ಕಾಡಬೆಟ್ಟಂತರ ಸೃಜನ್ ಸಂತೋಷ್ ಶೆಟ್ಟರು ಸತ್ಯ ಕರೆಕ್ಟ್. ಹಳೆಂಗಡಿ ಕೊಪ್ಪಳ ನಂದಗೋಕುಲ ಕೃತಿ ಕೃಷ್ಣ ಪೂಜಾರ ಒಂದನೇ ನಂಬರ್ದಲ್ಲಿ ಧರ್ಮ ಕರೆಕ್ಟ್. ರಾಮಾಂಜನೇಯ ಗೆಳೆಯರ ಬಳಗ ರಿಜಿಸ್ಟರ್ಡ್ ಮೈರನೆತ್ತ ಜವಳಿ ನಟ್ಟನೋಡು ಈ ಭಾಗಡು ಪುಡ್ರಣ ಬಲಿ, ಪುಡ್ರಣ ಬಲಿ. ಕಂಬಳದ ಕೂಟ ಆಯೋಜನೆ ಆವೊಂದು ದಾಂಡ ಐಕ್ ಊರದ ಉದ್ಯಮಿ ನಕ್ಲ ಊರದ ದಾನಿಲ್ ನಕ್ಲ ಪರ ಊರದ ದಾನಿಲ್ ನಕ್ಲ ಸಹಕಾರ ಆವೊಂದುಂಡು. ವಿಶೇಷವಾದ ಶ್ರೀಯುತ ಪ್ರಶಾಂತ್ ಪೂಜಾರಿ ಪಡ್ಡಯೂರು ಕರಿಣ ಮಾತ ವರ್ಷದ ಕಂಬಳಗಳು ಎಂಕ್ಲ ಜೊತೆ ಜೊತೆಯಾದಿತ್ತದು ಪನವದ ಮಲ್ಲ ಮಟ್ಟದ ಸಹಕಾರ ಮಂತದು. ಈ ಭಾಗೋಡ್ಲ ಕಂಬಳ ಕೂಟ ಬಾರಿ ವಿಜೃಂಭಣೆ ಆರ ಸಹಕಾರ ಮಂತಿನಾರು. ಇನಿ ಈ ಪೊರ್ತದ ಬೀದಿಗೆ ಎಂಕ್ಲ ಜೊತೆಟ್ಟು ಪಲಗಿ ತೊಂದರೆ ಶರಬೇಶ್ವರ ಅಸೋಸಿಯೇಷನ್ ಎತ್ತ ಮಾಲಕರು ಶ್ರೀಯುತ ಪ್ರಶಾಂತ್ ಪೂಜಾರಿ ಪಡ್ಡಯೂರು ಇವರಿಗೆ 16ನೇ ವರ್ಷದ ಸತ್ಯಧರ್ಮ ಜೋಡುಕರೆ ಕಂಬಳ ಕೂಟದ ಉಂಟು, ಈ ಪೊರ್ತುಡು ಉಂಟು, ಅತ್ಯಂತ ಉಂಟಲೆ. ಗೌರವಪೂರ್ವಕವಾದ ಸ್ವಾಗತ ಅಡಪೋರ್ ಜಡೆಗೆ ಉಂಟವ್ರು. ಶ್ರೀಯುತ ಶಿವಾನಂದ ಮೈರ ಸಾಲದ ಮಾನಾಧಿಕಾರಿ ಕಾರ್ಯಕ್ರಮದ ವೇದಿಕೆಗೆ ಸ್ವಾಗತ ಸ್ವಲ್ಪ ವಿನಂತಿ ಬಂದಲ್ಲ. ಕಾಡಬೆಟ್ಟ ಅಂತರದಾಗಲೇ ಸತ್ಯ correct. Haleyangadi Koppal A Dharma correct. ಸತ್ಯ ಕರೆಕ್ತ, ಸತ್ಯ ಕರೆಕ್ತ. ಕಾಡಬೆಟ್ಟು ಅಂತರ ಸಜನ್ ಸಂತೋಷ್ ಶೆಟ್ಟರನ 13-10. ಕಕ್ಕಬದವಂತರ ಕಾಸಿಂ ಬ್ಯಾರನ ವಜನ ನಂಬರದಲ್ಲಿ ಸತ್ಯ ಕರೆಕ್ಟ್. ಮುಕ್ಕೋ ಬದಿನಾರ್ ಕಟ್ಟೆ ಲತಾ ಲಕ್ಷ್ಮೀ ನಿವಾಸ ಸತೀಶರನ ವಜನ ನಂಬರದಲ್ಲೂ ಧರ್ಮ ಕರೆಕ್ಟ್. ಈ ಪೊರ್ತುಡು ನಮ್ಮನೊಟ್ಟುಗು ಶ್ರೀಯುತ ಯಾದವ ಪೂಜಾರಿ ಬೆಂಗೆತ್ತೆಯರು ಎಂಗಲ್ನ ಕಾರ್ಯಕ್ರಮಕ್ಕೆ ಮಾತ ಸಹಕಾರ ಮತ್ತೊಂದು ಬರ್ಪಿನಾರು. ಇರಗೆ 16ನೇ ವರ್ಷದ ಅಣ್ಣ, ಮೂರು ಗೋಲಿ ಕೋಡಿ ಮನೆಯದಕ್ಕೆಲ್ಲ ಲೊರೆಟೊ ಕುರಿಯಾಳದಕ್ಕೆಲ್ಲ ಬರ್ತಾರ? ಶಿವತರಣ ಕಂಬಳ ಸಮಿತಿಯ ಲೊರೆಟೊ ಕುರಿಯಾಳ. ಉಪಾಧ್ಯಕ್ಷರು ಶ್ರೀಯುತ ಧನಂಜಯ ಶೆಟ್ಟರ್ ಶಾಲದ ಮಾನಾತಿಗೆ ಕಾರ್ಯಕ್ರಮಕ್ಕೆ ಸ್ವಾಗತಿಸೋಣ ಪದವಿ ವಿನಂತಿ ಮತ್ತೊಂದಿಲ್ಲ. ಕಕ್ಕೆ ಬದುವಂತರ ಕಾಸಿಂ ಬ್ಯಾರನ ಒಂದಿನ ನಂಬರ್ದಲ್ಲಿ ಸತ್ಯ ಕರೆಕ್ಟ್. ಮುಕ್ವೆ 16 ಕಟ್ಟೆ ಲತಾ ಲಕ್ಷ್ಮೀ ನಿವಾಸ ಸತೀಶರ್ನ ಒಂದಿನ ನಂಬರ್ದಲ್ಲೂ ಧರ್ಮ ಕರೆಕ್ಟ್. ಅಣ್ಣ, ಮೂರು ಗೋಲಿ ತಗಲ್ ಬರ್ತಾರ? ಮೂರು ಗೋಲಿ ಕೋಡಿ ಮನೆಲ್ಲ ಬರ್ತಾರಣ್ಣ? ಬಲಿ ಬಲಿ. ಆಯ್ತು, ಬೆಳಿಗ್ಗೆ ನಾಗರದ ಮಲ್ಲರನ್ನ ಸಾಲ್ ನಿರ್ಣಯ ಮಲ್ಪರ ಬೋಳದ ಗೊತ್ತು ಬರಡು. ಎರ್ಮಾಲ್ ಪುಚ್ಚಟ್ಟು ಬೇಡು ಬಾಲಚಂದ್ರ ಲೋಕೇಶ್ ಶೆಟ್ಟರ್ನ ರಡ ನಂಬರ್ದಲ್ಲ ಮರೋಡಿ ಕೆಳಗಿನ ಮನೆ ಕೃತಿಶ್ ರಡ ನಂಬರ್ದಲ್ಲ ಬರಡು. ಮರೋಡಿ ಬಿ ಎರ್ಮಾಲ್ ಪುಚ್ಚಟ್ಟು ಬೇಡು ಬಿ ಕಕ್ಕೆ ಬದವು ಬರಡು. ನಾವರದಲ್ಲಿ ಸಾಲದ ಬೇರೆ ಬಲ್ಲದ ಮಲ್ಲ ವಿಭಾಗದ ಸಾಲನ ನಾಗರದ ಮಲ್ಲರನ್ನ ಕರ್ರಬುಕ್ಕ ಸಾಲು ನಿರ್ಣಯ ಮಲ್ಪರ ಬೋಳದ ಗುತ್ತು ಸತೀಶ್ ಶೆಟ್ಟರ್ ಬರಡು. ಬೆಳ್ಳಿಪ್ಪಾಡಿ ಕೈಪ ಕೇಶವ ಮಂಕು ಬಂಡ ಮಂಕು ಭಂಡಾರ ಬರಡು. ಕಕ್ಕಿಬದವು ಕಲಿತ್ಯಾರ್ ದೇಜಣ್ಣ ಶೆಟ್ಟರ್. ಉಂತಲೆ ನಿಕುಲ್ ನಡಪೋರ್ಚಣ ಉಂತಲೆ ನಿಕುಲ್ ಉಂತಲೆ ನಡಪೋರ್ಚಿ. ಉಂತವರ ಮನೆ ಉಂತವ್ರು ನಡಪವರ್ಜಿ ರಡ ಕರ್ತಗಲ ಕೊಡ್ತಾರೆ. ಕಕ್ಕೆ ಪದವ ಅಂತರ ಕಾಸಿಂಬಾರನ ಒಂದಿನ ನಂಬರ್ದರು ಸತ್ಯ ಕಟ್ಟು. ಮುಕ್ಕೋ 16 ಕಟ್ಟೆ ಲತಾ ಲಕ್ಷ್ಮೀ ನಿವಾಸ ಸತೀಶರನ ಒಂದಿನ ನಂಬರ್ದರು ಧರ್ಮ ಕರೆಕ್ಟ್. ಸತ್ಯ ಕರುತ್ತ, ಸತ್ಯ ಕರುತ್ತ. ಕಕ್ಕೆ ಪದವು ಅಂತರ ಕಾಸಿಂಬಾರನ ಒಂದಿನ ನಂಬರ್ದ 13 69 13 72. ಅಣ್ಣ, ಒಂಜಿ KA 05 MP 2799 ಒಂಜಿ ಮೂರು ಗಾಡಿ ಗೋಲಿ ಗಮನಿಸಲೆ. ಕೋಡಿ ಮಣಿಲ ಸಂತೋಷ್ ಪೂಜಾರನ ಒಂದಿನ ನಂಬರ್ದಲ್ಲಿ ಧರ್ಮ ಕರೆಕ್ಟ್. ಪೂರ ಗಾಡಿ ಲೊರೆಟ್ಟ ಕುರಿಯಾಳ ಬ್ಲಾಕ್ ಆಫೀಸ್ ಸಂತೋಷ್ ವ್ಯವಸ್ಥೆ ಬರ್ಬೋಸರ್ನ ರಡ ನಂಬರ್ದಲ್ಲಿ ಸತ್ಯ ಕರೆಕ್ಟ್. MP ಅಣ್ಣ, 8799 ಎರ್ಮಾಳ ಪುಚ್ಚಟ್ಟು ಬೇಡು ಬಿ ಗಮನಿಸಲೆ. ಆ ಮರಡು ಗಾಡಿ ಕೆಳಗಿನ ಮನೆ ಬಿ ದೆಪ್ಪುಡು. ಮರಡು ದಕ್ಕಲು ಎರ್ಮಾಳ ಪುಚ್ಚಟ್ಟು ಬೇಡು ದಕ್ಕಲು ಬರ್ತಾರೆ. ಆಯ್ತು, ಬರೀಕ್ ನಲ್ಲೂರು ಭಜಗೋಳಿ ಶಿವಪ್ರಸಾದ್ ನಿಲಯ ದಿನೇಶ್ ಭಂಡಾರನ ಒಂದಿನ ನಂಬರ್ದಲ್ಲೆಲ್ಲ ಹೊಕ್ಕಾಡಿಗೋಳಿ ಮೇಲಂಡ ಕೇರ್ಪಾಡಿ ಬರ್ಕೆ ತ್ರಿಶಾನ್ ಕುಮಾರ್ ನೇರ್ಲು ನಿಖಲ ಬರಡು. ಮೂರು ಗೋಳಿ ಕೋಡಿ ಮನಿಲ ಸಂತೋಷ್ ಪೂಜಾರನ ಒಂದಿನ ನಂಬರ್ದಲ್ಲಿ ಧರ್ಮ ಕರೆಕ್ಟ್. ಲೊರಟ್ಟ ಕುರಿಯಾಲ ಸಂತೋಷ್ ಪರ್ಪೂಸರ್ ರಡ್ಡ ನಂಬರ್ ಸತ್ಯ ಕರೆಕ್ಟ್ ಅದೇ. ಅಂತಂದು. ಇತ್ತೆ ಬರೀ ಪೆರ್ಮಾಳ್ ಪುಚ್ಚೋಟು ಬಿಟ್ಟದಾಗೆಲ್ಲ ಮರಡಿ ಕೆಳಗಿನ ಮನೆ. ನಲ್ಲೂರು ಬಜಗೋಳಿ ಒಕ್ಕಾಡಿಗೋಳಿ ಮೇಲಿನ ಕೇಪಾಡಿ ಬರ್ಕೆ. ಅಣ್ಣ, ನಾವರದಲ್ಲಿ ವಿಭಾಗದ ಸಾಲದ ಬೇರೆ ಬಲ್ಲದ ಮಲ್ಲ ವಿಭಾಗದ ಸಾಲು, ಬಲದ ಮಲ್ಲ ಸಾಲದ ಗುಲಾನ ತಯಾರಾವಡು. ಮಾಳ ಆನಂದ ನಿಲಯ ಶೇಖರ ಶೆಟ್ಟರ್ನ ಇರಲಿಲ್ಲ, ಮಿಜಾರು ಪ್ರಸಾದ ನಿಲಯ ಪ್ರಖ್ಯಾತ ಶಕ್ತಿ ಪ್ರಸಾದ್ ಶೆಟ್ಟರ್ನ ವಜನ ನಂಬರ್ದಿರಲಿಲ್ಲ, ವೇಣೂರು ಮಡುಕೋಡಿ ಗಣೇಶ್ ನಾರಾಯಣ ಪಣಿತೇರ್ನ ರಡ ನಂಬರ್ದಿರಲಿಲ್ಲ, ಪದವು ಕರ್ನಾಟಕ ಫ್ರಾನ್ಸಿಸ್ ಫ್ಲೇವಿಡಿ ಸೋಸರ್ನ ವಜನ ನಂಬರ್ದಿರಲಿಲ್ಲ, ಮಿಜಾರು ಪ್ರಸಾದ ನಿಲಯ ಪ್ರಖ್ಯಾತ ಶಕ್ತಿ ಪ್ರಸಾದ್ ಶೆಟ್ಟರ್ನ ರಡ ನಂಬರ್ದಿರಲಿಲ್ಲ, ಮಂಗಳೂರು ಅಶೋಕ್ ನಗರ ತಿಲಕರಾಜ್ ಪೂಜಾರಗಳ 25 ದೊಡ್ಡ ಗುತ್ತು ಧನಂಜಯ ಜಗದೀಶ್ ಶೆಟ್ಟರ್ನ ಇರಲಿಲ್ಲ, ಪದವು ಕರ್ನಾಟಕ ಫ್ರಾನ್ಸಿಸ್ ಫ್ಲೇವಿಡಿ ಸೋಸರ್ ರಡ ನಂಬರ್ದಿರಲಿಲ್ಲ. ಅಣ್ಣ, ನಾವರದಲ್ಲಿ ವಿಭಾಗದ ಸಾಲದ ಬೇರೆ ಬಲ್ಲದ ಸಾಲು ಮಲ್ಲ ಸಾಲದ ಕುಲನ ನಿಗಲ ತಯಾರಾದ ಬರಡು. ಬೋಳದ ಗುತ್ತು ಸತೀಶ್ ಶೆಟ್ರ್. ನಾಗರದಲ್ಲಿ ಸಾಲದ ಬರೀ 18 ವರ್ಷದ ಸತ್ಯಧರ್ಮ ಜೋಡುಕರೆ ಕಂಬಳ ಕೂಟದ ಈ ಪುರ್ತದ ಬಲ್ಲದ ಮಲ್ಲರನ ಸಾಲು. ಸಭಾ ವೇದಿಕೆಡೆ ಬಲ್ಲದ ಮಲ್ಲರನ ಸಾಲು. ಮೊಣಪ್ಪ ಬಲ್ಲದ ಮಲ್ಲರನ ಸಾಲದ ಬಳಿಕ ಬಲ್ಲದ ಎಲ್ಲರನ್ನ ಸಾಲು. ಬಲ್ಲದ ಎಲ್ಲರನ್ನ ಸಾಲದ ಬಳಿಕ ನಾಯರದ ಮಲ್ಲರನ್ನ ಸಾಲು. ಸಾಲು. ಶ್ರೀಯುತ ವಸಂತ ಪೂಜಾರಿ ಡಚ್ಚಾರು ಶಾಲಾ ಪಾಠದಾರನ ಕಾರ್ಯಕ್ರಮದ ವೇದಿಕೆಗೆ ಸ್ವಾಗತಿಸೋಡು ವಿನಂತಿ ಮತ್ತೊಂದು. ಅಣ್ಣ, ನಲ್ಲೂರು ಭಜಗೋಳಿ ಎ ಹೊಕ್ಕಾರಿಗೋಳಿ ಮೇಲಿನ ಕೇರ್ಪಾಡಿ ತಯಾರಾವಡ್ ನಿಗಲು. ಹಲೋ ವಿಜಯನ. ಬನ್ನಿ. ಒಂಜಿ KA 05 KA 05 MP MP 8799. 8799. ಅಲ್ಪ. ದೊಡ್ಡ ನಂಬರ್ದ ಕಾರ್. ಡಾಮರ್ ರೋಡ್. ಓಲಾ ಅಟ್ಗಾನ್ ಜಾಗಡ್ ದೀತಾರ. ಆ ನಂಬರ್ದ ಕಾರ್ನ ಆ ಜಾಗಡ್ ದೀಪನ ಅತ್ತಣ್ಣ ಅಲ್ಪರ್ದ ದಿತ್ತದ ನಿಗಲಿ ಪತ್ತೊಂಪು. ಒಂದ್ ವೇಳೆ ನಿಗಲಿ ಮನಸ್ಸು ಜಿನ ಕೀ ಕಣತ್ ಕೊರಿಯಾಡ್ನ ಎಂಗ್ಲ ಇನ್ ಕಾರ್ ನಿತ್ಯ ಪತ್ತೊಂಬೋದು ಬುಲ್ಪು ಬೀರ ಕಣತ್ ಕೊರ್ಪ. ಉಂತಲೆ ಉಂತಲೆ. ರೋಡ್ ಬ್ಲಾಕ್ ಆಪ್ಲೆಕ್ಕ ದೀತ್. ಬುಡ್ರನೆ, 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 ರಡ್ಡು ಕರ ತಗೋ, ಬುಡ್ರನೆ, ಉಂತಲೆ. ತೊಂದರೆ ಆನಂದಾಂಡ. ಹಲೋ. ಅಣ್ಣ, ಸ್ಟೇಜ್ ಇದಾಗಲಿ. ಸ್ಟೇಜ್ ಇದೆ. ಸಂಚಾರದ ವ್ಯವಸ್ಥೆಗೆ ಬೊಬ್ಬೆ ಹೊರಚ, ಉಂತಲೆ. ಸಂಚಾರದ ವ್ಯವಸ್ಥೆ ಸ್ಟೇಜ್ ದಾಗ ಲೈಟ್ ಪಾಡೊಂದುಲ್ಲರಿಗೆ ಲೇಸರ್ ಲೈಟ್ ಏರ್ಪಾಡು ನಾವು ಇರ್ಲಿ ಪಾರ್ ಬರ್ನಾಗ ಸ್ಟೇಜ್ ಇರ್ತದೆ, ಲೇಸರ್ ಲೈಟ್ ಪಾಡೊಂದುಲ್ಲಾರೆ. ಅಗಲ ಕೂಡಲೇ ಸ್ಟೇಜ್ ಇರ್ತೆ ಬಿಡಾಡು ಜೋಕುಲು ನಂಡ ಇನ್ನು ಲೈಟ್ ತಗೊಂಡಿಗಿಲ್ಲ. ಇರ್ಲಿ ಪಾರ್ ಬರ್ನಾಗ ನೀವು ಲೈಟ್ ಪಾಡಾರ. ಸ್ಟೇಜ್ ಇದ ಮಿತ್ತರ್ದು. ಜೋಕುಲೇನ ಕುಳ್ಳಾಗಲ್ಲ, ಜೋಕುಲೇನ ಮಲ್ಲಾಗಲ ಇನ್ನು ಲೈಟ್ ಅಂತ ತಲ್ನೆ. ಅನ್ನ ಪಿರಾವ್ ಕುಳ್ದನ ಜವನೇರೆ. ಅಲ್ಪ 500 ರೂಪಾಯಿಗೆ ಲೈಟ್ ತೆಕ್ಕೊಂಡು. ಪಾಡ್ನಕ್ಲಿ ಇತ್ತಾರ ಪಾಡೋಡ್ಚಿ. ಹಾ, ನಿಗ್ಲಿಗೆ ಆಪುಂಡ ಎಲ್ಲ ವಿಮಾನ ಪೋನಾಗ ಪಾಡ್ಲೆ ಒಂಜೆ ವಿಮಾನ ತಿರ್ತು ಬರ್ಕೊಂಡು ಇದನ್ನ ನಿಗ್ಲಿ ಲೈಟ್ ಆಪ ಅಂತ ತೆಕ್ಕೊಂಡು ದಾದ ಕತೆ. ಬುಡ್ರನೆ, ಬುಡ್ರನೆ, ಉಂತಲೆ. ಕಂಬಳ ತೋರ ಬತ್ತಿಯೊಕ್ಕ ಕಂಬಳದ ಆ ಸ್ಪರ್ಧೆದ ತೀವ್ರತೆ ಎಂಜಿನಂದು ನಿಗ್ಲಿ ಅರ್ಥ ಮಲ್ತ ನೋಡು. ಇರ್ಲಿನ ಆತ್ ಪುರ್ಲು ಸಾಂಕದ ಏನು ಗಿಡವರ ಬಂಗೆ ತುಣ್ಣಂದ್ರೆ ಅರ್ಥ ಮಲ್ತ ನೋಡು. ತಿಕ್ಕಿನ ಒಂಜಿ ಲೇಸರ್ ಲೈಟ್ ತಿಕ್ಕಿನ ತಿಕ್ಕಿನ ಅಲ್ಪ ಲೈಟ್ ಪಾಟ್ರ ಬಿಡ್ರ ಬಲ್ಲಿ. ಪತ್ಲೆ ಪತ್ಲೆ, ಓಯ್ ಅಯ್ಯೋ, ಯಾಕ್ ಆಯ್ತಾ? ಸೆನ್ಸರ್ ಸರಿ ಮಾಡಿ. ಅಣ್ಣ, ನಿಗುಲು ಪಿರಬಲಿ ಪಿರಬಲಿ. ಅಣ್ಣ, ನೆತ್ತು ಬಿಡ್ತ ಸಾಲಕ್ಕೆ ಬಲ್ಲಿ ಎರ್ಮಾಲ್ ಪುಚ್ಚೋಡ್ ಬೇಡ ದಕ್ಲು. ದೊಂಬುದ ಮರೋಡು ಕೆಳಗಿನ ಮನೆ. ಒಂಜಿ ಮನೆ ನಿಗುಲು ಬಲ್ಲಿ. ಕಡ್ಡಿಡಿಂಚ ಜೋರು ಮಲ್ತನ ಪನ್ನೆಗೆ ಏನಾಗ್ತದೆ. ಒಂಜಿಲ್ಲಲ್ಲಿ ಏಳು ಎನ್ಮ ಒರ್ಂಬ ಜೋಕುಲಿತ್ತ ಪೆಟ್ಟಿ ಏತು ತಿನ್ಪದ ಪಂಡ ಅಪ್ಪಮ್ಮೆ ಕೈ ಬಚ್ಚಿನಟ್ಟು ಹಾಕೊಂಡಲ್ಲ ಜೋಕುಲು ಪೆಟ್ಟು ತಿನ್ನೊಂದಿತ್ತಾರೆ. ಇನಿ ಒಂಜಿ ತಾತಲ ರಡ್ಡು ಇಪ್ಪನು. ದುಂಬುದ ದಿನ ಅಪ್ಪೆ ಅಮ್ಮೆ ಅಜ್ಜ ಅಜ್ಜಿನ ಆರ್ಮೇರಿಂದ ಪನೊಂದಿತ್ತ. ಇನಿ ಜೋಕುಲಿನ ಇಲ್ಲಲ್ಲಿ ಬತ್ತರ ಮಗ ಇರು ಜೋಕುಲಿನ ಆರ್ಮೇರಿಂದ ಪನ್ನ ದಿನ. ಅಣ್ಣ ಬಲ್ಲಣ್ಣ, ಪತ್ತಮಲೆ ಪತ್ತಮಲೆ ಪತ್ತಮಲೆ. ಜೋಕುಲಿಡ ಪ್ರೀತಿ ಬೋಡು ಅಂಡ್ ಅತಿ ಶಿಸ್ತುಲ ಬೋಡು. ಮುರುಗೋಳಿ ಕೋಡಿ ಮನಿಲ ಸಂತೋಷ್ ಪೂಜಾರ್ನ ಒಂದಿನ ನಂಬರ್ದಲ್ಲಿ ಧರ್ಮ ಕರೆಕ್ಟ್. ಲೊಟ್ಟ ಕುರಿಯಾಳ ಸಂತೋಷ್ ಪೂಜಾರ್ ಅಡ್ಡ ನಂಬರ್ದಲ್ಲೂ ಸತ್ಯ ಕರೆಕ್ಟ್. ಇತ್ತ ಬಿಡ್ರನೆ, ಬಿಡ್ರನೆ. ನಮ್ಮನ ಕಕ್ಕೆಬದವು ಮೈರ ಬೆರ್ಕಜಾಲದ 16 ವರ್ಷದ ಕಮ್ಮನಾಡು ನಿರಂತರ ಗೊಂಬೆ ವೈಭವದ ವ್ಯವಸ್ಥೆನ ಮಂತನಂಚಿನ Ravi ಅಲಕ್ಕೆ. ಬಲೆ ಬಲೆ ಪುಡ್ರನೆ ಬಲೆ. ದಯಮಂತದ ವೇದಿಕೆ ನಿಮಿತ್ತ ಬರೋಡು ರವಿ ಅಲಕ್ಕೆ. ಹಲೋ ಓ ಓ ಓ ಬಿಟ್ಟರೆ ಬರೋಂಗಿಲ್ಲ. ಪುಡ್ರನೆ ಪುಡ್ರನೆ ಬಲೆ ಬಲೆ ಲೆಪ್ಲೆ ಬಲೆ ಮೆಲಾನೆ ಲೆಪ್ಲೆ ಮೆಲಾನೆ ಬಲೆ ಮೆಲಾನೆ ಬಲೆ. ಬಲೆ ಬಲೆ ಮೆಲಾನೆ ಮೆಲಾನೆ ಬಲೆ ಮೆಲಾನೆ ಬಲೆ ಉಂತವರ ಪನ್ನಡೆ ಉಂತಾದ ಕೊರಡು ಅಡೆಗೆ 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 ಉಂತಲೆ. ಅಣ್ಣ ನಿಕುಲು ಅಡೆಗೆ ಉಂತಾವಡು ಅಡೆಗೆ ಕಂತ ಉಂತಾವಡು ದುಮ್ಮುಕೊಂಡು ಉಂತಾವು ನತ್ತು ಉಂತಲೆ ಉಂತಲೆ ಬೋಡ್ತಾರೆ. ಮೂರು ಗೋಲಿ ಕೋಡಿ ಮನೆಯ ಸಂತೋಷ್ ಪೂಜಾರನ ಒಂಜನ ನಂಬರ್ದಲ್ಲಿ ಧರ್ಮ ಕರೆಕ್ಟ್. ಲೊರಟ್ಟ ಕುರಿಯಾಳ ಸಂತೋಷ್ ಬರ್ಬೋಜರ್ ರಡ್ಡ ನಂಬರ್ದಲ್ಲಿ ಸತ್ಯ ಕರೆಕ್ಟ್. ಧರ್ಮ ಕರುತ್ತ ಧರ್ಮ ಕರುತ್ತ ಮೂರು ಗೋಲಿ ಕೋಡಿ ಮನಿಲ ಸಂತೋಷ್ ಪೂಜಾರನ ಒಂಜಿನ ನಂಬರ್ 12 33 14 0 6. ಎರ್ಮಾಳು ಪುಚ್ಚಟ್ಟು ಬೇಡು ಎರ್ಮಾಳು ಪುಚ್ಚಟ್ಟು ಬೇಡು ಬಾಲಚಂದ್ರ ಲೋಕೇಶ್ವರನ ರಡ ನಂಬರ್ದಿಲ್ಲ ಧರ್ಮ ಕರೆಕ್ಟ್. ಮರವಡಿ ಕೆಳಗಿನ ಮನೆ ಕೃತೇಶಾನೆ ಪೂಜಾರನ ರಡ ನಂಬರ್ದಿಲ್ಲ ಸತ್ಯ ಕರೆಕ್ಟ್. ನೇತ ಬರಿತ ಸಾಲಗಳನ್ನ ನಲ್ಲೂರು ಪಜಗೋಳಿ ಶಿವಪ್ರಸಾದ್ ನೆಲೆ ದಿನೇಶ್ ಭಂಡಾರನ ಭಜನ ನಂಬರ್ದಿಲ್ಲ ಒಕ್ಕಾಡಿಗೋಳಿ ಮೇಲಿನ ಕೆರ್ಪಾಡಿ ಬರ್ಕೆ ಪ್ರಶಾಂತ್ ಕುಮಾರ್ ನೆರ್ಲು ಅಣ್ಣ ಬಲ್ಲಣ್ಣ ಹೊಕ್ಕಾಡಿಗೋಳಿ ಮೇಲಿನ ಕೇರ್ಪಾಡಿ ಬರ್ಕೆ ಬತ್ತಾರ ನಲ್ಲೂರು ಪಜಗೋಳಿ ಬತ್ತಾರೆ. ಬಲ್ಲದ ಮಲ್ಲರನ ಸಾಲದ ಬರಿಗೆ ಬಲ್ಲದ ಎಲ್ಲಿರನ ಸಾಲ ಬಲ್ಲದ ಎಲ್ಲಿರನ ಸಾಲದ ಬರಿಗೆ ನಾಯರ್ನ ಮಲ್ಲರನ ಸಾಲ ಚೀಟ್ ಗೊತ್ತದ್ದಿಲ್ಲರೆ ಬಲ್ಲದ ಎಲ್ಲಿರನ ಸಾಲದ ಬರಿಗೆ ನಾವಿರದ ಮಲ್ಲರನ ಸಾಲ ಸಾಲ್ ಬಲದ ಮಲ ಸಾಲದಕ್ಕಲು ನಾವರದಲ್ಲಿ ಸಾಲದ ಬೇರೆ ತಯಾರಾದ ಬರಡು ಬರಡು ಅಣ್ಣ ಬಂಗಾಡಿ ಕಿಲ್ಲೋರ್ದಕ್ಕಲ್ಲ ಮೋಜಿ ಸಾಲ ಉಂಡು ಇದೇ ಟೈಟಲ್ ಮಲ್ಪ ಆವ್ ಅಣ್ಣ ಬಂಗಾಡಿ ಕಿಲ್ಲೋರ್ದಕ್ಕಲ್ಲ ಕೋಲ್ನಾಡು ಸರ್ಕಲ್ ದಕ್ಕಲ್ಲ ಬರಡು. ಎರ್ಮಾಳ್ ಪುಚ್ಚಟ್ಟು ಬಿಡಿ ಬಾಲಚಂದ್ರ ಲೋಕೇಶ್ ರಡ್ಡ ನಂಬರ್ದಲ್ಲಿ ಧರ್ಮ ಕರೆಕ್ಟ್. ಮರಡಿ ಕೆಳಗಿನ ಮನೆ ಕೃತೇಶ್ ಹಣ್ಣಿ ಪೂಜಾರ್ ರಡ್ಡ ನಂಬರ್ದಲ್ಲಿ ಸತ್ಯ ಕರೆಕ್ಟ್. ಸತ್ಯಕರೆ ಮರಡಿ ಕೆಳಗಿನ ಮನೆ ಕೃತೇಶ್ ಹಣ್ಣಿ ಪೂಜಾರ್ ರಡ್ಡ ನಂಬರ್ದಲ್ಲಿಗೆ ಧರ್ಮಕರೆ ಎರ್ಮಾಳ್ ಪುಚ್ಚಟ್ಟು ಬಿಡಿ ಬಾಲಚಂದ್ರ ಲೋಕೇಶ್ ರಡ್ಡ ನಂಬರ್ದಲ್ಲಿಗೆ. ಅಣ್ಣ ಬಂಗಾಡಿ ಕಿಲ್ಲೂರು ಹಮೀದ್ ಹನಿಫೇರ್ ನೆರ್ಲುಳ ಕೋಲ್ನಾಡು ಸರ್ಕಲ್ ಲೋಕನಾಥ್ ಸಾಲೆ ಅಂಟನ ವಂಜನ ನಂಬರ್ದಲ್ಲು ನಿಕೋಲ ತಯಾರದ ಬರಡು. ನಾವೆರ್ದೆಲ್ಲಿರನ 16 ಸಾಲು ಬಾಕಿ ಉಣ್ಣಣ್ಣ ಇದು ಬರೀಕ್ ಬಲ್ಲದ ಮಲ್ಲರು ಸಾಲಿಗೆ ತಯಾರಾವಡು. ನಾಲ್ ಒತ್ತ ಗಿಡ ಬನಗಳಿಲ್ಲ ಒತ್ತ ಗಿಡ ಅವರ ಅವಕಾಶ ಉಂಡು ನಾಲ್ ಸಾಲ್ ನಾಲ್ ಒತ್ತೆ. ವೇಣೂರು ಮುಡ್ಕೋಡಿ ಗಣೇಶ್ ನಾರಾಯಣ ಪಂಡಿತರ ರಡ್ಡ ನಂಬರ್ ಇರ್ಲಿಲ್ಲ ಮಾನಂದ ನಿಲಯ ಶೇಖರ ಶೆಟ್ಟರನ್ನ ಇರ್ಲಿಲ್ಲ ಮಿಜಾರ್ ಪ್ರಸಾದ ನಿಲಯ ಪ್ರಖ್ಯಾತ್ ಶಕ್ತಿ ಪ್ರಸಾದ್ ಶೆಟ್ಟರ ಭಜನೆ ನಂಬರ್ ಇರ್ಲಿಲ್ಲ ಸುರುತ ಸಾಲ್ ರಡ್ನೇ ಸಾಲ್ ವೇಣೂರು ಮುಡ್ಕೋಡಿ ಗಣೇಶ್ ನಾರಾಯಣ ಪಂಡಿತರ ರಡ್ಡ ನಂಬರ್ ಇರ್ಲಿಲ್ಲ ಪದವಕಾನಡ್ಕ ಫ್ರಾನ್ಸಿಸ್ ಫ್ಲೋವಿಡಿ ಸೋದರನ ಭಜನೆ ನಂಬರ್ ಇರಲಿಲ್ಲ ಮಿಜಾರ್ ಪ್ರಸಾದ ನಿಲಯ ಪ್ರಖ್ಯಾತ್ ಶಕ್ತಿ ಪ್ರಸಾದ್ ಶೆಟ್ಟರ್ ರಡ್ಡ ನಂಬರ್ ಇರ್ಲಿಲ್ಲ ಮಂಗಳೂರು ಅಶೋಕ್ ನಗರ ತಿಲಕ್ ರಾಜ್ ಪೂಜಾರ್ಲಿಗ ಮೋಜಿನಿ ಸಾಲೆ ನಾಲ್ನೇ ಸಾಲು ಇರುವೈಲ್ ದೊಡ್ಡ ಗೊತ್ತು ಧನಂಜಯ ಜಗದೀಶ್ ಶೆಟ್ಟರ್ಗಳ ಪದವಕಾನಡ್ಕ ಫ್ರಾನ್ಸಿಸ್ ಫ್ಲೇವಿಡಿ ಸೋಜರ್ ರಡ್ಡನೇ ನಂಬರ್ ಇರಲಿಲ್ಲ ಐನ ಬೆರಿಕ್ ಬಲ್ಲದ ಎಲ್ಲರನ ಸಾಲ ಐತ ಬೆರಿಕ್ ನಾಯರ್ದ ಮಲ್ಲರ್ಲನ ಸಾಲ ಐತ ಬೆರಿಕ್ ನಾವಿರ್ದ ಎಲ್ಲಿರನ ಮೋಜಿ ಸಾಲ. ಪದ್ರಾಟನೇ ವರ್ಷದ ಸತ್ಯಧರ್ಮ ಜೋಡುಕರೆ ಕಂಬಳ ಕೊಟ್ಟಗೆ ಎಂಗ್ಲೆ ಮಲ್ಲ ಮಟ್ಟದ ಸಾಕಾರ ಮತ್ತೊಂದು ಬರ್ಪನಾರು ಶ್ರೀಯುತ ಪ್ರಕಾಶ್ ಅಂಚನ್ ಅಂಚನ್ ಗಾರ್ಮೆಂಟ್ಸ್ ಬಂಟ್ವಾಳ ನೆತ್ತ ಮಾಲಕರೆ ಅರ್ನ ಅನುಪಸ್ಥಿತಿ ಅರ್ನ ಸುಪುತ್ರೆ ಇನ್ನಿತ ಕಾರ್ಯಕ್ರಮದ ವೇದಿಕೆ ಜಿಲ್ಲಾ ಕಂಬಳ ಸಮಿತಿದ ಅವರ ತೀರ್ಪುಗಾರರು ಪ್ರಕಾಶ್ ಯಶವಂತ್ ಕಡ್ಪಾಡಿ ಈ ಪೊರ್ತುಗು ನಮ್ಮೊಟ್ಟಿಗೆ ಬರ್ತದೆ. ಜೋಡುಕರೆ ಕಂಬಳ ಕೊಟ್ಟಗೆ ಇತ್ತ ಬತ್ತನ ಆತನ. ಸ್ವಾಗತ ಕೋರುತ್ತೇನೆ. ಎಕಡೆ ಬೈದಾರ? ಎಕಡೆ ಅಲ್ಪ ತುಯಿಲೆ ಕಂಡರೇನು. ಆ ಎಕಡೆ ಬೈದಾರೆ, ಎಕಡೆ ಬೈದರಿಗೆ. ಎಕಡೆ ಬರ್ತದೆ ಈ ರೀತಿ. ಅಂದು ಇಡಗಿತ್ತ ಬರ್ತದೆ. ಎದುರುದು ನಾವು ಎರಡು ಬರ್ತನ ಕತೆ ಗೊತ್ತಿದ್ದೆ ಇಪ್ಪತ್ತು ಎರ್ಮಾಳು ಬಿಚ್ಚೊಟ್ಟು ಬಿಡಿ ಬಾಲಚಂದ್ರ ಲೋಕೇಶ್ವರ ರೆಡ್ಡ ನಂಬರ್ ದಿರು ಧರ್ಮ ಕರೆಕ್ಟ್. ಮರೋಳಿ ಮರೋಡಿ ಕೆಳಗಿನ ಮನೆ ಕೃತೇಶಾನಿ ಪೂಜಾ ರೆಡ್ಡ ನಂಬರ್ ದಿರು ಸತ್ಯ ಕರೆಕ್ಟ್. ಆ. ಕೊಲ್ನಾಡು ಸರ್ಕಲ್ ತಗೊಳ್ ಬರ್ತಾರ ಕೊಲ್ನಾಡು. ಬಲೆ ಬಲೆ ಬಿಡೋಣ ಬಲೆ. ಲೆತ್ತುಂತಲೆ ಲೆತ್ತುಂತವಡು ಲೆತ್ತುಂತವಡು. ಬರ್ತಾರೆ. ಎರ್ಮಾಳು ಬಿಚ್ಚೊಟ್ಟು ಬಿಡಿ ಬಾಲಚಂದ್ರ ಲೋಕೇಶ್ವರ ರೆಡ್ಡ ನಂಬರ್ ದಲ್ಲಿ ಧರ್ಮಕರೆ. ಮರೋಡಿ ಕೆಳಗಿನ ಮನೆ ಕೃತೇಶಾನಿ ಪೂಜಾರ ರೆಡ್ಡ ನಂಬರ್ ದಲ್ಲಿಗೆ ಸತ್ಯಕರೆ. ಧರ್ಮಕರ್ತ ಧರ್ಮಕರ್ತ ಎರ್ಮಾಳು ಬುಚ್ಚೊಟ್ಟು ಬೀಡು ಬಾಲಚಂದ್ರ ಲೋಕೇಶ್ವರ ರೆಡ್ಡ ನಂಬರ್ ದಲ್ಲೂ 11 72 13 15. ನಲ್ಲೂರು ಬಜಗೋಳಿ ಶಿವಪ್ರಸಾದ್ ನಿಲಯ ದಿನೇಶ್ ಭಂಡಾರನ ಒಂದಿನ ನಂಬರ್ದಲ್ಲೂ ಸತ್ಯ ಕರೆಟುಲ್ಲ. ಹೊಕ್ಕಾಡಿಗೋಳಿ ಮೇಲಿನ ಕೇಪಾಡಿ ಬರ್ಕೆ ತ್ರಿಶಾನ್ ಕುಮಾರ್ ನೆರಳು ಧರ್ಮ ಕರೆಟುಲ್ಲ. ನಲ್ಲೂರು ಬಜಗೋಳಿ ಶಿವಪ್ರಸಾದ್ ನಿಲಯ ದಿನೇಶ್ ಭಂಡಾರನ ಒಂದಿನ ನಂಬರ್ದಲ್ಲೂ ಸತ್ಯ ಕರೆಕ್ಟ್. ಹೊಕ್ಕಾಡಿಗೋಳಿ ಮೇಲಿನ ಕೇಪಾಡಿ ಬರ್ಕೆ ತ್ರಿಶಾಂತ್ ಕುಮಾರ್ ನೆರಳು ಧರ್ಮ ಕರೆಕ್ಟ್. ನೆತ್ತ ಬಿರುತ್ತ ಸಾಲಗೆ ಬಂಗಾಡಿ ಕೆಲ್ಲೂರು ಹಮೀದ್ ಹನೀಫೇರ್ ನೆರಳುಳ ಕೋಲ್ನಾಡು ಸರ್ಕಲ್ ಪದವು ರಿಕ್ಷಾ ಲೋಕನಾಥ್ ಸಾಲೆ ಅಂಡ್ರನ ಒಂದಿನ ನಂಬರ್ದಲ್ಲೂ ಬರಡು. ಆಯ್ತು ಬರೀಕ ಮುಡಾರು ಕೆಳಗಿನ ಮನೆ ಮನೋಹರ ಮಡಿವಾಳರಲ್ಲ ಮೂಡಬಿದ್ರಿ ನ್ಯೂ ಪರಿವಾಲ್ಸ್ ಹಾರ್ದಿಕ್ ಹರ್ಷವರ್ಧನ್ ಪರಿವಾಳರ ನೆರಳು ಬರಡು. ಆಯ್ತು ಬರೀಕ ವೇದಿಕೆ ಮಿತ್ತು ಬಡವರಿಗೆ ನೆಟ್ಟಪರಪಾಡಿ ಸುರೇಶ್ ಕೋಟಿ ಅಂಡ್ರನೆಲ್ಲ ಕಕ್ಕೆಪದವು ಸಿಎಂ ಇಬ್ರಾಹಿಂ ನೆರಳು ಬರಡು. ಎಂಕಲ್ನ ನಾವರದಲ್ಲಿ ಸಾಲಾಗಲ್ಲ. ಹಿರಿಯ ತಡಮಲ್ಪರ ಜನ ಹಿರಿಯರ ಕೂಡ್ಲೆ ಕಾರ್ಯಕ್ರಮದ ವೇದಿಕೆಗೆ ಸಾಲಕ್ಕೆ ತಯಾರಾದ ಬರೋಡೆ. ಕೋರೊಂದುಲ್ಲ. ದಯದೀದ್ ವೇದಿಕೆ ಮಿತ್ತು ಬಡ ಬಂದ ಮುಂಚಿನ ವಿನಂತಿನ ಮತ್ತೊಂದುಲ್ಲ. ಈ ಪುರ್ತದ ವೇದಿಕೆಡೆ ಎಂಕಲ್ನ ಬಳಗದ ಮಾತ ಕಾರ್ಯಕ್ರಮಗಳ ಭಾಗವಹಿಸೋದು ಸಾಕಾರ ಮತ್ತೊಂದು ಬರ್ಪಂಚಿನ ಶ್ರೀಯುತ ವೆಂಕಟೇಶ್ ಕಕ್ಕಿಪದವು, ಗಿರೀಶ್ ಕಕ್ಕಿಪದವು, ರೋಹಿನಾಥ ಕಕ್ಕಿಪದವು ನಿಗಲ ಉಪಸ್ಥಿತಿನ ಅತ್ಯಂತ ಪ್ರೀತಿಪೂರ್ವಕವಾದ ಗುರುತಿಸುವಂದು ಕಕ್ಕಿಪದವದ 16ನೇ ವರ್ಷದ ಸತ್ಯಧರ್ಮ ಜೋಡುಕರೆ ಕಂಬಳಕೋಟೆಗೆ ಪ್ರೀತಿಪೂರ್ವಕವಾದ ಸ್ವಾಗತ ಕೋರೊಂದುಲ್ಲ. ಶ್ರೀಯುತ ನಕ್ಲಿನ ಶ್ರೀಯುತ ಸುರೇಶ್ ಮೇರ ಶಾಲದ ಮಾನಾದಿಕೆ ದೊಟ್ಟಿಗೆ ಕಾರ್ಯಕ್ರಮಕ್ಕೆ ಸ್ವಾಗತಿಸೋಡು ಬಂದು ವಿನಂತಿ ಮತ್ತೊಂದುಲ್ಲ. ನಲ್ಲೂರು ಬಜಗೋಳಿ ಶಿವಪ್ರಸಾದ್ ನಿಲಯ ದಿನೇಶ್ ಭಂಡಾರ ಒಂಜ ನಂಬದು ಸತ್ತ ಕರೆಕ್ಟ್. ಒಕ್ಕಾಡಿಗೋಳಿ ಮೇಲಿನ ಮನೆ ಕೇಪಾಡಿ ಬರ್ಕೆ ತಿಶಾಂತ್ ಕುಮಾರ್ ನೆರಳು ಧರ್ಮ ಕರೆಕ್ಟ್. ಮತ್ತು ಬಿರಿಕೆ ಬಂಗಾಡಿ ಕೆಲ್ಲೂರು ದಕ್ಕಲ ಕೊಲ್ನಾಡು ಸರ್ಕಲ್ ದಕ್ಕಲ ಬರಡು ಮುಡಾರಿ ಕೆಳಗಿನ ಮನೆ ಮೂಡಬಿದ್ರೆ ನೀವು ಪಡೆದ ಸರ್ಕಲ್ ಬರಡು. ಬಲಿ ಬಲಿ ರಡ್ಡು ಬಾಲ್ ದಕ್ಕಲ ಬಿಟ್ರೆ ಬರೋ ಜಾಗ್ರತೆ ಮಂತುಂಡು. ನಲ್ಲೂರು ಬಜ ಗೋಲಿ ದಕ್ಕಲಿ ಸತ್ತ ಕರೆಕ್ಟ್ ಧರ್ಮ ಕರೆಕ್ಟ್. ಉಕ್ಕಾಡಿ ಗೋಲಿ ಮೇಲಿನ ಕೇಪಾಡಿ ಬರ್ಕೆ ದಕ್ಕಲು. ಈ ಪರ್ತದ ಕಾರ್ಯಕ್ರಮದ ವೇದಿಕೆ ಎಂಕಲ್ನ ಈ ವರ್ಷದ ಕಂಬಳದ ವಿಶೇಷ ಅಭ್ಯಾಗತರು ಕಕ್ಕೆಪದವು ರಿಕ್ಷಾ ಚಾಲಕ ಮಾಲಕ ಸಂಘದ ಗೌರವಾಧ್ಯಕ್ಷರು ಶ್ರೀಯುತ ದಿನೇಶ್ ದಲ್ಯಂತ ಬಲ್ಲಿಯರಿಗೆ ಪ್ರೀತಿಪೂರ್ವಕವಾದ ಸ್ವಾಗತ ಕೋರದಲ್ಲೇ ಶ್ರೀಯುತರನ್ನು ರಂಜಿತ್ ಮೈರ ಶಾಲಾ ಕಾರ್ಯಕ್ರಮದ ವೇದಿಕೆಗೆ ಸ್ವಾಗತಿಸುವ ಒಂದು ವಿನಂತಿ ಮೊದಲ ಶ್ರೀಯುತ ಧರ್ಣಪ್ಪ ಪೂಜಾರಿ ಉಡ್ಕುಂಜ ಎಂಕಲ್ನ ಬಳಗದ ಹಿರಿಯ ಸದಸ್ಯರು ಬೊಕ್ಕ ಮಾತಾ ಕಾರ್ಯಕ್ರಮದ ಹಿತೈಷಿಗಳು ಹಿರಿಯಗಳ ಪ್ರೀತಿಪೂರ್ವಕವಾದ ಸ್ವಾಗತ ಕೋರಂದು ರಂಜಿತ್ ಮೈರ ಶಾಲಾದೊಟ್ಟಿಗೆ ನನ್ನ ಕಾರ್ಯಕ್ರಮದ ವೇದಿಕೆಗೆ ಸ್ವಾಗತಿಸುವ ವಿನಂತಿ ಮೊದಲು. ನಲ್ಲೂರು ಬಜಗೋಳಿ ಸುಪ್ರಸಾದ್ ನಿಲಯ ದಿನೇಶ್ ಭಂಡಾರ ಒಂದಿನ ನಂಬರ್ ಸತ್ಯ ಕರೆಕ್ಟ್. ಒಕ್ಕಾಡಿಗೋಳಿ ಮೇಲಿನ ಕೇಪಾಡಿ ಬರಿಕೆ ತ್ರಿಶಾಂತ್ ಕುಮಾರ್ ಧರ್ಮ ಕರೆಕ್ಟ್. ಅಡೆ ಉಂತಾಡು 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 ರಡು ಬಲ್ತಕಲ. ಒಂಜಿ ಮಿನಿಟ್ ಆಂಡ್ ಒಂಜಿ ಮೂಜಿ ಮಿನಿಟ್ ಒಂಜಿ ಸಾಲು ಬಿಡೋಡು ಪದ್ನಾಜ ಹಿಡಿದು ಬೊಕ್ಕ ಅಂಚು ಮಿನಿಟ್. ಹಾ. ಪೋ. ಆಯ್ಜಿ ಗೆತ್ತ. ದಾನ ಆಯ್ಜಿ. ಒಬ್ಬೆ ಒಂಜಿ ಬತ್ತಂಡು. ಅಂದ. ಹ್ಮ್. ಹಲೋ. ಓ. 15ನೇ ವರ್ಷದ ಕಕ್ಕೆ ಪದವು ಸತ್ಯಧರ್ಮ ಜೋಡುಕರೆ ಕಂಬಳದ. ಒಂಜಿ ಮಿನಿಟ್. ಉಡುಪರ. ನಲ್ಲೂರು ಬಜಗೋಳಿ ಚೇಪು ಸಹೋದರ ನಿಲಯ ದಿನೇಶ್ ಭಂಡಾರ ಒಂದಿನ ನಂಬರ್ ದಲ್ಲೂ ಸತ್ಯ ಕರೆಕ್ಟ್. ಒಕ್ಕಾಡಿಗೋಳಿ ಮೇಲಿನ ಕೇಪಾಡಿ ಬರ್ಕೆ ತ್ರಿಶಾಂತ್ ಕುಮಾರ್ ನೆರು ಧರ್ಮ ಕರೆಕ್ಟ್. ಸತ್ಯ ಕರೆಕ್ತ ಸತ್ಯ ಕರೆಕ್ತ. ನಲ್ಲೂರು ಬಜಗೋಳಿ ಶಿವಪ್ರಸಾದ ನಿಲಯ ದಿನೇಶ್ ಭಂಡಾರನ ಒಂದಿನ ನಂಬರ್ದಲ್ಲೂ 13:07 14:32. ಅನಬಲೆ ಬಂಗಾಡಿ ಕಲ್ಲು ಅಮೀದ್ ಹಣಿಪೇರಿನಲ್ಲೂ ಸತ್ಯ ಕರೆಕ್ಟ್. ಕೋಲ್ನಾಡ್ ಸರ್ಕಲ್ ಲೋಕನಾಥ್ ಸಾಲ ಒಂಜಿ ನಂಬರ್ ಧರ್ಮ ಕರೆಕ್ಟ್ ಬಲೆ. ಸಂಚಾರ ನಿಯಂತ್ರಣ ತಲ್ಪ ಸ್ವಯಂ ಸೇವಕರಾದ ಸಹಕಾರ ಮನಪರೆ ಶ್ರೀಯುತ ರೋಹಿನಾಥ್, ವೆಂಕಟೇಶ್, ಗಿರೀಶ್ ಮೊಕ್ಕ ಮಹಾಬಲ್ ಮುಕ್ಲಿನ ವಿನಂತಿ ಮತ್ತೊಂದಿಲ್ಲ. ಜವನೇರ್ ಸ್ವಯಂ ಸೇವಕರ ನಕ್ಲೆ ಅಲ್ಪ ಸಂಚಾರ ಬಲೆ, ನಿಯಂತ್ರಣ ಬಲೆ. ತಲ್ಪ ಚೂರು ಗಮನ ಕೊಡು ಪಂಚ ವಿನಂತಿ ಮತ್ತೊಂದಿಲ್ಲ. ಬಂಗಾಡಿ ಕೆಲ್ಲೂರು ದಕ್ಕಲ್ ಸತ್ಯ ಕರೆಕ್ಟ್ ಧರ್ಮ ಕರೆಕ್ಟ್ ಕೋಲ್ನಾಡ್ ಸರ್ಕಲ್ ಎ. ಹಾ. ಮತ್ತೆ ಬೇರೆ ಮುಡಾರಿ ಕೆಳಗಿನ ಮನೆ ಮನೋಹರ ಮಡಿವಾಳರ ನೇರ್ಲಿಕ್ಕಿಲ್ಲ. ಮೂಡಿಬದ ನೀವು ಪಡಿವಾಳ ಸಾರ್ದಿಕ್ ಹರ್ಷವರ್ಧನ್ ಪಡಿವಾಳ ನೇರ್ಲಿಕ್ಕಿಲ್ಲ. ಮಗಳು ಬುಡ್ಬನೇನ. ಪಲ್ಲೆ. ಪನಲೇತ. ಪಲ್ಲೆ. 15ನೇ ವರ್ಷದ ಹಾ. ಕಕ್ಕಬದ ಸತ್ಯಧರ್ಮ ಜೋಡುಕರೆ ಕಮ್ಮಲ ಕೊಟ್ಟಡೆ. ಹ್ಮ್. ನಾವೆಲ್ಲ ಮಲ್ಲ ವಿಭಾಗದ 20 ವರ್ಮ ಜೊತೆಯಲ್ಲಿ ಕೂಟೋಟ ಬಾಲ್ ಮಾಡಿರ್ತೇವೆ. ಹಾ. 14 ಜೊತೆಯಲ್ಲಿ ಕೂಟೋಡೋಡಿದ ನಾವೆಲ್ಲ ಮಲ್ಲಲ್ಲಿನ ಪ್ರೀ ಕ್ವಾರ್ಟರ್ ಫೈನಲ್ ಸಾಲೆ. ಎಂಚಂದು ಪಲ್ಲೆಗೆ. ಕಡೀಲ್ ಕುಡತ್ತು ಕಿನ್ನತೆ ಲತಾ ಪ್ರಸಾದ್ ಶೆಟ್ಟೆಗಳ ಕಕ್ಕೆಪದವು ಕಲೆಕ್ಟರ್ ಭವಾನಿ ದೇಜನ ಶೆಟ್ಟನ ಒಂದಿನ ನಂಬರ್ದಲ್ಲೇಗ್ಲೆ. ಹಾ. ಮುಗ್ಗದೈಪುಳ ಪ್ರಶಾಂತ್ ವೆಂಕಪ್ಪ ಪೂಜಾರನ ಒಂದಿನ ನಂಬರ್ದಲ್ಲೇಗ್ಲ. ಮಾನ್ಯನಾಗು ಸಂಜೀವ್ ಶೆಟ್ಟನ ಎರಡನೇ ನಂಬರ್ದಲ್ಲೇಗ್ಲೆ. ಹ್ಮ್. ಬೋಳದಗುತ್ತು ಸತೀಶ್ ಶೆಟ್ಟನ ಎರಡನೇ ನಂಬರ್ದಲ್ಲೇಗ್ಲ. ಹೊಸ್ಮಾರು ಸುರೇಶಿ ರತ್ನ ಸದಾಶಿವ ಶೆಟ್ಟೆಗಳೇ. ಹಾ. ಬೆಳ್ಳಿಪಾಡಿ ಕೈಪ ಕೇಶವ ಮಂಕ್ ಭಂಡಾರಿಗಳ ನಕ್ರೆ ಮಹೋದರ ನಿವಾಸ ಇಶಾನಿ ನಾರಾಯಣ ಭಂಡಾರಿಗಳ. ಹಾ. ನಾರಿಗುತ್ತು ಸಂತೋಷ್ ಕುಮಾರ್ ರೈಕ್ಲೆರ ಅಮರ್ದೀಪ್ ರೇಗಳ ಕಕ್ಕೆಬದವು ಪೆರಂಗಾಲ ಬಾಬು ತನೇಪಗೌಡರಿಗಳ. ಹಾ. ಮಾಣಿನಾಗು ಸಂಜೀವ್ ಶೆಟ್ಟರ್ ಒಂಜಿ ನಂಬರ್ದಲ್ಲಿಗಳ. ನೋಜಿಪಾಟಿ ಡಾಕ್ಟರ್ ಪ್ರವೀಣ್ ಹೊಳ್ಳರಿಗಳೇ. ಹಾ. ಬೋಳದಗುತ್ತು ಸತೀಶ್ ಶೆಟ್ಟರ್ ಒಂಜಿ ನಂಬರ್ದಲ್ಲಿಗಳ. ಬೆಳ್ಳಾರಿ ಕುಂಟುಬೋಣಿ ಗುತ್ತು ಪ್ರಮೋದ್ ಸುರೇಶ್ ಶೆಟ್ಟರ್ಗಳೇ. ಹ್ಮ್. ಪಿತ್ರೋಳಿ ಕಳಾಯಿ ಬೈ ಸ್ನೇಹ ಚೇತನ್ ಸುವರ್ಣ ಎರಡನೇ ನಂಬರ್ದಲ್ಲಿಗಳ. ಅಲ್ಲಿಪಾದ ದೇವಸ್ಥೆ ಪಡಲು ವಿಜಯವಿ ಕೋಟೆ ಅಂಡ್ರೆಗಳೇ. ಹಾ. ಬಲ್ಲದ ಮಲ್ಲಲ್ಲಿನ ನಾಲ್ ಸಾಲದ ಬೆರಕೆ. ನಾ ಇರ್ದ ಮಲ್ಲೆ ಸಾಲು. ಕನಪ್ಪಲಾಯ್ದ ಎರ್ಲು. ಹ್ಮ್. ವಿಶೇಷ ಪಾಸ್ ಬರ್ಪೇರು. ಅಕ್ಲ ಬರೋಡಿ. ಐನ ಬೆರಿಕ್ ಬಲ್ಲದ ಎಲ್ಲಿ ಎಲ್ಲೇನ ಸಾಲ್. ಹಾ. ಬಲ್ಲದ ಎಲ್ಲೇನ ಸಾಲದ ಬೆರಿಕ್ ನಾವೆರ್ದ ಮಲ್ಲ ಎಲ್ಲೇನ ಸಾಲ್. ಸಾಲು. ಅಣ್ಣಂಜಿ ವಾಲಂಟಿಯರ್ ಬಲ್ಲೆನ್ನ ಒಂಜಿ ಈ ತರ ದಾತರಿಗೆ ಓಲೆ ಕಡಪ ಉಂಟು ಬಲೆ. ಅಡೆ ಉಂತಲೆ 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 ಉಂತಲೆ. ಬಂಗಾಡಿ ಕಿಲ್ಲೂರು ದಗಲು ಸತ್ಯ ಕರೆಕ್ಟ್. ಕೋಲ್ನಾಡು ಸರ್ಕಲ್ ದಗಲು ಧರ್ಮ ಕರೆಕ್ಟ್. ಅಡೆ ಉಂತಲೆ. ಹಲೋ. ಈರ್ ಬಂಡ್ರೆಜ್ಜಿ ದಾನಾತನು ಎಂಚಿನ ಬರಿಕ್ ಕಡೆಕ್ the ಪತ್ತೊಂದು ಬಣ್ಣ ಇಲ್ಲಿ ಬರೋಡು ಎಲ್ಲೇನು. ಹಲೋ ವೇದಿಕೆದ ಎಡಬದ ಇಪ್ಪುನಂಚಿನ ಟಾಟದ ಗಾಡಿ K 19 MP 5863 ಅಣ್ಣ ಈರ ಕಾರ್ ಒಂಚೂರು ಪಿರದೆಪ್ಪಡು ಅಣ್ಣ ಇರು ಎದುತ್ತು ಕಾರ್ದಾರಿಗೆ ಪೋರೆ ಒಂಚೂರು ಅಡಚಣೆ ಆತನು ದಯಮಂತಣ್ಣ ವಿದ್ಯುತ್ ಚಾಲಿತ ಕಾರವು K 19 MP 5863 ದಯಮಂತ ಚೂರು ಸತ್ಯಕರಡು ಬಂಗಾಡಿ ಕಿಲ್ಲೂರ್ದಾಗ ಧರ್ಮಗಡ್ಡೆ ಕೋಲ್ನಾಡು ಸೇರ್ಕೊಳ್ಳೋದಾಗಲು. ಸತ್ಯಕರತ್ತ ಸತ್ಯಕರತ್ತ ಸತ್ಯಕರಟ್ ಬತ್ತನ ಬಂಗಾಡಿ ಕಿಲ್ಲೂರು ಹಮೀದ್ ಹನೀಫರ್ನಲ್ಲು 12:41 13:38. ಬಲೆ ಮುಡಾರಿ ಕಾರ್ಯಕ್ರಮ ಮನೋಹರ್ ಮಡಿವಾಳ ನೆರು ಸತ್ಯಕರೆಟ್ ಮೂಡಬಿದ್ರೆ ನೀವು ಪಡಿವಾಲ್ ಹಾರ್ದಿಕ್ ಹರ್ಷವರ್ಧನ್ ಪಡಿವಾಲ್ ನೆರು ಧರ್ಮಕರೆಟ್ ಧರ್ಮಕರ ಮೂಡಬಿದ್ರೆ ನೀವು ಪಡಿವಾಲ್ಸ್ ತಗಲಿಗೆ ಸತ್ಯಕರ ಮುಡಾರ್ ಕೆಳಗಿನ ಮನೆ ತಗಲಿಗೆ. ಮುಡಾರಿ ಕೆಳಗಮನೆ ಮನೋಹರ್ ಮಡಿವಾಳ ನೆರಳು ಸತ್ಯಕರೆಟ್ ಧರ್ಮಕರೆಟ್ ಮೂಡಬಿದ್ರೆ ನೀವು ಪಡಿವಾಲ್ಸ್ ಹಾರ್ದಿಕ್ ಹರ್ಷವರ್ಧನ್ ಪಡಿವಾಲ್ಸ್ ನೆರಳು ನೆತ್ತ ಬಿರಿಕ್ ನಿಟ್ಟಬರಪಾಡಿ ಸುರೇಶ್ ಕೋಟೆ ನೆರಳಿಗಳ ಕಕ್ಕೆ ಬದವು ಸಿ.ಎಂ. ಇಬ್ರಾಹಿಂ ಏರಿಗಳ ಆಯ್ತು ಬಿರಿಕ ಮುಲ್ಕಿ ಚಿತ್ರ ಸಾಣದ ಮನೆ ಅಂಬಿಕಾ ರವೀಂದ್ರ ಪೂಜಾರಿ ನೆರಳಿಗಳ ಮಾಂಗಾಜೆ ಸತ್ಯ ಶ್ರೀನಿಲಯ ಬಾಬು ಲಿಖಿತ್ ಕುಮಾರ್ ರೆಗ್ಲ ನರಿಕೊಂಬು ಕೆದ್ದೇಲು ವಿವಿಕ್ತ ಸಣತ್ ಪೂಜಾರಿ ನೆರಳಿಗಳ ಡೊರೆಟ್ ಕೊರಿಯಾಳ ಸಂತೋಷ್ ಬರ್ಬೋಚರಣ ಒಂಜ ನಂಬರ್ ದೆಲ್ಲೆಗಳ ಮೂರು ಗೋಲಿ ಕೋಡಿ ಮಣಿಲ ಸಂತೋಷ್ ಪೂಜಾರಣ ಎರಡನೇ ನಂಬರ್ ದೆಲ್ಲೆಗಳ ಕಾಶಿಪಟ್ಟ ಮಜಲು ದುನೀಶ್ ಸುಂದರ್ ಶೆಟ್ಟಿಗಳ ಪನೋಲ್ ಬೇಲ್ ಭಂಡಾರದ ಮನೆ ಶಿವನದ ಕೊಳನ ಒಂಜ ನಂಬರ್ ದೆಲ್ಲೆಗಳ ಮೂಡು ಕೋಣಾಜೆ ಕಂಬಲಗುಡ್ಡೆ ಎಂ ರುಕ್ಮೈ ಅಂಚನ್ರೆಗಳ ಹಳೆಯಂಗಡಿ ಕೊಪ್ಪಲ ನಂದಗೋಕುಲ ಕೃತಿ ಕೃಷ್ಣ ಪೂಜಾರಣ ಎರಡನೇ ನಂಬರ್ ದೆಲ್ಲೆಗಳ ಕೋಲ್ನಾಡ್ ಸರ್ಕಲ ಲೋಕನಾಥ್ ಸಾಲೆನ ಎರಡನೇ ನಂಬರ್ ದೆಲ್ಲೆಗಳ ಮಾಯಾ ಬೆಲಾಲು ಅಂಬ್ಯ ರಾಜಪ್ಪ ಗೌಡ ಇರ್ಲಿಕ್ಕಲ ಮಿಜಾರು ಅರಿಮೀನಾಕ್ಷಿ ತೋಟ ಅರಿಯಪ್ಪ ಎರಡನೇ ನಂಬರ್ ಇರ್ಲಿಕ್ಕಲ ಅನಂತಾಡಿ ವೈಶಾಖ ವೈಭವ ಮಾಡಿರ್ಲಿಕ್ಕಲ ಮಿಜಾರು ಅರಿಮೀನಾಕ್ಷಿ ತೋಟ ಅಯ್ಯಪ್ಪ ಶೆಟ್ನ ಒಂಜನೇ ನಂಬರ್ ಇರ್ಲಿಕ್ಕಲ ಬಿರೀಕ್ ಕನ್ನಪಲದಾಕ್ಲಿ ಬರೋಡು. ದಕ್ಷಿಣ ಕನ್ನಡದ ಬಿಜೆಪಿ ಪ್ರಮುಖರಾದ ಸಂತೋಷ್ ಕುಮಾರ್ ರೈ ಬೋಲಿಯಾರ್ ಜಿಲ್ಲಾ ಪಂಚಾಯತ್ ಬಲ್ಲದಮ್ಮ, ಆಯ್ತಾ, ಬೆರಕೆ ಬಲ್ಲದಮ್ಮ, ಸಾಲು. ಬಿಜೆಪಿ ಉಪಾಧ್ಯಕ್ಷರು ಶ್ರೀತ ಸಂತೋಷ್ ಕುಮಾರ್ ರೈ ಬೋಲಿಯಾರ್ ಅಮರದೀಪ ಇನಿ ನಮ್ಮ ಕಾರ್ಯಕ್ರಮದ ಪಾಲು ಪಡೆಯುವುದಿಲ್ಲ ಶ್ರೀತ ಸಂತೋಷ್ ಕುಮಾರ್ ಬೋಲಿಯಾರ್ ಮೇರೆಗೆ ಕಂಬದ ಪ್ರವಾದ ಒಕ್ಕಾಡಿಗಳು ಬೋಡತ್ತಿ ಒಕ್ಕಾಡಿಗಳಿಗ ಅಂದು ಒಕ್ಕಾಡಿಗಳದ ವೀರಬೇಕನ್ನು ದೊಡ್ಡ ಕಂಬಳ ಬರ್ತೀನಿ ಶನಿವಾರದ ಅಂದು ಆಯ್ತಾ ಮಗಿತ್ತು ಶನಿವಾರ ಬಾರಾರಿ ಬೆಳೆದ ಸೂರ್ಯಚಂದ್ರ ಜೋಡಕರ ಕಂಬಳ ಸಾಲು ಕಾರ್ಯಕ್ರಮಕ್ಕೆ ಮುಳಾರಿ ಕೆಳಗಿನ ಮನೆ ತಗಲ್ ಸತ್ಯ ಕರೆಕ್ಟ್ ಮೂಡುಬಿದೆ ನೀವು ಪಡಿವಾಲ್ ತಗಲ್ ಧರ್ಮ ಕರೆಕ್ಟ್ ಸತ್ಯ ಕರೆತ್ತ ಸತ್ಯ ಕರೆತ್ತ ಸತ್ಯ ಕರೆತ್ತ ಸತ್ಯ ಕರೆಕ್ಟ್ ಬತ್ತನ ಮುಡಾರಿ ಕೆಳಗಿನ ಮನೆ ಮನೋಹರ್ ಮಡಿವಾಳರನೆಲ್ಲು 12:22 13:68. ಒರಿ ಕಂಬಳ ಪ್ರೇಮಿಯಾದ ಅಂಚನೆ ಕಂಬಳದ ಯಜಮಾನಿಯ ಕಂಬಳ ಕೋಣದ ಯಜಮಾನಿಯಾದ ಇನಿ ನಮ್ಮ ಕಂಬಳದ ದಕ್ಷಿಣ ಜಿಲ್ಲಾ ಪಂಚಾಯತ್ ಉಪಾಧ್ಯಕ್ಷ ಸಂತೋಷ್ ಕುಮಾರ್ ರೈ ಬೋಲಿಯಾರ್ ಕಾರ್ಯಕ್ರಮದ ವೇದಿಕೆ ಸ್ವಾಗತ ಶ್ರೀಯುತ ಶಿವನಂದ ಮೈರ ಬೇರೆ ಸಾಲುಪಾಟಿನ ಮುಖಾಂತರ ಕಾರ್ಯಕ್ರಮಕ್ಕೆ ಪ್ರೀತಿ ವಿನಂತಿ ಬಂದವಲ್ಲ ಬಲೆ ಕಕ್ಕೆ ಬದವು ಬಲೆ ಬಲೆ ನಿಖಿಲ್ ಬಲೆ ಅಖಿಲ್ ಬರ್ಪೇರು ನೆಟ್ಟೆ ಪರ ಪರದ ಅಖಿಲ್ ಬರ್ಪೇರು ನಿಖಿಲ್ ಬಲಿ ಬತ್ತಾನತ್ತ ಒಂಜ ಹಾಂ ನಿಟಪರಪಾಡಿ ಸುರೇಶ್ ಕೋಟೆ ಅಂಟರ್ನಲ್ಲಿ ಸತ್ಯಕರೆ ಕಕ್ಕೆಬದು ಸಿಎಂ ಇಬ್ರಾಹಿಂ ರೇಗ್ ಧರ್ಮಕರೆ ಭಾರಿ ಬುಧರತೆವು ಅಂದಪ್ಪ CM chief minister. ಅತ್ತೆ 11 ನಮ್ಮನ ಚಲನಚಿತ್ರರಂಗುಡು ಮುಖ್ಯಮಂತ್ರಿ ಚಂದ್ರು ಚಂದ್ರು ಅವು ಬೋಪು ಜಯಪಾಲ ಮುಖ್ಯಮಂತ್ರಿ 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 ಅತ್ತ ನೆಟ್ಟಪರಪಾಡಿ ಸುರೇಶ್ ಕೋಟೆ ಸತ್ಯ ಕರೆಟ್ ಕಕ್ಕೆಪದವು ಸಿಎಂ ಇಬ್ರಾಹಿಂ ನೇರು ಧರ್ಮ ಕರೆಟ್ ಮತ್ತೆ ಬೆರಿಕೆ ಮುಳುಕಿ ಚಿತ್ರಾಪು ಸಾಣದ ಮನೆ ಅಂಬಿಕಾ ರವೀಂದ್ರ ಪೂಜಾರಿ ನಿಲಯಗಳ ಮಾಂಗಾಜೆ ಸತ್ಯಶ್ರೀ ನಿಲಯ ಬಾಬು ಲಿಖಿತ್ ಕುಮಾರ್ ನಿಲಯಗಳ ನರಿಕು ಮುಖೆದ್ದೇಲು ವಿಯುಕ್ತ ಸಣತ್ ಪೂಜಾರಿ ನಿಲಯಗಳ ಲೊರೆಟ್ ಕೊರಿಯಾಳ ಸಂತೋಷ್ ಬರ್ಬೋ ಶರಣ ಒಂಜನ್ ನಂಬರ್ ನಿಲಯಗಳ ನಾನ್ ಬಗಲಿ ಮೀರಿ ನಾಯರ್ದ ಇಲ್ಲ ಸಾಲದವರಿಗೆ ಬಲದ ಮಳೆ ಹೋದ ಸಾಲು ಮಾಲ ಆನಂದ ಶೇಖರ ಶೆಟ್ಟಿ ಇರ್ಲಿಲ್ಲ ಮಿಜಾರು ಪ್ರಸಾದ ನಿಲಯ ಪ್ರಖ್ಯಾತ ಶಕ್ತಿ ಪ್ರಸಾದ್ ಒಂಜಿ ನಂಬರ್ದಲ್ಲಿಲ್ಲ ವೇಣೂರು ಮೂಡುಕೋಡಿ ಗಣೇಶ್ ನಾರಾಯಣ ಪಂಡಿತೇರನ ಎರಡನೇ ನಂಬರ್ದಲ್ಲಿಲ್ಲ ಪದವು ಕರ್ನಾಟಕ ಫ್ರಾನ್ಸಿಸ್ ಪ್ಲೇವಿ ಡಿಸೋಜನ ಒಂದನೇ ನಂಬರ್ದಲ್ಲಿಲ್ಲ ಮಿಜಾರು ಪ್ರಸಾದ ನಿಲಯ ಪ್ರಖ್ಯಾತ ಶಕ್ತಿ ಪ್ರಸಾದ್ ಶೆಟ್ಟನ ಎರಡನೇ ನಂಬರ್ದಲ್ಲಿಲ್ಲ ಮಂಗಳೂರು ಅಶೋಕನಗರ ತಿಲಕರಾಜ್ ಪೂಜಾರಿಗಳ ಇರುವೇಲ್ ದೊಡ್ಡ ಗೊತ್ತು ಧನಂಜಯ್ ಜಗದೀಶ್ ಶೆಟ್ಟನಿರ್ಲಿಕ್ಕಿಲ್ಲ ಪದವು ಕರ್ನಾಟಕ ಫ್ರಾನ್ಸಿಸ್ ಪ್ಲೇವಿ ಡಿಸೋಜರ್ನ ಎರಡನೇ ನಂಬರ್ದಲ್ಲಿಲ್ಲ ಪ್ರಕಾಶರೇ ಓ ಪತ್ತನ ಶನಿವಾರ ಸಿದ್ಧ ಕಟ್ಟದ ಒಕ್ಕಾಡಿಗೋಳದ ಕಂಬಳ ಇತಿಹಾಸ ಪ್ರಸಿದ್ಧವೈನಂಚಿನ ಒಕ್ಕಾಡಿಗೋಳದ ಕಂಬಳ ಐತೆ ಮಗಿತ್ತಿ ಶನಿವಾರ ದಾನೆ ಬಾರಾಡಿ ಬೀಡುದ ಕ್ರೀಡಾಂಗಣ ನಡ್ಪುತ್ತಿದ್ದ ಬಾರಾಡಿದ ಸೂರ್ಯಚಂದ್ರ ಜೋಡ್ಕರ ಕಂಬಳ ಐತೆ ಮಿತ್ತ ಐತಾರದಾನೆ 22 ತಾರೀಕಿಗೆ ಮೂಲ್ಕಿ ಸೀಮೆದ ಅರಸು ಕಂಬಳ ಕಂಬಳ ಆಯ್ತಾ ಮಿತ್ತ ಶನಿವಾರ ಶನಿವಾರ ಕುಡ್ಲದ ರಾಮ ಲಕ್ಷ್ಮಣ ಜೋಡ್ಕರ ಕಂಬಳ ಐತೆ ಬೆರೀಕ್ 21 ತಾರೀಕಿಗೆ ಕಂಬಳನೇ ದೇವರಿಗೆ ನೈವೇದ್ಯ ರಾಮಾಂಜನೇಯ ಗೆಳೆಯರ ಬಳಗ ರಿಜಿಸ್ಟರ್ಡ್ ಬಲ್ಲಮಂದಿದ ಶೇಷನಾಗ ಜೋಡುಗರ ಕಂಬಳ ಪೂಜ್ಯ ರಾಘವೇಂದ್ರ ಭಟ್ ಕೊಡಂಬೆಟ್ಟು ಕಾರಿಂಜಂಬೆ ಈ ಸರಿ ವಿಶೇಷವಾದ ಬಹುಮಾನಗಳ ಚೂರು ಕುಳಿಪಾಡಿ ಗೊತ್ತು ಅಂತ ಹೆಚ್ಚಿಗೆ ಮಲ್ತದೆ ಎಲ್ಲಿ ಬರಡು ದೇವರನ್ನ ಕಂಬಳದ ಹಾಲು ಪಡೆಯರು ಅಂತ ಉದ್ದೇಶ ಇದೆ. ನಿತ್ಯ ಪರಮಾತ್ಮ ಸತ್ಯಗಳ ಕರ್ತವ್ಯಗಳು ಧರ್ಮಗಳಿದೆ. ಸತ್ಯಗರತ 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 ನಿಟ್ಟ ಪರಪಡಿ ಸುರೇಶ್ ಕೋಟ್ಯಾನ್ರನ್ನೆಲ್ಲೋ 12:52 13:77 ನಕ್ರೆ ಜಯಕರ ಮಾಡಿ ಬರಡು ಬಲೆ ಮುಲಿಕಿ ಚಿತ್ರಾಪಸಾನದ ಮನೆ ಅಂಬಿಕಾ ರವೀಂದ್ರ ಪೂಜಾರಿ ನೆರಳು ಸತ್ಯಕ್ಕೆ ಚೆನ್ನಪ್ಪ ಮಾಂಗಾಜೆ ಸತ್ಯಶ್ರೀ ನಿಲಯ ಬಾಬು ಲಿಖಿತ ಕುಮಾರ್ ನೆರಳು ಧರ್ಮಕ್ಕೆ ಅಧ್ಯಕ್ಷರೇ ಗೌರವಾನ್ವಿತರು ಈ ಪುರ್ತದ ವೇದಿಕೆ ಜೊತೆ ಉಪಸ್ಥಿತರಿಲ್ಲರೆ ಗೌರವಾನ್ವಿತ ಚೆನ್ನಪ್ಪ ಕೋಟ್ಯಾನ್ ಮೇರೆಗೆ ಸಂತೋಷ್ ಬರ್ಬೋಜರಣ ಒಂದನೇ ನಂಬರ್ದಲ್ಲಿಗ್ಲ ಆಯ್ತಾ ಬೆರಿಕೆ ಮೂರು ಗೋಲಿ ಕೋಡಿ ಮನಿಲ ಸಂತೋಷ್ ಪೂಜಾರಣ ಎರಡನೇ ನಂಬರ್ದಲ್ಲಿಗ್ಲ ಕಾಶಿಪಟ್ನ ಮಜಲು ದಿನೇಶ್ ಸುಂದರ್ ಶೆಟ್ಟನಿರ್ಲಿಗ್ಲ ಪನೋಲಿ ಬಯಲು ಭಂಡಾರದ ಮನೆ ಶಿವಾನಂದ ಕುಲಾಡನ ಒಂದನೇ ನಂಬರ್ದಲ್ಲಿಗ್ಲ ಮೂಡು ಕೋಣಾಜೆ ಕಂಬಳಗುಡ್ಡೆ ಎಂ ರುಕ್ಮಯ ಅಂಚನ್ ರೇಗ್ಲ ನಗರದಲ್ಲಿ ಬಂದು ಖಾಲಿ ಆಜಿ ಸಾಲ ಮಾತ್ರ ಬಾಕಿ ಇಪ್ಪನು ನಗರದಲ್ಲಿ ಅಂದು ಅಂದು ಸಾಲ ನಾಲ್ಕು ಸಾಲ ಹೆಣ್ಮಕ್ಳು ನಿರ್ಮಾಣ ದಯವಿಟ್ಟು ಬಲದ ಮಲ ವಿಭಾಗದ ಸ್ಪರ್ಧೆಗೆ ತಯಾರಿಪಡೋಣ ಬಲದಲ್ಲಿ ನಗರದಲ್ಲಿ ಖಾಲಿ ಆಜಿ ಸಾಲ ಮಾತ್ರ ಬಾಕಿ ಇಪ್ಪನು 20 ನಿಮಿಷದ ಅವಕಾಶ. ಕಕ್ಕೆಪದರದ ವರ್ಷದ ಸತ್ಯಧರ್ಮ ಚೌಡಕರ ಕಂಬಳ ಕೂಡ ಈ ಪುರ್ತದ ವೇದಿಕೆ ನಮ್ಮ ಜೊತೆ ಪಾಲ್ಗೆ ತೊಂದರೆ ಗೌರವಾನ್ವಿತ ದಿನೇಶ್ ಅಮ್ಟೂರು ಮೇರೆಗೆ ಸೇರಿದ ಮಾತ ಕಂಬಳ ಅಭಿಮಾನಿ ಬಂಧುಲಕ್ನ ಪರವಾದ ರಾಮಾಂಜನೇಯ ಗೆಳೆಯರ ಬಳಗ ಮೈರನೆತ್ತ ಪರವಾದ ಪ್ರೀತಿಪೂರ್ವಕವಾದ ಸ್ವಾಗತ ಕೋರದಲ್ಲ ಶಿವತರಣ ಶ್ರೀಯುತ ಸುದರ್ಶನ್ ಬಜಾ ಶಾಲದಮ್ಮನಾಥಿಗೆ ದೊಟ್ಟಿಗೆ ಸ್ವಾಗತ ಸ್ವಲ್ಪ ವಿನಂತಿ ಮತ್ತೊಂದಲ್ಲ. ಬಂಟ್ವಾಳ ಬಿಜೆಪಿದ ಪ್ರಧಾನ ಕಾರ್ಯದರ್ಶಿಲು ಶ್ರೀಯುತ ಶಿವಪ್ರಸಾದ್ ಶೆಟ್ಟಿ ಮೆರೆಗ್ಲ ಕಕ್ಕಿಪದವದ 16ನೇ ವರ್ಷದ ಸತ್ಯಧರ್ಮ ಜೋಡುಕರೆ ಕಂಬಲಕೋಟಗೆ ಪ್ರೀತಿಪೂರ್ವಕ ಅರೆ, ಉಂತಲೆ ತಾ. ಶ್ರೀಯುತ ದೊಡ್ಡ ಬಾದಕಲ ಉಂತಲೆ, ಸಹಕಾರ ಕೊರ್ಲೆ. ತಾಲಪಾಡದಾರನ ಕಾರ್ಯಕ್ರಮದ ವೇದಿಕೆಗೆ ಸ್ವಾಗತಿಸೋಣ ವಿನಂತಿ ಮತ್ತೊಂದಲ್ಲ. ಇಪ್ಪರ್ತದ ಕಾರ್ಯಕ್ರಮ ಮುಳುಕಿ ಚಿತ್ರ ಸಾಣದ ಮನೆ ತಕಲ್ ಸತ್ಯಗಡ ಧರ್ಮ ಕರೆಟ್ ಮಾಂಗಾಜೆ ಸತ್ಯಶ್ರೀ ನಿಲಯದ ಸತ್ಯಶ್ರೀನಿಯ ಬಾಬು ಪ್ರಸ್ತುತ ಕಾರ್ಯಕ್ರಮ ಶ್ರೀಯುತ ಜಯರಾಮ್ ರೈ ಬೋಳಂತೂರು, ಕಲ್ಲಡ್ಕ ಸೇವಾ ಸಹಕಾರಿ ಬ್ಯಾಂಕಿನ ನಿರ್ದೇಶಕರು, ಉದ್ಯಮಿಲು, ಸಹಕಾರಿ ಪ್ರಕೋಷ್ಠದ ಸಂಚಾಲಕರು, ಗೌರವಾನ್ವಿತರಾಗಿ ಕಕ್ಕಿಪದವದ 16ನೇ ವರ್ಷದ ಸತ್ಯಧರ್ಮ ಜೋಡುಕರೆ ಕಮಲಕೂಟದ ಪರವಾದ ಪ್ರೀತಿಪೂರ್ವಕವಾದ ಸ್ವಾಗತ. ಶ್ರೀಯುತರನ್ನು ಶ್ರೀಯುತ ಶಾಂತಪ್ಪ ಪೂಜಾರಿ ಅಡದಡ್ಕ ಶಾಲದ ಮಾನಾತಿಗೆ ಕಾರ್ಯಕ್ರಮದಲ್ಲಿ ಎಸಗೆದುಕೊಂಡು ಬಂದ ಮಂಚನ ವಿನಂತಿ ಮತ್ತೊಂದಲ್ಲ. Hello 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 electrician hello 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 mic ಸರಿ ಇದ್ಯಾ? ಹಲೋ ಮೂಲಿಕಿ ಚಿತ್ರಾಪು ಸಾನುಮನ ಅಂಬಿಕಾ ರವೀಂದ್ರ ಪೂಜಾರಿಗೆ ಸತ್ಯಕರೆ ಮಾಂಗಾಜೆ ಸತ್ಯಶ್ರೀಯ ಬಾಬು ಲಿಖಿತ್ ಕುಮಾರ್ ಧರ್ಮದರೆಟ್. ಹಲೋ ಹಲೋ ಸತ್ಯ ಕರೆಕ್ಟ್, ಸತ್ಯ ಕರೆಕ್ಟ್, ಸತ್ಯ ಕರೆಕ್ಟ್. ಬತ್ತನ ಮೂಲ್ಕಿ ಚಿತ್ರಾಪು ಸಾನುಮನ ಅಂಬಿಕಾ ರವೀಂದ್ರ ಪೂಜಾರಣ್ಯರು 12-18 ಅನ್ನ ರಾಜಯೋಗ ಅಲ್ಪ ಗಂಧದಲ್ಪ ಎರ್ಲಿನ ಬುಡುಪನ ಅಲ್ಪದ ಮೈಕ ತಿರು ಸಮಸ್ಯೆ ಕೂಡಿ ಆ ತರಕ್ಕೆ ಬೋಡು ರಾಜಯೋಗ. ಹಲೋ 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 ಗಂಧದಲ್ಪದ ಮೈಕ ಚೂರು ಸಮಸ್ಯೆ ಉಂಡು. ಹಲೋ ಹಲೋ ದಯದೀದ ಆ ತರಕ್ಕೆ ಬೋಧವೇನು ಹಲೋ ಸರಿ ಹಲೋ ಮಾಡ್ಕೊಡು. Hello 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 Narikombu ಗೆದ್ದೆಯಲು ವಿವಿಕ್ತ ಸನತ್ ಪೂಜಾರಣೆಯಲ್ಲೂ ಸತ್ಯ ಕರೆಟೋಲ್ಲ. ಲೊರಟ ಕುರಿಯಾಲ ಸಂತೋಷ್ ಬರ್ಬೋಜರ ಒಂಜಿ ನಂಬರ್ದಲ್ಲೂ ಧರ್ಮ ಕರೆಟೋಲ್ಲ. ನಿಗ್ಲಿಗೆ ಮೈಕದ ಅಗತ್ಯ ಇದ್ದಿದ್ದ ಬುಡ್ಪಾರ ನನ್ನ ಬುಡ್ಪಲೆ ಅನ್ನ ಮೈಕದ ಒಂಜಿ ಅಲ್ಪ ಸಮಸ್ಯೆ ಉಂಟು, ಇನ್ನು ಸರಿ ಮಲ್ಪಡು. ರಾಜಯೋಗ ರೇಂಜರ್ಸ್. Hello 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 ನರಿಗೊಂಬು ಗೆದ್ದಲು ವಿವಿಕ್ತ ಸನತ್ ಪೂಜಾರ ನಿರ್ಲೆಗು ಸತ್ಯ ಕರಿಡೆ ಲೊರಟ ಕುರಿಯಾಳ ಸಂತೋಷ್ ಬರ್ಬೋಜರ್ನ ಒಂಜಿ ನಂಬದಲ್ಲೂ ಧರ್ಮ ಕರೆ. ಹಲೋ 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 ಹಾ, ಬನ್ನಿ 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 ಹಲೋ ಬನ್ನಿ ಬನ್ನಿ. ಹಲೋ ಹಲೋ ಹಾ. ಹಲೋ ಹಲೋ ನರಿಕೊಂಬು ಗೆದ್ದಲು ವಿಯುಕ್ತ ಸನತ್ ಪೂಜಾರಿಗಳು ಸತ್ಯ ಕರೆಟ್. ಹಾ. ಲೊರಟ ಕುರಿಯಾಳ ಸಂತೋಷ್ ಬರ್ಬೋಜರಿನ ಒಂಜಿ ನಂಬರ್ದಲ್ಲೂ ಧರ್ಮ ಕರೆಟ್. ಏತು ಜೋರು ಬಂಡ ಬಂದವರ ತನ್ನ ಮೈಕ್ ಎಂಚಿನ ತಡೆ ತಂಡ ದಾದ ತೂಕು. ಇತ್ತ ಬೆರಿಕ್ ಮೂರು ಗೋಲಿ ಕೋಡಿ ಮನಿಲದಕ್ಕೆಲ್ಲ ಕಾಸು ಪಡೆದಕ್ಕೆಲ್ಲ. 16ನೇ ವರ್ಷದ ಕಮಲಗ ನಮ್ಮ ಉಡುತ್ತಿದ್ದು ಆರು ಒಂಜಿ ಮಾತಾ. ಅಂಚೆ ದುಮ್ ಬೋರ್ಚಿ ರಡ್ಡು ಬದಕ್ಲ ಉಂತಲೆ ಬಲಿ. ಫಲಾಪೇಕ್ಷೆ ಇದ್ದಂದೆ ಪೊರ್ಲುಡು ನಮ್ಮ ಊರ್ದಕ್ಲೆ ಬೇಲೆ ಕೊರದು ಆದಿಶಕ್ತಿ ಬೋರಿಲ್ಪ. ನರಿಕೊಂಬು ಕೆದ್ದೇಳು ದಕ್ಲೆ ಸತ್ಯ ಕರೆಟ್ ಧರ್ಮ ಕರೆಟ್ ಲೋರೆಟ್ ಕುರಿಯಾಲ ಎ. ಅಂಚಿನ ರೋಹಿತ್ ಬರಮೇಲು ನಮ್ಮ ಕಕ್ಕೆಪದದ ಕಮಲದ ಮಿತ್ತು ಪ್ರತಿ ವರ್ಷಲ ಬರ್ತದೆ. ಆರ್ಣನೆ ಸಹಕಾರ ಕೊರೊಂದು ಈ ಇವತ್ತದ ಬಗ್ಗೆ ವ್ಯವಸ್ಥಾಪಕರಾದ ಕೆಲಸ ಅಂಚಿನ ಲೋಹಿತ್ ಬರಮೇಲು 16ನೇ ವರ್ಷದ ಕಕ್ಕೆಪದವು ಮಹಿಳಾ ಬರ್ಕಜಾಲ್ ಕಮಲದ ಪ್ರೀತಿಪೂರ್ವಕವಾದ ಸ್ವಾಗತ ಬಯಸುತ್ತದೆ. ನರಿಕೊಂಬು ಗೆದ್ದೇಳುದಾಗಲು ಸತ್ಯ ಕರೆಟೆ ಹೊರಟ ಕುರಿಯಾಳದಾಗಲು ಧರ್ಮ ಕರೆಟೆ. ಸತ್ಯ ಕರೆತ್ತ ಧನಂಜಯ್ ಧನಂಜಯ್ ಸತ್ಯ ಕರೆತ್ತ ಸತ್ಯ ಕರೆಟ್ ಬತ್ತನ ನರಿಕೊಂಬು ಗೆದ್ದಲ್ಲಿ ವಿವಿಕ್ತ ಸನತ್ ಪೂಜಾರಣೆರ್ಲು 12-06 13-06. ಬಲೆ. ಆದಿಶಕ್ತಿ. ಮೂರು ಕೋಳಿ ಕೋಡಿ ಮನೆಯ ಸಂತೋಷ್ ಪೂಜಾರಿ ನಮ್ಮದಲ್ಲಿ ಸತ್ಯ ಕರೆಟ್. ಕಾಶಿಪಟ್ಟಣ ಮಜಲು ದಿನೇಶ್ ಸುಂದರ್ ಶೆಟ್ಟಿ ನೆಲು ಧರ್ಮ ಕರೆಟ್. ಮತ್ತೆ ಬೆರಿಕ್ ಪಣೋಲಿ ಬಯಲು ಭಂಡಾರದ ಮನೆ ಶಿವಾನಂದ ಕುಳ್ಳಾಳರನ ಒಂಜೆ ನಂಬದಿರ್ಲಿಕ್ಲ ಮೂಡು ಕೋಣಾಜೆ ಕಂಬಳಗುಡ್ಡೆ ಎಂ ರುಕ್ಮಯ್ಯ ಅಂಚಾನ್ರೇಗ್ಲ ಹಳೆಯಂಗಡಿ ಕೊಪ್ಪಳ ನಂದಗೋಕುಲ ಕೃತಿ ಕೃಷ್ಣಪ್ಪ ಶರಣ ಎರಡನೇ ಕೋಲ್ನಾಡು ಸರ್ಕಲ ಲೋಕನಾಥ್ ಸಾಲೆಯನ್ನ ಎರಡನೇ ನಂಬದಿರ್ಲಿಕ್ಲ ಮಾಯಬೇಳಾಳು ಹಂಬ್ಯ ರಾಜಪ್ಪ ಗೌಡ್ರೆಗಳ ಮಿಜಾರು ಅರಿಮೀನಾಕ್ಷಿ ದೋಟ ಅರಿಯಪ್ಪ ಶೆಟ್ಟನ ಎರಡನೇ ನಂಬರ್ದಿರ್ಲಿಕ್ಲ ಅನಂತಾಳಿ ವೈಶ್ಯಕ್ ವೈಭವ್ ಮಡಿವಾಳೆಗಳ ಮಿಜಾರು ಅರಿಮೀನಾಕ್ಷಿ ದೋಟ ಅರಿಯಪ್ಪ ಶೆಟ್ಟನ ಒಂಜನೇ ನಂಬರ್ದಿರ್ಲಿಕ್ಲ. ಅಡಿಗೆ ಈ ಪೊರ್ತುದ ನಾಗರಿಕ ಸಾಲ ಮುಗಿದು. ಆತ ಬೆರಿಕ್ ಬಳದ ಮಲೆ ಬೇರೆ ಸಾಲು. ಪ್ರಕಾಶರೇ, ಓ. ಜಿಲ್ಲೆ ನಡಪದ ಮಾತ ಕಂಬಳೋಲ ಕಂಬಳದ ಬರಂದ ಇಲ್ಲದ ಕುಂದನಗಳಿಗೆ ಅತನ ದೇಶ ವಿದೇಶದ ಪತ್ತೂರುಗು ನೇರ ಪ್ರಸಾರದ ಮೂಲಕ. ಹಲೋ, ಅಗತ್ಯ ಜನಕ್ಕೆ ಪೂರ ಕೌಂಟರ್ ಅಕ್ಲೆಗ್ ಎದುರುದ ಕೌಂಟರ್ ಖಾಲಿ ಉಂಡು, ಅಲ್ಲಿ ಬೋದ ಉಂಟು ಅಂಚಾದಿ ಪುನಕ ಮಾತಿರ್ಲ ಕೈ ಮುಗ್ಗಿದ ನಟ ಬೈಂಗ್ಲು ದಯಮಂತದ ನಿಖಲ್ನ ಉಮೇದ ಎಂಕಲ್ ಮೆಚ್ಚುಬ ಮುಲ್ಪೆತ್ತಕ್ಲು ಮಾತಿರ್ಲ ಆಮೇಕ್ ಪೋಲೆ ಮುಲ್ಪಾರ್ದ ಒಂದು ಜಾಗನ ತೆರವ ಮನ್ಪುಲಿ. ಯಾನ್ ಅವೇನೇ ಪಂಡಪಿದಾನೆ ಪ್ರಕಾಶರೇ. ಈ ಕಂಬಳದ ನೇರ ಪ್ರಸಾರದ ವ್ಯವಸ್ಥೆ ನಮ್ಮ ನಮ್ಮೊಟ್ಟಿಗೆ ಸಹಕಾರ ಕೊರೊಂದು ಪುನಗಲು ನಮ್ಮ ಕುಡ್ಲ ವಾಹಿನಿದಾಗ ಅತ್ತೆ. ಐತೊಟ್ಟಿಗೆ ಬೇತೆ ಬೇತೆ ಕಂಬಳದ ಬೇತೆ ಪೂರ ಬತ್ತಿರಡಲ್ಲ ನಿರಂತರ ಸೇವೆ ಹಿಡಿಪುನಾಗಲು ನಮ್ಮ ಕುಡ್ಲ ವಾಹಿನಿದಾಗ. ಅತ್ತ. ಇತ್ತ ನೀರಿನ ಕೌಂಟು ಪೂರ ಜನ ಒತ್ತೊತ್ತು ಗೊತ್ತಿರಲಿಲ್ಲ ಅಂಡ ಕಾಲು ರಡ್ಡು ಕಣ್ಣು ಮಾತ್ರ ತೋದು. ಅತ್ತ. ಐದಿಪ್ಪನ ಈರ್ನ ಎದುರ ಕೌಂಟು ಜಾಗ ಖಾಲಿ ಉಂಟು ಬಂಡಾರ. ಅಂದು. ಐಕ್ಲ ಅಂತ ಜನ ಪೋಂಡ ಅಗಲ್ನ ಮೋನೆಲ್ಲ ಬರಂದ. ಬರ್ಪುಂಡು. ಅಪ್ಪನ ಇಲ್ಲಾಗಲ ಇಲ್ಲದಾಗ ಬಂಪಿದಾರ ಅಂದ ಮಗೆ ಅಂತ ನಂದು ಕಂಬಳ ಗೋಪ ಅಂದು. ಎಂಕ್ಲಾಂತಾರಲ ಉಳ್ಳೇರು. ಮೂರು ಗೋಲಿ ಕೋಡಿ ಮನೆಯಲ್ಲಿ ಸತ್ಯ ಕರೆಟ್ ಕಾಶಿಪಟ್ಟಣ ಮಧ್ಯದ ಧರ್ಮ ಕರೆಟ್. ಸತ್ಯ ಕರೆತ್ತ ಸತ್ಯ ಕರೆತ್ತ ಸತ್ಯ ಕರೆಟ್ ಬತ್ತನ ಮೂರು ಗೋಳಿ ಕೋಡಿ ಮನೆಯಲ್ಲಿ ಸಂತೋಷ್ ಪೂಜಾರಣ ರಡ್ನ ನಂಬರ್ದಲ್ಲೂ 12:30 13:27. ಅಣಬಲೆ ಪನೋಳಿ ಬೈ ಭಂಡಾರದ ಮನ ಶಿವಾನಂದ ಕುಲಾಡ ಒಂಜ ನಂಬರ್ದಲ್ಲೂ ಸತ್ಯ ಕರೆಟ್. ಮೂಡು ಕೋಣಾಜೆ ಕಂಬಳಗುಡ್ಡೆ ಎಂ ರುಕುಮೆ ಅಂಚಂಡ್ರನಲ್ಲೂ ಧರ್ಮ ಕರೆಟ್. ಓಲಾರು ಬಲೆ. ಬತ್ತಿದ್ದೀರಾ? ಪಣೋಲಿ ಬೈಲು ಪಣೋಲಿ ಬೈಲು ಭಂಡಾರದ ಮಂತಾಗ್ಲಿ ಬಲೆಣ್ಣ ಬಲೆ ಬಲೆ ಬಲೆ. ಹಲೋ. ಓ ಬನ್ನಿ. ನಾಯಿದ್ದ ಇಲ್ಲಿ ಸಾಲದ ಬೆರಿಕೆ ಬಲದ ಮನೆ ಬರದ ಸಾಲು. ಅಂದ್ರೆ ಲತನೊಚ್ಚ. ಗೊತ್ತುಂಟ ಮಾಲಾನಗಳ ಶೇಖರ ಶೆಟ್ಟರ್ನಿರ್ಲಿಗಳ ಮಿಜಾರ್ ಪ್ರಸಾದ್ ಪ್ರಖ್ಯಾತ್ ಶಕ್ತಿ ಪ್ರಸಾದ್ ಶೆಟ್ಟನ ಒಂಜೇ ನಂಬರ್ದಲ್ಲಿಗಳ. ವೇಣೂರು ಮೂಡುಗಡೆ ಗಣೇಶ್ ನಾರಾಯಣ್ ಪಂಡಿತನ 2 ನಂಬರ್ದಲ್ಲಿಲ್ಲ. ಪದವು ಕಾಲಾಟ ಫ್ರಾನ್ಸಿಸ್ ಲೇವಿ ಡಿಸೋಜರ 1 ನಂಬರ್ದಲ್ಲಿಲ್ಲ. ಮಿಜಾರ್ ಪ್ರಸಾದ್ ಪ್ರಖ್ಯಾತ್ ಶಕ್ತಿ ಪ್ರಸಾದ್ ಶೆಟ್ಟನ 2 ನಂಬರ್ದಲ್ಲಿಗಳ. ಮಂಗಳೂರು ಅಶೋಕ್ ನಗರ ತಿಲಕ್ ರಾಜ್ ಪೂಜಾರಿ ಇರ್ಲಿಗಳ. 25 ದೊಡ್ಡ ಗುತ್ತು ಧನಂಜಯ ಜಗದೀಶ್ ಶೆಟ್ಟರ್ಗಳ ಪದವು ಕರ್ನಾಟಕ ಫ್ರಾನ್ಸಿಸ್ ಲೇವಿ ಡಿಸೋಜರ್ನ 2ನೇ ನಂಬರ್ದಲ್ಲಿಲ್ಲ. ನಾವೆಂತ ಇಲ್ಲಿ ವಿಭಾಗದ ಸಾಲದ ಬಿರೀಕ ಬಲದ ಮಲೆ ವಿಭಾಗದ ಸಾಲದ ತಯಾರಾದ ಬರೋಡಿ ಬರೋಡೆ ಎಕಡೊಂಜಿ ವಿಷಯ ಅರ್ಧ ಉತ್ತಾಯ ಭಾಗಜರ ದಾದಾ ಇತ್ತೆ ಮೂಲ್ಕಿ ಕಂಬಳದ ಮನದಾನೆ ಅಥವಾ ಮಂಗಳೂರು ರಾಮಲಕ್ಷ್ಮಣ ಜೋಡುಕರ ಕಮಲಕೂಟದ ಮನದಾನೆ ಒಂದು ದೇವರನ ಕಂಬಳ ಬಳ್ಳಮಂಜ ಅಂತ ನಡಪುಂಡು. ಶೇಷನಾಗ ಕಂಬಳ ಬೊಲ್ಪುಗು ಸುರಾಗ ಬಯ್ಯಾಗ ಮುಗ್ಗಿಂಡು. ಮುಗ್ಗಿಂಡು. ಈ ಸರಿ ವಿಶೇಷ ಪೂರ ಬಹುಮಾನದ ವ್ಯವಸ್ಥೆ ನಲ್ದಿರಿ. ಅಂದು ಮಧ್ಯಾಹ್ನ ಭೋಜನದ ವ್ಯವಸ್ಥೆ ಉಂಟು. ಉಂಟು. ಮಾತ ಕಂಬಳಾಭಿಮಾನಿಗಳು ಎಲ್ಲಿ ಪ್ರತಿಯೊಂದು ಬರ್ತದೆ ಸಹಕಾರ ಕೊರಡು ಬಂದು ಅಲ್ಪದ ಕಂಬಳದ ಸಮಿತಿದಾಗಲಿ ವಿನಂತಿ ಅದೇ. ಮಾಡಿಕೊಳ್ಳುವರು. ದೇವರನ ಕಂಬಳ ಅಂದು ಇನಿಯತ್ತು ಭಾರಿ ವರ್ಷದಿಂಚಿ ನಮ್ಮ ಪುಟ್ರ ದುಂಬೆ ಅವೊಂದಿತ್ತು ನಾವು ಇತಿಹಾಸ ಇತ್ತಿನ ಇತಿಹಾಸ ಪ್ರಸಿದ್ಧ ಬೈನಂಚಿನ ಕಂಬಳ. ಕಂಬಳದ ಬಗ್ಗೆ ಅಧ್ಯಯನ ಮಲ್ಪೊಡು ಇಂಚಿತ್ತ ಇತಿಹಾಸ ಇತ್ತಿನ ದೈವ ದೇವಸ್ಥಾನದ ವತಿಯಿಂದ ನಡಪನ ಕಂಬಳದ ಅಲ್ಪ ಬೋದು ಗರ್ಭರಸರು ಮಲ್ಪೊಡು. ಅತ್ತೆ. ಅಂಚ ದೇವೇರ್ನ ಕಂಬಳಗ ಮಾತೆರೆಗಳ ಆಮಂತ್ರಣ ಕೊರೊಂದುಲ್ಲೆರ್ ಬಳ್ಳಮಂಜ ಕಂಬಳದ ಸಮಿತಿದ ಪದಾಧಿಕಾರಿ. ಅಂದಂದಂದು ಕಂಬಳ ಮುಗ್ಗಿಂದ ದೇವರಿಗೆ ಪೂಜೆ ಇಜ್ಜಲ್ಲು ಉದ್ದೇರೆ. ಬನ್ನಿ. ಕಂಬಳ ಕೈದಾವಂದೆ ದೇವರಿಗೆ ಪೂಜೆ ಇಜ್ಜಿ. ಕಂಬಳನೇ ದೇವರಿಗೆ ಸೇವೆ. ಅಂದಂದೆ ಕಂಬಳ ಮುಗಿಬೇಕುನೆ ದೇವರಿಗೆ ಪೂಜೆ. ಆರತಿ. ಅಂದಂತೆ ಪನೋಲು ಬಳಿ ಬಂಡಾಯ ಮತ್ತೆ ಸತ್ತ ಕೆಟ್ಟು ಮೂಡು ಕೋಣಾಜ ಕಂಬಳ ಗುಡ್ಡ ದಕ್ಕಲ ಧರ್ಮ ಕೆಟ್ಟು. ರಗಜರೇ. ಓ. 4 ನಿಮಿಷ ತಕ್ಕದ ಬೋದಾಂಡು. ನಂದು ಒಂದು ನಿಮಿಷ ಪುನಃ ಬಲೆ. ಪನೋಲಿ ಬೈಲ್ ಭಂಡಾರದ ಮನೆ ಶಿವಾನಂದ ಕುಲಾಲ್. ಅಣ್ಣ, ಬಲೆ, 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 ಬಲೆ. ನೇ, ಒಂಜಿ ನಿಮಿಷ ಪುನಃ. ಸಮಯ ಕರೆದಾತಂದು ಬಲೆ. ಸಮಯ ಕರೆದಾತಂದು ಹಾ. ಸಮಯ ಮುಗಿದದು. ಅಂದು ಏರ್ ಫ್ಲಾಗ್ ಡೇ. ಬಂಗಾಡಿ ಸುಧೀಶ್ ಕುಮಾರ್ ಆರ್ಗೇರ್. ಸುಧೀಶರೇ. ಆರನ ಪ್ರಯತ್ನ ಉಂಟೆ ಇರು ಉಂಟಾಗಿದೆ ನಾನು ಕೊಡು. ತೋಡತ್ತ ಸಮಯ 5 ನಿಮಿಷ ಮಾತೆರೆಗಳ ಅವ್ಯತ. ಅಂದಂದಂದು. ಇತ್ತದನ ತಡ ತಡಾನಂದನಗಳು ಪೂರ ಬರೆದಿದ್ದಾರೆ ಮುರಣಿದ ಸಭೆಟ್ಟು ಸಬ್ಮಿಟ್ ಮಲ್ಲ ವಾಸಾಲು ಏರ್ ಫ್ಲಾಗ್ ರೆಫ್ರಿ. ಸಮಯ ಕರೆದಾತನು. ಅಂದು ರೆಡ್ ಬಾಲ್ ದಕ್ಕಲ್ಲ ಸಮಯ ಕರೆದಾತ ಒಂದು ನಿಮಿಷ ಉಂಟ ಒಂದು ನಿಮಿಷ ಉಂಟು. ಪಿರಬಲಿ ಪಿರಬಲಿ ರೆಡ್ ಬಾಲ್ ದಕ್ಕಲ ಪಿರಬಲಿ ರೆಡ್ ಬಾಲ್ ದಕ್ಕಲ ಅಂತ ಉಂಟಲ್ಲಿ. ಮುಕುಲ್ನ ಸಮಯ ಕರೆದು 2 ನಿಮಿಷ ಆಂಡ್. ಅಲ್ಪೊಂಜಿ ಬರೆದಿಲ್ಲ. ನಂದು ಏರ್ ಏರ್ ಬಿಡ್ತೇವೆ. ಗಂತಬಲೆ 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 ಓಯ್ ರಡ್ಡು ಮಾಸ ಗಂತಬಲೆ ಪರ್ಚಿ ಗಂತಬಲೆ ಗಂತಬಲೆ ಮೂಲೆ ಅಂತಲೆ ಬಲೆ ಅಲ್ಲೇ ಅಂತಲೆ ಆಡಂತಲೆ. ಪಡವಲ್ಲಿ ಬಾಯಿ ಭಂಡಾರ ಮನೆ ತಗ ಸತ್ಯ ಕರೆಟ್ 3 ಕೋಣೆ ಕಮ್ಮಲಗುಡಿ ತಗಲು ಧರ್ಮ ಕರೆಟ್. ಸತ್ಯ ಕರೆತ್ತ ಸತ್ಯ ಕರೆತ್ತ ಪಣವಿಲ್ ಬೈಲ್ ಭಂಡಾರದ ಮನೆ ಶಿವಾನಂದ ಕುಲ್ಲಾಳ್ರನ್ನ ಒಂಜಿನ ಬರೆದಿರಲು 12:45. ಅಣಬಲೆ ಹಳೆಯಂಗಡಿ ಗೊಪ್ಪಳನಂದ ಗೋಕುಲ ಕೃತಿ ಕೃಷ್ಣ ಪೂಜಾರಿನ 2 ನಂಬರ್ದಲ್ಲಿ ಧರ್ಮ ಕ್ರೆಡಿಟ್. ಕೋಲ್ನಾಡು ಸರ್ಕಲ್ ಲೋಕನಾಥ್ ಸಾಲನ 2 ನಂಬರ್ದಲ್ಲಿ ಸತ್ತ ಕ್ರೆಡಿಟ್. ಮತ್ತು ಬೆರಿಕೆ ಮಾಯ ಬೆಲಾಲು ಅಂಬ್ಯ ರಾಜಪ್ಪ ಗೌಡನಿರ್ಲಿಲ್ಲ ಮಿಜಾರು ಅರಿಮೀನಾಕ್ಷಿ ದೋಟ ಹರಿಯಪ್ಪ ಶೆಟ್ಟ 2 ನಂಬರ್ದಿರ್ಲಿಲ್ಲ. ಆಯ್ತು ಬೆರಿಕೆ ಅನಂತಾಡಿ ವೈಶಕ್ ವೈಭವ್ ಮಾಡಿರಲಿಲ್ಲ ಮಿಜಾರು ಅರಿಮೀನಾಕ್ಷಿ ದೋಟ ಹರಿಯಪ್ಪ ಶೆಟ್ಟನ 1ನೇ ನಂಬರ್ದಿರ್ಲಿಲ್ಲ. ಆಯ್ತು ಬೆರಿಕೆ ಬಲದ ಮಲೆ ವಿಭಾಗದ ಸಾಲು ಇತ್ತ ಮೂಜಿ ಸಾಲು ಮಾತ್ರ ಬರೆದಿನತ್ತೆ ಅಂದು ಅಣ್ಣ ಬಲ್ಲ ಬಲ್ಲ ಮಾಮದಾರ ಉಳ್ಳೇರು ಮೂಲೆ ಅಂದ ಅಲ್ಲ ಇರುಳ ಬತ್ತಿಪ್ಪೊಡು ನಿಜಾರ್ ಪ್ರಸಾದ್ ಮೇಲೆ ಬರೋಡ ತಕಣ್ಣ ಅಕಲ ಬತ್ತಿಪ್ಪು. ಹಾ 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 ಮಾಲಾಡ ದಕ್ಕಲ ಮಿಜಾರ್ ಪ್ರಸಾದ್ ದಕ್ಕಲ ಬರಡು. ವೇಣೂರು 3 ಕೋಡಿ ಬಿ ಪದವು ಕೋಣರ್ಕ ಎ ಮಿಜಾರ್ ಪ್ರಸಾದ್ ಬಿ ಮಂಗಳೂರು ಅಶೋಕನಗರ ಇರುವೇಲು ದೊಡ್ಡ ಗುತ್ತು ಪದವು ಕೋಣರ್ಕ ಬಿ. ಹಲೋ ಓ ಓ ಪುಟ್ಪನ ಲಕ್ಷಣ ಒಂಜಿ ಉಂಡು. ಇತ್ತೆ ಇನ್ನು ಕವಂಟು ಉಂಡತ ಪ್ರಕಾಶರೇ. ಓ ಲೆಕ್ಕಡು ಜಾಸ್ತಿ ಜನ ಉಳ್ಳರಿಗೆ ಅಲ್ಪ ಅಲ್ಲ, ಉಳ್ಳೇರು. ಎರಿಂಜರ್ಸ್ ತಗಲ್ ಪನ್ನೊಂದು ಆದ ಬಣ್ಣಗ ವಯರ್ ವೈಪು ಬೇರೆ ಬಾರಿ ಬಂಗ ಹಾಕೊಂಡು ಅಂದಂದು ಬೊಕ್ಕ ನಿಕ್ಲು ಗಡಿ ಗಡಿ ಲೆಕ್ಕಂಡೆ ಎಂಕ್ಲೇ ಬರ್ರ ಬಂಗ ಹಾಕೊಂಡು ಎದುರ್ದ ಕೌಂಟ ಎರಡು ಕಾಲುಂಡು ಅಲ್ಪ ಜೊತೆ ಅನ್ನ ನೀವು ಆ, ನಮ್ಮ ವಾಲಂಟಿಯರ್ಸ್ ಪೋಲನೆ ಅಲ್ಪ ಅಲ್ಪ ಲೆಕ್ಕಲ್ಲ. ಒಂದು ಓಲು ಮೈಕೊಂಡು ಅಡಿಗೆ ಬರ್ಪಣ ಆ ಮೇಟು ತುಂಬ ಮೈಕೇತನತೆ ಅಲ್ಪ ಜನ ನಿಜ್ಜಿ ಇಂಚಿನ ಕತ್ತೆ ಒಂದು ಗೊತ್ತಲ್ಲ ಗೊತ್ತು ಅಣ್ಣ ಒಂಜಿ ಅಲ್ಪ ಏರಂಡ ಒಂಜಿ ರಡ್ಡ್ ವಾಲಂಟಿಯರ್ ನಕಲು ಅಲ್ಕ ಅಕ್ಲೇನ ಅಲ್ಪ ಕಡಪಡ್ಲಿ ಅಣ್ಣ ಏರ್ ಬೋರ್ಡ್ ಅಕಲು ಕುಲ್ಲೆ ಹೋಗ್ತಾರೆ. ಹಳೆ ಅಂಗಡಿ ಕೊಪ್ಪ ನಂದಗೋಕುಲ ಧೃತಿ ಕೃಷ್ಣ ಪೂಜಾರಿ ಎರಡನೇ ನಂಬರ್ದಲ್ಲೂ ಧರ್ಮ ಕರೆಕ್ಟ್. ಕೋಲ್ನಾಡು ಸರ್ಕಲ ಲೋಕನಾಥ್ ಸಾಲ್ಯಾಂಡ್ರ ಎರಡನೇ ನಂಬರ್ದಲ್ಲೂ ಸತ್ಯ ಕರೆಕ್ಟ್. ಧರ್ಮ ಕರೆತ ಧರ್ಮ ಕರೆತ ಹಳೆ ಅಂಗಡಿ ಕೊಪ್ಪಳ ನಂದಗೋಕುಲ ಕೃತಿ ಕೃಷ್ಣ ಪೂಜಾರನ ಎರಡನೇ ನಂಬರ್ದಲ್ಲೂ 12:49 12:83. ಮಾಯ ಬೆಲಾಲು ಅಂಬ್ಯ ರಾಜಪ್ಪ ಗೌಡನೆಲ್ಲ ಸತ್ತ ಕರೆಕ್ಟ್. ಮಿಜಾರು ಅರಿಮೀನಾಕ್ಷಿ ದೋಟ ಹರಿಯಪ್ಪ ಶೆಟ್ಟರ್ ಎರಡನೇ ನಂಬರ್ದಲ್ಲೂ ಧರ್ಮ ಕರೆಕ್ಟ್. ಸತ್ಯ ಕರೆಕ್ಟ್ ಮಾಯಾ ಬೆಲಾಲು ಅಂಬ್ಯ ರಾಜಪ್ಪ ಗೌಡರನೆಲ್ಲು ಧರ್ಮ ಕರೆಕ್ಟ್ ಮಿಜಾರು ಹರಿಮೀನಾಕ್ಷಿ ದೋಟ ಹರಿಯಪ್ಪ ಶೆಟ್ಟರ್ನ ಎರಡನೇ ನಂಬರ್ದಲ್ಲೂ. ಅಣ್ಣ ಮಿಜಾರ ಗೋಳಾರಿಗೆ ಹಾ ಬಲಿ ಬೇರೆ ಬೇರೆ ಅಗ್ಲಿಗೆ ಸಾಲತ್ತೆ ಅಂದಂದು ಮತ್ತೆ ಬೆರಿಕ ಅನಂತಾರದಕ್ಕೆಲ್ಲ ಮಿಜಾರು ಹರಿಮೀನಾಕ್ಷಿ ದೋಟ ಎ. ತಯಾರಾದ ಬರಡು. ಚೂರು ಬುಡ್ಪಾವಡ್ಚಿ ಪ್ರಕಾಶರೇ. ಬುಟ್ಪಾವಜ್ಜಿ. ಒಂದು ಸೆಕೆಂಡ್, ಅತಿ ಈತಿ ಬೇಗ ಬುಡ್ರಲ್ಲ ಬುಡವೇರಾಗಲ್ಲ. ಬುಟ್ವಾಲ ನಾಯರ ಬಗರ ಈಗ ಬುಡ್ಪ ನೋಡಿ. ಅಂದ ಸುರುತ ಕಂಬಳ ಮುರಣಿ ಕೋಡಂಗಿದ ವೀರ ವಿಕ್ರಮ ಜೋಡುಕರೆ ಕಂಬಳ ಕೂಟಾಡು ನೂತ ಅಜ್ಪತ್ತ ಆಜ್ ಜೊತೆ ಇರಲು ಕೂಟೋಡು ಪಾಲು ಪಡೆದಿದ್ದಾರೆ. ಅತ್ತೆ ಪ್ರಕಾಶರೇ. ಅಂದ್ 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 ಅಂದ್. ಎಂಕುಲ್ ತಯಾರು. ಹಾ. ಇನ್ನಿತ್ತ ಕಂಬಳಡು 143 ಜೊತೆ ಇರಲು. ಅತ್ತೆ. ಈ ಚರಿತ ಕುದಿ ಕಂಬಳದ ಸೀಸನ್ ಪ್ರಾರಂಭ ಆಬನ ಬೇತೆ ಬೇತೆ ಸ್ನೇಹ ಕೂಟಲು ತೂನಾಗ ಪ್ರಕಾಶರೇ. ನಾವೆರ್ದ ಎಲ್ಲಿ ವಿಭಾಗಡೇ 150 ಜೊತೆ ಆಬನ ಒಂಜಿ ಲೆಕ್ಕಾಚಾರ ಇತ್ತಾನೆ. ಆತ ಊಡಿಮುಟ್ಟ ಬಂಡ ಸಾಧಾರಣ ಜೂನ್ ಜುಲೈ ಬೊಕ್ಕ ಪ್ರಾರಂಭ ಆಗ್ತದೆ. ಮುಕ್ಳಿನ ಅಭ್ಯಾಸ ಮನ್ಪುನ ಇದು ಒಕ್ಕ ಸ್ನೇಹ ಕೂಟ ಒಟ್ಟು ಪೂರ ಪಾಲು ಪಡೆದಿತ್ತ ಪರು ಪಾಡದ ನೀರ್ಲಿನ ಪರು ಪಾಡದ ನೀರ್ಲು ಮುಕ್ಳು ಓಡಿ ಹೋಯಿಂದ ಗೊತ್ತಾಗ್ತೈತಿ. ಬರ್ವೇರು ಬರ್ವೇರು ಕಮಲ ನನ್ನ ಪೂರ ಎಲ್ಲ ನೀರಿನ ಊರ್ದ ಕಂಬಳ ಸೇರ್ಬೇರ ಅಂದು ಅಂದ ಅಂದ ಆದಿಪ್ಪು. ಎಲ್ಲ ಸಂಕ್ರಾಂತಿ ಬಿಟ್ಟ ಕುಂದಾಪುರ ಬಂಚು ಉಂಡೆ. ಅಕಲ್ ಉಳ್ಳೇರು ಅಕಲ ಕಂಬಳ ಕೈ ಮೇಕ್ ಬರ್ತೀರಿ ಬಿಟ್ರನಿ. ಮಾಯಾ ಬೆಳಲು ಅಂಬ್ಯ ರಾಜಪ್ಪ ಗೌಡರಿಗೆ ಸತ್ಯಕರ ನಿಜಾರ ಧರ್ಮಕರ ಈತ ಮಾತ ಅಭ್ಯಾಸ ಮಂತದ್ದು ನೀರ್ದ ಕರೆಕ್ಟ್ ಭಾರಿ ಇರ್ಲಿನ ಅಭ್ಯಾಸ ಮಂತದ್ದು ಪಲಗಿಸದು ಕೂಟ ಪದನ್ ಬರ್ತೀರಿ. ಐದು ಬುಕ್ಕ ರಡ್ನೇ ಮಂಡ ಮೂಡ ಬಿದ್ದದ ಕರೆಕ್ಟ್. ಕೂಡ ಕಮಲದ ಮಣ್ಣಗ ಸುರು ದತೆ ಅಭ್ಯಾಸ ಹೋದಾಪುಂಡವ್ಲು ಅಡೆ ಉಂತಲೆ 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 ಅಡೆ ಉಂತಲೆ. ಮಾಯಾ ಬೆಳೆ ಸತ್ಯ ಕರೆಟೆ ನಿಜಾರ ಹರಿಮಿನಾಕ್ಷಿ ತೋಟದಾಗಲೇ ಧರ್ಮ ಕರೆಟೆ. ಸತ್ಯ ಕರೆತ್ತ ಸತ್ಯ ಕರೆತ್ತ ಮಾಯಾ ಬೆಳಲಂಬೆ ರಾಜಪ್ಪ ಗೌಡರಲ್ಲೋ 12:45 13:09. ಆ ಬಲೆ ಅನಂತಾರ ದಾಖಲ ಮಿಜಾರ್ ಅರಿಮೀನಾಕ್ಷಿ ದೊಡ್ಡ ದಾಖಲ ಬಲೆ. ಗಮನಿಸರಿ ನಾವೆಲ್ಲ ಎಲ್ಲೇನ ರದ್ದನ್ನು ಸತ್ತದ ಅಗೇರಿದ ಸಾಲು ಈ ಸಾಲು ಬರಿಕೆ ಬಲ್ಲದ ಮಲ್ಲನ ಸಾಲು. ಹಲೋ ಓ ಮಾಳ ದಾಖಲೆ ಉಳ್ಳೇರು. ಹಾ ಮಿಜಾರ್ ದಾಖಲೆ ಬರಡು. ಲೆತ್ತ ನೋಡ್ತಾ ಮಿಜಾರ್ ಪ್ರಸಾದ್ ಪ್ರಖ್ಯಾತ್ ಶಕ್ತಿ ಪ್ರಸಾದ್ ಬತ್ತೀರಾ? ಹಾ ಬತ್ತೀರ ಅಕ್ಕಲ್ಲ ಬತ್ತೀರಿ. ಹಾ ಬಲ್ಲ ಬಲ್ಲ ಎಲ್ಲ ನಾವು ಸಾಲದ ಬರಿಕೆ. ಹಾ ಕನಪಲ್ಲದ ಎಲ್ಲೂ ವಿಶೇಷ ಸ್ಪರ್ಧೆಗೆ ಬರ್ತಾರೆ. ಕನಪಲ್ಲದಲ್ಲಿ ವಿಶೇಷ ಸ್ಪರ್ಧೆದ ಬೆಳಿಕೆ ಬಲ್ಲ ಸಾಲು ಬಲ್ಲ ಎಲ್ಲಿ ಸಾಲು ಬರಿಕೆ ನಾಳೆ ಮಲ್ಲ ಸಾಲು ಅಂದು ರೀತಿ ಗಮನಿಸಾವಡು ಮರ ಸುತ್ತರ ಇತ್ತನಗಲ್ ಮರ ಸುತ್ತೋಡು. ಬಾರಿ ಪೊರ್ತಿಜ್ಜಿ ನಾನು ಬಳ್ಳದ ಮಲ್ಲ ನಾಲ್ ಸಾಲದ ಬೆರೀಕ್ ಕಣಪ್ಪಾಳೆ ದಾಖಲೆ ಮೂಜಿ ಪಾಲ್ ದಾಖಲೆ ಬರ್ಪೇರು. ಅಂದನ್ ಅಕಲ್ದಲ್ಲ ಭಾರಿ ವಿಶೇಷವಾದ ಸಮಯದ ತೊಂಜೇರು ವಿಜಿ ಮಲ್ಪುಜಿ ಬಂತೇರೆ. ಆಯ್ತಾ ಬೆರೀಕ್ ಬಲ್ಲದಲ್ಲಿ ಬರದಕ್ಕಲ್ಲ ಸಾಲು ಅಂದೆ ಸಾನೂರು ಜೋಡುಗರೆ ನಮ್ಮ ಜಮನೆಲ್ಲ ಬೊಮ್ಮರ ಬೆಟ್ಟು ಯುವ ಬಾಂಧವ್ಯನ ಎರಡನೇ ನಂಬರ್ ಇರ್ಲಿಲ್ಲ. ಬರಿಮಾರಿ ಗೊತ್ತು ಪಟೇಲ್ ಮನೆ ಜಗದೀಶ್ ಚಂದ್ರ ಇರ್ಲಿಕ್ಲ ಕಕ್ಕೆಪದ ಬಾರಿತ್ತವರು ನೀಲಾಕ್ಷಿ ಸುಜಾನಂದ ರೇಕುಲ್ ಇರ್ಲಿಕ್ಲ ನೆಕ್ಕಿಲಾಡಿ ಮಾಮಾಯಿ ದರ್ಖಾಸು ಲಿಂಗಪ್ಪ ನಾಯಕನ ಇರ್ಲಿಕ್ಲ ಕಣದಲೆ ಬಿಟ್ಟು ವಿಶ್ವನಾಥ ನಿವಾಸ ಕಾಲಪ್ಪನ ರೇಕ್ಲ ಶ್ರೀಸ್ವಾಮಿ ಧಾಮ ಒಲೆಕಟ್ಟು ಕುಂಬಾಸಿ ದಕ್ಲಿಕ್ಲ ಬೆಲುವಾಯಿ ಪೆರೋಡಿ ಪುತ್ತಿಗೆ ಗೊತ್ತು ಕೌಶಿಕ್ ದಿನಕರ್ ಬಿ ಶೆಟ್ಟನ ಇರ್ಲಿಕ್ಲ. ಗೌರವಾನ್ವಿತ ದೇವಿಪ್ರಸಾದ್ ಶೆಟ್ಟಿ, ಡಾಕ್ಟರ್ ದೇವಿಪ್ರಸಾದ್ ಶೆಟ್ಟಿ ಬೆಳಪು ಐದು ಪಿರನಾಲ್ ಪನ್ಪುಂಡು. ಮಾತ ಕಂಬಳಾಭಿಮಾನಿ ಪಿಲ್ಲುಲಕ್ಕ ಪರವಾದ ಇರು ತಜಮಾನ್ಯರ ಪರವಾದ ಪ್ರೀತಿಪೂರ್ವಕವಾಯಿನ ಸ್ವಾಗತ ಕೊರೊಂದುಲ್ಲ. ಅನಂತಾಡಿ ವಯಸ್ಸಕ್ಕೆ ವೈಭವ ಮಾಡಿರೋ ಧರ್ಮ ಕ್ರೆಟ್. ಮಿಚಾರು ಅರಿಮೀನಾಕ್ಷಿ ದೋಟ ಅರಿಯಪ್ಪ ಶೆಟ್ಟ ಒಂಜೆ ನಮ್ಮದಲ್ಲೂ ಸತ್ಯ ಕ್ರೆಟ್. ನಾಯರ್ದ ವಿಭಾಗದ ರಡ್ನೇ ಸುತ್ತದ ಕಡೆಯುತ್ತ ಸಾಲು. ಅಂದೆ ಅನಂತಾಡಿದಾಗಲ್ಲ ಮಿಜಾರು ಹರಿನ ಚಿತ್ರದಲ್ಲ. ರಾಮಾಂಜನೇಯ ಗೆಳೆಯರ ಫಲಕ ರಿಜಿಸ್ಟರ್ಡ್ ಮೈರ ನೆತ್ತ ಜವನರ್ನ ಅಟ್ಟನೆಡ ಆಯೋಜನೆ ಒಂದು ಪ್ರಂಚನ 16ನೇ ವರ್ಷದ ಸತ್ಯಧರ್ಮ ಜೋಡುಕರೆ ಕಂಬಳದ ಈ ಪೊರ್ತುದ ವೇದಿಕೆಡೆ ಗೌರವಾನ್ವಿತ ಜಿಲ್ಲಾ ಕಂಬಳ ಸಮಿತಿದ ಅಧ್ಯಕ್ಷರು ಡಾಕ್ಟರ್ ದೇವಿಪ್ರಸಾದ್ ಶೆಟ್ಟಿ ಬೆಳಪು ಮೇರೆ ಕಾರ್ಯಕ್ರಮದ ವೇದಿಕೆಡುಳ್ಳರು. ಗೌರವಾನ್ವಿತರಿಗೆ ಪ್ರೀತಿದ ಸ್ವಾಗತ ಕೊರಂದು ಶ್ರೀಯುತ ಶಿವಾನಂದ ಮೈರ ಪೊರ್ಲ ಪಾತ್ರ ಕಾರ್ಯಕ್ರಮದ ವೇದಿಕೆಗೆ ಸ್ವಾಗತಿಸುವ ವಿನಂತಿ ಮತ್ತೊಂದಲ್ಲೇ. ನಮ್ಮ ಊರದ ಕಕ್ಯ ಬೋಲೆ ಹುಲಿ ಗ್ರಾಮದ ಮಾತಾ ದೈವ ದೇವರ ನೆನವದಿಗೆ ಮಂತೊಂದು ಅಪ್ಪೆ ಮಹಾಕಾಯಿಗೆ ತರತಗ್ಗಾದ ಅಡ್ಡಬೂರೊಂದು ಸೀಮೆದೇವರ ಅಂಚ ಶ್ರೀ ಕಾರಂಜೇಶ್ವರನ ಮಾತಾ. ಅನಂತಾರ್ ದಕ ಧರ್ಮ ಕ್ರೆಟ್ ಸತ್ಯ ಕ್ರೆಟ್ ಮಿಜಾರು ಅರಿ ಮೀನಾಕ್ಷಿ ದೊಡ್ಡ ತಕ್ಲಿ ದೊಡ್ಡ ಪತ್ತಕ್ಲೆ ಬಿಟ್ಟ ಜಾಗ್ರತೆ ಮತ್ತು ಬಲಿ. ಇನ್ನು ಕೆಲವು ಶಾಮಿಯಾನದ ಕಂಬ ಊರಾಗಿದ್ದಾರೆ, ಕೆಲವು ಪತೊಂದು ಊತಿದ್ದಾರೆ. ಉಡುಪಿ ದಕ್ಷಿಣ ಕನ್ನಡ ಜಿಲ್ಲೆದ ಅಧ್ಯಕ್ಷರಾಗಿದ್ದರು. ಶಾಮಿಯಾನ ಪಂದೊಂದುಂಡು. ಅಣ್ಣ. ಓ. ನಮ್ಮ ಉಡುಪಿ ದಕ್ಷಿಣ ಕನ್ನಡ ಜಿಲ್ಲೆದ ಕಮಲದ ಅಧ್ಯಕ್ಷರೇ ಡಾಕ್ಟರ್ ಬೆಲಪು ದೇವಿ ದೇವಿದಾಸ್ ಶೆಟ್ಟರು. ಬಲದ ವಿಭಾಗದ ಸೂತ ಸುತ್ತದ ಸಾಲು. ಸಾಲಿಗೆ ರಾಜಕೀಯ ಧರ್ಮಕರೆ ವೇಣೂರು ಮೂರ್ತಿ ಗಣೇಶ್ ನಾರಾಯಣ್ ಪಂಡ್ ಒಂದು ಮಾಲ. ಶೇಖರ್ ಶೆಟ್ಟಿನ ಇರಲಿ ಸತ್ಯ ಕರೆಕ್ಟ್. ವಿಜಯ ಪ್ರಸಾದ್ ಮೂಲ ಪ್ರಖ್ಯಾತ ಶಕ್ತಿ ಪ್ರಸಾದ್ ಶೆಟ್ಟಿನ ಒಂದನೇ ನಂಬರ್ದಲ್ಲಿ ಧರ್ಮ ಕರೆಕ್ಟ್. ಮತ್ತೆ ಬೆರಿಕ ವೇಣೂರು ಮೂರ್ಕೋಡಿ ಗಣೇಶ್ ನಾರಾಯಣ್ ಪಂಡಿತರನ ಎರಡನೇ ನಂಬರ್ ದಲ್ಲಿಗಳ ಪದವ್ ಕಾನಡ್ಕ ಫ್ರಾನ್ಸಿಸ್ ಪ್ಲೇವಿ ಡಿಸೋಜರನ ಒಂದನೇ ನಂಬರ್ ದಲ್ಲಿಗಳ. ತಯಾರಾವಡು. ಆಯ್ತಾ ಬೆರಿಕ ಮಿಜಾರು ಪ್ರಸಾದ್ ನಿಲಯ ಪ್ರಖ್ಯಾತ್ ಶಕ್ತಿ ಪ್ರಸಾದ್ ಶೆಟ್ಟನ ಎರಡನೇ ನಂಬರ್ ದಲ್ಲಿಗಳ ಮಂಗಳೂರು ಅಶೋಕ್ ನಗರ ತಿಲಕ್ ರಾಜ್ ಪೂಜಾರ ನಿರ್ಲಿಗಳ. ಇರುವೇಲ್ ದೊಡ್ಡ ಗೊತ್ತು ಧನಂಜಯ ಜಗದೀಶ್ ಶೆಟ್ಟರ್ ನಿರ್ಲಿಗಳ ಪದವ್ ಕಾನಡ್ಕ ಫ್ರಾನ್ಸಿಸ್ ಪ್ಲೇವಿ ಡಿಸೋಜರನ ಎರಡನೇ ನಂಬರ್ ದಲ್ಲಿಗಳ. ಈ ನಡುವೆ ನಾಲ್ ಜೊತೆ ಇರ್ಲಿ ಒತ್ತೆಗಿಟ್ಪನಾಗ್ಲಿ ಈ ಪೊರ್ತದೆ ಒತ್ತೆಗಿಟ್ಕೊಡು ಅಂತಂದ್ರೆ ಕೋಡ್ಲ ಪಂತೇರು ನಕಲು ಬರಡು. ಉಡುಪಿ ದಕ್ಷಿಣ ಕನ್ನಡ ಜಿಲ್ಲೆ ಹೂ ಕಂಬಳ ಈರ್ನ ಕಂಬಳ ಮಾತೆಗಳ ಕಂಬಳ ಅಥವಾ ಈರ್ನ ಕಂಬಳ ವ್ಯವಸ್ಥಿತವಾದ ಮುಗಿಪಿನಂಚಿನ ವ್ಯವಸ್ಥಿತ ಜವಾಬ್ದಾರಿ ಇಲ್ಲ ಈರೆಗ್ ಈರ್ನ ಈ ಒಂದು ಅವಧಿ ಈರೆಗ್ ಏರ್ಲ ಬದಲಾವಣೆ ಮನ್ಪಂಚಿನ ಬದಲಾವಣೆ ಒಂಜಿ ಕಂಬಳದ ವ್ಯವಸ್ಥೆಗೆ ಎರ್ತ ಎರು ಸಾಂಕುಣಕ್ಲಿಲ್ಲ ವ್ಯವಸ್ಥೆ ಮನ್ಪಾಂಚಿ ಶಕ್ತಿ ತಿಂದಂಡ ಡಾಕ್ಟರ್ ದೇವಿ ಪ್ರಸಾದ್ ಶೆಟ್ರಿಗೆ ಬೆಲಪುದ ಐಕಳದ ಕಮಲದ ಅಧ್ಯ ಉಡುಪಿ ದಕ್ಷಿಣ ಕನ್ನಡ ಅಧ್ಯಕ್ಷರಿಗೆ ಅವರಿಗೆ ಪ್ರೀತಿಪೂರ್ವಕವಾದ ಕಕ್ಕೆಪದವು ಮೈರ ಬರ್ಕಚಾಲದ 16ನೇ ವರ್ಷದ ಕಮಲಗೆ ಪ್ರೀತಿಪೂರ್ವಕವಾದ ಸ್ವಾಗತ ಬಯಸೋಣ. ಅಂಚನೆ ಆರೆಗ್ ನಮ್ಮ ಕಮಲದ ಅಧ್ಯಕ್ಷ ಸುದರ್ಶನ್ ಬಜ ಸಾಲು ಪಾಠ ಮೂಲಕ ಆರೆಗ್ ಪ್ರೀತಿಪೂರ್ವಕವಾದ ಗೌರವಿಸುವಂತ ಕೇನೊಂದಲ್ಲ. ಪಿರಂಜಿ ಎರಡು ಕೋರಿಕೆ ರಾಮಾಂಜನೇಯ ಗೆಳೆಯರ ಬಳಗದ ಮಾತ ಸರ್ವ ಸದಸ್ಯರಲ್ಲ ನಮಕ ತಿಕ್ಕನಂಚಿನ ಮಾಹಿತಿ ಸಂಪನ್ಮೂಲ ವ್ಯವಸ್ಥೆನು ಮಾತ ಕಂಬಳದ ವ್ಯವಸ್ಥೆಗೆ ಸರ್ಕಾರದ್ದು ದುಡ್ಡು ದಿಗ್ಗಜನಿಲ್ಲ ಮಲ್ಲೇಜಿನಂಕ್ ವ್ಯವಸ್ಥೆ ಮನಪನಂಚಿನ ಉಡುಪಿ ದಕ್ಷಿಣ ನಮ್ಮ ಕರಾವಳಿ ಪ್ರದೇಶ ಅತ್ಯುನ್ನತ ಸಂಪನ್ಮೂಲ ಇಂಡಸ್ಟ್ರಿ ಮಾತ ವ್ಯವಸ್ಥೆ ಉಂಟು ಸರ್. ನಮ್ಮೊಟ್ಟಿಗೆ ಒಂಜಿ ದಿನ ಕುಲ್ಲುದು ಈರ್ನ ಅವಧಿ ಮುಗ್ಗಿಯರ ತುಂಬ ವ್ಯವಸ್ಥೆನ ಈರ್ ಮಲ್ತಾರ್ದಾಂಡ ಎಂಕುಲು ಬಾರಿ ದೇವಿಪರ ಶೆಟ್ರು ಬಾಯಿ ದೆತ್ತಂಡ ದುಡ್ಡುದ ಸುರಿಮಲೆ ಊರಿನಂಚಿನ ಶಕ್ತಿ ಇತ್ತನಾರು ತಾಕತ್ ಇತ್ತನಾರು ಆ ವ್ಯವಸ್ಥೆನ ಮಾತ ವ್ಯವಸ್ಥಾಪಕರನ್ನ ಹಾಕ್ಲಿಕ್ಕಲ ಎರ್ತ ಎರು ಸಾಂಕುಣ ಹಾಕಲಿಲ್ಲ ಆ ವ್ಯವಸ್ಥೆನ ಒಂಜಿ ಮಾದರಿ ಅಧ್ಯಕ್ಷರ ಅವಡೊಂದು ಪಿರೋರ ವಿನಮ್ರವಾಯಿನ ವಿನಂತಿ ಮಂತವನು ಇರೆಗ್ ಯಶಸ್ವಿ ಈ ಈ ವರ್ಷದ ಅವಧಿದ ಮಾತ ಕಂಬಳ ಯಶಸ್ವಿ ಅವಾರ್ಡ್ ಕಕ್ಕೆಪದ ಕಂಬಳ ಕಕ್ಕೆಪದ ಮೈರ ಬರ್ಕಜಾಲದ ಕಂಬಳ ನಿಕಲು ವಾ ಟೈಮ್ ಫಿಕ್ಸ್ ಮಂತರ 2 ಗಂಟೆ 3 ಗಂಟೆ ಲೇಟ್ ಅವು ಐಕು ದುಂಬು ಖಂಡಿತವಾದ ಮುಗಿಪಿನಲ್ಪ ನಮ್ಮ ಮಾತ ಸಂಘಟಕರು ಸ್ವಯಂ ಸೇವಕರು ಮಾತ ರಡ್ಡು ಪಾಲ್ದಕಲ ಒಟ್ಟಿಗೆ ಬರೋಡು ಗಂತೆಗೆ ಉಡುಪಿ ದಕ್ಷಿಣ ಕನ್ನಡ ಕಂಬಳದ ಮಾತ ಗಂತೆಡು ಉಂತವರ ಪಣ್ಣಲ್ಪ ಉಂತವ ಆ ತೀರ್ಮಾನ ಸರಿಯಾದ ಕೆಲಸ ಮನ್ಪೊಂದು ಫೆಬ್ರವರಿ ಒಂದಿಸದು ಇರು ಈಗ ನಮ್ಮ ಕಂಬಳಗ್ ರಡ್ಡು ಸುಬಾರಾಯ್ಕೆ ಮನ್ಪೊಂದು ಕೇನೊಂದು ಕೇನೊಂದು ಮಾತು ರಾಮಾಂಜನ ಗೆಳೆಯರ ಪರವಾದ ನಮ್ಮ ಕಂಬಳ ಸಮಿತಿ ಪರವಾದ. ಬುಡ್ರೆಗೆ ರಡ್ಡು ಪಾಲ್ದಕಲ ತೂನೆ ಜಾಗ್ರತೆ ಉಂಟು. ಹಲೋ ಒಬ್ಬನೇ ಉಡುಪಾಯ್ತಾ? ಅಡಿಗೆ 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 ಅಡಿಗೆ. ರಾಮಾಂಜನೇಯ ಗೆಳೆಯರ ಬಳಗ ಮೈರಾ ಕಕ್ಕೆಪದವು ಮೈರಾದ 12ನೇ ವರ್ಷದ ಸತ್ಯಧರ್ಮ ಜೋಡ್ಕರೆ ಬಯಲು ಕಂಬಳದ ಈ ಒಂಜಿ ಬಾರಿ ಪೊರ್ಲುದ ಕಾರ್ಯಕ್ರಮಡು ಉಪಸ್ಥಿತರೂಪನಂಚಿನ ಎನ್ನ ಆತ್ಮೀಯ ಮಿತ್ರರು ಸಂತೋಷ್ ರೈ ಬೋಳಿಯಾರ್ರೆ, ಅಂಚನೆ ನಮ್ಮ ಈ ಒಂಜಿ ಕಂಬಳ ಸಮಿತಿದ ಅಧ್ಯಕ್ಷರು ಆತ್ಮೀಯರಾಯನಂಚಿನ ಸುದರ್ಶನ್ ಬಜರೆ, ಶಿವಾನಂದರೆ, ಈ ಒಂಜಿ ವೇದಿಕೆ ಉಪನಂಚಿನ ಮಾತಾ ಗಣ್ಯರೇ, ರಾಮಾಂಜನೇಯ ಗೆಳೆಯ ಬಳಗದ ಸರ್ವ ಸದಸ್ಯರನ್ನ ಕುಲೆ, ನಮ್ಮ ಕಕ್ಕೆ ಪದವು ಈ ಒಂಜಿ ಕಂಬಳ ಬಾರಿ ಒಂಜಿ ಇತಿಹಾಸ ಇತ್ತಿನಂಚಿನ ಕಾರ್ಣಿಕದ ಕಂಬಳ ಬರ್ರೆ ಎಂಗ್ಲೆಗ್ ಬಾರಿ ಒಂಜಿ ದೂರ ಅಂಡಲ ಬಂದಾಗ ಗಟ್ಟ ಬತ್ತಿಲೆಕ್ಕನೆ ಆಪುಂಡು ಎಂಗಲ್ ಎಂಗಲ ಊರುಡು ಅಂಡ ಈ ಊರುಗು ಬತ್ತು ತೂನಗ ಈತ ಪೊರ್ಲುದ ನಾರಡ್ಡು ಪಾಲ್ದಕಲ ಸಹಕಾರ ಕೊಡ್ಲೆ ಉಂತವ್ರ ಪಣ್ಣಲ್ ಉಂತಲೆ ಬಾರಿ ಪೊರ್ಲುದ ಕರೆ ಮಲ್ತದೆ ಮಾತ ಜನಕಲಿಗೆ ಬರ್ಪಿನಂಚಿನ ಬಲೆ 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 ಬುಡ್ರಗಿ ಬುಡ್ರಗಿ ಬಲೆ ತಡ ಮಲ್ಕೊಂಡು ಬಿಡ್ತಿ ಬಲೆ ರಡ್ಡು ಪಾಲ್ದೇರ್ಲು ಅಂತ ಬಾ. ದೇವಸ್ಥಾನದ ದೀಪದ ಮುಟ್ಟ ಪೋಯ ಎಂಕಲಿಗೆ ಒಂಜಿ ಯೋಗ ಅಲ್ಲ ದೀಪದ ಬಾರಿ ಪೊರ್ಲುದ ದೀಪೋತ್ಸವ ಬಾರಿ ಬಾರಿ ಪೊರ್ಲುಡು ಯಾನ್ ಇದಿ ಮುಟ್ಟ ಒರ್ಲ ದೀಪೋತ್ಸವ ತೂತುಜಿ ಅವೆಲ್ಲ ತೂಪಿನಂಚಿನ ಯೋಗ ಇನಿ ಎನ್ನ ಪಾಲಿಗೆ ಒದಗದುಂಡು ಎಂಗ್ ಬಾರಿ ಸಂತೋಷ ಅಂಡು. ಇನಿ ಕಕ್ಕೆ ಪದವುದ ಕಂಬಳ ಗ್ರಾಮೀಣ ಮಟ್ಟಡು ಉಪ್ಪುನಂಚಿನ ಕಂಬಳ ಅಂಡಲ ಈ ಒಂಜಿ ವ್ಯವಸ್ಥೆಗೆ ಯಾನ್ ನಮ್ಮ ಮಾತ ರಾಮಾಂಜನೇಯ ಗೆಳೆಯರ ಬಳಗದ ಎನ್ನ ಮಿತ್ರರಿಗೆ ಯಾನ್ ಅಭಿನಂದನೆಯನ್ನು ಸಲ್ಲಿಸ ಹೊಂದಿಲ್ಲ. ನಮ್ಮ ಕಂಬಳ ಪೊರ್ಲುಡು ನಡಪೊಡು ಒವ್ವೇ ರೀತಿದ ನಮ್ಮ ಕಂಬಳೋಡು ಎರೆಗ್ಲ ವಾ ರೀತಿದ ತಕರಾರು ಬರ್ರೆ ಬಲ್ಲಿ ಸಮಯ ಪಾಲನೆಡಿ ಮಾತ ಎರುತ ಇನಿ ಯಜಮಾನ್ರಕುಲು ಎಡು ಗಿಡವನಕುಲು ಎರುತ ಚಾಕ್ರಿ ಮಲ್ಪನಕುಲು ಮಾದಾದ ಬುಡುಪಿನಕುಲು ನಮ್ಮ ತೀರ್ಪುಗಾರನಕುಲು ಮಾತೆರ್ಲ ಒರಿಯಗರಿ ಹೊಂದಾಣಿಕೆ ಮಲ್ತೊಂದು ವ್ಯವಸ್ಥಾಪಕರನಕುಲ ಸಹಕಾರಡು ಪೊರ್ಲುಡು ಕಂಬಳನ್ನು ನಡಪಾವಡು ಈ ಕಂಬಳ ನನಾತ್ ಯಶಸ್ವಿ ಅವಡು. ಇನಿ ಕಂಬಳ ರಾಷ್ಟ್ರ ಮನ್ನಣೆ ಕಂಬಳೋ ತಿಕ್ಕದಂడి ಇನಿ ವಿದೇಶಡ್ಲ ಕಂಬಳೋ ಇನಿ ಕಕ್ಕೆ ಪದವದ ಕಂಬಳೋನು ವಿದೇಶಡ್ ಕುದೊಂದು ತೂಪಿನಂಚಿನ ಅವಕಾಶ ಆತಂದು ಈತ ಪೂರ ವ್ಯವಸ್ಥೆ ಒಪ್ಪದಂಗ ನಮ್ಮ ಕಂಬಳಲ ಆತ ಪೊರ್ಲುಡು ನಡತುಂಡ ಸಮಯಕ್ಕೆ ಸರಿಯಾದ ಕಂಬಳ ನಡತುಂಡ ಐಕೊಂಜಿ ಕುಡಾತ್ ಐಕೊಂಜಿ ಹೆಮ್ಮೆ ತಿಕ್ಕೊಂಡು ನಮ್ಮ ಕಂಬಳ ಸಮಿತಿ ಸರಿ ಸೆನ್ಸರ್ದ ಒಂಜಿ ವಿಚಾರಡು ಸೆನ್ಸರ್ನ ಅಳವಡಿಸಾದನು ಸಮಯಕ್ಕೂ ಸರಿಯಾದ ಗಂತಡಿ ಎರುಕುలను ಬುಡೋಡು ಅನಗತ್ಯ ವಿಳಂಬ ಮಾತುಗಳ ಒಂಜಿ ಸಮಯನು ನಮ್ಮ ನಿಗದಿ ಮಲ್ದ ಇನಿ ಮೂಲು ಫೋಟೋ ಫಿನಿಶ್ದ ವ್ಯವಸ್ಥೆನು ನಮ್ಮ ವ್ಯವಸ್ಥೆನೆಲ್ಲ ಮಲ್ದ ಆ ಫೋಟೋ ಫಿನಿಶ್ದ ಮೂಲಕ ಎರುಕುಲ್ನ ಒವ್ವೇ ರೀತಿದ ಲೆಕ್ಕ ಓಟನ್ನು ತೂಪಿನ ಅವಕಾಶ ಒಂದು ಪೂರ ಇದೀತ ವೇದಿಕೆಡ್ ಜಿಲ್ಲಾ ಕಂಬಳ ಸಮಿತಿ ಅಧ್ಯಕ್ಷರು ಪಾತೆರೊಂದುಲ್ಲೆರ್ ಅಂಚೆ ಎಂಕುಲು ದಾಲ ಪಾತೆರೊಂದು ಮಾದಿರೆ ಎಂಕುಲು ಪನ್ಪುಜ ಒಂಜಿ ರೀತಿಡ್ ನಮಕ್ ತೊಡಕ ಮಲ್ಪೋಡೊಂದು ಪ್ರಯತ್ನ ಮಲ್ತೊಂದುಲ್ಲೇರಿ. ಆ ಪ್ರಯತ್ನಕ್ಕೂ ನಮ್ಮ ಒಲ್ಪಲ ಒಂಜೀತಿಲ ಅವಕಾಶ ಮಲ್ತು ಕೊರ್ರೆ ಬಲ್ಲಿ. ಮೊನ್ನೆ ಹೈಕೋರ್ಟ್ಗೂ 305 ಪೇಜಿದ ರಿಪೋರ್ಟನ್ನು ಪಾಡ್ತೇರಿ. ಕಂಬ್ಳೋಡು ಆಪಿನಂಚಿನ ಬೇತೆ ಬೇತೆ ವಿಚಾರ ತೆರಪಾದೇರಿ. ಅದಕ್ಕೋಸ್ಕರ ನಮ್ಮ ಜಾಗೃತಿ ಅದು ಕಂಬ್ಳನು ಯಶಸ್ವಿ ಮಲ್ಪುನ ಬಗ್ಗೆ ಕಂಬಳ ಒಂದು ನಮ್ಮ ಮಾತ್ರ ಇಡೀ ರಾಷ್ಟ್ರದ ಕ್ರೀಡೆ, ಈ ತುಳುನಾಡದ ಕ್ರೀಡೆ ಹತ್ತು ಇಡೀ ಭಾರತ ಸರ್ಕಾರನೇ ಮನ್ನಣೆ ಕೊರಪಿಲೆಕ್ಕ ಈ ಕಂಬಳಗೂ ಅವಕಾಶ ಓಡೊಂದು ನಮ್ಮ ಮಾತಿರ್ನಲ್ಲ ಪ್ರಯತ್ನ ಉಂಡು. ಇದು ಕಕ್ಕೆ ಪದವದಕ್ಕಲಿಗೆ ಪೋಷರೆಲ್ಲ ಕಂಬಳಗೂ ದೊಡ್ಡ ದಿಗದ ಅಂದ್ ಈ ಸರಿ ನಮ್ಮ ಬಜೆಟ್ ಡೇ ಕಂಬಳಗೂ ದೊಡ್ಡ ಓಡೊಂದು ಮಾತ ಪಕ್ಷಾತೀತವಾದ ಪ್ರತಿಯೊಂದು ಶಾಸಕರ ನಕಲಿಗೆ ಸಂಸದರ ನಕಲಿಗೆ ಮನವಿ ಮಲ್ತದೆ. ಮಾನ್ಯ ಪ್ರವಾಸೋದ್ಯಮ ಸಚಿವರಿಗೆ ಮುಖ್ಯಮಂತ್ರಿಗಳ ಮನವಿ ಮಲ್ತದೆ. ಬಜೆಟ್ ದೊಡ್ಡ ದೀಪಿ ಲೆಕ್ಕ ಮಲ್ಪ ಪನ್ಪಿನ ಆಶ್ವಾಸನೆ ಕೊಡ್ತೇರಿ. ಪೋಯಿನ ಕಂಬಳಗೂ ಆ ಒಂಜಿ ಕೆಲವೇ ಕೆಲವು ಕಂಬಳಗೂ ದೊಡ್ಡ ದೀತೇರನ್ನು ಪಂತೀರ ಅಂಡ ಎಂಕುಲು ಆ ಮಾತ ಕಂಬಳೋಲ ಕಾಸು ಕೋರಡು ಪನ್ಪಿನ ನಿರ್ಧಾರ ಮಲ್ದ. ಇದು ಒಂತೆ ದೊಡ್ಡ ಒಂಜಿ 50 ಲಕ್ಷ ರೂಪಾಯಿ ದೊಡ್ಡನು ಬಿಡುಗಡೆ ಮಲ್ಪ ಬಂದು ಪೋಯಿ ಕಂಬಳದ ಈ ಮುರಣಿ ಪ್ರವಾಸೋದ್ಯಮ ಸಚಿವರು ಬಂತೀರಿ. ರಡ್ಡು ಪಾಲ್ ತಕಲ ಜಾಗ್ರತೆ ಮಲ್ತೊಂಡ ರಡ್ಡು ಪಾಲ್ ತಕಲ ಸಾಕರ ಕೊರೋನಿ ಪೊರ್ತಾನ ತುಳಿ ಕೆಲಸನು ಎಂಕುಲು ಮಲ್ಪುವ ಪಂಡದ ಈ ಸಂದರ್ಭ ಪನೊಂದು ಈ ವರ್ಷ ಬೋರ್ತಿನಂಚಿನ ಆಯ್ಕೆ ದೊಡ್ಡದಿಯರ ಎಂಕುಲು ಮಾತ ರೀತಿಡ್ಲ ಪ್ರಯತ್ನ ಮಲ್ಪುವ. ಈ ಕಂಬಳ ಯಶಸ್ವಿ ಆವಡು ಒಂದೊಂಜಿ ಸಂಸ್ಕೃತಿನ ಸಂಸ್ಕಾರವನ್ನು ಬಿಂಬಿಸುವಂಚಿನ ಕ್ರೀಡೆ, ನಮ್ಮ ರೈತಾಪಿ ವರ್ಗದ ಜಾನಪದ ಕ್ರೀಡೆ, ನಮ್ಮ ಊರುಡು ನಡಪುನಂಚಿನ ಜಾತ್ರೆ ಒಂದು ಮಾತ ಈ ಕಂಬಳದ ಪಿರೌಡು ಉಪ್ಪಿನ ಶ್ರಮ ಇದು ಸರ್ಕಾರಗೂ ತೆರಪವನಂಚಿನ ಕೆಲಸವನ್ನು ಮಲ್ದ. ಇದು ಈ ಕಂಬಳನ್ನು ಲಕ್ಷಾಂತರ ಜನ ತಗೊಂಡುಲ್ಲೇರಿ. ಈ ಕಂಬಳದ ಪಿರೌಡು ಒಂದೊಂದು ಸಾಲು ಬಾರಿ ಪೊರ್ತಾನ ಜೀವನ ಹಾಪುಡು. ಅದಕ್ಕೋಸ್ಕರ ಸಹಕಾರ ಕೊರ್ಪರಜ್ಜ ಒಂದು ಸಹಕಾರ ಕೊರ್ಲಿ ಹೆಚ್ಚಿನ ಸಹಕಾರ ಮಲ್ಪೋಡು. ನಮ್ಮ ದಾನಿನ ಕುಲ್ಲ ಇನಿ ಕಕ್ಕೆ ಪದವದ ಶಿವಾನಂದೇರು ಪಂಡೇರಿ ನಮ್ಮ ದಾನಿನ ಕುಲ್ಲ ಈ ಕಂಬಳಗೂ ಸಹಾಯ ಮಲ್ಪುನಂಚಿನ ಬೆರಿಸಾಯ ಮಲ್ಪುನಂಚಿನ ಕೆಲಸವನ್ನು ಮಲ್ಪುವ. ಎಂಗಲ್ನ ಜಿಲ್ಲಾ ಕೇಂದ್ರ ಸಹಕಾರಿ ಬ್ಯಾಂಕ್ಲ ಇದು ಡಾಕ್ಟರ್ ಎಂ ಎನ್ ರಾಜೇಂದ್ರ ಕುಮಾರ್ನ ಅಧ್ಯಕ್ಷತೆ ಮಾತ ಕಂಬಳಗುಲ ಸಹಕಾರ ಮಲ್ತಂದುಲ್ಲ. ಇದು ಕಕ್ಕೆ ಪದವು ಕಂಬಳಗುಲ ಅತಿ ಹೆಚ್ಚಿನ ಸಹಕಾರ ಮಲ್ಪುನಂಚಿನ ಸಂಪೂರ್ಣ ಪ್ರಯೋಗ. ನಿಜ ಪ್ರಖ್ಯಾತ ಶಕ್ತಿ ಪ್ರದಾಶ ಒಂದು ನಂಬರ್ ಧರ್ಮ ಕರೆಕ್ಟ್. ಧರ್ಮ ಕರೆತ್ತ ಧರ್ಮ ಕರೆತ್ತ ಧರ್ಮ ಕರೆಕ್ಟ್ ಬತ್ತನ ನಿಜಾರ್ ಪ್ರಸಾದ್ ನೀಲ ಪ್ರಖ್ಯಾತ್ ಶಕ್ತಿ ಪ್ರಸಾದ್ ಶೆಟ್ಟರ್ ಒಂಜಿ ನಂಬರ್ದಲ್ಲೂ 12:41. ಪೊರ್ಲ ಪಾತ್ರಡೆ ಕಾರ್ಯಕ್ರಮಕ್ಕೆ ಶುಭ ಹಾರೈಕೆ ಮತ್ತನ ಶ್ರೀಯುತ ಬೆಳಪು ಡಾಕ್ಟರ್ ವೇಣೂರು ಮೂಡ್ಕೋಡಿ ಗಣೇಶ್ ನಾರಾಯಣ ಪಂಡಿತ ನರಡ ನಂಬರ್ ಧರ್ಮ ಕರೆಕ್ಟ್ ಸತ್ಯ ಕರೆಕ್ಟ್ ಪದವ್ ಕರ್ನಾಟಕ ಫ್ರಾನ್ಸಿಸ್ ಪ್ಲೇವಿಡಿ ಸೋಜನ್ ಒಂಜ ನಂಬರ್ ಇರಲು ಮೌರ್ಯ ಓ ಆ ಧರ್ಮ ಕರೆತ ಬರೀಟೆ ಒಂಜಿ ಜನಕುಲು ಎದುರು ಬರನ್ ಲೆಕ್ಕ ಬಲ್ಲು ಪುರ ಕಟ್ಟಿದ್ದಾರೆ ಅಂದೆ ಆ ಬಲ್ಲು ಮಿತ್ತಿ ಕಾರ್ ಮೂಡಿ ಮಸ್ತ್ ಜನ ಹುಟ್ಟಿದ್ದೇನೆ. ಹಾ ಯಾಕಂದ್ರೆ ಬಲ್ಲು 100 ಮೀಟರ್ ಇತ್ತಿನ ಇತ್ತೆ 110 ಮೀಟರ್ ಉದ್ದ ಆತನಿಗೆ ಆತ ಅಂತ ಅಗ್ಲೆ 100 ಮೀಟರ್ ಯಾವಿಗೆ ಕಾರ್ ಒಂದು ಎತ್ತಿ ಇರ್ತಿದೀವಿ ಅವರಿಗೆ ಅವ್ನು ನೆಲ್ ನೆಲ್ ನೆಲ್ದುಂಡತ ಅಂದ ಅಂಚ ಉದ್ದ ಅಣ್ಣ ನಾವು ಕರೆಕ್ಟ್ ಮೂಡ್ಕೋಡಿ ಗಣೇಶ್ ನಾರಾಯಣ ಪಂಡಿತರ 2 ನಂಬರ್ದಲ್ಲೂ ಧರ್ಮ ಕರೆಕ್ಟ್. ಹಾ ಪದವ ಕರ್ನಾಟಕ ಫ್ರಾನ್ಸಿಸ್ ಹೇಳಿ ಡಿಸೋಜನ್ 1 ನಂಬರ್ದಲ್ಲೂ ಸತ್ಯ ಕರೆಕ್ಟ್. ನೆತ್ತವರಿಗೆ ಮಿಜಾರ್ ಪ್ರಸಾದ್ ಪ್ರಖ್ಯಾತ್ ಶಕ್ತಿ ಪ್ರಸಾದ್ ಶೆಟ್ಟರ್ ರಡ್ಡ ನಂಬರ್ ಇಲ್ಲ ಮಂಗಳೂರು ಅಶೋಕನಗರ ತಿಲಕರಾಜ್ ಪೂಜಾರ್ಲ ಜಗದೀಶ್ ಶೆಟ್ಟರ್ಲ ಪದವು ಕರ್ನಾಟಕ ಫ್ರಾನ್ಸಿಸ್ ಫ್ಲೇವಿ ಡಿಸೋಜನ್ 2 ನಂಬರ್ದಲ್ಲ. ಬಲ್ಲು ಬಗರ್ಲೆ ಬಲ್ಲು ಬಗರ್ಲೆ. ಅಣ್ಣ KA 17 P 8597 ಆ ಗಾಡಿದಾರ ಒಂಜಿ ಅಡ್ಡದಿತ್ತರಿಗೆ ಐನ ಎದುರಿತ್ತಿನ ಗಾಡಿದಾರಿಗೆ ಒಂಚೂರು ಅರ್ಜೆಂಟ್ ಉಂಡು ಪೋರೆ ಚೂರು ಗಮನಿಸೋಡು ಗಾಡಿ ದಿನಗ ದಯದಿದ್ದು ಸಹಕಾರ ಮನ್ಪ್ಲೆ KA 17 P 8597 ಗಾಡಿದಾರೆ ಆ ಗಾಡಿನ ದೆಪ್ಪುಡು ಅಲ್ಪರ್ದು ಐನ ಎದುರಿತ್ತಿನ ಗಾಡಿದಾರಿಗೆ ಬೇದ ಅರ್ಜೆಂಟ್ ಪೋರೆ ಹಿಡ್ದಾದು ಚೂರು ಸಹಕಾರ ಮನ್ಪುಡು. ಬಲ್ಲುದ ವಿಭಾಗ ನನ್ನ ಮೂಜಿ ಸಾಲು ಬಾಕಿ ಉಂಟು. ದಯವಿಟ್ಟು ವ್ಯವಸ್ಥಾಪಕರು ಗಮನಿಸೋಡು. ಈ ಮೂಜಿ ಸಾಲದ ಬೆರಿಕೆ ಕನಪಲದಲ್ಲಿ ವಿಶೇಷ ಪಾಸದ ಸ್ಪರ್ಧೆಗೆ ಬರ್ಪ ಅಲ್ಪ ಮೂಜಿ ಜನ ತೀರ್ಪುಗಾರರು ಮೂಜಿ ನಿಶಾನದಲ್ಪ ಉಂಟವನ ವ್ಯವಸ್ಥೆ ಮಲ್ಪಡು. ಅಕುಲು ಕನಪಲದಕ್ಕೆ ಬರೋಡು ಅನ್ನ ಅಣ್ಣ ಅನ್ನ ಈ ಸತಿದ ಕಂಬದ ವ್ಯವಸ್ಥೆದ ಬಗ್ಗೆ ಸರ್ಕಾರದ ಅನುದಾನದ ಬಗ್ಗೆ ಮಾತ ವ್ಯವಸ್ಥಿತ ರೀತಿಯಾದ ನಮ್ಮ ಉಡುಪಿ ದಕ್ಷಿಣ ಕನ್ನಡ ಜಿಲ್ಲೆದ ಕಂಬಳದ ಅಧ್ಯಕ್ಷರು ಬೆಲಪು ಡಾಕ್ಟರ್ ದೇವದಾಸ್ ಶೆಟ್ರು ಬಾರಿ ಸೋಕುಡು ನಮ್ಮ ಮಾತ ಕಮಲ ಒಂಜಿ ಪ್ರೇರಣೆ ಆಪ್ಲೇಕ ವ್ಯವಸ್ಥಿತ ಆರೊಂಜಿ ವ್ಯಕ್ತಿತ್ವ ಆರೊಂಜಿ ಶಕ್ತಿ. ಆ ನಿಜವಾದಲ ಆಯ್ನ ಶಕ್ತಿನ ಉಪಯೋಗ ಮಂತಿರಂದಾಂಡ ಮಾತ ಎರು ಸಾಂಕುಣೆ ಆಯ್ಕಲ ಆ ಪ್ರೋತ್ಸಾಹಧನದ ವ್ಯವಸ್ಥೆನ ಮನ್ಪಂಚಿನ ಶಕ್ತಿ ಡಾಕ್ಟರ್ ದೇವದಾಸ್ ಶೆಟ್ಟಿ ಗುಂಡು. ಅಂಚಾದಿಪ್ಪುನಗ ಈ ಪೊರ್ತುಡು ಈ ರಾತ್ರಿದ ಪೊರ್ತುಡಲ್ಲ ನಿಜವಾದ ಮನಪಂಡ ಅಣ್ಣ ಅಂತ ಸಹಕಾರ ಕೊರೊಂಡಿಕ್ಲು. ಕಂಬದ ತಪ್ಪಾತು ಜಿಲ್ಲಾಧ್ಯಕ್ಷರು ಕಾಕಜಿ ಕೊಡ್ತಿದ್ದ ಪೀಠ ಪುಡ್ ಕಡುಪುಣ್ಯಾನ ಅಣ್ಣ ಇರೆ ಮಾತ ಕಂಬಳ ಈರನ ಕಂಬಳ ಅಣ್ಣ ಇರ ಬಲೆ ಅಣ್ಣ ಆ ಪ್ರೀತಿ ಇದ್ದು ಬೈದಿರು ಈರನ ಮಾತ ಈರನೊಟ್ಟಿಗೆ ಈರ ಮನಸ್ಸದ ಮನಪೂರ್ವಕವಾಯಿನಂಚಿನ ಕೆಲಸಗೂ ರಾಮಾಂಜನೇಯ ಗೆಳೆಯರ ಬಲಗ ನಮ್ಮ ಕಕ್ಕೆಬೌದ ಮೈರ ಬರಿಕಜಾಲದ ಕಮಲ ಸಮಿತಿ ಮಾತ ಕಕ್ಕೆ ಬೋಲೆ ಹುಲಿ ಗ್ರಾಮದ ಮಾತ ಜನತೆ ಬೊಕ್ಕ ಏರ್ ಮಾತ ಈ ಕಂಬಳಾಭಿಮಾನ ಉಲ್ಲೇರ ಮಾತ್ರಲ್ಲ ಈರನೊಟ್ಟಿಗುಲ್ಲ ಸರ್. ವ್ಯವಸ್ಥಾಪಕರಲ್ಲ ಕಂಬಳದ ವ್ಯವಸ್ಥೆಯನ್ನು ಸುಧಾರಣೆ ಮನಪಂಚಿನ ಶಕ್ತಿ ಆಲೆಯನ್ನು ಪಣೊಂದು ಬಿರೋರಿಗೆ ಪದಾರ್ಥ ವರ್ಷದ ಕಂಬಳಗೆ ಸ್ವಾಗತಲ ಧನ್ಯವಾದಲ ಅರ್ಪಣೆ ಬಂದಿಲ್ಲ. ಜೈ ಮೈರ. ಇನ್ನಿತ್ತ 12 ವರ್ಷದ ಕಂಬಳಗ್ ಪಂಚದುರ್ಗ ಲೈಟಿಂಗ್ ದೇವಸ್ಥಾನದ ಮಾತಾ ಪತ್ತೂಡು ಲೈಟಿಂಗ್ ಮಲ್ತದ್ದು ಲೈಟಿಂಗ್ದ ಆ ವ್ಯವಸ್ಥೆದ ವಿರುದ್ಧ ವೇಣೂರು ಮೂರು ಐವತ್ತು ಕೋಡಿ ದಗ್ಲ ಧರ್ಮ ಐವತ್ತು ಕರೆಡ್ತಾರ ಒಂದುಲ್ಲೇರು ಪದವು ಕನ್ನಡಕದ ಸತ್ಯ ಕರೆಡ್ತಾರ ಒಂದುಲ್ಲೇರು. ಲೈಟಿಂಗ್ ಬಂಡ ಇಡೀ ಊರಿಡಿಕ್ಕ ಫೇಮಸ್. ಬಲ್ಲು ಪಗರಿಯರ ಮಾಯ್ರಾ? 57, 56 ಆತನ ಆತನ ಬಲ್ಲು ಪ್ರಭಾಕರ್. ಸದಾನಂದ ಗೌಡ್ರು ನಮ್ಮನೊಟ್ಟಿಗೆ ಬೆಲೆಯರು ಆರೆಗಳ 16 ವರ್ಷದ ಕಮಲಗ್ ಪೀಠ ನಾವಿರ್ದ ಇಲ್ಲಿ ಒಬ್ಬರು ಇಂಟು ಗುಡ್ಡೋಡಿ ಎಲ್ಪತ್ತ ಆರು ಜೊತೆ ಕೂಟೋಡ್ ಪಾಲ್ ಪಡೆದಿತ್ತ ನಾವಿರ ಪದ್ದೊರ್ಮ ಜೊತೆ ಕೂಟೋಡಿದ ಬರಿದ ನಾವಿರ್ದ ಎಲ್ಲಿ ಎಲ್ಲಿನ ಮೂಜಿನೇ ಸುತ್ತದ ಸಾಲು ಪನ್ಲೆ 13 ಜೊತೆಯಲ್ಲಿ ಗೊತ್ತೆ ಆ ಜೊತೆಯಲ್ಲಿ ಮೂಜಿ ಸಾಲು ಗೊತ್ತೆ ಏರೆಗ್ ಮುನಿಯ ಉದಯ ಕುಮಾರ್ ಶೆಟ್ಟಿ ಎರ್ಮಾಳ್ ಪುತ್ತೋಟಿ ಬಿಟ್ಟು ಬಾಲಚಂದ್ರ ಲೋಕೇಶ್ ಶೆಟ್ಟಿನ ಒಂದನೇ ನಂಬರ್ದಲ್ಲಿ ಎರ್ಮಾಳ್ ಪುತ್ತೋಟಿ ಬಿಟ್ಟು ಬಾಲಚಂದ್ರ ಲೋಕೇಶ್ ಶೆಟ್ಟಿನ ಎರಡನೇ ನಂಬರ್ದಲ್ಲಿ ಉಡುಪಿ ತರಂಗರಪಾಡಿ ಬರಮಣ ವೀರ್ ಕರ್ಣ ಪ್ರಭಾಕರ್ ಶೆಟ್ಟಿ ಒಂದನೇ ನಂಬರ್ದಲ್ಲಿ ನರಿಕೊಂಬು ಗೆದ್ದಲ್ಲಿ ವಿ ಸನತ್ ಪೂಜಾರಿ ಮುಲ್ಕಿ ಚಿತ್ರಪ್ಪ ಸಾನವರ್ಣ ಅಂಬಿಕಾ ರವೀಂದ್ರ ಪೂಜಾರಿ ಮುಡಾರ ಕೈಗಳಿನ ಮನೋಹರ್ ಮಡಿವಾಳರಿ 3 ಕೋಟಿ ಕೋಡಿ ಮನೆ ಸಂತೋಷ್ ಪೂಜಾರಿ ಒಂದನೇ ನಂಬರ್ದಲ್ಲಿ 3 ಕೋಟಿ ಕೋಡಿ ಮನೆ ಸಂತೋಷ್ ಪೂಜಾರಿ ಎರಡನೇ ನಂಬರ್ದಲ್ಲಿ ಬಂಗಾಡಿ ಕೈಯಲ್ಲಿ ಹನಿ ಏರೆಗ್ ಕಾಡಬೆಟ್ಟು ಅಂತರ ಸೃಜನ್ ಸಂತೋಷ್ ಶೆಟ್ಟಿ ಓಕೆ ಅಲ್ಲ ಪ್ರಶಾಂತ್ ಮೈರ ಸಾಲು ಪಾಠ ತುಗನಿಗೆ ಪಿರಮಲ್ಪೆ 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 ಪಿರಮಲ್ಪಲೆ ಅಡೇಗೆ ಉಂತಲೆ ದೊಡ್ಡ ಪಾಲಕಲ ಅಡೇಗೆ ಉಂತಲೆ ಆ ವಿಷಯ ಉಂಡಿ ಆಯ್ತು ಒಂಜೇರು ಬುರುಂದೆಪ್ಪಣ ಕಲಿಗೆ ಅವರು ಅಂಚ ಅಡೇಗೆ ಉಂತಲೆ ಆಪಂಡ ರಾಮಾಂಜನೇಯ ಗೆಳೆಯರ ಫಲಕ ರಿಜಿಸ್ಟರ್ಡ್ ಮೈರಣಿತ ಜಬರೇರ್ನ ಅಟ್ಟನೆಡೆ ಆಯೋಜನೆ ಆವೊಂದಿಪ್ಪುನಂಚಿನ ಈ ವರ್ಷದ 16ನೇ ಅಣ್ಣ, ನಿಖಿಲ್ ಲೆತ್ತೇನೆ. ಕಮಲಕೋಟಗೆ ಲೆತ್ತೇನೆ, ಲೆತ್ತೇನೆ. ರಾಮಾಂಜನೇಯ ಸತ್ಯ ಗೆಳೆಯರ ಕರೆಕ್ಟ್ ಆಗಿ ಲೆತ್ತೇನೆ. ಪೋಷಕರು ಕರಿಣ ಮಾತ ಕಾರ್ಯಕ್ರಮ ಎಂಗ್ನ ಜೊತೆಟ್ ಭಾಗವಹಿಸದು ಸಾಕಾರ ಮತ್ತು ಬತ್ಪುನಾರು ರಾಮಾಂಜನೇಯ ಭಜನಾ ಮಂದಿರ ಅಪ್ಪನಂಚಿನ ಭಜನಾ ಸೇವೆಗೆ ಪ್ರತಿ ತಿಂಗಳದ ಭಜನಾ ಸೇವೆಯನ್ನು ಕೊರ್ದು ಸುಮಾರು ವರ್ಷದ ಬೊಕ್ಕ ಪ್ರತಿ ತಿಂಗಳದ ಭಜನಾ ಸೇವೆಯನ್ನು ಕೊರ್ದು ಭಜನದ ವ್ಯವಸ್ಥೆಗಳ ಜೊತೆಟ್ ಇಪ್ಪುನಾರ ಶ್ರೀಯುತ ಮೋಹನ್ ಭಂಡಾರಿ ಕಕ್ಕೆಪದವು ಇನ್ನಿತ ಈ ಪೊರ್ತುದ ಕಾರ್ಯಕ್ರಮ ಜೊತೆ ಶ್ರೀಯುತ ಮೋಹನ್ ಅಣ್ಣಗೆ 16ನೇ ವರ್ಷದ ಸತ್ಯಧರ್ಮ ಜೋಡುಗರೆ ಕಮಲಕೋಟಗೆ ಪ್ರೀತಿಪೂರ್ವಕವಾಯಿನ ಸ್ವಾಗತ ಕೋರುದಿಲ್ಲ. ಬಲೆ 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 ಲೆತ್ತುಲ್ಲೆ. ವಸಂತ ಪೂಜಾರಿ ಡೆಚ್ಚಾರು ಶಾಲಾ ಪಾಡದ ಕಾರ್ಯಕ್ರಮಕ್ಕೆ ಸ್ವಾಗತಿಸೋಡು ಬಂದು ವಿನಂತಿ ಮತ್ತೊಂದಿಲ್ಲ. ವೇಣೂರು ಕೂಡು ಗಣೇಶ್ ನಾರಾಯಣ ಪಂಡಿತನು ರಡ್ನೇ ನಂಬರ್ ಧರ್ಮ ಪದ್ಮನಾಭ ಪೂಜಾರಿ ಪದವು ಕನಕ ಫ್ರಾನ್ಸಿಸ್ ಪ್ಲೇವಿಡಿ ಸೌಜನ್ನ ಅಪ್ಪದ ಕರೆತಗಲ್ ಬಲ್ಲೆ. ಒಂಜನೇ ನಂಬರ್ ತಯಾರೊಂದಲ್ಲ. ಬೇರೆ ಉಪಸ್ಥಿತಿಯನ್ನು ಗುರುತಿಸಿ ಬಂದು 12ನೇ ವರ್ಷದ ಸತ್ಯಧರ್ಮ ಜೋಡುಕರೆ ಕಮಲಕೋಟೆಗೆ ಪ್ರೀತಿಪೂರ್ವಕವಾಯಿನ ಸ್ವಾಗತ ಕೋರುಂದುಲ್ಲ. ದೇದಿದೆ ವೇದಿಕದ ಮಿತ್ತು ಬೋಡೋ ಪಂಚಿನ ವಿನಂತಿ ನಮ್ಮ ತೊಂದುಲ್ಲೆ. ಅಣ್ಣ ರಡ್ಡು ಪಾಲ್ದಾಗಲದ್ದು ಸಹಕಾರ ಕೊಡು ನಮ್ಮ ತಡ ಮಲ್ಪನತ್ತೆ ಆಯ್ನ ಬೇಗ ಬಿಡ್ಬೇಕು ಅಂತ ವ್ಯವಸ್ಥೆ ಮಲ್ಪಲಿ ಅಂತ ಅದೇ. ಹಾ ನಮ್ಮ ಟೈಮರ್ ಪಾರ್ದುಜ. ಅವು ಮಧ್ಯ ಇಪ್ಪಾಡು ಸರಿ ಮಲ್ಪ್ಲೆ ಸರಿ ಮಲ್ಪ್ಲೆ. ನಾವೇರ್ ಎಲ್ಲೆ ಮೂಜಿ ಸಾಲದ ಆಜ್ ಜತೆ ಇರ್ಲಿಲ್ಲ ಯಜಮಾನನಾಗ್ಲಿ ಕರೆಂಟ್ ಮಲ್ಪರ ಈ ತಾರೀಕು ಬರಡು ಬಂತ. ಬತ್ತಿಜಾರಾ? ಬರಡು. ಬರ್ವೇರು. ಬರೊಂದುಲ್ಲರೇ. ಅದೇ. ರಾಮಾಂಜನೇಯ ಗೆಳೆಯರ ಫಲಕ ರಿಜಿಸ್ಟರ್ಡ್ ಮೈರ ನೆತ್ತ ಜವನರ್ನ ಅಟ್ಟನೆಡ್ ಆಯೋಜನ ಒಂದಿಪ್ಪನಂಚಿನ 16ನೇ ವರ್ಷದ ಸತ್ಯಧರ್ಮ ಜೋಡುಕರೆ ಕಮಲಕೂಟದ ಈ ಪುರ್ತದ ವೇದಿಕೆಡು ಶ್ರೀಯುತ ಪದ್ಮಪ್ಪ ಪೂಜಾರಿ ಪದ್ಮನಾಭ ಪೂಜಾರಿ ಪರನೀರು ಬೊಟ್ಟಿಯಾಡಿ ಮೇರೆ ಈ ಪುರ್ತದ ವೇದಿಕೆ ಉಳ್ಳೇರು. ಇದಕ್ಕೆ ಪ್ರೀತಿಪೂರ್ವಕವಾಯಿನ ಸ್ವಾಗತ ಕೋರಂದು ಶ್ರೀಯುತ ಅನಿಲ್ ಕುಮಾರ್ ವರ್ಕಿ ಶಾಲಾ ಪಾಠದಾರನ ಕಾರ್ಯಕ್ರಮದ ವೇದಿಕೆಗೆ ಸ್ವಾಗತಿಸೋಡ್ ಬಂದು ವಿನಂತಿ ಮತ್ತೊಂದುಲ್ಲೆ. ಒಂದು ಈತ ಪೊರ್ತು ಮಲ್ಪಣಿಗೆ ಸರಿಯಾಪಣ್ಣ ರಡ್ಡು ಪಾಲ್ದಕ್ಲ ಸಾಕರ ಕೊರಡು ತಡ ಮಲ್ಪರ ಬಲ್ಲಿ ಎಂಚ ಬೋರ್ಡ್ ಅಂಚ ಮಲ್ತ ಬಲೆ ಇರ್ಲಿ. ಕಾರ್ಯಕ್ರಮದ ವಿಶೇಷ ಅತಿಥಿಲು ಬಯ್ಯದ ಅಭಿನಂದನ ಸನ್ಮಾನ ಕಾರ್ಯಕ್ರಮ ಅಭಿನಂದನೆ ಮನ್ಪರೆತ್ತಿನಾರು ದಕ್ಷಿಣ ಕನ್ನಡ ಲೋಕಸಭಾ ಕ್ಷೇತ್ರದ ಗೌರವಾನ್ವಿತ ಸಂಸದರು ಶ್ರೀಯುತ ಕ್ಯಾಪ್ಟನ್ ಬ್ರಿಜೇಶ್ ಚೌಟ ಕಾರ್ಯಕ್ರಮದ ವೇದಿಕೆಗೆ ಆಗಮಿಸುವಂದುಳ್ಳರು. ಮಾತ ಸ್ವಯಂ ಸೇವಕ ಮಿತ್ರನಕ್ಲು ರಾಮಾಂಜನೇಯ ಗೆಳೆಯರ ಬಳಗ ಮೈರ ನೆತ್ತ ಜವನಿಯರು ಕಮಲಾಭಿಮಾನಿ ಬಂಧುನಕ್ಲು ಪ್ರೀತಿಪೂರ್ವಕವಾದರನ್ನು ವೇದಿಕೆಗೆ ಸ್ವಾಗತಿಸೋಡು ಬಂದು ವಿನಂತಿ ಮತ್ತೊಂದುಲ್ಲೆ. ಹಲೋ ಹಲೋ ಓ ಬಿಡ್ತಾರ ಉಡ್ಪನೆ ಒಂಜೇರು ಒಂಚೂರು ಪ್ರಾಬ್ಲಮ್ ಆಪ್ನ ಸರಿ ಮಲ್ಪ ಸರಿ ಮಲ್ಪ ಅಡಿಗೆ ಅಡಿಗೆ. ವಿಶೇಷವಾದ್ರೆ 16ನೇ ವರ್ಷದ ಸತ್ಯಧರ್ಮ ಜೋಡುಕರೆ ಕಮಲಕೋಟೆ. Hello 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 ಬಿಡಿಸಿ. ಅಡೆ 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 ಅಡೆಗೆ ಅಡೆಗೆ ಅಡೆಗೆ. ತಲೆ ಆಪಜನೆ ಎಂಕ್ಲೆ ಆಪಜೆ ರಡ್ಡು ಬಲ್ಲಕ್ಲು ಅಜ್ಜ ಮಲ್ತಾನೆ ಆಪನಾಲಜ್ಜಿ ಓಡಿ ಪತ ದಾದ ನಾರು ಎಲ್ಲಿಲ್ಲ ಸರಿ ಕೈಗೆ ಬತ್ತನ ಮಾತ್ರ ಫ್ಲಾಗ್ ದೇರ್ಪನ ಅತ್ತೆ. ಅನ್ನ ನಿಜ ನಿಜ ಅಕ್ಲ ಆಪಜಿನ ಫಲ ನಂಕೆ ಆಪಜಿ ಬೊಕ್ಕೈ ನಾವು ನಾವ್ರೆ ಓ 12ನೇ ವರ್ಷದ ಕಕ್ಕೆ ಪದವದ ಸತ್ಯಧರ್ಮ ಜೋಡುಕರೆ ಕಮಲಕೋಟೆಗೆ ಜಿಲ್ಲಾ ಕಂಬಳ ಸಮಿತಿದ ಅಧ್ಯಕ್ಷರು ಬೆಳಪು ದೇವಿ ಪ್ರಸಾದ್ ಶೆಟ್ಟರು ಸಹಕಾರಿ ಕ್ಷೇತ್ರದ ಧೋರಣೆ ಬೆಳಪು ಪಂಚಾಯತ್ ವ್ಯಾಪ್ತಿಡು ಬೇತೆ ಬೇತೆ ಕಾಮಗಾರಿಲೇನೆ ಅಭಿವೃದ್ಧಿ ಕೆಲಸಲೇನು ಕೈ ದತ್ತೊಂದನಾರು ಡಿ ಪ್ರಸಾದ್ ಶೆಟ್ಟಿ ಈ ಪೊರ್ತು ಬತ್ತ ನಮ್ಮನೊಟ್ಟು ಈ ಕಂಬಳ ಕೊಟ್ಟು ಪಾಲ್ಪಡೆಯೊಂದಿಲ್ಲ. ಬತ್ತನ ಚಿತ್ತ ಬೆಳಪು ಡಾಕ್ಟರ್ ಡಿ ಪ್ರಸಾದ್ ಶೆಟ್ಟಿಗೆ ಆತ್ಮೀಯವಾದ ಸ್ವಾಗತ. ನಮ್ಮ ಮಾತಿನ ಪರವಾದ ಈ ಪೊರ್ತು ಕೊರೊಂದಿಲ್ಲ ವೇದಿಕೆ ಕಂಬಳ ಸಮಿತಿದಾಗ ಕೊರಿಯರು ಕಂಬಳದ ತೀರ್ಪುಗಾರರು ಯಜಮಾನರಾಗಿಲ್ಲ ಕಮಲಾಭಿಮಾನಿಗಳು ಬಂಧುಗಳ ಪರವಾದ ಕುಡೋರಾರಿಗೆ ಆತ್ಮೀಯವಾದ ಸ್ವಾಗತ. ಅಡೆ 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 ಉಂತ ಉಂತಲೆ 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 ಮಗುರ್ರೆ ಉಂತಲೆ. ಹಲೋ. ಓ ಓ ಒಕ್ಕಡೆ ಬೈದ್ಯರು ಕಮಲ ದಾನ ಏತ್ ವೇಗಡುಂಡು ಅಂದ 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 ಕೆಲವು ಪೂರ ನಿಯಮలు ಪಾಲನೆ ಆ ಒಂದು ಉಲ್ಲ ನಂದು ಅಬ್ಸರ್ವ್ ಮಲ್ತೊಂದುಲ್ಲ. ಅಂದ ಮತ್ತೆ ಸುರುಕು ಕೇಳಿ ಎಂತ ಉಂಡು ಹೋಗ ತಡನ ಅಂದು ಅತಾ ನಮ್ಮ ತಡ ಆತು ಜಿಲ್ಲೆ ಬಂತ ಅಂತಾರತ ಪೂರ ಸುಳ್ಳು ಬಂದ್ರ ಅಂಚ ತೋಜುಜಿ ತಡ ಆಯ್ಲೆಗ ತೋಜಿ ಇತ್ತೆ ಮಾತ್ರ ಅಂತ ತೋಜು ನತ್ತೆ. ಅಂದ ಅಂದ ಇಂಚ ಅಂಡ ತಡ ಆಯ್ಲೇಕನೆ. ಅತ್ತ ನಮ್ಮ ಸು ಪನ್ನೊಂಡಲ್ಲ ಗೊತ್ತಾಪಣತ್ತ. ಅಣ್ಣ ರಡ್ಡು ಪಾಲ್ದಗಳಂಜಿ ವಿನಂತಿ ತಡಮಲ್ ಪರಬಲ್ಲಿ ನಿಕ್ಲು ಸಹಕಾರ ಕೊಡು ಎಲ್ಲಿ ಗಂತ ಬದುಂತಾವು. ಒಂಜಿ ಎರಡು ಸಮಸ್ಯೆ ಉಂಟು ನಮ್ಮ ಮಕ್ಕಳ ಗೊತ್ತುಂಡು ಗೊತ್ತುಂಟು ಗೊತ್ತುಂಟು. ಆಂಡಲ ಬಾರಿ ಪರಿಣತರು ಆ ತನ್ನೋಡು ಉಳ್ಳೆ ನಮ್ಮ ಪ್ರಯತ್ನ ಬರೋಡು ಪ್ರಯತ್ನ ತಕ್ಕ ಪ್ರತಿಫಲ ತಿಕ್ಕು ಪ್ರಯತ್ನ ಮಲ್ತೊಂದು ನನೇ ಉಂಟುನು. ವೇಣೂರು ಮೂರು ಕೋಡಿ ಧರ್ಮ ಕರೆಕ್ಟ್ ಪದವು ಕರ್ನಾಟಕದಲ್ಲಿ ಸತ್ಯ ಕರೆಕ್ಟ್ ಅನ್ನಾರಾಟ ಬಂದಾಗ ಅಣ್ಣ ಅನಂತ ಆಡಿದಾಗ ಬೆಲೆ ಅಣ್ಣ ಅನಂತಾಡಿ ತಗಲ್ ಬಲ್ಲಣ್ಣ ಅನಂತಾಡಿ. ರಾಮಾಂಜನೇಯ ಗೆಳೆಯರ ಫಲಕ ರಿಜಿಸ್ಟರ್ಡ್ ಮೈರನೆತ್ತ ಜಬಡರ್ನ ಅಟ್ಟೆಂಡ್ ಆಯೋಜನೆ ಅವೊಂದಿಪ್ಪುನಂಚಿನ 16ನೇ ವರ್ಷದ ಸತ್ಯಧರ್ಮ ಜೋಡುಕರೆ ಕಮಲಕೂಡದ ಈ ಪುರ್ತದ ವೇದಿಕೆಡೆ ಶ್ರೀಯುತ ರಂಜಿತ್ ಮೇರೆಂಕ್ನ ಜೊತೆಡುಳ್ಳರೆ ಮುರುಗೋಳಿ ಎಂಎಸ್ಎಲ್ ವೈನ್ ಶಾಪ್ದ ಮಾಲಕರೆ ಶ್ರೀಯುತ ರಂಜಿತ್ ಮೇರೆಗೆ ಕಕ್ಕಿಪದವದ 16ನೇ ವರ್ಷದ ಸತ್ಯಧರ್ಮ ಜೋಡುಕರೆ ಕಮಲಕೂಟಗೆ ಪ್ರೀತಿಪೂರ್ವಕವಾದ ಸ್ವಾಗತ ಕೋರದಲ್ಲೇ ಶ್ರೀಯುತರನ್ನು ಒಂಜಿ ಸೆಕೆಂಡ್ ಇಯರ್ ಮುಂತಾದ ಕೊರ್ರ ಜನಗಳಿಗೆ ಪಾಡದ ಕಾರ್ಯಕ್ರಮದ ಹಲೋ. ಓ ಓ ಓ ಸತ್ಯಧರ್ಮ ಜೋಡುಕರೆ ಕಮಲ ಪ್ರೀತಿಪೂರ್ವಕವಾದ ಸ್ವಾಗತ ಕೋರದಲ್ಲ. ರಡ್ಡು ಪಾಲ್ದಾಗಲ ಜಾಗ್ರತೆ ಮಾಡ್ತಾನಿತ್ತೆ. ಅಂದು ನಿಖಿಲೇ ಸರಿಯಾಗಿದ್ದ ನಿಖಿಲೇ ಸರಿಯಾಗಿ ಪನ್ಪೇರಿತ್ತೆ. ರಾಮಾಂಜನೇಯ ಗೆಳೆಯರ ಬಳಕ ಮೈರ ನೆತ್ತ ಹಿತೈಷಿ ಪ್ರತಿ ಸತಿ ಆಪುಜಿ ಪನ್ಪ ಸರಿ ಮತ್ತು ಉಂತ ಅವಳು. ದಿನರ್ದಲ ಮಾತ ವ್ಯವಸ್ಥೆ ಸಾಕಾರ ಬಂತೊಂದಿದ್ದಾರೆ. ಎಂಗ್ಲ ಭಾವೆ ಶ್ರೀಯುತ ಚಂದ್ರಶೇಖರ್ ಕೇರಿಯ ಈ ಪೊರ್ತುದ ಎಂಗ್ಲ ಕಾರ್ಯಕ್ರಮದ ವೇದಿಕೆ ಉಳ್ಳೇರಿ ಇದಕ್ಕೆ ಪ್ರೀತಿಪೂರ್ವಕವಾಯಿನ ಸ್ವಾಗತನ ಕೋರೊಂದುಲ್ಲ. ರಾಮಾಂಜನೇಯ ಗೆಳೆಯರ ಬಳಗ ರಿಜಿಸ್ಟರ್ಡ್ ಮೈರನೆತ್ತ ಜವಣರ ಅಟ್ರೆಂಡ್ ಆಯೋಜನೆ ಆವೊಂದಿಪ್ಪುನಂಚಿನ 12ನೇ ವರ್ಷದ ಸತ್ಯಧರ್ಮ ಈಗಲ ಬಲೆ. ಕಮಲಕೋಟಗೆ ಈಗಲ ಉಂತಲೆ. ನಮ್ಮ ದಕ್ಷಿಣ ಕನ್ನಡ ಲೋಕಸಭಾ ಕ್ಷೇತ್ರದ ಗೌರವಾನ್ವಿತ ಸದಸ್ಯರೇ ಕ್ಯಾಪ್ಟನ್ ಬ್ರಿಜೇಶ್ ಚೌಟ ಎಂಬ ಕಾರ್ಯಕ್ರಮದ ವೇದಿಕೆಗೆ ಆಗಮಿಸುವಲ್ಲಿ ಹೊಕ್ಕಾಡಿಗೋಳಿ ಕಂಬಳ ಸಮಿತಿಯ ಅಧ್ಯಕ್ಷರು, ಜಿಲ್ಲಾ ಬಿಜೆಪಿದ ಕಾರ್ಯದರ್ಶಿಗಳು ಶ್ರೀಯುತ ರಶ್ಮಿತ್ ಶೆಟ್ಟಿ ನೋಣಾಲಗುತ್ತು, ಶ್ರೀಯುತ ದಿನೇಶ್ ಅಮ್ಟೂರು, ಶ್ರೀಯುತ ಚೆನ್ನಪ್ಪ ಕೋಟೆಯಾಂಡ್ರೆ, ವೇಣೂರು ಮೂಡುಕೋಳಿ ಗಣೇಶ್ ನಾರಾಯಣ್ ಪಂಡಿತರಲ್ಲೂ ಧರ್ಮ ಕರೆಕ್ಟೆ. ಪದವು ಕಾರಣ ಫ್ರಾನ್ಸಿಸ್ ಫ್ಲೇವಿ ಡಿಸೋಜ ಮೇಲೆ ಸತ್ಯ ಕರೆಕ್ಟೆ. ಧರ್ಮ ಕರೆಕ್ಟ ವಂದಿತ್, ಧರ್ಮ ಕರೆಕ್ಟ, ಧರ್ಮ ಕರೆಕ್ಟ, ಧರ್ಮ ಕರೆಕ್ಟ್. ಬತ್ತಿನ ವೇಣೂರು ಮೂಡುಕೋಡಿ ಗಣೇಶ್ ನಾರಾಯಣ್ ಪಂಡಿತರನ್ನ ರಡ್ಡನೇ ನಂಬರ್ದಲ್ಲೂ 11.87, 12.23. ಮಿಜಾರ್ ಪ್ರಸಾದ್ ಪ್ರಖ್ಯಾತ್ ಶಕ್ತಿ ಪ್ರಸಾದ್ ಶೆಟ್ಟರ್ ರಡ್ಡ ನಂಬರ್ದಲ್ಲೂ ಸತ್ಯ ಕರೆಕ್ಟ್. ಧರ್ಮ ಕರೆಕ್ಟ್. ಮಂಗಳೂರು ಅಶೋಕನಗರ ತಿಲಕರಾಜ್ ಪೂಜಾರನೇ ಇರಲು ನೆತ್ತಬೇಕು ಇರುವಲ್ಲಿ ದೊಡ್ಡ ಗೊತ್ತು ಧನಂಜಯ ಜಗದೀಶ್ ಶೆಟ್ಟರ್ಗಳ ಪದವ್ ಕಾನಡ್ಕ ಫ್ರಾನ್ಸಿಸ್ ಪ್ಲೇವಿಡ್ ಸೋಜನ ರಡ್ಡ ನಂಬರ್ದಲ್ಲೆಗ್ಲ ಐತೆ ಬರೀ ಕಣಪಲ ದಗ್ಲ ತಯಾರಾದ ಬರು. ಅದೇ ದೊಡ್ಡ ಗೊತ್ತದಾಗಲ್ಲ ಪದವು ಕಾನಡ್ಕದಾಗಲ್ಲ ಉಲ್ಲರ ಅಲ್ಪ. ಲೆತ್ ಬಂತ ಬರ್ವೇರು ಬರ್ವೇರು. ಒತ್ತೆದಾಗಲು ಬರ್ತಾರೆ ಮನಿ. ಈಜಿ. ಅಣ್ಣ ಮಂಗಳೂರು ಅಶೋಕನಗರ ದಾಖಲೆ ಬಲ್ಲಿ. ರಾಮಾಂಜನೇಯ ಗೆಳೆಯರ ಫಲಕ ಬಂತಂದ್ರೆ ಬಲ್ಲದ ಮಲ್ಲ ಒತ್ತೇ ಇರಲಿಲ್ಲ ರವಿ ಕೊಳಕ್ಕೆ ಇರುತ್ತ ಭಾಸ್ಕರ ಸುಬ್ಬಯ್ಯ ಕೊಟ್ಟ ಇರಲಿಲ್ಲ. 11 ವರ್ಷಕ್ಕೂ ದುಂಬು ಕಕ್ಕೆ ಪದವದ ಗ್ರಾಮೀಣ ಭಾಗವೈನ ಪುಣ್ಯದ ಅದೇ. ಕಂಬಳದ ಆಯೋಜನೆ ಅವರು ಒಂದು ಇರಾದಿನ ಜೀವಂದು ಕಕ್ಕೆ ಪದವು ಬಂದಂಡ ಕಂಬಳಗ ಬಾರಿ ಪುದರು ಪುಗಾರ್ತಿನ ಪೋಯಿನಂಚಿನ ಎರು ತೆಜಮಾನ ರೀತನ ಎರು ಗಿಡವನ ಊರಿತ್ತನಂಚಿನ ಈ ಭಾಗೋಡ್ಲ ಎಂಕ್ಲೆಗ್ ಒಂಜಿ ಕಂಬಳ ಕೂಟದ ಆಯೋಜನೆ ಅವಳು ಪಂಚಿನ ಆಲೋಚನೆ ಬಂದಾಗ ಈ ಭಾಗದ ಮಾತ ಜವನರ್ನ ಅಪೇಕ್ಷೆ ಅಭಿಲಾಷದ ಪ್ರಕಾರ ಶ್ರೀಯುತ ರಾಜೇಶ್ ನಾಯಕ್ ಉಳಿಪಾಡಿ ಗುತ್ತು ಉಂಬೆರ್ನಡೆ ಸುರುಕಾದ ಭೇಟಿ ಕೊರ್ನಾಗ ನಿಖಿಲ ಕಮಲ ಮನ್ಪ್ಲೆ ನಿಖಿಲೊಟ್ಟಿಗೆ ಯಾನುಲ್ಲ ಪಂಚಿನ ಒಂಜಿ ಭರವಸೆದ ಪಾದರನ ಕೋರ್ದು ಕರಿಣ 11 ವರ್ಷಕ್ಕೂ 11 ವರ್ಷದ ಬೊಕ್ಕ ಮುಲ್ತ ಶಾಸಕರ ಆಪ್ನೆಕ್ ದುಂಬುಡ್ದು ಐಕ್ ದುಂಬೆ 5 ವರ್ಷದ ಅವಧಿಡ್ ಬರ್ಕಜಾಲದ ಸತ್ಯಧರ್ಮ ಜೋಡುಕರ ಕಂಬಳ ಸಮಿತಿದ ಗೌರವಾನ್ವಿತ ರಾಜೇಶ್ ನಾಯಕ್ ಉಳಿಪಾಡಿ ಗುತ್ತು ಮೇರಿನ ನೇತೃತ್ವದ ಕರಿಣ 11 ವರ್ಷದ ಬೊಕ್ಕ ನಿರಂತರವಾಯಿನ ಕಂಬಳ ಜೊತೆ ಜೊತೆ ಈ ದಕ್ಷಿಣ ಕನ್ನಡ ಜಿಲ್ಲಾ ಲೋಕಸಭಾ ಕ್ಷೇತ್ರದ ಸಂಸದರಾಯಣ ಗೌರವಾನ್ವಿತ ನಳಿನ್ ಕುಮಾರ್ ಕಟೀಲ್ ಎಂಬರ್ನ ಸಂಪೂರ್ಣ ಸಹಕಾರಡು ಕಕ್ಕೆ ಪದವದ ಗ್ರಾಮೀಣ ಭಾಗೋಡ್ಲ ಒಂದು ಯಶಸ್ವಿ ಕಂಬಲಕೂಟ ಆಯೋಜನೆ ಆತನೆ ಪರ್ಪಣಿ ಈ ಪೊರ್ತುಡು ನೆನಪು ಮಂತೊಂದು. ಸುಮಾರು 25 ವರ್ಷಕ್ಕೂ ದುಂಬು ಪ್ರಾರಂಭ ಆಯಿನ ಅಂಚಿನ ಒಂಜಿ ಜವಣೇರ್ನ ಕೂಟ 10 ಜವಣೇರ ಒಟ್ಟು ಸೇರದು ಕೂಲಿ ಕಾರ್ಮಿಕರ ಮಾತ ಒಟ್ಟಾದ ಒಂಜಿ ಶ್ರಮ ಸೇವೆಗೋಸ್ಕರ ಪ್ರಾರಂಭ ಆಯಿನ ಸಂಘ. ಇನಿ ಒಂಜಿ 25 ವರ್ಷದ ಇತಿಹಾಸದ ಜೊತೆ ಜೊತೆಟ್ಟು ಒಂಜಿ ಆತ್ ಕಾರ್ಯಕ್ರಮನ ಆಯೋಜನೆ ಮಂತದು ರಾಜ್ಯ ರಾಷ್ಟ್ರ ನಾಯಕರ ನಕ್ಲಿನ ಈ ಭಾಗಗಳೆಪ್ಪಡದು ಮೂಲ ಕಂಬಳ ಕ್ರೀಡದ ಜೊತೆಟ್ಟು ಕ್ರೀಡೋತ್ಸವ, ಧಾರ್ಮಿಕ ಕಾರ್ಯಕ್ರಮ, ರುದ್ರಯಾಗ ಇಂಚಿನ ಬೇತೆ ಬೇತೆ ಕಾರ್ಯಕ್ರಮನ ಆಯೋಜನೆ ಮಂತನ ಇತಿಹಾಸ ಇಪ್ಪನವು ರಾಮಾಂಜನೇಯ ಗೆಳೆಯರ ಬಳಗ ಮೈರ ನೆತ್ತ ಸಾಧನೆ ಪನ್ಪಣಿ ಈ ಪೊರ್ತುಡು ಪಿರೋರ ಮಾತ್ರೆಗಳ ನೆನಪು ಮುಟ್ಟ ಒಂದು ಕಕ್ಕಿಪದವದ 12ನೇ ವರ್ಷದ ಸತ್ಯಧರ್ಮ ಜೋಡುಕರ ಕಂಬಳಕೂಟ ಇನಿ ಇನಿ ನಮ್ಮ ಮಾತೆಲ್ಲ ಸಂಭ್ರಮಡುಲ್ಲ. ಇನ್ನಿತ ಈ ಕಂಬಳಕೂಟಗೆ ವಿಶೇಷವಾದ ನಮ್ಮ ದಕ್ಷಿಣ ಕನ್ನಡ ಜಿಲ್ಲಾ ಲೋಕಸಭಾ ಕ್ಷೇತ್ರದ ಗೌರವಾನ್ವಿತ ಸಂಸದರು, ಸಂಸದರು ಗೌರವಾನ್ವಿತ ಕ್ಯಾಪ್ಟನ್ ಗಣೇಶ್ ಕಾರ್ಣಿಕ್, ಕ್ಯಾಪ್ಟನ್ ಬ್ರಿಜೇಶ್ ಚೌಟ ಎಂಬ ಕಾರ್ಯಕ್ರಮಕ್ಕೆ ಆಗಮಿಸಿದರೆ ಗೌರವಾನ್ವಿತ ಬ್ರಿಜೇಶ್ ಚೌಟರಿಗೆ ಸೇರಿದ ಮಾತ ಕಂಬಲಾಭಿಮಾನಿ ಬಂಧುಲಕ್ನ ಪರವಾದ, ಇರುತ್ತೆ ಚಮ್ಮನ ಪರವಾದ, ರಾಮಾಂಜನೇಯ ಗೆಳೆಯರ ಬಳಗ ಮೈರ ನೇತ ಚೌಡನ ಪರವಾದ ಗೌರವಪೂರ್ವಕವಾದ ಸ್ವಾಗತ ಕೊರೊಂದಿಲ್ಲ. ಕುಡ್ಲದ ಕೂಲೂರು ಅಪ್ಪನಂಚಿನ ರಾಮಲಕ್ಷ್ಮಣ ಕಂಬಳ ಸಮಿತಿಯ ವ್ಯವಸ್ಥಾಪಕರು, ನಮ್ಮ ಸೇನೆದ ನಿವೃತ್ತ ಯೋಧರು, ಸಾಮಾನ್ಯ ಜನಕುಲಲ ನಾಡಿ ಮೀಡಿತದ ಅರಿತ ಇತ್ತಿನಂಚಿನ ಒಂಜಿ ಚಿರ ಯುವಕೆ ನಮ್ಮ ಸಂಸದರಾತನ ನಮ್ಮ ಪುಣ್ಯಾಂತ ಪನ್ಪಣಿ ಈ ಪೊರ್ತುಡು ಪುರರ ನೆನಪು ಮನ್ಪೆತ್ತ ಜೊತೆಟ್ಟು ಕಕ್ಕೆ ಪದವದ ಕಂಬಳಗು ಇರ ಸಹಕಾರ ಮಲ್ಲ ಮಟ್ಟಡ ಬೋಡು ಒಂದು ಒಂಜಿ ಅರ್ಥಡು ಬಿಜೆಪಿದ ಕಂಬಳ ಅಂತ ಪನ್ಪಂಚಿನ ಪುದರ್ಗೆ ತೊಂದಂಚಿನ ಕಂಬಳ ಐಕಾದ ಮೊನ್ನೆ ಸಂಸದರ ಒಂಜಿ ವಿನಂತಿ ಮಂತಂದುಲ್ಲ ಈ ಕಂಬಳಗೆ ಇರ ವಿಶೇಷವಾಯಿನ ಸಹಕಾರ ಬೋಡು ಪನ್ಪಂಚಿನ ಈ ಪೊರ್ತುಡು ನೆನಪು ಪುಟ್ಟ ಒಂದು ರಾಮಾಂಜನೇಯ ಗೆಳೆಯರ ಬಳಗ ಬೈರ ನೇತ ಪರವಾದ ಪಿರೋರ ಪ್ರೀತಿಪೂರ್ವಕವಾದ ಸ್ವಾಗತ ಕೊರಂದು ಕಂಬಳ ಸಮಿತಿದ ಅಧ್ಯಕ್ಷರು ಶ್ರೀ ಸುದರ್ಶನ್ ಬಜಾ ಶಾಲುಪಾಡದ ಈ ಕಾರ್ಯಕ್ರಮದ ವೇದಿಕೆಗೆ ಸ್ವಾಗತಿಸೋಡು ವಿನಂತಿ ಮತ್ತೊಂದು ಸಂದರ್ಭದಲ್ಲಿ ಒತ್ತಿ ಅಂದ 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 ಬೆರಿತ ಸಾಲದಾಗ ಬರ್ತಾರೆ. ಇರುವಲ್ಲಿ ದೊಡ್ಡ ಗೊತ್ತದಾಗಲ ಪದವು ಕರ್ನಾಟಕದಾಗಲ ಉಳ್ಳರ ಅಣ್ಣ, ಇರುವಲ್ಲಿ ದೊಡ್ಡ ಗೊತ್ತದಾಗಲ ಪದವು ಕರ್ನಾಟಕದಾಗಲ ಮತ್ತೆ ಬೇಟಿಗಳ ಸಾಲು. ಜಿಲ್ಲಾ ಕಂಬಳ ಸಮಿತಿದ ಅಧ್ಯಕ್ಷರು ಗೌರವಾನ್ವಿತ ಡಾಕ್ಟರ್ ಬೆಳಪು ದೇವಿಪ್ರಸಾದ್ ಶೆಟ್ಟರ್ ತೆದೀದು ಈ ಪೊರ್ತುಡು ವೇದಿಕೆ ಬಡು ಪಂದು ವಿನಂತಿ ಮತ್ತೊಂದಿಲ್ಲ. ಗೌರವಾನ್ವಿತ ಡಾಕ್ಟರ್ ಮಂಗಳೂರು ಅಶೋಕನಗರ ಬಂದು ವಿನಂತಿ ಮತ್ತೊಂದಿಲ್ಲ. ಸಾಲು ಒಂದು ಸಾಲು ಜಲ್ದಿ ಹಾಪಣ. ಇರುವಲ್ಲಿ ದೊಡ್ಡ ಗೊತ್ತದಾಗಲ ಪದವು ಕರ್ನಾಟಕದಾಗಲ ಬರಡು ಕನಪಾಯದಾಗ ಮುಚ್ಚತೆ ಒಕ್ಕಾಡಿಗೋಳಿ ಕಂಬಳ ಸಮಿತಿದ ಅಧ್ಯಕ್ಷರು, ಜಿಲ್ಲಾ ಬಿಜೆಪಿದ ಕಾರ್ಯದರ್ಶಿಗಳು, ರಾಮಾಂಜನೇಯ ಗೆಳೆಯರ ಬಳಗ ಬೈರ ನೆತ್ತ ಜವಣೇರ ಮಿತ್ತು ಬಾರಿ ಮಲ್ಲ ಪ್ರೀತಿದಿ ಒಂದು ಕರಿಣ 19 ವರ್ಷದ ಕಂಬಳಗುಲ 19 ವರ್ಷದ ಕಂಬಳಗಳ ಆಗಮಿಸದ ಇಂಕ್ಲೆಗೆ ಸಹಕಾರ ಮಂತಿನಾರು ಶ್ರೀಯುತ ರಶ್ಮಿ ಶೆಟ್ಟಿ ನೋಣಾಲುಗುತ್ತು ಜಿಲ್ಲಾ ಕಂಬಳ ಸಮಿತಿದ ಉಪಾಧ್ಯಕ್ಷರಲ್ಲಂದು ಗೌರವಾನ್ವಿತ ರಶ್ಮಿ ಶೆಟ್ಟಿ ನೋಣಾಲುಗುತ್ತು ಮೇರೆಗೆ ಕಕ್ಕಿಪದವದ 18 ವರ್ಷದ ಸತ್ಯಧರ್ಮ ಜೋಡುಕರ ಕಂಬಳ ಕೂಟಕ್ಕೆ ಮಾತ ಕಂಬಲಾಭಿಮಾನಿ ಬಂಧುಗಳ ಪರವಾದ ಪ್ರೀತಿಪೂರ್ವಕವಾದ ಸ್ವಾಗತ. ಶ್ರೀಯುತ ರಶ್ಮಿ ಶೆಟ್ಟಿ ನೋಣಾಲುಗುತ್ತು ಮಿರಣ್ ಶ್ರೀಯುತ ರಂಜಿತ್ ಮೈರ ಶಾಲುಪಾಡದ ಕಾರ್ಯಕ್ರಮದ ವೇದಿಕೆಗೆ ಸ್ವಾಗತಿಸೋಡು ಬಂದು ವಿನಂತಿ ಮತ್ತೊಂದಲ್ಲ. ಅಡಿಗೆ ಸರಿ ಮಲ್ತ್ ಬನ್ನಿ. ಈ ಪೊರ್ತದ ವೇದಿಕೆಡೆ ಬಿಜೆಪಿದ ಪ್ರಮುಖರು ಶ್ರೀಯುತ ಅಭಿಷೇಕ್ ರೈ ಇದರ ಉಪಸ್ಥಿತಿಯನ್ನು ಗುರುತಿಸಬಂದು ಕಕ್ಕಿಪದವದ 18ನೇ ವರ್ಷದ ಸತ್ಯಧರ್ಮ ಜೋಡುಕರ ಕಂಬಳ ಕೂಟಗೆ ಪ್ರೀತಿಪೂರ್ವಕವಾದ ಸ್ವಾಗತ ಕೊರೊಂದಿಲ್ಲ. ಶ್ರೀಯುತ ಸುದರ್ಶನ್ ಬಜಾ ಶಾಲುಪಾಡದಾರನ ಕಾರ್ಯಕ್ರಮದ ವೇದಿಕೆಗೆ ಸ್ವಾಗತಿಸೋಡು ಬಂದು ವಿನಂತಿ ಮತ್ತೊಂದಿಲ್ಲ. ಬಿಡ್ತಾರೆ ಕೊಳಕ್ಕೆ ಭಾಸ್ಕರ ಸುಬ್ಬಯ್ಯ ಕೋಟೆ ಅಂದ್ರೆ ಬಲದ ಮಲ್ಲ ತೇರ್ಲು ಕನ್ನಡ ಕಮಲ ಬಲ ಬಲ ವಿಭಾಗದ ಎರಡನೇ ಬಹುಮಾನ ತೀರ್ಪು ಕೊಳಕ್ಕೆ ಇರುವತ್ತೂರು ಭಾಸ್ಕರ ಸುಬ್ಬಯ್ಯ ಕೋಟೆ ಬಲದ ಮಲ್ಲ ತೇರ್ಲು ಕೊಳಕ್ಕೆ ಇರುವತ್ತೂರು ಮಂಟಪತ್ತಿ. 18ನೇ ವರ್ಷದ ಸತ್ಯಧರ್ಮ ಜೋಡುಕರೆ ಕಮಲಕೂಟದ ಈ ಪೊರ್ತದ ವೇದಿಕೆಡೆ ದಕ್ಷಿಣ ಕನ್ನಡ ಜಿಲ್ಲಾ ಬಿಜೆಪಿ ಯುವ ಮೋರ್ಚಾದ ಅಧ್ಯಕ್ಷರು ಶ್ರೀಯುತ ನಂದನ್ ಮಲ್ಯ ಗುರುತಿಸಬಂದು 18ನೇ ವರ್ಷದ ಸತ್ಯಧರ್ಮ ಜೋಡುಕರೆ ಕಮಲಕೂಟಕ್ಕೆ ಪ್ರೀತಿಪೂರ್ವಕವಾದ ಸ್ವಾಗತ ಕೋರನಲ್ಲ. ಗೌರವಾನ್ವಿತ ನಂದನ್ ಮಲ್ಯ ಮೇರೆಗೆ ಈ ಕಂಬಳಕೂಟದ ಪ್ರಧಾನ ವ್ಯವಸ್ಥಾಪಕರು ಶ್ರೀಯುತ ಶಿವಾನಂದ ಸಾಲಿಯಾನ್ ಮಿಜಾರ ಪ್ರಸಾದ್ ನಿಲಯ ಪ್ರಖ್ಯಾತ್ ಶಕ್ತಿ ಪ್ರಸಾದ್ ಶೆಟ್ಟರ್ 8 ನಂಬರ್ದಲ್ಲಿ ಗಿಡವನ್ನು ಬರ್ತಾರೆ. ಅಶ್ವಥ್ ಗೌರವಾನ್ವಿತ ಅಶ್ವಥ್ ಪಣಪಿಲ ಮೇರೆಗೆ 16ನೇ ವರ್ಷದ ಸತ್ಯಧರ್ಮ ಜೋಡುಕರೆ ಕಂಬಳಕೋಟಗೆ ಪ್ರೀತಿಪೂರ್ವಕವಾದ ಸ್ವಾಗತ ಕೋರೊಂದುಲ್ಲೆ. ಶ್ರೀಯುತ ಸುದರ್ಶನ್ ಬಜಾ ಶಾಲಪಾಡದಾರನ ಕಾರ್ಯಕ್ರಮದ ವೇದಿಕೆಗೆ ಸ್ವಾಗತಿಸೋಡು ಬಂದ ವಿನಂತಿ ಮತ್ತೊಂದಲ್ಲ. ಒಕ್ಕಾಡಿಗೋಳಿ ಕಂಬಳ ಸಮಿತಿ ಏಪಲ ರಶ್ಮಿ ಶೆಟ್ಟನ ಒಟ್ಟೊಟ್ಟಿಗೆ ಇಪ್ಪಣಾರ್ ಏನ ಜೊತೆಟ್ಟು ಕಕ್ಕೆ ಪದವದ ಈತ್ ವರ್ಷದ ಕಾರ್ಯಕ್ರಮಗಳ ಭಾಗವಹಿಸೈನಾರ್ ಶ್ರೀಯುತ ಸುದೇಶ್ ಭಟ್ರೆ ಉಜಿರೆ ಇದಕ್ಕೆ ಸೇರಿದ ಮಾತ ಕಮಲ ಅಭಿಮಾನಿ ಬಂಧುಗಳ ಪರವಾದ ಪ್ರೀತಿಪೂರ್ವಕವಾದ ಸ್ವಾಗತ ಕೋರೊಂದುಲ್ಲೆ. ಶ್ರೀಯುತ ರಂಜಿತ್ ಪೈರ ಶಾಲಪಾಡದ ಕಾರ್ಯಕ್ರಮದ ವೇದಿಕೆಗೆ ಸ್ವಾಗತ ಬಂದು ವಿನಂತಿ ಮತ್ತೊಂದಲ್ಲ. ಬಿಟ್ಟು ಬಿಡ್ಲಿ ಅಣ್ಣ ಕನಪಲಗಳು ಮೂಜುಪಾಲ್ದಗಳು ಬರೋಣ ಅಂದು ಅಗಲು ಆ ಸಾಲದ ಬೆರಿಕೆ ಬರಡು ಅಂಚನೆ ಒತ್ತೆಗೆ ಇಡ್ಪಣಾಗಲಿ ತಯಾರಿತಾರೆ ನನ್ನ ಕೂಡಲೇ ಒತ್ತೆಗೆ ಇಟ್ಬಿಡು ಬಕ್ಕ ಬಲ್ಲದ ಎಲ್ಲ ಸಾಲದ ಮಧ್ಯೆ ಇಡ್ಬೇಕು ಮತ್ತೆ ಒತ್ತೆಗೆ ಇಟ್ಟು ಗಿಡ ಬರವಲ್ಲಿ ಬಲಿ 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 ಅಂದು ಗಿಡ ಪೆರತ್ತನೆ ಇತ್ತನೆ ಗಿಡ ಅವಳು ಇತ್ತನೆ ಗಿಡ ಅವಳು. ಬಿಡ್ತಾರೆ ಮಿಜಾರ ಪ್ರಸಾದ್ ನಿಲಯ ಪ್ರಖ್ಯಾತ್ ಶಕ್ತಿ ಪ್ರಸಾದ್ ಶೆಟ್ಟರ್ 8 ನಂಬರ್ದ ಬಲ್ಲ ಮಳೆಯರ್ಲು. ಮಂಗಳೂರು ಅಶೋಕನಗರದಲ್ಲಿ ಸಾಲ ಪತ್ತ ನೀರಾತ್ರ ಮಿಜಾರ್ ಪ್ರಸಾದ್ ನಿಲಯ ಪ್ರಖ್ಯಾತ್ ಶಕ್ತಿ ಪ್ರಸಾದ್ ಶೆಟ್ಟರ್ ಸತ್ಯ ಕರೆಕ್ಟ್ ಬರೋದಿಲ್ಲ. ಹನ್ನೆರಡು ಸೊನ್ನೆ ನಾಲ್ಕು. ಇರುವಲ್ ದೊಡ್ಡ ಗೊತ್ತು ಧನಂಜಯ್ ಜಗದೀಶ್ ಸತ್ಯ ಧರ್ಮ ಕಿರೀಟ ಫ್ರಾನ್ಸಿಸ್ ಡೇವಿಡ್ ಡಿಸೋಜರ್ನ 8 ನಂಬರ್ ಇರಲಿಲ್ಲ. ವಿಶೇಷವಾದ ಆಯೋಜನೆ ಮತ್ತೊಂದು ಮಂಗಳೂರದ ನಗರದ ಜನಕ್ಲೆಗೆಲ್ಲ ಕಂಬಳ ತೂಪುನಂಚಿನ ಸುಯೋಗನ ಕೊರ್ನ ಕ್ಯಾಪ್ಟನ್ ಬ್ರಿಜೇಶ್ ಚೌಟರ್ ಈ ಅವಧಿದ ನಮ್ಮ ದಕ್ಷಿಣ ಕನ್ನಡ ಜಿಲ್ಲಾ ಲೋಕಸಭಾ ಕ್ಷೇತ್ರದ ಸಂಸದರಾದ ಕಕ್ಕೆ ಪದವದ 16ನೇ ವರ್ಷದ ಸತ್ಯಧರ್ಮ ಜೋಡುಕರೆ ಕಂಬಳಕೋಟೆಗೆ ವಿಶೇಷ ಅತಿಥಿಯಾದ ಆಗಮಿಸದೆ ನಮ್ಮ ಜೊತೆ ಟುಲ್ಲೆರೆ ಗೌರವಾನ್ವಿತ ಸಂಸದರೇ ಈ ಕಂಬಳಕೋಟೆಗೆ ಶುಭ ಹಾರೈಕೆದ ಎರಡು ಪೊರ್ಲ ಪಾತ್ರನ ಪಾತ್ರಗಳು ಪಂದು ವಿನಂತಿ ಮತ್ತೊಂದಲ್ಲ. ಶ್ರೀ ರಾಮಾಂಜನೇಯ ಗೆಳೆಯರ ಬಳಗ ಮೈರಾ ಮೊಕಲ ನೇತೃತ್ವಡ್ ಬಾರಿ ಪೊರ್ಲುಡು ಕರಿನ 12 ವರ್ಷಡ್ದು ಸತ್ಯಧರ್ಮ ಪನ್ಪಂಚಿನ ಈ ಜೋಡು ಕರೆಟ್ ನಡಪಂಚಿನ ಈ ಕಂಬಳಕೂಟದ ವೇದಿಕೆ ಉಡುಪನಂಚಿನ ಜಿಲ್ಲಾ ಕಂಬಳ ಸಮಿತಿದ ಅಧ್ಯಕ್ಷರಾಯನ ಡಾಕ್ಟರ್ ದೇವಿಪ್ರಸಾದ್ ಶೆಟ್ರೆ, ನಂಕಲ್ನ ಬಂಟ್ವಾಳದ ಬಿಜೆಪಿ ಅಧ್ಯಕ್ಷರಾಯನಂಚಿನ ಚೆನ್ನಪ್ಪ ಕೋಟ್ಯಾನ್ರೆ, ಜಿಲ್ಲೆದ ಬಿಜೆಪಿ ಕಾರ್ಯದರ್ಶಿ ಆಯನಂಚಿನ ದಿನೇಶ್ ಅಮ್ಟೂರ್, ಅದೇ ರೀತಿ ಯುವ ಮೋರ್ಚಾದ ಜಿಲ್ಲಾ ಅಧ್ಯಕ್ಷರನ್ನ ಆತ್ಮೀಯ ಮಿತ್ರರಾಯಂಚಿನ ನಂದನ್ ಮಲ್ಯ. ಸತ್ಯ ಕಿರೀಟ ಇರುವಲ್ ದೊಡ್ಡ ಗೊತ್ತು ಧನಂಜಯ್ ಜಗದೀಶ್ ಶೆಟ್ಟರ್ನ ಬಲ್ಲದ ಮಲ್ಲ ಇರಲಿಲ್ಲ. ಧರ್ಮ ಕಿರೀಟ ಪದವು ಕರ್ನಾಟಕ ಫ್ರಾನ್ಸಿಸ್ ಫ್ಲೇವಿ ಡಿಸೋಜರ್ನ 8 ನಂಬರ್ದ ಬಲ್ಲದ ಮಲ್ಲ ಇರಲಿಲ್ಲ. ಕಂಬಳಕೂಟಡ್ ಪಾಲ್ಪಡ್ತಿನ ಮಾತಾ ಎರ್ಲದ ಯಜಮಾನ್ರಕುಲೆ, ಎಲ್ಲರದ ಚಾಕಲ್ದಕುಲೆ, ಪೂರ ಆತ್ಮೀಯ ಕಂಬಳಾಭಿಮಾನಿಲೆ. ನಾನು ವಿಶೇಷವಾದಿನಿ ஒரு ಸಂಸದ ಅದು ಕಂಬಳಾಗ ಬರ್ಪುನ ಪ್ರಾಯಶಃ ತುಳುನಾಡದ ದೈವದೇವರನ ಆಶೀರ್ವಾದ ಅಂದ್ ನನ್ನ ಮಸ್ತ್ ಸರಿ ಪನ್ಪುನ ಉಂಡು. ಅಣ್ಣ ಖುಷಿ ಕೊರ್ಪುನ ಸಂಗತಿ ದಾದ ಅಂದ್ಪಂಡ ಒಂಜಿ ಕಂಬಳ ಅಭಿಮಾನಿ ಅದು ವಿಶೇಷವಾದ ಕರಿನ 7 ವರ್ಷಡ್ ಕುಡ್ಲಾಡ್ ಒಂಜಿ ಕಂಬಳನ ಮಂತೊಂದು ಜವನೇರನ ಮಾತ ಒಟ್ಟು ಸೇರ್ಸಾದ ಎಂಕ್ಲು ಕುಡ್ಲಡ್ಲ ಒಂಜಿ ಕಂಬಳ ಮನ್ಪೊಡು ಪನ್ಪುನ ದೃಷ್ಟಿ ಒಂದು ಜಿಲ್ಲಾ ಕಂಬಳ ಸಮಿತಿದ ಸಾಕಾರನ ಪಡೆ ಒಂದೊಂಜಿ ಎಡ್ಡೆ ಕಂಬಳನ ಮಂತೊಂದು ಜಿಲ್ಲೆಡ ಆಪನಂಚಿನ ಮಾತ ಕಂಬಳಗ್ಲ ಒಂಜಿ ಕಂಬಳಾಭಿಮಾನಿ ಅದು ಪೋಡು ಆ ಕಂಬಳಡ್ ಪಾಲ್ ಪಡೆಯೋಡು ಆ ಕಂಬಳನ ನಡಪವನ ಅಕ್ಲಿಗೆ ಸಾಕಾರ ಕೊರಡು ಅಕ್ಲನೊಟ್ಟಿಗೆ ಕೈ ಜೋಡ್ಸಾವಡು ಪನ್ಪನಂಚಿನ ಒಂಜಿ ಆಸೆ ಸಹಜವಾದ ಉಪ್ಪುನಂಚಿನ ಅಂಡ ಕಕ್ಕೆ ಪದವದ ಕಂಬಳಗ್ ಸುರುತ ಒಂಜಿ ವರ್ಷ ಬತ್ತೆ ಕರಿನ ಬೊಕ್ಕ ಕೆಲವು ವರ್ಷ ಬರ್ರೆ ಆಯ್ಜಿ ಬೇತೆ ಬೇತೆ ಕಾರಣ ಅಂಡ ಪ್ರತಿಯೊಂಜಿ ಕಂಬಳಡ್ಲ ಪಾಲ್ ಪಡೆವನು ಒಡೋಡು ಪನ್ಪನಂಚಿನ ಒಂಜಿ ಇಚ್ಛೆ ಬರೀ ಕಂಬಳ ಅಭಿಮಾನಿಗೆ ಉಪ್ಪುನ ವಿಶೇಷವಾದ ಒಂಜಿ ಕಂಬಳ ನಡಪವನಾಯಗ ಉಪ್ಪುನ ಅಂಚಾದ್ರೆ ಕಕ್ಕೆ ಪದವುಗಳ ಬರ್ಪನಂಚಿನ ಒಂಜಿ ಯೋಗ ಭಾಗ್ಯ ನಿನಿ ದೈವ ದೇವರನ್ನ ಆಶೀರ್ವಾದದ ಕಾರಣಗೆ ಎಂಕಿನಿ ತಿಕ್ಕದನಂದು ಪನ್ಪಂಚಿನ ಪಾತ್ರಲ್ಲ ಈ ಸಂದರ್ಭ ಪನ್ರೆ ಬಯಸೊಂದಿಲ್ಲ. ರಾಮಾಂಜನ ಗೆಳೆಯರ ಬಳಗದ ಅಕುಲು ಮನ್ಪಂಚಿನ ಈ ಕಂಬಳಕೋಟ ದೈವ ದೇವರನ್ನ ಆಶೀರ್ವಾದಡು ಊರ್ದಕ್ಲ ಸಹಕಾರಡು ಬಾರಿ ಪೊರ್ಲುದ ರೀತಿ ನಡ್ತೊಂದುಂಡು. ಖಂಡಿತವಾದ್ಲ ಈ ಜಿಲ್ಲೆದ ಸಂಸದೆ ಅದು ಈ ಜಿಲ್ಲೆದ ಭಾಷೆ ಸಂಸ್ಕೃತಿ ಈ ಜಿಲ್ಲೆದ ಕಂಬಳದ ಬಗ್ಗೆ ವಿಶೇಷವಾದ ಅಭಿಮಾನ ದಿವಂದಿನ ಯಾನ್ಲ ನಿಕ್ ಖಂಡಿತವಾದ್ಲ ಸಹಕಾರ ಮನ್ಪೆ ನಿಕ್ಲೊಟ್ಟಿಗೆ ಖಂಡಿತವಾದ್ಲ ಉಪ್ಪಂದಿ ಸಂದರ್ಭ ವಿಶೇಷವಾದ ಎಂಗ್ಲ ಕಾರ್ಯಕರ್ತ ಏನಂಚಿನ ಸುದರ್ಶನ್ ಬಜಾರ್ನ ಅಧ್ಯಕ್ಷತೆ ನಡಪನಂಚಿನ ಈ ಕಂಬಳ ಪೊರ್ಲು ನಡಪಡು ಎಡ್ಡೆ ರೀತಿ ನಡಪಡು ನಿಕ್ ಮಾತ ಕಂಬಳಾಭಿಮಾನಕ್ಲ ಸಹಕಾರ ಒಪ್ಪಡು ಎನ್ನೆಲ್ಲ ಸಹಕಾರ ಖಂಡಿತವಾದ್ಲ ಉಪ್ಪುಣೊಂದು ಈ ಸಂದರ್ಭ ಪನೊಂದು ನಿಕ್ಲೆ ಶುಭನ್ ಹಾರೈಸೊಂದನ್ನ ಪಾತ್ರ ನಮಗಿಪ್ಪೆ. ಜೈ ಹಿಂದ್. ಕಕ್ಕೆ ಪದವದ 12ನೇ ವರ್ಷದ ಸತ್ಯಧರ್ಮ ಜೋಡುಕರೆ ಕಂಬಳಕೋಟಗೆ ಪೊರ್ಲ ಪಾತ್ರಡೆ ಶುಭ ಹಾರೈಕೆ ಗೌರವಾನ್ವಿತ ಸಂಸದರಿಗೆ ಮಾತರ್ಲ ಪರವಾದಲ ತುಂಬು ಹೃದಯದ ಕೃತಜ್ಞತೆಯನ್ನು ಸಲ್ಲಿಸಬಂದು ವೇದಿಕೆದ ಮಿತ್ತು ಉಪಸ್ಥಿತರಿಪ್ಪಂಚಿನ ಮಾತ ಅತಿಥಿ ಅಭ್ಯಾಗತ ನಕ್ಲೆಗೆ ನಾಯಕರ ನಕ್ಲೆಗೆ ಮಾತ್ರೆಗಳ ಒಂಜೇ ಪಾತ್ರಡೆ ಸೊಲ್ಲೊಯ್ತು ಸೊಲ್ಮೆಲ ಸಂದಾಯಿತ ಮಂತೊಂದು ಈ ಪೊರ್ತುದ ಸಭಾಲೇಸನೆ ಮುಗಿತೊಂದುಲ್ಲ. ಸತ್ಯಧರ್ಮ ಜೋಡುಕರೆ ಬಯಲು ಕಂಬಳಕೋಟನು ಉದ್ದೇಶದ ಯುವಕರ ನಾಯಕಿ ದಕ್ಷಿಣ ಕನ್ನಡ ಜಿಲ್ಲೆದ ಯುವ ಮೋರ್ಚಾದ ಅಧ್ಯಕ್ಷರ ಅಂಚಿನ ನಂದನ್ ಮಲ್ಯರು ಕಂಬಳದ ಕೂಟನ ಉದ್ದೇಶದ ಪಾತ್ರ ಪಣದಕ್ಕೆ ಏನೊಂದಿಲ್ಲ. ಶ್ರೀ ರಾಮಾಂಜನೇಯ ನೇತೃತ್ವದ 12ನೇ ವರ್ಷದ ಸತ್ಯಧರ್ಮದ ಕಂಬಳ ಜೋಡುಕರೆ ಕಂಬಳದ ವೇದಿಕೆ ಮೇಲೆ ಉಪಸ್ಥಿರತಕ್ಕಂಥ ನಮ್ಮ ರಾಜ್ಯದ ಭಾರತೀಯ ಜನತಾ ಪಾರ್ಟಿಯ ನಾಯಕರು, ಮಾಜಿ ಸೈನಿಕರು, ಈ ಜಿಲ್ಲೆಡು ನಮ್ಮ ಸಂಸ್ಕೃತಿಯನ್ನು ವರಿಪಾವನ್ ಬತ್ತಿನಾರು ಕ್ಯಾಪ್ಟನ್ ಬ್ರಿಜೇಶ್ ಚೌಟರೆ, ದೇವಿಪ್ರಸಾದ್ ಶೆಟ್ರೆ, ದಿನೇಶ್ ಅಮ್ಟೂರ್, ಚೆನ್ನಪ್ಪ ಕೋಟ್ಯಾನ್, 94 43 ಗಾಡಿ ಗಾಡಿ, ಸಂತೋಷ್ ರೈ ಬೊಳಿಯಾರ್, ಅಭಿಷೇಕ್ ರೈ ಗಾಡಿ ಮತ್ತಿನಂಚಿನ ಮಾತಾ ಕಂಬಳ ಅಭಿಮಾನಿಗಳು ಬೊಕ್ಕ ನಾಂಡ ಅಲ್ಪ ಇಪ್ಪಂದು ಕಾರ್ 12 ವರ್ಷದ ವಿಜೃಂಭಣೆ ಈ ಭಾಗಡ್ ಕಂಬಳ ನಡ್ತೊಂದು ಬರೋದುಂಡು. ನೆತ್ತ ವಿಶೇಷತೆ ಪಂಡ ಈ ಪೊರ್ತುಗ್ಲ ಮಸ್ತ್ ಜವನರು ಈ ಕಂಬಳಾಡ್ ಭಾಗ ಪಡೆಯೊಂದುಲ್ಲೇರು. ವಿಶೇಷವಾದ ಮಂಗಳೂರು ಕಂಬಳಾಡು ಕ್ಯಾಪ್ಟನ್ ಬ್ರಿಜೇಶ್ ಚೌಟರ್ನ ನೇತೃತ್ವಡ್ ಎನ್ಮ ವರ್ಷದ ನಮ್ಮ ಕಂಬಳಾಡು ಭಾಗವಹಿಸೊಂದಿಲ್ಲ. ಇನಿ ಕಂಬಳದ ವಿಷಯಡ್ ಪೂರ ಜವನರಿಗೆ ಒಂಜಿ ಹೊಸ ಉತ್ಸಾಹ ಬೈದನು. ಇಂಚನೆ ಈ ಉತ್ಸಾಹ ನಮ್ಮ ಒರಿಪಾಂದು ಪೋಂಡ ಚಂದ್ರ ಸೂರ್ಯ ಉಪ್ಪುನ ಮುಟ್ಟ ಈ ಕಂಬಳ ಶಾಶ್ವತವಾದ ಈ ಭಾಗಡ್ ಉಪ್ಪುನು ಪನ್ಪುನ ಪಾತ್ರನ್ ಪನಂದು ರಡ್ಡು ಪಾತ್ರನ್ ಮುಕ್ತಾಯ ಮಲ್ಪೆ. ಜೈನ್. ಪೊರ್ಲ ಪಾತ್ರಡೆ ಕಾರ್ಯಕ್ರಮಕ್ಕೆ ಶುಭ ಹಾರೈಕೆ ಮಂತನಂಚಿನ ಶ್ರೀಯುತ ನಂದನ್ ಮಲ್ಯಂಬರಿಗೆ ಪ್ರೀತಿದ ಧನ್ಯವಾದ ಸಲ್ಲಿಸುವುದಿಲ್ಲ. ಆಯ್ತಾ ಪದವು ಕಾನೂನು ಕದಗಳು ಧರ್ಮ ಕರೆಟೆ ಇರುವಲ್ಲಿ ದೊಡ್ಡ ಗುತ್ತಗಳು ಸತ್ಯ ಕರೆಟೆ ಬಲ್ಲ ಮಲ್ಲ ವಿಭಾಗದಲ್ಲಿ ಸುತ್ತ ಸುತ್ತ ಹಾಕಿದ ಸಾಲೆ ಒತ್ತೆ ಗಿಟ್ಪನಗಲು ಉಳ್ಳಾರ ಬೆತ್ತ ನಿಡ್ಮಿನಿ ಉಳ್ಳಾರ ಕಂಬಳದ ಮಿತ್ತ ಬಾರಿ ಮಲ್ಲ ಪ್ರೀತಿ ಇತ್ತನಾರು ಶ್ರೀಯುತ ಸಂತೋಷ್ ಕುಮಾರ್ ರೈ ಬೋಳಿಯಾರ್ ಕರಿಣ ಸುಮಾರು ವರ್ಷದ ಕಂಬಳಗೆ ಭಾಗವಹಿಸದು ಎಂಗ್ಲ ಜೊತೆಟಿತ್ತೊಂದು ಜವಳಿಯರಿಗೆ ಮಾತ್ರ ಒಂದು ರೀತಿಯ ಪ್ರೇರಣೆ ಅದು. ಒಂಜಿ ಎರುತ ಯಜಮಾನೆ ಅದು ಕಂಬಳದ ಪೋಷಕೆ ಅದು ಕಂಬಳಕೂಟಕ್ಕೆ ಭಾಗವಹಿಸುವಂದಿಪ್ಪುನಾರ್ ಶ್ರೀಯುತ ಸಂತೋಷ್ ಕುಮಾರ್ ರೈ ಬೋಳಿಯಾರ್. ಇನಿ ಈ ಪೊರ್ತುದ ವೇದಿಕೆಯುಳ್ಳರು ಜಿಲ್ಲಾ ಪಂಚಾಯತ್ದ ಮಾಜಿ ಉಪಾಧ್ಯಕ್ಷರಾದ ಒಂಜಿ ಅವಧಿದ ಉಳ್ಳಾಲ ವಿಧಾನಸಭಾ ಕ್ಷೇತ್ರದ ಬಿಜೆಪಿದ ಅಭ್ಯರ್ಥಿಯಾದಲ ಸ್ಪರ್ಧಿಸೈನಾರು. ಎಂಗಳ ಮಾತನ್ನಲ ಬಾರಿ ಪ್ರೀತಿದ ಸಂತೋಷನ್ನೇ ಜವಳಿ ಎರಡು ಮಾತು ಉದ್ದೇಶದ ಎರಡು ಪೊರ್ಲ ಪಾತ್ರ ಕಾರ್ಯಕ್ರಮ ಶುಭ ಹಾರೈಕೆ ಮನ್ಪುಡು ಬಂದು ವಿನಂತಿ ಮಂತಂದುಲ್ಲ. ಒಂಜಿ ವಿಶೇಷವೈನ ಕಂಬಳ. ಈ ವಿಶೇಷವೈನ ಕಂಬಳಗೆ ದಕ್ಷಿಣ ಕನ್ನಡ ಜಿಲ್ಲೆದ ಸಂಸದರು ನಮ್ಮ ಮಾತ ಪ್ರೀತಿದ ಕ್ಯಾಪ್ಟನ್ ಬಂದು ಧರ್ಮ ಕರಟು ಪದವು ಕಾರಣಕ್ಕದಾಗಲು ಸತ್ಯ ಕರಟು ಇರುವಾಗಲೂ ದೊಡ್ಡ ಗೊತ್ತದಾಗಲೇ ಧರ್ಮ ಕರೆತ್ತ ಧರ್ಮ ಕರೆತ್ತ ಧರ್ಮ ಕರೆಟ್ ಬತ್ತನ ಪದವು ಕರ್ನಾಟಕ ಫ್ರಾನ್ಸಿಸ್ ಫ್ಲೇವಿಡಿ ಸೋಜರ್ನ ರಡ್ನ ನಂಬರ್ದಲ್ಲೂ 13:34 14:03. ಕ್ಯಾಪ್ಟನ್ ಬ್ರಿಜೇಶ್ ಚೌಡರೆ ಆಯ್ತಾ ಬರಿಟುಕುಲ್ನ ಎನ್ನ ಪ್ರೀತಿದ ಬಂಧು ನಮ್ಮ ಡಿ ಸಿ ಸಿ ಬ್ಯಾಂಕ್ದ ಒಂಜಿ ಹಿರಿಯ ನೇತಾರರು ಭಾರಿ ದಾಖಲೆ ಮಂತನ ಪಂಚಾಯತ್ ಅಧ್ಯಕ್ಷರು ಬೆಲಪುದ ವಿಶೇಷವಾದ ದಾಖಲೆ ಮಂತಿನ ಜನ ದೇವಿಪ್ರಸಾದ್ ಶೆಟ್ಟರು ನಮ್ಮೊಟ್ಟಿಗೆ ಐಕಲ ಅಣ್ಣ ಕಣಪ್ಪನ ಇದೆ ವಿಶೇಷ ನಿತ್ಯ ನಿರಂತರವಾದ ರಾಜ್ಯಕ್ಕೆ ಜಿಲ್ಲಾ ಪಂಚಾಯತ್ ಸದಸ್ಯರು, ತಾಲೂಕು ಪಂಚಾಯತ್ ಅಧ್ಯಕ್ಷರು, ಆಯನಂಚಿನ ಗೌರವಾನ್ವಿತ ಚೆನ್ನಪ್ಪ ಕೋಟೆ ಅಂದ್ರೆ ಜಿಲ್ಲಾ ಕಾರ್ಯದರ್ಶಿ ಅಭಿಲಾಷ್ ಅಣ್ಣೆ, ಯುವ ಮೋರ್ಚಾದ ಜಿಲ್ಲೆದ ಅಧ್ಯಕ್ಷರು, ಎನ್ನ ಮಿತ್ರರಾಯನಂಚಿನ ಗೌರವಾನ್ವಿತ ನಂದನ್ ಮಲ್ಯರ, ವೇದಿಕೆ ಬಂಟ್ವಾಳ ಮಂಡಲದ ಪ್ರಧಾನ ಕಾರ್ಯದರ್ಶಿಲ ವಿಶೇಷವಾದ ಶಿವಪ್ರಸಾದ್ ಶೆಟ್ರ, ವಿಶೇಷವಾದ ನೆತ್ತ ಅಧ್ಯಕ್ಷರಾಯನಂಚಿನ ಎನ್ನ ಅತ್ಯಂತ ಮಿತ್ರರಾಯನಂಚಿನ ಮುಲ್ತ ಪ್ರಧಾನ ಕಾರ್ಯದರ್ಶಿಲಾಯನಂಚಿನ ಕರಿನ ಯುವ ಮೋರ್ಚಾದ ಜಿಲ್ಲೆದ ಪ್ರಧಾನ ಕಾರ್ಯದರ್ಶಿಲಾಯನಂಚಿನ ಪಾದರಸದ ಲೆಕ್ಕ ಇಪ್ಪುನಂಚಿನ ಎನ್ನ ಮಿತ್ರರಾಯನಂಚಿನ ಸುದರ್ಶನ್ ಒಟ್ಟಿಗೆ ನಮ್ಮ ರಾಮಾಂಜನೇಯ ಗೆಳೆಯರ ಬಳಗದ ದಿನೇಶ್ ಪೂಜಾರ್ಲೆ ಎನ್ನ ಪ್ರೀತಿದ ವಕೀಲರೇ ಯಾನ್ ದಿಂಜ ಭಾಷಣ ಮನ್ ಪರಪೋಪುಜಿ ಮೆಕ್ಲ ಪುದರ್ಲೆಪ್ಪೊಡ್ದು ವಿಶೇಷವಾದ ಎನ್ನ ಉಡಲ್ಡ್ ಬತ್ತಂಡು ಅಂಚ ಕಂಬಳದ ಬಗ್ಗೆ ಎಲ್ಲ ದಿಂಜ ಪಾತೆರ್ಜಿ ದಾದನ ಮಾತೆರ್ಲ ಕಂಬಳದ ಬಗ್ಗೆ ಪಾತೆರ್ಯಾರು ಆಂಡ ರಾಮಾಂಜನೇಯ ಗೆಳೆಯರ ಬಗ್ಗೆ ಬಳಗದ ಬಗ್ಗೆ ರಡ್ಡು ಪಾತೆರ ಪಾತೆರಡು ಒಂಜಿ ದೇವೇರ್ನ ಪುದರ್ದಿದೆ ದೇವೇರ್ನ ಪುದರ್ದ ಗೆಳೆಯರ ಬಳಗ ಬಂತದೆ ಒಟ್ಟಾದ ಒಂಜಾದ ಒಂಜಪ್ಪೆ ಜೋಕ್ಲೆ ಲೆಕ್ಕ ಜಾತಿ ಮತ ಭೇದಜ್ಜಂದೆ ಶ್ರೀಮಂತ ಬಡತನ ಅಂತರಜ್ಜಂದೆ ನಮ್ಮ ಭಾರತ ಪನ್ಪುನ ಲೆಕ್ಕಾಚಾರಡು ನಮ್ಮ ಸಂಸ್ಕೃತಿ ಈ ಕರಾವಳಿದ ಆ ಕಮ್ಮಲನ್ನು ಭಾರೀ ಶೋಕಡು ಭಾರೀ ಪೊರ್ಲುಡು ಒಂಜಿ ಮಂತದೆ ಬಾಕಿದಕ್ಲೆ ಮಾದರಿ ಆಪುನ ರೀತಿ ಮಲ್ಪೊರತ್ತ ವಿಶೇಷವಾದ ನಿಕ್ಲೆ ಅಭಿನಂದನೆ ಮಂತೊಂದು ನಾನಾತ ಈ ಕಂಬಲ ನಿಕ್ಲೆನ ಕೇವಲ ಮಾತ್ರ ರಾಜ್ಯ ರಾಷ್ಟ್ರ ಮಟ್ಟದ ಗುರುತಿಸೋಡು ಅಂಚ ಈತ ಶೋಕದ ಈತ ಪೊರ್ಲುದ ಕಂಬಳ ಮನ್ಪೆರೆ ಭಾರಿ ಭಂಗ ಉಂಡು ಭಾರಿ ಭಂಗ ಉಂಡು ಎರು ಸಾಂಖ್ಯರ ಏತು ಭಂಗ ಉಂಡ ಕಂಬಳ ಮಲ್ಪೆರಲ ಅತೇ ಭಂಗ ಉಂಡು ಅಂಚ ಅದು ಕಂಬಳ ಮನ್ಪುನಕ್ಕೆ ಸರ್ಕಾರ ಐತ ಒಟ್ಟಿಗೆ ನಮ್ಮ ಮಾತೆರ್ಲ ಸಹಕಾರ ಕೊರಡು ಪನ್ನೊಂದು ಪಾತೆರ ಅವಕಾಶ ಮಂತು ಕೊಡ್ತಾನೆ ನಿಕ್ಲೆ ಪೂರೇರೆಗ್ಲೆ ಎನ್ನ ಉಡಲ್ ದಿಂಜಿನ ಸೊಲ್ಮೇಲೆ ಸಂದಾದೆ ಎನ್ನ ಪಾತೆರ ಉಂತವೆ. ಜೈ ಹಿಂದ್, ಜೈ ಕರ್ನಾಟಕ. ಶಿವಾನಂದರೆ ಒಂಜಿ ಮೂಜಿ ಜನ ನಿಶಾನಿದ ನೀರು ತೂಬುನ ಪರಿಣಿತರು ಕನಪಲ್ಲದೆರ್ಲು ಬೈದ ಪೊರ್ಲ ಪಾತ್ರಡೆ ಕಾರ್ಯಕ್ರಮಕ್ಕೆ ಶುಭ ಹಾರೈಕೆ ಮಂತ್ರಜ್ಞನ ಶ್ರೀಯುತ ಸಂತೋಷ್ ಕುಮಾರ್ ಶೆಟ್ಟರಿಗೆ ಪ್ರೀತಿದ ಧನ್ಯವಾದ ಸಲ್ಲಿಸುವುದಿಲ್ಲ. ಸತ್ಯಕನ್ನಡ ಬರೆದಿಪ್ಪನ ರಾಯ್ ಶೀತಲಾಗರೀರ್ ರೋಟೇರಿಯನ್ ರೂಪಾ ರಾಜೇಶ್ ಶೆಟ್ಟರ್ ಬಲದ ಮಲ್ಲ ಒತ್ತಾ ಇರಲು ರಾಯ್ ಶೀತಲ ಅಗರಿ 13:73. ಈ ಕಡೆಗೆ ಬೋಡೋಣ ಪಟ್ಟಿ ಗುರುಚರಣ್ರಿ ಈ ಕಡೆಗೆ ಬೋಡೋಣ. ನಿಶಾಣಿದ ನೀರು ರಾಜಯೋಗ ಸರಪಾಡಿ ಧನಂಜಯ ಶೆಟ್ರಿ, ಶ್ರೀಯುತ ಉಮೇಶ್ ಪೂಜಾರಿ ನೇರ್ಲ ಪಳಿಕೆ ಶ್ರೀಯುತ ಪ್ರವೀಣ್ ಶೆಟ್ಟಿ ಕಿಂಜಾಲು ಅಳ್ಳಿಪ್ಪಾಡಿ ಮೂಜಿ ಅಲ್ಪ ವಿಜಯ ಬಿ ನಿಶಾನಿದ ನೀರು ಕೋಟಿ ಅಂಡ್ರನ ತೂಪುನ ಕಣಪ್ಪಲ ಸತ್ಯ ಕೆರೆಟುಲ್ಲ ಉಳ್ಳೇರ ನೀರು ತಪ್ಪಿನಾಗ ಉಳ್ಳೇರ ಅಲ್ಪ ಆವ್ ಆವ್ ಆವ್. ಬಲ್ಲು ಒತ್ತೆ ಇರ್ಲು ಒತ್ತರ ಓ ಓ ಬಲ್ಲದ ಒತ್ತೆ ಈಜಿ ಬುಳಿಜರ್ ಬರೋಟಾಗಲು ಲೆತ್ತಣ್ಣವರ ಏರು ಬರ್ರ ಬಾಕಿದ್ದು ಲೈಟ್ ವೇಣೂರು ಮುಡ್ಕೊಡಿ ಹಲೋ ಅಣ್ಣ ವೇಣೂರು ಕಾಪಲೆ ನಮ್ಮ ಎ ಬಿ ರೆಡ್ ಬಾಲ್ ಬರೋಣ ಸರಪಾಡಿ ರಾಜಯೋಗದ ರಾಜರು ಎ ಬೊಕ ಸಿ ಪ್ರವೀಣ್ ಎ ಬೊಕ ಶೆಟ್ಟಿ ಸಿ, ಆ. ಬೊಕ್ಕ ನಮ್ಮ ಕಂಬಳದ ಪ್ರಧಾನ ವ್ಯವಸ್ಥಾಪಕರು ಉಮೇಶ್ ನೇರ್ಲ ಬಲಿಕೆ ದಯಮಂತದ್ದು ಕನಪಲದ ನೀರುಪಾಡಿನ ವಿಭಾಗದ ತೀರ್ಪುಗಾರರಾದು ದಯಮಂತ್ ಸರಪಾಡಿ ರಾಜರು ಪ್ರವೀಣ್ ಶೆಟ್ಟಿ ಕಿಂಜಾಲ್ ಉಮೇಶ್ ನೇರ್ಲ ಬಲಿಕೆ ಮೂರು ಜನ. ಅನ್ನ ನಿಶಾಣಿದ ನೀರು ತೂವರೆ ಮೂಚ ನಮ್ಮ ಲೆತ್ತದ ಧನಂಜಯ ಶೆಟ್ರ್ ರಾಜಯೋಗ ಸರಪಡಿದ ಕಂಬಳದ ಬಗ್ಗೆ ಅನುಭವ ಇತ್ತನಾರೆ. ಪ್ರವೀಣ್ ಶೆಟ್ಟಿ ಕಿಂಜಾಲು ಎರುತ ಹಿರಿಯ ಕಂಬಳ ಓಟಗಾರರು ಶ್ರೀಯುತ ಉಮೇಶ್ ಪೂಜಾರ್ ನೆಲಬಲಕೆ ಇನ್ನಿತ ಕಂಬಳಕೂಟದ ವ್ಯವಸ್ಥಾಪಕರು ಪ್ರಧಾನ ವ್ಯವಸ್ಥಾಪಕರು ಬರಿ ಈ ಮೂಜಿ ಜಲ್ಲ ನಿಶಾಣಿದ ನೀರು ತೂವರೆಗೋಸ್ಕರ ಪೋಡು ಈತನೇಟ ನಿಶಾನಿಗೆ ಎಲ್ಲ ನೀರು ಪಾರ್ದಿಜಿರೆ ಅಂಚ ನೀರದ ಅಂತರ ತೂದು ಒಂಜಿ ಬಹುಮಾನ ಕೊಟ್ಟು ಮಂಚಿನ ವ್ಯವಸ್ಥೆ ವ್ಯವಸ್ಥಾಪಕರ ಒಂಜಿ ತೀರ್ಮಾನ ಆತನೆ. ಈ ಮೂಜಿ ಜನಲ ಐನ ಜೊತೆಟ್ ಇಪ್ಪಡು ಕಂಬಳ ಜಿಲ್ಲಾ ಕಂಬಳ ಸಮಿತಿದ ಎರಡನವರಿ ತೀರ್ಪುಗಾರಲ ಅಕ್ಲೋಟಿಗೆ ಇಪ್ಪಡು ಪಂಚ ವಿನಂತಿ ಮತ್ತೊಂದಲ್ಲ. ಬರ್ತೀರಾ ವಿದ್ಯಾರ? ಬರೋದಿಲ್ಲ ಬರೋದಿಲ್ಲ. ಅಣ್ಣ ಕನಪಳ ಇದೆ ನೀರು ತುಪ್ಪನಾಗಲಿ ಒಳ್ಳಾರಣ್ಣ ಬಲೆ. ಈ ಪೊರ್ತು ಎಂಕ್ಲ ಜೊತೆಟ್ ಕಕ್ಕೆ ಪದವದ ಕಂಬಳದ ಮಾತ ವ್ಯವಸ್ಥೆಗಳು ಎಂಕ್ಲ ಜೊತೆಟ್ ಸಹಕಾರ ಮತ್ತೊಂದು ಇಪ್ಪನಂಚಿನ ಮಣಿನಾಲ್ಕರು ಸೇವಾ ಸಹಕಾರಿ ಬ್ಯಾಂಕ್ದ ನಿಶಾನಿದ ಜವಾಬ್ದಾರಿ ತಗಲು ಬರೋದಿಲ್ಲ ರೀ. ಜನರಲ್ ಸ್ಟೋರ್ ಬರೋದಿಲ್ಲ. ಮಾಲಕರು ಶ್ರೀಯುತ ಜಲ್ದಿ ಬರೋಡಾಗಲ್ಲ. ತಿಲಕ್ ಪೂಜಾರಿ ಕೆಂಚನ ಬಿಟ್ಟು ಇತ್ತೆ ಮೊದಲ ಸ್ವಾಗತ ಕೋರುದಿಲ್ಲ. ಕನಪಳದಲ್ಲಿ ಸ್ಪರ್ಧೆ ಬಿಟ್ಟು ಬಲ್ಲದಲ್ಲಿನ ಸ್ಪರ್ಧೆ. ಅವಾಗ ನಮ್ಮ ಟೈಮರ್ ಕೂಡ ಚಾಲು ಆಪುಂಡು. ಸಾಲು ಪಾಡ್ದು ಪ್ರೀ ಕ್ವಾರ್ಟರ್ ಫೈನಲ್ ಸ್ಪರ್ಧೆಯಲ್ಲಿ ಪ್ರಾರಂಭ ಆಪ. ವಿನಂತಿ ನಿಗದಿತ ಸಮಯ ಉಂಟು. ಈ ಪೊರ್ತುಡು ಜಿಲ್ಲಾ ಪೂಜಾರಿ ಸಮಿತಿ ಅಧ್ಯಕ್ಷರು ಉಳ್ಳೇರು. ಉಳ್ಳೇರದ ಉಳ್ಳೇರು, ಉಳ್ಳೇರು. ನಾರಾಯಣ ಸರ್ ಕಮಲದ ಉಪಸ್ಥಿತಿನ ಬಗ್ಗೆ ದಾನ, ಗೌರವಪೂರ್ವಕವಾಗಿ ಏಳು ಗುರುತಿಸಿಕೊಂಡು ದಾನ ಕಟ್ಟೆ ಕಕ್ಕಿಪದವದ 16 ವರ್ಷದ ಸತ್ಯಧರ್ಮ ಜೋಡುಕರೆ ಕಮಲಕೂಟದ ದಯಪಂಡ ವೇದಿಕೆಗೆ ಕಂಬಳ ಒಂದು ರತ್ನ ಪ್ರೀತಿಪೂರ್ವಕವಾದ ಅಂದು. ಸ್ವಾಗತಿಸುವುದಿಲ್ಲ. ಸಾಧಾರಣ ಎರಡನೇ ಯಜಮಾನಗಳಿಂದ 50% ಸಹಕಾರ ಕೊಡ್ತಾರೆ ನಮ್ಗೆ. ಅಂದ ಅವು ಯಾವುದು ಯಾವ್ಜಿ ಯಾವ್ಜಿ ದಯಪಂಡ ನಮ್ಮಲ್ಲ 22 ಕಂಬಳ ಅವರುಂಡು. ಹ್ಮ್ ಐಗಾತ್ರ ಈ ವೇಗದಲ್ಲಿ ಪತ್ತೊಂದು ಪೋಂಡ ಮಾತ್ರ ಕಮಲ ನಮ್ಮ ಎನ್ನಿನ ಪೊರ್ತುಗು ಮನದಾನ ಇಲ್ಲಿ 10 ಗಂಟೆಗೆ ಮುಗಿಪಿನೊಂದಿಗೆ ಹಂತకు ನಮ್ಮ ಬರಲಿ ಸಾಧ್ಯ ಉಂಡು. ಐಕಾತ್ರ ಹ್ಮ್. ಇನ್ನು 143 ಜೊತೆ ಇಪ್ಪುನು ಹ್ಮ್. ಮರಣ 126 ಜೊತೆ ಇತ್ತ ಹಾ. 126 ಜೊತೆ ಕಂಡ ಎಂಚ ಹ್ಮ್. 143 ಜೊತೆ ಕಂಡ ಎಂಚ ಅದೇ ಒಂತಣ ನಮಗೆ ಸಮಯ ಬರಬೇಕು ಮರಣ ಹಿಡ್ದು. ಖಂಡಿತ. ಐಕಾತ್ರ ಹಾ. ಸಹಕಾರ ಕೊರೋಡು ಆ ವಾ ಉಂತೀರಾ ಇತ್ತೆ ಅದನ್ನ ಬರ್ತೀರಿ ಹಾ ಮುಗುಳು ಬಂದುಳ್ಳಿರು ಹಾ ಉಡ್ಪಲ್ಲ ಆ ಅಳ್ಳಿಪಟ್ಟು ದೇವಸ್ಥಾನ ಪಡೆದ ವಿಜಯ ವಿ ಕೋಟ್ಯಾಂಡ್ರನ ಕನಪಲ ಇದಿರಲು ಸತ್ಯ ಕರೆಟುಳ್ಳಿರು. ತುರಿನ ಪಾಸದ ಗಣಪಲದ ವಿಭಾಗದ ಏರ್ಲ ನಿಸನಿಗೆ ನೀರು ಪಾಡಂದು ಉಪ್ಪುನ ಇದಾತ್ರ ಕಮಲ ಸಮಿತಿದ ಬೊಕ್ಕ ಕಮಲದ ವ್ಯವಸ್ಥಾಪಕರ ನಿರ್ಧಾರದ ಪ್ರಕಾರ ವಿಶೇಷವಾದ ನೀರು ತೂದು ಕೊರ್ಪಣ ಚಿತ್ತ ಸ್ಪರ್ಧೆಗೆ ಮೂರು ಜೊತೆ ಗಣಪಲದ ಯಜಮಾನಗಳ ತಯಾರಾಗ್ತಾರೆ. ಸುರುಕಿತ್ತ ಅಲ್ಪಾದ ದೇವಸ್ಥಾನದ ವಿಜಯ ವಿ ಕೋಟ್ಯಾಂಡ್ರ ಕಣಪಲದ ಈ ಪ್ರಸ್ತುತ ಕಂಬಳದ ವೇದಿಕೆಡೆ ಗೌರವಾನ್ವಿತ ಪುಂಜಾಲಕಟ್ಟೆ ಆರಕ್ಷಕ ಠಾಣೆದ ಸಹಾಯಕ ಪೊಲೀಸ್ ಉಪನಿರೀಕ್ಷಕರು ಶ್ರೀಯುತ ನಾರಾಯಣ ಸರ್ ಎಂಬ ಗೌರವ ಉಪಸ್ಥಿತಿನ ಅತ್ಯಂತ ಗೌರವಪೂರ್ವಕವಾದ ಗುರುತಿಸಿಬಂದು 16ನೇ ವರ್ಷದ ಸತ್ಯಧರ್ಮ ಜೋಡುಕರೆ ಕಂಬಳಕೋಟೆಗೆ ಪ್ರೀತಿಪೂರ್ವಕವಾದ ಸ್ವಾಗತ ಕೋರದಲ್ಲ ಶ್ರೀಯುತರಣೆ ಶ್ರೀಯುತ ಕುಸುಮಾದರ ಉರ್ಕಿ ಶಾಲಪಾಡದ ಕಾರ್ಯಕ್ರಮದ ವೇದಿಕೆಗೆ ಸ್ವಾಗತಿಸೋಡು ಬಂದು ವಿನಂತಿ ಮತ್ತೊಂದಲ್ಲ. ಅವರ ಜೊತೆಟು ಶ್ರೀಯುತ ವೇಣುಗೋಪಾಲ್ ಗೃಹರಕ್ಷಕ ದಳದ ಸಿಬ್ಬಂದಿ ಬೇರೆ ಉಪಸ್ಥಿತಿಯನ್ನು ಗುರುತಿಸ ಒಂದು ಪ್ರೀತಿಪೂರ್ವಕವಾದ ಸ್ವಾಗತ ಕೋರದಲ್ಲ ಶ್ರೀಯುತರೆಲ್ಲ ಶ್ರೀಯುತ ಕುಸುಮಾದರ ಉರ್ಕಿ ಶಾಲಪಾಡದ ಕಾರ್ಯಕ್ರಮದ ವೇದಿಕೆಗೆ ಸ್ವಾಗತಿಸೋಡು ಬಂದು ವಿನಂತಿ ಮತ್ತೊಂದಲ್ಲ. ಕಾರ್ಯಕ್ರಮದ ಪೊರ್ಲುಡು ನಮ್ಮ ನಮ್ಮ ಆತ ವರ್ಷದ ಕಾರ್ಯಕ್ರಮ ನಮ್ಮ ಜೊತೆ ಭಾಗವಹಿಸುವ ಒಂದು ಇಪ್ಪನಕಲು ಶ್ರೀಯುತ ಆಲಡ್ಕದ ಒಂದು ಟೀಮ್ ಜಯನಂದನ್ನೇ ಜಯಂತ್ ಶೆಟ್ರು ಯಾಕಲು ಮಾತ ಒಟ್ಟು ಮಾತ ವರ್ಷ ನಮ್ಮ ಜೊತೆ ಕಾರ್ಯಕ್ರಮ ಭಾಗವಹಿಸುವ ಒಂದು ಇಪ್ಪನಕಲು ಕರ್ನಿರೆ ರವೆನ್ನಿ ಈ ಕಾರ್ಯಕ್ರಮಕ್ಕೆ ಈ ಕರ್ಕ ಬರೋಣ. ಪ್ರೀತಿಪೂರ್ವಕವಾದ ಸ್ವಾಗತ ಕೋರದಲ್ಲೇ ಶ್ರೀಯುತ ರೋಹಿನಾಥ್ ಡೆಚ್ಚಾರು ಶಾಲದ ಮನಾತಿಗೆಡೆ ಕಾರ್ಯಕ್ರಮದ ವೇದಿಕೆಗೆ ಸ್ವಾಗತಿಸೋಡು ಬಂದು ವಿನಂತಿ ಮತ್ತೊಂದಲ್ಲ. ಒಂತೆ ಜಲ್ದಿ ಮಲ್ಪಡೋಣ. ನಾವಿರ್ದ ಇಲ್ಲಿ ವಿಭಾಗದ ಯಶವಂತ್ರೆ ಒಂಜಿ ಮೂಜಿ ಸಾಲು ಉಂಡತ್ತೆ ಅಂದು ಸಾಲು ಒಂಜಿ ಅಡ್ಜಸ್ಟ್ಮೆಂಟ್ ಉಂಡು ಬರೇ. ಪನ್ಲೆ ಮೂಜಿನ ಸಾಲು ನೆಟ್ಟಿ ಪರಪಾಡಿದಾಗಲ್ಲ ನಲ್ಲೂರು ಬಜವಲ್ದಾಗಲ್ಲ ಉಂಡತ್ತೆ ಅಗಲ ಎರಡನೇ ಸಾಲು ಬರೋಡು. ಎರಡನೇ ಸಾಲುಗ ಅಂದು ಅನಂತ ಆಡಿಬೇಕು ಕಾಡಬಿಟ್ಟು ಅಂತರದಾಗ ಮೂಜಿನ ಸಾಲು ಬರೋಡು. ಬೊಕ್ಕ ಲೆತ್ತೊಂದಾಗ ಇತ್ತೇನೆ ಅಂತ ತಡದವರ ಲೆತ್ತೊಂದಾಗ ಅಂಚಿನವರ ಲೆತ್ತೊಂಡ ಇತ್ತೆ ಹೋದ ಒಂಚೂರು ರೆಸ್ಟ್ ಮಲ್ಪ ಹೊಂತೇರೆ ಅಗಲ ಮಂಡ್ಯದ ಉಲಾಯಿ ಪಾಡ್ದು ಬೊಕ್ಕ ರೆಸ್ಟ್ ಮಲ್ಪಾಡಾಗ. ಅದೇ ಬರ್ತಾರೆ ಅಲ್ಲಿಪ್ಪಾದ ದೇವಸ್ಯ ಪಡರು ವಿಜಯ ವಿ ಕೋಟ್ಯಾಂಡ್ರ ಕಡಪಲ ಇದಿರ್ಲು. ದೇವಸ್ಯ ಪಡೋರು ವಿಜಯ ವಿ ಕೋಟ್ಯಾಂಡ್ರನ ಅಲ್ಲಿಪ್ಪಾದ ದೇವಸ್ಯ ಪಡೋರು ವಿಜಯ ವಿ ಕೋಟ್ಯಾಂಡ್ರನ ಕಲಪರಾಜಲ್ಲೂ ಸತ್ಯ ಕರೆಕ್ಟ್ ಬರಂದಿಪ್ಪನ. ಕಾಂತವರ ಬೇಲಾಡಿ ಬಾವ ಅಶೋಕ್ ಶೆಟ್ಟನ ಕಣಪಲ ಇದಿರ್ಲು ಸತ್ಯ ಕಿರಟುಲ್ಲ. ಕಾಂತಾವರ ಬೇಲಾಡಿ ಬಾವ ಅಶೋಕ್ ಶೆಟ್ಟನ ಕಣಪಲ ಸತ್ಯ ಕರೆಕ್ಟ್ ತಯಾರ. ಬಲ್ಲದ ಎಲ್ಲಿಯರ್ಲಿನ ಸಾಲದ ಬೇಟೆ ನಾವರದ ಎಲ್ಲಿಯರ್ಲಿನ ಸಾಲೆ. ಬಲ್ಲದ ಎಲ್ಲಿಯರ್ಲಿನ ಸಾಲದ ಬೇಟೆ ಅವು ನಾವರದ ಎಲ್ಲಿಯ ಮೂಜಿ ಸಾಲ. ನಾವರದ ಮಲ್ಲ ಬೊಕ್ಕ ನಾವರದ ಎಲ್ಲಿಯ ಮೂಜಿ ಸಾಲ. ಅವು ಅವು ಮೂಜಿ ಸಾಲ ಉಪ್ಪುನತೆ. ಸುರುಕುಲ ಮಲ್ಲುಲಿ ನಮ್ಮ ಪಂದಾತನಾಗ. ಅಂದ. ಅಂಚದಾತ್ರ. ಒಂಜಿ ಮಲ್ದುಂಡ. ಆತು. ಅಂದು. ನಮ್ಮ ಪಂದ ಆಡತ್ತಾಗಲಿಗೆ. ಬೊಕ್ಕ ನಮಕೊಂದು ಲೆಪ್ಪರೆ ಸರಿಯಾತು. ಆತು. ಅಂಡ್ ಯಾಕಡೆ ಪಂದ ಆಡಗಲಿಗೆ. ಅಂದ. ಕೇಂದ್ರ ಭಾರಿ ದೂರ ಹೋದಾತಂದು. ಅಂದ. ಅಂದು. ಬೊಕ್ಕ ಅವು ಬೆರಿ ಬೆರಿ ಆಪು. ತೊಂದರೆ ಇದ್ದಿ ಬಲ್ಲದ ಮಲ್ಲ ವಿಭಾಗದ ಇರ್ಲಿನ ಸಾಲ ಆದು. ಇರ್ಲಿನ ಕೂಡ ಲೆತ್ತಂದ. ಕೆಲವು ಸರ್ತಿ ಗಿಟ್ಟನಗಲ್ನ ಸಮಸ್ಯೆ ಇತ್ತಂಡ. ಮತ್ತೆ ಕೆಲವು ಸರ್ತಿ ಉಪಯೋಗ ಬೂರ್ದು. ಬೂರುನು ಬೂರುನು ಬೂರು. ನಕ್ರಿ ಹರೀಶರ್ ಈ ಕರಕ್ ಬಿಡೋಣ. ಅಣ್ಣ ಮುಲ್ಪ ಗಂತದ ಕರೆಕ್ ಪಾಡ್ನ ನೀಡಿದ ಜವಾಬ್ದಾರದಾಗಲಿ ಒಂದು ಪೈಪ್ ಕೊಡೋದು ನನ್ನ ನೀವು ಜವಾಬ್ದಾರದಾಗಲಿ ಕೂಡಲೇ ಈ ಕರೆಕ್ ಬರೋಡು. ಸೊಪ್ಪೆ ಕೆರೆಟ್ ಕಾಂತವರ ಬೇಲಾಡಿ ಪಾವ ಅಶೋಕ್ ಶೆಟ್ಟರ್ನ ಕನಪ್ಲಾದಿರ್ಲಿಲ್ಲ. ಬಂಟ್ವಾಳ ತಾಲೂಕು ಪಂಚಾಯತ್ದ ಮಾಜಿ ಸದಸ್ಯರು, ಅನಂತಾಡಿ ಗ್ರಾಮ ಪಂಚಾಯತ್ದ ಮಾಜಿ ಸದಸ್ಯರು ಶ್ರೀಮತಿ ಗೀತಾ ಚಂದ್ರಶೇಖರ್ ಇವರ ಉಪಸ್ಥಿತಿಯನ್ನು ಪ್ರೇಕ್ಷಕರನ್ನೊಟ್ಟು ಗುರುತಿಸಬಂದು ಕಕ್ಕೆ ಪದವದ 16ನೇ ವರ್ಷದ ಸತ್ಯಧರ್ಮ ಜೋಡುಕರೆ ಕಂಬಲಕೊಟ್ಟಗೆ ಗೌರವಪೂರ್ವಕವಾದ ಸ್ವಾಗತ ಕೋರೊಂದುಲ್ಲ. ಶ್ರೀಯುತ ಚಂದ್ರಶೇಖರ್ ಅನಂತಾಡಿ ಇವರ ಉಪಸ್ಥಿತಿಯನ್ನು ಗುರುತಿಸಬಂದು ಪ್ರೀತಿಪೂರ್ವಕವಾದ ಸ್ವಾಗತ ಕೋರೊಂದುಲ್ಲ. ದಯದೀದು ವೇದಿಕದ ಮಿತ್ತು ಬರಡು ಬಂದು ವಿನಂತಿ ಮತ್ತೊಂದುಲ್ಲ. ಈ ಪುರ್ತದ ವೇದಿಕೆಡು 16ನೇ ವರ್ಷದ ಸತ್ಯಧರ್ಮ ಜೋಡುಕರೆ ಕಂಬಲಕೂಟದ ಈ ಪುರ್ತದ ವೇದಿಕೆಡು ಶ್ರೀಯುತ ಚಂದ್ರಶೇಖರ್ ಪೂಜಾರಿ ಬೊಗ್ಗಂಡ ಅನಂತಾಡಿ ಇಂಬರೆ ಈ ಪುರ್ತದ ಕಾರ್ಯಕ್ರಮದಲ್ಲಿ ಬಿಜೆಪಿ ಅನಂತಾಡಿ ಬ್ಲಾಕ್ದ ಅಧ್ಯಕ್ಷರು ಕಮಲಾಭಿಮಾನಿ ಬಂಧುಗಳ ಪರವಾದ ರಾಮಾಂಜನೇಯ ಗೆಳೆಯರ ಬಳಗ ಮೈರ ನೆತ್ತ ಪರವಾದ ಪ್ರೀತಿಪೂರ್ವಕವಾದ ಸ್ವಾಗತ ಕೋರಂದು ರಾಮಾಂಜನೇಯ ಗೆಳೆಯರ ಬಳಗ ಮೈರ ನೆತ್ತ ಅಧ್ಯಕ್ಷರು ಶ್ರೀಯುತ ದಿನೇಶ್ ಪೂಜಾರಿ ಕುಕ್ಕಾಜೆ ಶಾಲದಮ್ಮ ನಾತಿಗೆಡೆ ಕಾರ್ಯಕ್ರಮದ ವೇದಿಕೆಗೆ ಸ್ವಾಗತಿಸೋಡು ಬಂದು ವಿನಂತಿ ಮತ್ತೊಂದುಲ್ಲ. ತಿರುಮಲ್ ತಾಡಿಗೆ ಸರ್ ಮಲ್ಪಲಿತುಕ. ಚೂರು ಜಲ್ದಿ ಮಲ್ಪಡೋಣ. ಇತ್ತ ಅಪ್ಪನ ಕಡೆ ಸರಿ ಮಲ್ಪಡ ಅಡಿಗೆ. ಚೂರು ಜಾಗ್ರತೆ ಮಲ್ತೊನ್ನಿ. ಜಲ್ದಿ ಮಲ್ಪಡು, ಜಲ್ದಿ ಮಲ್ಪಡು, ಜಲ್ದಿ ಮಲ್ಪಡು. ಬರ್ತಾನೆ ಬರ್ತಾನೆ. ಬರ್ತಾನೆ ಬರ್ತಾಂಡು. ಅಂಚಿದ ಬೇರೆ ಅಂಚಿದ ಕರೆ ಉಂಡತ್ತ ಒತ್ತಗಿರಿನಾಗ ಅಂಚಿದ ಗಿಟ್ಟಾರ. ಆಗಲಿಗೆ ಅವೇ ಕಾರ್ಯ ಬೋರ್ಡ್ಗೆ. ಅಂದ. ಹಾ. ಸಾಲಿಗೆ. ಬೊಕ್ಕ ಸಾಲ್ಗ್ ತೂವಡತ್ತಂದು. ಇತ್ತೆ ರಡ್ಡ್ ಜೊತೆಲೆ ಒಂಜಿ ಕರೆಕ್ಟಾ? ಅಂದು. ಹ್ಮ್ ಹ್ಮ್. ಜತ್ತಿ ಕರೆಕ್ಟ್ ದಾದ ವಿಶೇಷ ಉಂಡು ಯಶವಂತರ ಅಂಚಿನ. ಓ. ಜತ್ತಿ. ಅವು ಅಗಲ್ಡನೆ ನೋಡು. ಉದ್ದ ಒಂಜಿ ಕಥ. ಅಂದು. ರಾಮಾಂಜನೇಯ. ಅತ್ತ ಅಗಲ ಇದೆಲ್ಲ ಪರಿಣಿತರು ಇರ್ತಾರಪ್ಪ ಇಟ್ಲ. ಅತ್ತ ಅಣ್ಣನ್ನಪ್ಪ. 18ನೇ ವರ್ಷದ ಸತ್ಯಧರ್ಮ ಜೋಡುಕರ ಕಂಬಲಕೋಟದ ಈ ಪೊರ್ತುದ ವೇದಿಕೆ ಅಣ್ಣ ಕನಪಳದ ಚೂರು ಪೊರ್ತಾಂಡ್ ಪೊರ್ತಾಂಡು ನಿಗಲು. ಪಂಚಾಯತ್ದ ಮಾಜಿ ಸದಸ್ಯರು, ಅನಂತಾಡಿ ಗ್ರಾಮ ಪಂಚಾಯತ್ದ ಮಾಜಿ ಸದಸ್ಯರು ಶ್ರೀಮತಿ ಗೀತಾ ಚಂದ್ರಶೇಖರ್ ಗೋಳಿಕಟ್ಟೆ ಅನಂತಾಡಿ ಬೇರೆ ಉಪಸ್ಥಿತಿ. ಎಂಕ್ಲ ಊರ್ದ ಪೊದ್ದೆರು, ಎಂಕ್ಲ ಯಜ್ಞಗುರಿ ವಿಶ್ವನಾಥಣ್ಣನ ಮಗಲೇನು ಅರ ಮಗ ಕೊಡ್ತನು. ಒಂಜಿ ರೀತಿದ ಮೈರದ ಜೊತೆಟ್ ಸಂಬಂಧ ಇತ್ತು ನಕಲ್. ಇನ್ನಿತ ಕಾರ್ಯಕ್ರಮದ ವೇದಿಕೆ ಕಾರ್ಯಕ್ರಮಕ್ಕೆ ಆಗಮಿಸಿದ ಎಂಕ್ಲ ಜೊತೆಟ್ ವೇದಿಕೆಯನ್ನು ಪಟ್ಟೊಂದಿರು ಶ್ರೀಮತಿ ಗೀತಾ ಚಂದ್ರಶೇಖರ್ ಎಂಬರಿಗೆ ಕಕ್ಕೆಪದವದ 16ನೇ ವರ್ಷದ ಸತ್ಯಧರ್ಮ ಜೋಡುಕರೆ ಕಂಬಲಕೋಟೆಗೆ ಅತ್ಯಂತ ಗೌರವಪೂರ್ವಕವಾದ ಸ್ವಾಗತನ ಕೋರೊಂದುಲ್ಲ. ಶ್ರೀಮತಿ ಗೀತಾ ಚಂದ್ರಶೇಖರ್ ಎಂಬರನೆ ಅರ್ನ ಮರ್ಬಲ್ ಎಂಕಲ್ನ ವಿಶ್ವನಾಥಣ್ಣನ ಮಗಳು ಶಾಲು ಪಾಡದು ಕಾರ್ಯಕ್ರಮದ ವೇದಿಕೆಗೆ ಸ್ವಾಗತಿಸೋಡು ಬಂದ ವಿನಂತಿ ಮತ್ತು ಅರ್ನ ಊರ್ದ ಕಂಬಳ ಆರನೇ ಕಂಬಳ ಗೌರವಪೂರ್ವಕವಾದ ಸ್ವಾಗತನ ಕೋರೊಂದುಲ್ಲ. ವೇದಿಕೆದ ಮಿತ್ತಡೆ ಗೀತಕ್ಕನ ಪತ್ನಿ ಪತಿ ಶ್ರೀಯುತ ಚಂದ್ರಶೇಖರ್ ಗೋಳಿಕಟ್ಟೆ ಅನಂತಾಡಿ. ಅಶೋಕ್ ಶೆಟ್ಟರ್ ಕಡಪಳಾಯಿರ್ಲು. ಅಶೋಕ್ ಶೆಟ್ಟರ್ ಕಡಪಳಾಯಿರ್ಲು ಕಾಂತಾವರ. ಅಲ್ಲಿಪ್ಪಾದ ಕೆಳಗಿನ ಮನೆ ವಿನ್ಸೆಂಟ್ ಪಿಂಟೋರ ಕಣಪ್ಪಲಾದಿರು ಸತ್ಯ ಕೆರೆಟುಲ್ಲ. ಹಲೋ. ಓ ಓ ಓ. ಮಂಜುಟ್ಟಿಗೆ ಬತ್ತಿ ಬಕ್ಕ ಕೆಲವರು ವಿಶೇಷ ಪ್ರದರ್ಶನ ಪೂರ ಮಲ್ಪುವೆರ್. ಎಂಚ? ಬೇತೆ ಬೇತೆ ಫೋಟೋ ಕುಲೆನ್ ಎರೆಗ್ ಬೋರ್ಡ್ ಅಡೆ ಕೆಲವರು ಪೂರ ಕುರ್ದಾತನ್. ಅಧ್ಯಕ್ಷರಿಗೆ ಹೈಕೋರ್ಟ್ ಹಿಡಿದು 30 ಫೋಟೋ ಬೈ ನನಗೆ. ಅಂದ. ಈತ ಮಾತ ಪೂರ ಅಗಲ್ನ ಕೈಗೆ ತಿಕ್ಕಂಡ. ಬೊಕ್ಕ ನಮ್ಮ ಏತ್ ಕರ್ತೊಂದುಲ ಕಂಬಳನ ಒರ್ಪರ ಬಾರಿ ಬಂದ. ಕಷ್ಟ ಉಂಟು ಇತ್ತನೇ ಆಗಲು ಆಲೋಚನೆ ಮಲ್ಪಡೋಪುನು. ಗಿಡ್ಪುನಗಲ್ಡ ಒಂಜಿ ವಿನಂತಿ. ವಾ ಕಂಬಳಡು ದಾನ ಆತ ಮುಂದೆ ಪುದಾರಿ ಸಮೇತ ಕೊರ್ತೇವೆ. ಅಂದ. ಒಂಜಿ ವೇಳೆ ಕೆಲವು ಇರ್ಲು ಅಂಚಿನ ಇಂದು ಇತ್ತುಂಡಲ ಚೂರು ಆಕಾರ ಕತ್ತಲೇ ಸಾರ್ವಜನಿಕವಾದ ಈತಿ ತೂಪು ಲೆಕ್ಕಡು ಅಂಚ ಮಲ್ಪಂದೆ ಅಂಚ ಒಂಜಿ ಎರ್ಲೇನ ಯಜಮಾನಗಲ್ನೆಲ್ಲ ವಿನಂತಿ. ನಿಗಿಲ್ಡ ನಿಗಿಲ್ನ ಪರಿವಾರದ ದಯಪಂಡ ಏತು ಬರ್ತಲ ನಿಗಿಲ್ಲ ಎರುತೊಟ್ಟಿಗೆ ಇಪ್ಪುಜಾರು. ಅವಂದು. ನಿಗಿಲ್ ಅಂಚಿ ಪೋಯ್ಬೇಕು ಇಂಚಿಗೆ ಇತ್ತಿನಗಲ್ನ ಕಾರ್ಬಾರ ಬೇತೆ. ಅದ. ದನಿಕಿಲ ಐಕ್ ಚೂರು ಆಯೋಜನೆ ಸಾಧ್ಯ ಇಜ್ಜಿ ಪಂಡ ಪೂರ ಮಲ್ಪೇರು. ಅದೇ. ಅಂಚ ನಿಗಿಲ್ಲ ಒಂಚೂರು ಜಾಗ್ರತೆ ಇಪ್ಪಡು ಎಲ್ಲ ಇಪ್ಪುನಗಲಿಗೆ ನಿಗಿಲ್ನ ಎರುತೊಟ್ಟಿಗೆ ಬೋದು ಪರಿವಾರದಗಲ ಚೂರು ಪನೋಡು. ಅದ. ಪಂಡ ಕಂಬಳ ಬೊಕ್ಕ ಐಕ್ ಇತ್ತಿನ ಜಿಲ್ಲಾ ಕಂಬಳ ಸಮಿತಿ ಆವಡು ಐಕ್ ಇತ್ತಿನಗಲಾಡು ಅಂತ ಪೆರ್ಮರಾಗಲೇ ನಂತರ ಬಲ ಬರ್ಬೋದು. ಅವಂತ. ಈತ ಪೂರ ಡಾಕ್ಯುಮೆಂಟ್ ನಗಲು ಕೋರ್ಟ್ಗೆ ಸಬ್ಮಿಟ್ ಮಾಡ್ಬೇಕು ನಮ್ಮ ವಾ ನೈತಿಕತೆ ಹಕ್ಕು ಉಂಟು ನಂಗೆ ಪಾತ್ರ. ಅವಂತ. ಮತ್ತೆ ಅತ್ತ. ನಮ್ಮ ಸರಿ ಇತ್ತಂಡ ಅಗಲೆ ನಿಂತಿರ ಅಲ್ದವರ. ಅವಂತ. ನಮನೇ ಮೂಲ ಇಂಚ ಮಲ್ತಡ. ಬಾರಿ ಕಷ್ಟ. ಕಷ್ಟ ಉಂಟು. ಏರ್ ಬರ್ತಾರೆ. ಅದೇ. ಇತ್ತೇರ್ ಬರ್ತಾರೆ. ಇತ್ತೆ ಅಲ್ಲಿಪ್ಪಾದೆ ಕೆಳಗಿನ ಮನೆ ವಿನ್ಸೆಂಟ್ ಪಿಂಟೋರ್ನ ಕಣಪಲಾದಿರಲು ಸತ್ಯ ಕೆರೆಟುಲ್ಲ. ಅಲ್ಲಿಪ್ಪಾದೆ ಕೆಳಗಿನ ಮನೆ ವಿನ್ಸೆಂಟ್ ಪಿಂಟೋರ್ನ ಕಣಪಲಾದಿರಲು ತಯಾರ ಒಂದಲ್ಲ ಒತ್ತೇರು ಬರ್ತಾರಾ? ಉಳ್ಳೇರು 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 ಉಳ್ಳೇರು. ಅಂಚನೆ ಬಲ್ಲುದು ಎಲ್ಲ ಯಜಮಾನ್ರಾಗ್ಲೆ. ಉಳ್ಳೇರು ಉಳ್ಳೇರು ಆಗಲು ತಯಾರು ಉಳ್ಳೇರು. ಆಗಲ ಒತ್ತೆ ಒಂಜಿ ಪಾಲ್ದಾಗಲು ಮಾತ್ರ ಗಿಡ ಅವನಿಗೆ. ಹ್ಮ್. ಬರ್ತಾರೆ. ಅಲ್ಲಿಪ್ಪಾದ ಕೆಳಗಿನ ಮನೆ ವಿನ್ಸೆಂಟ್ ಪಿಂಟೋರ್ನ ಕಣಪಲಾದಿರಲು. ಅಲ್ಲಿಪ್ಪಾದ ಕೆಳಗಿನ ಮನೆ ವಿನ್ಸೆಂಟ್ ಪಿಂಟೋರ್ನ ಕಣಪಲಾದ ಅಲ್ಲಿಪ್ಪಾದ ಕೆಳಗಿನ ಮನೆ ವಿನ್ಸೆಂಟ್ ಪಿಂಟರ್ನ ಕನಪ್ಪಲ ಇದ ಇರ್ಲು. ವೇಣೂರು ಮುರುಕೋಡಿ ಗಣೇಶ್ ನಾರಾಯಣ ಪಂಡಿತರನ್ನ ಮುಜಿನ ನಂಬರ್ದ ಒತ್ತಿಯರು ಸತ್ಯ ಕೆರೆಟುಲ್ಲ. ವೇಣೂರು ಮುರುಕೋಡಿ ಗಣೇಶ್ ನಾರಾಯಣ ಪಂಡಿತ್ ಬಲ್ಲ ಮಲ್ಲ ಮೂಜಿನೇ ನಂಬರ್ದ. ಅಣ್ಣ ಸಾನೂರು ದಗಳ ಬೊಂಬರು ಪುಟ್ಟದಗಳ ಬಲಿ ಬಲಿ ಬಲಿ. ಇದು ಬರಿ ಮಾರು ಗೊತ್ತದಲ್ಲ ಕಕ್ಕೆ ಬದ ಬರತ್ತೆ ಇಗಳ ತಾರ್ದ ಪಡೋಣ. ಅಣ್ಣ ಬೊಮ್ಮರು ಬಿಟ್ಟದಾಗಲು ಬಾಬು ಕಣತ್ತಲ್ಲ ಬಿಡಿ. ಒತ್ತಿರಲು ಜಲ್ದಿ ಮಾಡ್ಬಿಡೋಣ. ಬಿಡ್ತಾರೆ ವೇಣೂರು ಮುಡ್ಕೋಡಿ ಗಣೇಶ್ ನಾರಾಯಣ ಪಂಡಿತರ ಮುಜೆ ನಂಬರ್ದ ಬಲ ಒತ್ತಿರಲು. ವೇಣೂರು ಮೂಡ್ಕೋಡಿ ಗಣೇಶ್ ನಾರಾಯಣ ಪಂಡಿತರ ನೂಜೆ ನಂಬರ್ದ ಬಲ ಬಲ ಒತ್ತಿರಲು. ವೇಣೂರು ಮೂಡುಕೋಡಿ ಸಿ 12:30. ಪತ್ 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 ಪತ್. ಈ ಪೊರ್ತು ನಿಗಲಿ ಈತಿ ಬೇಗ ನಿದ್ರೆ ಮೇಲ್ತದ ಏರು ಬಂದಾಗಚ್ಚ. ನಿದ್ರೆ ಹಿಡಿತೀರಾ? ನಿದ್ರೆ ಇತ್ತಿದ್ದೀರಿ ಬರೋಂದಿತ್ಲೆಕ ಏರು ಬಪ್ಪುನತ್ತೆ ಅಂದ ಅಂಡಲ್ಲ ಏರು ಮಿತ್ತು ಬಾರಿ ನೋಕೆ ಆತ. ನಮ್ ಕಡೆಯವರಲ್ಲ. ಮತ್ತೆ ಯಾರು? ಕಮ್ಮಲದ ಕಡೆ ಜಾಸ್ತಿ ಗೊತ್ತಿಲ್ಲ. ಹೌದಾ? ಆದ್ರೂ ನೋಡ್ಲಿಕ್ಕೆ ಅಂತ ಬಂದಿದ್ದಾರೆ. ಹಾಗೆ. ಸಾನೂರು ಜೋಡಿಗರಡಿ ನಮ್ಮ ಜೂನಿಯರ್ ನೇರ್ಲು ಧರ್ಮ ಕರೆಟುಳ್ಳಿರ್ ಸತ್ಯಗರೆಟ್ ಬೊಂಬರ ಬಿಟ್ಟು ಯುವ ಬಾಂಧವರನ್ನ ರಡ್ಡ ನಂಬರ್ ಇರಲಿಲ್ಲ. ಹಲೋ ಹಲೋ 14ನೇ ವರ್ಷದ ಕಕ್ಕಬದವರು ಸತ್ಯಧರ್ಮ ಜೋರುಕರೆ ಕಮಲಕೊಟ್ಟಾಡು ಕನಪಲದ ವಿಭಾಗದ ಮೂಜಾತಿ ಕೂಟೋಡು ಪಾಲ್ ಪಡೆದಿದ್ದಾರೆ. ಕೊರ್ನೆ ಪಾಸಡಿ ಎಲ್ಲ ನಿಶಾನಿಗೆ ನೀರು ಪಾಡಂದು ಇಪ್ಪನೇರಿ ಹತ್ರ ಕಮಲದ ಪದ್ಧತಿ ಪ್ರಕಾರ ವಿಶೇಷವಾದ ನೀರು ತೂತು ಬಹುಮಾನ ನಿರ್ಧಾರ ಮಲ್ಪನಂಚಿನ ವ್ಯವಸ್ಥೆದ ಪ್ರಯುಕ್ತ ವಿಶೇಷ ಪಾಸದ ಕೊರ್ನೆಂಚಿತ್ತ ತೀರ್ಪುಗಾರರ ಕೊರ್ನೆಂಚಿತ್ನ ಅಂಕದ ಪ್ರಕಾರ ಇನಿತ ಕೂಟದ ಕನಪಲ ವಿಭಾಗದ ಒಂದನೇ ಬಹುಮಾನ ಏಳಿಗೆ ಅಲ್ಲಿಪ್ಪಾದ ದೇವಸ್ಥಾನ ಮತ್ತು ವಿಜಯ ಕೋಟ್ಯಾಂಡನ ಕನಪಲದಲ್ಲಿ. ಇನಿತ ಕೂಟದ ಕನಪಲದ ವಿಭಾಗದ ಎರಡನೇ ಬಹುಮಾನ ಅಲ್ಲಿಪ್ಪಾದ ಕೆಳಗಿನ ಮನೆ ವಿನ್ಸೆಂಟ್ ಪಿಂಟೋ. ಬಲ್ಬಿಚ್ಚ ಕೊಡ್ಲಿ ಬಲ್ಬಿಚ್ಚ ಕೊಡ್ಲಿ. ಮತ್ತೆ ಬಯಸದಾಗ ಬರ್ತಾರ ಬರಿ ಮಾರ ಗೊತ್ತದಾಗಲ್ಲ ಕಕ್ಕೆ ಬದ ಬರತ್ತೆ ಅರ್ದಾಗಲ್ಲ ಬಲೆ ಬಲೆ ಕಣಿತಲ್ಲ ಬಲೆ ಅದೇ ಬರೀ ನೆಕ್ಲಾರ್ದಾಗಲ್ಲ ಕಡಂದಲ್ಲ ಮರ ಬಿಟ್ಟದಾಗಲ್ಲ. ಬಲ್ಲದ ಎಲ್ಲಿ ಇರಲ್ಲ ಸಾಲು ರೇಟ್ ನಾವರದ ಮಲ್ಲ ಇರಲ್ಲ ಸಾಲನ್ನ ನಾವರದ ಮಲ್ಲ ಇರಲ್ಲ ನಿಜ ಮಾಡಿದ ದಯ ಗಮನಿಸೋಡು. ಹಲೋ ಓ ಏರಿಲ್ಲ. ಸಾನೂರು ಜೋಡಿ ಕರಡಿ ನಮ್ಮ ಜೋಡಿ ಧರ್ಮ ಕಿರೀಟುಲ್ಲ ಸತ್ಯ ಕೇಟ ಬೊಂಬರ ಬಿಟ್ಟು ಯುವ ಬಾಂಧವ್ರನ್ನ ರಡ್ನ ನಂಬರ್ ದೇರ್ಲುಲ್ಲ ಬಲ್ಲ ಪಗಾರಿಯರ ಒಂಜಿ ಪಾಲ್ದಗಳ ಪಕ್ಕ ರಡ್ಡು ಪಾಲ್ದಗಳ ಪಗರಿಯರ್. ಪಗರಿಯರತ್ತ? ಪಗರಿಯರ್. ಜನಾರ್ದನ್ ನಾಯ್ಕರ್. 7 ನಿಮಿಷ. ಅಂದನ್. ಈ ಹೊತ್ತಿಗೆ ಹಗ್ಗ ಕಿರಿಯ ವಿಭಾಗಕ್ಕೆ 7 ನಿಮಿಷದ ಸಮಯ ನಿಗದಿಪಡಿಸಲಾಗಿದೆ. ಹೌದು. ದಯವಿಟ್ಟು ಎಲ್ಲ ಕೋಣಗಳ ಯಜಮಾನರುಗಳು ಸಹಕರಿಸಬೇಕು ನಿಗದಿತ ಸಮಯದ ಒಳಗೆ. ಅಣ್ಣ ಸಾನೂರು ಜೋಡುಗಾಡಿ ನಮ್ಮ ಜವಣಿಯರು ಧರ್ಮ ಕರೆಟುಳ್ಳರು ಬೊಮ್ಮರೊಟ್ಟಿ ಯುವ ಬಂದವರನ್ನ ರನ್ ನಂಬರದಲ್ಲೂ ಸತ್ಯ ಕರೆಟುಳ್ಳರೆ. ಈ ಸಾಲದ ಬೇರಿಕ ಬರಿಮಾರು ಗೊತ್ತು ಪಡಲರ ಮನೆ ತಗಲ್ಲ ಕಕ್ಕಪದು ಭಾರತೀಯರ ತಗಲ ತಯಾರಿ ಪಡನೆ. ಬರಬಹುದು ಕರೆತಲೆ ಬಲಿ ಉಳ್ಳಾರಾ ಅಣ್ಣ ಬರೋದು. பெருமாள் பிள்ளை, பெருமாள் பிள்ளை, பெருமாள் புட்டனே. ಬಲ್ಲ ಬಿಟ್ಟು ಬಲ್ಲ ಎರಡು ಬಲ್ದಾಗಲ್ಲ. ಅಣ್ಣ ಬಯಸಿದಾಗಲೇ ಪರಿಮಾರು ಗೊತ್ತದಾಗಲೇ ಕಕ್ಕಪದ ಬರತ್ತೇರದಾಗಲೇ ಬತ್ತಾರ. ಬುಟ್ಟನ ಬುಟ್ಟನ ನನ್ನ ರೆಡ್ ಬಾಲ್ದಾಗಲ. ಒಟ್ಟು ಬಲೆ ರೆಡ್ ಬಾಲ್ದಾಗ ಒಟ್ಟು ಬಲೆ ತಗೋ. ಹಾ ಸಾನೂರು ಜೋಡುಗರಡಿ ಧರ್ಮಗರಡಿ ಬೊಮ್ಮರಬಟ್ಟಿ ಯೋಗಂಬರ ಸತ್ಯಗರಟೆ. ಸತ್ಯಗರತ್ತೆ ಸ್ವರೂಪ್ ಸ್ವರೂಪ್ ಅಡೆ ಮುಟ್ಟಲು ಪೊಲಿ. ಸತ್ಯಗರಡಿ ಬರ್ತಾನೆ ಬೊಮ್ಮರೊಟ್ಟಿ ಯೋಗಂದವರ ನಂಬರ್ದಲ್ಲೂ 1284 1390. ಬಲ್ಲದ ಎಲ್ಲೆಲ್ಲ ಸಾಲ ಬೇಕು ನಾವೇ ಮಲ್ಲೆಲ್ಲ ಸಾಲ ಅಂದೆ ತಾರದು ಕೂಡಾಗ್ಲೆ ಅಣ್ಣ ಅಣ್ಣ ನಾವೇ ಮಲ್ಲೆಲ್ಲ ಯಜಮಾನಾಗ್ಲೆ. ಬರಿಮಾರು ಗೊತ್ತುಪಟ್ಟಿಲ್ಲ ಮನೆ ಜಗದೀಶ್ ಜೈನ್ರನ್ನೆಲ್ಲ ಸತ್ಯ ಕಿರೀಟುಲ್ಲ. ಧರ್ಮ ಕಿರೀಟ ಕಕ್ಕಪದವಿ ಬರುತ್ತಾರು ನಳಿನಾಕ್ಷಿ ಸುಜಾನಂದ ರೈಕಲ್ ನೇರ್ಲುಲ್ಲ. ಬರಿಮಾರು ಗುತ್ತು ಪಟೇಲ್ ಮನೆ ಜಗದೀಶ್ ಜೈನ್ರಿಗೆ ಸತ್ಯಕರೆ, ಕಕ್ಕೆ ಪದವು ಭಾರತೀಯರು ನಳಿನಾಕ್ಷಿ ಸುಜಾನಂದ ರೈಕ್ಲೆಗೆ ಧರ್ಮಕರೆ. ಅನ್ನೋದು ಬೇಸಲ್ದಾಗಲಿ ನೆಕ್ಲಾಡಿ ಮಮ್ಮ ಇದಾಗಲ್ಲ ಕಡಂದಲ ಮುಳೆ ಬಿಟ್ಟದಾಗಲ್ಲ ತಯಾರದ ಪಡೋಣ. ಶ್ರೀ ಸ್ವಾಮಿ ದಮ ಹೋಗಟ್ಟದಾಗಲ್ಲ ಬಿಳುವಾಯಿ ಪೌಡಿ ಪುತ್ತಿ ಗುತ್ತದಾಗಲ್ಲ. ರಾಮಾಂಜನೇಯ ಗೆಳೆಯರ ಫಲಕ ರಿಜಿಸ್ಟರ್ಡ್ ಮೈರಣೆತ ಜವನೇರ್ನ ಅಟ್ಟನೆಡ್ ಆಯೋಜನೆ ಆವೊಂದಿಪ್ಪುನಂಚಿನ 12ನೇ ವರ್ಷದ ಸತ್ಯಧರ್ಮ ಜೋಡುಕರೆ ಕಂಬಳದ ಈ ನಡುರಾತ್ರಿ ಗೌರವಾನ್ವಿತ ವಿಧಾನ ಪರಿಷತ್ ಸದಸ್ಯರು ಶ್ರೀಯುತ ಕಿಶೋರ್ ಕುಮಾರ್ ಬೊಟ್ಟ್ಯಾಡಿ ಪುತ್ತೂರು ಮೇರೆ ಕಾರ್ಯಕ್ರಮಕ್ಕೆ ಆಗಮಿಸುವಂದುಳ್ಳರು. ಮಾತ ಜವನೆರೆ ಅರಣೆ ಗೌರವಪೂರ್ವಕವಾದ ಕಾರ್ಯಕ್ರಮದ ವೇದಿಕೆಗೆ ಸ್ವಾಗತಿಸೋಡು ಆಮಂತ್ರಿಸೋಡು ಬಂದು ವಿನಂತಿ ಮತ್ತೊಂದಲ್ಲ. ರಾಮಾಂಜನೇಯ ಗೆಳೆಯರ ಬಳಗ ಮೈರಣೆತ್ತ ಜವನೆರೆ ಸತ್ಯಧರ್ಮ ಜೋಡುಕರೆ ಕಂಬಳ ಸಮಿತಿದ ಮಾತ ಪದಾಧಿಕಾರಿಗಳು ಒಟ್ಟು ಸೇರಿದೆ ಗೌರವಾನ್ವಿತ ಕಿಶೋರ್ ಕುಮಾರ್ ಬೊಟ್ಟ್ಯಾಡಿ ಮೇರಣೆ ಕಾರ್ಯಕ್ರಮದ ವೇದಿಕೆಗೆ ಸ್ವಾಗತಿಸೋಡು ಬಂದು ವಿನಂತಿ ಮತ್ತೊಂದಲ್ಲ. ಕರೆಕ್ಟ್ ತಯಾರು ಒಂದು ಕಕ್ಕೆ ಪದವು ಬಾರಿ ತಯಾರು ತಗಲ್ ಧರ್ಮ ಕರೆಕ್ಟ್ ಬರಿ ಮಾರುಗುತ್ತು ಪಟೇಲರ ಮನೆ ತಗಲ್ ಸತ್ಯ ಕರೆಕ್ಟ್ ಒಳ್ಳೆರೆ ನೆಕ್ಕಿಲಾಡಿ ಮಹಾಮಾಯಿ ತಗಲ ಕಡಂದಲೆ ಮುಡಾ ಬಿಟ್ಟು ತಗಲಿ ಈ ಸಾಲದ ಬೇಡಿಕೆ ತಯಾರಿ ಕೊಡೋಣ. ಬೇಡ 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 ಕರೆಕ್ಟ್ ಬೇಡ. ರಾಮಾಂಜನೇಯ ಗೆಳೆಯರ ಬಳಗ ಮೈರ ನೆತ್ತ ಜವನೇರು ಸತ್ಯಧರ್ಮ ಕಂಬಳ ಸಮಿತಿದ ಜವನೇರು ಸ್ವಯಂ ಸೇವಕರ ನಕ್ಲಂಗ್ ಕಾರ್ಯಕ್ರಮದ ವೇದಿಕೆಗೆ ಗೌರವಾನ್ವಿತ ವಿಧಾನ ಪರಿಷತ್ ಸದಸ್ಯರು ಶ್ರೀಯುತ ಕಿಶೋರ್ ಕುಮಾರ್ ಬೊಟ್ಟ್ಯಾಡಿ ಮೇರೆ ಆಗಮಿಸುವಂದುಳ್ಳರು. ಅರಣೆ ಪ್ರೀತಿಡು ಕಾರ್ಯಕ್ರಮದ ವೇದಿಕೆಗೆ ಸ್ವಾಗತಿಸೋಡು ವಿನಂತಿ ಮತ್ತೊಂದುಲ್ಲೆ. ಉಂತವ್ರ ಅಡಿಗೆ ಉಂತವ್ರಾ? ರೊಟ್ಟಿ ತುಕ. ನಿಗ್ಲೆತ್ತು ಲೆತ್ತು ಲೆತ್ತು ನೀ ಬುಡ್ಡನೆ. ರಾಮಾಂಜನೇಯ ಗೆಳೆಯರ ಫಲಕ ರಿಜಿಸ್ಟರ್ಡ್ ಮೈರ ನೆತ್ತ ಜವನೇರ್ ನಟ್ಟೆನಡಿ ಪೂಜ್ಯ ರಾಘವೇಂದ್ರ ಭಟ್ ಕೊಡಮೆಟ್ಟು ಕಾರಿಂಜ ಎಂಬನ ಶುಭಾಶೀರ್ವಾದಡು. ಸರಿ ಮಲ್ಪಲಿ, ಅಡಿಗೆ ಸರಿ ಮಲ್ಪಲಿ, ಅಡಿಗೆ ಸರಿ ಮಲ್ಪಲಿ. ಸಕಿರಿ ಗೌರವಾನ್ವಿತ ರಾಜೇಶ್ ನಾಯಕ್ ಕುಳಿಪಾಡಿ ಗುತ್ತು ಶ್ರೀಯುತ ನಳಿನ್ ಕುಮಾರ್ ಕಟೀಲ್ ಮುಕುಲ ಸಹಕಾರಡು ಕಕ್ಕೆಪದವದ ಮೈರದ ಬರ್ಕೆ ಚಾಲ್ಡ್ ಕರಿಣ 19 ವರ್ಷದ ಬೊಕ್ಕ ಯಶಸ್ವಿ ಕಮಲಕೂಟದ ಆಯೋಜನೆ ಅದು ಇನ್ನಿತ 16ನೇ ವರ್ಷದ ಕಮಲಕೂಟದ ನಡುರಾತ್ರಿದ ಆತ್ಮೀಯರು ಗೌರವಾನ್ವಿತರು ಬಾರಿ ಪ್ರೀತಿದ ಕಿಶೋರನ್ನೇ ಕಾರ್ಯಕ್ರಮದ ವೇದಿಕೆಗೆ ಆಗಮಿಸುವಂದುಳ್ಳರು. ವಿಧಾನ ಪರಿಷತ್ತದ ಸದಸ್ಯರು ಗೌರವಾನ್ವಿತ ಕಿಶೋರ್ ಕುಮಾರ್ ಬೊಟ್ಟ್ಯಾಡಿ ಪುತ್ತೂರು ಮೇರೆಗೆ ಕಕ್ಕೆಪದವದ 12ನೇ ವರ್ಷದ ಸತ್ಯಧರ್ಮ ಜೋಡುಕರೆ ಕಮ್ಮಲಕೋಟೆಗೆ ಅಡಿಗೆ ಸರ್ ಮಲ್ತೊಂದಲ್ಲೇನಾ? ಪ್ರೀತಿ ಅಡಿಗುಂತಲೆ? ಗೌರವಪೂರ್ವಕವಾದ ಸ್ವಾಗತ ಕೊರೊಂದುಲ್ಲ. ನಿಗ್ಲೆತ್ತೊನೆನಾ? ಗೆಳೆಯರ ಬಳಗ ಮೈರ ನೆತ್ತ ಜವಣಿರು ಸತ್ಯಧರ್ಮ ಕಂಬಳ ಸಮಿತಿದ ಪದಾಧಿಕಾರಿಗಳ ಮಾತ ಒಟ್ಟು ಸೇರಿದೆ ಗೌರವಯುತವಾದ ಶ್ರೀಯುತ ಕಿಶೋರ್ ಕುಮಾರ್ ಬೊಟ್ಟ್ಯಾಡಿ ಪುತ್ತೂರು ಮೇರಣ ಕಾರ್ಯಕ್ರಮದ ವೇದಿಕೆಗೆ ಸ್ವಾಗತಿಸುವಡು ಆಮಂತ್ರಿಸುವಡು ಬಂದು ವಿನಂತಿ ಮತ್ತಲ್ಲ ಮಾತ್ರಲ್ಲ ಕೈ ಚಪ್ಪಾಳದ ಮೂಲಕ ಗೌರವಾನ್ವಿತರನ್ನ ವೇದಿಕೆಗೆ ಸ್ವಾಗತಿಸುವಡು ಬಂದು. ಸರಿ ಮಲ್ಪಲೆ, ಅಡಿಗೆ ಸರಿ ಮಲ್ಪಲೆ. ಪ್ರತಿ ಸರ್ತಿ ಆಜಾಜ್ ಬಂಡ ಆಪಂಡ. ರಾಮಾಂಜನೇಯ ಗೆಳೆಯರ ಫಲಕ ರಿಜಿಸ್ಟರ್ಡ್ ಮೈರ ನೆತ್ತ ಜವನೇರ್ನ ಅಟ್ಟನೆಡ ಆಯೋಜನೆ ಒಂದು ಇಪ್ಪನಂಚಿನ 12ನೇ ವರ್ಷದ ಸತ್ಯಧರ್ಮ ಜೋಡುಕರೆ ಕಂಬಲಕೋಟದ ಈ ಪುರ್ತುದ ವೇದಿಕೆಡೆ ಗೌರವಾನ್ವಿತ ಕಿಶೋರ್ ಕುಮಾರ್ ಬೊಟ್ಟ್ಯಾಡಿ ಮೇರ್ ನಮ್ಮ ಜೊತೆಟುಲ್ಲೇರು. ಅಣ್ಣ ರಡ್ಡು ಪದಗಳ ಪೊರ್ತಂಡ್ ಪೊರ್ತಂಡ್ ಕಿಶೋರ್ ಅಣ್ಣನೇ ಸಮಯ ಆವಂಬತ್ತು ಪರಿಚಯ ಮತ್ತು ಕೊರ್ಪಂಚನ ಅವಶ್ಯಕತೆ ಇಜ್ಜಿಂದ ನಮಕ್ ಮಾತ್ರ ಗೊತ್ತುಂಡು. ರಾಜ್ಯ ಬಿಜೆಪಿದ ಯುವ ಮೋರ್ಚಾದ ಬೇತೆ ಬೇತೆ ವಿಭಾಗಡೆ ಕೆಲಸ ಮಂತದ್ದು ಐನ ಜೊತೆಟ್ಟು ಒಂಜಿ ರಾಷ್ಟ್ರೀಯ ಸ್ವಯಂ ಸೇವಕ ಸಂಘದ ಬಾರಿ ನಿಷ್ಠಾವಂತ ಎಬಿವಿಪಿದ ಬೇತೆ ಬೇತೆ ವಿಭಾಗಡೆ ಕೆಲಸ ಮಂತದ್ದು ಮಾತರೆಗ್ಲ ಕಿಶೋರ್ ಕುಮಾರ್ ಬೊಟ್ಟ್ಯಾಡಿ ಪಂಡ ಗೊತ್ತಿಪ್ಪಂದು ಕಿಶೋರ್ ಅಣ್ಣೆ ಪಂಡ ಮಾತರೆಗ್ಲ ಗೊತ್ತಿತ್ತನಂಚಿನ ಪರಿಚಯ ಇತ್ತನಂಚಿನ ಬುದರ್ ಮೈರಾದಕ್ಲೆಗೆ ಕಿಶೋರ್ ಅಣ್ಣೆ ಇದೆಲ್ಲ ಪೊಸತ್ತತ್ತು ನೆಕ್ ದುಮ್ಮುದ ಕಾರ್ಯಕ್ರಮ ನಮ್ಮ ಜೊತೆ ಭಾಗವಹಿಸಿದರು ಪಾಲ್ಗೆ ತಂದರು. ಈ ವರ್ಷ ವಿಶೇಷವಾದ ಒಂದು ವಿಧಾನ ಪರಿಷತ್ತದ ಸದಸ್ಯರಾದ ಶಾಸಕರಾದ ಮೈರದ ಮಣ್ಣದ ಈ ಪುಣ್ಯದ ಮಣ್ಣಿಗೆ ಕಾರದಿ ನಾವು ಎಂಕಲ್ನ ಯೋಗ ಅಂದೆಣ್ಣಿದ ಗೌರವಾನ್ವಿತ ಕಿಶೋರ್ ಅಣ್ಣನ ನಮ್ಮ ವಿಧಾನ ಪರಿಷತ್ ವಿಧಾನ ಸಭೆ ಧರ್ಮಗರೆಟ್ಟೆ ಸತ್ಯಗರೆತ್ತ ಸತ್ಯಗರೆತ್ತ ಸತ್ಯಗರೆಟ್ಟ ಬತ್ತನ ಬಾರಿ ಮಾರುಗುತ್ತು ಪಟೇಲರ ಮನೆ ಜಗದೀಶ್ ಜೈನ್ರನೇರ್ಲು 13:23 13:41. ಯಶವಂತ್ರೆ, ವಿಶೇಷವಾದ ಇನ್ನಿತ ಸಭಾ ಕಾರ್ಯಕ್ರಮದ ವೇದಿಕೆ ಇದೆ. ಇನ್ನಿತ ದಿಲ್ಲಿ ರಾಜಭವನ ಕಿಶೋರ್ ಕುಮಾರ್ ಬೊಟ್ಟ್ಯಾಡಿ ವಿಧಾನ ಪರಿಷತ್ ಸದಸ್ಯರಾದ ಆಯ್ಕೆ ಆಗ್ತಾರೆ. ನಮ್ಮ ಕನ್ನಡ ವಿಶೇಷವಾದ ಗೌರವಿಸುವ ದಯಪನ್ನಗ ಕನ್ನಡಿಗರು ಎರಿತ ಯಜಮಾನರಾದ ಬೆಂಗಳೂರು ಕನ್ನಡ ಬಹುಶಃ ಅತ್ಯಂತ ಕಡಿಮೆ ಅವಧಿ ಬಲ್ತನ ಎಲ್ಲು ನಾವು ಇಲ್ಲೇ ಭಾಗ ಅಂಚಿನ ಪುತ್ತೂರು ಕಮಲಾದ ಬಹುಮಾನ ಪರ್ವನ ಎರಡನೇ ಯಜಮಾನರಾದ ಖಂಡಿತ ಇನ್ನಿತ ಮಿತ್ತ ವೇದಿಕೆ ಬಿನ್ನೆರಾದ ಬೈದೇರು ಮಾತ ಕಮಲಾಭಿಮಾನಿ ಬಂಧುವಿನ ಪರವಾದ ಈ ತರ ದ್ವಾರ ಅದನ್ನು ಆತ್ಮೀಯವಾದ ಸ್ವಾಗತ ಮಾಡ್ಕೊಂಡಲ್ಲ. ಜನಪ್ರತಿನಿಧಿ ನಕಲು ಜನಪ್ರತಿನಿಧಿ ನಕಲ ಪ್ರತಿನಿಧಿ ನಕಲು ಒಂಜಿ ಶಾಸಕರ ಆನಂದಾಂಡ ನಮ್ಮ ಕಬ್ಬಲ ನಾತ್ ಸಮಯ ಒರಿವು ಕಂಬಳಗೆ ಸರ್ಕಾರದ ಬರ್ಪಂಚಿನ ಅನುದಾನ ನೆಟ್ಲಾಡಿ ಮೊಮ್ಮಾಯಿ ದರ್ಕಾಸು ಲಿಂಗಪ್ಪ ನಾಯ್ಕ ನೇರಲು ಧರ್ಮ ಕಿರಟುಲ್ಲ ಸತ್ತಿ ಕರೆಟ್ ಕಳಿಂದಲೇ ಮುಳಾಯ್ಬಿಟ್ಟು ವಿಶ್ವನಾಥ ನಿವಾಸ ಕಾಳುಪ್ಪ ನಾರ್ ನೇರಲುಲ್ಲ. ಕಂಬಳದ ಬಾರಿ ಮಲ್ಲ ಬಾರಿ ಮಲ್ಲ ಮೋಕೆ ವರ್ಷದ ಕಂಬಲೋಡು ಈತ ಪನ್ಲೇಕನೆ ಬೆಂಗಳೂರದ ಕಂಬಳೋಡು ಪುತ್ತೂರದ ಕಂಬಳೋಡು ಕುಡ್ಲದ ಕಂಬಳೋಡು ನಮ್ಮ ಕಿಶೋರಣ್ಣನ ಪುದರದ ಎರ್ಲು ಬಹುಮಾನದ ಪಡೆಯಿನವು ಐಡ ಕಮಲಡ ಭಾಗವಹಿಸಿದ ಪೊರ್ಲು ನಮಕ್ ಮಾತ್ರೆಗಳ ಶ್ರೀ ಸ್ವಾಮಿ ಭಾಗದ ಒಂಜಿ ಅಂಕಲ್ನ ಬಿಣ್ಣರಾದಲ ಪುಣಿಕೆದಾಡಿತ ಇಲ್ಲದ ಉಪಸ್ಥಿತಿ ಬೋರ್ಡ್ ಪಂಚಿನ ಕಲ್ಲೇರಿ ಪಂಜುಗುಡಿಲು ಗುತ್ತು ದೇಲಂಪಾಡಿ ಮಯ್ಯಾಲ ಕಾರ್ಯಕ್ರಮ ಗೌರವಾನ್ವಿತ ಕಿಶೋರ್ ಕುಮಾರ್ ಬೊಟ್ಟ್ಯಾಡಿ ಈ ಮೇರೆಗೆ ಮಾತ ಕಮಲಾಭಿಮಾನಿ ಬಂಧುಲ್ ನಕಲ ಪರವಾದ ಎರುತ್ತ ಯಜಮಾನ ನಕಲ ಪರವಾದ ರಾಮಾಂಜನೇಯ ಗೆಳೆಯರ ಬಳಗ ರಿಜಿಸ್ಟರ್ಡ್ ಮೈರ ನೆತ್ತ ಜಮನೇರ್ನ ಪರವಾದ ಅತ್ಯಂತ ಪ್ರೀತಿಪೂರ್ವಕವಾಯಿನ ಗೌರವಪೂರ್ವಕವಾಯಿನ ಸ್ವಾಗತನ ಕೊರಂದುಲ್ಲೆ. ಯಶವಂತ್ರೆ, ಕಪ್ಪನ ಶನಿವಾರದ ಒತ್ತಾಡಿಗಳ ವೀರವಿಕ್ರಮ ಜೋಡ್ತಾರೆ ಕಂಬಳ. ವ್ಯವಸ್ಥಾಪಕರಿಂದ ದರ್ಶನ ಶೆಟ್ಟಿ ಪೊತ್ತು ಪಾಲ್ಗೊಳ್ಳುವುದು ಮಾತ್ರ ಅಲ್ಲ. ನಮ್ಮ ಮಾತಲ್ಲಿ ಕಪ್ಪನ ಶನಿವಾರ ಒತ್ತಾಡಿದ ಮಣ್ಣಿಗೆ ಬಂದ ಕಂಬಳದ ಕೊಟ್ಟು ಪಾಲ್ಗೊಳ್ಳುವ ಅಭಿಲಾಷೆಯನ್ನು ವ್ಯಕ್ತಪಡಿಸಿದ್ದಾರೆ. ಈತ ದರ್ಶನ ಶೆಟ್ಟಿ. ಬ್ಯಾಂಡ್ ಚೆಂಡೆ ಕೀಲು ಕುದುರೆ ಮಾತ ವ್ಯವಸ್ಥೆ ಇತ್ತನೆ. ತಡರಾತ್ರಿ ಬತ್ತಿರ್ದಾದ ಏಣೆ ವೈಭವಯುತವಾದ ಕಾರ್ಯಕ್ರಮದ ವೇದಿಕೆಗೆ ಎಂಗ್ಲಿಗೆ ಸ್ವಾಗತಿಸಾರ ಆಯ್ಜಿ ಪನ್ಪಂಚಿನ ಒಂಜಿ ಬೇಜಾರಿತ್ತನ್ನಲ್ಲ ಎಂಗ್ಲಿನ ಬಾರಿ ಪ್ರೀತಿಡಿ ಕಾರ್ಯಕ್ರಮದ ವೇದಿಕೆಗೆ ಆಗಮಿಸಿದ ಎಂಗ್ಲ ಜೊತೆಡುಳ್ಳರು ಇರಕ್ಕೆ ಪ್ರೀತಿಪೂರ್ವಕವಾದ ಸ್ವಾಗತ ಕೊರೊಂದು ಈ ಜವಳಿರ ಕೂಟಕ್ಕೆ ಶುಭ ಹಾರೈಕೆದ ರಡ್ಡು ಪೊರ್ಲ ಪಾತ್ರನ ಪಾತ್ರೆಡು ಬಂದು ವಿನಂತಿ ಮತ್ತೊಂದಿಲ್ಲ. ಯಶವಂತ್ರೆ, ಈತ ಕೂಟೋಡು ಬಲ್ಲಮಲ್ಲ ವಿಭಾಗದ ಪ್ರಭಾವ ಜೊತೆಯಲ್ಲಿ ಕೂಟೋಡು ಬಲ್ ಮಾಡಿದಿರಿ, ಎಣ್ಮ ಜೊತೆಯಲ್ಲಿ ಕೂಟೋಡು ಹೊಡಿದಿರಿ. ಬಲ್ಲಮಲ್ಲಲ್ಲಿ ಕ್ವಾರ್ಟರ್ ಫೈನಲ್ ಅಂತ ಕರೆಬೇಕ ಸಾಲಿನ ಮೇಲ್ಪರ. ವೇಣೂರು ಮೂಡ್ಕೋಡು ಗಣೇಶ್ ನಾರಾಯಣ ಪಂಡಿತನ ಎ, ವೇಣೂರು ಮೂಡ್ಕೋಡು ಗಣೇಶ್ ನಾರಾಯಣ ಪಂಡಿತನ ಬಿ, ವೇಣೂರು ಮೂಡ್ಕೋಡು ಗಣೇಶ್ ನಾರಾಯಣ ಪಂಡಿತನ ಸಿ ಎರನ ಪರವಾದ ವೇಣೂರು ಮೂಡ್ಕೋಡಿದಾಗಲೇ. ಕೊಳಕೆ 50 ಭಾಸ್ಕರ ಸುಬ್ಬಯ್ಯ ಕೋಟ್ಯಾಂಡ್ರೆ, ರಾಯಿಸಿದ ಅಗರ ರೋಟವರಿಯನ್ ರೂಪಾ ರಾಜೇಶ್ ಶೆಟ್ಟರು, ಮಿಜಾರ್ ಪ್ರಸಾದ್ ನಿಲಯ ಪ್ರಖ್ಯಾತ್ ಶಕ್ತಿ ಪ್ರಸಾದ್ ಶೆಟ್ಟರ್ ಇದೆ. ಮಿಜಾರ್ ಪ್ರಸಾದ್ ನಿಲಯ ಪ್ರಖ್ಯಾತ್ ಶಕ್ತಿ ಪ್ರಸಾದ್ ಶೆಟ್ಟರ್ನ ಬಿ ಎಲ್ ಎನ್ ಪರದ ಮಿಜಾರ್ ಪ್ರಸಾದ್ ನಿಲಯದಾಗಲೇ. ಪದವ ಕಾರಣಕ ಫ್ರಾನ್ಸಿಸ್ ಫ್ಲೇವಿ ಡಿ ಸೋಜರ್ ಪರ್ಪರ. ರಾಮಾಂಜನೇಯ ಗೆಳೆಯರ ಬಲಗ ಮೈರ ಅಣ್ಣ, ಶ್ರೀ ಸ್ವಾಮಿದ ಮಹಳೆ ಕಟ್ಟಿದ ಬರೋಣ. ಸತ್ಯಧರ್ಮ 12ನೇ ವರ್ಷದ ಜೋಡುಕೆರೆ ಈ ಕಮಲದ ಅಣ್ಣ ಬಿಡೋಣ ಎರಡು ಬಲ್ದಾಗಲ್ಲ. ಅತ್ಯಂತ ಪ್ರೀತಿಪೂರ್ವಕವಾದ ಇದ್ದಾರೆ. ನೆಕ್ಕಲಾರಿ ಮಾಮ ಇದಕ್ಕೆ ಧರ್ಮ ಕಮಲ ಪಲ್ಲೆಕನೆ ನಮ್ಮ ತುಳುನಾಡಿನ ಸಂಸ್ಕೃತಿ ಸಂಸ್ಕಾರ ಒರಿಪುವ ಕ್ರೀಡೆ. ಕೃಷಿ ಪ್ರಧಾನವಾಯಿನ ಈ ನಮ್ಮ ಜಿಲ್ಲೆಡು ಕಮಲ ನಮಕ್ ಶಕ್ತಿ ಕೊಡ್ತುಂಡು. ಐತೊಟ್ಟುಗು ರಾಜಕೀಯಡು ವಾತೆ ಸಮಾಜ ಸೇವೆ ಮಲ್ತಂಡ ಕಮಲ ಎನ್ನ ಈ ರಾಜಕೀಯ ಜೀವನಗ ಅತ್ಯಂತ ಶಕ್ತಿ ಜಿಂಜಾದಂಡು. ಇನಿ ಸತ್ಯ ಧರ್ಮದ ಪುದರಡು 16 ವರ್ಷ ಬಾರಿ ಪೊರ್ಲುಡು ಈ ಕಮಲ ನಡಪೊಂದು ಬೈದಾರು. ಐಕೋಸ್ಕರ ಸತ್ಯಧರ್ಮ ಕಮಲ ಸಮಿತಿಗೆ ಯಾನ ಹೃದಯಾಂತರಳದ ಅಭಿನಂದನೆ ಸಲ್ಲಿಸೊಂದುಲ್ಲೆ. ರಾಮಾಂಜನೇಯ ಗೆಳೆಯರ ಬಲಗ ಪುದರಡು ಒಂಜಿ ಶಕ್ತಿ ಉಂಡು. ರಾಮಲ ಶ್ರೀರಾಮಚಂದ್ರಲ ಆಂಜನೇಯಲ ಎಂಚೆತ್ತಿರ ಬಂದು ನಮಗೆ ಗೊತ್ತುಂಡು. ದಾಸತ್ವ ಕುಡುಂಜಿ ಸಂಕೇತನೆ ಆಂಜನೇಯ ಸ್ವಾಮಿ. ಶ್ರೀರಾಮಚಂದ್ರಲ ಎಂಚ ಪಂಡದಾಂಡ ಆಂಜನೇಯ ಸ್ವಾಮಿ ಅರ್ನ ಪ್ರತಿ ಪಜ್ಜ ಪಜ್ಜಗಳ ಶಕ್ತಿ ಜಿಂಜೈನಾರು. ಅವೇ ರೀತಿಡು ಈ ಭಾಗದ ಜನಕುಲು ಒರಿಯಗುರಿ ಅನ್ಯೋನ್ಯತೆಡು ಆತ್ಮೀಯತೆಡು ಒರಿಯಗುರಿ ತುಂಬ ಗೌರವ ಕೊರ್ದು ಶಕ್ತಿನ ಜಿಂಜವಡು ಈ ಭಾಗದ ಶಕ್ತಿ ಒಟ್ಟಿಗೆ ಕಮಲದ ಮೂಲಕ ಇಡೀ ಸಮಾಜ ಒಗ್ಗೂಡ. ಕಿಶೋರ್ ಕುಮಾರ್ ಭಂಡಾರನ ಪಾತ್ರ ರಾಮಾಂಜನೇಯ ಗೆಳೆಯರ ಬಲಗ ಮೈರ ಐತೊಟ್ಟುಗು ಎಂಕು ಶಕ್ತಿ ಅದನ್ನ ಎನ್ನ ಜೈ ತುಳುನಾಡು ಕಕ್ಕೆ ಪದವು ಎನ್ನ ಅಜ್ಜಿಯರ್ ನಕ್ಲು ಕಮಲದ ಎರ್ಲೆನ್ ಎನ್ನ ಪುದರ್ಡು ಬೆಂಗಳೂರು ಗಿಡಪ್ಪನ ಮುಖಾಂತರ ಎನ್ನ 60 ನಕ್ಲು ಅವು ತುಷಾರುಪ್ಪು ಸೀತಾರುಪ್ಪು ಸನ್ನತುಪ್ಪು ಪ್ರಖ್ಯಾತುಪ್ಪು ಬೆಂಗಳೂರು ಅಕ್ಲ ಎರು ತಾಂಕನೊಟ್ಟಿಗೆ ಬೆಂಗಳೂರು ಕಿಶೋರ್ ಅಣ್ಣ ಮಾಮ ಈರ್ನ ಪುದರ್ಡು ಗಿಡಪುಡು ಪಂಡೇರು ಬಂಗಬೈದನ ಅಕ್ಲು ಎನ್ನ ಅಕ್ಕ ಶಶಿ ಅಕ್ಕ ಬೊಕ್ಕ ವಿಠಲ್ ಭಂಡಾರ್ಲು ಶಶಿ ಎನ್ನ ಅಕ್ಕ ದೊಡ್ಡಪ್ಪನ ಮಗಲು ಅಂಡ ಭಾರಿ ಪುದರ್ಕಂತನೆ ಎಂಕ್ ರಾಜಕೀಯ 9.09 ಇಡೀ ಕಮ್ಲನ ಬೆಂಗಳೂರು ಮನ್ಪುನ ಮುಖಾಂತರ ಇಡೀ ರಾಜ್ಯಗ್ ನಮ್ಮ ದಕ್ಷಿಣ ಕನ್ನಡ ಜಿಲ್ಲೆದಾಗ್ಲಿ ಪುದರ್ ಕನತಂದಾಂಡ ಆ ಕಮ್ಲ ಎಂಕ್ ಪುದರ್ ಕನತಂಡು ರಾಜ್ಯದ ಮೂಲೆ ಮೂಲೆಯಲ್ಲಿ ಎಣ್ಣ ಪುದರ್ ಗೊತ್ತಾಂಡ ಕಿಶೋರ್ ಕುಮಾರ್ ಬೊಟ್ಟ್ಯಾಡಿ ಪನ್ಪುನವು ಜೈ ತುಳುನಾಡು ಕಕ್ಕೆ ಪದದ ಮುಖಾಂತರ ಗೊತ್ತಾಂಡ. ಐಕ್ ನಿಕ್ಲ ಮಾತಿರ್ಲ ಸಹಕಾರಲಿತ್ತನ. ಐಕೋಸ್ಕರ ರಾಜಕೀಯಡ್ ಪ್ರಚಾರ ಅತ್ಯಂತ ಮುಖ್ಯ. ಇಂಗ್ಲೀಷ್ ಸಮಾಜ ಸೇವೆ ಮಲ್ತಂಡಲ್ಲ ಆ ಪ್ರಚಾರ ಬಯಸಂದೆ ಸಮಾಜ ಸೇವೆ ಮಲ್ತೊಂದು ಬೈದ ಈ 30 ವರ್ಷಡ್ ಸ್ವಂತಗ ಸ್ವಲ್ಪ ಸಮಾಜಕ್ಕೆ ಸರ್ವಸ್ವ ಬಂದು ಆ ದೇವ ಕಡೆ ಬದುಕೊಂದು ಬೈದೆ ಅನು ಆಂಡ ನಿಕ್ಲೆ ಮಾತೆರೆಗ್ಲ ಕಮಲ ರೆಫ್ರಿ ನಕ್ಲಿನ ಪತ್ತನ್ ಅಕ್ಲೊಟ್ಟಿಗೆ ಮಾತೆರೆಗ್ಲ ಅನ್ ದಾಯೆ ಸೊಲ್ಮೇಲೆ ಸಲ್ಲಿಸೋನಿಲ್ಲ ಪಂಡ ಹಿಂಗೆ ಮಸ್ತ್ ಪುದರ ಕನತನಂಚಿನ ಒಂದು ಪಂಡ ಕಂಬಳ ಕ್ರೀಡೆ. ಬೆಂಗಳೂರು ಉಪ್ಪು ಪುತ್ತೂರು ಉಪ್ಪು ಕುಡ್ಲು ಉಪ್ಪು ಕುಡ್ಲದ ಕಂಬಳಡೆ ಯಾನು ಪ್ರಾರಂಭದಿಂಚಿ ಯಾನು ಕಂಬಳದ ಸಂಚಾಲಕ ಆದುಲ್ಲೆ ಯಾನ್ಲೊಂಜಿ ಕೃಷಿಕಯನ ಕಾರಣಕ್ಕೋಸ್ಕರ ಎಂಕ್ ನಿಕ್ಲು ಮಾತಿರ್ಲ ಸೇರು ಶಕ್ತಿ ಜಿಂಜದರು. ಐಕೋಸ್ಕರ ಕುಡೋರ ನಿಕ್ಲೆ ಮಾತಿರೆಗ್ಲ ರಾಮಾಂಜನೇಯ ಗೆಳೆಯರ ಬಲಗ ಮೈರ ನಿಕ್ಲೆಲ್ಲ ಎನ್ನ ಹೃದಯಾಂತರಳದ ಅಭಿನಂದನೆ ಸಲ್ಲಿಸುವ ಒಂದು ವಂದನೆ ಸಲ್ಲಿಸುವ ಒಂದು ನಾನು ದುಂಬುಗಳ ನಿಕ್ಲೊಟ್ಟಿಗೆ ನಿರಂತರವಾದ ಉಲ್ಲೆ ಈ ಮುಖಾಂತರ ಕಮಲದ ಮುಖಾಂತರ ನಾವು ಪೂರೆರ್ಲ ಜಾತಿ ಭೇದ ಪೂರೆಲ್ಲ ಮರೆತದು ಒಗ್ಗಟ್ಟಾದ ಬದುಕುಗ ನಾವು ಮಾತಿರ್ಲಿ ತಾಯಿ ಭಾರತಾಂಬೇನ ಒಂಜಿ ಕುಡರ ಪರಮ ವೈಭವ ಸ್ಥಿತಿ ಕೊನೆಯ ನಮ್ಮ ಮಾತೆರ್ಲ ಒಟ್ಟಿಗೆ ಒಗ್ಗಟ್ಟಾದ ಬದುಕಿನ ಮುಖಾಂತರ ನಮಕ ಭಗವಂತೆ ಶಕ್ತಿ ಕೊರಡು. ಈ ಭಾಗದ ಪೂರ ದೈವ ದೇವರ ನಮ್ಮನ್ನು ಪೂರ ಸಮಾನವಾದ ನಮ್ಮ ಬದುಕಿನ ಮುಖಾಂತರ ಒಟ್ಟುಗ ಒಗ್ಗಟ್ಟಾಕ ಆ ಮುಖಾಂತರ ದೇಶಕ್ಕೆ ದಾದನ ಸೇವೆ ಮನ್ಪುಗ ಪನ್ಪುನ ಪ್ರಾರ್ಥನೆ ಪಣೊಂದು ಎಂಕ್ ಅವಕಾಶ ಕೊರ್ತ ತಡ ಅದು ಬೈದೆ. ಇತ್ತ ಇಂಚಿಪ ಒಂಜಿ ತಿಂಗಳು ಆಣಾತಿ ಎಮ್ ಎಲ್ ಸಿ ಆದ್ ಕಾರ್ಯಕ್ರಮ ಇಂಚ ಪಂಡದಾಂಡ ಒಂಜಿ ದಿನ 390 ಕಿಲೋಮೀಟರ್ ಆತ್ರಿ ನಾನು ಓಡಾಟ ಮನ್ಪುನ ಮನ 270 ಕಿಲೋಮೀಟರ್ ದಯ ಪಂಡ ಪೋಡೆ ಆಪುಂಡು. ಇನಿ ಒಂಜಿ ಕಾರ್ಯಕ್ರಮ ಕ್ಯಾನ್ಸಲ್ ಮಲ್ತ್ ಇಡಗೋಸ್ಕರ ಕುಂಬ್ಳಡ್ ಕಬಡ್ಡಿ ಪಂದ್ಯಾಟ ನಡೆ ಪೋಯಿಜಿ ಕುಂಡಡ್ಕದ ಕಬಡ್ಡಿ ಮ್ಯಾಚ್ ಸೀದಿ ಇಡ ಬೆಳ್ತಂದು ಬತ್ತ ಐಕೋಸ್ಕರ ಮೋಕೆದಿದ್ದು ಲೇಯ್ದಾರೆ ನಿಕಲಿಗ ಚಿರರಣಿ ಪೂರರೇಗಲ ಕೊಡರ ಶುಭ ಹಾರೈಕೆಯನ್ನು ಪನೊಂದು ಭಾರತ್ ಮಾತಾ ಕಿ ಜೈ. ನೆಕ್ಕಲಾಡಿ ಮಾಮಾಯಿ ದರ್ಕಸ್ತಕಲ್ ಧರ್ಮ ಕರೆಟ್ ಸತ್ತ ಕರೆಟ್ಟೆ ಕಡಂದಳೆ ಮೋಡೆ ಬೆಟ್ಟು ತಕಲೆ. ಸತ್ಯ ಕರೆತ ಸತ್ಯ ಕರೆತ ಸತ್ಯ ಕರೆತ ಕಡಂದಳೆ ಮುಡಬಿಟ್ಟು ವಿಶ್ವನಾಥ ನಿವಾಸ ಕಾಳುಪಾನವರನೆಲ್ಲು ಕಡಂದಳೆ ಮುಡಬಿಟ್ಟು ವಿಶ್ವನಾಥ ನಿವಾಸ ಕಾಳುಪಾನವರನೆಲ್ಲು 12.83 14.17. ಪೊರ್ಲ ಪಾತ್ರಡೆ ಕಾರ್ಯಕ್ರಮಕ್ಕೆ ಶ್ರೀ ಸ್ವಾಮಿ ಹೊಳೆಕಟ್ಟು ಕುಂಭಾಶದಗಳು ಧರ್ಮ ಕರೆಟೊಳ್ಳೆರು ವಿಧಾನ ಸತ್ಯ ಕರೆಟೆ ಬಿಳುವೈ ಪುತ್ತಿ ಕೌಶಿಕ ದಿನಕರ ಪಿ ಶೆಟ್ಟರ್ನೆರ್ಲುಲ್ಲ. ಕಿಶೋರಣ್ಣಗೆ ಕಕ್ಕೆಪದವದ 12ನೇ ವರ್ಷದ ಸತ್ಯಧರ್ಮ ಜೋಡುಕರೆ ಕಮಲಕೂಟದ ಮತ್ತು ವತಿಯಿಂದ ಬಯಸಲ್ದಗಳು ವೇರ್ನೂರು ಪೆರುಮಡದಗಲ್ಲ ಮಾಲಕಲ್ಲಿ ಇರದಗಲ್ಲ ಬಲೆ ಬಲೆ ಬಲೆನ. ಹಲೋ ಓ ಓ ಓ ಬಲ್ಲ ಮಲ್ಲ ವಿಭಾಗದ ಎಡಮ ಜಾತಿಯಲ್ಲಿ ಯಜಮಾನಗಳಿಗೆ ಕ್ವಾರ್ಟರ್ ಫೈನಲ್ ಸಾಲು ಬಕ್ಕ ಕರೆ ನಿರ್ಣಯ ಮಾಡ್ತಾರೆ ಈ ತಾರೀಕು ಲೌದ ಒಂದ ಬಾಲ್ನಾಗಲ್ಲಿ ಬಹುದೇರು ನನ್ನ ಒಂದ ಬಾಲ್ನಾಗಲ್ಲಿ ಬರೋದು ಬಲೆನೆ. ರಾಯ್ ಶೀತಲದ ಗಲ್ಬಲೆ ಮಿಜಾರ್ ಪ್ರಸಾದ್ ನಿಲಯದ ಗಲ್ಬಲೆ ಕೊಳಕೆ ಇರುವತ್ತೂರು ಗಲ್ಬಲೆ. ಶ್ರೀ ಸ್ವಾಮಿಧಾಮ ಒಲೆಕಟ್ಟು ದಕ್ಕಲು ಧರ್ಮ ಕರೆಟ್ ಸತ್ಯ ಕರೆಟ್ ಬೆಲುವಾಯಿ ಪೆರೋಡಿ ಪುತ್ತಿಗೂತು ದಕ್ಕಲತೆ ಅಂದ ಅಂದು ಬಲ್ಪಗರ್ಗರ ಒಂದು ಗಿಡವನ್ನಾಗಲು ಬೈದಿರಿ. ಸಮಯ ಪ್ರಾರಂಭ ಆಪುಂಡು. ಶ್ರೀ ಸ್ವಾಮಿಧರ್ಮ ಹುಳಿಕಟ್ಟು ಕುಂಭಾಶದಗಳು ಧರ್ಮ ಕರೆಟುಳ್ಳಿರು ಸತ್ಯ ಕರೆಟು ಬೆಳುವೈ ಪೊಡಿ ಪುತ್ತಿಗುತ್ತು ಕೌಶಿಕ್ ದಿನಕರ ಪಿ ಶೆಟ್ಟರ್ನೆರ್ಲುಲ್ಲ. 12ನೇ ವರ್ಷದ ಕಾರ್ಯಕ್ರಮದ ರಂಜಿತ್ ಪಾರಿಜಾತ ಅಣ್ಣಿಂಜೆ ಉದ್ಯಮಿಳು ಬಂದು ಪ್ರೀತಿಪೂರ್ವಕವಾಯಿನ ಸ್ವಾಗತ ಕೋರಂದುಲೆ ರಂಜಿತನ ದಯದಿದೆ ಬೇದಿಕದ ಮೆತ್ತು ಬರಡು ಕಕ್ಕೆಪದವದ 12ನೇ ವರ್ಷದ ಸತ್ಯಧರ್ಮ ಜೋಡುಕರೆ ಕಮಲ ಕೊಟ್ಟಗೆರೆಗೆ ಪ್ರೀತಿಪೂರ್ವಕವಾಯಿನ ಸ್ವಾಗತ ಕೋರಂದುಲೆ ಶ್ರುತ ರಂಜಿತ್ ಅಣ್ಣಿಂಜೆ ಪಾರಿಂಜಾತ ಇದರ ಉಪಸ್ಥಿತಿನೇ ಗುರುತಿಸುವಂದುಲ್ಲ ದಯದಿದೆ ವೇದಿಕದ ಮಿತ್ತು ಬರಡು ಬಂದು ವಿನಂತಿ ಮತ್ತೊಂದುಲ್ಲ. ಅಣ್ಣ ರಾಯ್ ಶೀತಲ ಮಿಜಾರು ಪ್ರಸಾದ್ ದಕ್ಕಲ ಬರಡು ಕರೆದ ಪ್ರಸಿದ್ಧ ಪರ. ಪಿರಮಲ್ಪಲೆ ಪಿರಮಲ್ಪಲೆ ದಾನ ಮತ್ತಾಂಡಿ ಪಿರಮಲ್ತ ಬಿಡ್ರಿ ಅಡೆಗೆ ಉಂತವರ. 4 ನಿಮಿಷ ಉಂಡು. ಅಂದು ಪಿರಮಲ್ಪಲೆ ಪಿರಮಲ್ಪಲೆ ಪಿರಮಲ್ತ ಬಿಡ್ರಿ ಬಲೆ ತುಕ. ರಾಮಾಂಜನೇಯ ಗೆಳೆಯರ ಬಳಗ ರಿಜಿಸ್ಟರ್ಡ್ ಬೈರಣೆತ್ತ ಚವಣರ್ನ ಅಟ್ಟೆಂಡ್ ಆಯೋಜನೆ ಅವಂದಿ ಪ್ರಚನ 18ನೇ ವರ್ಷದ ಸತ್ಯಧರ್ಮ ಜೋಡುಕರೆ ಕಮಲಕೋಟಗೆ ಶ್ರುತ ರಂಜಿತ್ ಮಡಿವಾಳ್ರೆ ಅಣ್ಣಿಂಜೆ ಪಾರಿಜಾತ ಉದ್ಯಮಿಳು ಮೇರೆ ಕಾರ್ಯಕ್ರಮದ ವೇದಿಕೆಗೆ ಆಗಮಿಸುವಂದುಳ್ಳೇರಿ. ಗೌರವಾನ್ವಿತ ರಂಜಿತ್ ಪಾರಿಜಾತ ಅಣ್ಣಿಂಜೆ ಇರಗೆ ಕಕ್ಕೆ ಪದವದ 18ನೇ ವರ್ಷದ ಕಾರ್ಯಕ್ರಮಕ್ಕೆ ಪ್ರೀತಿಪೂರ್ವಕವಾದ ಸ್ವಾಗತ ಕೋರುಂದುಲ್ಲೆ. ಎಂಗ್ಲ ಬಾರಿ ಆತ್ಮೀಯರೇ ಮಾತ ಜವಣರ ಕೂಟದ ಭಾಗವಹಿಸದೆ ಆರನೇ ರೀತಿಯ ಸಹಕಾರ ಕೊರಂದು ರಾಮಾಂಜನೇಯ ಗೆಳೆಯರ ಬಳಗ ಮೈರ ನೆತ್ತ ಬತ್ತಿರ್ದು ಪರ್ಬದ ಲೇಸಿಗೆ 80,000 ರೂಪಾಯಿದ ಒಂಜಿ ಶ್ರೀಯುತ ರಂಜಿತಣ್ಣನ ಈ ಗೌರವ ಗುರುತಿಸುವುದು ಪ್ರೀತಿಪೂರ್ವಕವಾದ ಸ್ವಾಗತಿಸುವುದಿಲ್ಲ. ಮೇರಣೆ ಎಂಗ್ಲ ಬಳಗದ ಅಧ್ಯಕ್ಷರು ಶ್ರೀಯುತ ದಿನೇಶ್ ಪೂಜಾರಿ ಕುಕ್ಕಾಜೆ ಶಾಲದ ಮಾನಾತಿಗೆ ದೊಟ್ಟಿಗೆ ಸಹಕರಿಸೋಡು ಬಂದು ಶಾಲದ ಮಾನಾತಿಗೆ ದೊಟ್ಟಿಗೆ ಸ್ವಾಗತಿಸೋಡು ಬಂದು ವಿನಂತಿ ಮತ್ತೊಂದಿಲ್ಲ. ಅಂಡಿಂಜ ಗ್ರಾಮ ಪಂಚಾಯತ್ ಸದಸ್ಯರು ತಯಾರು. ಅಂಡಿಂಜ ಗ್ರಾಮ ಪಂಚಾಯತ್ ಸದಸ್ಯರು 11. ಅಂಡಿಂಜೆ ಗ್ರಾಮ ಪಂಚಾಯತ್ದ ಪಕ್ಷೇತರ ಸದಸ್ಯರು. ಪಕ್ಷೇತರ ಅಂದು ಪಕ್ಷ ಆಂಡಲ ಅವಕಾಶ ತಿಕ್ಕನ್ನ ಬಗ್ಗೆ ಪಕ್ಷೇತರ ಭಾರಿ ಭಾರಿ ಜನ ಭಾರಿ ಪ್ರೀತಿದ ರಂಜಿತನೆ ಕಾರ್ಯಕ್ರಮ ಆಗಮಿಸಿದಿರಿ. ಈ ವರ್ಷದ ಕಂಬಳಕೂಟಕ್ಕೆ ಎಂಗ್ಲ ಉದಿಪನದಲ್ಲೆಸದ ಮಲ್ಲಭಿನ್ನರಾದ ಪಾಲ್ಗೆ ತೊಂಡೊಡಿತಿನಾರೆ ಶ್ರೀಯುತ ಜಯಚಂದ್ರ ಕೃಷಿಕರು ಒಗ್ಗ ಜಯಚಂದ್ರ ಬೊಲ್ಮಾರ್ ಮೇರೆ ಪ್ರೇಕ್ಷಕರನ್ನೊಟ್ಟಿನ ಉಪಸ್ಥಿತಿಯನ್ನು ಗುರುತಿಸಬಂದು 18ನೇ ವರ್ಷದ ಸತ್ಯಧರ್ಮ ಜೋಡುಕರೆ ಕಂಬಳಕೂಟಕ್ಕೆ ಪ್ರೀತಿಪೂರ್ವಕವಾದ ಸ್ವಾಗತ ಕೋರುವುದಿಲ್ಲ. ದೇದಿದು ವೇದಿಕದ ಮಿತ್ತ ಬೋರ್ಡ್ ಬಂದು ವಿನಂತಿನ ಮತ್ತೊಂದಿಲ್ಲ. ಶ್ರೀಯುತ ಜಯಚಂದ್ರ ಬೊಲ್ಮಾರ್ ಎಂಬರು ಮುರಂದ ಕಬಡ್ಡಿದ ಸಾರಥ್ಯ ವಹಿಸುన్నారు. ಸ್ವಸ್ತಿಕ್ ಫ್ರೆಂಡ್ಸ್ ಕ್ಲಬ್ ಅಕ್ಕಿರದ ಒಂದು ನಿಮಿಷ ರಡ್ಡು ಬಲ್ದಾಗಲ. ಹಲೋ ಓ ಓ ಕೊಡ್ತಾನೆ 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 ಬುಡ್ಡೆಗೆ ಬರೋಡಾಗಲು ಲೆತ್ತು ಲೆತ್ತು ನೀ. ಹಲೋ ಬಂಟ್ವಾಳದ ನಾವರದ ಮೂಡೂರು ಪಡೂರು ಜೋಡುಕರೆ ಕಂಬಳಕೂಟದ ಕೋಶಾಧಿಕಾರಿ ಪುನರ್ ಫಿಲಿಪ್ ಫ್ರಾಂಕ್ ನಮ್ಮಳಪ್ಪ ಈ ಪೊರ್ತುಕು ಪಾಲು ಪಡ್ತಾರೆ. ನೀ ಪೊರ್ತುಡು ಸತ್ಯಧರ್ಮ ಜೋಡುಕರೆ ಕಂಬಳ ಸಮಿತ ಪರವಾದ ಎಲ್ಲ ಯಜಮಾನರ ಪರವಾದ ಸಮಸ್ತ ಕಂಬಳ ಅಭಿಮಾನಗಳ ಪರವಾದ ಆತ್ಮವಾದ ಸ್ವಾಗತ ಮಂತ್ರನಿಲ್ಲ. ಸರಿ ಮಲ್ಪಲಿ ಅಡಿಗೆ ಸರಿ ಮಲ್ಪಲಿ. ಪುಡ್ತಾನೆ ಪುಡ್ತಾನೆ ರೆಡ್ ಬಂದಾಗ ಪುಡ್ತಾಂಡು. ನಿಗಲ ಸಮಯ ಅಣ್ಣ. ಶ್ರೀ ಸ್ವಾಮಿ ಧರ್ಮ ಕುಂಬಾಸ್ತಾಕಲ್ ಧರ್ಮ ಕರೆಟ್ ಬಲವಾಯ್ ಪೆರಡು ಪತಿಗೊತ್ತು ಕೌಶಿಕ ದಿನಕರ್ ಬಿ ಶೆಟ್ಟನರು ಸತ್ತ ಕರೆಟ್ ಈತ ಬುಡಡೆ ಬುಡನೆ ಬುಡನೆ ರಡ್ಪಾಲ್ ದಕ್ಕಲ ರಡ್ಡ್ ಬಲ್ದಗಲ ಸಾಕಾರ ಕೊಡೋಣ. ಒಟ್ಟು ಒಟ್ಟು ಬಲ್ಲಿ ರಡ್ಡ್ ಬಲ್ದಗಲ. ಸರಿ ಮಲ್ಪಲಿ, ಅಡಿಗೆ ಸರಿ ಮಲ್ಪಲಿ. ಉಂತಲೆ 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 ಉಂತಲೆ. ಅಲೋ ಓ ಭಾರಿ ಬರ್ತಾನತ್ತೆ. ಬರ್ತಾನೆ ಬರ್ತಾನೆ. ಪೇರ್ ಫ್ಲಾಗ್ ಜನಾರ್ದನ್ ನಾಯ್ಕರ್. ಜನಾರ್ದನ್ ನಾಯ್ಕರೇ. ಅಣ್ಣ ರಡ್ಡು ಬಲ್ದಾಗಲ್ಲ ಸಾಕಾರ ಕೊಟ್ಟು ಕೊಡ್ತಾನೆ ರಡ್ಡು ಬಲ್ದಾಗಲ್ಲ. ಗಂಟೆ ನಿಂತಲೆ ರಡ್ಡು ಬಲ್ದಾಗಲ್ಲ ಗಂಟೆ ನಿಂತಲೆ. ಸರಿ ಮಲ್ತುಂತಲೆ ಅಡಿಗೆ ಅಂತಲೆ ಗಂಟೆ ನಿಂತಲೆ ತುಕ. ಎಲ್ಲ ಉಂಟಾದಿಯರ ಉಂಟದಿರ ಹಾದಿ. ಪಿರೌಡಿಯರ್ಲ ಪಾತರೆಜ್ಜಿ. ಉಂತಲೆ ಸರಿ ಮಲ್ಪಲಿ, ಸರಿ ಮಲ್ಪಲಿ, ಅಡಿಗೆ ಸರಿ ಮಲ್ಪಲಿ. ಅಣ್ಣ ರಡ್ಡು ಪಾಲ್ದಗಳ ಸಹಕಾರ ಕೊಡು, ರಡ್ಡು ಪಾಲ್ದಗಳ ಟೈಮ್ ಆತದು. ಈತನಿಗೆ ಸಹಕಾರ ಕೊಡ್ತಾನೆ ಇದ್ದ? ಪ್ರತಿ ಸರ್ತಿಲ ಆತುಜ ಆತುಜ ಬಂಡ ಆಪುಡ ಆದ ಒಂದು ಏತು ಬರ್ತಾಂಡು ಸಮಯ ಮುಗಿದ ಕರೆದು 3 ನಿಮಿಷ ಆಂಡು ಸಮಯ ಮುಗಿದಾತಂದು ಎಕ್ಕಡ ಆತದು ಅಂದು ಉಂತಲೆ ಉಂತಲೆ. ಅಡೆಗೆ ಉಂತವ್ರಾ ಅಣಿಗಳು ಉಂತವ್ರಾ? ಸಮಯ ಮುಗಿದಾತನ ಸಮಯ ಮುಗಿದು ಪೂರ್ತಿ ತಂಡಿ. ಕಿಶೋರ್ ಕುಮಾರ್ ಕೊಟ್ಯಾಡಿ ವಿಧಾನ ಪರಿಷತ್ ಕಾರ್ಯಕ್ರಮದ ವೇದಿಕೆಯಲ್ಲಿ ನಿರ್ಗಮಿಸುವುದಿಲ್ಲ. ಇದಕ್ಕೆ ಪ್ರೀತಿಪೂರ್ವಕವಾದ ಧನ್ಯವಾದ ಸಲ್ಲಿಸುವುದಿಲ್ಲ. ಸತ್ಯಕರತ್ತ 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 ಬೆಲುವಾಯಿ ಪೆರೋಡಿ ಪುತ್ತಿಗೆ ಗೊತ್ತು ಕೌಶಿಕ್ ದಿನಕರ್ ಬಿ ಶೆಟ್ಟರ್ನರ್ಲು ಬೆಲುವಾಯಿ ಪೆರೋಡಿ ಪುತ್ತಿಗೆ ಗುತ್ತು ಕೌಶಿಕ್ ದಿನಕರ್ ಬಿ ಶೆಟ್ಟರ್ನರ್ಲು 12 14 14 14 ಧರ್ಮಕರಿತ. ಬೋನೂರು ಪೆರುಮಳ ಪಾದಮನೆ ರೂಪರಟ್ ಅವೇಟ್ ಫೈಜರ್ ನೇರ್ಲು ಸತ್ಯ ಕೆರೆಟುಲ್ಲ ಧರ್ಮ ಕೆರೆಟ್ ಮಾಲಕಲ್ಲೇರಿ ಬಾತ್ ಶರತ್ ಶೆಟ್ಟರ್ ನೇರ್ಲುಲ್ಲ ಮಾಲಕಲ್ಲೇರಿ ಭರತ್ ಶರತ್ ಶೆಟ್ಟರ್ ನೇರ್ಲಿಕ್ಕೆ ಧರ್ಮಕರೆ. ವೇಣೂರು ಪೆರುಮಳ ಪಾದಮನೆ ರೂಪಾಟ ಅವಿಟ ಫೈಸರಿಗೆ ಸತ್ಯಕರೆ. ನೆಟ್ಟು ಬೇಸಾಲ್ದಾಗಲ್ಲ ಸುರತ್ಕಲ್ ಪಂಚ ಬೊಂಬರ ಬಿಟ್ಟದಾಗಲ್ಲ ತಾರದಪ್ಪಡನ ಎರಡು ಬಾಲ್ದಾಗಲ ಬಲ್ಲ ಬಿಚ್ಚ ಕೊಡ್ತಾನ. ಹಲೋ ಓ ಓ ಬಲ್ಲದ ಮಲ ವಿಭಾಗದ 16 ಜತೆಯಲ್ಲಿ ಕೂಟದ ಭಾಗವಹಿಸಾದಿತ್ತ. ಎನ್ಮ ಜತೆಯಲ್ಲಿ ಕೂಟದ ಈಗ ಕ್ವಾರ್ಟರ್ ಫೈನಲ್ the ಸಾಲು ಎಂಚ ನಿಜಾರ್ ಪ್ರಸಾದ್ ಪ್ರಖ್ಯಾತ್ ಶಕ್ತಿ ಪ್ರಸಾದ್ ಶೆಟ್ಟನ 2 ನಂಬರ್ದಲ್ಲಿ ಗಿಡ ಬೇಲೂರು 3 ಕೋಡಿ ಗಣೇಶ್ ನಾರಾಯಣ್ ಪಂಡಿತರ್ನ 1ನೇ ನಂಬರ್ದಲ್ಲಿ ಗಿಡ ಬೇಲೂರು 3 ಕೋಡಿ ಗಣೇಶ್ ನಾರಾಯಣ್ ಪಂಡಿತರ್ನ 3ನೇ ನಂಬರ್ದಲ್ಲಿ ಗಿಡ ಪದವ್ ಕರ್ನಾಟಕ ಫ್ರಾನ್ಸಿಸ್ ಫ್ಲೇವಿ ಡಿಸೋಜನ 2ನೇ ನಂಬರ್ದಲ್ಲಿ ಗಿಡ ನಿಜಾರ್ ಪ್ರಸಾದ್ ಪ್ರಖ್ಯಾತ್ ಶಕ್ತಿ ಪ್ರಸಾದ್ ಶೆಟ್ಟನ 1ನೇ ನಂಬರ್ದಲ್ಲಿ ಗಿಡ ರಾಯ್ ತಳಗರಿ ರೊಟೇರಿಯರ್ಸ್ ರೂಪಾ ರಾಜೇಶ್ ಶೆಟ್ಟನ ಗಿಡ ಬೇಲೂರು 3 ಕೋಡಿ ಗಣೇಶ್ ನಾರಾಯಣ್ ಪಂಡಿತರ್ನ 2ನೇ ನಂಬರ್ದಲ್ಲಿ ಗಿಡ ಹುಲಕರತ್ತರು ಭಾಸ್ಕರ್ ಸುಬ್ಬಯ್ಯ ಕೋಟೆ ಸತ್ಯಕರೆ ನಿಜಾರ ಪ್ರಸಾದ್ ಬೀಗಿ ಧರ್ಮಕರೆ ವೇಣೂರು 3 ಕೋಡಿ ಏಗ್ ಸತ್ಯಕರೆ ಮೂಡೂರು ವೇಣೂರು 3 ಕೋಡಿ ಸೀಗ್ ಧರ್ಮಕರೆ ಪದೋ ಕರ್ನಾಟಕ ಬೀಗ್ ಸತ್ಯಕರೆ ಮಿಜಾರ್ ಪ್ರಸಾದ್ ನಿಲಯ ಏಕ್ ಧರ್ಮಕರೆ ರಾಯ್ ಸಿತ್ತಲ ಅಗರಿಗೆ ಸತ್ಯಕರೆ ವೇಣೂರು 3 ಕೋಡಿ ಬೀಕ್ ಧರ್ಮಕರೆ ಕೊಳಕ್ಕೆ 23. ಅನ್ನಕ್ಕೆ ಬೇಸಲ್ದಾಗಲ್ಲ ಸೋತ್ಕ ಪಂಚ ಚಂದ್ರಗಳ ಬೊಂಬರ ಬಿಟ್ಟದಾಗಲ್ಲ ಬಲನೆ ಕರೆಕ್ಟ್ ಬಲನೆ ಬಿಡನೆ ಬಿಡನೆ ರೆಡ್ ಬಾಲ್ದಾಗಲ್ಲ. பெருமாள் பிள்ளை பெருமாள் பிள்ளை பெருமாள் ரெண்டு பல்தகள் ஒட்டு பிள்ளைனா ಪರ ಬತ್ತ ಉತ್ತೀರ ಯಶವಂತ್ರೆ ಆ ಒಂತೀರಿ ಮಲ್ತದ ಬುಡನೆ ನನ್ನ ಮೂರು ಸಾಲ ಮಾತ್ರ ಬಾಕಿ ಅಂದು ನಾವೆಲ್ಲ ಮಲ್ಲಲ್ಲಿ ಸಾಲೆ ಅಂದು ತಯಾರಾಡ್ಚ ನಾವೆಲ್ಲ ಮಲ್ಲಲ್ಲಿ ಮಗಲೇ ಹಾ ಈಗ ತಯಾರಾಡು ತಯಾರಾಡು. ಯಶವಂತ್ರೆ 12ನೇ ವರ್ಷದ ಸತ್ಯಧರ್ಮ ಜೋಡ್ಕರೆ ಕಮಲಕುಟಗೆ ನಮ್ಮ ತೀರ್ಪುಗಾರರು ಬಂಟ್ವಾಳನವರ ರಾಜಶೇಖರ್ ಅಜಿರಾಳ್ ಈ ಪೊರ್ತು ಬತ್ತು ನಮ್ಮ ನೊಟ್ಟುಗುಲ್ಲರೆ ಆರು ಮುಲ್ಪ ಎತ್ತೀರಿ ದೊಮ್ಮಟ ಮುಲ್ಪ ಎತ್ತೀರಿ. ಅರೆ ಆತ್ಮೀಯ ಸ್ವಾಗತ ಬಯಸ್ತೇನೆ. ಅರ್ನ ಕೈತಲ್ದವರು. ಕೈತಲ್ದವರು. ಹ್ಮ್. ಒಂಚೂರು ಬೇಗ ಬರ್ತಾರೆ. ಎಕ್ಕಡೆ ಹೋಯ್ದಿರ ಅರೆ? ಅವೇ. ಹಾ ಇರ್ನಡೆ ಬಣ್ಣಗೆ ಇದು ಪೊರ್ತಾಂಡು. ಅಣ್ಣ ಭಾರಿ ಸಭೆ ಐತೆ. ಓ. ಭಾರಿ ಸಭೆ ಐತೆ ಈ ಮನದಲ್ಲಿ. ಅಂದ ಅಂದ. ಆತ್ಮಲ್ಲ ಸಭೆತ ಮಧ್ಯೆ ಬರಲಿಕ್ಕೆ ಆಗ್ತದೆ. ಅದೇ. ಒಂಚೂರು ಕಡೆ ಸರ್. ಅಂದ ಅಂದ. ಅರ್ನ ಒಟ್ಟುಡು ನಮ್ಮ ಪೋಂಡ ನಮ್ಮ ಅಲ್ಪ ಅಲ್ಪ ಉಂತೋಡ. ಒಂಜಿ ಗುರ್ತದಗಲ್ ಪದ್ನಿ. ಅವೇ ಪನ್ಯ. ಹೊಸತ್ತು ಗುರ್ತ ಮಲ್ತೊನ್ನ ಪದ್ನಿ. ಐತಿ ಇರೇಗು ಗುರ್ತ ರಡ್ಡೆ ಜನಕ ಅಜ್ಜ. ಅಣ್ಣ ಬುಡಿನಿ ಬುಡಿನಿ ರಡ್ಡು ಪಲ್ದಾಗ ಬುಡಿನಿ. ಬುಡಿನಿ ಬುಡಿನಿ ಬಡಿ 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 ಬಡಿ. ಸರಿ ಮಲ್ಪಲಿ ಅಡಿಗೆ ಸರಿ ಮಲ್ಪಲಿ. ವೇಣೂರು ಪೆರುಂಬೆ ಪಾಲಮನೆ ರೂಪಟ ಅಬಿಟ ಪಾಲ್ಸೇರಿಗೆ ಸತ್ತಕರೆ ಮೌಲಕಲ್ಲಿಗೆ ಭರತ್ ಸರೋಜ್ ಶೆಟ್ಟರ್ನಲ್ಲಿಗೆ ಧರ್ಮಕರೆ ವಿಶಾಲದವರಿಗೆ ಸುರತ್ಕಲ್ ಪಂಚಜನದಗಳ ಬೊಮ್ಮರ್ ಬಿಟ್ಟದಗಲ್ ತಾರಿಪಡನ. ಅಕ್ಕೇರಿದ ಒಂಜಿ ನಿಮಿಷ ಉಂಡು. ಬಲಿ ಬಲಿ ಲೆತ್ತು ಲೆತ್ತು ಬುಡಿನಿ ಬುಡಿನಿ. ವೇಣೂರು ಪರಂಪರೆಯಲ್ಲಿ ಸತ್ಯಕರ ಮಾಲ ಕಲ್ಲೇರಿದ ಧರ್ಮಗರಟೆ. ಧರ್ಮ ಕರೆತ್ತ ಧರ್ಮ ಕರೆತ್ತ ಧರ್ಮ ಕರೆಟ್ ಬತ್ತನೆ ಮಾಳಕಲ್ಲೇರಿ ಭರತ್ ಸರೋಜ್ ಶೆಟ್ಟರ್ನಿರ್ಲು 11:68 16:27. ಅಣ್ಣ ಸೂತ್ ಕಲ್ದಾಗಲ ಬೊಂಬರ ಬಿಟ್ಟದಾಗಲ ಅಣ್ಣ ಸೂತ್ ಕಲ್ದಾಗಲ ಬೊಂಬರ ಬಿಟ್ಟದಾಗಲ ಬಲೆ ಸೂತ್ ಕಲ್ದಾಗಲ ಬರಡು. ಬತ್ತರಿಗೆ ಬತ್ತರಿಗೆ ಬತ್ತರಿಗೆ. ಬರ್ತೀರಾ? ಅಣ್ಣ ಮೇರೆ ಬಜಲ್ದಾಗಲ ಸಾಲಿಗ್ರಾಮ ಕರ್ಕಡದಾಗಲ್ಲ ತಾರಪ್ಪ ನೆತ್ತು ಬರೀತ್ ನಿಗಲ ಸಾಲು ಕಲ್ಲೇರಿ ಪಂಜಿ ಕೊಡಲು ಗೊತ್ತದಾಗಲ ದೆಲಂಪಾಡಿ ಮೈ ಆಳದಾಗಲ್ಲ ನಿಗಲ ತಾರದ ಕೊಡೋಣ. ಸೋತ್ಕಲ್ ಪಾಂಚಜನ್ಯ ಯೋಗೇಶ್ ಪೂಜಾರ್ ನೆರಳು ಸತ್ಯ ಕಿರೀಟುಲ್ಲ. ಧರ್ಮ ಕಿರೀಟ ಬೊಂಬರಬೆಟ್ಟು ಯುವ ಬಾಂಧವರನ್ನ ವಿಜಯ ಮರದಿರಲಿಲ್ಲ. ನಿಮಗೆ ಬೇಸಲ್ದಾಗ ಬೇರೆ ಮಜಲ್ದಾಗಲ ಸಾಲಿಗ್ರಾಮ ಕರ್ಕಟ ಪುಟ್ಟು ಒಳ್ಳೆ ಮಾಡ್ತಾಗಲ್ಲ ತಾರ್ದು ಪುಡಣ ಅಣ್ಣ ನಾವ್ರದ ಮಲ್ಲ ಇರಲಿ ಯಜಮಾನ್ರಾಗಲಿ ಬಲ್ಲದ ಎಲ್ಲಿ ಬೋಡು ಅಕೀರದ ರಡ್ಡ ಸಾಲು ಮಾತ್ರ ಬಾಕಿ ಪುನಾಯ್ತೆ ಬೇಟೆ ನಿಗಲ ಸಾಲು ತಾರ್ದು ಪುಡಣ. ಕಟೀಲು ಕುಡುತ್ತರು ಕಿನ್ನಚ್ಚು ಲತಾ ಪ್ರಸಾದ್ ಶೆಟ್ರಲ್ಲ ಕಕ್ಕಿಪದ ಕಡಿತಾರು ಭವಾನಿ ದೇಜಣ್ಣ ಶೆಟ್ರನ ವಜನ ಮಾಡಿದಿರಲ್ಲ. ಮುಗ್ಗದೈಪಲ ಪ್ರಶಾಂತ್ ವೆಂಕಪ್ಪ ಪೂಜಾರ ವಜನ ಮಾಡಿದಿರಲ್ಲ. ಮಾನಿ ನಾಗು ಸಂಜೋ ಶೆಟ್ರನ ರಡ್ಡ ನಂಬರ್ ದಿರಲ್ಲ. ಬೋಳದ ಗೊತ್ತು ಸತೀಶ್ ಶೆಟ್ರನ ರಡ್ಡ ನಂಬರ್ ದಿರಲ್ಲ. ಹೊಸ್ಮಾರು ಸುರೇಶಿ ರತ್ನ ಸದಾಶಿವ ಶೆಟ್ರಲ್ಲ. ಬೆಳ್ಳಿಪಾಡಿ ಕೈಪ ಕೇಶವ ಮಾಂಕು ಭಂಡಾರ್ಲ. ನಕ್ರ ಮಹೋದರ ನಿವಾಸ ಇಶಾನಿ ನಾರಾಯಣ ಭಂಡಾರ್ಲ. ಮಾನಿಗುತ್ತು ಸಂಜೋಷ್ ಶೆಟ್ರನ ವಜನ ನಂಬರ್ ಇರಲ್ಲ. ನೂಜಿಪಾಡಿ ಡಾಕ್ಟರ್ ಪ್ರವೀಣ್ ಹೊಳ್ಳಿರ್ಲ. ಸತೀಶ್ ಶೆಟ್ರ ಒಂದನೇ ನಂಬರ್ದಲ್ಲಿ ಬೆಳ್ಳಾರಿ ಕುಂಟು ಬಂಡಿದ್ದು ಪ್ರಮೋದ್ ಸುರೇಶ್ ಶೆಟ್ರಲ್ಲ. ಪುತ್ರೋಡಿ ಕಳೆಬೈಲು ಸ್ನೇಹ ಚೇತನ್ ಸುವರ್ಣ ಅಡ್ಡ ನಂಬರ್ ಇರಲ್ಲ. ಅಲ್ಲಿಪ್ಪಾದಿ ದೇವಸ್ಥ ಪಡರು ವಿಜಯ್ ವಿ ಕೋಟೆ ಅಂದ್ರಲ್ಲ. ಪ್ರೀ ಕ್ವಾರ್ಟರ್ ಫೈನಲ್ ಸ್ಪರ್ಧೆಗಳಿಗೆ ತಯಾರಿಪಡೋಣ. ಬಲ್ಲ ಬಿಚ್ಚ ಕೊಡ್ಲಿನ. ಸತ್ಯ ಕಿರೀಟ ಸುರತ್ಕಲ್ ಪಂಚಜನ್ಯ ಯೋಗೇಶ್ ಪೂಜಾರ್ನ ಬಲ್ಲದಲ್ಲಿ ಇರಲಿಲ್ಲ. ಧರ್ಮ ಕಿರೀಟ ಬೊಂಬರಬೆಟ್ಟು ಯುವ ಬಾಂಧವರು ವಿಜಯ ನಂಬರ್ದ ಬಲ್ಲದಲ್ಲಿ ಇರಲಿಲ್ಲ. ಬಲ್ಲ ಬಿಚ್ಚ ಕೊಡ್ತೀರಿ? ರೆಡ್ ಬಾಲ್ ತಗಲ ಕೊಡ್ತೀರತ್ತೆ? ಅಣ್ಣ ನಾನು ಸಮಯ ಒಂದುಂಡು ಅಂದು ಪಿರಮಲ್ ಪಿರಮಲ್ ಬುಟ್ಟಿನ ಬಲ್ಲ ತುಕ ರೆಡ್ ಬಾಲ್ ತಗಲ. ಸತ್ಯಕರ ಸುರತ್ಕಲ್ ಪಾಂಚಜನ್ಯ ಯೋಗೇಶ್ ಪೂಜಾರಿಗೆ ಧರ್ಮಕರ ಬೊಮ್ಮರಟ್ಟು ಯುವ ಬಂದವರು ಒಂಜಿನ ನಂಬರ್ದಲ್ಲೇಗೆ ಈ ಸಾಲ ಬರಿಕ ಮೇರಮಜಲ್ ಮಿಷನ್ ಗಾಡ್ವಿನ್ ವಾಸ್ ಇರಲ್ಲ. ಸಾಲಿಗ್ರಾಮ ಕಾರ್ಕಟ ಪುಟ್ಟು ಹೊಳ್ಳರ ಮನೆ ನಟರಾಜ್ ಹೊಳ್ಳೆರ ತಯಾರಿ ಪಡನೆ. ಬಲೆ ಬಲೆ ಕರುತುಲ ಬಲೆ ತುಕ ರೆಡ್ ಬಾಲ್ ತಗಲ. ಪಿರಮಲ್ ಪ್ಲೇನ ಪಿರಮಲ್ ಪ್ಲೇ ರೆಡ್ ಬಾಲ್ ತಗಲ ಪಿರಮಲ್ ಪ್ಲೇನ. ಬುಡ್ಡಿನ ಬಳಿ ರೆಡ್ ಬಾಲ್ ತಗಲ ಬುಡ್ಡಿನ ಬಳಿ. ಉಂತವರ ಅಡೆಗೆ ಉಂತವರ. ಪೆರುಮಲ್ತು ಒಟ್ಟು ಬಲೆ ರಡ್ಡು ಪಾಲ್ದಗಳು. ಒಟ್ಟು ಬಲೆ ರಡ್ಡು ಪಾಲ್ದಗಳ ಬುಡ್ರಿನಿ. ಅಡಿಗೆ ಉಂತಲಿ, ಅಡಿಗೆ ಉಂತಲಿ. ಗಂಟೆ ಉಂತಲಿ, ಗರಾಟ ಬಾಲ್ದ ಗಂಟೆ ಉಂತಲಿ. ಬುಟ್ಟಿನ ಬಲ್ಲಿ ರಡ್ಡು ಬಲ್ದ ಬುಟ್ಟಿನ ಬಲ್ಲಿ ಸರಿ ಮಲ್ತೊಂಬಲ್ಲೇನಾ ಲೆತ್ತುನಿ ಲೆತ್ತುನಿ. ಪೆರುಮಲ್ ಪೆರುಮಲ್ ಪ್ಲಿ ರಡ್ಡು ಪಲ್ದಗಳ ಸಾಕಾರ ಕೊಡ್ಲೇನ. ಸತ್ಯಕಿರೀಟ ಸುರತ್ಕಲ್ ಪಂಚನೆ ಯೋಗೀಶ್ ಪೂಜಾರ್ನ ಬಲ್ಲದಲ್ಲಿ ಇರಲಿಲ್ಲ. ಧರ್ಮಕಿರೀಟ ಬೊಂಬರ ಬಿಟ್ಟು ಯೋಬಾಂದಿವರನ ಉಚ್ಚ ನಂಬರದ ಬಲ್ಲದಲ್ಲಿ ಇರಲಿಲ್ಲ. ಅಣ್ಣ ರಡ್ಡು ಪಲ್ದಗಳ ಸಾಕಾರ ಕೊಡು. ಸಮಯ ಮುಗಿದಿದೆ. ಅಂದು ಸುರತ್ಕಲ್ ಪಂಚಜನ್ಯರ ಸತ್ಯಕಿರೀಟ ಬೊಂಬರ ಬಿಟ್ಟದಗಳು ಧರ್ಮಕಿರೀಟ ಅಣ್ಣ ರಡ್ಡು ಪಲ್ದಗಳ. ಅಡೆ ಉಂಟವ್ರಾ? ಅಣ್ಣ ರಡ್ಡು ಬಲ್ಲೆಲ್ಲ ಸಾಕ್ರ ಕೂಡು. ಅಡೆಗುಂತವ್ರಾ? ಅಡಿಗೆ ಉಂತಲೆ ಒಟ್ಟಿಗೆ ಉಂತಲೆ ಸರಿ ಮಲ್ಪಲಿ. ಐಜ ತಡೆಲ. ಅಣ್ಣ ರಡ್ಡು ಪಾಲ್ದಗಳು ಸಹಕಾರ ಕೊಡು. ಸರಿ ಮಲ್ಪಲಿ, ಅಡಿಗೆ ಸರಿ ಮಲ್ಪಲಿ. ಅಣ್ಣ ರಡ್ಡು ಪಾಲ್ದಗಳು ಸಹಕಾರ ಕೊಡು. ಗಂತು ಬನ್ನಾಗ ಇರ್ಲಿ ಮುಡಿ ಬೋಡು ಅಡಿಗೆ ಪತ್ತೊಂಬರುಡು. ಅದು ಎಕ್ಕಡ ಕರೆಯೋದು ಮೂಜು ನಿಮಿಷ ಆದು ಸಮಯ ಆದಲ್ಲ ಮೂಜು ನಿಮಿಷ. ರಡ್ಡು ಪಾಲ್ದಗಳಣ್ಣ. ರಡ್ಡು ಪಾಲ್ದಗಳು ಸಹಕಾರ ಕೊಡು. ಜನಾರ್ದನ್ ನಾಯ್ಕರೇ. ಅಂದು ಅಣ್ಣ ಜನಾರ್ದನ್ ನಾಯ್ಕರೇ. ಅಡಿಗುಂತಲೆ ನಾಡಿಗುಂತಲೆ ಅಡಿಗೆ ಸರಿ ಮಲ್ತುಂತಲೆ ನಿಗಿಲುತ್ತೇನ ಸತ್ಯಕರ್ತಗಳು. ಉಂತಲಿ ಅಂಚ ಪತ್ತೊಂದು ಪೋಂಡ ಆಪುಂಡ ಪ್ರತಿ ಸರ್ತಿಲ ಆತುಜ ಆತುಜ ಬಣ್ಣ ಬುಕ್ಕ ಬುಡಿಪಿರೇ ಇದಾಗ. ಪ್ರತಿ ಸರ್ತಿಲ ಬನ್ನೇನೆ ಬನ್ನಾತೆ ಆತ ಜಾತಿ ಜಾತಿ ಒರ ಆಪುಲೆಕ ಬಲೆತ. ಅಣ್ಣ ರಡ್ಡು ಪಾಲ್ದಾಗಲ ಪ್ರತಿ ಸರ್ತಿ ಆತಿ ಜಾತಿ ಬಂದ್ರೆ ಎದಗ ದುಂಬಿ ಪೂರ ಫೋನ್ ಎಪ್ಪುನ ರಡ್ಡು ಪಾಲ್ದಾಗಲ. ಒಲೊಂದು ನಾದ ಬುಡುಪುನಗಲ ಕೇಳಿನಾಗೆ ಯಶವಂತರು ದಾದ ಕತೆ ಏತ್. ಅಣ್ಣ ರಡ್ಡು ಪಾಲ್ದಾಗಲ ಸಾಕರ ಕೊರುಡು ರಡ್ಡು ಪಾಲ್ದಾಗಲಿಲ್ಲ. ಇತ್ತೆ ನನ್ನೊಂಜಿ ಸಾಲದಾಗಲಿಗೆ ನಮ್ಮ ದಾದ ಉತ್ತರ ಕೊರ್ಪುನು ನಿಮಿಚ ಏಳು ಕಲಿತು ಕೂಡ ಏಳು ಕಲಿಯ ಅಂದು ಬತ್ತಂಡೆ. ಅಡಿಗೆ ಉಂಟವರಾ? ಸುರತ್ಕಲ್ ಪಾಂಚಜನಗಳು ಸತ್ಯ ಕರೆಕ್ಟ್ ಬೊಮ್ಮರ ಬೆಟ್ಟದಲ್ಲಿ ಧರ್ಮ ಕರೆಕ್ಟ್. ಸತ್ಯ ಕರೆಕ್ಟ್, ಸತ್ಯ ಕರೆಕ್ಟ್, ಸತ್ಯ ಕರೆಕ್ಟ್. ಬತ್ತಿನ ಸುರತ್ಕಲ್ ಪಾಂಚಜನ್ಯ ಯೋಗೀಶ್ ಪೂಜಾರಣೆಲ್ಲು 12.07, 13.07. Hi, good morning. Hello. ಓ ಓ. ಭದ್ರಾಡಿ ಕರಿಬೇಕ ದಿನ ಬದಲಾಗಬೇಕ. ಓ ಓ. ಭದ್ರಾಡಿ ಕರಿಬೇಕ ವಾಚಿಡ್ಪುರ ಉಂಡತ್ತೆ. ನಮ್ಮನ ಎಲ್ಲದ ತಾರೀಕು ತೋಜ. ಆತೆ. ಇತ್ತ ಬತ್ತನಾಗಲಿಗೆ ಹಾಯ್ ಗುಡ್ ಮಾರ್ನಿಂಗ್. ಅಂಚ ಅಂಚ ಅಂಚ. ಹ್ಮ್. ಬಲ್ಲದ ಎಲ್ಲಿಯೋ ಬಾಗಡೆ ಮಗಲ್ ಬತ್ತೀರಾ ಮೇರ ಮಜಾ. ಬತ್ತೀರ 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 ಬತ್ತೀರ. ನನ್ನ ಒಂದು ಸಾಲ ಮಾತ್ರ ಬೇಕಾಯ್ತು. ಅಂದು. ನಾಗರದ ಮಲ್ಲಗಳು ತಯಾರಾಗ್ತಾ ತಯಾರಾಡು. ನಾ ನಾಗರದ ಮಲ್ಲಲ್ಲಿ ಗಮನಿಸಲ ಬಲ್ಲದ ಎಲ್ಲಿಯೋ ಬಾಗಡೆ ಒಂದು ಸಾಲ ಮಾತ್ರ ಬಾಕಿ. ಅಂದು. ಏನು ಬೇಕು ನಾಗರದ ಮಲ್ಲಲ್ಲಿ ಸಾಲು. ಸೂತು ಸಾಲು ಕಟೀಲು ಕೂಡ ತುರ್ದಾಗ ಕಕ್ಕೆ ಬಲವು ಕಳಿತಾರ್ದಾಗಲ್ಲ ತಾರ್ದಪ್ಪಡನ ಬರಡು ಮುಗ್ಗ ದೈಪಲ್ದಾಗಲ ಮಾನಿನಾಗುದಾಗಲ್ಲ ಬೊಳದು ಗೊತ್ತು ಬಿ ಬಸ್ಮಾರು ಸೂರ್ಯಶಿ. ಮೇಲು ಮಜಲು ಮಿಷನ್ ಗಾರ್ಡಿನ್ ವಾಸರ್ ನೆರಳು ಧರ್ಮ ಕೆರೆಟುಲ್ಲ ಸತ್ಯ ಕೆರೆಟ್ ಸಾಲಿಗ್ರಾಮ ಕರ್ಕಟ ಪುಟ್ಟು ಒಳ್ಳೆಯರ ಮನೆ ನಟರಾಜ್ ಒಳ್ಳೆಯರ್ ನೇರ್ಲುಲ್ಲ. ಕಳ್ಳೇರಿ ಪಂಜು ಕೊಡಲು ಗೊತ್ತದಾಗಲ್ಲ ದೇಲಂಪಾಡಿ ಮೈ ಹೇಳುದಾಗಲ್ಲ ನನ್ನ ತಾರದಪ್ಪಡನ. ಬಲಬಿಚ್ಚ ಕೊರ್ಲಿ, ಬಲಬಿಚ್ಚ ಕೊರ್ಲಿ. ಬಲಬಿಚ್ಚ ಕೊಡಿ, ಎರಡು ಬಲ್ದಾಗಲ. ಪೆರುಮಾಳ್ ಪ್ರೇಣ, ಪೆರುಮಾಳ್ ಪ್ಲಿ, ಪೆರುಮಾಳ್ ಎರಡು ಬಲ್ದಾಗಲ. ಪೆರುಮಾಳ್ ಪ್ಲೇನ, ಪೆರುಮಾಳ್ ಪ್ಲೇ. ಅಣ್ಣ, ಕಲ್ಲೇರಿ ಪಂಜುಕುಡಲು ಗೊತ್ತದಾಗಲ್ಲ, ದೇಲಂಪಾಡಿ ಮೈಯಲ್ಲದಾಗಲ್ಲ. ಬಲೆ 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 ಕರೆತಲೆ ಬಲೆ. ಅದು ಬರೀ ನಾವ್ರ ಮಲ್ಲ ಇರಲ್ಲ ಸಾಲು ಅಣ್ಣ, ನಾವ್ರ ಮಲ್ಲ ಇರಲ್ಲ, ನಿಜ ಮಾಡ್ರಾಗಲ್ಲ. ಟೈರ್ ತಪ್ಪಡೋಣ. ವಿದ್ಯುರೇ, ಹಲೋ, ಹಲೋ, ಸಮಯ ಒಂಜಿ ಶುರು ಮಲ್ಪಡು. ಬಲ ಬಿಚ್ಚ ಎಕ್ಕಡೆ ಕೊಡ್ತೀರಿ? ಧರ್ಮಕರಡಿ ಮೇರೆ ಮಗನ ಮಿಷನ್ ಗಾಡ್ವಿನ್ ವಾಜರ್ನೆಲ್ಲೋ. ಸತ್ಯಕರಡಿ ಸಾಲಿಗ್ರಾಮ ಕಾರ್ಕಳ ಪುಟ್ಟು ಹೊಳ್ಳರ ಮನೆ ನಟರಾಜ ಹೊಳ್ಳರ್ನೆಲ್ಲೋ. ಅಲ್ಪ ಬಲ್ಲು ಬಿಚ್ಚದ್ ಕೂಡ್ಲೆ ಒಂಜಿ ಪನ್ಲೆ. ಪಂತ ಪಂತ ಪಂತ. ಪಂತರ. ಐಕೆ ನೀರೇ ಪನ್ನಿ. ಹಾ ಹಾ, ಎಂಗಲ್ನ ಕೆಬಿಕ್ ಬೂದಿದ್ದೆ ರತ್ನಾಕರ ಕೆಬಿ ಬಂದ ಅಂತ ಕೊಲ್ದಿತ್ತೇವೆ. ಅಂದ. ಅಂಚ. ದಾಯಿಗ ಆತ ಚಳಿ ಉಂಡೋಡು. ಅಂಚತ್. ಬೊಕ ಚಳಿ ಫ್ಯಾನ್ ಒಂಜಿ ಯಾರನ್ನ ಇದ್ರಿ ಅಂಚ. ಹಾ ಹಾ ಹಾ. ಪೆರುಮಾಳ್ ಪ್ಲೇ, ಪೆರುಮಾಳ್ ಪ್ಲೇ. ಪೆರುಮಾಳ್ ಎರಡು ಬಲ್ದ ಒಟ್ಟು ಬಳಿ ಬುಡ್ರಿನಿ. ಒಟ್ಟು ಬಲ್ಲೆ ಒಟ್ಟು ಬಲ್ಲೆ ರಡ್ಡು ಬಲ್ಲೆ ಒಟ್ಟು ಬಲ್ಲೆ ತುಕ. ಅಡಿಗುಂತವರಾ? ಸರಿ ಮಲ್ಪಲಿ, ಅಡಿಗೆ ಸರಿ ಮಲ್ಪಲಿ. ನಾಲ್ ನಿಮಿಷ ಆಂಡ್ ಓ ಸಮಯ ಅಂದ್ ಅವನ್ ಬತ್ತುಂಡು. ಮೇರಮ ಮಿಷನ್ ಗಾಡ್ವಿನ್ ವಾಸರಿಗೆ ಧರ್ಮಗರೆ ಸಾಲಿಗ್ರಾಮ ಕಾರ್ಕಡ ಪುಟ್ಟು ಹೊಳ್ಳರ ಮನೆ ನಟರಾಜ ಹೊಳ್ಳರಿಗೆ ಸತ್ಯಗರೆ. ಸತ್ಯ ಕರೆತ್ತ ಸತ್ಯ ಕರೆತ್ತ ಸತ್ಯ ಕರೆಟ್ ಬತ್ತನ ಸಾಲಿಗ್ರಾಮ ಕಾರ್ಕಡ ಪುಟ್ಟು ಹೊಳ್ಳರ ಮನೆ ನಟರಾಜ ಹೊಳ್ಳರ ನೇರಲು 13:03 14:34. ಕಲ್ಲೇರಿ ಪಂಜುಗುಡಲು ಗೊತ್ತುದಗಳನ್ನ ಬಲಿ ಕಲ್ಲೇರಿದಗಳು. ಬಲೆ ಬಲೆ ಗಂತು ಬಲೆನಾ ಗಂತು ಬಲೆ ಗಂತು ಬಲೆ. ಬಲ್ಲದ ಇಲ್ಲಿ ಎರಡು pre quarter final ಕೇರಿದ ಸಾಲಿ ಸಾಲು ಕರೆಡುತ್ತಾರೆ ಒಂದು ಧರ್ಮ ಕರೆಕ್ಟ್ ಬೆಲಂಪಾಡಿ ಮೈಯಲ ಉಮೇಶ್ ಸುವರ್ಣರಲ್ಲೂ ಸತ್ಯ ಕರೆಕ್ಟ್ ಕಲ್ಲೇರಿ ಪಂಜು ಕುಡಿಯಲು ಕೂತಿದ್ದಂತ ನಾರಾಯಣ ಪೂಜಾರಿ ಇಲ್ಲದಲ್ಲದೆ ಅಂದು ಈ ಸಾಲದ ಬೇರೆ ನಾವೇರ್ದ ಮಲ್ಲಲ್ಲಿ ಬರ್ತಾರಾ ಇಜ್ಜೆ ಒಂಜೇ ಒಂಜಿ ಪಾಲ್ದಗಲಿ ಜರಣ ಅಣ್ಣ ನಾವೇರ್ದ ಮಲ್ಲಲ್ಲಿ ಬೌಡು ಕಟೀಲ್ ಕುಡಿಯರ್ತಿರ್ದಾಗಲ ಕಕ್ಕೆ ಬದ ಕೊಲೆತಿರ್ದಾಗಲ ಮುಗ್ಗ ಜೈಪಿಲ ಮಾಣಿ ಮಾಣಿ ಬೋಳದುಗುತ್ತು ಹೊಸಮಾರು ಸೂರೇಶ್ರೀ ಬೆಳ್ಳಿಪ್ಪಾಡಿ ಕೈಪ ನಕ್ರ ಮಹೋದರ ನಿವಾಸ ನಾವೇರ್ದ ಮಲ್ಲ ವಿಭಾಗದ ಎಡಮ ಸಾಲದ ಪದ್ಮಾ ಜೊತೆ ನಿಜ ಮಾಡ್ದಾಗಲಣ್ಣ ನಿಗ್ ಬರೋಡ್ ನಾನು ಕೂಡ್ಲೇ ಕರೆಗೆ ಬೋಡು. ಕಲ್ಲೇರಿ ಪಂಜು ಕುಡಿಯಲು ಗೊತ್ತು ದಿವಂಗತ ನಾರಾಯಣ ಪೂಜಾರ್ ನೇರಲು ಸತ್ಯ ಕೆರೆಟುಲ್ಲ ಧರ್ಮ ಕೆರೆಟು ದೆಲಂಪಾಡಿ ಮಯ್ಯಾಲ ಉಮೇಶ್ ಸುವಾರ್ ನೇರಲ್ಲ. ಬಲ್ಲ ಮುಂದೆ ಪಕರೀರ ಒಂಜಿ ಪಾಲ್ದಾಗ ಪಗರೀರು ಕುಡಂಜಿ ಪಾಲ್ದಾಗ ಸಂದರ್ಭ ಬಿಡುಲೇರು. ಕಲ್ಲೇರಿ ಪಂಜು ಕುಡಿಯಲು ಗೊತ್ತು ದಿವಂಗತ ನಾಡ ಪೂಜಾರ್ ನೇರಲು ಸತ್ಯ ಕೆರೆಟುಲ್ಲ ಧರ್ಮ ಕೆರೆಟು ದೇಲಂಪಾಡಿ ಮಯ್ಯಾಲ ಉಮೇಶ್ ಸುವಾರ್ ನೇರ್ ನೇರ್ಲುಲ್ಲ ಪುರಮಲ್ಪಿಡನ. ರಡ್ಡು ಪಾಲ್ದಾಗಲ ಬಲ್ಲ ಬಿಚ್ಚ ಕೊಡಿಯರು. ಸಂದರ್ಭ ಮುಗಿಂಡ ಬರೊಂದುಲ್ಲೆ ಕಲ್ಲೂರು ಪಂಜಿ ಕೂಡಲು ಗುತ್ತದಾಗ ಸತ್ಯ ಕರೆಟ್ ತೆಲಂಪಾಡಿ ಬಯ್ಯಾರ ಧರ್ಮ ಕರೆಟ್. ಸತ್ಯ ಕರೆತ್ತ ಸತ್ಯ ಕರೆತ್ತ ಸತ್ಯ ಕರೆಟ್ ಬತ್ತನ ಕಲ್ಲೇರು ಪಂಜಿ ಕುಡಿಯಲು ಗುತ್ತು ದಿವಂಗತ ನಾರಾಯಣ ಪೂಜಾರಣೆ ಇಲ್ಲದೆ ಇರಲು 12:84 15:76. ಅಣಬಳಿ ನಾಡ್ದ ಮಲ್ಲ ಇವಾಗದ ಸಾಲಿ ಕಟೀಲ್ ಕೊಳತ್ತೂರು ಕಿನ್ನಚ್ಚ ಲತಾ ಲತಾ ಪ್ರಸಾದ್ ಶೆಟ್ಟರ್ನೆರ್ಲು ಧರ್ಮ ಕರೆಟ್. ಕಕೆಬದ ಕಲ್ಲೆತ್ತಾರು ಭವಾನಿ ದೇಜಣ್ಣ ಶೆಟ್ಟ ಒಂಜೇ ನಂಬರ್ದಲ್ಲಿ ಸತ್ಯ ಕರೆಟ್. ನೆತ್ತ ಬೆರಿಕ ಮುಖದ ಇಪ್ಪಲ ಪ್ರಶಾಂತ್ ವೆಂಕಪ್ಪ ಪೂಜಾರನ ಒಂಜೇ ನಂಬರ್ದಲ್ಲಿಗಲ ಮಾಣಿನಾಗು ಸಂಜೀವ ಶೆಟ್ಟನ ಎರಡನೇ ನಂಬರ್ದಲ್ಲಿಗಲ ಬೋಳದ ಗೊತ್ತು ಸತೀಶ್ ಶೆಟ್ಟನ ಎರಡನೇ ನಂಬರ್ದಲ್ಲಿಗಲ ಹೊಸ್ಮಾರು ಸುರೇಶ್ರೀ ರತ್ನ ಸದಾಶಿವ ಶೆಟ್ಟನ ಇರ್ಲಿಗಲ ಬಿಲ್ಲಿಪಾಡಿ ಕೈಪ ಕೇಶವ ಮಾಂಕ ಭಂಡಾರಿಗಳ ನಕ್ರ ಮೋದರ ನಿವಾಸ ಇಶಾನಿ ನಾರಾಯಣ ಭಂಡಾರಿ ಇರ್ಲಿಗಲ ನಾರೆಗತ್ತು ಸಂತೋಷ್ ಕುಮಾರ್ ರೇಕಲ್ನ ಅಮರ್ದೀಪ್ ರೇಗಲ ಕಕ್ಕಬದ ಪೆರಂಗಾಲು ಬಾಬು ತನೆಪಗೌಡರಿಗಳ ಮಾನಿನಾಗು ಸಂಜು ಶೆಟ್ಟನ ಒಂಜೇ ನಂಬರ್ದಲ್ಲಿಗಳ ನೂಜಿಪ್ಪಾಡಿ ಡಾಕ್ಟರ್ ಪ್ರವೀಣ್ ಒಳ್ಳೆರಿಗಳ ಬೋಳದ ಗೊತ್ತು ಸತೀಶ್ ಶೆಟ್ಟನ ಒಂಜೇ ನಂಬರ್ದಲ್ಲಿಗಳ ಬೆಲ್ಲಾಲ ಕೊಂಟೆ ಗೊತ್ತು ಪ್ರಮೋದ್ ಸುರೇಶ್ ಶೆಟ್ಟಿಗಳ ಪಿತ್ರೋಳಿ ಕಲಾಬೇಲು ಸ್ನೇಹ ಚೇತನ್ ಸುವರ್ಣ ಎರಡನೇ ನಂಬರ್ದಲ್ಲಿಗಳ ಅಲ್ಲಿಪ್ಪಾದ ದೇವಸ್ಯಪ್ಪಡೂರು ವಿಜಯ ವಿ ಕೋಟ್ಯಾನ್ ರೇಗ್ಲ. ಬಲ್ಲದ ಎಲ್ಲಿ ಎಲ್ಲಿ ಕೂಟೋಡು ಪದ್ನೋರ್ಮ ಜಾತಿಯಲ್ಲೂ ಕೂಟೋಡು ಪಾಲ್ ಪಡೆದಿದ್ದಾರೆ, ಎಡ್ಮ ಜಾತಿಯಲ್ಲೂ ಕೂಟೋಡು ಇದ್ದಾರೆ. ಹಲೋ ಕ್ವಾರ್ಟರ್ ಫೈನಲ್ ಕಲೆ ನಿರ್ಣಯ ಮಲ್ಪರ ಬಾರಿ ಮಾರು ಗೊತ್ತು ಪಟೇಲ ಬಣ್ಣ ಜಗದೀಶ್ ಚೇಂದ್ರು ಕಡನಲ್ಲಿ ಬಿಟ್ಟು ವಿಶ್ವನಾಥ ನಿವಾಸ ಕಾಳು ಪಾಣಾರು ಬೊಮ್ಮರ ಬಿಟ್ಟು ಯೋಗ ಬಂದರೆ ಎರಡನೇ ನಂಬರ್ ಪರವಾಗಿ ಬೊಮ್ಮರ ಬಿಟ್ಟು ತಗಲೆ ಬೆಳುವೆ ಪೇರಡು ಪುತ್ತು ಗೊತ್ತು ಕೌಶಿಕ ದಿನಕರ್ ಶೆಟ್ರು ಮಾಲಕಲ್ಲಿ ಭರತ್ ಸರಸ್ ಶೆಟ್ರು ಸುರತ್ ಜನ ಯೋಗೇಶ್ ಪೂಜಾರು ಸಾಲಿಗ್ರಾಮ ಕಾರ್ಖಾನೆ ಪುಟ್ಟು ಹುಳ್ಳರ ನಟರಾಜ್ ಹೊಳ್ಳೆ ಕಲ್ಲೇರಿ ಪನ್ನಿ ಕುಡಿಯಲು ಗೊತ್ತಿದ್ದಂತ ನಾರಾಯಣ ಪೂಜಾರಿ ಇಲ್ಲದೆ ಪ್ರಭಾವ ಕಲ್ಲೇರಿ ಪನ್ನಿ ಕುಡಿಯಲು ಗೊತ್ತಿದ್ದಾಗಲೇ ಕಟೀಲ್ ಕೊಳೆತ್ತೂರು ಕಿನ್ನಚ್ಚಿಲ್ ಲತಾ ಪ್ರಸಾದ್ ಶೆಟ್ಟರ್ನೆಲ್ಲು ಧರ್ಮ ಕರೆಟ್. ಕಕ್ಕೆಪದ ಕಲ್ಲೆತ್ತಾರು ಭವನಿ ದೇಜಣ್ಣ ಶೆಟ್ಟನ ಒಂದನೇ ನಂಬರ್ದಲ್ಲೂ ಸತ್ಯ ಕರೆಟ್. ಮತ್ತು ಬಿರಿಕ್ ಮುಖ ದೈಪಿರದಕ್ಕೆಲ್ಲ ಮಾಣಿನಾಗು ಬಿ ಬೋಳದಗುತ್ತು ಬಿ ಹೊಸ್ಮಾರು ಸೂರ್ಯಶ್ರೀ ಬೆಲಿಪಾಡಿ ಕೈಪ ನಕ್ಕರೆ ಮಹೋದರ ನಿವಾಸ ನಾರ್ಯಗುತ್ತು ಕಕ್ಕೆಪದ ಪೆರಂಗಾಲ್ ಮಾಣಿನಾಗು ಎ ನೋಜಿಪಾಡಿ ಬೋಳದಗುತ್ತು ಬೆಳ್ಳಾರ ಕೊಂಟುಮಣಿ ಗೊತ್ತು ಪಿತ್ರೋಡು ಕಲಾಯ ಬಯಲು ಅಲ್ಲಿಪಾದ ದೇವಸ್ಥ ಪಡೂರು ಬರ್ಪಾರಾ. ನಾರ್ಬಗಲ್ಲಿ ಹಲೋ ಓ ಎಂತೆಲ್ಲ ಹಾ ನಮ್ಮ ತೊಂದರೆ ಅಜ್ಜಿ. ಹಾ ದಾನ ಕೆಂಡಾರ ಮತ್ತು ನಮ್ಮ ಎಣ್ಣಿನಾಥ ಕಡಿಮೆ ಕಂಬಳ ಸಾಗದಿದ್ದಿ ಮತ್ತೆ ಅಂದು ಸಮಯ ಪೂರ ಗಜ ಮಲ್ದಲು ಸಮಯಕ್ಕೆ ಸರಿಯಾದ ಕರೆಕ್ ಇರ್ಲಿ ಬರೋಡು. ಹಲೋ ಓ ಓ ರಡ್ಡು ಪಾದಕ್ಲ ನಾಯಕ ಪಕಡ್ತೀರ ಸಮಯ ಪ್ರಾರಂಭ ಅವರು ಸಮಯ ಪ್ರಾರಂಭ ಆವು. ಕಟೀಲು ಕೊಡುತ್ತಿರೋ ಕಿರಿಯತ್ತಿಲ್ಲತ್ತ ಪ್ರಸಾದ್ ಶೆಟ್ಟಿನಲ್ಲಿ ಧರ್ಮ ಕರೆಟಿಲ್ಲ ಸತ್ಯ ಕರೆಟಿ ಕಕ್ಕೆಬೆಟ್ಟವು ಕಲಿತಾರು ಭವಾನಿ ದೇಜನ ಶೆಟ್ಟಿನ ಊರಿನ ನಮ್ಮ ಬಿರುಲ. ಸಮಯ ಈಗ ಪ್ರಾರಂಭವಾಗಿದೆ. ಸಮಯ ಪ್ರಾರಂಭ ಆತಂದ್ರೆ 7 ನಿಮಿಷ. ಬಲೆ ರಡ್ಡು ಪಾದಕ್ಲ ಬಲೆ ರಡ್ಡು ಪಾದಕ್ಲ ಬಿಟ್ರೆ ಬಲೆ ಜಾಗ್ರತೆ ಮಂತಲ್ಲಿ ಕಟೀಲ್ ಕೊಡುತ್ತೂರು ದಕ್ಲಿ ಧರ್ಮ ಕರಟಿ ಸತ್ಯ ಕರಟಿ ಕಕ್ಕೆ ಪದವು ಕಲ್ಲಿತ್ತಾರ ದಕ್ಲಿ. ಬಲೆ. ರಡ್ಡ್ ಪಾದಕಲ ಉಂತ ರಡ್ಡ್ ಪಾದಕಲ ಉಂತ ಸಾಕಾರ ಒಂಜಿ ಸೆಗಡು ಉಂತ ಕೊರ್ಲಿ ರಡ್ಡ್ ಪಾದಕಲ ಬುಟ್ಟನೆ ಬೇಡು ಜಾಗ್ರತೆ ಉಂತಲ್ಲೇ ಬಲಿ ಪಿರ ಬಲಿ ಪಿರ ಬಲಿ ರಡ್ಡ್ ಪಾದಕಲ ಜಾಗ್ರತೆ ಮಲ್ಪೋಡು ಸಮಯವನ್ನು ಗಮನಿಸೋ ಅಂದು ಸಮಯ ಸಮಯನ ವ್ಯರ್ಥ ಮನ್ ಪರವಲ್ಲಿ ಏಪಲ ಬಲಿ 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 ಒಂಚೂರು ಗಟ್ಟಿ ಮಂತಲ್ಲತ್ತೆ ಕಟೀಲ್ ಕೊಡತ್ತೂರು ಕಿನ್ನಚ್ಚಿ ಲತಾ ಪ್ರಸಾದ್ ಶೆಟ್ಟನಲು ಧರ್ಮ ಕರೆಟ್ ಸತ್ಯ ಕರೆಟ್ ಕಕ್ಕೆ ಬದುಕಲಿತ್ತಾರು ಭವನಿ ದೇಶನ್ನ ಶೆಟ್ಟನ ಒಂಜಿ ನಂಬರ್ ದೆಲ್ಲು ಅಂದು ದೊಡ್ಡ ಬಾತಕಲ ಪಟ್ಟಣ ಜಾಗ್ರತೆ ಮತ್ತೊಂಡು ಬೆರಿತ ಸಾಲದಾಗ ಬರ್ತಾರ ಮತ್ತೆ ಬೆರಿತ ಸಾಲ ದಕ್ಕಲೆ ಮೊಗ್ಗದ ಪಿಲೆ ದಕ್ಕಲ ಮಾಣಿ ನಾಗು ದಕ್ಕಲ ಬರಡು ಅಂದು ಐತೆ ಬೆರಿಕೆ ಬೋಳಗುತ್ತು ಸತೀಶ್ ಶೆಟ್ಟರು ಅಡ್ಡ ನಂಬರ್ದಲ್ಲ ಹೊಸಮಾರು ಸೂರಶ್ರೀರತ್ನ ಸದಾಶಿವ ಶೆಟ್ಟರ ಬೆಳ್ಳಿಪಾಡಿ ಕೈಪ ಕೇಶವ ಮಾಂಕು ಭಂಡಾರಲ ನಕ್ರ ಮೋದ ನಿವಾಸಿ ಇಶಾನಿ ನಾರಾಯಣ ಭಂಡಾರಲ ನಾರ್ಯಗುತ್ತು ಸಂತೋಷ್ ಕುಮಾರ್ ರೈಕ್ಲು ರೈ ಅಮರ್ ದಿಪ್ಲ ಕಕ್ಕೆಪದ ಉಪೆರ್ನಲ್ ಬಾಬು ಕನಿಯಪ್ಪ ಗೌಡ ಮಾಣಿನಾಗು ಸಂಜು ಶೆಟ್ಟ ಒಂಜಿ ನಂಬರ್ದಿಲ್ಲ ನೂಜಿಪಾಡಿ ಡಾಕ್ಟರ್ ಪ್ರವೀಣ್ ಒಳ್ಳೆರ್ಲ ಬೋಳಗುತ್ತು ಸತೀಶ್ ಶೆಟ್ಟನ ಒಂದು ನಂಬರ್ದಿಲ್ಲ ಬೆಳ್ಳಾರ ಕಂಚಿನಿಗುತ್ತು ಪ್ರಮೋದ್ ಸುರೇಶ್ ಶೆಟ್ಟರು ಪಿತ್ರೋಡಿ ಕಳೆಬೈಲು ಬಿ ಅಲ್ಲಿಪದ ದೇವಸ ಪಡೂರು ಅಂದು ಹಾ ಒಂಜಿ ಸೆಕೆಂಡ್ ಗಟ್ಟಿ ಮಂತಲ್ನೆ ತೇರ್ಲಿನಿ ಅಣ್ಣ ಬೆಳುವಾಯಿ ದಾಖಲು ಪೆರೋಡಿ ಪುತ್ತಿಗೆ ಉತ್ತಗಲು ಬಲುವೆಲ್ಲಿ ವಿಭಾಗದ ಕರನೀರ್ ಮೇಲೆ ಬರಬೇಡು ಬಾಕಿ ದಾಖಲು ಬರ್ತಾರೆ ಬೆರಿಮಾರ್ ಹಾ ಪರಿಮಾರ ಗುತ್ತಿದಾಗಲು ಬರಡು ರಡ್ಡು ಬಾಲ್ದಾಗ ಮಾತ್ರ ಬಾಕಿ ಬಾಕಿ ದಾಖಲು ಬರ್ತೀರಿ ಮುಗ್ಗದ ಪೆದಕ್ಲುಳ್ಳೇರು ಮಾಣಿ ನಾಲ್ಕು ದಕ್ಲುಳ್ಳಾರ ಹಾ ಬಲಿ ಬಲಿ ಕಟೀಲು ಕೊಡತ್ತೂರು ಕಿಲ್ಲಚಿಲತ ಪ್ರಸಾದ್ ಶೆಟ್ಟರ್ ಧರ್ಮ ಕರೆಕ್ಟ್ ಕಕ್ಕೆ ಬದವ ಕಲೆಕ್ಟರ್ ಭವಾನಿ ದೇಜನ ಶೆಟ್ಟನ ಒಂಜಿನ ಮಧ್ಯದಲ್ಲಿ ಸತ್ಯ ಕರೆಕ್ಟ್. ಧರ್ಮ ಕರೆತ್ತ ಧರ್ಮ ಕರೆತ್ತ ಕಟೀಲು ಕೊಡತ್ತೂರು ಕಿಲ್ಲಚಿಲತ ಪ್ರಸಾದ್ ಶೆಟ್ಟನ ಧರ್ಮ ಕರೆಕ್ಟ್ ಪತ್ರ 12:18 12:58. ಮುಗ್ಗದೈಪಿಲ ಪ್ರಶಾಂತ್ ವೆಂಕಪ್ಪ ಪೂಜಾರಿನರು ಧರ್ಮಕರೆಟ್. ಮಾನಿನಾಗು ಸಂಜೀವ್ ಶೆಟ್ಟರ್ನ ಎರಡನೇ ನಂಬರ್ದಲ್ಲೂ ಸತ್ತಕರೆಟ್. ಅಂದನ. ಸತ್ಯ ಕರೆಕ್ಟ್ ಮಾನೀನಾಗು ಸಂಜೀವ ಶೆಟ್ಟನ ರಡ್ಡ ನಂಬದಿಲ್ಲ ಧರ್ಮ ಕರೆಕ್ಟ್ ಮುಗ್ಗದೈಪುಲ ಪ್ರಶಾಂತ ವೆಂಕಪ್ಪ ಪೂಜಾರನ ಒಂಜಿನ ನಂಬದಿಲ್ಲ ಆಯ್ತು ಬೆರೀತ ಸಾಲು ಬೆಳೆದು ಸತೀಶ್ ಶೆಟ್ಟನ ರಡ್ಡ ನಂಬದಿಲ್ಲ ಹೊಸ್ಮಾರ ಸೂರ್ಯ ಶ್ರೀ ರತ್ನ ಸದಾಶಿವ ಶೆಟ್ರೆ ಬೆಳ್ಳಿಪ್ಪಾಡಿ ಕೈಪದಕುಲ್ಲ ನಕ್ರೆ ಮಹೋದರ ನಿವಾಸದಗುಲ್ಲ ತಯಾರಿಪ್ಪಡು. ನೇರ ಪಗರ್ಲಿ. ಪಗರೀರ. ಪಗರ್ಜೀರಿ. ಸುರೂತ ಸಾಲೊಂಜಿ ಅಂದಾಜಿ ಸಾಧಾರಣ ಸಮಯಕ್ಕೂ ಸರಿಯಾದ ಬುಡ್ಲೆಕ್ಕ ಉಂಡು. ಅತ್ತೆ. ಅಂದ ದಯಪಂಡ ದಾಲ ಎಡ್ಡೆ ಮಲ್ತಾರೆ ಎಡ್ಡೆಂದೆ ಪನೊಡುತ್ತನಮ್ಮ ದಾಲ ಸಹಕಾರ ಕರೆಡ್ಡ ಅವೇನೆಲ್ಲ ಪನೋಡು. ನಂದು ಅವು ಎಡ್ಡೆಂದೆ ಪನೊಡುತ್ತ. ಅಂದಂದು ಸುರೂತ ಸಾಲದಾಗಲು ಒಂಜಿ ಬುಡ್ಲೆಕ್ಕ ಆತಂಡು. ಅಂಚ ಮೊಕುಲು ಅಂಚನೆ ಆ ಸಮಯಕ್ಕೆ ಸರಿಯಾದ ಬುಡೋಡು. ಒರಿದಿನ ಆಜಿ ಸಾಲುಂಡು. ನಂದು. ಆಜಿ ಏಳು ಸಾಲದಕ್ಕಲ್ಲ ಅಂಚನೆ ಬುಂಡ. ಒಂಜಿ ಪೊರ್ಲುದ ಸಹಕಾರ ಕೊರ್ಲೆ ಕಾಪುಂಡು. ಕಂಬಳ ಸಮಿತಿಗಳು ಬೊಲ್ಪು ಕೊಜ್ಜಿ ಅಂದಾಜು ಪಂತೇರು ಈ ಪೊರ್ತುಲದು ಮುಗಿತುಂಡ ಎಡ್ಡೆ. ಅಂದು. ಆ ಪೊರ್ತುಗು ಮುಗಿಪೋಡ್ದಂಡ ಈರ್ಲೆನ ಹಿರಿಯರು ಯಾವ್ದು. ಸಹಕಾರ ಮುಖ್ಯ ಆಕಲ್ನ. ಎರ್ಲೆನ ಯಜಮಾನರುಗಳು ಮಾದಾಬುಡ್ಪುರಗಳು ಓಟಗಾರನಗಳು. ಎದಾಗ ಸಮಯ ಚಾಲ್ ಮಲ್ಪೋಡು ಅದಗ ಕೈ ರತ್ನಾಕರು ಚಾಲ್ ಮಲ್ಪೇರು. ಅಂದು. ನಾವೇರು ಕುರಿ ಕುಡ್ಲಿಕ್ಕೆ ಅವ್ರು ಸ್ಟಾರ್ಟ್ ಮಲ್ಪೇರು ಅತಿ. ಪನ್ಪ. ಅಂಚಿ ಅಂಚ ಅದು ಸರ್ವಸಾಮಾನ್ಯವಾದ ಮಾತೆರೆಗಳ ಒಂಜಿ ಲೆಕ್ಕದ ಸಮಯ. ಅಂದು. ಆ ಸಮಯವನ್ನು ಪಾಲನೆ ಮಲ್ತದ್ದು ಬಿಡ್ತು ಲೆಕ್ಕ ವ್ಯವಸ್ಥೆ ಮಲ್ತಂದ. ಈ ವರ್ಷದೊಂದು ರಡ್ನೇ ಕೂಟ. ಮತ್ತೆ. ಕರಿನ ಕೂಟಡು ಅಂತ ಪರಿಣಾಮಕಾರಿಯಾದ ಸಮಯ ಪಾಲನೆ ಮಲ್ತನಕ ಉಳ್ಳೇರು ಹೆಚ್ಚಿನ ಯಜಮಾನರುಗಳು ಮಲ್ತೀರು. ಮತ್ತೆ. 125 ಜೊತೆ ಇರಲು ಕರಿನ ಕೂಟುಡಿತ್ತ. 143 ಜೊತೆ ಇರಲಿಲ್ಲ. ಸಂಖ್ಯೆ ಮುಖ್ಯ ಅತ್ತು. ಅಂದು. ಬತ್ತನ ಎರ್ಲೇನಟ್ಟು ನಮ್ಮ ಸಂಬಳ ಇಂಚ ಮಲ್ಪ ಅನ್ಪುಣನೆ ಮುಖ್ಯ ಅತೆ. ಅಂದ ಅಂದ ಅಂದ. ಇನಿ ಕೈಯುದ ರತ್ನಾಕರನ ಹೊಸ ಹೊಸ ತಂತ್ರಜ್ಞಾನದ ಮತ್ತೆ ಪ್ರಾರಂಭ ಆದು. ಅಂದು. ತೀರ್ಪುಗಾರಿಕೆ ಅನುಕೂಲ ಆತನು. ರಡ್ಡು ಪಾದಕಲ ನಾಯರ್ ಪಗರ್ದೇರಿ. ಪಗಾರೀರಿ. ಪಗಾರೀರಿ ಅವು. ಅಂಚ ಹೊಸ ಹೊಸ ವ್ಯವಸ್ಥೆಯಲ್ಲಿ ಮತ್ತೆ ಕಂಬಳಗಾತ. ಆ ಹೊಸ ವ್ಯವಸ್ಥೆ ಬಿಟ್ಟು ನಮ್ಮ ಮಾತೆಲ್ಲ ತೂಪುನಗುಲು ಕಂಬಳ ಕಂಬಳ ಮಲ್ಪವನಗುಲು ಎರ್ಲೆ ಯಜಮಾನಗುಲು ಸ್ಪಂದನೆ ಕೊರ್ನುಂದಂಡ. ಕಂಬಳ ನನಾತು ಪೊರ್ಲಾಪು. ಅಂದ. ಇನಿ ಕಂಬಳ ತೂವರೆ ಕಂಬಳಗೆ ಬರೋದ್ರಲ್ಲ ಇಜ್ಜಿ. ಇಜ್ಜಿ ಇಜ್ಜಿ. ಬರ್ರೆ ಬಲ್ಲಿಂದ ಪನ್ಪತ್ತು. ಅಂದು. ಬರ್ಪುನಗುಲು ಬರ್ಪೇರೆ. ಖಂಡಿತ. ಅಂಡ ಬರ್ರೆ ಆವನ್ನಗುಲು ಇಲ್ಲ ತೂದು ಕಂಬಳ ತೂಪುರಂಚಿನ ವ್ಯವಸ್ಥೆನು ನಮ್ಮ ಕುಡ್ಲ ಟಿವಿ ಚಾನೆಲ್ ದಾಗ ಮಲ್ತಿದ್ದೇವೆ. ಬೊಲ್ಪೂಟ ತೂಪುನಕುಲು ಉಳ್ಳೇರು. ಅಂದ ಅಂದ. ಯಾಕಂದ್ರೆ ಎರೆಗೆ ಬರ್ರೆ ಆಪು ಅಕ್ಲೆಗ ವ್ಯವಸ್ಥೆ. ಕಿನ್ನೆ ಕಿನ್ನೆ ನಿದ್ರೆ ಆಪುಂಡು ಅಲ್ಲು. ಅಂದಂದು. ಇಲ್ಲಲು. ಅಗಲು ವಾಹಿನಿ ತೊಜಪ್ಪ ಇಲ್ಲಾಡೆ ಕುಲ್ಲೋಡು ನೀವು ಪನ್ಪನತ್ತು. ಅತ್ತತ್ತು. ಕಂಬಳಗಳ ಜನ ಬೋಡು ಇದು ಮಾತ ವೀಕ್ಷಣೆಗೆ ವ್ಯವಸ್ಥೆ ಮಲ್ಪುಂಡು. ಪ್ರೇಕ್ಷಕರಿಗೆ ಜನ ಕಂಬಳಜ್ಜಿ. ಪ್ರೇಕ್ಷಕರು ಬೋಡು. ಬೊಕ ಆಗ್ಲೇ ಖುಷಿ ಏನಾಗ ಕೆಲ ಚಪ್ಪಾಳೆ ಪಾಡು ವಿಜಿಲ್ ಪಾಡ್ನಗಲ ಉಳ್ಳೇರು. ಉಳ್ಳೇರು. ಉಂದುಲೊಂಜಿ ಕಂಬಳದ ಪೊರ್ಲು. ಅತ್ತ. ಅಂದಂದು. ಪಿರಬಲಿ ಅಡೆ ಉಂತ ಬರ ಪಿರಬಲಿ. ಇನ್ನಷ್ಟು ನಮ್ಮ ಕಂಬಳಕ್ಕೆ ಸದಾ ನೀವು ಬರ್ತೇನೆ ಎಂಬ ವಿನಂತಿಯನ್ನು ಮಾಡುತ್ತಾ ನಿಮಗೆಲ್ಲರಿಗೂ ಧನ್ಯವಾದವನ್ನು ಅರ್ಪಿಸ್ತಾ ಇದ್ದೇವೆ. ಏರಿಗೆ ಓ ಏರಿಗೆ ಮತ್ತೆ ಬರೋದಿಪ್ಪೆ ನಮ್ಮನ್ನ ವಿಶೇಷ ಅತಿಥಿನಾಗಲು ಮತ್ತೆ ಬರ್ತದೆ. ಶುಭ ಹಾರೈಕೆ ಮಲ್ಪುರತ್ತನು ನಿಗುಲಿದ ಸಮಯ ಸಮಯ ಬೆಲೆ 5 ನಿಮಿಷ ಉಂಟು. ಒಂದೊಂದು ಈ ಸಮಯದ ಕತೆ ಮತ್ತೆ ಹಂಚೋದುಂಡು. ಈ ನೇರ ಪ್ರಸಾರದ ಅವುಲ್ಲ ಗೊತ್ತಾಪುಂಡು ಅತೆ ಒಂದೊಂದು ಓಲೋಲ್ ಮತ್ತೆ ಅಲ್ಪ ಅಲ್ಪ ಇತ್ತಿನ ಕಂಬಳ ತುಪ್ಪೆರ ಪೊರ್ತುಗು ಸರಿಯಾದ ಏರ್ ಮತ್ತ ಏರ್ಲೇನು ಬುಡಿಯರೆಂದು ಮೂಲ ಕುಲ್ತನಾಗಲೇ ಮಾತ್ರ ಅತ್ತು. ಈ ನೇರ ಪ್ರಸಾರ ತುಪ್ಪನಾಗಲೆಲ್ಲ ಗೊತ್ತಾಪುಂಡು. ಎಂಕಲ್ನ ಊರ್ದ ಎರ್ಲು ಕರೆಕ್ಟ್ ಇಲ್ಲ ಬಾರಿ ಪೊರ್ತುಗು ಸರಿಯಾದ ಬಿಡ್ತೇರು ಅಂಚ ಮಾತ ಆಗ್ಲಿಗೆ ಪುಗಾರ್ತ ತಿಕ್ಕೊಂಡು ಪನ್ಪುಜರ ಪನ್ಪೇರು ಪನ್ಪೇರು ನಮ್ಮನ್ನು ಮಾತಿರ್ಲ ಪ್ರಶ್ನೆ ಮಲ್ಪುನು ದಾದ ಪಂಡ ಗಂತುರೊಂದು ವ್ಯವಸ್ಥೆ ಮಲ್ಪುಲಿ ಗಂತುರೊಂದು ವ್ಯವಸ್ಥೆ ಮಲ್ಪುಲಿ ಎಂದು ಕಂಬಳದ ಅಭಿಮಾನಿಲು ಪನ್ಪುನು ವ್ಯವಸ್ಥೆ ಪಂಡ ದಾದ ಕಂಬಳ ಬೇಗ ಮುಗ್ಗೋಡು. ಕಂಬಳ ಬೇಗ ಮುಗ್ಗಿಡ್ಲ ಅಂದು ಪೂರಕವಾದ ವ್ಯವಸ್ಥೆ ಆವಡು. ಗಂತರು ತಡ ಆರಬಹುದು ಇಂಕ್ಲೆ ಇಂಚ ಕಂಬಳ ತೂಡ ಬುಡ್ಚಂದ ಆಪುಂಡು ಪನ್ಪುನಕುಲು ಉಂಡು. ಐಕೊಂಜಿ ವ್ಯವಸ್ಥೆ ಆವಡು. ನಮ್ಮ ಕುಡ್ಲಾಡು ಸಂತೋಷ್ ಅಣ್ಣ ಸುರತ್ ಕಲರ್ ಇತ್ತೆ 2 ಗಂಟೆ ರಾತ್ರಿಗೆ ನಮ್ಮನ್ನ ಬಿಟ್ಟು ಗುಲ್ಲಿರಿ ಮೊಕು ಬತ್ತ ದುಂಬುದ ಕಾಲಡು ಬತ್ತ ಕಂಬಳ ತೂರ ಬೋದ ರಜ್ಜೆ ಗೊತ್ತಿಜ್ಜಿ ದೂರ ಗೊತ್ತರ ಅನ್ನ ಇತ್ತೆ ನೇರವಾದ ಇಟ್ಟು ಇನ್ವಾಲ್ವ್ಮೆಂಟ್ ಆದ ಕಂಬಳ ಪ್ರಾರಂಭ ಹಿಡ್ದು ಕಂಬಳ ಮುಗಿತಲ್ಲ ಮಟ್ಟ ಕಲ್ಲಡ್ಕ ಪ್ರಶಾಂತ್ ಸಂತೋಷ್ ಸುರತ್ಕಲ್ ಪ್ರಜ್ವಲ್ ಕುರಿಯಾಲ ಇನ್ನಿದ್ದೀರ ಅಂದು ಉಲ್ಲರೇ ಸಂತೋಷ್ ಅಣ್ಣ ಪ್ರಜ್ವಲ್ ಇದ್ದೀರಾ ಅಂಚ ಮಗುಲೆಗಳ ಒಂಜಿ ಗಡ್ಡೆ ಕಂಬಳದ ಮರಲು ಬುಕ್ಕೊಂಜಿ ಗಡ್ಡೆ ಒಂದು ಕರ್ತವ್ಯ. ಬಲಿ ಮುಗ್ಗದೈಪುಲ ಪ್ರಶಾಂತ ವೆಂಕಪ್ಪ ಪೂಜಾರ್ನ ಒಂಜಿನ ನಂಬರ್ದಲ್ಲೂ ಧರ್ಮ ಕರೆಕ್ಟುಲ್ಲ ಮಾಣಿನಾಗು ಸಂಜೀವ ಶೆಟ್ಟನ 2 ನಂಬರ್ದಲ್ಲೂ ಸತ್ಯ ಕರೆಕ್ಟುಲ್ಲ. 2 ನಿಮಿಷ ಉಂಟು. ಅಂದು ಮುಗ್ಗದೈಪುಲ ಪ್ರಶಾಂತ್ ವೆಂಕಪ್ಪ ಪೂಜಾರಿ ನೆರಳು ಧರ್ಮ ಕರೆಕ್ಟ್. ಮಾಣಿನಾಗು ಸಂಜು ಶೆಟ್ಟನ್ 2 ನಂಬರ್ ದೇಲು ಸತ್ಯ ಕರೆಕ್ಟ್. ಮುಗ್ಗದೈಪುಲ ಪ್ರಶಾಂತ ವೆಂಕಪ್ಪ ಪೂಜಾರ 1 ನಂಬರ್ದಲ್ಲೂ ಧರ್ಮ ಕರೆಕ್ಟ್ ಮಾಣಿನಾಗು ಸಂಜೀವ ಶೆಟ್ಟನ 2 ನಂಬರ್ದಲ್ಲೂ ಸತ್ಯ ಕರೆಕ್ಟ್. ಸತ್ಯ ಕರೆಕ್ಟ ಸತ್ಯ ಕರೆಕ್ಟ ಮಾಣಿನಾಗು ಸಂಜೀವ ಶೆಟ್ಟನ 2 ನಂಬರ್ದ 11:91 12:52. ಆಮೇಲೆ ಬೋಳದ ಗೊತ್ತು ಸತೀಶ್ ಶೆಟ್ಟನ 2 ನಂಬರ್ದಲ್ಲೂ ಧರ್ಮ ಕರೆಕ್ಟ್. ಉಸ್ಮಾರ್ ಸೂರ್ಯಶ್ರೀ ರತ್ನ ಸದಾಶಿವ ಶೆಟ್ಟನಲ್ಲೂ ಸತ್ಯ ಕರೆಕ್ಟ್. Tirupattu B ಧರ್ಮಕರೆಟ್ ಉಸ್ಮಾರ್ ಸೂರ್ಯಶ್ರೀ ಸತ್ಯಕರೆಟ್. ಹಾಂ, ನಾವು ಪಗಾರಿಯರ. ಕರ್ನಾಟಕ ಪನ್ಪೆ. ಆತ ಓಲ ಮತ ಪೊಡ್ತು. ಹಲೋ. ಓ ಓ. ನಾಗರ ಪಗಡಿದೆ ರೆಡ್ ಬಂದಕ್ಲ. ಹಾ. ಬಲಿ ಬಲಿ. ಬೋಳಗುತ್ತು ಸತೀಶ್ ಶೆಟ್ಟಿ ಎರಡನೇ ನಂಬರ್ ಧರ್ಮಕರೆಟ್ಟುಳ್ಳು. ಹೊಸಮಾರು ಸೂರ್ಯಶ್ರೀ ರತ್ನ ಸದಸ್ಯ ಶೆಟ್ಟಿನಿರ್ಲು ಸತ್ಯ ಕರೆಟುಲ್ಲ ಮತ್ತೆ ಬೆರಿಕೆ ಬೆಳ್ಳಿಪಾಡಿ ಕೈಪದಕ್ಕಲ್ಲ ನಕ್ರೆ ಮಾಧುರನೇ ಸದಕಲ್ಲ ಅಂದು ಸಮಯ ಪ್ರಾರಂಭ ಆತಂದು ಆತನ ಆತ ಆತಂದು ರಡ್ಡು ಸಾಲದಾಗಲೂ ಸಮಯಕ್ಕೆ ಸರಿಯಾದ ಬಿಡ್ತೇವೆ. ಅಕಲು ಈ ಸಾಲದಾಗಲೇ ಒಂಜಿ ಪ್ರೇರಣೆ ಅಕಲು ಬಿಡ್ತಾರೆ ಅತ್ತ ನಮ್ಮೆಲ್ಲ ಬಿಡೋಡಿಂಪುರ ಒಂಜಿ ಮನಸ್ಸಿಗೆ ಬತ್ತುಂಡ ಬಾರಿ ತಡ ಮಲ್ಪಂದೆ ಬುಡ್ಪುರ ಒಂಜಿ ವ್ಯವಸ್ಥೆ ಆವು. ರಡ್ಡೆ ಮುಕ್ಕಾಲು ಮೂಜಿ ಗಂಟೆದ ಪೊರ್ತು ಈ ಪೊರ್ತುಗುಲ ಈತ ಮಲ್ಲ ಸಭೆ ಈ ಒಂಜಿ ಕಂಬಳದ ತೂಡು ಈ ಸಾಲನ ತೂಡು ಉಪ್ಪೇರು ಪಣ್ಣಗ ಅಕ್ಲೆಗ್ ಒಂಜಿ ಮಲ್ಲ ಕಂಬಳದ ಮಿತ್ತ ಅಭಿಮಾನ ಉಂಟು. ಅಂಚ ನಮ್ಮ ಸಮಯನು ವ್ಯರ್ಥ ಮಲ್ಪಂದೆ ಎಂತ ಬೇಗ ಬೇಗ ಬುಂಡ ಕಂಬಳಗುಲೊಂಜಿ ಪೊರ್ಲು ಬರ್ಪುಂಡು ಸಾಕಾರ ಕೊರ್ಲೆ ಕಾಪುಂಡು. ಹಲೋ ಓ ದಾರ ಮತ್ತಾನ ಬುಡ್ರಣ ಬರ್ರ ಹಾ ಸಂದರ್ಭ ಆತ ಹ್ಮ್ ಮಾವಿರುಲ್ಲರ ಅವಳು ಇಜ್ಜರತಿ ಓಡಬೋರ ಏರೇ ಗೊತ್ತು ವಿದ್ಯಾಧಾರಲ್ಲೇ ತಂದು ಬರ್ತಾರೆ ತೆಗರು. ಓ ವಿದ್ಯಾಧರ ನಡುಗೆ ಬರ್ತಾರೆ ಹಾ ಕೊಂಚ ಹೋಗ್ತೀರಿಂದ ಅರೇ ಗೊತ್ತಾಗ್ತದೆ ನಂಗೆ ಗೊತ್ತುಂಡ ಆರ್ನ ಒಟ್ಟು ಮೇರ್ ಬರ್ತಾರಾ ಅಂದು ಓಹೋ ಇರೇಗದಾಲ ಬೋಡ ಓ ಇರೇಗದಾಲ ಬೋಡ ಆತರಕ್ಕೆ ಇಂಕ್ಲೆಗ್ ದಾಲ ಬೊರ್ಚಿ ಅತ್ತ ಮೂಲ ಮಲ ನೇಲ ನೇಲ ಗೋಳಿ ಬಜೆ ಬೇಜನ್ ಬತ್ತಂಡ ಹಾ ಪಾಂಡ ನಿಕ್ಲೆಗ್ ಬತ್ತಂಡ ಇಂಚಿಲ ಕಡಪುರ್ ನೆಡ್ಡತ್ತಿ ಬೆಚ್ಚಲ ಉಂಡವು ಬೆಚ್ಚ ಬಂಡ ಎನ್ನಡ ಕಾಯ್ದನತ್ತಿ ಅತ್ತ ಮಾತ ಕೊಟ್ಟು ಬೆಚ್ಚ ಇಪ್ಪುಣಂಚ ಮಾತ ಕೊಟ್ಟು ಬೆಚ್ಚ ಇಪ್ಪುಜಿ. ಗೋಳಿ ಬಜೆ ಎನ್ನಡ ಕೈಪುಣ ಮಾತಾಡಲು ಗೊತ್ತುಂಡು ಅಂಡ ಬೆಚ್ಚ ದಿನೇಶ್ ಇರಲ ಕೊರ್ಪುರಂದಾಗಿದ್ದಪ್ಪ ನೆಲ ತೊಟ್ಟ ಕೈತಲ್ಲಿ ದುಡ್ಕೊಂಡು ಉಂಟು ಇಲ್ಲಡ ಕೊಂಡು ಹೋಗಿ ಇಲ್ಲಡ ಬತ್ತಂಡ್ ಹೋಗಿ ಅತ್ತ ಮುಟ್ಟತ್ತ ಇತ್ತ ಆಯ ಮತ್ತೆ ಸುಧಾರ್ಕೆ ಮಲ್ಪುಡ್ತ್ಯ ಆ ತಾರೀಕು ಕಡಬು ಉಡ್ತ್ಯ ಕಡಪುರೋಡು ಬಕ್ಕ ಹಲೋ ಓ ನಾಯರ್ದ ಮಲ್ಲ ಸಾಲದ ಬೆರಕೆ ನಾಯರ್ದ ಎಲ್ಲಿ ವಿಭಾಗದ ಮೂಜಿ ಸಾಲ್ ಅಂದು ಅಕಲ್ತಾರದು ಇಪ್ಪಡು ಇಪ್ಪಡು ಯಾಕಡೆ ಬಂತದೆ ಹಳೆಂಗಡಿ ಕೊಪ್ಪಳ ನಂದ ಗೋಕುಲ ಕೃತಿ ಕೃಷ್ಣಪ್ಪ ಚರಣ ಎರಡು ನಂಬರ್ ದಿಲ್ಲೆಗಳ ಕಕ್ಕೆಬದ ಅಂತರ ಕಾಸಿಂ ಬ್ಯಾರನ ಒಂದನೇ ನಂಬರ್ ದಿಲ್ಲೆಗಳ ಹಾ ನಿಟಪರಪಾಡಿ ಸುರೇಶ್ ಕೋಟೆ ಅಂಡ್ರೆಗಳ ನಲ್ಲೂರು ಬಜಗೋಳಿ ಶಿವಪ್ರಸಾದ್ ನಿಲಯ ದಿನೇಶ್ ಭಂಡಾರನ ಒಂದನೇ ನಂಬರ್ ದಿಲ್ಲೆಗಳ ಆಂತಾಡಿ ವೈಶಕ್ ವೈಭವ್ ಮಂಡಾಳ್ರೆಗಳ ಕಾಡಬೆಟ್ಟು ಅಂತರ ಸೃಜನ್ ಸಂತೋಷ್ ಶೆಟ್ಟನೆಲೆಗಳ ನಾಯರ್ದ ಮಲ್ಲ ವಿಭಾಗದ ನಾಲ್ ಸಾಲದ ಬೆರಿಕೆ ನಾಯರ್ದ ವಿಭಾಗದ ಮೂರು ಸಾಲ್ ಎತ್ತ ಬೆರಿಕ್ ಬಲ್ಲುದ ಮಲ್ಲ ವಿಭಾಗದ ಸಾಲತ ನಂದು ಹ್ಮ್ ಉಂಟಲ್ಲ ಬೆಳ್ಳಿಪಡಿ ಕೈಪದಕ್ಕಲ್ಲ ನಕ್ರೆ ಮಾದರದಕ್ಕಲ್ಲ ಬರ್ತಾರ ಬೋಳದ ಗೊತ್ತು ದಾಖಲೆ ಧರ್ಮ ಕರೆಕ್ಟ್ ಅಂದು ಒಸ್ಮಾರ್ ಸೂರ್ಯ ದಾಖಲೆ ಸತ್ಯ ಕರೆಕ್ಟ್ ಸಮಯ ಮುಗಿಯೋದು ಬರ್ತುಂಡು ಸಮಯ ಒಂಜಿ ನಿಮಿಷ ಉಂಡು ಅಂದು ಮಾತೆರೆಗಳ ತೋಜುಂಡವು ಅಂದು ಹ್ಮ್ ಮತ್ತೆ ಬೆರಕೆ ಬೆಳ್ಳಿಪಾಡಿ ಕೈಪ ದಕ್ಕಲ ನಕ್ರೆ ಮಾದರ ನಿಮಿಷ ದಕ್ಕಲ ಅದು ಬೆರಕೆ ನಾರೇ ಗೊತ್ತು ದಕ್ಕಲ ಕಕ್ಕ ಬದಲು ಪರಿಣಾಮ ದಕ್ಕಲ. ಧರ್ಮ ಕರೆಟ್ ಬೋಳಗುತ್ತು ಸತೀಶ್ ಶೆಟ್ಟರ್ ರಡ್ಡ ನಂಬರ್ ದಿರ್ಲು ಸತ್ಯ ಕರೆಟ್ ಹೊಸ್ಮಾರು ಸೂರ್ಯಶ್ರೀ ರತ್ನ ಸದಾಶಿವ ಶೆಟ್ಟರ್ನೆರ್ಲು. ಆಯ್ತಾ ಬಿರಿತ ಸಾಲ ಬಿಳಿಪಾಡಿ ಕೈಪ ಕೇಶವ ಮಾಂಕು ಭಂಡಾರ್ರೆಗಳ ನಕ್ರೆ ಮಹೋದರ ನಿವಾಸ ಈಶಾನ್ಯ ನಾರಾಯಣ ಭಂಡಾರ್ನೆರ್ಲಿಗೆ. ಸಮಯ ಮುಗಿದ ಒಂದು ಬತ್ತಂದು. ಬಲಿ ಬಲಿ ರೆಡ್ ಬಲ್ ತಕ್ಕಲು ಬಲಿ. ಬಲೆ ಬಲೆ. ಸಮಯ ಮುಗ್ಗಿದನ ಗೊತ್ತಾಣತ ನಮಕ್ ಮಾತೆರೆಗಳ ಮುಗಿದನ ಅಂದೆ 10 ವರ್ಮ ಎಡ್ಮ ಬಿಡ್ತತ ಬಿಡ. ಓ ದಾದ ಸರಿ ಮಾತದ ಬತ್ತೊಂದು ಬರತ್ತ ಅಂಚಿನಿ. ಅಂದ್ರೆ ಅಡ್ಡ ಬಾಲ್ದಾಗಲ ಸಹಕಾರ ಕೊರಡು ಚೂರು ಪರ್ತಾಣಂದು ಬೋಳದ ಗುತ್ತಗಳು ಧರ್ಮ ಕರೆಟು ಸತ್ಯ ಕರೆಟು ಹೊಸ್ಮಾರ್ ಸೂರ್ಯ ಶ್ರೀ ತಗಲ. ಹಲೋ ಓ ದಾಲ ಸುದ್ದಿಜ್ಜಿ ಸಂದರ್ಭಡ ಅಂದ ಹ್ಮ್ ಬಲೆ. ಅಡೆ ನಾಳೆ ನಾಳೆ ನಡಪ್ಪರ ಬಲ್ಲಿ. ಎಂಚಿನ ಸರಿಮಂತಲ್ನಕ್ಕೆ ಏತು ಬರ್ತಾಂಡೆ ಸಮಯ ಮುಗಿಜ ಸಮಯ ಮುಗಿದೋಣ ನಡ್ಡು ಬಂದಾಗಲೇ ಜಾಗ್ರತೆ ಮಾಡ್ಬೋದು. ಮಾತೆರೆಗಲ ಒಂಜಿ ಲೆಕ್ಕದ ನ್ಯಾಯ. ಕರೆಕ್ ಕರೆಕ್ ಬತ್ತಿ ಬೊಕ್ಕ ಈತ ಬರ್ತೊಂದುಂಡು. ಬೋಗುತ್ತು ಸತೀಶ್ ಶೆಟ್ಟರ್ ಅಡ್ಡ ನಂಬರ್ ಧರ್ಮ ಕರೆಕ್ಟ್. ಹೊಸ್ಮಾರ ಸೂರ್ಯಶ್ರೀ ಹತ್ತ ಸದಾಶಿವ ಶೆಟ್ಟರ್ ಸತ್ಯ ಕರೆಕ್ಟ್. ಧರ್ಮ ಕರೆತ್ತ ಧರ್ಮ ಕರೆತ್ತ ಬೋಗುತ್ತು ಸತೀಶ್ ಶೆಟ್ಟರ್ ಅಡ್ಡ ನಂಬರ್ 11:60 11:81. ಬೆಳ್ಳಿಪಾಡಿ ಕೈಪ ಕೇಶವ ಅಂಕು ಭಂಡಾರ ನೇರ್ಲು ಧರ್ಮ ಕಿರೆಟ್ಟುಲ್ಲ. ಸತ್ಯ ನಕ್ರ ಮಹೋದರ ನಿವಾಸ ಇಶಾನಿ ನಾಡ್ ಭಂಡಾರ ನೇರ್ಲುಲ್ಲ. ಕನ್ನಡ ದಿಲೀಪ್ ಈ ಕರೆಕ್ಟ್ ಮಾಡೋಣ. ಬೆಳ್ಳಿಪ್ಪಾಡಿ ಕೈಪ ಕೇಶವ ಮಾಂಕು ಭಂಡಾರ ಧರ್ಮ ಕರೆಟ್ಟುಲ್ಲ. ಸತ್ಯ ಕರೆಕ್ಟ್ ನಕ್ರೆ ಮಹೋದರ ನಿವಾಸ ಇಶಾನಿ ನಾರಾಯಣ ಭಂಡಾರ ನೇರ್ಲುಲ್ಲ. ಆಯ್ತ ಬಿರಿತ ಸಾಲು ನಾರ್ಯ ಗೊತ್ತು ಸಂತೋಷ್ ಕುಮಾರ್ ರೈ ಅಮರ್ದೀಪ್ ತಗ್ಲಿಗಲ ಕಕ್ಕೆಬದ ಪೆರುಮಲ್ ಬಾಬು ತನಿಯಪ್ಪ ಗೌಡರಿಗೆ ಪಾಣಿನಾಗು ಸಂಜೀವ ಶೆಟ್ಟನ ಒಂಜಿನ ನಂಬರ್ದಲ್ಲಿಗಲ ನೂಜಿಪ್ಪಾಡಿ ಡಾಕ್ಟರ್ ಪ್ರವೀಣ್ ಹೊಳ್ಳೆರೆಗಲ. ರಡ್ಡು ಪಲ್ದಗಳ ನಾವಿರ್ ಪಗರೀರ್. ಅನ್ನಕ್ಕೆ ಬೋಸಲ್ದಾಗಲ್ಲ ನಾರೇ ಗೊತ್ತದಾಗಲ್ಲ ಕಕ್ಕೆ ಪರಂಗಾಲ್ದಾಗಲ್ಲ ಯಾರು ಪಿರಮಲ್ ಪ್ಲೇನ ಪಿರಮಲ್ ತರಡು ಪಲ್ದಾಗಲ್ಲ ಪುಡಿನ ಪ್ಲೇನ. ಧರ್ಮ ಕರೆಕ್ಟ್ ಬೆಳ್ಳಿಪಡಿ ಕೈಪ ಕೇಶವ ಮಂಕು ಭಂಡಾರ ನಾವರದ ಮಲ್ಲ ಏರ್ಲುಲ್ಲ. ಸತ್ಯ ಕರೆಕ್ಟ್ ನಕ್ರೆ ಮಹೋದರ ನಿವಾಸ ಇಶಾನಿ ನಾಡು ಭಂಡಾರ ನಾವರದ ಮಲ್ಲ ಏರ್ಲುಲ್ಲ. ಬಲೆ ನನಗೆ ಬಲೆನ ಮಗಳು ಬಲಿ. ಬೆಳ್ಳಿಪ್ಪಾಡಿ ಕೈಪ ಕೇಶವ ಮಾಂಕು ಭಂಡಾರ ಧರ್ಮ ಕರೆಕ್ಟ್ ಸತ್ಯ ಕರೆಕ್ಟ್ ನಕ್ರೆ ಮಹೋದರ ನಿವಾಸ ಇಶಾನಿ ನಾರಾಯಣ ಭಂಡಾರ ನೆರ್ಲು. ಪಿರಮಲ್ ಪ್ಲೇ ಪಿರಮಲ್ ಪ್ಲೇ ಪಿರಮಲ್ ತರಡು ಬಲ್ದಗಳ ಒಟ್ಟು ಬಲೆನ. ಪನ್ನೆರಡು ಬೇಸಾಲ ನಾಡೆ ಗೊತ್ತುದಗಳ ಕಕ್ಕಪದ ಪರಂಗಾಲದಗಳನ್ನ ಬರೋದು ಕರೆಕ್ಟ್ ಬೆಳೆಯನ್ನ. ಲೊಟ್ಟು ಲೊಟ್ಟುನಿ ಪಿರಮಲ್ಪಿ ಪಿರಮಲ್ಪಿ ಪಿರಮಲ್ತಿ ರಡ್ಡ್ ಬಾಲ್ದ ಒಟ್ಟು ಬಲೆನ. ಬಲೆ ಬಲೆ ಲೆತ್ತು ಲೆತ್ತು ನೀ ಅಣ್ಣ ರಡ್ಡ್ ಬಾಲ್ದಾಗಲ ಲೆತ್ತು ಲೆತ್ತು ನೀ ದಾಯಿಗ ಉಂತ ದೀಪ ಬುಡಿನಿ ರಡ್ಡ್ ಬಾಲ್ದಾಗಲ. ಉಡಿ ಬೋರ್ಡ್ ಅಡಿಗೆ ಪತ್ತೊಂಬಲೆ ತುಕ. ಸಮಯ ಮುಗಿಯೊಂಬತ್ತುಂಡು. ಮೂಜಿ ನಿಮಿಷ ಉಂಡು. ಅಂದು ರಡ್ಡ್ ಪಾಲ್ ತಗುಲ ಮೆಲಾನೆ ಮೆಲಾನೆ ಗಂತು ಬತ್ತದು. ಪಜ್ಜೋಡ್ದು ಪಜ್ಜ. ಪಜ್ಜೋಡು ಪಜ್ಜ ಪತ್ತು ಉಂತುದು. ರಡ್ಡ್ ಪಾಲ್ ದೆರ್ಲ ಪೊರ್ಲು ಉಂತುವ. ಅಂದು ಪೊರ್ಲುದ ಸಾಕರ ಕೊರುಂಡ. ಕೊರುಡು ಕೊರುಡು. ಬಲೆ ಬಲೆ ಲೆತ್ತುನು ಲೆತ್ತುನು. ಅಡೆ ಉಂತವ್ರಾ? ಬುಡ್ಪೇರ ಪುಟ್ರಿಗೆ ಬರೋದು. ಹಾ ಪೆರುಮಾಳ್ ಪೆರುಮಾಳ್ ಉಡಿ ಬೋರ್ಡ್ ಅಡಿಗೆ ಪತ್ತೊಂಬಲೆ. ಒಟ್ಟು ಬಲೆ ರಡ್ಡ್ ಬಲ್ದಗಳು ಒಟ್ಟು ಬಲೆನಾ. ಅಣ್ಣ ರಡ್ಡ್ ಬಾಲ್ ತಗಲ ಸಮಯ ಮುಗಿಯಬರ್ತದೆ ಒಂಚೂರು ಜಾಗ್ರತೆ ಮಾಡ್ತದೆ ಸಾಕಾರ ಕೊರು. ಬೆಳುಪ್ಪಾಡಿ ಕೈಪ ಕೇಶವ ಮಾಂಕು ಭಂಡಾರನ ಧರ್ಮ ಕರೆಕ್ಟ್ ಸತ್ಯ ಕರೆಕ್ಟ್ ನಕ್ರೆ ಮಹೋದರ ನಿವಾಸ ಇಶಾನಿ ನಾರಾಯಣ ಭಂಡಾರನೇ ಇರ್ಲು. ಗಂಟೆ ನಿಂತಲ್ಲ ರಡ್ಡ್ ಬಾಲ್ ಗಂಟೆ ನಿಂತಲ್ಲ ಅಣ್ಣ. 10 9 8 7 6 5 4 3 2 1. ಒಂಜಿ ಸೆಕೆಂಡ್ ಒಂತಡ್ ಕೊರ್ಲೆ ಆತ ಸಮಯ ರೆಡ್ ಬಾಲ್ ತಗಲ ಸಮಯ ಆತನು ಸಮಯ ಮುಗ್ಗಿದಿಂಡು ನನ್ನ ಸಮಯ ನಮ್ಮಡಜ್ಜಿ ಓ ವಿಶೇಷ ಸಮಯ ಅಜ್ಜಿ ಅಂತ ನನ್ನ ಕ್ಷಣ ಕ್ಷಣ ಒಟ್ಟು ಮಗುಲುತ್ತೆ ಬುಡುಪುರಂಜಿ ವ್ಯವಸ್ಥೆ ಮಲ್ಪುರು ಅನ್ನ ಅನ್ನ ರೆಡ್ ಬಾಲ್ ತಗಲ ಸಾಕರ ಕೋಡು ಅಂದಪ್ಪ. ಉಂತಲೆ ಅಡಿಗೆ ಉಂತಲೆ. ಬೆಳ್ಳಿಪಾಡಿ ಕಲ್ಪ ಕೇಶವ ಮಾಂಕು ಭಂಡಾರನು ಧರ್ಮ ಕರೆಕ್ಟ್, ನಕ್ರ ಮಹೋದರ ನಿವಾಸ ಇಸಾನಿ ನಾರಾಯಣ ಭಂಡಾರನು ಸತ್ಯ ಕರೆಕ್ಟ್. ಧರ್ಮ ಕರೆತ್ತ ಧರ್ಮ ಕರೆತ್ತ ಬೆಳ್ಳಿಪಾಡಿ ಕಲ್ಪ ಕೇಶವ ಮಾಂಕು ಭಂಡಾರನ 12:30 12:66. ನಾನೇಗತ್ತು ಸಂತೋಷ್ ಕುಮಾರ್ ರೈ ಅಮರ್ದೀಪರ್ ನೇರ್ಲು ಸತ್ಯ ಕೆರೆಟುಲ್ಲ ಧರ್ಮಕೇಟ್ ಕಕ್ಕಪದ ಪರಂಗಳು ಬಾಬು ತನ್ಯಪ್ಪ ಗೌಡ್ರ ನೇರ್ಲುಲ್ಲ. ಮತ್ತೆ ನಾವಿರ್ದ ಮಲ್ಲ ವಿಭಾಗಡು ನನ್ನ ಮೂಜಿ ಸಾಲು ಒಂದು ಹತ್ತಂದ ಮೂಜಿ ಸಾಲು ಬಾಕಿ ಆಯ್ತಾ ಬಿರಿಕ್ ನಾವಿರ್ದ ಎಲ್ಲಿ ಇರಲಿಲ್ಲ ಸಾಲು ನಾವಿರ್ದ ಎಲ್ಲಿರದ ಮೂಜಿ ಸಾಲದಾಗಲು ತಯಾರಾದ ಬರೋಡತಿ ಅನ್ನ ಅಣ್ಣ ನಾವಿರ್ದ ಎಲ್ಲೇ ವಿಭಾಗದ ಏರ್ಲಿನ ಯಜಮಾನರಾಗಲು ಮೂಜಿ ಸಾಲದಾಗಲು ತಯಾರಿಪ್ಲಿ ಎಂಗ್ಲು ಈತ್ ಬೇಗನೆ ದಾಯ ಪನ್ಪುನ್ ಬಂಡ ಈತ್ ಪೊರ್ತು ಕೆಲವರು ಅಂಚಿಂಚಿ ಪೋದಿಪ್ಪುವರು ಒಲಾಂಡ ಒಂಚೂರು ವಿರಾಮನ ಆರಾಮನ ಮಲ್ತಿಪ್ಪುವರು. ಅದು ನನ್ನ ಮಾತ ಲಕ್ಕದ ತಯಾರಾರ್ನಂಡ ಸಮಾಪುಣ ಮೂಜಿ ಸಾಲ್ ಮಾತ್ರ ನಾವಿರ್ದ ಮಲ್ಲ ವಿಭಾಗ ಇಪ್ಪುನು ಅಂಚ ಅದು ನಾವಿರ್ದ ಎಲ್ಲೇ ವಿಭಾಗದಾಗಲು ತಯಾರಾದ ಬರು ನಾವಿರ್ದ ಎಲ್ಲೇ ವಿಭಾಗದ ಮೂಜಿ ಸಾಲದ ಬೇರೆ ಬಲ್ಲದ ಮಲ್ಲ ವಿಭಾಗದ ಇರ್ಲಿಕ್ಕೆ ಸಾಲು ಅಂದು ನಾವಿರ್ದ ಸಾಲು ಬಾರಿ ಪೊರ್ತು ಮುಂದತ್ತು ಮೂಜಿ ಸಾಲು ಮಾತ್ರ ಬಾಕಿ ಇಪ್ಪುನು ಅಂಚ ಬಲ್ಲ ಮಲ್ಲ ವಿಭಾಗದ ಇರ್ಲಿಕ್ಕೆ ಮಂದಗಳು ದಯವಿಟ್ಟು ಗಮನಿಸೋದನ್ನ ನಾವಿರ್ದ ಮಲ್ಲ ವಿಭಾಗದ ಮೂಜಿ ಸಾಲು ನಾವಿರ್ದ ಎಲ್ಲೇ ವಿಭಾಗದ ಮೂಜಿ ಸಾಲು ನೆತ್ತ ಬೆರೀಕೆ ಬಲದ ಮಲ್ಲ ವಿಭಾಗದ ಇರ್ಲಿನ ಸಾಲು ತಯಾರಾದ ಪುಡಗಲು ಅಂದ ಮಿಜಾರು ಪ್ರಸಾದನಲ್ಲಿ ಪ್ರಖ್ಯಾತ್ ಶಕ್ತಿ ಪ್ರಸಾದ್ ಶೆಟ್ಟರ್ನ ರಡ್ಡ ನಂಬರ್ ದಿರ್ಲ ವೇಣೂರು ಮೂಡುಕೋಡಿ ಗಣೇಶ್ ನಾರಾಯಣ ಪಂಡಿತೇರ್ನ ಉಜ ನಂಬರ್ ದಿರ್ಲ ವೇಣೂರು ಮೂಡುಕೋಡಿ ಗಣೇಶ್ ನಾರಾಯಣ ಪಂಡಿತೇರ್ನ ಮುಜಿ ನಂಬರ್ ದಿರ್ಲ ಪದವ ಕಾರ್ಕ ಫ್ರಾನ್ಸಿಸ್ ಫ್ಲೇವಿ ಡಿಸೋಜರ ರಡ್ಡ ನಂಬರ್ ದಿರ್ಲ ಮಿಜಾರು ಪ್ರಸಾದ್ ಮೇಲೆ ಪ್ರಖ್ಯಾತ್ ಶಕ್ತಿ ಪ್ರಸಾದ್ ಶೆಟ್ಟರ್ನ ಒಂಜಿನ ನಂಬರ್ ದಿರ್ಲಿಗ್ಲ ರಾಯಿ ಶೀತಲಾಗರಿ ರೋಟೇರನ್ ರೂಪ ರಾಜೇಶ್ ಶೆಟ್ಟರಿಗೆ ವೇಣೂರು ಮೂಡುಕೋಡಿ ಗಣೇಶ್ ನಾರಾಯಣ ಪಂಡಿತೇರ್ನ ರಡ್ಡ ನಂಬರ್ ದಿರ್ಲಿಗ್ಲ ಕೊಳಕೇರು ಒತ್ತೂರು ಭಾಸ್ಕರ ಸುಬ್ಬಯ್ಯ ಕೋಟಿ ಅಂದ್ರೆ ನಮ್ಮ ಮತ ಪೊರ್ತುಗು ಸರಿಯಾದ ಪಂತ ಅಂದ್ ಎದಾಗ ಎರೆಗೆ ಸಾಲಂದು ಅಂದ್ ಐಕ್ ಮತ್ತೆ ಪೊರ್ತುಗು ಸರಿಯಾದ ಬರ್ಪುನ ಬೊಕ್ಕ ಸಾಕಾರ ಕೊರ್ಪುನ ಎರ್ಲೆ ಯಜಮಾನ್ರ ಇಪ್ಪುನು ದಯದಿದ್ದು ಎರ್ಲೆ ಯಜಮಾನ್ರ ಬೊಕ್ಕ ಒಟ್ಟುಡು ಬತ್ತನಗಲು ಪೊರ್ತುಗು ಸರಿಯಾದ ಎರ್ಲೆನ್ ತಯಾರು ಮಾಡ್ತಂದು ಬರು ಅಂದ್ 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 ರಾಜಶೇಖರ ಆಜಿರಿಯಲ್ ಉಳ್ಳಿರಲ್ಪ ಎಕಾಡ್ ನಡ ತೂಲೆಕಾಂಡ್ ನಂದು ಬಹುತೇಕ ಕಮಲಾಡ್ ಬರ್ಪೇರಾರು ಅರೆಗೊಂದು ಮುಟ್ಟದ ಊರು ಮೂಲ ಅಜಿತ್ ಕುಮಾರ್ ಕೇನೊಂದು ಉಳ್ಳಿರಾರೇನು ಕೇನೊಂದುಲ್ಲರಾ ಅಂದ್ ಕೇನೋಡು ಎತ್ತಬೇಕ ಆರ್ ತೂವೇರಿ ಜರಿಗೆ ಓ ಮೇರ್ ತೂತು ಜರಿಗೆ ಅರೇನು ತೂತು ಜರ ಆಹಾ ಅರೇನು ಮಾತಾಡ್ಲಿಕ್ಕೆ ತೂಪನ ಆಸೆ ಅದೇ ತೂಕ ನಟ ಕುಡೋರ ತಿಕ್ಕೇಡ ಎಂಕ್ ಆ ತರ ಕಡೋಡ್ಪೆ ದೂರವಾಣಿ ಬತ್ತನ್ ಪನ್ನಿ ನಂದು ಈ ಆ ತಾರೀಕು ಬಾರಿ ಬೋಡು ಬಾರಿ ಜನ ಇರೆ ತೂಡೊಂದು ಕಾತೊಂದುಲ್ಲೇರು ಅಂಚ ಹೊರ ಇರೆ ಆ ತಾರೀಕು ಒಂದು ತೋಜೋಡು ಪನ್ನ ಮೆರೆಗೆ ಉಪಯೋಗ ಉಂಡು ಅಂಚಕೇನು ಎಂಚ ಮೆರೆಗೆ ಉಪಯೋಗ ಉಂಡು ಅಂಚಕೇನು ಆಹಾ ಹ್ಮ್ नार पकड़ ले, नार पकड़ ले। ಮತ್ತೆ ಬೇಸಾಯಗಳು ರತನ ಮಾನಿನಾಗುದಾಗಲ್ಲ ನೂಜು ಪಾಡ್ದಾಗಲ್ಲ ತಯಾರು ಪಡೋಣ. ನಾವೇ ಮಲ್ಲ ಈ ಭಾಗದಕ್ಕಲ್ಲ ಇದು ಪುರ್ತ ಪುರ್ಲು ಸಾಕಾರ ಆನಂದನ್ ತಡ ಅಂದ್ ಬಾರಿ ಮಲ್ದ ಜೇರು ಬಾರಿ ಬೇಗ ಅಂದ್ ಬಿಡ್ತು ಜೇರು ಅಣ್ಣ ಸಮಾಧಾನಕರ ಆನಂದನ್ ಅಂಚ ಒರಿದ್ನ ಸಾಲದಾಗಲ್ಲ ಒಂದೇ ರೀತಿ ಸಾಕಾರ ಕೊಡು ಕೊಡು ಕೊಡು. ರಡ್ಡು ಪಾಲ್ದಗಳ ನಾರು ಬಗರೀರ ಟೈಮ್ ಶುರು ಆತಂಡು. ದಾನ ಮತ್ತಾಂಡು ರಡ್ಡು ಪಾಲ್ದಾಗಲು ನಾರು ಪಗರಿಯರು ಒಂಜಿ ಪಾಲ್ದಾಗಲು ಬತ್ತು ಗಂತ ಉಂತಿಯರು ಕುಡೊಂಜಿ ಪಾಲ್ದಾಗಲು ಗಂತ ಬರೊಂದುಲ್ಲೇರು ನನ್ನ ಪಿರ ಮಲ್ತದು ಬುಡ್ರೆಗೆ ಬರ್ರೆ. ಪಿರ ಮಲ್ತು ರಡ್ಡು ಪಾಲ್ದಾಗ ಒಟ್ಟು ಬಲೆನ ಬುಡ್ರನೆ. ಬುಡ್ರನೆ ಬುಡ್ರನೆ ನನ್ನ ರಡ್ಡು ಪಾಲ್ದಾಗಲ್ಲ ಲೆತ್ತು ಲೆತ್ತು ನೀ ಲೆತ್ತು ನಾನು ಸತ್ಯ ಕರ್ತಗಳು ಬಲಿ ಒಟ್ಟು ಬಲಿ ಒಟ್ಟು ಬಲಿ ಎರಡು ಬಂದಾಗ ಒಟ್ಟು ಬಲಿ ಅಣ್ಣ ಲೆತ್ತು ಲೆತ್ತು ನೀ ಬಲೆ ಬಲೆ ರೆಡ್ ಬಾಲ್ದಾಗಲ್ಲ ಒತ್ತು ಉಂಡ ಆಪಂಡ ಮಾನದಾಗಲ್ಲ ನೂಜು ಬಾರ್ದಾಗಲ್ಲ ಕಣ ತುಲೆ ಬಲಣ್ಣ. ಸಂದರ್ಭಡುಲ್ಲ. ರವೀಂದ್ರಣ್ಣ ಓ ರಾಜೇಶ್ ಅಜ್ಜಿಯರು ಬರ್ತೀರಿ. ಬರ್ತೀರಾ? ಸಾರಿ ಆರ್ ಪನ್ನೆ ಮಾತ ಕೇನ್ ಬೇರಿ ಮನುಷ್ಯ ಬಾರಿ ಸೀದಾ. ಅದೇ ಹಾ ಏತ್ಲ ನಂಬೊಲಿ ಅವಂದ್ ಹೊರಗಟ್ಟಿ ಪಾತೆರಿ ಇಡಲ್ಲ. ಅನ್ನ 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 ಮನಸ್ಸು ಬಿದ್ದಿ ಅನ್ನ ಅನ್ನ. ಸರಿ ಮಲ್ಪಲೆ ಅಡಿಗೆ ಸರಿ ಮಲ್ಪಲೆ. ಬಲೆ ಬಲೆ ರಡ್ಡು ಪಲ್ದಗಲ ಬಲೆ ಬಿಡ್ರಿ ಲೆತ್ತು ಲೆತ್ತುನಿ. ನಾರೆಗುತ್ತು ಸಂತೋಷ್ ಕುಮಾರ್ ರೈ ಅಮರದೀಪ್ ದಾಗುಲು ಸತ್ಯ ಕರೆಕ್ಟುಲ್ಲ. ಕಕ್ಕೆಬದ ಪೇರ್ನಾಲ್ ಬಾಬು ತನಿಯಪ್ಪ ಗೌಡನಲು ಧರ್ಮ ಕರೆಕ್ಟುಲ್ಲ. ಸಮಯ ಆ ಒಂದು ಬತ್ತಂಡು ಆ ಒಂದು ಮುಗ್ಗೇಲಿ ಬತ್ತಲು ನಾನು. 10, 9, 8, 7, 6, 5, 4. ಬಲೆ ಬಲೆ ರಡ್ಡು ಪಲ್ದಗಲ ಬಲೆ ಲೆತ್ತುನಿ ಅಣ್ಣ ಲೆತ್ತುನಿ ಬುಡ್ರಿ ಬುಡ್ರಿ ರಡ್ಡು ಪಲ್ದಗಲ. ಸರಿ ಮಲ್ಪಲಿ ಅಡಿಗೆ ಸರಿ ಮಲ್ಪಲಿ. ಒಂಜಿ ಸೆಕೆಂಡ್ ಉಂತದು ಕೊರ್ಲೆ ಆಪುಜ ಆಪುಜ ನಂಜ ಪತ ಒಂದು ಪೋಂಡ ಆಪುಂಡ ರಡ್ಡು ಬಲ್ದಗಳ ಸಾಕಾರ ಕೊಡೋಣ. ಪ್ರೇಮಲ್ಪಲೆ ಪ್ರೇಮಲ್ಪಲೆ ತು ಗಂಟೆ ನಿಂತಲ್ಲ ರಡ್ಡು ಬಲ್ದಗಳ ಗಂಟೆ ನಿಂತಲ್ಲ. ಆಗ ಉಂಟದೆ ನಿಗಿಲ್ ಬಲಿ ಲೆತ್ತು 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 ಲೆತ್ತುನಿ ಲೆತ್ತುನಿ. ಹಲೋ ಓ ಓ ಅಣ್ಣ ರಡ್ಡು ಪಾಲ್ದಗಳ ಪ್ರತಿ ಸರ್ತಿಲ ಆಜಿ ಆಜಿ ದುಂಬು ಪೆರ ಇತ್ತೆ ಇತ್ತೂರು ಏತ್ ಸಾಲ ನಾವಿರ್ದ ಮಲ್ಲ ಇರ್ಲೇನ ನಾಲ್ ಸಾಲ ನಾಲ್ ಸಾಲ. ನಾಲ್ ಸಾಲದಾಗಲು ಇದು ತಾನೆ ಮಲ್ದೇರ ಇಜ್ಜಿ ಬೊಕ್ಕ ಮುಗುಲ್ದಾನೆ ಅಂಚವು ಅಂಚ ಮಲ್ಪರೆ ಬಲ್ಲೇತ ಮುಗುಲಿಗೆಲ್ಲ ವಿಶೇಷ ಸಮಯ ಉಂಡು ಐಜತ ಇಜ್ಜಿ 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 ಮಾತ್ರೆಗಳು ಒಂಜೇ ಲೆಕ್ಕ ಒಂಜೇ ಲೆಕ್ಕ. ಇನ್ನೇನು ರಡ್ಡು ಪಾಲ್ದಾಗಲು ಅರ್ಥ ಮಲ್ಪೋಡು ಒಂಚೂರು ಸಹಕಾರ ಕೊಡ್ದು ಎರ್ಲೇನ ಪೊರ್ಲುಡು ಉಂಟಾದ್ರು ಅಂತ. ರಡ್ಡು ಪಾಲ್ದಾಗಲ ಮುಲ್ಪದಾಗುಲೆ ಈ ಕಂಬ್ಳಗು ಸಂಬಂಧಪಟ್ಟಿನ ಮನೆತನದಾಗುಲು ಅಂದ ಅಂದ ಜವಾಬ್ದಾರಿ ಇತ್ತನಾಗ್ಲಿ ಖಂಡಿತ ತಡ ಮಲ್ಪರ ಬಲ್ಲಿ. ಹಾ. ಹಾ. ಬಲ್ಲೆ ಬಲ್ಲೆ ರಡ್ಡ ಬಲ್ದಾಗ ಬಲ್ಲೆ ಅಣ್ಣ. ಲೆತ್ತು ಲೆತ್ತು ನೀವು ಒಟ್ಟು ಬಲ್ಲೆ ರಡ್ಡ ಬಲ್ದಾಗಲ್ಲ ಆಯ್ತಾರ ಮಲ್ಪುವರು. ಅಜಿತ್ ಅನ್ನದಾನ ಅನ್ಪೇರು. ಅಜಿತನ್ನೇ ಪ್ರಯತ್ನ ನೋಡಲಿರು ಮೂಲು ಶಿವನಂದಿರ್ಲ ಬತ್ತಿರುತ್ತೆ. ಮತ್ತಾ? ಹಾ. ಬನ್ನಿ ಬನ್ನಿ ರಡ್ಡ ಬಲ್ದಾಗ ಬನ್ನಿ, ಬಿಡ್ರಿ ರಡ್ಡ ಬಲ್ದಾಗ ಬಿಡ್ರಿ, ರಡ್ಡ ಬಲ್ದಾಗ ಸಹಕಾರ ಕೊಡೋಣ. ಒಂಜಿ ಸೆಕೆಂಡ್ ಉಂತದು ಕೊರ್ಂಡ. ಅಣ್ಣ ನಾನೇ ಗೊತ್ತಿದಾಗಲ ಕಕ್ಕೆ ಬದೋದಾಗಲ್ಲ ಒಂಚೂರು ಸಹಕಾರ ಕೊರು, ಬಾರಿ ತಡ ಮಾಡ್ತಾರೆ. ಅಣ್ಣ ರಡ್ಡ ಪಾಲ್ದಾಗ ಬಿಡ್ರಿ, ರಡ್ಡ ಪಾಲ್ದಾಗಲ್ಲ ಸಹಕಾರ ಕೊಡೋಣ. ರಡ್ಡು ಜನ ಮಾದ ಬಿಡುಪಿನಾಗಲು ಗಿಡವನಾಗಲು ಮಾತ್ರ ಪನ್ರಿ. ಅಣ್ಣ ನಡು ದಂಡ ಇಡ್ತೀನಗಳು ಒಂಚೂರು ಪೇರಂತಲೆ ಅಣ್ಣ, ನಡು ದಂಡ ಇಡ್ತೀನಗಳು ಒಂಚೂರು ಪೇರಂತಲೆ. ನಿಗ್ಲೆತ್ತನೇನ ಅಣ್ಣ ರಡ್ಡು ಪಾಲ್ದಾಗಲ್ಲ ದಾದಾ ಬಿಡ್ರಿಜ್ಜ ರಡ್ಡು ಪಾಲ್ದಾಗಲ್ಲ ಸಮಯ ಎಕ್ಕಡ ಆತಡು. ನನ್ನ ಅಕ್ಕಲ್ದ ಕೇಂದ್ರಜ್ಜಿ ಪ್ಲಾಗ್ ಬೇರೆಗೆ ಸಮಗಟ್ಟ ಲೆಕ್ಕ ಬಿಡ್ಬುಣ ಅಂದು ಕೇರಳಗಳು ನನಾತ್ ಬರ್ತಾವ. ಅತತ್ತು. ಈತ ಪೊರ್ಲದ ಸಭೆ ಈ ಪೊರ್ತುಗುಂಡು ಕೆಲವು ಕಂಬ್ಲಡ್ ಎಂಕುಲು ಮಂಜುಟ್ಟಿಡು ಪಿರಬೋಲೆ ಬಂಡರಂಡು ಮೂಲು ಬಾರಿ ಕ್ರಮ ತಗುಲರು ಏಲ್ ಓಲ್ ಬೋರ್ಡ್ ಅವಳು ಪೊದುಂತುದೇರು ಬಾರಿ ಕ್ರಮ ತುಂತುದೇರು ವ್ಯವಸ್ಥೆ ಪುರ ಪೊರ್ಲಾತನು ಏರ್ನಲ ದಾಲ ಉಪಾದ್ರಜ್ಜಿ ಎರ್ಲೆ ನಂಗೆ ಪೊರ್ತು ಬುಡಿ ಅಡ್ಡ ಸೈ ಮೂಲ್ಕಿಡ್ದು ಕೆಲವು ಕಂಬಳದ ವರೆ ಈ ಪೊರ್ತು ಬೈದೇರು. ಹಾ ನಾನೇ ಸಂತೋಷ್ ಕುಮಾರ್ ರಾಯ್ ಅಮರ್ದೀಪ್ ನಗರ ಸತ್ಯ ಕರೆಕ್ಟ್ ಕಕ್ಕೆ ಪದ ಬಾಬು ತನಿಯಪ್ಪ ಗೌಡರು ಧರ್ಮ ಕರೆಕ್ಟ್ ಧರ್ಮ ಕರೆತ್ತ ಧರ್ಮ ಕರೆತ್ತ ಕಕ್ಕೆ ಪದ ಬಾಬು ತನಿಯಪ್ಪ ಗೌಡರ ಧರ್ಮ ಕರೆಕ್ಟ್ ಬತ್ತಿನ 11:75 12:85. ಮಾನಿನಾಗು ಸಂಜಯ್ ಶೆಟ್ಟರ್ ಒಂಜಿ ನಂಬರ್ ದಿರು ಧರ್ಮ ಕಿರೆಟುಲ್ಲ ಸತ್ಯ ಕಿರೆಟ್ ನೂಜುಪಾಡಿ ಡಾಕ್ಟರ್ ಪ್ರವೀಣ್ ಉಳ್ಳೇರ್ನ ಎರ್ಲುಲ್ಲ. ಸತ್ಯ ಕರೆಟ್ ನೂಜಿಪಾಡಿ ಡಾಕ್ಟರ್ ಪ್ರವೀಣ್ ಹೋಲ್ನೇರ್ನೆಲ್ಲು ಧರ್ಮ ಕರೆಟ್ ಮಾಣಿನಾಗು ಸಂಜೀವ ಶೆಟ್ಟನ ಒಂಜಿ ನಂಬರ್ ದೆರ್ಲು. ಆಯ್ತಾ ಬೆರೀತ ಸಾಲ ಬೆಳಗುತ್ತು ಸತೀಶ್ ಶೆಟ್ಟನ ಒಂಜಿ ನಂಬರ್ ದೆರ್ಲಿಗಳ ಬೆಳ್ಳಾರೆ ಕುಂಟುಪುನ ಗುತ್ತು ಪ್ರಮೋದ್ ಸುರೇಶ್ ಶೆಟ್ರಾಕ್. ಕಲಾಬೇಲು ಸ್ನೇಹ ಚೇತನ್ ಸುವರ್ಣರ್ನ ರಡ್ಡ ನಂಬರ್ ದೆರ್ಲಿಗಳ ಅಲ್ಲಿಪಾದ ದೇವೇಶ ಪಡರು ವಿಜಯ ವಿ ಕೋಟ್ಯಾಂಡ್ರೆಗಳ. ನಾವಿರ್ದ ಮಲ್ಲ ವಿಭಾಗದಲ್ಲಿ ಸಾಲದ ಬಿರಿಕ್ ನಾವಿರ್ದ ಎಲ್ಲಿಯ ಮೂಜಿ ಸಾಲು ತಯಾರಿದ ಬರೋಣ. ಹಳೆ ಅಂಗಡಿ ಕೊಪ್ಪಳದಾಗಲು ಕಕ್ಕೆ ಬದ್ದಾವ ಅಂತರದಾಗಲು ನಿಟ್ಟೆ ಪರಪಾಡಿದಾಗಲು ನಲ್ಲೂರು ಬದೆಗೋಳಿದಾಗಲು ಅನಂತ ಆಡಿದಾಗಲ್ಲ ಕಾಡ ಬಿಟ್ಟು ಅಂತರದಾಗಲು ತಯಾರಿಪೋಡು. नार पकडला, नार पकडले. பெருமாள் பிள்ளை, பெருமாள் பிள்ளை. ಸಮಯ ಪ್ರಾರಂಭ ಅಣ್ಣತ್ತ. ಬಲೆ ಬಲೆ ಒಟ್ಟು ಬಲೆನ. ಮಾನಿ ನಾಗು ಸಂಜು ಶೆಟ್ಟರ ಒಂಜಿ ನಂಬರ್ ದೆರ್ಲು ಧರ್ಮ ಕೆರೆಟುಲ್ಲ. ಸತ್ಯ ಕೆರೆಟ್ ನೂಜುಪಾಡಿ ಡಾಕ್ಟರ್ ಪ್ರವೀಣ್ ಹುಳ್ಳ್ಯಾರ್ನ ಇರ್ಲುಲ್ಲ. ಬಲೆ ರೆಡ್ ಬಲ್ದಗಳ ಬಲೆ ಒಟ್ಟು ಬಲೆನ, ರೆಡ್ ಬಲ್ದಗಳ ಒಟ್ಟು ಬಲೆನ. ಎಕ್ಕಡ್ದ ಸಾಲದ ತಡಮಲ್ ಪರಜ್ಜಿ. ಇಜಿ ಜಿ ಇಜಿ. ಬಲೆ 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 ಒಟ್ಟು ಬಲೆ, ಒಟ್ಟು ಬಲೆ ರೆಡ್ ಬಲ್ದಾಗಲ್ಲ. ಪೆರುಮಲ್ ಪ್ಲೇ, ಪೆರುಮಲ್ ಪ್ಲೇ. ರೆಡ್ ಬಲ್ದಾಗಲ ಪೆರುಮಲ್, ರೆಡ್ ಬಲ್ದಾಗಲ ಒಟ್ಟು ಬುಡ್ರಿ ನ್ಯಾಪ್ ನೆಕ್ಕಡೆ ಬಲೆನ. ಹಲೋ ಬರ್ತಾರ ಗಂಟೆಗೆ? ಬರೋದಿಲ್ಲ, ಬರೋದಿಲ್ಲ. ಬರೋದಿಲ್ಲರಾ? ಅಂಚ ಪತ್ತೊಂದು ಪೋಂಡ ಆಪುಂಡ. ಎರಡು ಬಲಗಳ ಗಂಟಿನ ತುಳತಕ ಬಲೆ ಬಲೆ ಲೆತ್ತುನ್ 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 ಉಂಟಲೆ ತರಪನ್ನಗ ಉಂತೋಡು. ಮಾಡಿನಾಗ ಸಂಜೀವ ಸೆಟ್ಟನ ಒಂದು ನಂಬರ್ ಧರ್ಮ ಕರೆಕ್ಟ್. ನೂಜುಪ್ಪಾಡಿ ಡಾಕ್ಟರ್ ಪ್ರವೀಣ್ ಹೊಳ್ಳರ್ನನ್ನು ಸತ್ಯ ಕರೆಕ್ಟ್. ಸತ್ಯ ಕರೆಕ್ಟ, ಸತ್ಯ ಕರೆಕ್ಟ. ನೂಜುಪ್ಪಾಡಿ ಡಾಕ್ಟರ್ ಪ್ರವೀಣ್ ಹೊಳ್ಳರ್ನ ಸತ್ಯ ಕರೆಕ್ಟ್ ಬತ್ತನ 12:21 13:22. ಬೋಳದ ಗೊತ್ತುಗಳು ಬೆಳ್ಳಾರೆ ಕುಂಟು ಮುನಿತಗಳು ಬರ್ತೀರಾ? ಬರ್ತೀರಾ? ಬೆಳ್ಳಾರೆ ಕುಂಟು ಮುನಿ ಗೊತ್ತಿದಾಗಲು ಬೆಲೆ ಬೆಲೆ ಅಣ್ಣ ಬೆಳ್ಳಾರದಾಗಲು ಇದ್ದೀರಾ? ಬೆಳ್ಳಾರದಾಗಲು ಬರ್ತಾರಾ? ಧರ್ಮಕರಕ್ಕೆ ಬೋಳಗುತ್ತು ಸತೀಶ್ ಒಂಜಿನ ನಂಬರ್ದಲ್ಲೂ ಸತ್ಯಕರಕ್ಕೆ ಬೆಳ್ಳಾರೆ ಕುಂಟುಮನಿ ಗೊತ್ತು ಪ್ರಮೋದ್ ಸುರೇಶ್ ಶೆಟ್ಟಿನ ಇಲ್ಲ. ಅಣ್ಣ ಕರೆಕ್ ಬರ್ನಕ ತರದಾನಿಗೆ ಅಕ್ಲಿಗೆ ಅಣ್ಣ ಆಗ್ಲೂ ಉಳ್ಳೇರು ಅಲ್ಪ ಗೇಟ್ ತಲ್ಪ ಉಳ್ಳೇರು ಇಲ್ಲರಾ ದಾನೆ ಬೆಲೆ ಬೆಲೆ ಕರೆತಲ್ಲ ಬೆಲೆ ಅಣ್ಣ ಬನ್ನಿ. ಅಲ್ಲಿಪ್ಪದ ದೇವಸ್ಥಾನಗಳು ತಯಾರಿದ ಪುಡನ ಬೋಳದು ಗೊತ್ತು ಸತ್ಯ ಶೆಟ್ಟರ ಒಂಜಿ ನಂಬರ್ದಿರಲು ಧರ್ಮ ಕೆರೆಟುಲ್ಲ ಸತ್ಯ ಕೆರೆಟು ಬೆಳ್ಳಾರಿ ಕುಂಟುಪನ ಗೊತ್ತು ಪ್ರಮೋದ್ ಸುರೇಶ್ ಶೆಟ್ಟರ್ನ ಇರಲಿಲ್ಲ. ನಾವಿರ್ದ ಮಲ್ಲ ವಿಭಾಗಗಳು ನನ್ನ ಒಂದು ಸಾಲ್ ಮಾತ್ರ ಬಾಕಿ ಪುನು ಅಂದು ಅದಕ್ಕೆ ನಾವಿರ್ದ ಎಲ್ಲಿ ಹಾಕಲು ತಯಾರಾದ ಬರೋಡು ಬರೋಡು ಬರೋಡನ್ನ ಅಣ್ಣ ನಾವಿರ್ದ ಎಲ್ಲೇ ಇರಲ್ಲ ನಿಜ ಮಾಡ್ರಾಗಲಿ ನಾರ್ದ ಮಲ್ಲ ಇಬೋಡು ಅಕ್ಕಿರದ ಒಂಜಿ ಸಾಲು ಮಾತ್ರ ಬಾಕಿ ಪುನನ ಹಾಗೆ ಬರಿಟಿನಿಗೆಲ್ಲ ಸಾಲು ಅಂದು ಸುರತು ಸಾಲು ಹಳೆಂಗಡಿ ಕೊಪ್ಪಳದಾಗಲ ಕಕ್ಕೆಪದವ ಅಂತರದಾಗಲ ತಯಾರದ ಪುಡನ ರಡ್ನ ಸಾಲಿಗೆ ನಿಟ್ಟೆ ಪರಪಾಡದಾಗಲ ನಲ್ಲೂರು ಬಜಗೋಳಿ ತಗಲ್ಲ ಮುಜಿನ ಸಾಲಿಗೆ ಹಂತಾರದಾಗಲ ಕಾಡಬಿಟ್ಟು ಅಂತರದಾಗಲ್ಲ. ಇದು ಬೆಳಿಗ್ಗೆ ಬಲದ ಮಲ್ಲ ಇರಲಿನ ಸಾಲು ಅಣ್ಣ ಬಲದ ಬಲ್ಲ ವಿಭಾಗದ ಇರಲಿಲ್ಲ ಜಮಾನ್ರಗಳು ದಯವಿಟ್ಟು ಗಮನಿಸೋರು. ನಾವಿರ್ದ ಮಲ್ಲ ವಿಭಾಗದ ಒಂಜಿ ಸಾಲು, ನಾವಿರ್ದ ಎಲ್ಲಿ ವಿಭಾಗದ ಮೂಜಿ ಸಾಲು. ಆಯ್ತು, ಬಿರಿಕ್ ನಾವು ಬಲ್ಲುದ ಮಲ್ಲ ವಿಭಾಗದ ಇರ್ಲಿಗೆ ಸಾಲು ತದಿದು ಬಲ್ಲುದ ಮಲ್ಲ ವಿಭಾಗದ ಇರ್ಲಿನ ಜಮಾನ್ದಾಗಲು ಸಾಲುಗೆ ತಾರಾದಿಪ್ಪು. और पकड़ ले ना, और पकड़ ले। Perumal Pillai. ಬಿಡ್ರಿ, ರೆಡ್ ಬಾಲ್ದಾಗಿಲ್ಲ. ಬೋಳದ ಗೊತ್ತು ಸತೀಶ್ ಶೆಟ್ಟರ್ನ ವಜೆ ನಂಬರ್ ದಿರ್ಲು ಧರ್ಮ ಕೆರೆಟುಲ್ಲ. ಸತ್ಯ ಕೆರೆಟು ಬೆಳ್ಳಾರೆ ಕುಂಟಿಪ್ಪನ ಗೊತ್ತು ಪ್ರಮೋದ್ ಸುರೇಶ್ ಶೆಟ್ಟರ್ನ ಇರ್ಲಲ್ಲ. ಬಲೆ ಬಲೆ. ಸಮಯದ ಅವಧಿ ಮುಗ್ಗಿಡ್ದು ಬಿಡ್ಪಿರತ. ಬುಟ್ಟನ ಬರಂದುಲ್ಲೇರಿ. ರಡ್ಡು ಜನ ಮಾದ ಉಡುಪಿನಗಲು ಗಿಡವನಗಲು ಮಾತ್ರ ಪಂಡ್ರೆ ಮಾತೆರ್ಲ ಕೈದರ್ ಪೆರಿಜಿ. ನಾನು ತೂವೆರಲ್ಲ ಇಜ್ಜಿ. ಅಡಿಗುಂತಲೆ ಅಡಿಗುಂತಲೆ ನಿಲ್ಲೆತ್ತುನೇನ. ಲೆತ್ತುನ್ ಲೆತ್ತುನ್. ಸರಿ ಮಲ್ಪಲೆ, ಅಡಿಗೆ ಸರಿ ಮಲ್ಪಲೆ. ಬಲೆ ಲೆತ್ತು ಲೆತ್ತು ನೀ. ಧರ್ಮ ಕರೆಕ್ಟ್ ಬೋಳದ ಗೊತ್ತು ಸತೀಶ್ ಶೆಟ್ಟರ್ನ ಒಂಜಿ ನಮ್ಮ ದೆರ್ಲು ಸತ್ಯ ಕರೆಕ್ಟ್. ಬೆಳ್ಳಾರೆ ಕುಂಟುಪುನಿ ಗೊತ್ತು ಪ್ರಮೋದ್ ಸುರೇಶ್ ಶೆಟ್ಟರ್ನ. ಸಮಯ ಮುಗ್ಗಿನ ಬತ್ತು ನಿತ್ತ ಬೋಡು. ಆಪ್ ಜಿ ಅಡಿಗೆ ಪ್ರೇಮಲ್ ಪ್ಲೇ ಪ್ರೇಮಲ್ ಪ್ಲೇ ತು ಗಂತಿಡಂತಲೆ ತು ಕರ್ನಾಟಕ ಪಾಲ್ದಾಗಲ್ಲ. ಲೆತ್ತು ಲೆತ್ತು ನೀನು. ಬಲೆ ಬಲೆ ಮಗಳು ಉಂತದೆ ಲೆತ್ತು ನೀ. ಪ್ರತಿ ಸರ್ತಿಲ ಆತು ಜಾತಿ ಬಂಡ ಆಪಡ. ಸಮಯ ಮುಗಿದಾತ. ಮುಗಿಯ ಬತ್ತಂಡು ಅಂದು ಸಾಲು 20 ಸೆಕೆಂಡ್ ಉಪ್ಪುನು. ಎಕಡ್ದ ಸಾಲು ಬಾರಿ ಪುರ್ಲುಡು ಸಮಯಕ್ಕೆ ಸರಿಯಾದ ಬಿಡ್ತೇವೆ. ಮುಕುಲ್ ಅಂಚನೆ ಬಿಡೋಡು. ಅಂದ ಅಂದ ಅಂದ. ಬಿರಿತ ಸಾಲದಾಗಲು ಬರ್ತೀರಾ? ಉಳ್ಳೇರು ಉಳ್ಳೇರು ಅಗಲ್ ತಯಾರು ಉಳ್ಳೇರು. ಹಾ. ನಾವರ್ದ ಎಲ್ಲಿ ಅಗಲ್ ಬರೋದು. ಅಂದ ಅಂದ. ಆಜಿ ಹ್ಮ್. ಐನು ನಾಲು ಮೂಜಿ ರಡ್ಡು ಒಂಜಿ. ಬಲೆ ಬಲೆ ಲೆತ್ತು ಲೆತ್ತು ನೀ. ಒಂಜಿ ಪಾಲ್ದಾಗಲು ಸಂದರ್ಭ ಉಳ್ಳೇರು. ಆತ. ಹ್ಮ್. ಬಲೆ ಲೆತ್ತು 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 ನೀ. ಸಮಯ ಆತುಂಡು. ನೆಕ್ಕೊಂದಾಲ ವ್ಯವಸ್ಥೆ ಆವಡ್ಚ. ಗಂತು ಪ್ರತಿ ಸರ್ತಿ ಲಂಚ ಗಂತು ತುಂಬಿಕೊಂಡು ಆಪಡ. ಅಣ್ಣ ರಡ್ಡು ಪಾಲ್ದಾಗಲು ಅಂತ ಸಹಕಾರ ಕೊಡು. ಗಂಟೆ ರಡ್ಡು ಪಾಲ್ದಾಗಲ ಗಂಟೆ ಅಂತೇಳಿ ಬಾರಿ ಬರ್ತಾವ ಅಣ್ಣಕ್ಕೆ ಬರ್ತದೆ ಕರೆಕ್ಟ್ ಮತ್ತೆ ಬಾರಿ ಬರ್ತದೆ. ಬೊಕ ಸಮಯ ಅದು 3 ನಿಮಿಷ ಕರೆಂಡು ಅಂದು ರಡ್ಡು ಪಲ್ದಗಳ ದುಂಬಿ ಪಿರ ಪೋಂದಿಪ್ಪುನ ದಾದ ಬುಡ್ರಿಜ್ಜೆ. ಅಡಿ ಉಂತಲೆ ನೀಗ್ಲೆತ್ತನೆ ನೀಗ್ಲೆತ್ತನೆ ಪುಡ್ತಾನೆ ಪುಡ್ತಾನೆ ರಡ್ಡು ಪಲ್ದಾಗಲ್ಲ. ಬೋಳದ ಗುತ್ತದಾಗಲು ಧರ್ಮ ಕರಡು ಸತ್ಯ ಕರಡು ಬೆಳ್ಳಾರೆ ಕುಂಟು ಬನಿ ಗುತ್ತಾಗು. ಅಣ್ಣ ರಡ್ಡು ಬಾಲ್ದಾಗಲ ಬಾರಿ ತಡ ಅಣ್ಣಗಳ ಒಂದೂರು ಏರ್ಲೇನು ಅಂತ ಸಹಕಾರ ಕೊರು. ಸಮಯ ಅನ್ನು ನಿಗಾಜಿ ಮಲ್ದನ ಮಾತೆರೆಗಲವು ಇತ್ತು ಬಿಡ್ತಾಗಲು ಬಿಡ್ತೀರಿ ನಿಗಲ ಸಹಕಾರ ಕೊಡುತ್ತೆ. ಅಡಿಗೆ ಉಂತವ್ರ ಅಡಿಗೆ ಉಂತವ್ರ ಉಂತಲಿ ಉಂತಲಿ ಅಡಿಗೆ ಸರಿ ಮಲ್ಪಲಿ ಅಡಿಗೆ ಸರಿ ಮಲ್ಪಲಿ ಬಗ್ಗೆ ಎದಾಗ ಹಾಪುಂಡು. ಬಲೆ ಬಲೆ ಲೆತ್ತು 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 ನೀ ಮೆಲಾನೆ ಬಲೆ ಮೆಲಾನೆ ಬಲೆ ಅಡಿಗುಂತಲೆ ಅಡಿಗುಂತಲೆ ನಿಗಲೆತ್ತುನೇನ ಬಲೆ ಲೆತ್ತು ಲೆತ್ತು ನೀ ಅಡೆ ಗುಂತವ್ರಾ? ಗಂಟೆ ಅಂತೇಳಿ ರಡ್ಡು ಪಾಲ್ದಾಗ ಗಂಟೆ ಅಂತೇಳಿ. ದಾದ ಅಂತ ಇರ್ಲು ಉಂಟುದೇನಾ? ಗಂತಡು ದುಂಬು ಪತ್ತೊಂದೇ ಪೋಂಡ ಆಪುಂಡ ರವೀಂದ್ರಣ್ಣ. ಇರ್ಲುಂಟು ಮಗಳುಂಟು. ಎರ್ಲು ಉಂಟು. ಹಾ, ಈಗ ದಾದಾ ನಂಗೆ ವ್ಯವಸ್ಥೆ ಆವಡ್ಚ ಅವಳು ಸಮಿತಾಗ್ಲೇರ ಉಳ್ಳೇರತ ಶಿವಾನಂದರ ಅಲ್ಪ ಉಳ್ಳೇರ. ಇಜ್ಜೆರ್ ಇಜ್ಜೆರ್. ಜೀರ ಅಣ್ಣ ಬೋಳದ ಗುತ್ತಗುಲ್ಲ ಬೆಳ್ಳಾರದಾಗಲ್ಲ ಬಾಕಿದ ಮಾತ ಸಾಲಡ್ದು ಒಂದು ಭಾರತ ತಡಾಂಡು. ಬಲೆ ಬಲೆ ಲೆತ್ತುನ್ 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 ಒಂಜಿ ಆಪಿನಕ್ಕಿನ ಬಲಿ. ಹಾ ಅಣ್ಣ ರಡ್ಡು ಪಾಲ್ದಾಗಲ್ಲ ದಯದಿ ಸಾಕರ ಕೂಡ ರಡ್ಡು ಪಾಲ್ದಾಗಲ್ಲ ಪೊರ್ತಾಂಡು ರಡ್ಡು ಪಾಲ್ದಾಗಲ್ಲ. ಹಲೋ. ಓ ಓ ಅವಸರ ಬಿಡ್ಚಿ ಅಕುಲು ಎದಾಗ ಲೆಪ್ಪು ಅಜಿತನ್ನೆ ಬರಡು ఒక ದಾದ ಕತೆ ಉಂದು ಪೊಟ್ಟೆ ತನ್ನ ಕರೆಕ್ಟ್ ಬರ್ತದೆ. ಉಂತಲೆ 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 ಉಂತಲೆ. ಉಂತಲೆ ಬಣ್ಣ ಉಂತದ ಕೊರಡು ಒಂಜಿ ಪಜ್ಜೆ ಬಣ್ಣ ಒಂಜೇ ಪಜ್ಜೆಲೆತ್ತು ನೋಡು. ಹಲೋ. ಬುಟ್ರೆಗೆ ಬರಂದುರ್ಲೆ ತೂಕೊಂಚು. ಉಂತವರಾ ಅಡೆಗುಂತವರಾ? ಮೆಲಾನೆ ಬಲಿ, ಮೆಲಾನೆ ಬಲಿ. ಒಂಜಿ ಸೆಕೆಂಡ್ ಉಂತದು ಕೊರ್ಲೆ. ಅಡೆ ಉಂತವರಾ? ಅಡೆ ಉಂತ. ಬಲೆ ಬಲೆ ನಿಗಿಲೆತ್ತು ನನ್ನ ಲೆತ್ತುನಿ ಲೆತ್ತುನಿ. ಹಲೋ. ಓ ಓ ರಡ್ಡು ಬಾಲ್ದರ ಯಜಮಾನ್ರಾಗಲು ಉಳ್ಳಾರ ತಾವು? ಉಳ್ಳೇರು ಉಳ್ಳೇರು ರಡ್ಡು ಪಾಲ್ದಾಗಲು ಉಳ್ಳೇರು. ಅನ್ನಕ್ಕೆ ದಾನ ಅನ್ಪಿರಾಗಲು ನಮ್ಗೆ ಬರಲ್ಲ. ಈತ ಜೊತೆ ಇರಲಿ ಬಿಡ್ತು, ಈತ ಸಾಲ ಆತಂದು ರಡ್ಡು ಬಾಲ್ದಾಗ ಬಸತ್ತ ಮಗಳು. ತುಕ ಒಂಜಿ ಗಂಟೆ ಒಂಜಿ ಅಜ್ಜ ಪಿರನ್ ಅಂತಲೆ ತುಕ ಪಿರನ್ ಅಂತಲೆ ಎರಡು ಪಾಲ್ದಾಗಲ ಅಡಿಗುಂತಲೆ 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 ಅಡಿಗೆ ಉಂತಲೆ ನಿಗ್ಲೆತ್ತನೆ ನಮ್ಮ ಮೆದಾನಿಲೆತ್ತನೆ. ಬೋಳಗುತ್ತು ಸತೀಶ್ ಶೆಟ್ಟಿನ ಒಂದು ನಂಬರ್ ಧರ್ಮ ಕರೆಕ್ಟ್. ಬೆಳ್ಳಾರ ಕುಂಟುಪಿಡಿಗುತ್ತು ಪ್ರಮೋದ್ ಸುರೇಶ್ ಶೆಟ್ಟಿನಲ್ಲಿ ಸತ್ಯ ಕರೆಕ್ಟ್. ಧರ್ಮ ಕರೆಕ್ಟ ಧರ್ಮ ಕರೆಕ್ಟ. ಬೋಳಗುತ್ತು ಸತೀಶ್ ಶೆಟ್ಟಿನ ಒಂದು ನಂಬರ್ನ 12:26 13:23. ಬಲೆ ಬಲೆ ಗಂಟು ಬಲೆನಾ. ಧರ್ಮಕರಟೆ ಪಿತ್ರೋಡಿ ಕಲಾಯಿಬೇಲ್ ಸ್ನೇಹ ಚೇತನ್ ಸುವರ್ಣನ ರಡ್ಡ ನಂಬರ್ದಲ್ಲೂ ಸತ್ಯಕರಟೆ ಅಲ್ಲಿಪಾದ ದೇವಸ್ಥಾನ ಪಡೂರು ವಿಜಯ ವಿ ಕೋಟಿ ಅಂತ ಹೇಳಿ ವಿಭಾಗದವರು ಗಮನಿಸೋಣ. ಸುರೂಪ ಸಾಲ್ಗ ಹಳೆಯಂಗಳಿ ಕೊಪ್ಪಳ ನಂದಗೋಕುಲ ಕೃತಿ ಕೃಷ್ಣ ಪೂಜಾರನ ರಡ್ಡ ನಂಬರ್ದಲ್ಲ ಕಕ್ಕೆ ಬದಾವು ಅಂತರ ಕಾಸಿಂ ಬ್ಯಾರನ ಒಂದು ನಂಬರ್ದಲ್ಲೂ ನಿಟ್ಟಪರಪಾಡಿ ಸುರೇಶ್ ಕೋಟಿ ಅಂಡಲ ನಲ್ಲೂರು ಬಜವಳಿ ಶಿವಪ್ರಸಾದ್ ನಿಲಯ ದಿನೇಶ್ ಭಂಡಾರ ಒಂಜಿನ ನಂಬರ್ದಲ್ಲೂ ಅನಂತಾಡಿ ವೈಶಾಖ್ ವೈಭವ ಮಡಿವಾಳರ ಕಾಡಬಿಟ್ಟು ಅಂತರ ಸೃಜನ್ ಸಂತೋಷ್ ಶೆಟ್ರ್ ಆಯ್ತು. ಬರೀಕ್ ಬಲ್ಲೂಮಲ್ಲ ವಿಭಾಗದ ಏರುತ್ತಾರ ಬರಡು. ಪತ್ರೋಡ ಸ್ನೇಹ ಚೇತನ್ ಸುವರ್ಣನ ರಡ್ಡ ನಂಬರ್ದಲ್ಲೂ ಧರ್ಮ ಕಿರೀಟುಲ್ಲ ಅಲ್ಲಿಪದ ದೇವಸ ಪಡರು ವಿಜಯ ವಿ ಕೋಟೆ ಅಂಡ್ರನೆರಲು ಸತ್ಯ ಕಿರೀಟುಲ್ಲ. ಅಣ್ಣ ನಾವರದಲ್ಲಿ ಸಾಲದಾಗ್ಲು ಹಳೆ ಅಂಗಡಿ ಕೊಪ್ಪಳದಾಗಲ್ಲ ಕಕ್ಕೆ ಪದವು ಅಂತರದಾಗಲ್ಲ ಬಲೆ ಬಲೆ ಕಡತಲ ಬಲೆ. ಹಲೋ ಓ ಓ ತಾನ ನಾರು ಪಗಾರಿ రెండు ಪಾಲ್ ತಗಲ ಎರಡು ಪಾಲ್ ತಗಲ ನಾರು ಪಗಾರಿ. ಸಮಯ ಮಾತನತ್ತ ಪಿತ್ರೋಡು ಕಡಬೈಲು ಸ್ನೇಹ ಚೇತನ್ ಸುವರ್ಣ ಎರಡು ನಂಬರ್ದಲ್ಲೂ ಧರ್ಮ ಕರೆಕ್ಟ್. ಅಲ್ಲಿಪ್ಪಾದ ದೇವಸ್ಯ ಪಡೂರು ವಿಜಯ ಕೋಟೆ ಅಂದ್ರೆ ನೆರಳು ಸತ್ಯ ಕರೆಕ್ಟ್. ಎಕ್ಕಡ ತಡ ಪರಜ್ಜಿ G G G G G. ಬಲೆ ಪೆರುಮಲ್ ತರಡ್ ಬಲ್ದಾಗ ಒಟ್ಟು ಬಲೆನ ಅಣ್ಣ ನಾವರದಲ್ಲಿ ಸಾಲದಾಗ್ಲಿ ಬರ್ತಾರ. Haleangadi Koppal ಕಕ್ಕೆಬದ ಅಂತರ್ದಗಳು ಬಲೆ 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 ಕರೆತಲೆ ಬಲೆ. ನೆಟ್ಟಬರಪಾಡಿ ನಲ್ಲೂರು ಬಜಗೋಲಿ ಅನಂತಾಡಿ ಕಾಡಬೆಟ್ಟು. ಬಲೆ ಬಲೆ ಒಟ್ಟು ಬಲೆ ಒಟ್ಟು ಬಲೆ ಎತ್ತುನಿ. ಉಂತಲೆ ಉಂತಲೆ. ಅಂಚ ಪತ್ತೊಂದು ಪೌಂಡ್ ಆಪಂಡ ಉಂತಲೆ ಬಣ್ಣ ಒಂಜಿ ಸೆಕೆಂಡ್ ಉಂತದ ಕೊರಡು. ಲೆತ್ತುನು ಲೆತ್ತುನು. ಉಂತಲೆ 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 ಅಡಿಗೆ ಅಂಚ ಪತ್ತೊಂದೇ ಪೌಂಡ್ ಆಪುಂಡ. They ಸರ್ತಿ ಸರ್ತಿಗಳ ಪತ್ತೊಂದು ಪೌಂಡ್ ಆಪುಂಡ ಅಂಚ ಪ್ರಮಾಣಿ ಅದು ಉಂತಾಡಲ್ಲ. ಉಂತರಿಗೆ ಪನ್ಪಿನಿತೆ. ಅಡೆ ಉಂತಲೆ ನಾಡೆ ಉಂತಲೆ ಉಂತಲೆ ಗಂತಡೆ ಉಂತಲೆ. ಪಿತ್ರೋಡ್ ಕಳೆ ವೇಲಕಲೆ ಧರ್ಮಕಡೆ ಸತ್ತಕಟ್ಟೆ ಅಲ್ಲಿ ಪದ ದೇವಸ್ವ ಪಡೆಯುವುದಕ್ಕಲೆ. ಸತ್ಯಕರೆತ್ತ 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 ಹಲಿಪಾದ ದೇವಸ್ವ ಪಡೂರು ವಿಜಯ ಕೋಟೆ ಅರಣ್ಯರು. ಹಲಿಪಾದೆ ದೇವಸ್ವ ಪಡೂರು ವಿಜಯ ಕೋಟೆ ಅರಣ್ಯಗಳು 13 19 15 65 ಧರ್ಮಘಟಪತ್ನ. ನಾವೇರ್ದಲ್ಲಿ ಬರ್ತಾರೇನ? ಬರ್ತಾರೆ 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 ಬರ್ತಾರೆ. ಬರ್ತಾರಾ ಅಣ್ಣ? ನಾವೇರ್ದಲ್ಲಿ ಮೂಜಿ ಸಾಲದ ಮೂಜಿ ಇರ್ಲೆನಗಲ್ಲ ಕೂಡಲೇ ಬರೋಡು ತಡಮಾಲ್ ಪರಜ್ಜಿ ಬಲಿಗಲ್ಲ ವಿಭಾಗದ ಎರಡನೇ ಗಮನಿಸೋಣ. ನಾವೇರ್ದ ಎಲ್ಲ ವಿಭಾಗದ ಮೂಜಿ ಸಾಲ್ ಮಾತ್ರ ಬಾಕಿ ಇಪ್ಪನು ಆಯ್ತು. ಬರೀಕ ಬಲಿಗ ಮಲ್ಲ ವಿಭಾಗದ ಎರಡನೇ ಸಾಲು ಸುರತ ಸಾಲ್ಗ ಮಿಜಾರು ಪ್ರಸಾದ್ ನಿಲಯ ಪ್ರಖ್ಯಾತ್ ಶಕ್ತಿ ಪ್ರಸಾದ್ ಸೆಟ್ನ ರಡ್ಡ ನಂಬರ್ 703 ಕೋಟಿ ಗಣೇಶ್ ತಾರ ಪಂಡಿತನ 1 ನಂಬರ್. ವೇಣೂರು ಮೂಡುಕೋಡಿ ಗಣೇಶ್ ನಾಯ್ಡು ಪಂಡಿತರ ಮುಜೆ ನಂಬರ್ ದೇವಲ್ಲ ಪದವ್ ಕರ್ನಾಟಕ ಫ್ರಾನ್ಸಿಸ್ ಲೇಡೀಸ್ ರಡ್ಡ ನಂಬರ್ ದೇವಲ್ಲ. ನಿಜಾರು ಪ್ರಸಾದ್ ನಿಲಯ ಪ್ರಖ್ಯಾತ್ ಸತ್ಯಪ್ರಸಾದ್ ಶೆಟ್ಟಿನ ಒಂದು ನಂಬರ್ ದೇವಲ್ಲ ರಾಯ್ ಸೀತಲಾಗರಿ ರೋಟರಿಯನ್ ರೂಪಾ ರಾಜೇಶ್ ಶೆಟ್ಟಿನವರು. ವೇಣೂರು ಮೂಡುಕೋಡಿ ಗಣೇಶ್ ನಾಯ್ಡು ಪಂಡಿತರ ರಡ್ಡ ನಂಬರ್ ದೇವಲ್ಲ ಕೊರಕೆಯೂರು ಭಾಸ್ಕರ ಸುಬ್ಬಯ್ಯ ಕೊಟ್ಟಿಯನ್ರಲ್ಲ. ಅಣ್ಣ ಬಲ್ಲದ ಮಲ್ಲ ವಿಭಾಗದ ಯಜಮಾನರ ತಡಮಲ್ಪಂದ ಸಾಲುಗೆ ತಯಾರಾದ ಬರಡು ನಾವಿರದ ಎಲ್ಲ ವಿಭಾಗದ ಮೂಜಿ ಸಾಲು ಮಾತ್ರ ಬಾಕಿ ಪುನಃ ಆಯ್ತು ಬೆರಿಕೆ ಬಲ್ಲದ ಮಲ್ಲ ವಿಭಾಗದ ಇರ್ಲಿಕ್ಕೆ ಸಾಲು. ಹಲೋ ಓ ಓ ಓ ಪದ್ರಾಡನೇ ವರ್ಷದ ಕಕ್ಕೆಬದ ಸತ್ಯಧರ್ಮ ಜೋಡುಕರೆ ಕಂಬಳ ಕೊಟ್ಟಾಡು ನಾವೇ ನಮ್ಮಲ್ಲ ವಿಭಾಗದ 20 ವರ್ಮ ಜೊತೆಯಲ್ಲಿ ಕೂಟೋಡಿ ಪಾಲ್ ಪಡೆಯುತ್ತೀರಿ. ಎರ್ಮ ಜೊತೆಯಲ್ಲಿ ಕೂಟೋಡಿ ಇರಿದರು ಕರ ನಿರ್ಣಯ ಮಲ್ಪರ ಜತ ನಿರ್ಣಯ ಮಲ್ಪರ ಕಟೀಲು ಕೊಡತ್ತೂರು ಕಿಲ್ಲಕ್ಕಿ ಲತಾ ಪ್ರಸಾದ್ ಶೆಟ್ರು ಮಾಣಿ ನಾಗು ಸಂಜಯ ಶೆಟ್ಟಿನ ರಡ್ಡ ನಂಬರ್ ಮಾಣಿ ಸಾಗುಬಗಲು ಬೋಳಗುತ್ತು ಸತೀಶ್ ಶೆಟ್ಟಿನ ರಡ್ಡ ನಂಬರ್ದ ಬೊಕ್ಕ ಒಂದು ನಂಬರ್ ಪರವಾದ ಬೋಳಗುತ್ತು ಸತೀಶ್ ಶೆಟ್ರು ಬೆಳಿಪಾಡಿ ಕೈಪ ಕೇಶವ ಮಾಂಕು ಭಂಡಾರ್ ಕಕ್ಕೆಬದಾವಪುರಗಳ ಬಾಬು ತನ್ಯಪ್ಪ ಗೌಡರು ಮೂಜಿಪಾಡಿ ಡಾಕ್ಟರ್ ಪ್ರವೀಣ್ ಹೊಳ್ಳೇರು ಅಳ್ಳಿಪಾಡ ದೇವಸ್ಥ ಪಡರು ವಿಜಯ ವಿ ಕೋಟ್ಯಾನ್ರು. ನಾವಿರ್ದ ಮಲ್ಲ ವಿಭಾಗದ ಎರ್ಲಿನ ಜತ ನಿರ್ಣಯ ಮಲ್ಪರ ಕರ ನಿರ್ಣಯ ಮಲ್ಪರ ಎಡ್ಮ ಜತೆ ಎರ್ಲಿನ ಯಜಮಾನರ ವಿರುದ್ಧ ಇದು ಬರ್ತಾರ. ಹಳೆಯಂಗಡಿ ಕೊಪ್ಪಳ ನಂದ ಗೋಕುಲ ಕೃತಿ ಕೃಷ್ಣ ಪೂಜಾ ರಡ್ಡ ನಂಬರ್ ದೊಲ್ಲ ಧರ್ಮ ಕೆರೆಟೋಲ್ಲ ಸತ್ಯ ಕೆರೆಟು ಕಕ್ಕಿಪದವ ಅಂತರ ಕಾಸಿಂ ಬ್ಯಾರ್ನ ಉಚ್ಚ ನಂಬರ್ ದೇರ್ಲೋಲ್ಲ. ಧನ್ಯವಾದ. ಒಂಜಿ ಪಾಲ್ದಾಗಲು ನಾವೇರ್ ಪಗರಿಯರು ಕುಳಂಜಿ ಪಾಲ್ದಾಗಲು ಸಂದರ್ಭ ಉಲ್ಲೇರು. ನಾಯರ್ ಪಗರಿ ಕೂಡಲೇ ಬನ್ನೋಡು ಬಾರಡಿ ನತೀಶರ್ ಈ ಕರೆಕ್ಟ್ ಬೋಡೋಣ. ಹಳೆಯಂಗಡಿ ಕೊಪ್ಪಳ ದಕ್ಕಲ ಧರ್ಮ ಕರೆಕ್ಟ್ ಕಕ್ಕೆಪದವು ಅಂತರ ದಕ್ಕಲ್ನ ಇರಲು ಸತ್ಯ ಕರೆಕ್ಟ್. ಪ್ಲೇನ್ ಪರಿಮಳ ಪ್ಲೇನ್ ரெண்டு பல்தகள் நாலு பகரீரு ನಾಯರ್ ಪಗರಿಗೆ ಸಮಯ ಪ್ರಾರಂಭ ಆಗ್ತದೆ. ಹಳೆಯಂಗಡಿ ಕೊಪ್ಪಳ ನಂದಗೋಕುಲ ಕೃತಿ ಕೃಷ್ಣಪ್ಪ ಚರಣ ಎರಡು ನಂಬರ್ದಲ್ಲಿ ಧರ್ಮ ಕರೆಕ್ಟ್ ಕಕ್ಕೆಬದವು ಅಂತರ ಕಾಸಿಂ ಬ್ಯಾರೆನ ಒಂದೇ ನಂಬರ್ದಲ್ಲೂ ಸತ್ಯ ಕರೆಕ್ಟ್. ಪುಟ್ಟಿನ ಪುಟ್ಟಿನ ರೆಡ್ ಪಲ್ದಾಗಲ ಆತ್ ಬೇಗ ಬೊಕ್ಕ ಇಂದ ಆಹಾ ಒಂದು ಅಣ್ಣ ರಡ್ಡ ಪಲ್ದಗಳು ಸಾಕರ ಕೊಡು ಪ್ರೇಮಲ್ತ ರಡ್ಡ ಪಲ್ದಗಳು ಬಿಟ್ಟಿನ ಬೆಳೆ ತುಕ ಬಿಡಿ ಬಿಡಿ ಸರಿ ಮಲ್ಪ್ಲಿ ಅಡಿಗೆ ಸರಿ ಮಲ್ಪ್ಲಿ. ಹಳೆಯಂಗಡಿ ಕೊಪ್ಪಳ ನಂದಗೋಕುಲ ದಕ್ಕಲೆ ಧರ್ಮಕಂಡ ಸತ್ಯ ಕರೆಕ್ಟ್ ಕಕ್ಕೆಬದ ಅಂತರ ದಕ್ಕಲೆ. ಸತ್ಯಕರತ್ತ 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 ಕಕ್ಕೆಬದ ಒಂತರ ಕಾಸಿಂ ಬ್ಯಾರಣ ಒಂಜಿ ನಂಬದಲ್ಲು ಕಕ್ಕೆಬದ ಒಂತರ ಕಾಸಿಂ ಬ್ಯಾರಣ ಒಂಜನೇ ನಂಬರ್ ದಿರ್ಲು 12 61 14 01 ಧರ್ಮಘಟ ಪತ್ರವು. ನಿಟ್ಟೆ ಪರ್ಪಾಡಿ ಸುರೇಶ್ ಕೋಟೆ ನೇರ್ಲು ಧರ್ಮ ಕಿರೆಟುಲ್ಲ ಸತ್ಯ ಕಿರೆಟ್ಟು ನಲ್ಲೂರು ಬಜಗೋಳಿ ಶಿವಪ್ರಸಾದ ನಿಲಯ ದಿನೇಶ್ ಭಂಡಾರನ ವಿಜಯ ನಂಬರ್ ದೇರ್ಲುಲ್ಲ. ನಿಟ್ಟಪರಪರ ದಕ್ಕಲ್ ಧರ್ಮ ಕ್ರೆಟ್ ನಲ್ಲೂರು ಬಜಗೋಳ್ ದಕ್ಕಲು ಸತ್ತ ಕ್ರೆಟ್. ನಾಯರ್ ಬಗರ್ದಾಂಡ ಒಂಜಿ ಪಾಲ್ದಾಗ ಸಂದರ್ಭ ಲೇಟ್. ಹಾ ಹಲೋ ಮತ್ತೆ ನಾವಿರ್ದ ರಡ್ಡು ಸಾಲ್ ಮಾತ್ರ ಅತ ಬಲ್ಲದಾಗಲ್ಲ ಕತೆ ಬಾಬಾ ಬರೋದಾಗಲು ಬರೋದೊಂದು ಎಕಾಡು ನೀರ್ಲ ಬಂತಾರೆ ಅನ್ನ ಬಂತೆ ಅಂದು ದಾಲ ಒಲ್ಪಲಾಗಲ್ಲ ಕುಂಬುಲಕ್ಕೆ ಏನಿದೆ ದಾಲ ಗೋಚರ ದಾದ ಕತೆ ಗೊತ್ತಿದ್ವಿ ಅಂದ ಅಣ್ಣ ಬಲ್ಲದ ಬಲ್ಲ ನಾವೇ ಕೇರಿದ ನಾನು ಒಂದು ಸಾಲ ಮಾತ್ರ ಬಾಕಿ ಬರು ಸುಮಾರು ಕೊಡ್ತದೆ ಮುಂದೆ ಬಂತ ನಮ್ಮ ಎದಾಗ ಏನಕ್ಕೆ ಸಾಲ ಬಂತ ನಾ ಬಲ್ದನಲ್ಲ ಈ ಭಾಗದ ತಯಾರಾದ ಬರಡು ನಾವೆಲ್ಲ ಎಲ್ಲ ಈ ಭಾಗದ ಆಕೇರಿದ ಒಂದು ಸಾಲು ಮಾತ್ರ ಬಾಕಿಪ್ಪನು ಬಲ್ಲದ ಮಲ್ಲ ಈ ಭಾಗದ ಕೂಡಲೇ ಆ ಪೋಡು ಪ್ರಿಮಲ್ಪ್ಲಿ ಪ್ರಿಮಲ್ಪ್ಲಿ ಕೊಂಬಕ್ಕೆ ಏನೊಂದುಂಡು ಅತ ನೀರು ಪನ್ನೆ ಕೇಂಡನ್ ಅಂದಂದು ನಿಟ್ಟ ಪರಪರ ದಕ್ಕಲು ಧರ್ಮ ಕ್ರೆಟ್ ನಲ್ಲೂರು ಬಜ್ಜಗೋಲ್ ದಕ್ಕಲು ಸತ್ತ ಸಮಯ ಪ್ರಾರಂಭ ಆತಂಡು ಆತಂಡು ನಾಯರ್ ಬೆಲ್ಲಿ ವಿಭಾಗ ಸಾಲದ ಬರಿಕ ಬಲದ ಮಲ್ಲ ವಿಭಾಗದ ಸಾಲು. ಮಿಜಾರ್ ಪ್ರಸಾದ್ ನಿಲಯ ಪ್ರಖ್ಯಾತ ಶಕ್ತಿ ಪ್ರಸಾದ್ ಶೆಟ್ಟ ಎರಡು ನಂಬರ್ ಜಿಲ್ಲೆಗಳ ವೇಣೂರು ಮೂಡ್ಕೋಡಿ ಗಣೇಶ್ ನಾರಾಯಣ್ ಪಂಡಿತರ್ನ ಒಂದನೇ ನಂಬರ್ ಜಿಲ್ಲೆಗಳ ವೇಣೂರು ಮೂಡ್ಕೋಡಿ ಗಣೇಶ್ ನಾರಾಯಣ್ ಪಂಡಿತರ್ನ ಮೂರನೇ ನಂಬರ್ ಜಿಲ್ಲೆಗಳ ಪದವ್ ಕರ್ನಾಟಕ ಪ್ರಾನ್ಸಿನ್ಸ್ ಪ್ಲೇವಿ ಡಿಸೋಜರ್ನ ಎರಡನೇ ನಂಬರ್ ಜಿಲ್ಲೆಗಳ ಮಿಜಾರ್ ಪ್ರಸಾದ್ ನಿಲಯ ಪ್ರಖ್ಯಾತ ಶಕ್ತಿ ಪ್ರಸಾದ್ ಶೆಟ್ನ ಒಂದನೇ ನಂಬರ್ ಜಿಲ್ಲೆಗಳ ರಾಯ್ ಸುತ್ತಲಗರಿ ರೊಟೇರಿಯನ್ ರೂಪಾ ರಾಜೇಶ್ ಶೆಟ್ಟನ ಜಿಲ್ಲೆಗಳ ವೇಣೂರು ಮೂಡುಕೋಡಿ ಗಣೇಶ್ ನಾರಾಯಣ್ ಪಂಡಿತರ್ನ ಎರಡನೇ ನಂಬರ್ ಜಿಲ್ಲೆಗಳ ಕೊಳಕೆಲತ್ತೂರು ಭಾಸ್ಕರ್ ಸುಬ್ಬಯ್ಯ ಕೋಟೆ ಅಂಡ್ರೆಗಳ ಬುಡ್ಪ ಅಂತ ಬರ್ತಾರ ತಿರುಮಲ್ತ ಬುಡ್ಡನೈತೆ ಕಾಡುಬಿಟ್ಟು ಬರೋಣ. ಅಣ್ಣ ಬೋಗ ಗೊತ್ತಾಕ್ಲೆ ಬರಡು ಮಾಣಿ ಸಾಗುದಾಕ್ಲೆ ಬರಡು ಅಲ್ಲಿಪಾದ ದೇವಸ್ಯ ಪಡುವುದಕ್ಕೆ ಬರಡು. ಬಲೆ ಬಲೆ ಲೆತ್ತು ಲೆತ್ತು ನೀ ಪಿರಿಮಲ್ಪಲೆ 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 ಅಡೆ ಉಂತವ್ರಾ? ಹಾಂ. ಹಲೋ, ಓ ಸಮಯ ಪೋಂದುಂಡು. ಪೋಂದುಂಡು ಆಂಡ ಒಂಜಿ ಪಾಲ್ದ ಸಂದರ್ಭ ಉಲ್ಲೇರು ಪ್ರಕಾಶರೇ. ಅಂಚ ಸಮಯ ಉಂಟು ಜತೆ. ಅವು ಉಂತುಜಿ. ಅಣ್ಣ ಬೋಳದ ಗೊತ್ತಾಗಲಿ ಕಳೆದಪ್ಪರ ಜತೆ ನಿರ್ಣಯ ಮಾಡಿ ಬರಬರು ನಿಕ್ಲಿ ಬೋಳದ ಗೊತ್ತು ಎ ಬಿ ಸಿ. ತೋರಡ್ ಬಂದ ಗಂಟೆ ತುಕ. ಬಿಟ್ರಣ್ಣ ಬುಟ್ಟೆಗೆ ಬರಂದುಲ್ಲೇರಿ. ಹಾಂ. ನೆಟ್ಟ ದಾಖಲೆಗೆ ಧರ್ಮ ಕರೆಕ್ಟ್ ಸತ್ಯ ಕರೆಕ್ಟ್ ನಲ್ಲೂರು ಬಜಗೋಲ್ ದಾಖಲೆ. ನಿಗಲ ನಿಗಲುಂತು ಅರಡೆಗೆ ಲೆತ್ತುನ್ ಲೆತ್ತುನ್. ಗಂಟೆ ರೆಡ್ ಬಂದಾಗಲ್ಲ. ಇಟ್ಟಪರಪಾಡಿ ಸುರೇಶ್ ಕೋಟೆ ಅಂಟರ್ನಿರಲು ಧರ್ಮ ಕೆರೆಟುಲ್ಲ ಸತ್ಯ ಕೆರೆಟ್ ನಲ್ಲೂರು ಬಜುಗಳಿ ಶಿವಪ್ರಸಾದ್ ನಿಲಯ ದಿನೇಶ್ ಭಂಡಾರನ ಉಜ್ಜನ ಬರೆದಿರಲಿಲ್ಲ. 10 9 8 7 6 5 4 3. ಅಂಚ ಪತ್ತೊಂದೇ ಪೋಂಡ ಆಪುಂಡ ಸಮಯ ಕೈಗಾಂಡು ಅಂದು ದಾದ ಒಂದು ಈ ಎರಿಯ ಕಂಜಿಲೆಗಳ ಈ ನಮ್ಮನ ಮಂತ ನಾಪುಂಡ. ಅಡೆ ಉಂತಲೆ ಗಡೆ ಉಂತಲೆ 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 ಅಡೆ ಉಂತಲೆ ಮಲ್ಪಲಿ ಆಪುಜಿ ಡಾಡಿಗೆ ಪಿರ ಮಲ್ಪಲಿ ಉತ್ತೊಂಡ ಆಪುಂಡ ನಿಟ್ಟ ಪರಪಾಡ ದಾಖಲು ಧರ್ಮಘಾಟ ಸತ್ತಘಾಟ ನಲ್ಲೂರು ಬಜುಗೋಲಿ ಶಿವಪ್ರಸಾದ್ ನೇರ ದಾಖಲು ದಾನೇಡು ತು ಗಂತ ತು ರಟಪಾಲ್ ದಾಖಲೆ ಗಂತ ನಿಂತಲೆ ತಡನ್ ತಡನ್ ರಟಪಾಲ್ ದಾಖಲೆ ಪುಡ್ತಾಂಡು ನನ್ನ ಕರೆ ದಾಖಲೆ ಬರಡು ಭಾರತ್ಯಾರು ಗೋಪಾಲ್ ಶೆಟ್ಟಿ. ಪ್ರತಿ ಸರ್ತಿಲ ಆತ ಜಾತಿ ಬಂಡ ಆಪುಂಡ ಬೊಕ ಆಪುಂಡ ಇಲ್ಲಿ ಆತ ಜಾತಿ ಬಂಡ ಆಪುಂಡ ನಾಡಲ್ಲಿ ಸಾಲು ಯಶವಂತರೆ ಸಮಯ ಮುಗಿದು ಸುಮಾರು ಬರ್ತಾಂಡು ಬೊಕ ಕ್ರಮ ಇಜ್ಜಾ. ಹಲೋ ಬಳ್ಳುದ ಸಾಲದಾಗಲು ಕಡು ತಾರದ ತಾರೀಕು ಬರ್ತೇನೆ. ಅಣ್ಣ ನಾವೇನ ಇಲ್ಲೆಗಳು ಸಹಕಾರ ಕೊರಡು ಈತ ಬರ್ತು ಮಲ್ಪರಿದ್ದಿ ಕರೆಕ್ಟ್ ಬತ್ತು ಬರ್ತಾ ಅನ್ನಿಗಳು ಸಮಯ ಮುಗ್ಗೇನು ಬತ್ತನು ಮುಗ್ಗೇನು ಬತ್ತನತ್ತ ಮುಗ್ಗೇನು ಬಲ್ದ ಮಲ್ಲಾಕಲು ಪೊರ್ತುಗು ಸರಿಯಾದ ಕರೆಕ್ಟ್ ಬರ್ತೇರು. ಈ ಪೊರ್ತುಗು ಆಗ್ಲಿಲ್ಲ ಇರ್ತದೆ ಆಕಳು ಬತ್ತಿದ್ದೇರು ದಾದೀದಿ ನಿಗಳು ಆಯ್ನಾತ ಜಲ್ದಿ ಮಲ್ತು ಬಿಡೋರು. ಕುಂತವ್ರಾ ನಿಟ್ಟಪರಪ್ಪಾಡಿ ಸುರೇಶ್ ಕೋಟೆ ಧರ್ಮ ಕ್ರೆಡಿಟ್ ನಲ್ಲೂರು ಬಜೆಗೋಲ ಶಿವಪ್ರಸಾದ್ ನಿಲಯ ದಿನೇಶ್ ಪಂಡ್ಯರ ಒಂದೇ ನಂಬದಲ್ಲಿ ಸತ್ಯ ಕ್ರೆಡಿಟ್. ಧರ್ಮ ಕರೆತ್ತ ಧರ್ಮ ಕರೆತ್ತ ಧರ್ಮ ಕರೆತ್ತ ನಿಟ್ಟಪರಪ್ಪಾಡಿ ಸುರೇಶ್ ಕೋಟೆ ನೆಲ್ಲು ನಿಟ್ಟಪರಪ್ಪಾಡಿ ಸುರೇಶ್ ಕೋಟೆ ನೆಲ್ಲು 12 76 13 85 ಸತ್ಯ ಕೆಡಬತ್ತನು. ಅನಂತಾಡಿ ವೈಶಕ್ ವೈಭವ್ ಮಡಿವಾಡರ ನೇರಲು ಸತ್ಯ ಕೆರೆಟುಲ್ಲ ಧರ್ಮ ಕೆರೆಟು ಕಾಡಬಿಟ್ಟು ಅಂತರ ಸೃಜನ್ ಸಂತೋಷ್ ಶೆಟ್ಟರ್ ನೇರಲುಲ್ಲ. ಅನಂತಾರ ದಕ್ಕಲಿ ಸತ್ಯ ಕೆರೆಟ್ ಕಾಡಬಿಟ್ಟು ಅಂತರ ದಕ್ಕಲಿ ಧರ್ಮ ಕೆರೆಟ್. ನಾಯರ್ ಬಕರೀರ ಪಕರೀರ್ ನಾರ್ ಪಕರೀರ್. ಅಣ್ಣ ವಿಜಯ ಪ್ರಸಾದ್ ಬರೋಣ. ಸಮಯ ಪ್ರಾರಂಭ ಆತಂದು. ಪರ್ಸು ಇಂತಿಗೆ ಅಲ್ಲ ಓ ಓ ಪರ್ಸು ತೆಗೆದು ಅಂದ ಏರನೇ ಬಂದದ್ದು ಗುರ್ತ ಪಂಡದ್ದು ಎನ್ಪತ್ತೊಂದು ಬೋಲಿ ಅటు ದಾದ ಮಾತಂದು ಉಂಡೊಂದು ಗೊತ್ತುಜ್ಜಿ. ಅಂತಾರದಕ್ಕಲೆ ಸತ್ಯ ಕರೆಕ್ಟ್ ಧರ್ಮ ಕರೆಕ್ಟ್ ಕಾಡಬಿಟ್ಟು ಅಂತರದಕ್ಕಲಿ ಬಿಡೋಣ ಬುಟ್ಟೆಗೆ ಬರೋದಿಲ್ಲ ರೀ. ಯಾಕಂದ್ರೆ ತಡ ಅಜ್ಜಿ ಇಜ್ಜಿ ಇಜ್ಜಿ. ಹಾ ಹಲೋ ಓ ಓ ಕಕ್ಕಪದವದ ಸತ್ಯಧರ್ಮ ಜೋಡುಕರೆ ಕಂಬಳದ 17ನೇ ವರ್ಷ ಕೂಟವು ನಾಲ್ಕು ಮಲ್ಲ ಯುವಕರು 29 ಜೊತೆಯಲ್ಲಿ ಕೂಟದ ಭಾಗವಹಿಸದಿತ್ತ ಎಣ್ಮ ಜೊತೆಯಲ್ಲಿ ಕೂಟದ ವಿರುದ್ಧ ಕ್ವಾರ್ಟರ್ ಫೈನಲ್ ಅಂತ ಸಾಲು ಒಂದೊಂದು ಬಿಡೋಣವಾ ಪರ ಉಡುಪಿನ ಬುಡ್ರಿಗೆ ಬರೋದಿಲ್ಲ ಸತ್ಯನಾ? ಖಂಡಿತ. ಹಾ ಬೋರ್ತಾರೆ ಅನಂತಾರ್ಧಕ ಸತ್ಯ ಕರೆಕ್ಟ್ ಕಾಡುಬಿಟ್ಟ ಅಂತರ್ಧಕ ಧರ್ಮ ಕರೆಕ್ಟ್. ಸತ್ಯಕರ್ತ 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 ಅನಂತಾಡಿ ವೈಶಕ್ ವೈಭವ್ ಮಡಿವಾಳ ನೆಲ್ಲು ಅನಂತಾಡಿ ವೈಶಕ್ ವೈಭವ್ ಮಡಿವಾಳ ನೆಲ್ಲು 12 21 13 22 ಧರ್ಮಗಡ ಬತ್ತು. ಹಲೋ ಓ ಓ ನಾಯಕಮಲ್ಲ ವಿಭಾಗಗಳು 22 ಜೊತೆಯಲ್ಲಿ ಕೂಟದ ಭಾಗವಹಿಸಾಗಿತ್ತ ಎಣ್ಣೆ ಜೊತೆಯಲ್ಲಿ ಕೂಡದ ವಿರುದ್ಧ ಕ್ವಾರ್ಟರ್ ಫೈನಲ್ ಸಾಲು ಎಂಚ ಬೆಲಿಪ್ಪಾಡಿ ಕೈಪ ಕೇಶವ ಮಂಕುಬಂಡಗಳ ಮಾನಿನಾಗು ಸಂಜು ಶೆಟ್ನ 2ನೇ ನಂಬರ್ದಲ್ಲಿಗಳ ಬೋಳದ ಗೊತ್ತು ಸತೀಶ್ ಶೆಟ್ನ 2ನೇ ನಂಬರ್ದಲ್ಲಿಗಳ ಕಟೀಲ್ ಕೊಳತಿರು ಕಿನ್ನೆಚ್ಚಲು ಲತಾ ಪ್ರಸಾದ್ ಶೆಟ್ಟನಲ್ಲಿಗಳ ಹಳ್ಳಿಪಾದ ದೇವಸ್ಥ ಪಡವರು ವಿಜಯ ವಿ ಕೋಟೆಗಳ ನೂಜಿಪಾಡಿ ಡಾಕ್ಟರ್ ಪ್ರವೀಣ್ ವೆಲ್ಲರ್ಗಳ ಬೋಳಗುತ್ತು ಸತೀಶ್ ಶೆಟ್ನ 1ನೇ ನಂಬರ್ದಲ್ಲಿಗಳ ಕಟ್ಟುವುದ ಪರಿಂಗಾಲು ಬಾಬು ತನ್ನೆಪ್ಪಗೌಡನಲ್ಲಿಗಳ ಸತ್ಯಕರೆ ಬೆಲ್ಲಿಪಾಡಿ ಕೈಪದ ಧರ್ಮಕ್ಕರೆ ಮಾನಿನಾಗು ಬೀಕ್ ಸತ್ಯಕರೆ ಬೋಧಗುತ್ತು ಬೀಕ್ ಧರ್ಮಕ್ಕರೆ ಕಟೀಲ್ ಕೊಳತಿರು ಕಿನ್ನಚ್ಚಿಲಗು ಸತ್ಯಕರೆ ಅಲ್ಲಿಪದ ದೇವಸ್ಥ ಪಡೆಯರಿಗೂ ಧರ್ಮಕ್ಕರೆ ನೂಜಿಪಾಡಿಗು ಸತ್ಯಕರೆ ಕಕ್ಕಬದ ಪರಿಂಗಾಲಗು ಧರ್ಮಕ್ಕರೆ ಬೋಳದ ಗೊತ್ತು ಏಕ್. ಹಿರೇಬಿಟ್ಟು ಆಕಾಶ್ ಈ ಕರ್ಬೋಡನ್. ಹಲೋ ಓ ಓ ಒಂಚೂರು ಕರೆ ರಿಪೇರಿ ಇಲ್ಲ ಅವಿ ಆವು ವಿಜಯ ಪ್ರಸಾದ ನಿಲಯ ಪ್ರಖ್ಯಾತ ಶಕ್ತಿ ಪ್ರಸಾದ್ ಶೆಟ್ಟರ್ನ ಅಡ್ಡ ನಂಬರ್ ದೇರು ಸತ್ಯ ಕೆರೆಟೋಲ್ಲ ಧರ್ಮ ಕೆರೆಟು ವೇಲೂರು ಮುಡುಕೋಡಿ ಗಣೇಶ್ ನಾರಾಯಣ ಪಂಡಿತೇರ್ನ ವಿಜಯ ನಂಬರ್ ದೇರ್ಲೋಲ್ಲ. ಅಂದು ಪದ್ರಾಳು ಜೊತೆ ಬಲ್ಲದ ಮಲ್ಲ ಈ ಭಾಗದಲ್ಲಿ ಕೂಟೋಡು ಪಾಲ್ಪಡೆಯುತ್ತಿರಲಿ. ಎಡಮ ಜತೆರ್ಲು ಕೂಟೋಡು ಓಡಿದ ಕ್ವಾರ್ಟರ್ ಫೈನಲ್ the ಸುರೂತ ಸುತ್ತದ ಸಾಲಡ್ ಮಿಜಾರ್ ಪ್ರಸಾದ್ ನಿಲಯ ಪ್ರಖ್ಯಾತ್ ಶಕ್ತಿ ಪ್ರಸಾದ್ ಶೆಟ್ಟಿನ ರಡ್ನ ನಂಬರ್ದಲ್ಲೂ ಸತ್ಯ ಕರೆಟುಲ್ಲ ಧರ್ಮ ಕರೆಟು ವೇಣೂರು ಮೂಡುಕೋಡಿ ಗಣೇಶ್ ನಾರಾಯಣ ಪಂಡಿತರ್ನ ಒಂಜಿ ನಮ್ಮದೆಲ್ಲ ಒಂಜಿ ಕುಸಿತ ಸಂಗತಿ ದಾದ ಬಂಡ ಬಲದ ಮಲ್ಲಾಕಲು ಪೊರ್ತುಗು ಸರಿಯಾದ ಕರೆಕ್ ಜಪುಡ್ದಿರು ಸಾಲುಗಳು ಎಪ್ಪುನಗ ಸರಿಯಾದ ಬಹುದಿರು ಖಂಡಿತ. ಇಪ್ಪದೆ ಸಾಲುಗಳ ಈ ಪೊರ್ತುಡ್ಲ ಪೊರ್ತುಗು ಸರಿಯಾದ ಬಹುದಿರು ಅದೇ ಪೊರ್ಲುದ ಸಾಕಾರ. ಖಂಡಿತ. 10 ನಿಮಿಷ ಬಲ್ಲು ಬಗರಿಬೇಕಾಗಲಿ ಅವಕಾಶ ಉಂಡು. ಆ 10 ನಿಮಿಷದ ಅವಧಿಗೆ ಈ 4 ಸಾಲ ಮುಗೀತದೆ. 4 ಸಾಲದಾಗಲ್ಲ 10 10 ನಿಮಿಷದನೇ ಅವಕಾಶ ಮುಗೀತದೆ. ಒಂಜಿ ಪೊರ್ಲುದ ಸಾಕಾರ ಕೊರಡು ವಿನಂತಿನ ಪ್ರಾರಂಭ ಮಲ್ತೊಂದಿಲ್ಲ ಏರ್ಲ ತಡ ಮಲ್ಪಂದೆ. ಸೋತ್ಕಲ್ ಸತೀಶರ್, ಕಡ್ಪಡಿ ಶೇಖರ್. 16ನೇ ವರ್ಷದ ಕಕ್ಕೆಬದವದ ಸತ್ಯಧರ್ಮ ಜೋಡು ಕರೆ ಕಮಲ ಕುಟ್ಟಾಡು ನಾವಿರ್ದ ಎಲ್ಲೇ ಈ ಭಾಗಡು ಎಲ್ಪತ್ತ ಆಜಿ ಜತೆಯರ್ಲು ಕೂಟೋಡು ಪಾಲ್ ಪಡೆಯುತ್ತೀರಿ. 14 ಜತೆ ಕೂಟೋಡು ಒಯ್ದಿರು. ಕರ ನಿರ್ಣಯ ಮಲ್ಪರೆ ಜತೆ ನಿರ್ಣಯ ಮಲ್ಪರೆ. ಮುನಿಯಾಲ ಉದಯ್ ಕುಮಾರ್ ಶೆಟ್ರು ಎರ್ಮಾಲ್ ಪುತ್ತೊಟ್ಟುಬಿಡು ಬಾಲಚಂದ್ರ ಲೋಕಯ್ಯ ಶೆಟ್ಟರ್ನ ಒಂದು ನಂಬರ್ ಪರವಾದ ಎರ್ಮಾಲ್ ದಾಕಲು. ಎರ್ಮಾಲ್ ಪುತ್ತೊಟ್ಟುಬಿಡು ಬಾಲಚಂದ್ರ ಲೋಕಯ್ಯ ಶೆಟ್ಟರ್ನ ರಡ್ಡ ನಂಬರ್ ಪರವಾದ್ಲ ಎರ್ಮಾಲ್ ದಾಕಲು. ಉಡುಪಿ ಕೊರಂಗ್ರಪಾಡಿ ಪಡುಮನೆ ವೀರ್ ಕರ್ಣ ಪ್ರಭಾಕರ್ ಹೆಗ್ಡೇರ್ನ ಒಂದು ನಂಬರ್ ಪರವಾದ ಉಡುಪಿ ದಾಕಲು. ನರಿಕೊಂಬು ಕೆದ್ದೇಲು ವಿವೇಕ್ತ ಸನತ್ ಪೂಜಾರರು, ಮೂಲ್ಕಿ ಚಿತ್ರಾಪು ಸಾನದ ಮನೆ ಅಂಬಿಕಾ ರವೀಂದ್ರ ಪೂಜಾರರು, ಮುಡಾರು ಕೆಳಗಿನ ಮನೆ ಮನೋಹರ ಮಣಿವಾಳ್ರು, ಮೂರು ಗೋಳಿ ಕೋಡಿ ಮಣಿಲ ಸಂತೋಷ್ ಪೂಜಾರನ ರಡ್ಡ ನಂಬರ್ ಪರವಾದ ಮೂರು ಕೋಳಿದಾಗಲು. ಮೂರು ಕೋಳಿ ಕೋಡಿ ಮಣಿಲ ಸಂತೋಷ್ ಪೂಜಾರನ ಒಂದು ನಂಬರ್ ಪರವಾದ ಮೂರು ಕೋಳಿದಾಗಲು. ಬಂಗಾಡಿ ಕಿಲ್ಲೂರು ಹಮೀದೇರೆ, ನಲ್ಲೂರು ಬಜವಳಿ ಶಿವಪ್ರಸಾದ್ ನಿಲಯ ದಿನೇಶ್ ಭಂಡಾರನ ರಡ್ಡ ನಂಬರ್ ಪರವಾದ ನಲ್ಲೂರು ದಕ್ಕಲು. ಪನೋಲಿ ಬೈಲು ಭಂಡಾರ ಮನೆ ಶಿವಾನಂದ ಕುಲಾಲ್ರನ ಒಂದಿನ ನಂಬರ್ ಪರವಾದ ಪನೋಲಿ ಬೈಲು ದಾಖಲು. ಮಯ ಬೆಳಾಲು ಅಂಬ್ಯ ರಾಜಪ್ಪ ಗೌಡರ್, ಕಕ್ಕೆಬದವ ಅಂತರ ಕಾಸಿಂಬ್ಯಾರ್ಲನ ಒಂಜಿ ನಂಬರ್ ಪರವಾದ ಕಕ್ಕೆಬದವ ದಕ್ಕಲು. ಅನಂತಾಡಿ ವೈಶಾಖ ಉಬಾ ಮಡಿವಾಳ್ರು, ನೀರೆ ನಿತ್ಯ ಪರಪಾಡಿ ಸುರೇಶ್ ಕೊಟ್ಟೇನ್ರು. ಪದ್ನಾಜಿ ಜೊತೆ ನಗರದ ಎಲ್ಲ ಈ ಭಾಗದ ಎರ್ಲಿನ ಜಮಾನ್ರಗಳು ಜೊತೆ ನಿರ್ಣಯ ಮಲ್ಪರೆ ಕರ ನಿರ್ಣಯ ಮಲ್ಪರೆ ಬರೋಡು. ಸುಲ್ತ್ಕಲ್ ಸತೀಶರ್ ಬೋಡನ. ರಡ್ಡು ಬಲ್ದ ಬಲ್ಲ ಬಿಚ್ಚ ಕೊಡಿಯರು. ಸಮಯ ಪ್ರಾರಂಭ ಅವಡು. ಸುರತ್ಕಲ್ ಸತೀಶರ್ ಬತ್ತಿದ್ದೀರಾ? ಇದನ್ನ ಅಗತ್ಯ ಉಂಡಣ್ಣ. ಅಗತ್ಯ ಉಂಡು. ಎರ್ಲು ಕರೆಕ್ಟ್ ಉಲ್ಲ. ಅರ ಮೆಗ್ಗೆ ಮೂಲ ಉಲ್ಲೇರು. ಉಲ್ಲೇರ ಅಂತ ಆರು ಉಪ್ಪುಡ ತಲ್ಪ ಪೋಣಗ ಒಟ್ಟು ಪೋಣೆಗ. ಅದ. ಬಳೆ ಪಿರಮಲ್ ಬಳೆ ಪಿರಮಲ್ ತರಟ್ ಬಲ್ದ ಒಟ್ಟು ಬಲೆನ. ಭಾರತೀಯರ ಗೋಪಾಲ್ ಶೆಟ್ಟನ್ನ ಕರದಿ ಪೆರಿಯಾವೊಂದುಂಡು. ಕರದಿ ಪೇರಿಡ್ ಪರಿಣಾತೇರು ಪರತೂಪುನೆಟ್ಟು ಪರಿಣಾತೇರು ஒரு ಹಿರಿಯ ಕಮಲದ ಅನುಭವಿ. ಓ ಗೋಪಾಲನ್ನೇ ಅಂದು ನಿಗಡ ಕರರಿಪಿರಿ ಆತಜ ಇಚ್ಚಿ. ಎಂಕಲ್ ಇಂಚೆ ತೂತಿನಿ ಜೀರ್ಣಂಚಿ. ಪಂತ. ಎಂಕಲ್ ಮೂಲಿತ್ತೆ ಗಂತೆ ಲೆಪ್ಪೆ ರೆಡಿ ಆಯ್ನ್. ಅಂಚ ಅವಳು ಸಮಯ ಬೂರನುಂಡು. ಅಂಡ ಕರರಿಪಿರಿದ ಪಂತ. ಪಂದಿತ್ತರ ಕರರಿಪೇರು ಉಲ್ಲರಂದು. ಮುಗಿಪುವ. ಗೋಪಾಲಣ್ಣೆ ಬಾರಿ ಪೊರ್ಲುದ ಕರರಿಪೇರಿ ಮಲ್ತಿದ್ದು. ಅನುಭವ ಎತ್ತಿನಾರ್. ನನ್ನಂದು. ಅದು ನಂಜಿ ಪೊರ್ಲುದ ಬತ್ತಿರದ ಡಬ್ಬ ಉಂಡು. ಅದೇ. ಅವನು ಬೆಂಗಳೂರು ಕಂಬಳಡು ಮಾತ ಜನ ಕೇಂದಿರಿ ಹಿರ ಡಬ್ಬುಡು ದಾದ ನಂದು. ಅಂದ. ಕೆಲವು ಬೆಂಗಳೂರುದಾಗಲೇ ಗೊತ್ತಿಪ್ಪುಜಿ. ಬತ್ತಿರ ಡಬ್ಬ ಇಂಚ ಇಂಚ ಪುಣ್ ಮಣ್ಣು ಗೊತ್ತಿಜ್ಜಿ. ಆತ ಪೊರ್ಲುದಾರ್ ನಂಜಿ ಇಲ್ಲದ ಡಬ್ಬ ಉಂಡು ಆಡ. ಆರ್ ಕನತ್ತೇರ್ ನಂಡವು ಅರೆಗೆ ಒರಿಯ ಗತ್ತು. ಅದೇ ಮಾತರೆಗ್ಲ. ಏರೇರು ಮತ್ತ ಆಲ್ಡ ಪ್ರೀತಿ ಮೋಕೆಡ್ ಕೇನ್ಬೆರ. ಅಕ್ಲೆ ಪೂರ ಬತ್ತಿರ ದಿನ ತಿಕ್ಕುನು. ಮರುನೊಂಜಿ ಫೋಟೋ ಒಂಜಿ ವೈರಲ್ ಆದಿತ್ತಂತ ಅವೇ ಡಬ್ಬನ? ಓ. ಫೋಟೋ? ಅವು ಬೇತೆ. ಅವು ಬೇತೆನಾ? ಅವು ಮೂಲು ಕಂಬಳಡು ಒಂಜಿ ಎರಡು ಮೂರು ಗಂಟೆ ಉಂಡು ಅಂಚಿನ. ಅಂಚ. ಏನೋಲ ಒಂದೇನೆ ಅಂದೇನಿಯೇ. ಮೇರ್ನತ್ತವು. ಐತ ದನಿಕಲು ಬೇತೇನೆ ಉಳ್ಳೇರು. ಅವು ತಿಕ್ಕಿಂಡಾರೆ ಕೊರಂಡು. ಅಂದ. ಆರು ಒಂಜಿ ಗಂಟೆ ಬಿಡ್ದು ಬೋದಿತ್ತೀರಿ. ಅಂಚ ಆರು ಬಿಡ್ದು ಬೋರಿಂದ ನಮ್ಮ ಅವು ಎಡ್ಡೆ ವಸ್ತಾತ. ಅಂದ್. ಅವು ಮತ್ತೆ ಒತ್ತಾರೆ ಬಿಡ್ದು ಬೋರು ಆಪುಜಿ. ಇಲ್ಲೇ ಬಂಡ ಕೊಂಚ ಪ್ರಾಧಾನ್ಯತೆ ಉಂಡು. ನಂಕ್ಲ ಜವಾಬ್ದಾರಿ ಉಂಡೆ. ಅಂದಂದು. ಅಂಚ ಅವೇನು ಸೀರೆಗೆ ಎತ್ತವರಾಗ್ಲಿ ಎತ್ತವನ ವ್ಯವಸ್ಥೆ ಮತ್ತೆ ಮಲ್ದನು. ಆತನ. ನನ್ನ. ಅರೆಗ್ಲ ಸಮಾಧಾನ ಆದುಪ್ಪು. ಅಂದಪ್ಪ. ಯಾವ ಗೋಪಾಲಣ್ಣ ಅವರ ಬಲ್ದೆಪ್ಪಲಿ. ಕರೆ ರಿಪೇರಿ ಆಂಡ ಅವೇ. ಅಂದ ಹಾವು. ಅಂದ ಉದಯ ನೆಂಚಿನ ಆಂಡ ಉದಯದಿಂದ. ಉದಯ ಎಲ್ಲ ಬತ್ತ ಬ್ರಷ್ ಮತ್ತೆ ಪಾರ್ದು ಬುಲ್ಪುದ. ಬುಲ್ಪುದರ ಕೂಂತೆ ಕರುಂಡತ್ತ ನಮ್ಮ. ಅಂದಂದು. ಅಂಚ ಆಯನ ಉದಯನ ಈ ಸಟ್ಟುಗಳರ ಬ್ರಷ್ ವಾಟರ್ ಉಂಟು. ಸ್ಕೈ ವ್ಯೂ. ಅವು ಆಂಡು. ನನ್ನ ಬರೋದು. ಅವು. ಒಂಜಿ ಬುಲ್ಪುದ ಹೊರ್ತು. ಬಲ್ಗ ಮಲ್ಲ ವಿಭಾಗದಲ್ಲಿ ಸಾಲು. ಅದೇ. ಅವು ಬಾರಿ ಜನ ಕಿಕ್ಕಿಲಿ ಎತ್ಕಾರ ಮತ್ತೆ ದಾಲ ಬಲ್ಲಿ. ಅವನ್. ಎಂಚ ಬುಡಿಯರು ಗೊತ್ತಾರ ಬಲ್ಲಿ. ಆತ ಬರ್ಲಿಕ್ಕೆ ಬೋಡು. ಬಿಜಾರು ಪ್ರಸಾದ್ ನಿಲಯ ಪ್ರಖ್ಯಾತ ಸತ್ಯಪ್ರಸಾದ್ ಶೆಟ್ಟಿ ಎರಡು ನಂಬರ್ದಲ್ಲಿ ಸತ್ಯ ಕರೆಕ್ಟಿಲ್ಲ. ಏಳೂರು ಮೂರು ಕೋಟಿ ಗಣೇಶ್ ನಾರಾಯಣ ಪಂಡಿತ್ ತೇರ್ನ ಒಂದು ನಂಬರ್ದ ಧರ್ಮ ಕರೆಕ್ಟಿಲ್ಲ. ಇತ್ತ ಬೇರೆ ಸಾಲು ಏಳ್ನೂರು ಮೂರು ಕೋಟಿ ಗಣೇಶ್ ನಾರಾಯಣ ಪಂಡಿತ್ ತೇರ್ನ ಮೂಜಿನ ನಂಬರ್ ಇರಲಿಲ್ಲ. ಪದವು ಕರ್ನಾಟಕ ಫ್ರಾನ್ಸಿಸ್ ಪ್ಲೋಡಿ ಸೋಜರ್ನ ರಡ್ನೇ ನಂಬರ್ ಇರಲಿ. ನಿಗಲ್ ಪಿರಮಲ್ಪುಲೆನಾ? ನಿಗಲ್ ಉಂತವರ ಅಡೆಗೆ ಉಂತವರ ಪಿರಮಲ್ಪುಲೆ? ಬಲ್ಲದ ಎಲ್ಲೇ ವಿಭಾಗದ ಇರ್ಲಿರ ಯಜಮಾನ್ರಗಳು ದಯದಿದ್ದು ಗಮನಿಸೋಡನ್ನ. ಬಲ್ಲದ ಮಲ್ಲ ವಿಭಾಗದ ಇರ್ಲಿರ ಸಾಲದ ಬೇರಿಕೆ ಬಲ್ಲದ ಎಲ್ಲೇ ವಿಭಾಗದ ಇರ್ಲಿರ ಸಾಲ. ಅಂದು. ನಾನು ಬಲ್ಲದ ಎಲ್ಲೇ ವಿಭಾಗದ ಇರ್ಲಿನ ಸಾಲ ಹಾಕಿನ ಇತ್ತ ಕರ ನಿರ್ಣಯ ಯಾವೊಂದುಂಡು ನಾವೆದ್ದ ಎಲ್ಲಿ ಇರ್ಲಿಕ್ಕೆ ಸಾಲ. ನಾನು ಅವು ಪದ್ನಾಜಿಡುಲ್ಲ. ಪಿರಮಲ್ಪುಲೆನಾ? ಪಿರಮಲ್ಪುಲೆ ಪಿರಮಲ್ ನಾಟು ಬಲ್ದಗಳು ಒಟ್ಟು ಬಲ್ಲೆತ್ತುಕ. ಅಂದು. ಬುಡ್ಡನೆ ಎರಡು ಬಲ್ದಗಳು ಬುಡ್ಡನೆ. ಅಡಿಗೆ ಸರಿ ಮಲ್ತುಂತಲೆ ಲೆತ್ತುನ್ ಲೆತ್ತುನ್. ಮಾಯ ಬೆಳಲ್ ದಕಲು ನಾವೆಲ್ಲ ವಿಭಾಗದ ಕರ್ಣಿ ಮಲ್ಪರ ಬತ್ತಿದ್ದ ಬಾಕಿ ದಕಲು ಬತ್ತಿರ್ಗೆ ಮಾಯಾ ಬೆಳಲ್. ಪ್ರಿಮಲ್ ತ್ರೆಡ್ ಬಲ್ ರೊಟ್ಟು ಬಲ್ಲೇನಾ? ಒಟ್ಟು ಬಲಿ, ಒಟ್ಟು ಬಲಿ, ಎರಡು ಬಲ್ದಾಗ ಒಟ್ಟು ಬಲಿ ಬುಟನೆ. ಲೆತ್ತು ಲೆತ್ತು ನೀಗ ಲೆತ್ತು ನೀ. ಹೊರಗಂತವರಾ ಉಂತಲಿ ಹೊರ ಉಂತಲಿ. ಹಲೋ. ಓ ಓ ಓ ಸಮಯ ಕೂಡ ಗಮನಿಸೋದಿಲ್ಲ ಇರುತ್ತಾ? ಹಾ. ಗಂಟೆ ನಿಂತಲೆ, ಎರಡು ಪದಗಳ ಗಂಟೆ ನಿಂತಲೆ. ಮಿಜೋರು ಪ್ರಸಾದ್ ನಿಧಿಯ ಪ್ರಖ್ಯಾತ ಶಕ್ತಿ ಪ್ರಶಸ್ತಿ ಎರಡು ನಂಬರ್ ದೇರ್ಲು ಸತ್ಯ ಕೆರೆಟುಲ್ಲ. ಧರ್ಮ ಕೆರೆಟು ವೇಣೂರು ಬುಡುಕೊಡಿ ಗಣೇಶ್ ನಾರಾಯಣ ಪಂಡಿತೇರ್ನ ವಿಜಯ ನಂಬರ್ ತೇರ್ಲುಲ್ಲ. ಹಾ ಬಾರಿ ಪೊರ್ಲು ಉಂತುದಿರತ್ತಾ? ಆ ಸಂದರ್ಭಡುಲ್ಲೇರು ಅಂದ ಅಂಚಾದ ಉಂತುದೀನಿ. ಸಂದರ್ಭ ಮುಗ್ಗಿ ಗುಡ್ಲೆಗೆ ಬಿಡ್ಪುನು. ಆ ಅಡೆ ಉಂತಲ್ಲ ಅಡೆ ಉಂತಲ್ಲ ಬುಡ್ಡಣ್ಣೆ ರೊಡ್ಡ ಬಲ್ದಾಗಲ್ಲ. ಬರೋಡು. Perumal Perumal Pillai. ಗಂಟೆ ಬರ್ತಿರತ್ತ ಬರೋದು. ಸತ್ಯ ಕರಟೆ ಮಿಜಾರು ಪ್ರಸಾದ್ ನಿಲಯ ಪ್ರಖ್ಯಾತ್ ಶಕ್ತಿ ಪ್ರಸಾದ್ ಶೆಟ್ನ ರೆಡ್ಡ ನಂಬರ್ ದಿರಲಿಲ್ಲ. ಧರ್ಮ ಕರಟೆ 703 ಕೋಡಿ ಗಣೇಶ್ ನಾರಾಯಣ ಪಂಡಿತರ್ನ ಒಂಜಿ ನಂಬರ್ ದಿರಲಿಲ್ಲ. ಬಲ್ಲುದ ಮಲ್ಲ ವಿಭಾಗದರ್ಲಿನ ಸುತ್ತ ಸಾಲು ಕ್ವಾರ್ಟರ್ ಫೈನಲ್ದ ಬುಡ್ಪೆರ ಬುಟ್ರೆಗೆ ಬರೋದಿಲ್ಲ ರೀ. ಬಿರಿತ ಸಾಲ್ಗೆ ಪದವು ಕನ್ನಡಕದಾಗಲು ತಯಾರಿಪ್ಪಡು. ಉಲ್ಲೇರು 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 ಉಲ್ಲೇರು. ಉಲ್ಲೇರ? ಓ ಸರಿ ಮಲ್ಪಲಿ, ಸರಿ ಮಲ್ಪಲಿ, ಅಡಿಗೆ ಸರಿ ಮಲ್ಪಲಿ. ಮಿಜಾರು ಪ್ರಸಾದ್ ನಿಲಯ ಪ್ರಖ್ಯಾತ್ ಶಕ್ತಿ ಪ್ರಸಾದ್ ಶೆಟ್ಟಿ ಎರಡನೇ ನಂಬರ್ದಲ್ಲಿ ಸತ್ಯ ಕರೆಕ್ಟ್. 703 ಕೋಡಿ ಗಣೇಶ್ ನಾರಾಯಣ ಪಂಡಿತರ್ನ ಒಂದು ನಂಬರ್ದಲ್ಲಿ ಧರ್ಮ ಕರೆಕ್ಟ್. ಧರ್ಮಕರತ್ತ ಧರ್ಮಕರತ್ತ ವೇಣೂರು 3 ಕೋಡಿ ಗಣೇಶ್ ನಾರ ಪಂಡಿತನ 1 ನಂಬರ್ದ ಧರ್ಮಕರಟ್ಟು ಬತ್ತನ 11:83 12:26. ವೇಣೂರು 3 ಕೋಡಿ ಗಣೇಶ್ ನಾರಾಯಣ ಪಂಡಿತರ 3 ನಂಬರ್ದಲ್ಲಿ ಸತ್ಯ ಕರೆಕ್ಟಿಲ್ಲ. ಪದವು ಕಾರಣಕ ಫ್ರಾನ್ಸಿಸ್ ಫ್ಲೇವಿಡಿ ಸೋಜಿ 2 ನಂಬರ್ ಧರ್ಮ ಕರೆಕ್ಟಿಲ್ಲ. ಇತ್ತ ಬಿರೀತ ಸಾಲ ಮಿಜಾರ ಪ್ರಸಾದ್ ನಿಲಯ ಪ್ರಖ್ಯಾತ ಶಕ್ತಿಪ್ರಸಾದ್ ಶೆಟ್ಟಿನ 1 ನಂಬರ್ದಲ್ಲಿಗಳ ರಾಯಿ ಶೀತಲಾಗರಿ ರೊಟ್ಟೆನ ರೂಪ ರಾಜೇಶ್ ಶೆಟ್ರೆ. ಅಣ್ಣ ವೇಣೂರು 3 ಕೋಟಿ ಬನ್ನಿ ಬಲಿ ಕರೆತ್ತಲ್ಲ ಬಲಿ. ವೇಣೂರು 3 ಕೋಡಿ ಗಣೇಶ್ ನಾರಾಯಣ ಪಂಡಿತರ 3 ನಂಬರ್ ದೇವರು ಸತ್ಯ ಕೆರೆಟುಲ್ಲ. ಧರ್ಮ ಕೆರೆಟ್ ಪದವು ಕಾರಣಕ ಫ್ರಾನ್ಸಿಸ್ ಫ್ಲೇವಿ ಡಿಸೋಜರ್ 2 ನಂಬರ್ ದೇರ್ಲುಲ್ಲ. ಬಲ ಬಿಚ್ಚ ಕೊಡ್ಲನ. ಬಲ್ಲದಾಯ್ತಾ ಸಣ್ಣದ ಬಲ್ಲದೆಲ್ಲ ಬೆರಿಕೆ. ಹಲೋ ಓ ಓ ದಾನ ಮತ್ತಾಂಡು ರಡ್ಡು ಪಾಲ್ದಕ್ಲ ಬಲ್ಲ ಬಿಚ್ಚ ಕೊರಿಯರು ಹಾ ಪಿರಮಾಲ್ತ ಬುಡ್ರನಿ ಅತ್ತ ನಿರ್ದುಂಬುದ ಸಾಲು ಬಾರಿ ಪೊರ್ಲುಡು ಬಿಡ್ತಾರೆ ಅಂದು ಅನ್ನಂದು ಅಂಚನೆ ರಡ್ಡು ಪಾಲ್ದಕ್ಲ ಸಾಕಾರ ಕೊರಡು ಅನ್ನಂದು ಎಡ್ಡೆನು ಎಡ್ಡೆಂದೆ ಪನೋಡತ್ತಾ ಅನ್ನ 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 ಪೊರ್ತುಗು ಸರಿಯಾದ ಕರೆಕ್ ಬತ್ತದೇರು ಪೊರ್ತುಗು ಸರಿಯಾದ ಬಿಡ್ತೇರು ಎಪ್ಪನಲ ಗಂತಗೆ ಬೋಯ್ದೇರು ಅನ್ನ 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 ಮೊಗುಲ್ ಒಂಜಿ ಅಂಚೆನೆ ಪ್ರೀತಿಗೆ ಪಾತ್ರರಾವಡು ಮಾತೇರ್ನ ಈ ಬೊಲ್ಪುಗು ಈತು ಜನ ಕಣ್ಣು ಕೂರೊಂದ್ಲ ಕಂಬಳ ತೂವೊಂದುಲ್ಲೇರು ಅಗ್ಲೆ ಖುಷಿ ಅವ್ರನ್ನ ನಮ್ಮ ತಡಮಲ್ಪರ ಅಲ್ಲಿ ಬಲ್ಲಿ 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 ಬತ್ತರಿಯ ಬಾರಿ ಪೊರ್ಲುಡು ಬುಡಿಯರಿಯ ಪೊರ್ಲಾತನ ಹೊಣು ಎರ್ಲೆನೆ ಸಾಲುಡು ಬೇಗ ಬೇಗ ಬುಡ್ನಂಡ ಏರ್ಲ ವೀಕ್ಷಣೆ ಮಲ್ಪರಾಗ್ಲು ಪೋಪುಜೇರು ದೂರ ಬಾರಿ ಪೊರ್ತಾಯಿ ಗುಡ್ಲೆಗು ಅಡೆ ಬೋದ್ ವರ್ಕ ಒಯ್ಡೆ ಬೋದ್ ವರ್ಕ ಒಂದು ತಡದ ಬರ್ಕ ಅಂಚಿ ಬೋದ್ ವರ್ಕ ಅಂತ ಪೋಪು ಬೇರೆ ಬೇರೆ ಬುಡಿಯೇರ್ನಾಂಡ ಒಡೆಲ್ಲ ಪೋಪರೆ ಏರ್ಲ ಪೋಪುಜೇರು ಇಜ್ಜಿ ಇಜ್ಜಿ ಇತ್ತೆ ಎಂಗಲ ಜಗನ್ನಾಥ ಭಟ್ರು ಒಡೆಗೆ ಫಿದಾರಿಯರು ದೂರ ಗೊತ್ತು ಜಾಡನಕ್ಕೆ ಈ ತೀರ್ಪುಗಾರನಾಗ್ಲೆ ಪೂರ ಎಂಚ ಆತನ ಗೊತ್ತುಂಡಿ ಬೋ ತೀರ್ಪುಗಾರನಾಗ್ಲೆಗೆ ಜಗನ್ನಾಥ ಭಟ್ರು ಬತ್ತುವಕ್ಕ ಸುಮಾರು ಅನುಕೂಲ ಆತನ ಅನ್ನ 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 ಕೈವಿಯುದಾರ್ ಬತ್ತುವಕ್ಕ ಬೊಕ್ಕಲ ಅನುಕೂಲ ಆತನ ಅದೇ ದುಮ್ಮು ಮಾತ ಕತೆ ಅಂಚೆ ಗೊತ್ತುಂಡಿ ಎಂಚ ಬರಪುನಕ್ಲಿಗೆ ಬಾರಿ ಬರೆಯರ ತಿಕ್ಕಿದ ಅವಂದು ಇತ್ತೆ ಮೂಡುಬಿದ್ರೆ ಕಂಬಳಾಡ್ದು ಒಂಜಿ ನಾಲ್ ವರ್ಷ ಆಂಡದ ಅನ್ನ ರಡ್ಡು ರಡ್ಡರ ವರ್ಷ ಆಂಡ್ ಕಟ್ಪಾಡಿ ಕಲ್ಲಾಪುದಾಕಲು ಅಕ್ಲು ಇರ್ಲಿತ್ತನಕಲು ಭಟ್ನಕಲು ಕೇಶವ ಭಟ್ರು ಶ್ರೀನಿವಾಸ ಭಟ್ರು ಅಂದು ಅಕ್ಲು ಕಂಬಳದ ಬಾರಿ ಮಾರಲ್ಲ ಅಕ್ಲಿಗೆ ಏಪಲ್ ಒಂಜಿ ಹಾ ಇರ್ಲ ಕಟ್ಪಾಡ್ದಾರ ಎಂಕಲ್ಲ ಒಂಜಿ ಊರು ಭಟ್ರು ಎರು ಕಟ್ಟುದಿಲ್ಲ ಇರ್ಲೇನ್ ಗಿಡ ಹತ್ತದಿಲ್ಲ ಬಹುಮಾನ ಪಡೆತದ ಬಹುಮಾನ ಪಡೆತ್ನಾಗಲು ಕಟ್ಪಾಡ್ದ ಬಲ್ಲದ ಕಂಬಳದ ಎಲ್ಲಿ ಪಾಲ್ ಓಡಿಸ್ ಸ್ಪರ್ಧೆ ಅಂದು ಐತ ಬೊಟ್ಟುಕು ಕಂಬಳದ ಬಾರಿ ಮರ ಮರಳುದ ಒಂಜಿ ಮನೆತನ ಅವಂದು ಅಂಚಿನಲ್ಪ ಎಂಕಲ್ನ ಜಗನ್ನಾಥ ಭಟ್ರು ಅರ್ನ ಮತ್ತ ಅವೇ ಉದ್ಯೋಗ ಈ ಕಂಪ್ಯೂಟರ್ದ ಮತ್ತ ಕೆಲ ಉಂಡು ಅವೇನೆ ಕಂಬಳದ ಇನ್ವೆಸ್ಟ್ ಮಲ್ಪ ಕಂಬಳದ ಒಂಜಿ ಇನ್ವಾಲ್ವ್ಮೆಂಟ್ ಮಲ್ಪ ಅನ್ನಗ ಎದ್ರದ ಕಂಬಳ ಪ್ರಾರಂಭ ಮಲ್ಪ ಇನ್ನೊಂಜಿ ಬಾರಿ ಪೊರ್ಲದ ವ್ಯವಸ್ಥೆ ಮತ್ತ ಆತನ ಅದೇ ಬಾರಿ ಅನುಕೂಲ ಆತನ ಅವನ್ ಬರೆ ಪುನೈಕ್ ಮತ್ತೆ ಅನುಕೂಲ ಆತನ ಅವನ್ ಪ್ರಿಂಟ್ ಆದ್ ಬರ್ಪುಂಡು ಅದೇ ಸಾಲು ಪಾಂಡಲ ಬಾರಿ ಸುಲಭ ಆಪುಂಡು ಅವನ್ ಕೆಲಸ ಸುಲಭ ಆಪುಂಡು ಹಲೋ ಓ ಓ ಬಲ್ಲದ ಎಣ್ಣೆ ವಿಭಾಗದ ಎರ್ಲೆನಂಜಿ ಬಂದಾಗಲು ಗಮನಿಸೋಡು ಅಂದು ಕೋಲಾನೆಲ ಕಾಂಡ ಬೊಲ್ಪುಗ ಅಂಚಿಂಚಿ ಪೋದಿತ್ತಡ್ಡ ಬೇಗ ಎರ್ಲೆನಂಡೆ ಬರ್ತದೆ ಎರ್ಲೇನು ತಯಾರು ಮಾಡ್ತದೆ ನನ್ನ ರಡ್ಡು ಸಾಲು ಇಪ್ಪುನು ಬಲ್ಲದ ಮಲ್ಲ ವಿಭಾಗಡು ಅಂದು ಐತ ಬೇರಿಕ್ ಬಲ್ಲದ ಎಲ್ಲೇ ವಿಭಾಗದ ಎರ್ಲೆಗೆ ಸಾಲು ಅದ ಬಲ್ಲದ ಎಲ್ಲೇ ವಿಭಾಗದ ಸಾಲದ ಬೇರಿಕ್ ನಾವಿರ್ದ ಎಲ್ಲೇ ವಿಭಾಗದಾಗಲು ಇತ್ತ ಕರ ನಿರ್ಣಯ ಮಾಡ್ತಾ ಪೋತೇರು ಅಗ್ಲೆಗೆ ಸಾಲು ಬಲ್ಲದ ಎಲ್ಲಿ ಇರಲ್ಲ ಸಾಲದ ಬೇರಿಟ ನಾವಿರ್ದ ಎಲ್ಲಿ ಇರಲ್ಲ ಸಾಲು ಅಂದು ಐತ ಬೇರಿಕ್ ನಾವಿರ್ದ ಮಲ್ಲ ವಿಭಾಗದ ಎರ್ಲೆನೆ ಸಾಲು ಸಾಲೇ ಸಾಲು ಸಾಲು ಇಂತ ಮಾತ ಕತೆ ಉಂಡು ಅಂದು ಇಂದನ್ ಮಾತೆರ್ಲ ತೆರಿಯೋಡು ಕೇನೋಡು ಅಂದು ಬೊಕ್ಕ ಎಂಕ್ಲು ಅಕಾರತ್ತ ಕೇಂದ್ರ ಎಂಕ್ಲಿಗೆ ಇಜ್ಜಿ ಇಜ್ಜಿ ಅಂಚ ಪಂಡೆ ಬಂದ್ರೆ ಬಲ್ಲಿ ಇಜ್ಜಿ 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 ಏರಣ ತಣ್ಣೋಡಿ ತಗಲು ಒಂಜಿ ಎರಡು ಜನ ಕೆಬಿ ಕೊರ್ದು ಕೇನೋಡಿ ಅಂದ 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 ಎದಾಗ ಏರಿಗೆ ಸಾಲಂದು ಅದೇ ನಾನು ಬಲೆ ಬುಡನೆ ಹಲೋ ಬುಡ್ರಿಗೆ ಬರೊಂದುಲ್ಲೇರಿ ಆವು ಇತ್ತೆ ಒಂಜಿ ಕತೆ ದಾದ ಗೊತ್ತುಂಡಿ ನಾವಿರ್ದ ಮಲ್ಲ ವಿಭಾಗದ ಸಾಲದ ಇದೆ ಪಟ್ಟಿ ಬೇಗುಂಡು ಏಳ್ನೂರು ಮೂರು ಕೋಟಿ ಗಣೇಶ್ ತಾರೆ ಪಂಡಿತರ ಮೂರು ನಂಬರ್ ಸತ್ಯ ಕರೆಕ್ಟ್ ಪದವು ಕಾರಣಕ ಫ್ರಾನ್ಸಿಸ್ ಫ್ಲೇಡ್ ವಿಶ್ವೇಶ್ವರ ರಡ್ಡ ನಂಬರ್ ಧರ್ಮ ಕರೆಕ್ಟ್ ಧರ್ಮ ಕರೆಕ್ಟ ಧರ್ಮ ಕರೆಕ್ಟ ಪದವು ಕರ್ನಾಟಕ ಫ್ರಾನ್ಸಿಸ್ ಪ್ಲೇಡ್ ವಿಶ್ವೇಶ್ವರ ರಡ್ಡ ನಂಬರ್ದ 1303. ಅಣ್ಣ ಮಿಜಾರ್ ಪ್ರಸಾದ ರಾಯಿ ಶೀತಲ್ದಾಗಲ ಬೆಲೆ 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 ಬೆಲೆ. ಹಲೋ, ನಾವೆದ್ದ ಮಲ್ಲ ವಿಭಾಗದ ಸಾಲದ ಚೀಟಿ ಬೈದು ನಡತೆ ಅಂದು ಐತೆ. ಸುರೂತ ಸಾಲದ ರಡ್ನೇ ಸಾಲ, ರಡ್ನೇ ಸಾಲ ಸುರೂತ ಸಾಲದ ಮಲ್ಪರ ಅಬಣ ತೊಲೆ ಈ ಕಿಂಜ ಅನಿವಾರ್ಯ ಕಾರಣಕ್ಕೋಸ್ಕರ ರಡ್ನೇ ಸಾಲ ಸುರುತನ ಅಂದು ಬೇಡ ಗೊತ್ತಾಗಲ್ಲ. ಕಟೀಲ್ ಕೊಡುತ್ತಿದ್ದಾಗಲ್ಲ ಸುರೂತ ಸಾಲದ ಬರೋಡು ಸಹಕಾರ ಕೊರಡು. ಬೆಳ್ಳಿಪಾಡಿದಾಗಲ್ಲ ಮಾಣಿ ನಾಗುದಾಗಲ್ಲ ರಡ್ನೇ ಸಾಲದು ನಾವೆದ್ದ ಮಲ್ಲ ವಿಭಾಗದ ಒಂದು ಕಿಂಜ ಅಡ್ಜಸ್ಟ್ಮೆಂಟ್ ಅಂಚ ರಡ್ಡು ಪಾಲ್ದಾಗಲ್ಲ ಒಂದು ಸಹಕಾರ ಕೊರಡು. ಎಕಡೆ ಅಂದಾಜಾತಿ ಜಾವು ಇತ್ತೆ ಒಂದು ಕಿಂಜ ಅಡ್ಜಸ್ಟ್ಮೆಂಟ್ ಆಂಡ್ ಕಟೀಲು ಕೊಡುತ್ತಿದ್ದಾಗಲೂ ಬೋಳದ ಗೊತ್ತಾಗಲು ಸುರೂತ ಸಾಲದು ನಾವೆದ್ದ ಮಲ್ಲ ವಿಭಾಗದಲ್ಲಿ. ಬೆಳ್ಳಿಪಾಡಿದಾಗಲ್ಲ ಮಾಣಿನಾಗುದಾಗಲ್ಲ ರಡ್ನೇ ಸಾಲದು ನಾವೆದ್ದ ಮಲ್ಲ ವಿಭಾಗದ ಪೊರ್ತುಂಡು ಇಪ್ಪತ್ತವು ಅಂಡ ಸುರುಕೆ ನಮ್ಮ ಪಡೆದೀನಿ ಅಂತ ಒಂದು ಅಡ್ಜಸ್ಟ್ಮೆಂಟ್ ಮಲ್ದ ಎತ್ತಿನ ಪಟ್ಟು ಬನ್ನೋಡು ದಾಲ ಹೆಚ್ಚಿಗೆ ವ್ಯತ್ಯಾಸ ಆತಂದ ಅನಾನುಕೂಲ ಆಪುಂದ ಕೂಡಲೇ ಬತ್ತು ಬನ್ನೋಡು. ಅವನ್ ಅವನ್ ನಾನು ಆಕರಿ ಜಾಕರಿಜಿ ಬಲೆ ಬಲೆ ಗಂಟು ಬಲೆ ಗಂಟು ಬಲೆ. ಮಿಜಾರ್ದಾಗಲ ರಾಯಿ ಶೀತಲ ಆತೆ ಸತ್ಯ ಕರೆಟೆ ಮಿಜಾರು ಪ್ರಸಾದ್ ನಿಲಯ ಪ್ರಖ್ಯಾತ್ ಸತ್ಯಪ್ರಸಾದ್ ಶೆಟ್ಟನ ಒಂಜಿನ ನಂಬರ್ ಇರಲಿಲ್ಲ. ಧರ್ಮ ಕರೆಟೆ ರಾಯಿ ಶೀತಲಾಗರಿ ರೋಟೇರಿಯನ್ ರೂಪ ರಾಜೇಶ್ ಶೆಟ್ಟನ ಇರಲಿಲ್ಲ. ಆಯ್ತಾ ಬೆರೀತ ಸಾಲು ಏಳ್ನೂರು ಮೂರು ಕೋಡಿ ಗಣೇಶ್ ನಾರಾಯಣ್ ಪಂಡಿತ್ ರಡ್ಡ ನಂಬರ್ ಇರಲಿಲ್ಲ. ಕೊಳಕೆರೊತ್ತರು ಭಾಸ್ಕರ ಸುಬ್ಬಯ್ಯ ಕೋಟಿ ಅಂದ್ರೆ ಮಿಜಾರ ಪ್ರಸಾದ ಪ್ರಖ್ಯಾತ ಶಕ್ತಿ ಪ್ರಸಾದ್ ಶೆಟ್ಟರ ಭುಜ ನಂಬರ್ ಸತ್ಯ ಕೆರೆಟುಲ್ಲ. ಧರ್ಮ ಕೆರೆಟ ರಾಯಿ ಶೀತಲ ಆಗರಿ ರಿಟೈರಿಂಗ್ ರೂಪ ರಾಜೇಶ್ ಶೆಟ್ಟರ್ ಇರಲಿಲ್ಲ. ರಡ್ಡು ಸಾಲದಾಗಲಲ್ಲ ಪುರ್ಲುದು ಸಾಕಾರ ನನ್ನರ ವರಿದನ ರಡ್ಡು ಸಾಲದಾಗಲ್ಲ ಪುರ್ಲುದು ಸಾಕಾರ ಕುಟುಂಬ ವಿನಂತಿ ನಮನುಂಡು. ಮಿಜಾರ್ ಪ್ರಸಾದ್ ನಿಲಯ ಪ್ರಖ್ಯಾತ್ ಶಕ್ತಿ ಪ್ರಸಾದ್ ಶೆಟ್ಟನ ಒಂಜಿ ನಂಬದ್ದಿರ್ಲು ಸತ್ಯ ಕರೆಟುಲ್ಲ ಧರ್ಮ ಕರೆಟ್ ರಾಯಿ ಶೀತಲಗರಿ ರೋಟೋರಿಯನ್ ರೂಪ ರಾಜೇಶ್ ಶೆಟ್ಟನ ಇರಲಿಲ್ಲ. ಈತ ಬೆರೀತ ಸಾಲು ಏಳ್ನೂರು ಮೂರು ಕೋಡಿ ಗಣೇಶ್ ನಾರಾಯಣ ಪಂಡಿತರ್ನ ರಡ್ಡ ನಂಬರ್ದಲ್ಲಿಗಳ ಕೊಳಕೆರೊತ್ತೂರು ಭಾಸ್ಕರ ಸುಬ್ಬಯ್ಯ ಕೋಟಿ ಅಂಟೆಗಳ. ಬಲ್ಲು ಬಿಚ್ಚ ಕೊರ್ಲೆ ನಾ ಬಲ್ಲು ಬಿಚ್ಚ ಕೊರ್ಲೆ. ಸತ್ಯಕಿರೀಟ ಮಿಜಾರು ಪ್ರಸಾದ ನಿಲಯ ಪ್ರಖ್ಯಾತ್ ಶಕ್ತಿ ಪ್ರಸಾದ್ ಶೆಟ್ಟರ್ನ ಉಜ್ಜಯ ನಂಬರದ ಬಲ್ಲದ ಮಲ್ಲೇರ್ಲುಲ್ಲ. ಧರ್ಮಕಿರೀಟ ರಾಯ್ ಶೀತಲಾಗರಿ ರುಟೇರಿನ್ ರೂಪ ರಾಜೇಶ್ ಶೆಟ್ಟರ್ನ ಬಲ್ಲದ ಮಲ್ಲೇರ್ಲುಲ್ಲ. ಪಿರಮಲ್ಪಲಿ ಪಿರಮಲ್ಪಲಿ ಸಮಯ ಶುರು ರವೀಂದ್ರಣ್ಣ. ಪಿರಮಲ್ಪಲಿ ಗಂಟೆ ಬರೋದಿಲ್ಲರಾ? ಆಯ್ತು, ಪಿರಮಲ್ತದು ಗಂಟೆ ಬರ್ರೆ ಬಂಡ. ಮತ್ತೆ ದುಂಬುದ ರಡ್ಡು ಸಾಲು ಬಿಡ್ಲಕ್ಕನೆ ಬಿಡ್ಪಾರ ಆತ. ಒಂದೊಂದು ಬಿಡ್ರಿ, ಪಿರಮಲ್ತ ರಡ್ಡು ಪಲ್ದಾಗ ಬಿಡ್ರಿ. ರಡ್ಡು ಪಲ್ದಾಗ ಸಾಕರ ಕೊರ್ಪೇರಿ. ಹ್ಮ್ ಹ್ಮ್ ಅಣ್ಣ, ವೇಣು ಮುಡುಕೊಟ್ಟದಾಗಲ ಕೊಳಕಿರೋ ತುರ್ದಾಗಲ್ಲ ಬರೋಡಣ. ಅದು ಬರೀಕ ಬಲ್ಲದಲ್ಲಿ ಯಾರನ್ನ ಸಾಲು ನಿಗಲು ಉಂತವ್ರ ಅಣ್ಣ. ಸಂದರ್ಭಡುಲ್ಲ. ಹಾ, ಅವು ಅಗತ್ಯ. ಅದೇ ಬುಲ್ಪಾನಕ ಬಾರಿ ಅಗತ್ಯ. ಅವನ್ ಅಂಚ ಇತ್ತೆ ವಿಷಯದಲಜ್ಜಿ ಎಕಡ್ದ ರಡ್ಡು ಸಾಲದಾಗಲು ಪೊರ್ಲುಡು ಬಿಡ್ತೀರಿ. ಅಂಚ ಬುಡಿ ಎಡ್ಡೆ ಅವು. ಇತ್ತೆ ಬುಡ್ರೆ ಬರೋಂದಿತ್ತೀರ ಸಂದರ್ಭ ಅಂಡೆ. ಅಂದ ಅವು ಮಲ್ಲಜ್ಜಿ. ಇತ್ತೆ ಪಿರಮಲ್ತ ಬುಡ್ರೆ ನೀ ಮೊಗಲಲ್ಲ ಸಾಕಾರ ಉಂಟು. ಸಂದರ್ಭ ಸಹಜವಾಯಿನ. ಮಂದು ಪ್ರಕಾಶ್ ರವಿನ ವಿಶೇಷ ಸಂದರ್ಭ ಅಂದ ನಂತರು. ಅದೇ ಅವು ವಿಶೇಷ ಅತ್ತು ಅದೇ. ಸ್ವಾಭಾವಿಕ ಸಂದರ್ಭ. ಸ್ವಾಭಾವಿಕ ಅವು. ವಿಶೇಷ ಅಂದ ಅಲಜ್ಜೆ ಆಯ್ತು. ಗಂತ ಬನ್ನಗ ಚೂರು ಜಾಗ್ರತೆ ಮಲ್ತು ನೋಡೋಣ. ಹಾ ಇತ್ತೆ ಯಶವಂತರೆ, ಈ ಸಂಕಪ್ಪ ನೋಡೋದು ಪರಿಸ್ಥಿತಿ ಪತ್ತೊಂದಿರು ಅಂದ. ಇಟ್ಟು ಬಾರಿದಾರ ಒಂದೊಂದತ್ತು ಏರ್ಲ ಕಳೆ ಒಂದೊಡ್ಡ ಆಗ್ಲಿ ಕೊರ್ಕ ಅಂದು. ಅತೆ ಆ ರೀತಿ ಕಳೆ ಒಂದು ಪರ್ಸು ಕಳೆ ಒಂದಾರು ಬೇತದಲ್ಲ ಕಳೆ ಒಂದಾರ ಅಂದ್ರೆ ಇಂಕ್ಲೆ ಗೊತ್ತಿಜ್ಜಿ. ಬಾರಿದಾಲ ಇಜ್ಜೆ ಇಟ್ಟು ಅಂದ ಪಕ್ಕದ ದುಪ್ಪು. ಗಣೇಶ್ ಕೆ ಕಾರೆಗುಡ್ಡೆ ಮನೆ, ಶಿಶಿಲ ಪೋಸ್ಟು, ಬೆಳ್ತಂಗಡಿ ತಾಲೂಕು. ಒಂದು ಕಾರ್ಡ್ ಉಂಡು. ಕಾರೆಗುಡ್ಡೆ ಮನೆ, ಶಿಶಿಲ ಪೋಸ್ಟು, ಬೆಳ್ತಂಗಡಿ ತಾಲೂಕು. ಬಿಟ್ರೆ ಬರೋದಿಲ್ಲ. ಹಾ ಅಡೆಗೊಂತಾರ ಪಿರಮಲ್ಪಲಿ ಪಿರಮಲ್ಪಲಿ ಗಂತ ಬನ್ನಗ ಜಾಗ್ರತೆ ಮಲ್ತು ನೋಡು. ಪ್ರತಿ ಸರ್ತಿಲ ಆಪ್ತಿಜಿ ಬದಿಕಾಂಡು ನಡುಕಾಂಡು ಆ ಸಬ್ದೋಲ್ ಮತ್ತ ಬರವಲ್ಲಿ ಬರಬಲ್ಲಿ ಆ ಪುಜಿಂದು ಹೊರ ತತ್ತನ ಇರುವ ಹೊರ ಸರ್ತಿ ಬರೋದಿ ಅವಳ ಬೋಡೊಂದತ್ತು ಇತ್ತಿಂಡ ಅವಶ್ಯಕತೆ ಇತ್ತಂದ ಇತ್ತಿಂಡ ಆತುಗಿದ ಮಾತ್ರ ಅಂದ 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 ಪೊಕಾರ ಒಂದಲ್ಲ ಆಗಿ ಆಗಿ ಗಂಟೆ ಅಲ್ಲಿ ಅಂದ ಅಂದ ಅಂದ. ಸಂದರ್ಭಡುಲ್ಲ, ಸ್ವಾಭಾವಿಕ ಸಂದರ್ಭಡುಲ್ಲ. ಒಂಜಿ ಮುಗ್ಗಿಗೆ ಬಿಡೋಡು. ಅಣ್ಣ ನೆದ ಬೇಸಾಲ್ದಾಗಲಿ ವೇಣೂರು ಮುಡ್ಕೊಡಿದಾಗಲೇ ಕೊಳಕೆ ಋತುರದಾಗಲೇ ಕರೆಕ್ಟ್ ಬಲೆ ತುಕ. ಪೂರ ಆನತ ನನ್ನ ಬಿಡೋಲ್ಯಾ? ಇಚ್ಚಿ ಸಂದರ್ಭ ಬಾರಿ ಉದ್ದ ಬೋಂಡತೆ. ಅಂದ ಆ ಓ ಹ್ಮ್ ಒಂಜಿ ಪಾಲ್ದಾಗಲ ಉದ್ದ ಸಂದರ್ಭನೇ. ಹ್ಮ್ ಹ್ಮ್ ಬಿಡು ಬಿಡು, ನಾನು ಎರಡು ಪಾಲ್ದಾಗಲ್ಲ. ಹಲೋ. ಓ ಓ ಓ ಆಂಡ ಪೂರ? ಹಾ, ಪೂರ ಆಂಡ ಬಿಡ್ರಿ. ಹಾ, ಬಲೆ ಬಲೆ. ನನ್ನ ಮಾತ ತಡ. G G G G G ಅಣ್ಣ, ಒಟ್ಟು ಬಲೆ, ಎರಡು ಪಾಲ್ದಾಗ ಒಟ್ಟು ಬಲೆ ಅಣ್ಣ. ಪ್ರಯತ್ನ ಪ್ರಯತ್ನ ಕೂಡ ಸಂದರ್ಭ. ಹಾ, ಕೂಡ ಸಂದರ್ಭನ. ಹ್ಮ್, ಸಂದರ್ಭ ಅಂಬಿ ವಾರ್ಡ್ನು. ಹಾ, ಅಂಬಿ ವಾರ್ಡ್ನು. ಹೋ ಹೋ ಹೋ. ಅಡೆ ಉಂತವ್ರ ನಿಗಲು ಉಂತವ್ರ ಅಣ್ಣ. ಆ ನಿಗಲು ಲೆತ್ತುನೆ ಅಣ್ಣ, ಲೆತ್ತುನೆ. ಧರ್ಮಕರ್ತಗಳು ಬರಿ. ರಡ್ಡು ಬಾಲ್ದಗಳು ಗಂಟೆ ಉಂತಲೇಗಿ. ಎಡ್ಮ ಏಳು ಆಜಿ ಐನು ನಾಲು ಮೂಜಿ ರಡ್ಡು ಒಂಜಿ. ಲೆಪ್ಪು ಲೆತ್ತು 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 ನೀ. ಹಲೋ. ಓ ಓ. ಪೂರ ಆನಂದ ಅಂದವರ ಬಿಡೋಡು. ಹಾ, ಸಮಯ ಆಗ್ತದೆ. ತಡಾನು ಗೊತ್ತಾ? ತಡಾನ್ ಸಂದರ್ಭ ಪೊರ್ತಾಯಿ. ನಂದು Mijar Prasad ನಿಲಯ ಪ್ರಖ್ಯಾತ್ ಶಕ್ತಿಪ್ರಸಾದ್ ಶೆಟ್ಟನ ಒಂಜಿ ನಂಬದಲ್ಲಿ ಸತ್ಯ ಕರೆಟುಲ್ಲ. ರಾಯಿ ಶೀತಲಾಗರೆ ರೋಟರಿಯನ್ ರೂಪ ರಾಜೇಶ್ ಶೆಟ್ಟನಲ್ಲೂ ಧರ್ಮ ಕರೆಟುಲ್ಲ. ಇತ್ತ ಬಿರಿತ ಸಾಲು ಏಳ್ನೂರು ಮೂರು ಕೋಟಿ ಗಣೇಶ್ ನಾರಾಯಣ ಪಂಡಿತರನ್ನ ರಡ್ಡ ನಂಬರ್ದಲ್ಲಿ ಕೊಳಕೆ ಭಾಸ್ಕರ್ ಸುಬ್ಬಯ್ಯ ಕೋಟೆ ಅಂದ್ರೆಗೆ ಆವು. ಸರಿ ಮಲ್ಪಲಿ, ಅಡಿಗೆ ಸರಿ ಮಲ್ಪಲಿ, ಅಡಿಗೆ ಸರಿ ಮಲ್ಪಲಿ. ಅಂಚ ಪತ್ತೊಂದು ಬೊಂಡ ಆಪುಂಡ ಉಂತೆರೆ ಬಣ್ಣ ಉಂತದು ಕೊರಡು ಒಂಜಿ ಪಜ್ಜೆ ಬಣ್ಣ ಒಂಜೇ ಪಜ್ಜೆ ಬರೋಡು ನೆಡುದುಂಬುದ ಸಾಲ್ ಮತ ಇತ್ತು ಬುರ್ತು ಬುಡ್ದ ಆತಂದು ಅಂದ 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 ಇಂಚ ಅಂಡ ಚೂಪುನಗ್ಲಿಕ್ಕೆ ಭಾರಿ ಬರ್ಲಾಬುಜಿ ಒಂದು ರಡ್ಡು ಪಾಲ್ದಾಗಲ ಒಂದು ಸಹಕಾರ ಕೊರಡು ಅಂದ ಕೊರಡು ಕೊರಡು ಅನ್ನಂದು. ಮೂಲ ಏತು ಜನ ಕಂಬಳ ತುಪ್ಪೇರ ಇತ್ತ ನಾಲ್ಪಟ್ಟು ಜನ ಪಿದಾಯ್ದು ಕಂಬಳ ತೂಂದುಲ್ಲೇರು ಏರು ತಡ ಮಲ್ತೇರು ಏರು ಬೇಗ ಬಿಡ್ತೇರಂದು ಅಕುಲ್ಲ ತುಪ್ಪೇರು. ಅಣ್ಣ ರಡ್ಡು ಪಾಲ್ದಗಳ ಪುಡ್ತಾಂಡು ಸಮಯ ಕರೆದು ಮೂಜಿ ನಿಮಿಷ ಅಂಡು ಪುರ್ತು ಅಂತ ಜಾಸ್ತಿ ಆನಂದು. ಒಂಜಿ ಸೆಕೆಂಡ್ ಉಂತದ ಕೂಡಲೇ ಪೂರ್ತ ಡಾಣಂದು ಬುಡ್ಪರ ಮಗಳು ಪೊರ್ತು ಮಲ್ತೇರು ಮಗಳು. ಮಿಜಾರ್ದಾಗಲು ಸತ್ಯ ಕರೆಟು ಧರ್ಮ ಕರೆಟು ರಾಯಿ ಶೀತಲದಾಗಲು ಮಿಜಾರು ಪ್ರಸಾದ್ ಪ್ರಖ್ಯಾತ ಶಕ್ತಿ ಪ್ರಸಾದ್ ಶೆಟ್ಟರ ಒಂಜಿನ ಮೊದಲು ಸತ್ಯ ಕರೆಕ್ಟ್. ರಾಯ್ ಶೀತಲಾಗಲಿ ರೋಟರಿಯನ್ ರೂಪ ರಾಜೇಶ್ ಶೆಟ್ನವರು ಧರ್ಮ ಕರೆಕ್ಟ್. ಸತ್ಯ ಕರೆತ ಸತ್ಯ ಕರೆತ ಮಿಜಾರು ಪ್ರಸಾದ್ ನಿಲಯ ಪ್ರಖ್ಯಾತ ಶಕ್ತಿ ಪ್ರಸಾದ್ ಶೆಟ್ಟಿನ ಒಂದು ನಂಬರ್ದ 13:34 14:86. ವೇಣೂರು ಮುಡುಕೋಡಿ ಗಣೇಶ್ ನಾರಾಯಣ ಪಂಡಿತ ರಡ್ಡ ನಂಬರ್ದಲ್ಲೂ ಸತ್ಯ ಕೆರೆಟುಲ್ಲ. ಧರ್ಮ ಕೆರೆಟು ಕೊಳಕೆ ರೊತ್ತರು ಭಾಸ್ಕರ ಸುಬ್ಬಯ್ಯ ಕೋಟ್ಯಾಂಡ್ರ ನೇರ್ಲುಲ್ಲ. ಬಲದ ಮಲ್ಲಲ್ಲಿ ಕ್ವಾರ್ಟರ್ ಫೈನಲ್ ಹಾಕಿದ್ದ ಸಾಲತೆ ಸತ್ಯ ಕೆರೆಟು ವೇಣೂರು ಮುಡುಕೋಡಿ ಗಣೇಶ್ ನಾರಾಯಣ ಪಂಡಿತನ ಬಲದ ಮಲ್ಲ ರಡ್ಡ ನಂಬರ್ದಲ್ಲೂ ಧರ್ಮ ಕೆರೆಟೆ ಕೊಳಕೆ ಇರತ್ತರು ಭಾಸ್ಕರ ಸುಬ್ಬಯ್ಯ ಕೋಟ್ಯಾಂಡ್ರ ಬಲದ ಮಲ್ಲ ಬಲ್ಲ ಬಲ್ ಬಲ್ ಬಗರೇರ ಆ ಒಂಜಿ ಪಾಲ್ದಾಗ್ಲು ಬಲ್ಬು ಚಕೊರಿಯರು ಒಂಜಿ ಪಾಲ್ದಾಗ್ಲು ಸಂದರ್ಭ ಉಲ್ಲೇರು. ಈ ಸಾಲ ಬಲ್ಲದ ಎಲ್ಲೆಲ್ಲೂ ತಯಾರಾಡ್ಚ ತಯಾರಾಡು ಕಡಂದಲ್ಲೇ ಬಿಡಾಬಿಡಿ ವಿಶ್ವನಾಥ ಕಾಲು ಪಾಣಲ್ಲ ಬೊಮ್ಮ ರೋಟಿ ಯೋ ಬಂದವಲ್ಲ ಬಾರಿ ಮಾರು ಗೊತ್ತು ಪಟೇಲ ಮನೆ ಜಗದೀಶ್ ಜೈನ್ ಬೆಳಗಾವಿ ಪೆರಡು ಪೃಥ್ವಿ ಗೊತ್ತು ಕೌಶಿಕ್ ದಿನಕರ್ ಬಿ ಶೆಟ್ಲ ಕಲ್ಲೇರಿ ಪಂಜಿಕೊಡಲು ಗೊತ್ತು ದೇವಂಗತ ನಾರಾಯಣ ಪೂಜಾರ ಮಾಲ ಕಲ್ಲೇರಿ ಭರತ್ ಶರತ್ ಶೆಟ್ರಲ್ಲ ಸಾಲಿಗ್ರಾಮ ಕಾರ್ಕಡ ಪುಟ್ಟು ಹೊಳ್ಳರ ಮನೆ ನಟರಾಜ್ ಹೊಳ್ಳಲ್ಲ ಸುರತ್ಕಲ್ ಪಾಂಚಜನ್ಯ ಯೋಗೇಶ್ ಪೂಜಾರಲ್ಲ ಅಣ್ಣ ಬಲದಲ್ಲಿ ಸ್ಪರ್ಧೆಗೆ ನೀವು ತಯಾರಿಪಡು. ರಡ್ಡು ಪಾಲ್ದಾಗ್ಲ ಬಲ್ಬು ಚಕೊರಿಯರು. ಅಡೆ ರತ್ನಾಕರ್ ದಾದನ ಒತ್ತಲೆಕ್ಕ ಮಲ್ತೊಂದುಲ್ಲೇರು. ಒತ್ತಿಯರತ್ತ. ಅಣ್ಣ ಬಲ್ಲದಲ್ಲಿ ಸಾಲ್ದಗಳು ಬೇಟ ಸುರುತ ಸಾಲ್ ಕಡಂದೆಲ್ಲ ಜಗಳ ಬೊಂಬರ್ ಬಿಟ್ಟದಾಗಲ್ಲ ತಾಳ್ ಬೋರ್ಡಣ್ಣ ಬರಿಮಾರು ಗೊತ್ತು ಪಟೇಲರ ಮಣ್ಣ ತಗಲ ಬೆಳುವಾಯಿ ಪರಡು ಪುತ್ತಿ ಗೊತ್ತದಾಗಲ್ಲ ಬಲ್ಲದಲ್ಲಿ ವಿಭಾಗದ 4 ಸಾಲದ ಎಡಮ ಜೊತೆಯಲ್ಲಿ ಯಜಮಾನರಾಗಲಿ ಮಾತಿರಲು ತಯಾರು ಕೊಡೋಣ. ಬಲ್ಲದ ಎಲ್ಲಿ ಎಲ್ಲ ಸಾಲದ ಬೇಕು ನಾವರದ ಎಲ್ಲಿ ಎಲ್ಲ ಸಾಲು ಅಣ್ಣ ನಾವರದ ಎಲ್ಲಿ ಎಲ್ಲ ಯಜಮಾನರಾಗಲಿ. ನಿಕಲ ತಯಾರಾವಡು. Perumal Pillai Perumal third ball ಒಟ್ಟು ಬಲ್ಲಿ ತುಕ ಅಡೆ ಉಂತವರಾ ನಿಗಲ್ ಬಲೆ ಸೊತ್ತಕೆರಟು ವೇಣೂರು ಮುಡುಕುಡಿ ಗಣೇಶ್ ನಾರಾಯಣ ಪಂಡಿತರ್ನ ರಡ್ಡ ನಂಬರದ ಬಲ್ಲದ ಮಲ್ಲೇಟ್ಲುಲ್ಲ. ಧರ್ಮಕೆರಟು ಕೊಳಕೆರುತ್ತೂರು ಭಾಸ್ಕರ ಸುಬ್ಬಯ್ಯ ಕೊಟ್ಟಿಯಾಂಡ್ರನ ಬಲ್ಲದ ಮಲ್ಲೇಟ್ಲುಲ್ಲ. ಪಿರಮಲ್ಪಲೆ ಪಿರಮಲ್ಪಲಿ ಹೊರಬತ್ತು ಉತ್ತೀರ ಹೊರಬತ್ತು ಉಂತೀರ್ ಇದು ಪಿರಮಲ್ತ ಬುಡ್ರನೆ. ಇದು ಬೇಗ ತೂಕ ನಲ್ಲ ನಾಲ್ ನಿಮಿಷ ಉಂಡು. ಅದೇ ಐದು ಬುಡಿಯಡ ನವರ್ದಾಲ ತೊಂದರೆ ಇದ್ದಿ ಅವಂದ ಅವ ಬುಡಿಯಡ ಎಡ್ಡೆ ಅಂದ. ಹೌದು. ನಿಗ್ಲು ಉಂತವ್ರ ಸತ್ಯಕರ್ತಗಳ ಅಡಿಗೆ ಉಂತವ್ರಾ? ಅಡಿಗೆ ಉಂತವ್ರಾ? ಹಾಂ, ನಿಗ್ಲಿತ್ತು ನಾನು. ಬಲಿ ಬಲಿ ಆಗಲು ಉಂತವ್ರಿ ಬಲಿ ನಿಲ್ತೇನೆ. ಒಂಜಿ ಪೊರ್ತುಗು ಭಾರಿ ಜನ ಇತ್ತುಂಡು ಯಶವಂತರೆ. ಓ ಒಂಜಿ ಪೊರ್ತುಗು ರಾತ್ರೆ ಭಾರಿ ಜನ ಇತ್ತಂಡು. ಇತ್ತ ಒಂತ ಜನ ಉಲ್ಲೇರು ಮುಗ್ಲಿತೆ ಒಂತ ಸರಿ ಬೊಲ್ಪ ಆಡೊಂದು ಕಾಪನದ ಗೊತ್ತುಜಿ. ಐಡ್ದುಂದು ಮಗುಲ್ಪುರ ಬೇಗ ಬೇಗ ಬಿಡಿಯರ್ಡ ಅಂತ ಉತ್ತೇರು ಉಂತೇರು ಉಂತೇರು ಉಂತೇರಪ್ಪ ಇನ್ನು ಐತಾರತ ಅಂಜ ಅನ್ಪರ ಅದು ಬೇರೆ ಜನ ಕೂಡ ಬರ್ತಿ ಸೇರಲ್ಲ ಯಾರು ಉಲ್ಲೇರು ಉಲ್ಲೇರು ಬೇತ ಕೂಡ ಬರ್ಪನಾಗಲು ಉಲ್ಲೇರತ್ತ ಇದೇ ಪೊರ್ತುಗ್ ಬರ್ಪನಾಗಲು ಮತ್ತೆ ಕೆಲವು ಉಲ್ಲೇರು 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 ಇತ್ತೆ ಪೂರ ಟಿವಿ ತೂದು ದಾಟ್ನಾಗಲು ಪೂರ ಉಲ್ಲೇರು ಉಲ್ಲೇರಪ್ಪ. ಗಳಿಗೆ ತೂದು ಬಿದಾಡ್ನ ಕ್ರಮ ಇತ್ತು ಮತ್ತೆ ಇತ್ತ ಟಿವಿ ತೂದು ಬಿದಾಡ್ನ ಕ್ರಮ. ಕೊಳಕೆ ಇರುವತ್ತೂರು ದಗಲ್ ಧರ್ಮ ಕರೆಕ್ಟ್, ವೇಣೂರು 3 ಕೋಟಿ ದಗಲ ಸತ್ಯ ಕರೆಕ್ಟ್. ಪ್ರಿಮಲ್ ಪ್ಲೇನ ಸಮಯ 9. 7 6 5 4 3 2 1. ಬಲೆ ಲೆತ್ತುನಿ ಲೆತ್ತುನಿ ಬಲೆ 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 ಪಿರಮಲ್ ಪಿರಮಲ್ ಪೊರ್ತನ್ ಪೊರ್ತನ್ ರೆಡ್ ಬಾಲ್ ತಗಲ. ಉಂತಲೇನ ನಿಗಲುಂತಲೆ ನಿಗಲೆತ್ತುನೇನ ಧರ್ಮಕರ ತಗಲೆತ್ತು. ಜೊತ್ತವರಾ ನಿಗ್ಲೆತ್ತು ನಾನು. Perumal Pillai, Perumal Pillai. Perumal Pillai, Perumal Pillai. ಅಡಿಗುಂತಲ್ಲ, ಅಡಿಗುಂತಲ್ಲ ನನಗಿಲ್ಲ. ಬಲೆ ಬಲೆ ನಿಗೆ ಲೆತ್ತು ಲೆತ್ತು ನೀ ಅಗಲು ಉಂತದ್ದೀರಿ ಒಡೆ ಓಡು ಅಡಿಗೆ ಪತ್ತೊಂಬಲಿ ಬಿಡ್ರನೆ. Perumal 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 Pillai. ಪೊರ್ತನ್ ಪೊರ್ತನ್ ರಡ್ಪಾಲ್ದಗಲ ಅಗಲು ಉಂತದಿರಿ ನಿಗಲ್ ಸಾಕಾರ ಕೊಡು ಧರ್ಮಕರ್ತಗಳು ಒಂಚೂರು ಸಾಕಾರ ಕೊಡೋಣ. ಇದು ಸಮಯ ಅಡಿಗೆ ಉತ್ತುದು ಅದೇ. ಒಂದು ಸಮಯ ಅದು ಒಂಜಿ ಮೂಜಿ ನಾಲ್ಕು ನಿಮಿಷ ಕರೀತಿಜೆ. ಹಾ. ಬಲೆ ಬಲೆ ಮೆಲಾನೆ ಬಲೆ ಮೆಲಾನೆ ಬಲೆ ಆ ಬಲೆ ಬಲೆ ಲೆತ್ತು ಲೆತ್ತು ನೀ. ದುಂಬು ದುಂಬು ಪೋಯಾರ್ ನಿಗಲ್ ದುಂಬು ದುಂಬು ಪೋಯಾರ್. ಪಿರಮಲ್ಪ್ಲೆ ಪಿರಮಲ್ಪ್ಲೆ. ಅಣ್ಣ ರಡ್ಡು ಬಾಲ್ದಾಗಲ್ಲ ಬಾರಿ ಪೋರ್ತಾನೆ, ಒಂಜಿ ರಡ್ಡು ಸಾಲಲ್ಲಿ ಬಾರಿ ಪೋರ್ತಾನೆ. ಅಂದಂದ ಪಿರಮಲ್ಪ್ಲೆ ಅಣ್ಣ, ಪಿರಮಲ್ಪ್ಲೆ. ಬಲಿ ಬಲಿ ಲೆತ್ತು ಲೆತ್ತು ನೀ ಅಡೆಗುಂತಲೆ ನಾನು ನಿಗಿಲ್ಲ, ಅಡೆಗುಂತಲೆ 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 ನಿಗಿಲೆತ್ತು ನಾನು ಧರ್ಮಕರ್ತ ಲೆತ್ತುನಿ. ಬಲಿ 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 ಹಗಲುಂತದೇರ್ ಬುಡ್ಡನೆ ಬುಡ್ಡನೆ ಮೆಲಾನೆ ಬಲೆ ಮೆಲಾನೆ ಬಲೆ. ನಿಗಿಲೆತ್ತು ನಾನು. ಆ ಜಾಜ್ ಪ್ರೇಮಲ್ ಪ್ರೇಮಲ್ ಪ್ಲೇ ಪ್ರೇಮಲ್ ಪ್ಲೇ ಪ್ರೇಮಲ್ ಪ್ಲೇ ರೆಡ್ ಬಾಲ್ దగ్గర ಪ್ರೇಮಲ್ ಪ್ಲೇನಾ. ಅಡೆಗುಂತಲೆ ಅಡೆಗುಂತಲೆ ನಿಗಿಲೆತ್ತು ನಿಗಿಲೆತ್ತು ನೀ ಮಗಳು ಉಂತದ್ದೀರಿ ಧರ್ಮಕರ್ತಗಳು ಬಲಿ ಬಲಿ ಬಲಿ. ಬಲಿ ಲೆತ್ತು ಲೆತ್ತು ನೀ. ಬಲಿ ಬಲಿ ಬುಡ್ಡನೆ. ಹಲೋ. ಓ ಓ ಓ ದಾದಕತ್ತೆ ಬುಟ್ರೆಗೆ ಬರಂದುಲ್ಲಿ ತೂಕ. ಅಣ್ಣ ರಡ್ಡ ಪಾಲ್ದಗಳು ದುಂಬು ಪಿರ ಪೋನ್ ದೆಪ್ಪುನ ದಾಲ ಬುಡ್ರೆಜ್ಜೆ ದಾಲ ಕತೆ ಸಮಯ ಅದು ಕುಡೊಂಜಿ 10 ನಿಮಿಷ ಆತನು. ಬೊಕ್ಕ ಓವ ಬರಿಟಿತ್ನಕಲ್ ಪನ್ಪೇರು ಸಮಯ ಎಂಗ್ಲೇ ಮಾತ್ರನ ಅಂದತ್ತೆ. ಓ ಆ ಬರಿಟಿತ್ನಕಲ್ ಪನ್ಪೇರು ಸಮಯ ಎಂಗ್ಲೇ ಮಾತ್ರನಾ? ನಮ್ಮ ದಾದ ಉತ್ತರ ಕೊರ್ನಗಲೆ. ಆತ ಅಣ್ಣ ರಡ್ಡ ಪಾಲ್ದಾಗಲ್ಲ ಪ್ರತಿ ಸರ್ತಿಲ ಇಂಚನೆ ಅಣ್ಣ ಇಂಚ ಸಾಕರ ಕೋಡ್ಚ ಪೆರುಮಲ್ ಪಿಲಿ ಪೆರುಮಲ್ ಪಿಲಿ ದುಂಬೆ ಪಿರ ಪೋನ್ ದೆಪ್ಪುನ. ಉಂತಲೆ ಉಂತಲೆ ಬುಡಣ ಬುಡಣ ಬಲೆ ಬಲೆ ಬಲೆ. ಉಂತಲೆ ಉಂತಲೆ ಅಡೆಗೆ ಉಂತಲೆ ಅಡೆಗೆ ಉಂತಲೆ. ರಡ್ಡು ಪಾಲ್ದಾಗಲ ದಾದ ಬುಡ್ರೆಜ್ಜೆ. ಉಂತಲೆ ಅಡೆ ಉಂತಲೆ. ವೇಣು 3 ಕೋಟಿ ಸತ್ಯಗರಡು ಕೊಳಕೆ 21 ಧರ್ಮ ಗರಟೆ. ಸತ್ಯ ಕರೆತ್ತ ಸತ್ಯ ಕರೆತ್ತ ಸತ್ಯ ಕರೆಟ್ ಬತ್ತನ ವೇಣೂರು 3 ಕೋಟಿ ಗಣೇಶ್ ನಾರಾಯಣ ಪಂಡಿತನ ಬಲಮಲ್ಲ ನಮರದಲ್ಲೂ 11.91 12.25. ಹಲೋ ಬಲ್ಲ ಮಲ್ಲ ಇನ್ನಿತ್ತ ಕೂಟೋಡು 16 ಜೊತೆಯಲ್ಲಿ ಕೂಟೋಡು ಬಾಲ್ ಪಡೆದರೆ 4 ಜೊತೆಯಲ್ಲಿ ಕೂಟೋಡು ಹಿಡಿದ ಬಲ್ಲ ಮಲ್ಲ ವಿಭಾಗದ ಸೆಮಿಫೈನಲ್ ಕರೆ ನಿರ್ಣಯ ಮಾಡ್ತಾರೆ. ವೇಣೂರು 3 ಕೋಟಿ ಗಣೇಶ್ ನಾರಾಯಣ ಪಂಡಿತರನ್ನ ಎ ವೇಣೂರು 3 ಕೋಟಿ ಗಣೇಶ್ ನಾರಾಯಣ ಪಂಡಿತನ ಬಿ ಎರ್ ಪರವಾದ ವೇಣೂರು 3 ಕೋಟಿದಾಗಲೇ ಪದವು ಕರ್ನಾಟಕ ಫ್ರಾನ್ಸಿಸ್ ಫ್ಲೇವಿಟಿ ಸೋಜರಿ ನಿಜಾರ್ ಪ್ರಸಾದ್ನಿಯ ಪ್ರಖ್ಯಾತ್ ಶಕ್ತಿ ಪ್ರಥಾ ಶೆಟ್ರು ಪರ್ಪರ. ಅಣ್ಣ ಕಡಂದಲ ಬುಡ ಬಿಟ್ಟದಾಗಲ ಬೊಂಬರ ಬಿಟ್ಟದಾಗಲ ಬಲೆ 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 ಬತ್ತಾರೆ ಬೌಜೇರಿ ಅಲ್ಲ ಉಳ್ಳೇರು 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 ಉಳ್ಳೇರು. ಕಡಂದಲ್ಲೇ ಮುಡ ಬಿಟ್ಟದಾಗಲ ಬೊಮ್ಮರ ಬಿಟ್ಟದಾಗಲ ಅದೇ. ಅಣ್ಣ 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 ಬೊಮ್ಮರ ಬಿಟ್ಟದಾಗಲೇ. ಅನಂತ ಬೇಸದ ಬರಿ ಮಾರುವ ಗೊತ್ತು ಪಡೆದ ಮಾಡ್ತಗಳ ಬೆಳುವ ಪಡು ಪುತ್ತಿ ಗೊತ್ತದಾಗಲ್ಲ ತಾರದ ಪುಡನ ಕಲ್ಲೇರಿ ಪಂಜು ಕುಡಿಯಲು ಗೊತ್ತದಾಗಲ್ಲ ಮಾಲ ಕಲ್ಲೇರಿದಾಗಲ್ಲ ಸಾಲಿಗ್ರಾಮ ಕರ್ಕಡ ಪುಟ್ಟು ಒಳ್ಳರ ಮಾಡತ್ತಾಗಲ್ಲ ಸುರತ್ಕಲ್ ಪಾಂಚಜನ್ಯದಾಗಲ್ಲ ತಾರದ ಪುಡು ನಾಲ್ ಸಾಲದ ಎಡಮ ಜೊತೆಯಲ್ಲಿ ಏನಾಗಲ್ಲ ತಯಾರಿ ಪಡು ಇದು ಮಗಳು ರಡ್ಡು ಬಾಲ್ದಾಗಲ್ಲ ಬತ್ತಾರಲ್ಲ. ಬತ್ತಾನ ಬತ್ತಾನ. ಬಲ್ಲ ಬಿಚ್ಚ ಕೊರ್ಲಿ ಬಲ್ಲ ಬಿಚ್ಚ ಕೊರ್ಲಿ. ಕಡಂದಲೆ ಮುಡೆ ಬಿಟ್ಟು ವಿಶ್ವನಾಥ ನಿವಾಸ ಕಾಳಪ್ಪನ ನೇರ್ಲು ಧರ್ಮ ಕೆರೆಟುಲ್ಲ. ಸತ್ಯ ಕೆರೆಟು ಬೊಂಬರ ಬಿಟ್ಟು ಯುವ ಬಾಂಧವರನ್ನ ರಡ್ಡ ನಂಬರ್ ದೇರ್ಲುಲ್ಲ. ಸತ್ಯಕರೆ ಬೊಂಬರ ಬಿಟ್ಟು ಯುವ ಬಾಂಧವರಿಗೆ ಧರ್ಮಕರೆ ಕಡಂದಲೆ ಮುಡಾಯ ಬಿಟ್ಟು. ಬೆಳೆಸಲಾಗಲ ಬರಿಮಾರ ಗುತ್ತು ಪಟಲ ಮಾಡ್ತಾಗಲ ಬೆಳುವಾಯಿ ಪಡು ಪುತ್ತಿ ಗುತ್ತದಾಗಲ ಬಲೆ ಬಲೆ ಕರೆತಲೆ ಬಲೆ ಬಲ ಬಿಚ್ಚ ಕೊಡ್ತೇವೆ ಎರಡು ಪಾಲ್ದಾಗಲ್ಲ. ಕರ್ನಿರೆ ರವಿಕುಮಾರ್ ಈ ಕರೆಕ್ಟ್ ಬೋರ್ಡನ್ನು ತಿರುಮಲ ರೆಡ್ ಬಲ್ದಾಗ ಒಟ್ಟು ಬಲ್ಲೇನ. ಒಟ್ಟು ಬಲೆ ಒಟ್ಟು ಬಲೆ ಎರಡು ಬಲ್ದಾಗ ಒಟ್ಟು ಬಲ್ಲೇನ ಬಿಡ್ರಿನಿ. ಬಿಡ್ರಿನಿ. ಅಣ್ಣ ವೇಣೂರು ಮೂರ್ಕೋಡಿ ತಗ್ಲು ಬಲ್ಲೆ. ಬಲೆ ಬಲೆ ನಿಗ್ಲೆತ್ತು ನನ್ನ ಆಗಲು ಉಂತಿದ್ದೇರು. ವೇಣೂರು ಮೂಡ್ಕೋಡಿ ಬೆಲೆ ಧರ್ಮಕರಡಿ ತಯಾರೊಂದಲೆ ಕಡದಲೆ ಕಡಂದಲೆ ಮುಡಾಬಿಟ್ಟು ವಿಶ್ವನಾಥ ನಿವಾಸ ಕಾಳು ಪಾಣರಣಿರ್ಲು ಸತ್ಯ ಕರಟುಲ್ಲಿರ್ ಬೊಮ್ಮರೊಟ್ಟಿಯೋ ಬಂದವರನ್ನ ರಡ್ಡಿನ ಬರೆದಿರ್ಲು. ಅಣ್ಣ ರಡ್ಡು ಪಲ್ದಗಳ ಚಾಕರ್ ಕೋಡಣ್ಣ ಗಂತಡಿ ಉಂತಲೆ ರಡ್ಡು ಪಲ್ದಗಳ ಗಂತಡಿ ಉಂತಲೆ. ಒಂಜಿ ಹಂತಗ್ ಬತ್ತರೆ ಯಶವಂತ್ರೆ ಗಂತು ಬರೋದಿಲ್ಲೇರಿ ಒಂಜೇರು ಉಂತರಿಕೆ ಒಂಜಿ ಪ್ರಯತ್ನ ಉಲ್ಲೇರಿ. ಈ ವರ ಒಂಚೂರು ತಡಾವರ ಸುರಾಂಡ ಉಂಡತ್ತೆ ಯಶವಂತ್ರೆ. ಅಂದ ಕುಡ ಒಂಜಿ ವೇಗ ಗೆತ್ತೊಂಡ್ರ ಅಂತ ಪೊಟ್ಟು ಹೋಗುಂಡು ಅವನ್ ವೇಗ ಮಸ್ತ್ ಕಮ್ಮಿ ಆತು. ಉಂತಲ್ಲ ಅಡಿಗೆ ಗಂತಡಿ ಉಂತಲ್ಲ ಗಂತಡಿ ಉಂತಲ್ಲ. ಲೆತ್ತುನಿ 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 ಲೆತ್ತುನಿ. ಹಲೋ ಬಲ್ಲದ ಮಲ್ಲಲ್ಲಿ ಸೆಮಿಫೈನಲ್ ಕರೆ ನಿರ್ಣಯ ಮಲ್ತೇವೆ. ಎಂಚ ವೇಣೂರು ಮೂರ್ಕೋಡಿ ಗಣೇಶ್ ನಾರಾಯಣ ಪಂಡಿತರು ಒಂದಿನ ನಂಬರ್ದಲ್ಲಿ ಸತ್ಯಾಗ್ರಹ ಪದವು ಕರ್ನಾಟಕ ಫ್ರಾನ್ಸಿಸ್ ಕ್ಲೇವಿಡಿ ಸೋಜರ್ ರಡ್ ನಂಬರ್ದಲ್ಲಿ ಧರ್ಮಕರೆ ಧರ್ಮಕರೆ ವೇಣೂರು ಮೂರ್ಕೋಡಿ ಗಣೇಶ್ ನಾರಾಯಣ ಪಂಡಿತರನ್ನ ರಡ್ ನಂಬರ್ದಲ್ಲಿ ಸತ್ಯಕರೆ ಮಿಜಾರ್ ಪ್ರಸಾದ್ ನಿಲಯ ಪ್ರಖ್ಯಾತ್ ಶಕ್ತಿ ಪ್ರಸಾದ್ ಶೆಟ್ಟರ್ನ ಒಂಜನೇ ನಂಬರ್ ಸಾಲಿ ಏತ್ ಪೊರ್ತುಗುಂದು ಪನ್ಪ. ಅಡಿಗೆ ಸರಿ ಮಲ್ಪಲಿ, ಅಡಿಗೆ ಸರಿ ಮಲ್ಪಲಿ. ಸರಿ ಮಲ್ಪಲಿ, ಅಡಿಗೆ ಸರಿ ಮಲ್ಪಲಿ. ಹಾಕೊಡ್ಚಿ ಹಾಕೊಡ್ಚಿ ಗಂತಡು ಬುರ ಹಾಕಿರವಲ್ಲಿ. ಲೆತ್ತುನಿ ಲೆತ್ತುನಿ. ಉಡೆ ಬುಡ ಅಡಿಗೆ ಪತ್ತುಂಬಲ್ಲಿ. ಧರ್ಮ ಕರಡು ಕಡಂದ ಬುಡ ಬಿಟ್ಟದಾಗ ಸತ್ಯ ಬೊಂಬರ ಬಿಟ್ಟದಾಗಲೇ. ಧರ್ಮ ಕರೆತ ಧರ್ಮ ಕರೆತ ಧರ್ಮ ಕರೆಟ್ ಬತ್ತಿನ ಕಡಂದಲ್ಲಿ ಮುಡಾಬಿಟ್ಟು ವಿಶ್ವನಾಥ ನಿವಾಸ ಕಾಡು ಪಾಣಾರಾಯಣರಲು 12:53 12:65. ಬರಿಮಾರು ಗುತ್ತು ಪಟೇಲ್ ಮನೆ ಜಗದೀಶ್ ಜೈನ್ರ ನೇರ್ಲು ಧರ್ಮ ಕ್ರಿಕೆಟುಲ್ಲ. ಸತ್ಯ ಕ್ರಿಕೆಟ್ ಬಿಳುವಾಯಿ ಪೇಡಿ ಪುತ್ತಿ ಗುತ್ತು ಕೌಶಿಕ್ ದಿನಕರ ಬಿ ಶೆಟ್ಟರ್ ನೇರ್ಲುಲ್ಲ. ಸತ್ಯಕರ ಬೆಳವಾಯಿ ಪೇರಡು ಪುತ್ತಿ ಗುತ್ತು ಕೌಶಿಕ್ ದಿನಕರ್ ಬಿ ಶೆಟ್ಟರ್ ನೇರ್ಲಿಗೆ ಧರ್ಮಕರ ಬಾರಿಮಾರು ಗುತ್ತು ಪಟೇಲರ ಮನೆ ಜಗದೀಶ್ ಜೈನ್ರಿಗೆ. ಬೇಸಲ್ದಾಗಲಿ ಕಲ್ಲೇರಿ ಪಂಜಿಗುಡಿಯಲ್ಲಿ ಗೊತ್ತು ದಿವಂಗತ ನಾಣ ಪೂಜಾರನೇ ಇರಲ್ಲ, ಮಾಲ ಕಲ್ಲೇರಿ ಭರತ್ ಶರತ್ ಶೆಟ್ಟರ್ನೇ ಇರಲ್ಲ. ತಯಾರ್ದು ಪುಡನ ಇದು ಬರೀಕೆ ಸಾಲಿಕ್ರಾಮ ಕರ್ಕಡ ಪುಟ್ಟು ಹರಮಣ ತಗಲ್ಲ ಸೂತ್ಕಲ್ ಪಾಂಚಜನ್ಯ ತಗಲ್ಲ ನಿಗಲ ತಯಾರ್ದು ಪುಡನ. ರಡ್ಡು ಪಾಲ್ದಗಳ ಬಲ್ಲ ಬಿಚ್ಚ ಕೊರಿಯರು. ಪೆರುಮಲ್ತ ಬುಡ್ಡನೆ ಅಡೆ ಉಂತವರಾ? ಬಲೆ ಬಲೆ ಒಟ್ಟು ಬಲೆ ಎರಡು ಬಲ್ದಾಗ ಒಟ್ಟು ಬಲೆನಾ. ಪರಿಮಾರು ಗುತ್ತು ಪಟೇಲರ ಮನೆ ಜಗದೀಶ್ ಜೈನ್ರನ್ನು ಧರ್ಮ ಕಿರೆಟುಲ್ಲ ಸತ್ಯ ಕಿರೆಟ್ಟು ಬಿಳುವಾಯಿ ಪಡಿ ಪುತ್ತಿ ಗುತ್ತು ಕೌಶಿಕ್ ದಿನಕರ ಬಿ ಶೆಟ್ಟರ್ ನೇರ್ಲೋಲ್ಲ. ಪೆರುಮಲ್ ಪ್ಲೇ ಪೆರುಮಲ್ ಪ್ಲೇ ಪೆರುಮಲ್ ತಕ್ಕ ನಟಪಾಲ್ ತಕ್ಕ ಗಂತಡೆ ಅಂತ ತುಕ ಸಮಯ ಸುರುಮಲ್ದು ಜರಂದದಿ. ಉಂತಲೆ ಉಂತಲೆ ಪೆರುಮಲ್ ಪ್ಲೇ ಪೆರುಮಲ್ ಪ್ಲೇ ಬುಡ್ರಿನೆ. నీకు లెత్తుని ರಡ್ಡು ಗಂಟು ಬಣ್ಣ ಜಾಗ್ರತೆ ಮಲ್ತ ನೋಡು. ಲೆತ್ತುನಿ ಲೆತ್ತುನಿ ಅಣ್ಣ ನಿಗ್ ಲೆತ್ತುನಿ. ಬಲೆ ಬಲೆ ಲೆತ್ತುನಿ ಲೆತ್ತುನಿ ಲೆತ್ತುನಿ. ಅಡೆಗುಂತಲನ ಜೊತೆ ಸಂದರ್ಭ ಹಾ ಬುಡುಪಿನ ಲಕ್ಷಣ ಎತ್ತನ ಹಾ ಬಾರಿ ಬಾರಿ ಗೊತ್ತಿದ್ದಾಗ ಧರ್ಮ ಕರೆಕ್ಟ್ ಬೇರೆ ಬೇರೆ ಬುದ್ಧಿ ಗೊತ್ತಾಗ ಸತ್ಯ ಕರೆಕ್ಟ್ ನಾರಡ್ಡ ಬಾಲ್ದಾಗಲ್ಲ ಇತ್ತು ಪೊತ್ತು ತಡಾಯಿನ ಪೂರ ಬುಡ್ದು ಬುಡ್ಕ ನಾನ ಅಂಡಲ ಒಂಜಿ ಒಂಚೂರು ಜಲ್ದಿ ಮತ್ತೆಲ್ಲ ಸಾಕಾರ ಕೊರಡು. ಸತ್ಯ ಕರೆಕ್ಟ್ ಬೇರೆ ಬೇರೆ ಬುದ್ಧಿ ಗೊತ್ತಾಗಲ್ಲ ಧರ್ಮ ಕರೆಕ್ಟ್ ಬಾರಿ ಮಾರು ಗೊತ್ತು ಮಂಡಲ ತಗಲೆ ಸತ್ಯ ಕರೆತ್ತ ಸತ್ಯ ಕರೆತ್ತ ಸತ್ಯ ಕರೆಕ್ಟ್ ಬದಲ ಬೆಳವಾಯ ಪೆರಡಿ ಪುತ್ತಿ ಗೊತ್ತು ಕೌಶಿಕ್ ದಿನಕರ್ ಬಿ ಶೆಟ್ಟರ್ನಲ್ಲು 12:06 13:61. ಕಲ್ಲೇರಿ ಪಂಜಿ ಕುಡಿಯಲು ಗೊತ್ತು ದಿವಂಗತ ನಾರಾಯಣ ಪೂಜಾರಿಯವರು ಸತ್ಯಕಟ್ಟು ಬರ್ತಾರೆ ಬಳೆ ಮಾರಕಲ್ಲೇರಿ ಭರತ್ ಸರಸೆಟ್ಟನೆರ್ಲು ಕರೆಕೊಲ್ಲಣ್ಣ ಕರೆಕೊಲ್ಲಿ. ನೆತ್ತ ಬರಿಕೆ ಸಾಲಿಗ್ರಾಮ ಕಾರ್ಕಡ ಪಟ್ಟೋಳರ ಮನೆ ನಟರಾಜ ಒಳ್ಳೆಯರಿಗಳ ಸ್ವತ್ಕಲ್ ಪಂಚನ ಯೋಗೀಶ್ ಪೂಜಾರಿ ನಿಲಬರಡು. ಕರೆಕ್ಟ್ ಕಲ್ಲೇರಿ ಬಂದು ಕುಡಿಯಲು ಗೊತ್ತು ದಿವಂಗತ ನಾರಾಯಣ ಪೂಜಾರಿ ಇಲ್ಲದೆ ಸತ್ಯ ಕರೆಕ್ಟೆ ಮಾಲ ಕಲ್ಲೇರಿ ಭರತ್ ಶರತ್ ಶೆಟ್ನೆಲ್ಲು ಧರ್ಮಗರೆ ಬಲ್ಲದ ಎಲ್ಲೆಲ್ಲಿನ ಸಾಲದ ಬರಿಕೆ ನಾಗರದ ಎಲ್ಲೆಲ್ಲಿನ ಪ್ರೀ ಕ್ವಾರ್ಟರ್ ಫೈನಲ್ ಸಾಲು ಅಂದು ಸುರುತ ಸಾಲಿಗೆ ಎರ್ಮಾಳು ಪುಚ್ಚೊಟ್ಟು ಬಿಡಿದಾಗಲ್ಲ ನರಿಕೊಂಬು ಗೆದ್ದಿಲ್ದಾಗಲ್ಲ ನೆಟ್ಟು ಪರಪಾಡದಕ್ಕಲ್ಲ ನಲ್ಲೂರು ಬಜಗೋಳಿದಕ್ಕಲ್ಲ ಮಾಯಾ ಬೆಳಲ್ ಮೂರು ಗೋಳಿ ಕೋಡಿ ಮನಿಲ ಮುನಿಯಾಲು ಪನೂರು ಬೇಳೆ ಭಂಡಾರದ ಮನೆ ಕಕ್ಕೆ ಬಿಡುವಂತರ ಬಂಗಾರಿ ಕಿಲ್ಲೂರು ಅನಂತಾಡಿ ಎರ್ಮಾಲ್ ಪುಚ್ಚೋಡು ಬಿಡಿ ಮುಡಾರಿ ಕೆಳಗಿನ ಮನೆ ಉಡುಪಿ ಕೊರಂದ್ರಬಾಡಿ ಪಡುಮನೆ ಮೂರು ಗೋಳಿ ಕೋಡಿ ಮನೆಲ ಎ ಮುಳುಕಿತ್ರಾಪು ಸಾಣದ ಮನೆ ಎರ್ಮ ಸಾಲದ ಪದ್ಮಾಜಾತಿ ಎಲ್ಲ ಯಜಮಾನರಾಗಲ್ಲ ಒಂದೇ ಸಾಲು ಬಾಕಿ ಇಪ್ಪನು ನಗರ ಜಿಲ್ಲೆಯ ಸ್ಪರ್ಧೆಗೆ ತಯಾರವರು ತಯಾರವರು. ಬಲೆ ಕಲ್ಲೇರಿ ಪಂಜಿക്കുಡಿಯಲ್ಲಿ ಗೊತ್ತು ದಿವಂಗತ ನಾರಾಯಣ ಪೂಜಾರಿ ನೆರಳು ಸತ್ಯಕೇಟ್ ಮಾಳಕಲ್ಲೇರಿ ಭರತ್ ಶರತ್ ಶೆಟ್ಟರ್ ನೆರಳು ಧರ್ಮಕೇಟ್. ಹಲೋ. ಓ. ರಡ್ಡ್ ಪದ ಕಲ್ಲ ಬಲ್ಲ ಪಗರ್ದಾತು. ನಮ್ಮ ಮಲ್ಪುನ ಕ್ರಮ ಮಲ್ಪುಗ. ಹ್ಮ್. ರತ್ನಾಕರ್ರೆ ರಡ್ಡ್ ಬಲ್ಲಗಲ ಬಲ್ಲ ಪಗರಿಯರಿಗೆ ಬೊಕ ನಮ್ಮ ದಾದ ಪೂರ ಬೇಲೆ ಆವರ ನವೇನ್ ಪೂರ ಬರೀದಿಕ. ಕಲ್ಲೇರಿ ಪಂಜಿಕಡೂರು ಗುತ್ತು ದಿವಂಗತ ನಾರಾಯಣ ಪೂಜಾರಿ ನೆರಳು ಸತ್ಯಕರೆಟ್. ಮಾಲಕಲ್ಲೇರಿ ಭರತ್ ಶರತ್ ಶೆಟ್ಟರ್ ನೆರಳು ಧರ್ಮಕರೆಟ್. ಬಲಿ ರೆಡ್ ಬಂದಕ್ಕೆ ಬಲಿ. ಮತ್ತು ಬೆಳಿಗ್ಗೆ ಸಾಲಿಗ್ರಾಮ ಕಾರ್ಕಡ ಪುಟ್ಟುಳ್ಳಾರ ಮಣತಕಲ್ಲ ಸುರತ್ಕಲ್ ಪಾಂಚ ಜನ ತಕಲ ಬರಡು. ಆಯ್ತಾ ಬೆಳಿಗ್ಗೆ ನಾಯದ್ದ ಎಲ್ಲಿ ವಿಭಾಗದ ಸಾಲ್ ದಾಖಲೆ ಬರಡು. ಎರ್ಮಾಲ್ ಪುಚ್ಚೋಟು ಬೇಡು ಬಾಲಚಂದ್ರ ಲೋಕಶೆಟ್ಟ ಎರಡು ನಂಬರ್ ಜಿಲ್ಲೆಗಳ ನರಿಕೊಮ್ಮುಕ್ಕೆದ್ದೇಳು ವಿವಿಕ್ತ ಸನತ್ ಪೂಜಾರ ನಿಲ್ಲಗಳ ನಿಟ್ಟಬರಪಾಡಿ ಸುರೇಶ್ ಕೋಟೆ ನಿಗಳ ನಲ್ಲೂರು ಬಜಗೋಲಿ ಶಿವಪ್ರಸಾದ್ ನಿಲಯ ದಿನೇಶ್ ಭಂಡಾರನ ಎರಡನೇ ನಂಬರ್ ಜಿಲ್ಲೆಗಳ ಮಾಯಬೇಳ ಅಂಬ್ಯ ರಾಜಪ್ಪ ಗೌಡರಿಗಳ ಮೂರುಗೋಲಿ ಕೋಡಿಮನಿಲ ಸಂತೋಷ್ ಪೂಜಾರನ ಎರಡನೇ ನಂಬರ್ ಜಿಲ್ಲೆಗಳ ಮುನಿಯಾಲು ಉದಯಕುಮಾರ್ ಶೆಟ್ಟಿಗಳ ಪನೂಲು ಬೇಲ್ಬಂಡಾದ ಮನೆ ಶಿವಾನಂದ ಕುಳ್ಳಾರನ ಒಂದೇ ನಂಬರ್ ಜಿಲ್ಲೆಗಳ ಕಕ್ಕೆಬದವಂತರ ಕಾಸಿಂ ಬ್ಯಾರನ ಒಂದೇ ನಂಬರ್ ಜಿಲ್ಲೆಗಳ ಬಂಗಾರಕಿಲ್ಲೂರು ಹಮೀದ್ ಹಣಿಪೇರೆಗಳ ಅನಂತಾಡಿ ವೈಶಕ್ ವೈಭವ್ ಮಂಡಳಿಗಳ ಎರ್ಮಾಲ್ ಪುಚ್ಚೋಡಬೇಡು ಬಾಲಚಂದ್ರ ಲೋಕೇಶ್ ಒಂದೇ ನಂಬರ್ ಜಿಲ್ಲೆಗಳ ಮುಡಾರ್ ಕೆಳಗೆ ಮನೆ ಮನೋಹರ ಮಡಿವಾಳಗಳ ಉಡುಪಿ ಕೊರಂಗಪಾಡಿ ಪಡಮನೆ ವೀರ್ಕರ್ಣ ಪ್ರಭಾಕರ್ ಹೆಗ್ಡೆನ ಒಂದೇ ನಂಬರ್ ಜಿಲ್ಲೆಗಳ ಮೂರುಗೋಲಿ ಕೋಡಿ ಮನಿಲ ಸಂತೋಷ್ ಪೂಜಾರ ಒಂದೇ ನಂಬರ್ ಜಿಲ್ಲೆಗಳ ಮುಲ್ಕಿ ಚಿತ್ರಾಪು ಸ್ಥಾನದ ಮನೆ ಅಂಬಿಕಾ ರವೀಂದ್ರ ಪೂಜಾರಿ ನೀರಲ್ಲ ತಯಾರಾದ ಬಾರು. ನಾವೆಲ್ಲ ಎಲ್ಲಿ ವಿಭಾಗದ ಎಡಮ ಸಾಲದ 14 ಜೊತೆ ಎರಡನೇ ಯಜಮಾನನಾಗಲ್ಲ ಅನ್ನ ಇತ್ತೆ ಪ್ರೀ ಕ್ವಾರ್ಟರ್ ಫೈನಲ್ ಹಂತೋಡಿ ಪುನಃ ನಾವೆಲ್ಲ ಎಲ್ಲಿ ಆಗಲ್ಲ ಮಾತ್ರ ಒಂಚೂರು ಸಹಕಾರ ಕೊರೋಣಿಗಲೇ ಐನಾತ್ ಬಗ್ಗೆ ಎಲ್ಲಿ ಅಂತ ಮಾಡ್ಬೋಡು. ಬಲಿ ಬಲಿ. ರಡ್ಡು ಪದಕ ಬಳಿ 4 ನಿಮಿಷ ಉಂಟು. ಕಲ್ಲೇರಿ ಪಂಜಿಕುಡ ಗೊತ್ತು ದಖಲಿ ಸತ್ಯ ಕರೆಕ್ಟ್. ಮಾಲ ಕಲ್ಲೇರಿ ದಖಲಿ ಧರ್ಮ ಕರೆಕ್ಟ್. ಹಲೋ. ಓ ಓ. ಮಸ್ತ್ ಜಮ ಸ್ವಾಮಿ ನಕಲು ಈ ಮೆಟ್ಟುಳ್ಳೇರು. ಪುಲ್ಯಕ್ಕೆಲ್ದ ಚಪ್ಪೆ ನೀರು ಮೀದು ಅಯ್ಯಪ್ಪನ ಶರಣು ನಿಂತದು ಪರ್ದ ಇಡೀ ಕಮಲ ಕೂಟಕ್ಕೆ ಭಾಗವಹಿಸುವಂದುಳ್ಳೇರು. ಈ ಭಾಗದ ಸ್ವಾಮಿ ನಕಲು ಈ ಒಂದು ಕಂಬಳದ ವ್ಯವಸ್ಥಾಪಕನಕ್ಲ ಅಂದಕಲು. ಹಾ ಹಾ ಹಾ. ಬತ್ತೀರಾ? ಬತ್ತೀರಿ ಬತ್ತೀರಿ. ಹೌದು. ದುಂಬುದ ಒಂಜಿ ಪಾತೆರ ಇತ್ತನು ದಾನಗೆ ಸ್ವಾಮಿ ನಕಲು ಕಂಬಳದ ಬಲ್ಲಿ. ಅಲ್ಲಿ ಒವ್ವೇ ಕೆಲಸಗಳ ರಡ್ಡು ಸೈಡ್ ಆಲೋಚನೆ ಇಲ್ಲ. ಅತ್ತೆ ಇದು ಇರ್ ಕೇಂದ್ರ ಕೇಂದ್ರ ಹಾ ಈರ್ ಅಂಚ ಮಲ್ದಾರ ಅಪ್ಪಂದೊಂಜಿ ಇಂಚ ಮಲ್ತ್ರೆ ಐತ ಒಂಜಿ ದೋಷ ಪೂರ ನಿವಾರಣೆ ಆಗುನಂದು ಅಂತ ಉಂಡಾಯ್ತು. ಅತ್ತೆ ನಾನು ಕಾಲದ ನಿಯಮನ ಕಾಲದ ಬದಲಾವಣೆಯನ್ನ ಪೊಂಜೋವಿನಗಲು ಕಮಲ ತೂವರ ಬಲ್ಲೆ ಇತ್ತುಂಡು. ಅತ್ತೆ ಪೊಂಜೋವಿನಗಲೇ ಕಮಲಡಿ ಒರು ಕಟ್ಟಿನ ಕಾಲ ಉಂಡು ಅಂದು ಅಂತ చెప్పినాక ಎರೆಗುಲ ಒಳ್ಳ ನಿಷೇಧ ಅಂದ ಅತ್ತು. ಇಜ್ಜಿ ಕಾಲದ ಬದಲಾವಣೆ ಆನಗ ಬದಲಾವಣೆ ಜಗದ ನಿಯಮ ಅಂದ ಪರಂದ ಐತೊಟ್ಟಿಗೆ ನಮ್ಮಲ್ಲ ಒಂಜಿ ಹೆಜ್ಜೆ ಬಾರ್ನು ಮುಲ್ಲ ಕಾಪುನೈಕೆ ಅರೆ ಉಂತಲೆ ಉಂತಲೆ ರಡ್ಡು ಪಾದಕ್ಲ ಪೆರಬಳೆ ರಡ್ಡು ಪಾದಕ್ಲ ಬುಡನ ಬಳೆ ಜಾಗ್ರತೆ ಮಂತೊಲ್ಲೆ ಒಂಜಿ ಸೆಕೆಂಡ್ ಉಂತಾದುಕೊರ್ಲೆ ಸಮಯ ಮುಗಿದಾತಂಡು 43 ಸೆಕೆಂಡ್ ಮಾತ್ರ ಪುನಃ. ಬಳೆ ಕಲ್ಲೇರಿ ಪಂಜಕುಡಲ್ ಗೊತ್ತು ದಿವಂಗತ ನಾರಾಯಣ ಪೂಜಾರಿ ಸತ್ತಕೆಟ್ ಮಾಳಕಲ್ಲೇರಿ ಭರತ್ ಸರಸ್ ಶೆಟ್ಟನ ಧರ್ಮಕೆಟ್. 10 9 8 7 6 5 4 3 2 1. ಅಲ್ಲೇ ಕಲ್ಲಾರ ಪಂಜಿ ಕೊಡೋದು ಗೊತ್ತದಾಗ ಸತ್ಯಗರೆಟ್ ಮಾಲ ಕಲ್ಲಾರ ಧರ್ಮಗರೆಟ್ ಧರ್ಮ ಕರೆತ್ತ ಅನ್ನ ಏರ್ಲಿ ಜರ ಪತ್ತಿ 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 ಧರ್ಮ ಕರೆತ್ತ ಧರ್ಮ ಕರೆ ಬತ್ತನ ಮಾಲ ಕಲ್ಲೇರಿ ಭರತ್ ಸರ ಶೆಟ್ಟನೆಲ್ಲು 11:56 12:23. ಸಾಲಿಗ್ರಾಮ ದಕ್ಕಲ ಸೋತ್ಕಲ್ ಪಾಂಚಜನ್ಯ ದಕ್ಕಲ ಬಲೆ ಉಲೇ ಬಲೆ ಸಾಲಿಗ್ರಾಮ ಬನ್ನಿ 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 ಸೋತ್ಕಲ್ ಪಾಂಚಜನ್ಯ ಉಲೆ ಬಲೆ ಉಲೆ ಬಲೆ ಆಯ್ತಾ ಬರೀಕ್ ನಾಯದ ಸಾಲ ದಕ್ಕಲ ಎರ್ಮಾಲ್ ಪುಚ್ಚೋಟು ಬಿಡುಪಿ ನರಿಕೊಂಬು ಕೆದ್ದೇಲು ನೆಟ್ಟ ಬರಪಾಡಿ ನಲ್ಲೂರು ಬಜ್ಜೆ ಗೋಲಿ ಶಿವಪ್ರಸಾದ್ ಹಬ್ಬಿ ಮಾಯಬೇಲಾಲು 3 ಗೋಲಿ ಕೋಡಿಮನೆ ಹಬ್ಬಿ ಮುನಿಯಾಳು ಪನೋಲು ಬೇಲು ಬಂಡಾದ ಮನೆಯೇ ಕಕೆಬದವಂತರ ಎ ಬಂಗಾಡಿ ಕಿಲ್ಲೂರು ಅನಂತಾಡಿ ಎರ್ಮಾಲ್ ಪುಚ್ಚೋಟು ಬೀಡು ಎ ಮುಡಾಳ ಕೆಳಗಿನ ಮನೆ ಉಡುಪಿ ಕುರಂಗ್ರಬಾಡಿ ಎ 3 ಗೋಲಿ ಕೋಡಿಮನಿಲ ಎ ಮುಲಿಕಿ ಚಿತ್ರಾಪು ಸಾಣದ ಮನೆ. ಸಾಲಿಗ್ರಾಮ ಕಾರ್ಕಡ ಪಟ್ಟುಳ್ಳರ ಮನೆ ನಟರಾಜ ಉಳ್ಳೇರ್ನೆಲ್ಲು ಧರ್ಮಕೆಟ್ ಸ್ವತ್ಕಲ್ ಪಾಂಚಜನ್ಯ ಯೋಗೀಶ್ ಪೂಜಾರಿನೆಲ್ಲು ಸತ್ಯಕೆಟ್. ಬಲ್ಲದೇಲಿ ವಿಭಾಗದ ಕಡಿತ ಸಾಲ್. ಅತ್ತ ಬೆರಿಕ್ ನಾಯರ್ದ ಎಳ್ಯ ವಿಭಾಗದ ಸಾಲು, ನಾಯರ್ದ ಎಳ್ಯ ವಿಭಾಗದ ಸಾಲದ ಬೆರಿಕ್ ನಾಯರ್ದ ಮಲ್ಲ ವಿಭಾಗದ ಸಾಲು. ಅಣ್ಣ, ನಾಯರ್ದ ಎಳ್ಯ ವಿಭಾಗದ ಸಾಲದ ಬೆರಿಕ್ ನಾಯರ್ದ ಮಲ್ಲ ವಿಭಾಗದ ಸಾಲು. ನಾಯರ್ದ ಎಣ್ಮ ಸಾಲದ ಬೆರಿಕ್ ನಾಯರ್ದ ಮಲ್ಲ ವಿಭಾಗದ ಸಾಲು. ಬೋಳದ ಗೊತ್ತು ಸತೀಶ್ ಶೆಟ್ನ ನಟ ನಂಬರ್ದಲ್ಲೆಗಳ ಕಟೀಲ್ ಕೊಡೆತ್ತಿನ ಲತಾ ಪ್ರಸಾದ್ ಶೆಟ್ಟನ ನೆಲೆಗಳ ಬೆಳ್ಳಿಪಾಡಿ ಕೈಪ ಕೇಶವ ಮಾಂಕ ಬಂಡರ ನೆಲೆಗಳ ಮಾನಿನಾಗು ಸಂಜೀವ್ ಶೆಟ್ಟನ ಎರಡನೇ ನಂಬರ್ದಲ್ಲೆಗಳ ಅಳ್ಳಿಪ್ಪಾದ ದೇವಸ್ಥಪಡೂರು ವಿಜಯ ಕೋಟೆ ನೂಜಿಪ್ಪಾಡಿ ಡಾಕ್ಟರ್ ಪ್ರವೀಣ್ ಹೊಳ್ಳೆರೆಗಳ ಬೋಳದ ಗೊತ್ತು ಸತೀಶ್ ಶೆಟ್ನ ಒಂದೇ ನಂಬರ್ದಲ್ಲೆಗಳ ಕಕ್ಕೆಬದ ಪೆಂಗಾಳು ಬಾಬು ತಣಿಯಪ್ಪಗೌಡರ ನೆಲೆಗಳ. ಹಲೋ, ಓ ನಾಯಿದಿಲ್ಲ ಸಾಲ ದಾಖಲು ಒಂಜಿ ಪಾಲ್ ದಾಖಲು ಕರೆ ತೊಲೆ ಬತ್ತಾತನು ನರಿ ಕೊಂಬು ಕೆದ್ದಿಲ್ ದಾಖಲು ಒಂಜಿ ಪಾಲ್ ದಾಖಲು ಬತ್ತಿನ ಸಾಲ್ ಬಿಡ್ಪಾರ ಇನ್ನ ಎರ್ಮಾಲ ಪುಚ್ಚ ಬಿಡ್ದಾಕಲು ಬರೋಡು ಬರೋಡು. ಹಲೋ, ಓ ಓ ದೊಡ್ಡ ಪಾಲ್ ದಾಖಲ ಬಲ್ಲ ಪಗರ್ದಾತನು. ಹಾ, ಸಾಲಿಗ್ರಾಮ ಕಾರ್ಕಡ ಪುಟ್ಟುಳ್ಳರ ಮನೆ ನಟರಾಜ ಉಳ್ಳೇರ ನೆಲ್ಲು ಧರ್ಮಕ್ರೆಡ್ ಸ್ವತ್ಕಲ್ ಪಾಂಚಜನ ಯೋಗೀಶ್ ಪೂಜಾರಿ ನೆಲ್ಲು ಸತ್ಯಕ್ರೆಡ್. ಮತ್ತು ಬಿರೇಕ್ ಎರ್ಮಾಲ್ ಪುಚ್ಚೋಟು ಬೀಡು ಬಾಲಚಂದ್ರ ಲೋಕೇಶ್ ಶೆಟ್ಟರ್ ನಡನ ಜಿಲ್ಲೆಗಳ ನರಿಕೊಂಬು ಕೆದ್ದೋಲು ವಿಯುಕ್ತ ಶಣತ್ ಪುಚಾರಣೆರುಳ್ಳ ರಡ್ಡು ಪಾಲ್ದಕಲ್ಲ ಕರೆಕ್ಟ್ ಉಳ್ಳೇರು ನಿಟ್ಟೆಪರಪಾಡ್ದಕ್ಕೆಲ್ಲ ನಲ್ಲೂರು ಬಜಗುಲ್ದಕ್ಕೆಲ್ಲ ಬರಡು. ಆಯ್ತಾ, ಬಿರಿಕ್ ಮಾಯ ಬೆಲಾಲ್ ದಕ್ಲ ಮೂರುಗೋಳಿ ಕೋಡಿ ಮಣಿಲ ಬಿ ಮುನಿಯಾಲು ಪನೋಲು ಬೈ ಭಂಡಾರದ ಮನೆ ಎ. ಬುಡ್ಪರ ಬುಟ್ರಾನೆ ಬರೊಂದಿಲ್ಲೇರು ಅಡ್ಡ ಬಲ ಐದು ವಿಭಾಗಗಳು ನಾಲ್ಕು ಜೊತೆಯಲ್ಲಿ ಕೂಟೋಡು ಭಾಗವಹಿಸ್ತದೆ. ನಾಲ್ಕು ಜೊತೆಯಲ್ಲಿ ನಿಮ್ಮ ದಯದೀದಿದೆ ಬರ್ದು. ಪೆರಿಯಾಗುತ್ತು ನವೀನ್ ಚಂದ್ರ ಹೊಟ್ಟೆಲ್ರು, ನಾರಾವಿ ಯುವರಾಜ್ ಜೈನ್ರು, ಅಲ್ಲಿಪಾದ ಕೆಳಗಿನ ಮನೆ ವಿನ್ಸೆಂಟ್ ಬೆಂಟರ್, ರಾಜಶ್ರೀ ತಲಾಗರಿ ರೊಟೇರಿಯನ್ ರೂಪಾ ರಾಜೇಶ್ ಶೆಟ್ಟರ್. రెడ్డి పల్లి దక్కల బలి బుడ్రన్పల్లి జాగ్రత్త అమ్ముతోంది. ಪಿರವಳಿ రెడ్డిపల్లి దక్కల ಪಿರವಳಿ ಅಂಚನೆ ಒಂದು ఉంటాడు రెడ్డిపల్లి దక్కల. ಸಾಲಿಗ್ರಾಮ ಕಾರ್ಕಡ ಪುಟ್ಟೋಳರ ಮನೆ ನಟರಾಜ ಒಳ್ಳೆ ಧರ್ಮಕರೆಟ್ಟು ಸತ್ತಕರೆಟ್ಟು ಸೋತ್ಕಲ್ ಪಾಂಚಜನ್ಯ ಯೋಗೀಶ್ ಪೂಜಾರಿ ನೀರ್ಲು. ಆತ ಪೊರ್ಲು ಉಂತಿತ್ತ ಬಗದಾನೆ ಹಾ ಪುಜ್ಜಿಗೆತ್ತಿ ಟೈಮ್ ಕ್ಲಿಯರ್ ಆತ ಅಕ್ಲೆ ಬಂತಾರತ್ತ ತೋಜಿನ. ಟೈಮ್ ತೋಜಿನ ಅಕ್ಲೆಗೆ ಸಮಯ ಒಂದು ಬತ್ತನ ಒಂದು ನಿಮಿಷ ಮಾತ್ರ ಪುನಃ. ಒಂದು ನಿಮಿಷ ಪುನಃ ರಡ್ಡು ಬಲ್ತಕ್ಲ ಬಿಟ್ರೆ ಬೋಡು ಜಾಗ್ರತೆ ಮಂತೋಡು. ಬಲೆ ನಾಲ್ ಮೂಜಿ ರಡ್ಡ್ ಒಂಜಿ. ಹಲೋ, ಓ, ಸಮಯ ಮುಗಿದುಂಡು. ಸಮಯ ಮುಗಿದಾತನು. ಏರಿಲ್ಲ ಫ್ಲಾಗ್ ಇಡು. ಜನದನ್ನ ಹಾಕ್ಯಾರು. ಪನ್ನೋಡ ಅರ್ಧ. ಅಡೆ ಉಂತಲೆ. ರಾಯಿಸಿ ತಲದಕ್ಕೂ ಬಲೆ ಆಟ. ಸತ್ಯ ಕರೆಕ್ಟ್ ಸುರತ್ಕಲ್ ಪಾಂಚಜನ್ಯ, ಧರ್ಮ ಕರೆಕ್ಟ್ ಸಾಲಿಗ್ರಾಮ ಕಾರ್ಕಡ. ಸತ್ಯ ಕರೆತ, ಸತ್ಯ ಕರೆತ, ಸತ್ಯ ಕರೆತ ಸುರತ್ಕಲ್ ಪಾಂಚಜನ್ಯ ಯೋಗೀಶ್ ಪೂಜಾರಿ ನೇರ್ಲು. ಸುರತ್ಕಲ್ ಪಾಂಚಜನ್ಯ ಯೋಗೀಶ್ ಪೂಜಾರಿ ನೇರ್ಲು. 12:10, 12:41. ಹಲೋ ಸುಧನ, ನಾವರದಿಲ್ಲ ಸಾಲಾಗಲ್ ಕರೆಕ್ಟ್ ಉಳ್ಳೇರು. ಎರ್ಮಾಲ ಪುಚ್ಚಟಬೇಡು ಬಾಲಚಂದ್ರ ಲೋಕೇಶ್ ಶೆಟ್ಟನ ರಡ ನಂಬರ್ದಿಲ್ಲ ಧರ್ಮಕರೇಟ್. ನರಿಕಂಬು ಕೆದ್ದಲು ವಿವಿಕ್ತ ಸನತ್ ಪೂಜಾರನೆಲ್ಲು ಸತ್ಯಕರೇಟ್. ಎಂಚ ಬರೋಡು ಗೊತ್ತಿಲ್ಲ. ಓ ಎಂಚ ಬರೋಡು. ಹಲೋ, ಓ ಹಿಂದೆ ಕೂಟೋಡು ಬಲ್ಲದ ಇಲ್ಲಿ 13 ಜೊತೆ ಕೂಟೋಡು ಭಾಗವಹಿಸದ, 4 ಜೊತೆ ಕೂಟೋಡು ವರ್ಗ ಸೆಮಿಫೈನಲ್ ಕರಗೆಪ್ಪರೆ ಚೀಟಿಗೆಪ್ಪರೆ. ಕಡಂಗರಂಬಡ ಆಗ್ಬಿಟ್ಟು ವಿಶ್ವನಾಥ ನಿವಾಸ ಕಾಳುಪಾಣಾರ್, ಬಿಳುವಾಯಿ ಪರೋಡಿ ಪುತ್ತಿಗೆ ಉತ್ತು ಕೌಶಿಕ್ ದಿನಕರ್ ಬಿ ಶೆಟ್ರು, ಮಾಳಕಲ್ಲೇರಿ ಭರತ್ ಶರತ್ ಶೆಟ್ರು, ಸುರತ್ಕಲ್ ಪಾಂಚಜನ್ಯ ಯೋಗೇಶ್ ಪೂಜಾರ್ ಬರಡು. ಅದ ನಿಟ್ಟ ಬರಬಾರ್ದಾಗಲ್ಲ ನಲ್ಲೂರು ಬಜೆಗಳಿದಾಗಲಿ ಬಲೆ ಕರ್ತಿಲ್ಲ ಬಲೆ ನಿಟ್ಟ ಬರಬಾರ್ದಾಗಲ್ಲ ನಲ್ಲೂರು ಬಜೆಗಳಿದಾಗಲಿ. ಬರಬಲ್ಲ ಎರಡು ಬಲ್ಲಗೆ ಬರಬಲ್ಲ ಒಟ್ಟಿಗೆ ಬಲಿ. ಬಲೆ ಬಲೆ ಲೆತ್ತನು ಬಲೆ. ಎರ್ಮಾಳ ಪುಚ್ಚಟ್ಟು ಬೀಡು ಬಾಲಚಂದ್ರ ಲೋಕೇಶ್ ಶೆಟ್ಟರ್ನ ರಡ ನಂಬರ್ದಲ್ಲೂ ಧರ್ಮಕರೇಟ್. ನರಿಕೆಂಬು ಕೆದ್ದಲು ವಿವಿಕ್ತ ಸನತ್ ಪೂಜಾರ್ನೆಲ್ಲು ಸತ್ಯಕರೇಟ್. ಅಣ್ಣ ಬುಡ್ರನ್ ದೊಡ್ಡ ಬಾಲಕ ಬುಡ್ರನೆ. ಅಣ್ಣ ನಿಟ್ಟ ಬರಬಾರ್ದಾಗಲಿ ಬಲೆ ನಿಟ್ಟ ಬರಬಾರ್ದಾಗಲಿ ಕರದಲ್ಲ ಬಲೆ ತಡ ಆಯ್ತಾ ಒಂಜೇರು ಉಂತರಕ್ಕೆ ಒಂಜಿ ಸುಧಾನ ಅಲ್ಲ ಒಂಜಿ ಬಾರಿ ಮಲ್ಲ ಪ್ರಯತ್ನ ನೋಡಲಿರು ಅಡ್ಡಪಲ ಇದು ಭಾಗದ ಸೆಮಿಫೈನಲ್ ಸಾಲು ಸುದೀಪರೆ ಎಂಚ ನಾರಾವಿ ಯುವರಾಜ್ ಜೈನ್ರಿಗೆ ಪಿರಿಯವ್ ಗೊತ್ತು ನವೀನ್ ಚಂದ್ರ ಗಟ್ಟಿ ಅಲ್ರೇಗಲ್ಲ ಧರ್ಮಕರೆ ನಾರಾವಿ ಯುವರಾಜ್ ಜೈನ್ರಿಗೆ ಸತ್ಯಕರೆ ಪಿರಿಯವ್ ಗೊತ್ತು ನವೀನ್ ಚಂದ್ರ ಗಟ್ಟಿ ಅಲ್ರೇಗಿ ಅಲ್ಲಿಪಾದ ಕೆಳಗಿನ ವಿನ್ಸೆಂಟ್ ಪಿಂಟರೆಗಳ ರಾಯಸಿ ತಲಾಗರಿ ರೊಟೇರಿಯನ್ ರೂಪಾ ರಾಜೇಶ್ ಶೆಟ್ರೆಗಳ ಧರ್ಮಕರೆ ಅಲ್ಲಿಪಾದ ಕೆಳಗಿನ ಮನೆಗೆ ಸತ್ಯಕರೆ ರಾಯಿಸಿ ತಲದಗ್ಲಗಿ ಬಲೆ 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 ಲೆತ್ತನೆ ಬಲೆ ಅಣ್ಣ ಬಲೆ ನಿಗಲ್ ಲೆತ್ತನೆ ಬಲೆ ಅಣ್ಣ ಬಲೆ ನಿಗಲ್ ಬಲೆ ಮಗಳು ಓದ್ತಾ ಬಲೆ ಚೂರು ಗಟ್ಟಿ ಮಲ್ಪಲಿ ಉಂತಲೆ ಇರು ಉಂತ ಸರಿ ಮಲ್ಪಲಿ ಪತ್ತು, ಒಂಬ, ಎಡ್ಮ, ಏಳು, ಆಜಿ, ಐನು, ನಾಲು, ಮೂಜಿ, ರಡ್ಡು, ಒಂಜಿ. ಸಮಯ ಮುಗಿದುಂಡು. ಸಮಯ ಮುಗಿದುಂಡು. ಬಾರಿ ಪೊರ್ತ ನಾನು ಬಲೆ ರಡ್ಡು ಬಲಗಲ ಬಲೆ. ಅಣ ಬಲೆ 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 ಮುಗುದುತ್ತದೆ ತುನಿ ಬಲೆ. ಎರ್ಮಾಲ ಪುಚ್ಚಟ ಬೇಡು ಬಾಲಚಂದ್ರ ಲೋಕೈ ಶೆಟ್ಟನ ರಣ ನಂಬರ್ದಲ್ಲೂ ಧರ್ಮ ಕರೆಕ್ಟ್. ನರಕೆಂಬು ಕೆದ್ದಲು ವಿವಿಕ್ತ ಶರತ್ ಪೂಜಾರ್ನೆಲ್ಲ ಸತ್ತಕರೆಟ್ ಅಣ್ಣತ್ತ ರಡ್ಡು ಬಾಲಕಲ ಬುಡ್ಪುರಂಜಿ ವ್ಯವಸ್ಥೆಗೆ ಬರೋಡು ಬಲೆ. ಓ ಬಲೆ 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 ಮುಗುದುತ್ತದೆ ಬಲೆ. ಅಣ್ಣ ಬಲೆ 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 ಲೆತ್ತುನಿ ಬಲೆ. ಎರ್ಮಾಳು ಪಿಚ್ಚೊಟ್ಟುಬೇರು ಬಾಲಚಂದ್ರ ಲೋಕಯ್ಯ ರಡ ನಂಬರ್ ದೇವರು ಧರ್ಮ ಕರೆಕ್ಟ್. ನರಿಕೊಂಬು ಗೆದ್ದಲು ವಿವಿಕ್ತ ಸನತ್ ಪೂಜಾರನೆರಡು ಸತ್ಯ ಕರೆಕ್ಟ್. ಧರ್ಮ ಕರೆತ ಧರ್ಮ ಕರೆತ ಧರ್ಮ ಕರೆತ ಎರ್ಮಾಳು ಬಿಚ್ಚೊಟ್ಟುಬೇಡು ಬಾಲಚಂದ್ರ ಲೋಕಯ್ಯ ಶೆಟ್ಟನ ರಡ ನಂಬರ್ ದೇವರು 11:49. ನಿಟ್ಟಪರಪಾಡಿ ಸುರೇಶ್ ಕೋಟೆ ಅಂಟರ್ನೆಲ್ಲು ಧರ್ಮ ಕರೆಕ್ಟ್. ನಲ್ಲೂರು ಬಜಗೋಳಿ ಶಿವಪ್ರಸಾದ್ ದಿನೇಶ್ ಭಂಡಾರ್ನ ರಡ ನಂಬರ್ದಲ್ಲಿ ಸತ್ಯ ಕರೆಕ್ಟ್. ಸತ್ಯಕರೆ ನಲ್ಲೂರು ಬಜಗೋಳಿ ದಗ್ಲಿಗೆ ಧರ್ಮಕರೆ ನಿಟ್ಟಪರಪಾಡಿ ದಗ್ಲಿಗೆ. ನಿತ್ತಬರಿಕ ಮಾಯ ಬೆಳಲ್ದಾಗಲ ಮೂರು ಗೋಳಿ ಕೋಡಿ ಮಣಿಲ ತಗಲ್ತಾರ. ಬಲ್ಲದಲ್ಲಿ ಸೆಮಿಫೈನಲ್ ಸಾಲ್ ಎಂಚ ಕಡಂಗಲ ಮುಡಾಗ ವಿಶ್ವನಾಥ್ ನಿವಾಸ ಕಾಳುಪಾಣ ರೇಗಲ ಬೆಳವಾಯಿ ಪರೋಡಿ ಪುತ್ತಿಗೆ ಹೊತ್ತು ಕೌಶಿಕ್ ದಿನಕರ್ ಬಿ ಶೆಟ್ನ ಏರ್ಲೇಗಲ ಸತ್ಯಕರೆ ಕಡಂಗಲ ಮುಡಾಯಿಬೆಟ್ಟಗೂ ಧರ್ಮಕರೆ ಬೆಳವಾಯಿ ಪರೋಡಿ ಪುತ್ತಿಗೆ ಗೊತ್ತು ದಾಖಲೆಗೆ ಮಾಳಕಲ್ಲೇರಿ ಭರತ್ ಶರತ್ ಶೆಟ್ರೇಗಲ ಸುರತ್ಕಲ್ ಪಾಂಚಜನ್ಯ ಯೋಗೇಶ್ ಪೂಜಾರೇಗಲ ಧರ್ಮಕರೆ ಮಾಳಕಲ್ಲೇರಿ ದಕ್ಲೆ ಸತ್ಯಕರೆ ಸುರತ್ಕಲ್ ಪಾಂಚಜನ್ಯ ದಕ್ಲೆಗೆ. ನಾಯರ್ ಹಾ ನಾಯರ್ ಪಗರಿಯರು. ಹಾ, ಪನೊಡ್ಚು ಇದು. ಇತ್ತೆ ಪಗರ್ನೆ ಆತಿ. ಹಾ. ನಿಟ್ಟ ಪರಪಾಡಿ ಸುರೇಶ್ ಕೋಟೆ ಅಂಡ್ರನೆಲ್ಲು ಧರ್ಮ ಕರೆಟ್. ನಲ್ಲೂರು ಬಜಗೋಳಿ ಶಿವಪ್ರಸಾದ್ ನೆಲೆಯ ದಿನೇಶ್ ಭಂಡಾರನ ರಣ ನಂಬರದಲ್ಲಿ ಸತ್ಯ ಕರೆಟ್. ತಿಗೊಂಡು ಬರಬಲಿ. ಹಲೋ. ಓ. ಏರಿಲ್ಲರು ಫ್ಲಾಗ್ ಏರಿಲ್ಲರು. ಸಿದ್ಧಕಟ್ಟ ಕರ್ತ ಜನಾರ್ದನ್ ನಾಯ್ಕ. ಅಡಪ್ಪ ನೋಡು ಮುರಾಣಿ ಏರಿಗೆ ಜವಾಬ್ದಾರಿ ಕೊಡ್ತಾರೆ ಅವಳು ಮಾತ ಸುದ್ದಿ ಮಾಧ್ಯಮ ಪೂರ ಬರ್ತದೆ ನಂದ. ಅದೇ. ಹಾ, ಆ ಜವಾಬ್ದಾರಿ ನಂಗೆ ಉಂಡಾತ. ಜವಾಬ್ದಾರಿ ನಾನು ಬರಬಲಿ. ಒಟ್ಟಿಗೆ ಬಲಿ, ಒಟ್ಟಿಗೆ ಬಲಿ, ಬುಡ್ರನ ಬಲಿ. ನಿಟ್ಟಪರಪಾಡಿ ಸುರೇಶ್ ಕೋಟೆ ಅಂಡ್ರನೆಲ್ಲು ಧರ್ಮ ಕರೆಕ್ಟ್. ನಲ್ಲೂರು ಬಜಗೋಳಿ ಶಿವಪ್ರಸಾದ್ ದಿನೇಶ್ ಭಂಡಾರನ ರಡ ನಂಬರ್ದಲ್ಲಿ ಸತ್ಯ ಕರೆಕ್ಟ್. ಅನಿತರ ಅಡ್ಡ ಬಾಲಕಲು ಬುಡ್ರನಿ ಬಲಿ. ಆತ ಜವಾಬ್ದಾರಿ ಕೊಡ್ದು ನನ್ನ ಎಲ್ಲ ಕೇಂದ್ರದ ನಮ್ಮ ಪುರ ಉತ್ತರ ಎಂಚಿನ ಕೊರಡು ಬಂದೆ ಅತ್ತ ಸುದ್ದೀಪರೆ. ಅತ್ತ. ನಡಬಲೆ ಮಗಳು ಇರಲಿ ಬಲೆ. ನಿಟ್ಟಪರಪಾಡಿ ಸುರೇಶ್ ಕೋಟೆ ಧರ್ಮ ಕರೆಕ್ಟ್. ಸತ್ಯ ಕರೆಕ್ಟ್. ನಲ್ಲೂರು ಬಜಗೋಳಿ ಶಿವಪ್ರಸಾದ್ ನಿಲಯ ದಿನೇಶ್ ಭಂಡಾರಿನ ಎರಡನೇ ನಂಬರ್ದರು. ಧರ್ಮಕರತ್ತ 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 ನಿಟ್ಟಪರಪಾಡಿ ಸುರೇಶ್ ಕೋಟ್ಯಾನ್ರನೆರ್ಲು. ನಿಟ್ಟಪರಪಾಡಿ ಸುರೇಶ್ ಕೋಟ್ಯಾನ್ರನೆರ್ಲು 11:94 12:19. ಮಾಯ ಬೆಳಾಲು ಅಂಬ್ಯ ರಾಜಪ್ಪ ಗೌಡ್ರನೆಲ್ಲು ಧರ್ಮ ಕರೆಕ್ಟ್. ಮೂರುಗೋಲಿ ಕೋಡಿ ಮಣಿಲ ಸಂತೋಷ್ ಪೂಜಾರ್ನ ರಡ ನಂಬರ್ದಲ್ಲಿ ಸತ್ಯ ಕರೆಕ್ಟ್. ಅಣ್ಣ ಮುನಿಯಾಲ್ದಾಗಲ ಪಣಲು ಬೇಲಿ ಬಂಡಾರ ಮನೆ ತಗಲು ಬೆಲೆ ಕರೆತಲು ಬೆಲೆ. ನಾರ್ಪಕರಿಯರು ಹಾ ಸರಿ ಅಕ್ಲೆ ಕೊರ್ನ ಸಮಯದ ಒರ್ತು ಕೊಡಿಯರ್ನ ಏತು ಖುಷಿ ನಂಗೆ ಕತೆ ಅದೇ ಇತ್ತಲ ಒಂಜಿ ರಡ್ಡರ ಮಿನಿಟ್ ಒರಿನತಿಲೆ ಅದೇ ಹಾ ಅಣ್ಣ ಮತ್ತೆ ಬಿರುದು ಸಾಲ ಬಲೆ ಕರೆತಲೆ ಬಲೆ ಅಣ್ಣ ರಡ್ಡ ಬಾಲಕಲ ಬಿಡ್ರಣೆ ಮಾಯ ಬೆಳಾಲು ಅಂಬ್ಯ ರಾಜಪ್ಪ ಗೌಡ್ರನೆಲ್ಲು ಧರ್ಮ ಕರೆಕ್ಟ್ ಮೂರು ಗೋಳಿ ಕೋಡಿ ಮಣಿಲ ಸಂತೋಷ್ ಪೂಜಾರ್ನ ರಡ ನಂಬರ್ದಲ್ಲಿ ಸತ್ಯ ಕರೆಕ್ಟ್ ಬಲೆ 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 ನಿಗ್ಲತ್ತು ಬಲೆ ಸರಿ ಮಲ್ಪ ಸರಿ ಮಲ್ಪ ಡಿಗಿ ಸರಿ ಮಲ್ಪಲಿ ಹಲೋ ಓ ಅಲ್ಪ ತಿಕ್ಮಲ್ತೊಂದೆ ನಾವೆದ್ದ ಎಲ್ಲಿ ಸಾಲದ ಬರೀಕ ಅಡ್ಡ ಬಲ ಇದೆ ನಾಲ್ಕು ಜೊತೆ ಬರ್ಪೇರು ಓದ್ತಗಿದ್ದಾರೆ ಕೊಡೋದು. ನಾವೆದ್ದ ಎಲ್ಲಿ ನನ್ನ ನಾಲ್ಕು ಸಾಲ ಬಾಕಿ ಬರೋದು ನನ್ನ ಅಡ್ಡ ಬಲ ಇದೆ ಆ ಬೋಡು. ಅಕಲ್ನ ಒತ್ತಗಿಡದ ಆಯ್ಪೊತ್ತಿಗೆ ನಾವೆದ್ದ ಮಲ್ಲರ್ನ ನಾಲ್ಕು ಸಾಲ. ಐದ ಬೆರೀಕೆ ಬಲ್ಲದ ಮಲ್ಲರ್ನ ಒಂದು ಸಾಲ. ಹಾ ಬಿಡ್ತಾರೆ. ಮೋಜಿಗೋಳಿ ದಕ್ಕಲು ಸತ್ಯ ಕರೆಕ್ಟ್, ಮಯ ಬೆಳಾಲ್ ದಕ್ಕಲು ಧರ್ಮ ಕರೆಕ್ಟ್. ಧರ್ಮ ಕರೆತ್ತ ಧರ್ಮ ಕರೆತ್ತ ಧರ್ಮ ಕರೆತ್ತ ಮಯ ಬೆಳಾಲು ಅಂಬ್ಯ ರಾಜಪ್ಪ ಗೌಡ್ರನೆರ್ಲು 12:33 12:70. ಮಕ್ಕಳಿಗೊಂದು ಮಕ್ಕಳಿಗೆ ಸಮಯ ಎತ್ತಿ ತೊಂಡೇದಿ ಸಮಯದಲ್ಲಿ ಬಾರಿ ಪುರ್ತ ಎರಡರ ನಿಮಿಷನ ಕರೆಕ್ಟ್ ಬರ್ತದೆ. ಒಂದು 4 ನಿಮಿಷ ಆದಿತ್ತು. ಒಂಜೇ ನೆಕ್ ನಿಮಿಷ, ತಾತಿ ಕೊಟ್ಟೋಡು ಮೆಡ್ಲಾಯ್ ನೆಕ್ಕ ಏರು ಒಂದಾಯ್ ನೆಕ್ಕ ಹತ್ತು. ನೆಕ್ ತಾತಿ ಕೊಟ್ಟೋಡು ಮಕ್ಕಳಿಗೆ ನೆಕ್ ಚಪ್ಪಾಳೆ ಅದೇ. ಖಂಡಿತ. ಅಲ್ಲ ಬಣಲು ಮೇಲೆ ಬಂಡಾರ ಮೇಡ ಬಲಿ ಮಾತಾಡಲು ಇಂಚೇನೆ ಅಂದ್ರೆ ನಂಗೆ ಮಧ್ಯಾಹ್ನ ಬಯ್ಯ ಆಯರುಂಡ. ಇವ್ರು ಮಾರ್ಕ್ ಮಲ್ತೊಂಡರೆ ಬಣ್ಣ ಈ ನಗರದಲ್ಲಿ ಸಾಲ ಬೆರಕು ಅಡ್ಡ ಫಲ ಇದೆ. ಒತ್ತೆ ಒತ್ತೆ. ಹಾ ಅದು ಬೆರಕು ನಾವಿರದ ಮಲ್ಲ ಸಾಲು. ನಾವಿರದ ಮಲ್ಲ ನಾಲ್ ಸಾಲು. ಅಂದು ಅದನ್ನ ಬೆರೀಕು ಬಲ್ಲದ ಮಲ್ಲ ಒಂಜಿ ಸಾಲು. ಬಲ್ಲದ ಮಲ್ಲ ಒಂಜಿ ಸಾಲು. ಹಾ ಅದು ಬೊಕ್ಕ ನಾವಿರದ ಎಲ್ಲಿ ಹಾಕಲ್ಲ ಅವನಡು ಬಂತಾನೆ. ಮುನಿಯಾರು ಉದಯ ಕುಮಾರ್ ಶೆಟ್ಟರ್ನೆಲ್ಲು ಧರ್ಮ ಕರೆಕ್ಟ್. ಪಣೋಲಿ ಬೈಲು ಭಂಡಾರದ ಮನೆ ಶಿವಾನಂದ ಕುಲ್ಲಾಳರನ ಒಂಜನೇ ನಂಬರ್ದಲ್ಲೂ ಸತ್ಯ ಕರೆಕ್ಟ್. ಸತ್ಯಕರ ಪಣೋಲಿ ಬೈಲು ಭಂಡಾರ ಮನೆ ತಗಲಿ ಧರ್ಮಕರ ಮುನಿಯಾಲ್ದಾಗ್ಲಿ. ಅಣ್ಣ ಕಕ್ಕೆ ಬದವು ಅಂತರದಾಗಲ್ಲ ಬಂಗಾಡಿ ಕಿಲ್ಲೂರ್ದಾಗಲಿ ಬಲಿ ಕರೆತಿಲ್ಲ ಬಲಿ. ಕಕ್ಕೆ ಬರುವ ಅಂತರದಾಗಲ್ಲ ಬಂಗಾಡಿ ಕಿಲ್ಲೂರ್ದಾಗ್ಲಿ ಅನಂತಾಡಿದಾಗಲ ಎರ್ಮಾಳು ಪುಚ್ಚಟ್ಟು ಬಡಿದಾಗ್ಲಿ ಮುಡಾರು ಕೆಳಗಿನ ಮನೆದಾಗಲ ಉಡುಪಿ ಕೊರಂತರ ಬಡಿದಾಗ್ಲಿ ಮೂರು ಗೋಲಿ ಕೋಡಿ ಮನೆ ಕೋಡಿ ಮನೆದಾಗಲ ಮುಲ್ಕಿ ಚಿತ್ರಪ್ಪ ಸಾನದ ಮನೆ ತಗಲ್ತಾರ ಅವು. ಅಣ್ಣ ಬಲಿ ಗಂಟು ಬಲಿ ನೇರ ಬಗರ್ಲಿ. ಅಣ್ಣ ಕಕ್ಕೆ ಬದವು ಅಂತರದಾಗ್ಲಿ ಬಲಿ ಕರಿತಿಲ್ಲ ಬಲಿ. ಕಕ್ಕೆ ಬದವು ಅಂತರದಾಗ್ಲಿ. ನಾಲ್ಕು ಕರಿಯರು. ಹಾ ತಗೊಂಡ ರಡ್ಡ ಬಾಲಕಲಿ ಪುರ ಬಲಿ ಒಟ್ಟಿಗೆ ಬಲಿ ಬುಡ್ರನ ಬಲಿ. ತಗೊಂಡ ಪುರ ಬಲಿ ಪುರ ಬಲಿ ರಡ್ಡ ಬಾಲಕಲಿ ಪುರ ಬಲಿ ಒಟ್ಟಿಗೆ ಬಲಿ. ನನ್ನ ಕಕ್ಕೆ ಬದವು ಅಂತರದಾಗಲಿ ಬಲಿ ಕರೆತಲೆ ಬಲಿ ಅಣ್ಣ ಬಲಿ ಬಲಿ ರಡ್ಡ ಬಾಲಕಲಿ ಬಿಡ್ರಣೆ ಬಿಡ್ರಣೆ ರಡ್ಡ ಬಾಲಕಲಿ ಬಿಡ್ರಣೆ ಬಲಿ. ಮುನ್ಯಾಲ ಉದಯ ಕುಮಾರ್ ಶೆಟ್ಟರ್ನೆಲ್ಲು ಧರ್ಮ ಕರೆಕ್ಟ್. ಪೊಣೋಲು ಭಂಡಾರದ ಮನೆ ಶಿವಾನಂದ ಕುಲ್ಲಾಳರನ್ನ ಉಜ್ಜಯಿನಿ ನಂಬರದಲ್ಲಿ ಸತ್ಯ ಕರೆಕ್ಟ್. ಉಂತಲೆ ಉಂತಲೆ ಬಲೆ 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 ರಡ್ಡ ಬಲೆ ಬಲೆ. ಮುನಿಯಾಲ್ ಉದಯ ಕುಮಾರ್ ಶೆಟ್ಟರ್ನವರು ಧರ್ಮ ಕರೆಕ್ಟ್. ಪಣೋಲಿ ಬೈ ಭಂಡಾರ ಮನೆ ಶಿವಾನಂದ ಕುಲಾಲರನ್ನ ಒಂದು ನಂಬರ್ದವರು ಸತ್ಯ ಕರೆಕ್ಟ್. ಧರ್ಮ ಕರೆಕ್ತ ಧರ್ಮ ಕರೆಕ್ತ ಧರ್ಮ ಕರೆಕ್ತ ಮುನಿಯಾಲು ಉದಯ ಕುಮಾರ್ ಶೆಟ್ಟರ್ನರ್ಲು ಮುನಿಯಾಲು ಉದಯ ಕುಮಾರ್ ಶೆಟ್ಟರ್ನರ್ಲು 11:83 12:87. ಇತ್ತೆಲ್ಲ ಸಮಯ ಒರಿನಂತೆ ಒಂತವರೇಂಡಿ ನಾವು ಮಾತ್ರ ಸಮಯ ಉರಿತು ಕೊರ್ಪುನು ಮಾತೇನೆಲ್ಲ ಬಾರಿ ಪೊಳ್ದು ಸಾಕಾರ ಸುಧಾನ್ ಅದೇ ಬಾಕಿದಕ್ಲು ಪೂರ ಮಲ್ಲರ್ಲೇನಗಳು ಸಮಯ ಕರಿತು ಹೋಗುನು ಅಂದು ಅದೇ ಮುಗುಲ್ದಾಲ ಕೇನಿಟ್ಟು ತಪ್ಪಿಜ್ಜತಿ ಖಂಡಿತ ಇಜ್ಜಿ ಖಂಡಿತ ಇಜ್ಜಿ. ಕಕ್ಕೆ ಬರುವಂತರ ಕಾಸಿಂ ಬ್ಯಾರನ ಒಂಜಿನ ನಂಬರ್ದಲ್ಲಿ ಸತ್ಯ ಕರೆಕ್ಟ್. ಬಂಗಾಡಿ ಕೆಲ್ಲೂರು ಹಮೀದ್ ಹನೀಫರ್ನೆಲ್ಲೂ ಧರ್ಮ ಕರೆಕ್ಟ್. ನಿತ್ತ ಬಿರಿದ ಸಾಲಗ ಅನಂತ ಆಡಿದಾಗೆಲ್ಲ ಎರ್ಮಾಳು ಪುಚ್ಚೊಟ್ಟು ಬಿಡಿದಾಗಲ್ಲ ನಾ ಕರಿತಲ್ಲ ಬಲಿ ಸುದೀಪರೇ ನೂದು ಜೊತೆ ನಾಗರದಲ್ಲಿ ಬರ್ತದೆ ರಡ್ರಡ್ಡು ಮಿನಿಟ್ ಹೊರತು ಕೊರ್ಪುಂಡ 200 ಮಿನಿಟ್ ವರೆಗೆ ಅದೇ ಹೆಚ್ಚು ಕಮ್ಮಿ 3.5 ಗಂಟೆ ಕಂಬಳ ಒರಿತು ಕೊರ್ಪರಕು ಅಂದು ಬಾಕಿ ರಡ್ಡು ಮಿನಿಟ್ ಲೇಟ್ ಮಲ್ತದೆ. ಒಟ್ಟು ಒಂದು 75 ಜನ ಬತ್ತಂಡ ಒಂಜಿ 3 ಗಂಟೆ ಲೇಟ್ ಮಲ್ಪುದು. ಅದೇ ಜನ ಲೇಟ್ ಏರಿಡ್ದ ಆಲೋಚನೆ ಮಲ್ಪುಡು. ನಾವು ನಮ್ಮ ಆಲೋಚನೆ ಮಲ್ಪೋಡು. ಅದೇ ನಮ್ಮಡ್ದಲೇ ಇರ್ಲೇನಕ್ಲು ಆಲೋಚನೆ ಮಲ್ಪೋಡು. ಅದೇ ಅಣ್ಣ ಅನಂತ ಅಡ್ದಾಗ ಬಲಿ ಅಣ್ಣ ನೆತ್ತೆ ಬರೆದ ಸಾಲಕ್ಕೆ ಏರ್ಮಾಲ್ ತಗಲು ಕರೆಕ್ಟ್ ಉಳ್ಳಿರಿ ಅನಂತ ಅಡ್ದಾಗ ಬಲಿ. ನಾರ್ ಬಗರಿ ಬಲೆ ಬಲೆ ಎರಡು ಬಲೆ ಬಲೆ. ಅಣ್ಣ ಬಲೆ ನಿಗ್ಲತ್ತು ಬಲೆ ಅಣ್ಣ ಬುಡ್ರಣ ರಡ್ಡ ಬಲ್ಲ ಬುಡ್ರನೆ ಬಲೆ. ಕಕ್ಕೆಬಲವಂತರ ಕಾಸಿಂದಾರನೆಲ್ಲೂ ಸತ್ಯ ಕರೆಕ್ಟ್. ಬಂಗಾಳಿ ಕಿಲ್ಲೂರು ಹಮೀದ್ ಹನೀಫರ್ನಲ್ಲೂ ಧರ್ಮ ಕರೆಕ್ಟ್. ಧರ್ಮ ಕರೆತ್ತ ಧರ್ಮ ಕರೆತ್ತ ಧರ್ಮ ಕರೆತ್ತ ಬಂಗಾಳಿ ಕಿಲ್ಲೂರು ಹಮೀದ್ ಹನೀಫರ್ನೆಲ್ಲು ಬಂಗಾಳಿ ಕಿಲ್ಲೂರು ಹಮೀದ್ ಹನೀಫರ್ನೆಲ್ಲು 12:52 12:83. ಅನಂತಾಡಿ ವೈಶಕ್ ವೈಭವ ಮಡಿವಾಳರನಲ್ಲಿ ಧರ್ಮ ಕರೆಕ್ಟ್. ಯರ್ಮಾಳು ಪುಚ್ಚಟ್ಟು ಬೇಡು ಬಾಲಚಂದ್ರ ಲೋಕೇಶ್ ಶೆಟ್ಟರ ಒಂದನೇ ನಂಬರ್ದಲ್ಲಿ ಸತ್ಯ ಕರೆಕ್ಟ್. ಸತ್ಯಕರ ಯರ್ಮಾಳು ಪುಚ್ಚಟ್ಟು ಬೇಡದ ಒಂದನೇ ನಂಬರ್ದಲ್ಲಿ ಧರ್ಮಕರ ಅನಂತಾಡಿ ತಗಲಿಗೆ. ಅಣ್ಣ ಮುಡಾರು ಕೆಳಗಿನ ಮನೆ ತಗಲ ಉಡುಪಿ ಕೊರಂದ್ರ ಮಾಡಿದಾಗ ಬಲೆ ಕರೆತಲ್ಲ ಬಲೆ. ಅಣ್ಣ ಬಡವರ ಕೆಳಗೆ ಮನೆ ತಗಲಿ ಬಲಿ ಕರೆತಲಿ ಬಲಿ. ನಾವರದಲ್ಲಿ ಭಾಗಡು ಹಾಕಿರೋದು ಒಂಜಿ ಸಾಲ ಮಾತ್ರ ಬಾಕಿ ಪುನು ನಾವರದ ಮಲ್ಲ ಸಾಲ ತಯಾರ ಅಣ್ಣ ಬೋಳದ ಗೊತ್ತದಾಗಲ ಕಟೀಲು ಕೊಡುತ್ತಿರೋದಾಗ್ಲಿ ಅದೇ ಬೇರೆ ಬೆಳ್ಳಿಪಾಡಿ ಕೈಪದಾಗಲ ಮಾನ್ಯ ನಾವು ಸಂಜೀವ ಶೆಟ್ಟರ್ನ ನಡ ನಂಬರ್ ದಿಲ್ಲ. ಅಣ್ಣ ಬುಡ್ಡನೆ ಬುಡ್ಡನೆ ನಡ ಬಲ್ಲ ಬುಡ್ಡನೆ. ಅನಂತ ಇದಾಗಲ್ಲ ಏರು ಅನಂತರದಾಗಲ ಎರ್ಮಾಲ್ದಾಗಲ ಸತ್ಯಕರೆಟ್ಟಿ ಎರ್ಮಾಳ್ ಪುಚ್ಚೊಟ್ಟು ಬಾಲಚಂದ್ರ ಲೋಕಾಯ್ ಶೆಟ್ಟನ ಒಂದು ನಂಬರ್ ದರ್ಲು ಅನಂತಾಡಿ ವೈಶಾಖ್ ವೈಭವ್ ಮಡಿವಾಳ್ರ ನೆರ್ಲು ಧರ್ಮಕರೆಟ್. ಉಂತಲ್ಲ ಉಂತ ಸರಿ ಮಲ್ಪಲಿ. ನಲ್ಲ ಸುಮಾರು ಬರ್ತುಂಡು ಬಾಲೆ. ಓ ಮೂಲೊಂದು ಬಾಲೆ ಅಮತ್ಸರ ಗುಟ್ಟೊಂದು ಲೆಪ್ಪ ರೆಡಿ ಆತಿ ಅಂದ. ಹಾ ಅಕುಲ್ ಬಿಡ್ ಪೂಜೆ ಒಯ್ಕಲ ಒಂದು ತಡಜ್ಜಿ ಸುಧಣ್ಣ. ಓ ಒಂದು ತಡ ಮಲ್ಪರೆ ಜಿತ್ತ ಬಿಡ್ರನಿ. ಸಾಧ್ಯನೇ ತಡ ಮಲ್ಪರೆ. ಬಲೆ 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 ಅಗಲುತ್ತದೆ ಬಲೆ. ಬಿರಬಲಿ ಬಿರಬಲಿ ಬಿರಬಲಿ. ಅನಂತಾಡಿ ವೈಶಕ್ ವೈಭವ ಮಡಿ ವಾರ್ಡ್ನಲ್ಲಿ ಧರ್ಮ ಕರೆಕ್ಟ್. ಯರ್ಮಾಳು ಪುಚ್ಚೊಟ್ಟು ಬೇಡು ಬಾಲಚಂದ್ರ ಲೋಕ ಈಶ್ವರನ ಒಂದನೇ ನಂಬರ್ದಲ್ಲಿ ಸತ್ಯ ಕರೆಕ್ಟ್. ಓ ಬಲೆ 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 ಲೆತ್ತು ನಡ ಬಲ್ಲ ಬಲೆ. ನಿರ್ಮಲ ಮುತ್ತೊಟ್ಟು ಬಾಲಚಂದ್ರ ಲೋಕೇಶ್ ನಂಬರ್ದಲ್ಲಿ ಸತ್ಯ ಕರೆಕ್ಟ್. ಅನಂತಾಡಿ ವೈಶಾಖ್ ವೈಭವ್ ಮಡಿವಾಳರಲ್ಲಿ ಧರ್ಮ ಕರೆಕ್ಟ್. ಸತ್ಯ ಕರೆಕ್ತ ಸತ್ಯ ಕರೆಕ್ತ ಸತ್ಯ ಕರೆಕ್ತ. ನಿರ್ಮಲ ಮುತ್ತೊಟ್ಟು ಬೀಡು ಬಾಲಚಂದ್ರ ಲೋಕಯ್ಯ ಶೆಟ್ಟನ ನಂಬರ್ದಲ್ಲಿ 11 83 12 11. ಮುಳಾರ ಕೆಳಗಿನ ಮನೆ ಮನೋಹರ ಮಡಿವಾಳರನ್ನೆಲ್ಲ ಸತ್ಯ ಕರೆಕ್ಟ್. ಉಡುಪಿ ಕೊರಂದ್ರಪಾಡಿ ಪಡುಮನೆ ವೀರ್ ಕರ್ಣಾ ಪ್ರಭಾಕರ ಹಿಡಿದ 1ನೇ ನಂಬರ್ದಲ್ಲಿ ಧರ್ಮ ಕರೆಕ್ಟ್. ಅಣ್ಣ ಮೂರುಗಳಿದ್ದಾಗಲಿ ಬಲಿ ಕರೆತಲ್ಲ ಬಲಿ. ಅಣ್ಣ ಏರಣ್ಣ ಮಂಜೊಟ್ಟಾಡು ನಾರ್ಬಗರಿಯರು ಮುಡಾರು ಕೆಳಗಿನ ಮನೆ ಮನೋಹರ ಮಡಿವಾಳರನ್ನೆಲ್ಲೂ ಸತ್ಯ ಕರೆಕ್ಟ್. ಉಡುಪಿ ಕೊರಂತರಪಾಡಿ ಪಡುಮನೆ ವೀರ್ ಕರ್ಣಾ ಪ್ರಭಾಕರ ಹೆಗಡೆನ 1ನೇ ನಂಬರ್ದಲ್ಲಿ ಧರ್ಮ ಕರೆಕ್ಟ್. ಮತ್ತೆ ಬರೀ ಒಂಜಿ ಸಾಲು ನಾವಿರದ ಮಲ್ಲ ತಾರ ಅಣ್ಣ ನಾವಿರದ ಮಲ್ಲ ಸಾಲಾಗ್ಲಿ ಅಣ್ಣ ಬಲಿ ಬೋಳದ ಗೊತ್ತದಾಗಲ್ಲ ಕಟ್ಟೆಲಿ ಕೊಡುತ್ತಿರೋ ಕಿನ್ನ ಚೆಲ್ದಾಗ್ಲಿ. ಬಲೆ ಬಲೆ ಎರಡು ಬಲ್ಲೆ ಬಿಡ್ರಿ. ಅಣ್ಣ ನಾವ್ರದ ಮಲ್ಲ ಸಾಲಾಗ್ಲಿ ಬೋರ್ದ ಗೊತ್ತದಾಗಲ್ಲ ಕಟ್ಟೆಲಿ ಕೊಡುತ್ತಿರದಾಗಲ್ಲ ಅಣ್ಣ ಬಲೆ. ಬಲೆ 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 ರಡ ಬಲೆ ಬಲೆ. ಮುಡಾರು ಕೆಳಗಿನ ಮನೆ ಮನೋಹರ ಮಡಿವಾಳರನ್ನೆಲ್ಲೂ ಸತ್ಯ ಕರೆಕ್ಟ್. ಉಡುಪಿ ಕೊರಂದ್ರಪಾಡಿ ಪಡಮನೆ ವೀರ್ ಕರ್ಣಾ ಪ್ರಭಾಕರ್ ಹೆಗಡೆನ ಒಂಜನೇ ನಂಬರ್ದಲ್ಲಿ ಧರ್ಮ ಕರೆಕ್ಟ್. ಉಂತಲೆ ಉಂತಲೆ ನಡಪ್ಪ ಚಿಂತಲೆ ಪ್ರಬಲ ಪ್ರಬಲ ನಡಬಲ ಗಂತ ಗಂತ ಉಂತಲೆ ಪ್ರಬಲ. ಬಲೆ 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 ರಡ್ಡ ಬಲ್ಲಗಲ ಬಲೆ ಬುಡ್ರನ್ನ ಬಲೆ. ಬಾಳ ಆದೀಶ್ ಪೂಜಾರರು ಒರಿ ತರಕ್ ಬರೋಡು. ಉಂತಲೆ ಉಂತಲೆ ಯಾವ ಅಲ್ಪ ಸೆನ್ಸರ್ ಉಂಟು ತಿರುಬಲಿ. ಹಲೋ ಓ ಓ ಓ ಸುಧನ್ನ ಸೆನ್ಸರ್ ಒಂಜಿ ಚಾಲನ ತುಲೆಗೆ ಉಳ್ಳದತ್ತ ಬಿಡೋಲಿಗೆ ಓ ಬಿಡೋಲಿಗೆ ಹಾ ಎಂದರು ಮುಲ್ ಎದುರು ಬಂಡ ಆನಮನಿಲ್ಲ ಬೋಬ್ನಿ. ಹಾ ಅಂಚ ಅಂಚ. ಹಾ ಮುಡಾರ ಕೊಳಗಿನ ಮನೆದಾಕಳು ಸತ್ಯ ಕರೆಕ್ಟ್. ಉಡುಪಿ ಕರಂದ್ರಪಾಡಿದಕ್ಕಳು ಧರ್ಮ ಕರೆಕ್ಟ್. ಧರ್ಮ ಕರೆತ್ತ ಧರ್ಮ ಕರೆತ್ತ ಧರ್ಮ ಕರೆತ್ತ ಉಡುಪಿ ಕೊರಂಕ್ರಪಾಡಿ ಪಡಮನೆ ವೀರ್ ಕರ್ಣ ಪ್ರಭಾಕರ್ ಹೆಗಡೆ ನಂಬರ್ಲು 11:91 12:42. ಮೂರು ಗೋಳಿ ಕೋಣಿ ಮನೆಲ ಸಂತೋಷ್ ಪೂಜಾರನ ಒಂಜಿನ ನಂಬರ್ ಸತ್ಯ ಕರೆಕ್ಟ್. ಮುಖ್ಯ ಚಿತ್ರಾಪ ಸ್ಥಾನದ ಮನೆ ಅಂಬಿಕಾ ರವೀಂದ್ರ ಪೂಜಾರನೆಲ್ಲ ಧರ್ಮ ಕರೆಕ್ಟ್. ಅಡ್ಡಬಲ ಬರ್ತಾರ ಅಡ್ಡಬಲ ದಗ್ಲು ತೋಜುಜೇರು ನಾನು ನಾಲ್ಕರ ಮನೆ ಸಾಲಾಗ ಬಲೆ. ಹಾ ಅಡ್ಡಬಲ ಒಂಜಿ ಬಾಲ್ ದಗ್ಲು ತೋಜುಬೇರು ಮಾತಾಡ ಬರೋಡು ಒಂಜಿ ಬಾಲ್ ದಗ್ಲು ಬತ್ತಬೇಕು ನಾಲ್ಕರ ಮಲ್ಲ ಶಾಲೆಗೆ ಬತ್ತಬೇಕು ಬೊಕ್ಕ ಮಾಡ್ಬಾರು ಬಾಯಿ ಸರಿಯಾವು. ಅಡ್ಡಬಲ ಬಲೆ ಒತ್ತಗಡೆ ಬಲೆ. ನೇರ ಬರಲಿ ನೇರ ಬರಲಿ. ಅಣ್ಣ ಬಲೆ ನಾಳೆ ಪಕಡ್ಲಿ. ಅಡ್ಡ ಪದದ ಒತ್ತೆಯಲ್ಲಿ ತಡ ಪರಜ್ಜಿ ಪದಾಯಿಡು ಉಂತದ್ದು ಬರಡು ಗಿಡ ಒಂದು ಪೋಡಿ. ಒಳ್ಳೇದು ಮತ್ತೆ ಟೂರಿ ಗಿಡ ಒಂಜಿ ಸಮಸ್ಯೆ ಉಂಟು. ಒಂಜಿ ಕಾರು ಬೇನೆ ಆತಂದು ಅಂಚೆ ಅಡ್ಡ ಫಲ ಇದ್ದಿರಲಿ ಬಿಡಪ್ಪ. ಬರೋದು ಬಲೆ ನಾರವಿ. ಪಲಾಡು ಉಂತೆ ಬಲೆ ಸಾಲ್ ತರಲ್ಲ ಪಿರಾಡು. ಅಣ್ಣ ಬಲೆ ಮುಲ್ಕಿಸಿದ ಪದಕಲು. ಒತ್ತೆ ಅಂತ ಪರಜ್ಜಿ. ಹಾ ಏರಿಯಾ ಗೇಟ್ ಏರಿತ್ತಿನೆಲ್ಲ ಕಕ್ಕೆ ಬದವು ದೊಕ್ಲೆ ಕರ್ಲ ಕಕ್ಕೆ ಬದವು ಅಂಜ ಅಕುಲ್ ಮಾತ. ಕರ್ಲಜ್ಜಿ. ಈ ಮಾರಾರೆ ಎಂಗುಲ್ ಪೂರ ಬಾರಿ ವರ್ಷ ನೆಟ್ಟು ಯಾರು ಅವು ಗ್ಯಾಸ್ ದಾಖಲು ನಾಪುಂಡ ಹಲೋ. ಓ. ಯಾನ್ ಎಕಡರ ಸುದೀಪ್ ಉಪ್ಪುನವ ಸುದ್ದಿ ಮಾಧ್ಯಮಗಳು ಅನ್ನ ಒಂದು ವಿಶೇಷ ಅಡ್ಡ ನಾರಾವಿ ಯುವರಾಜ್ಯನ ಅಡ್ಡಪಲಾಯ್ದ ಒತ್ತೇರ್ಲು. ಅಣ್ಣಪಲೆ ಹಲೋ. ಗೋಲಿ ಕೋಡಿ ಏನೇನು ಜವಾಬ್ದಾರಿ ಕಂಬಳದ? ನಂಗೆ ಮಾತಾಡಲುಂಡು. ನಂಗೆ ಮಾತಾಡ ನಮ್ಮ ಏರು ಎಂದ ಅವರು ಪೇಪರ್ ಮತ್ತು ಏರಿಗೆ ಮಾತಾವು. ತೀರ್ಪುಗಾರನ ಏರು ಈ ಮತ್ತಿದ್ದಾರೆ ಆಯ್ತು. ಆ ಏರಿಯಾ ಉಪಯೋಗ ಎಂದಾಪಣ ನಮಕ್ ಜವಾಬ್ದಾರಿ ಇಜ್ಜಾ? ಜವಾಬ್ದಾರಿ ಉಂಡು ಮಂಡ ಅಲ್ಪ ಗೇರ್ದ ಅಲ್ಪ ಅಕ್ಲೆ ಜವಾಬ್ದಾರಿ. ಗೇಟ್ ಸರಿತ ಜನ ಉಂಟವನ ಜವಾಬ್ದಾರಿ ಇಲ್ಲ ನನ್ಗೆ ಎಂದು ಅವು ಏರು ಮನ್ಪಡ ನಾವು. ಈರೆ ತೀರ್ಪುಗಾರರು ಅಂದ. ಹಾ ಇನ್ನು ಇತ್ತ ಗೊತ್ತಾಂಡವು. ಅತ ಇನ್ನಿಲ್ಲಿ ಬೊಕ್ಕಾಂಡ ಸುಧಾರ್ವೆ ಈ ತೋರ್ಸೋದು ಬೊಕ್ಕಾಂಡ. ಅತತ್ತು ಅವು ಗಂಟೆ ಬಾತ ಉಂಟುದೇರಿ ಏನೆಂದು ಗೊತ್ತಿಜ್ಜಿ ಏನು ಲೆಕ್ಕ ಪಂಡಿನ ಮಂಡ ನಮ್ಮ ಅಲ್ಪ ಮೈ ಕೊಡಿಪುನಗ ಏರೆಂದು ಗೊತ್ತಿಜ್ಜಿ ಪನ್ಪುನ ವಿಷಯನೇ ಬರಬಲ್ಲೆ ಅಲ್ಪ. ಅಂದ್ ಬರಬಲ್ಲೆ ಮಂಡವ ಗೊತ್ತಿದೆ ಕರೆಕ್ಟ್ ಬರ್ಪಂಡ ಅರ್ಥದ ಅದಾಯ್ತು. ಆ ಬರ್ಪಣೆ ಆಲೋಚನೆ ಮಾತಾಡತ್ತೆ ನಮ್ಮ ಎಚ್ಚರಿಕೆ ಇಪ್ಪುಜಂದ ಆಯ್ತಾ? ಮತ್ತೆ ನಮ್ಮ ಆತ ಎಚ್ಚರಿಕೆ ಎತ್ತ ಸುಧನ್ನ. ಓ ಅಲ್ಲ ಆ ಬರ್ಪುಣೆ ಆಲೋಚನೆ ಮಾತಾಡತ್ತ ಬರ್ಪುನ ಎಂತೆಲ್ಲ ಬರ್ಪಿ ಒಯ್ತೆಲ್ಲ ಬರ್ಪಿ ಓರಿ ಅಗರ್ಲಾಗಿದ್ ಬರ್ಪಿ ಓರಿ ಬೇಲಿಲಾಗಿದ್ ಬರ್ಪಿ. ಅಂದು. ಆ ಬೇಲಿ ಗಟ್ಟಿ ಮಲ್ಪುನ ಬೇಲೆ ಗೇಟ್ ದಾಖಲ ಗೇಟ್ ಒಂದು ಬೇಲಿ ಹಾಕಿದೆವು. ಅವು ಬೇಲಿ ಗೇಟ್ ದಾಖಲ ನೀ. ಆ ಬೇಲಿ ಮಲ್ಪುನ ಜವಾಬ್ದಾರಿ ಏರಿಗೆ ಆ ಇಲ್ಲದ ದನಿಕೆ ಬಂಡ ಈರಿಗೆ ತೀರ್ಪುಗಾರ ಕಂಬಳ ಸಮಿತಿ ಹಾಕ್ಲಿಕ್ಕಿಲ್ಲ ಕಂಬ ಕಂಬಳ ತೀರ್ಪುಗಾರನ ಹಾಕ್ಲಿಕ್ಕಿಲ್ಲ. ಹಾ ಬೊಕ್ಕ ನಮ್ಮ ಆಯ್ತು ಬತ್ತಿ ಜನ ನಮ್ಮ ಬಾಧ್ಯಸ್ಥರತ್ತ ಐತೆ ಅಂದು. ಬೊಕ್ಕ. ತಪ್ಪು ತಿಕ್ಕಬುದಾತಂಡು ಆ ಪರಾಪುಚಿ ತಪ್ಪು ಹೊರೋರ ಅದು ಪೋಪು ನಲಾಲ್ ತೋಪಿದು ಅತ್ತೆ. ಬಟ್ ಸರಿ ಆವೋಡು ಒಂದು ಮಿತ್ತದೆ ಅಂದ ಅಂದ ಅಂದು. ಬಲಿ. ಮೂರು ಮೂರು ಗೋಲಿ ಕೋಡಿ ಮಹಿಳಾ ಸಂತೋಷ್ ಪೂಜಾರಿ ಒಂಜನ ಮೊದಲು ಸತ್ತಕೆರಟಿ ಮುಳುಕಿ ಸಿತ್ತಾಪು ಸಾನದ ಮನೆ ಅಂಬಿಕಾ ರವೀಂದ್ರ ಪೂಜಾರಿ ನೆಲು ಧರ್ಮ ಕರೆಟ್. ಅಡ್ಡ ಬಲಿ. ಸಾಲ್ದಾರ ಸಾಲ್ದರು. ಮೂರು ಕೋಡಿ ಕೋಡಿ ಬಂದಿಲ್ಲ ಸಂತೋಷ್ ಪೂಜಾರಿ ಬದಲು ಸತ್ಯ ಕರೆಕ್ಟ್. ಮುಲ್ಕಿ ಚಿತ್ರಾಭಿಸಾರಣ ಮನೆ ಅಂಬಿಕಾ ರವೀಂದ್ರ ಪೂಜಾರಿನಲ್ಲೂ ಧರ್ಮ ಕರೆಕ್ಟ್. ಮತ್ತೆ ಬರೀತ್ ನಾವೇರ್ದ ಮಲ್ಲೆರ್ಲು ತಯಾರಾವಡು ಅಂದು ಬೋಳದ ಗೊತ್ತು ಬಿ ಕಟೀಲ್ ಕೊಡುತ್ತಿರು ಕಿನ್ನಚ್ಚಿಲು ಬೆಳ್ಳಿಪಾಡಿ ಕೈಪ ಮಾನಿನ ಗೋಬಿ. ಮುಗುಲ್ ನಾಯರ್ ಪಗದೇರ ನಾಯರ್ ಪಗಡ್ತಾಂಡು. ಬಲಿ ಬಲಿ. ಮತ್ತೆ ಬೆರಕೆ ನಾಯರದ ಮಲೆ ಸಾಲು. ನಾಯರದ ಮಲೆ ಇವಾಗ ಗಮನಿಸಲಣ್ಣ ನಾಯರ್ದಲ್ಲಿ ಇವಾಗ ಒಂಜಿ ಸಾಲು ಮಾತ್ರ ಒಂದುಂಡು ಐತ ಬೆರಕೆ ನಿಕ್ಲ ಸಾಲು. ಬೋಳದ ಗೊತ್ತು ಬಿ ಕಟೀಲ್ ಕೊಡುತ್ತುರುಕಿ ನಚ್ಚಿಲು ಬೆಳ್ಳಿಪಾಡಿ ಕೈಪ ಮಾಯಿನ ಗೊಬ್ಬಿ ಅಲ್ಲಿಪಾದ ದೇವಸ್ಥಪಡೂರು ಮೂಜಿಪಾಡಿ ಬೋಳದ ಗೊತ್ತು ಎ ಕಕ್ಕೆಪದ ಉಪ್ಪೆರಂಗಾಲ್ ಈಗ ತಯಾರಾಲಿ. ರಡ್ಡು ಪದಕ್ಲ ಉಂತಲೆ ರಡ್ಡು ಪದಕ್ಲ ಬುಡಂಡು ಬೆಳಿ ಜಾಗ್ರತೆ ಉಂತಲ್ಲಿ. ನಾಯರ್ ಪಗರ್ದಾರ ನಾಯರ್ ಪಗರ್ದ ಆತನ ಕಡೆ ಬೊಕ್ಕ ಎಕಡೆ ನೋಡ್ಚ ಸಮಯ ಆತನತ್ತೆ 5 ನಿಮಿಷ ಉಂಡು ಅಂದ ಉಂಡೊಂದು ಬಂದೋಡ್ಚ ಐದು ಬಿಡ್ತಾರೆ ನಾಯರ್ ಕೈಲಿ 11 ಪುಟ್ಟಂడి ರಡ್ಡು ಪದಕ್ಲ ಪುಟ್ಟಂడి ಬಲಿ ರಡ್ಡು ಪದಕ್ಲ ಬಲಿ. ಮೂರು ಗೋಲಿ ಕೋಡಿ ಮನೆ ದಕ್ಲಿ ಸತ್ಯ ಕರೆಕ್ಟ್ ಮುಲಿಕೆ ಚಿತ್ರಪ್ಪ ಸಾಣದ ತಕ್ಲಿ ಧರ್ಮ ಕರೆಕ್ಟ್ ರಡ್ಡು ಪದ್ದಕ್ಲಿ ಬುಟ್ಟನ್ ಬರಡು ಜಾಗ್ರತೆ ಮತ್ತು ಬಲಿ. ಐದು ಪೋರ್ಚಿ ಬಲಿ ರಡ್ಡು ಪದಕ್ಲ ಬುಡ್ರ ಬರೋ ಜಾಗ ತಮ್ಮತುಂಡು ರಡ್ಡು ಪದಕ್ಲ ಬೆಲೆ. ಮೂರು ಗೋಲಿ ಕೋಡಿ ಮನೆಲ ಸಂತೋಷ್ ಪೂಜಾರನ ಉಂಜನ್ ನಂಬದರು ಸತ್ತಕೆಡ್ ಮುಲ್ಕಿ ಚಿತ್ರಾಪು ಸಾಣದ ಮನೆ ಅಂಬಿಕಾ ರವೀಂದ್ರ ಪೂಜಾರನರು ಧರ್ಮಕ್ರೆಟ್ ಎತ್ತ ಬಿರಿಕ್ ನಾಯರ್ದ ಮಲ್ಲೆರನ್ ಸಾಲು. ಮುಜಿಗೋಳಿ ಕೋಡಿಮನಿಲ ಸಂತೋಷ್ ಪೂಜಾರಿ ನಂಬರ್ ದೇರ್ಲು ಸತ್ಯ ಕರೆಕ್ಟ್. ಮುಲ್ಕಿ ಚಿತ್ರಾಪಸಾನದ ಮನೆ ಅಂಬಿಕಾ ರವೀಂದ್ರ ಪೂಜಾರಿ ನೇರ್ಲು ಧರ್ಮ ಕರೆಕ್ಟ್. ಸತ್ಯ ಕರೆತ್ತ ಸತ್ಯ ಕರೆತ್ತ ಸತ್ಯ ಕರೆತ್ತ ಮುರುಗೋಳಿ ಕೋಡಿಮನಿಲ ಸಂತೋಷ್ ಪೂಜಾರಿ ನಂಬರ್ ದೇರ್ಲು 12 14 12 32. ಏರಲ್ಲಿರಿ ಓ ಏರ್ ಬರ್ತಾರೆ ಕರಿ ಅಡ್ಡ ಬಳೆ ದಾಖಲೆ ಏರು ರಾಯ್ ಸಿತಾಲ ಅಗರಿ ರೊಟಾರಿಯನ್ ರೂಪ ರಾಜೇಶ್ ಶೆಟ್ಟರ್ ನೀರ್ಲು. ಅಣ್ಣ ಬೋಳೆ ಗೊತ್ತು ಬಿ ಕಟೀಲ್ ಕೊಡತ್ತೂರು ಕಿನ್ನಚ್ಚಿಲು ಬೆಳ್ಳಿಪಾಡಿ ಕೈಪ ಮಾಣಿನಾಗು ಬಿ ಅಲ್ಲಿಪಾದ ದೇವಸಪಡೂರು ನೂಜಿಪ್ಪಾಡಿ ಬೋಳದ ಗೊತ್ತು ಎ ಕಕೆಬದ ಪೆರಂಗಾಲ್ ಬರ್ಪಾರೆ. ಹಲೋ ಓ ನಾವೆರ್ದು ಎಲ್ಲಿ ಭಾಗುಡಿ ಎಲ್ಪತ್ತ ಆಜಿ ಜೊತೆಯಲ್ಲಿ ಕೂಟೋಡು ಭಾಗವಹಿಸದ ಎಣ್ಮ ಜೊತೆಯಲ್ಲಿ ಕೂಟೋಡು ಹೋದ. ಕ್ವಾರ್ಟರ್ ಫೈನಲ್ ಕರಗಪ್ಪರೆ ಚೀಟಿಗೆಪ್ಪರೆ ಬನ್ನಿ. ನಿತ್ಯಪರಪಾಡಿ ಸುರೇಶ್ ಕೋಟ್ಯಾನ್ರು ಎರ್ಮಾಳ್ ಪುಚ್ಚೊಟ್ಟು ಬೀಡು ಬಾಲಚಂದ್ರ ಲೋಕಯ್ಯ ಶೆಟ್ನ ಏಬೊಕ್ಕ ಬಿ ಎನ್ ಪರವಾದ ಎರ್ಮಾಳ್ ಪುಚ್ಚೊಟ್ಟು ಬೀಡುದಕ್ಕಲು ಮುನಿಯಾಲ್ ಉದಯಕುಮಾರ್ ಶೆಟ್ರು ಮಯ ಬೆಳಾಲು ಅಂಬ್ಯ ರಾಜಪ್ಪ ಗೌಡ್ರು ಬಂಗಾರಿ ಕಿಲ್ಲೂರು ಹಮೀದ್ ಹನೀಫೆರ್ ಉಡುಪಿ ಕರಂಕರಪಾಡಿ ಮರಮನೆ ವೀರ್ ಕರ್ಣ ಪ್ರಭಾಕರ್ ಹಂಡೇರು ಮೂರು ಗೋಲು ಕೋಡಿ ಮನೆಲ ಸಂತೋಷ್ ಪೂಜಾರಿ ಬರುಡು. ಅಡ್ಡ ಮಾಡಬೇಕಲ್ಲ ತಡ ಪರಜ್ಜಿ ಅಡಿಗೆ ಬೋಡು ಸಾಲ್ ದೊರಲಿಲ್ಲ ಅಡಿಗೆ ಬಿಡ್ಲಿ. ನಾವಿರ್ದ ಮಲ್ಲರ ನಾಲ್ ಸಾಲು ಓರಿದಿನ ಅಂದು ಬಲ್ಲದ ಮಲ್ಲ ಸುರುವುತ್ತ ಸಾಲದರು ತಯಾರವರನ್ನು ಅದೇ ಅಂದು ಏರಿಯಾವು ಸರಿತ್ರ ಬನ್ನಿ ಅಡಿಗೆ. ರಾಯ್ ಶೀತಲಗರಿ ರೊಟೇರಿಯನ್ ರೂಪಾ ರಾಜೇಶ್ ಶೆಟ್ಟರ್ನ ಅಡ್ಡ ಬಳೆದಿರ್ಲು. ರಾಯ್ ಶೀತಲಾಗರಿ ರೊಟೇರಿಯನ್ ರೂಪಾ ರಾಜೇಶ್ ಶೆಟ್ಟರ್ನ ಡಬಲ್ ಇರ್ಲು. ಬಲಿ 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 ಪೆರಿಯಾವ್ ಗೊತ್ತು ನವೀನ್ ಚಂದ್ರ ಗಟ್ಟಿ ಅವ್ರನ್ನ ಅಡ್ಡಪಳೆದ ಒತ್ತು ಇರಲು ಸತ್ಯಕರೆಡ್ಡಿ. ಹಳ್ಳಿಪಾದ ಕೆಳಗೆ ಮನೆ ವಿನ್ಸೆಂಟ್ ಪಿಟ್ಟರ್ನ ಅಡ್ಡಪಳೆದ ಒತ್ತೆ ಇರಲು ಧರ್ಮಕರೆಡ್ಡಿ. ಬೋಳದ ಗೊತ್ತು ಬಿ ಕಟೀಲ್ ಕೊಡತ್ತಿರು ಕಿನ್ನ ಚಿಲ್ದಾಕ್ಲಿ ಬತ್ತಾರ ಉಳ್ಳಾರ ಹಾ ಬಲಿ ಬಲಿ ಅಡ್ಡ ಬಲಿ. ಬಲಿ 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 ಒತ್ತಾಗಿ ಬಲಿ ಅಡ್ಡ ಬಲೆ ತಕ್ಕಲೆ ಏರಿಯವು ಉಂಡ ಅಲ್ಲಿಪ್ಪ ಅದು ವಿನ್ಸೆಂಟ್ ಪಿಂಟರ್ ನಗಲು ಬಲಿ. ಅಡ್ಡ ಪಳೆದ ಒತ್ತೇರ ನಕಲೆ ತಡ ಪರಜ್ಜಿ ಅಡೆಗೆ ಪಳೆಡು ಒಂದೊಂದು ಬರಡು ಸರಿ ನನ್ನ ಬುಡೊಂದು ಪೋಡೆ ಬಲಿ. ಪೆರಿಯಾವು ಗೊತ್ತು ನವೀನ್ ಚಂದ್ರ ಗಟ್ಟೆ ಆಲ್ರೆ ಅಡ್ಡಪಳೆದ ಒತ್ತೇರ್ಲು ಸತ್ಯಕ್ರೆಡ್. ಹಳ್ಳಿಪ್ಪಾದ ಕೆಳಗಿನ ಮನೆ ವಿನ್ಸೆಂಟ್ ಪಿಂಟರ್ನ ಅಡ್ಡಪಳೆದ ಒತ್ತೇರ್ಲು ಧರ್ಮಕರೆಡ್ಡಿ. ಪೆರಿಯವು ಗೊತ್ತು ನವೀನ್ ಗಟ್ಟಿ ಆಳಿನ ಅಡ್ಡಪಲೈದ ಒತ್ತೇರ್ಲು. ಪೆರಿಯವು ಗೊತ್ತು ನವೀನ್ ಚಂದ್ರ ಗಟ್ಟಿಯಾಳನ್ನ ಅಡ್ಡಪಲಾಯ್ದ ಒತ್ತೇರ್ಲು ಪೆರಿಯಾವು ಗೊತ್ತು. ಅನೇಕ ಬಲೆ ಬೋಳೆ ಗೊತ್ತು ಸತೀಶ್ ಶೆಟ್ಟರ್ ನಮ್ಮ ಜಿಲ್ಲೆಗಳ ಕಟೀಲ್ ಕೊಳತೂರು ಕಿನ್ನಚ್ಚಲು ಲತಾ ಪ್ರಸಾದ್ ಶೆಟ್ಟರ್ನ ಇರಲು ಅತ್ತಾರವರು ಬಲಿ ನಿಕ್ಲ ಅಡ್ಡ ಬಲಿದಾಗ ತಡಮ ಪರಜ್ಜಿ ಅಡೇಗೆ ಸರಿ ಇತ್ತನ ಗಂಗೆಯ ಪೂಜಾರ್ರೆ ಸರಿ ಇತ್ತನ ಪನೋಡು. ಅಂದ ಬಲಿ ಎರ್ಮಾಲ್ ಬುಚ್ಚೊಟ್ಟು ಬಿಡಬೇಕು ಬಲ್ಲೇನ. ಅಲ್ಲಿಪ್ಪಾದೆ ಕೆಳಗಿನ ಮನೆ ವಿನ್ಸೆಂಟ್ ಪಿಂಟರ್ನ ಅಡ್ಡಪ್ಪಳ ಒತ್ತೇರ್ಲು. ಅಲ್ಲಿಪ್ಪಾದೆ ಕೆಳಗಿನ ಮನೆ ವಿನ್ಸೆಂಟ್ ಪಿಂಟರ್ನ ಅಡ್ಡಪ್ಪಲಾಯ್ದ ಒತ್ತೇರ್ಲು. ಅನ್ನಬಲಿ ಬೋಳಗುತ್ತು ಸತೀಶ್ ಶೆಟ್ಟರ್ ನಂಬರ್ ದೆಲ್ಲು ಸತ್ಯ ಕ್ಯಾರೆಟ್ ಕಟೀಲ್ ಕೊಳತಿರು ಕಿನ್ನಚ್ಚಲ್ ಲತಾ ಪ್ರಸಾದ್ ಶೆಟ್ಟರ್ನೆಲ್ಲು ಧರ್ಮ ಕ್ಯಾರೆಟ್ ಮತ್ತೆ ಬೆಳಿಗ್ಗೆ ಬೆಳ್ಳಿಪಾಡಿ ಕೈಪ ಕೇಶವ ಮಾಕುಬಂಡನೆಲೆಗಳ ಮಾಣಿನಾಗು ಸಂಜೀವ ಶೆಟ್ಟರ್ನ ರಡ್ನೇ ನಂಬರ್ ದೆಲ್ಲೆಕ್ಲ. ಬತ್ತರ ನಾವಿರ್ದ ಮಲ್ಲಾಕ್ಲು ಬತ್ತ ಆತಂದು ನಾಯರ್ ಪಗರ್ನ ಪನ್ಲೆ ಅಂದು ಬೋಳದ ಗುತ್ತಾಕ್ಲಿ ಸತ್ಯ ಕರೆಕ್ಟ್ ಕಟೀಲ್ ಕೊಡುತ್ತಿರು ಎರ್ಮಾಲ್ ಬುಚ್ಚೊಟ್ಟು ಬಿಡಬೇಕು ಕರಗೆಪ್ಪರೆ ಜಿಟ್ಟಿಗೆಪ್ಪರೆ ಬರೋಡು ಬನ್ನಿ. ನಾರ್ಬೇಕಲ್ಲಿ ನಾರ್ಬೇಕಲ್ಲಿ ನಡ್ಬಲ್ತಕ್ಕಲ್ಲ. ನಾಯರ್ ಪಗರಿಯರ ಇಜ್ಜಿ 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 ಬನ್ನಿ ಒಂಜಿ ಬಲ್ದಕ್ಕನ ಸಂದರ್ಭ ಅಂದು. ಬೋಳದ ಗುತ್ತು ಸತೀಶ್ ಶೆಟ್ಟರ್ನವರ ನಂಬರ್ ಸತ್ಯ ಕರೆಕ್ಟ್. ಕಟೀಲ್ ಕೊಡತ್ತೂರು ಕಿನ್ನಚ್ಚಲ್ ಲತಾ ಪ್ರಸಾದ್ ಶೆಟ್ಟರ್ನರ್ಲು ಧರ್ಮ ಕರೆಕ್ಟ್. ಹಾ ಹಲೋ ಓ ಒಂಜಿ ಪಾದ ದಕ್ಲೆ ಪಗರಿ ಓ ಒಂಜಿ ಪಾದ ದಕ್ಲೆ ಪಗರ್ ದಾಂಡು. ಒಂಜಿ ಪಾಲ್ ದಕ್ಲು. ಒಂಜಿ ಪಾದ ದಕ್ಲೆ ಆಯ್ತಾನ ಒಂಜಿ ಕಾರ್ಯಕ್ರಮ ಉಲ್ಲೇರು. ಹಾ ಅಕುಲ್ಲ ಪಗರ್ದಾನ ಬನ್ನಿ. ಹಾ ರಡ್ಡು ಪಾದ ದಕ್ಕನ ಪಗರ್ದಾನ ಪನ್ಪೇನ್. ಹಾ ಹಲೋ ಓ ರಡ್ಡು ಪಾದ ದಕ್ಲೆ ಪಗರಿ. ಹಾ ಇತ್ತ ಬನ್ನಿ. ಬೋಳದ ಗೊತ್ತು ಸತೀಶ್ ಶೆಟ್ಟರ್ ನಮ್ಮದಲ್ಲೂ ಸತ್ಯ ಕ್ರೆಡಿಟ್. ಕಟೀಲ್ ಕೊಳತೂರು ಕಿನ್ನಚ್ಚಿ ಲತಾ ಪ್ರಸಾದ್ ಶೆಟ್ಟರ್ ನೆಲ್ಲು ಧರ್ಮ ಕ್ರೆಡಿಟ್. ಮಾತ ಏರ್ಲ ತಡ ಮಲ್ಪರೆ ಬಲ್ಲಿ ಮಲ್ಪೈರಿನ ಮುಂಜಿ ನಂಬಿಕೆ. ನಂದು ಅಂಡ ತಡ ಮಲ್ತನಕ್ಲಿಗೆ ಮುರಾಣಿ ಏರಿ ಎಂಚಿನ ದಾದ ಅಂದ್ಬಿಡ್ತು ಗುಟ್ಟುಡಿಪ್ಪಡ ಅಕ್ಲಕ್ಲೆ ಗೊತ್ತಿಪ್ಪು. ನಂದು ಮುರಾಣಿ 5 ಸಾಲು ಕ್ವಾರ್ಟರ್ ಫೈನಲ್ 5 ಸಾಲು ನಕಲು ತಡ ಮಲ್ದರು. ಅತೆ ನಾವೆಂತ ಮಲ್ಲ ಭಾಗೋಡು ಐನು ಎಂಚಿನ ಬಂತೇರು ಬಂಡ ಕಂಬಳದ ಶಿಸ್ತು ಸಮಿತಿ ದಕ್ಕಲು ಏರೇರು ತಡ ಮಲ್ತೇರು ಅಕಲ್ನ ಪುದರ್ ಎಂಕ್ಲೆ ಕೊರೋಡು ನಾವು ಅಡಿ ಸಬ್ಮಿಷನ್ ಆತಂದು. ಅಂದು ದಾದ ಐಕ್ ಕ್ರಮ ದೆತೊಂದಿರಂದು ಮುರಾಣಿ ಪನೊಂದಿತ್ತೇರು. ನನಂಜಿ ಕೂಟೋಡು ತೂಕ ಬೊಕ್ಕೊಂಜಿ ಕೂಟೋಡು ಇಂಚಿರಂಗ ಮಲ್ಪುಗ ಪಂತೇರು. ತಡ ಮಲ್ಪರೆ ಬಲ್ಲಿ ದಯಬಂಡ ಎಲ್ಲ ಯಜಮಾನ್ರಕ್ಕಲ್ಲ ಆ ಸಮಿತಿಗೆ ಉಲ್ಲೇರು. ಉಲ್ಲೇರು ಉಲ್ಲೇರು. ಅತ್ತೆ ಅಪ್ಪಗ ಜವಾಬ್ದಾರಿ ಹಾಕ್ಲಿಕ್ಕೆ ನಂತ ಮಾತ್ರ ಅತ್ತು. ಅತ್ತತ್ತು ಅಂಚ ತಡ ಮಲ್ಪನಕ್ಕೆ ಅರ್ಥ ಐತಿ. ನಾಯಂದು ಎಲ್ಲೇ ಕೂತು ಇದ್ದು ಎಲ್ಲ ತಡ ಮಲ್ದಿದ್ದಾರೆ ಮೂಜಿ ಮೂಜಿ 4 ಮಿನಿಟ್ ಬೇಗ ಬಿಡ್ತಾರೆ. ಅಂದು ಐಟ್ ಮಾತಾ ಉಪ್ಪನಕ್ಲ ಪುದರ್ಲ ಉಂಡು. 5 ನಿಮಿಷ ಉಂಡು. ವಿನಾಯಕ್ ಬತ್ತರ ಆಮೇಕೆ ಯಾರು ಯಾರು ವಿನಾಯಕರನ್ನು ಬಂತಲ್ದ ಉಳ್ಳೇರತ್ತೆ ಆಮೇಲೆ ಬತ್ತಾರ ಅವಳು ಮೂಲ ಇತ್ತೇರು ಇತ್ತೆ ಅಂಚೆ ಬತ್ತಾರ ಅಂದು ಉತ್ತೆ ಮಾತಾ ಸೂರ್ಯರೊಂದು ಇತ್ತೆ ಬೋಪುನ ದೇರಿಗೆ ಗೊತ್ತು. ಒಲ್ಪ ಇಂಚಿನ ಆಪಡ ಕ್ಯೂರಿಯಾಸಿಟಿ ಯಾರಿಗೆ ಉಂತಲೇ ಬೋಳದ ಗೊತ್ತು ಸತೀಶ್ ಶೆಟ್ಟರ್ ಮಧ್ಯಲ್ಲೂ ಸತ್ಯ ಕರೆಕ್ಟ್. ಕಟೀಲ್ ಕೊಳತರು ಕಿನ್ನಚ್ಚಿ ಲತಾ ಪ್ರಸಾದ್ ಶೆಟ್ಟರ್ ಧರ್ಮ ಕರೆಕ್ಟ್. ಇಂತ ಬೆರಿಕೆ ಬೆಲ್ಲಿಪಾಡಿ ಕೈಪ ಕೇಶವ ಮಾಂಕು ಬಂಡರ ನೆಲೆಗಳ ಮಾಣಿ ನಾಗು ಸಂಜೀವ್ ಶೆಟ್ಟರ್ ನಮ್ಮ ನೆಲೆಗಳ. ರಾಮಾಂಜನೇಯ ಗೆಳೆಯರ ಬಳಗದ ನನ್ನೋರಿ ಮಾ ಪೋಷಕರಾಯನ ಶ್ರೀಯುತ ವಿಶ್ವನಾಥ ಪೂಜಾರಿ ಹೆಗ್ಗಣಗುರಿ ಮೇರೆ ನಮ್ಮೊಟ್ಟಿಗೆ ಇತ್ತೆತ್ತಾನೆ ಪಾಲ್ಪಡೆಯೊಂದುಲ್ಲೇರು ಮೇರೆಗೆ ಜಿಲ್ಲಾ ಕಂಬಳ ಸಮಿತಿದ ಪರವಾದ ಸತ್ಯಧರ್ಮ ಜೋಡುಕರೆ ಕಂಬಳ ಸಮಿತಿದ ಪರವಾದ ರಾಮಾಂಜನೇಯ ಗೆಳೆಯರ ಬಲಗದ ಪರವಾದ ಪ್ರೀತಿ ಪ್ರಕವಾಯನ ಸ್ವಾಗತವನ್ನು ಬಯಸೊಂದುಲ್ಲ. ಅರೆಗೆ ಎಂಕಲ್ನ ಸಂಘದ ಸದಸ್ಯರೇನ ಶ್ರೀಯುತ ಆನಂದ ಪೂಜಾರಿ ಚೆನ್ನೈ ಕೋಡಿ ಮೇರೆ ಸಾಲು ಪಾಡ್ದು ಪ್ರೀತಿಪೂರ್ವಕವಾದ ಈ ವೇದಿಕೆಗೆ ಎದುಕೊಂಡು ಪಂಡದು ಕೇನೊಂದುಲ್ಲ. ಎಂಚಿನ ಆತ ಸುಬರ್ಲು ಉಂಟುದ ದಾದ ಕತೆ ನಿಕ್ಲ ಸಮಯ ಕಡಿಯೊಂದು ಬತ್ತಂಡು ತುಲೆ ಏತಾನು ಸಮಯ ಪನ್ಲೆಗರು ಜೋಡು ಬಲ್ಲ ಸಮಯ ಪನ್ನೊಲಿ 2 ನಿಮಿಷ ಉಂಡು. ವಾ 2 ನಿಮಿಷ ಉಂಡು. 2 ನಿಮಿಷ ಬಿಡುವರಪ್ಪ ಎಡ್ಡನ್ನ ಪೂರ ದಾದಿ ಹಾ ಬಲಿ ಬಲಿ 2 ನಿಮಿಷ ಬಿಡ್ರುವಾರ ಬಿಡೋರೆ ನಾಲ್ವರು ಬೆಲ್ಲಿ ಕ್ವಾರ್ಟರ್ ಫೈನಲ್ ಸಾಲು ಎಂಚ ಅಂತ ಬನ್ನಿಗೆ ನಿತ್ಯಪರಪಾಡಿ ಸುರೇಶ್ ಕೋಟೆ ಅಂದ್ರೆಗ್ಲ ಮಯಬೇಡಾಲು ಅಂಬ್ಯ ರಾಜಪ್ಪ ಗೌಡರೆಗ್ಲ ಧರ್ಮಕರೆ ನಿತ್ಯಪರಪಾಡದಕ್ಲೆ ಸತ್ಯಕರೆ ಮಯ ಬೆಳಾಲದಕ್ಲೆಗೆ ಮುನಿಯಾಲು ಉದಯ ಕುಮಾರ್ ಶೆಟ್ಟರೆಗ್ಲ ಎರ್ಮಾಳು ಬುಚ್ಚಟ್ಟು ಬೀಡು ಬಾಲಚಂದ್ರ ಲೋಕಯ್ಯ ಶೆಟ್ಟನ 2 ನಂಬರ್ದಲ್ಲೆಗ್ಲ ಸತ್ಯಕರೆ ಮುನಿಯಾಲದಕ್ಲೆ ಧರ್ಮಕರೆ ಎರ್ಮಾಳು ಬುಚ್ಚಟ್ಟು ಬೀಡು ಬೀಗ್ ಉಡುಪಿ ಕೊರಂಗರಪಾಡಿ ಪಡುಮನೆ ವೀರ್ ಕರ್ಣ ಪ್ರಭಾಕರ್ ಹೆಗಡೆಯನ್ನು 1 ನಂಬರ್ದಲ್ಲೆಗ್ಲ ಮುರುಗೋಳಿ ಕೋಡಿ ಬೋಳದ ಗುತ್ತು ಸತೀಶ್ ಶೆಟ್ಟನ 2 ನಂಬರ್ದಲ್ಲೂ ಸತ್ಯ ಕರೆಕ್ಟ್ ಧರ್ಮ ಕರೆಕ್ಟ್ ಕಟೀಲ್ ಕೊಳತ್ತೂರು ಕಿನ್ನೆಚ್ಚಲು ಲತಾ ಪ್ರಸಾದ್ ಶೆಟ್ನರ್ಲು. ಸತ್ಯ ಕರೆತ್ತ ಸತ್ಯ ಕರೆತ್ತ ಸತ್ಯ ಕರೆತ್ತ ಬೋಳದ ಗುತ್ತು ಸತೀಶ್ ಶೆಟ್ಟನ 2 ನಂಬರ್ದರ್ಲು ಬೋಳದ ಗುತ್ತು ಸತೀಶ್ ಶೆಟ್ಟನ 2 ನಂಬರ್ದರ್ಲು 11:64 12:00 ಸಮಯ ಪಾಲನೆ ಎಂದು ಕಂಪನಿ ಅತ್ತೆ ಸಮಯದ ಉಲಾಯಿ ಬಿಡ್ದ ಆತಂದು ನೆಕ್ ಮಾತಾಡ ತಾತು ಬಿಟ್ಟದನ್ನ ಸಮಯದ ನಾಲ್ಕು ಮಲ್ಲರ್ಲು ಕ್ವಾರ್ಟರ್ ಫೈನಲ್ ಸಾಲದಲ್ಲಿ ಬಿಡ್ದೇರು ಅಂದು ನಿಖಲ ತಾಟಿ ನನದ ಸಾಲಕ್ಕಲ್ಲ ಜನ ಮಲ್ಪರ್ತದೆ 45 ಸೆಕೆಂಡ್ ಒಯ್ದು ಅದೇ 5 1 ಮಿನಿಟ್ ಅಂದ್ರೆ ನಲ್ಪಗ. ಉಡುಪಿ ಕೊರಂಗ್ರಪಾಡಿ ಪಡುಮನೆ ವೀರ್ ಕರುಣ ಪ್ರಭಾಕರ್ ಹೆಗಡೆ 1 ನಂಬರ್ದಲ್ಲಿಲ್ಲ ಮೂರುಗೋಲು ಕೋಡಿಮನೆಯ ಸಂತೋಷ್ ಪೂಜಾರಿನ 1 ನಂಬರ್ದಲ್ಲಿಲ್ಲ ಸತ್ಯಕರೆ ಉಡುಪಿ ಕೊರಂಗ್ರಪಾಡಿಗೆ ಧರ್ಮಕರೆ ಮೂರುಗೋಲು ಕೋಡಿಮನೆ ಬಂಗಾಡಿ ಕಿಲ್ಲೂರು ಹಮೀದ್ ಹನೀಫೆರೆಗಳ ಎರ್ಮಾಳು ಬುಚ್ಚಟ್ಟುಕೋಟು ಬಾಲಚಂದ್ರ ಲೋಕೇಶ್ 1 ನಂಬರ್ದಲ್ಲಿಲ್ಲ ಸತ್ಯಕರೆ ಬಂಗಾಡಿ ಕಿಲ್ಲೂರು ದಾಖಲೆಗೆ ಧರ್ಮಕರೆ ಎರ್ಮಾಳ್ ಪುಚ್ಚೊಟ್ಟು ಬೀಡು ದಾಖಲೆಗೆ ಮೊಗಲ ಸಾಲು ಗೊತ್ತುಂಡೆ. ಓ ನಾವೆಂದ ಮಲ್ಲರನ್ನ 4 ಸಾಲು ಬರೀಕೆ ಬಲ್ಲದ ಮಲ್ಲರನ್ನ 1 ಸಾಲು ಐನ ಬರೀಕೆ ನಾವೆರದಲ್ಲಿ ಸಾಲು ಗೊತ್ತಾದ್ರೆ 1 ಮಿನಿಟ್. ಸರಿ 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 ಬಲ್ಲದ ಮಲ್ಲ 1 ಸಾಲದ ಬರೀಕೆ ನಾವೆರದಲ್ಲಿ ಸಾಲು 4 ಆಯ್ತ ಬರೀಕೆ ಅಡ್ಡ ಬಲ್ಲದ 1 ಸಾಲು ಐದು ಬೊಕ್ಕ ಬೇಕು ಸಾಲು ಬಂತ ನಾ ಬಲ್ಲದ ಮಲ್ಲ ಕೂಡ 1 ಸಾಲು ಚೂರು ನಿಂಪು ತಿಂತಾರ ರಾತ್ರಿ ಬೆಳ್ಳಿಪಾಡಿ ಕೈಪ ಕೇಶವ ಮಂಕು ಭಂಡಾರನಲ್ಲೂ ಸತ್ಯ ಕರೆಕ್ಟ್ ಮಾಣಿನಾಗು ಸಂಜು ಶೆಟ್ಟರ್ನ 2 ನಂಬರ್ ಧರ್ಮ ಕರೆಕ್ಟ್. ರಾಮಾಂಜನೇಯ ಬಳಗದ ಪರವಾದ ಸತ್ಯಧರ್ಮ ಜೋಡುಕರ ಕಂಬಳ ಸಮಿತಿದ ಪರವಾದ ಜಿಲ್ಲಾ ಕಂಬಳ ಸಮಿತಿದ ಪರವಾದ ಮಾತಾ ಹೆರುತ ಯಜಮಾನರ ಪರವಾದ ಬೆಳ್ಳಿಪಾಡಿ ಕೈಪ ಕೇಶವ ಮಾಂಕು ಭಂಡಾರಿನಲ್ಲೂ ಸತ್ಯಕರೆಟ್ ಧರ್ಮಕರೆಟ್ ಮಾಣು ನಾಗು ಸಂಜೀವ ಶೆಟ್ಟನರಡ ನಂಬರ್ದಲ್ಲು ಅಂದು ಮಾಣದಕ್ಕಲು ಧರ್ಮಕರೆಟ್ ಸತ್ಯಕರೆಟ್ ಬೆಳ್ಳಿಪಾಡಿ ಕೈಪದಕ್ಕಲು ಸೆಮಿಫೈನಲ್ ಪ್ರವೇಶ ಮಲ್ಪರೆ ಸ್ಪರ್ಧೆ ನೇರ ಪಕ್ಕದೀರಾ ಒಂಜಿ ಪಾಲ್ ದಕ್ಕಲ ಪಗಡ್ದೀರು ಒಂಜಿ ಪಾಲ್ ದಕ್ಕಲ ಸಂದರ್ಭ. ನೆತ್ತ ಬೆರಿಕ ಅಲಿಪಾದ ದೇವಸ್ಥಾನ ಪಡುವುದಕ್ಕಲ್ಲ ನೂಜು ಪಾಡದಕ್ಕಲ್ಲ ಬಲೆ ಕರೆತೊಲ್ಲ ಬಲೆ. ನಾಯರ್ ಪಗರಿಯರ ಒಂಜಿ ಪಾಲ್ ದಕ್ಕಲ ಸಂದರ್ಭ. ಒಂಜಿ ಬಾಲ್ ದಕ್ಕಲ ಪಗರಿಯರ ಪಗರ್ದೇರು. ರಡ್ಡು ಬಾಲ್ ದಕ್ಕಲ ಪಗರ್ದಾರ ಪನೋಡು ಬೊಕ್ಕ ಅವಳು ಸಂಸಾರದಾಗ ಒಂಜಿ ಪವರ್ ಪಾಯಿಂಟ್ ದೀತಾರತ್ತ ಎದುರು. ಅಂದು ಐದು ಎದುರು ಕ್ರಾಸ್ ಅಂಡ ಸೈರನ್ ಆಪುಂಡು ಗೊತ್ತುಂಡತೆ. ಆಯ್ತು ಎದುರು ಪ್ರಯಾಣ ಇಜ್ಜಿ. ಹಾ ಒಂಜಿ ಸರ್ತಿ ಪೋಲಿ ರಡ್ನ ಸರ್ತಿ ಕೈತಲ ಬರಲಿ. ಹಲೋ. ಓ ರಡ್ಡು ಪಾಲ್ ದಕ್ಕಲ ಪಗರ್ದಾತನು. ಹಾ ಸಮಯ ಶುರು ಆತನು. ಹಾ ಇಲ್ಲ ಮನೆ ಪಂತ ಎಂಕುಲು ಸೈರನ್ ಒಂಚೂರು ಶಬ್ದ ಜೋರು ಮಲ್ಪೋಡು ನನ್ನ ಮಿತ್ತದು. ಅವು ಬತ್ತೆ ಸೇರ್ನಕ್ಕೆ ಮಾತ ಗೊತ್ತಾವಡ್ದು ಅದನ್ನ ಯಾವೊಂದು ಮುಂದೆ ಅಕ್ಲೆ ಗೊತ್ತಾವಡು. ಅತ್ತೆ ಆಮೇತ ಇವ್ರನ್ನ ಗಂತದಲ್ಪದಕ್ಲೆ ಪೂರ ಗೊತ್ತಾಗ್ಬೋದು. ಅಂದ ಈ ಮಂಜಟ್ಟದ ಬೈತಕ್ಲೆ ಅವು ಒಂಚೂರು ಕೇಮನ ಕಮ್ಮಿ. ಸುಧನ್ನ ಓ ನಾಯದ ಮಲ್ಲ ಸಾಲದ ಬಿರಿಕ್ ಬಲ್ಲದಲ್ಲಿ ಬಗದ ಸಾಲು. ಓ ನಾಯದ ಮಲ್ಲ ಸಾಲದ ಬಿರಿಕ್ ಬಲ್ಲದ ಎಲ್ಲಿ ಬಗದ ಸಾಲು. ಅತ್ತೆ ಬೋರ್ ಬನ್ನಿ ಅಂದ ಯಾನ್ ಎಂಚಿನ ಬನ್ನೆ ನಾವೀಗ ಮಲ್ಲದ ಸಾಲದ ಬಿರಿಕ್ ಬಲ್ಲದ ಮಲ್ಲ ಒಂಜಿ ಸಾಲು. ಬಲ್ಲದ ಮಲ್ಲ ಒಂಜಿ ಸಾಲು. ಐನ ಬಿರಿಕ್ ನಾವಲ್ದಲ್ಲೇ ನಾಲ್ ಸಾಲು. ಐತ ಬಿರಿಕ್ ಅಡ್ಡ ಬಲದ ಒಂಜಿ ಸಾಲು. ಹಾ ಹಾ ಐನ ಬಿರಿಕ್ ಬಲ್ಲದ ಮಲ್ಲ ಕೂಡ ಒಂಜಿ ಸಾಲು. ಹಾ ಐತ ಬಿರಿಕ್ ಅಡ್ಡ ಬಲ ಕೂಡ ಒಂದು ಸಾಲು. ಇತ್ತ ಗೊತ್ತಾಂಡ? ಸರಿ ಸರಿ. ಬೆಳ್ಳಿಪಾಡಿ ಕೈಪ ಕೇಶವ ಮಾಂಕು ಭಂಡಾರನೆಲ್ಲು ಸತ್ತಕೆಟ್ ಮಾಣಿನಾಗು ಸಂಜು ಶೆಟ್ಟನ ರೆಡ ನಂಬರ್ದಲ್ಲೂ ಧರ್ಮಕರೆಟ್. ನಾಯರ್ ಪಗರ್ದು ಒಂಜಿ ನಿಮಿಷ ಅಂಡ್ ಅಂದು ಅಂದು ಅದು ಪನೊಂದು ಬೋದು. ಒಂಜಿ ನಿಮಿಷ ಕರಿಂಡು ಆಜಿ ನಿಮಿಷ ಉಂಡು. ಪಿರವಲೆ ರಡ್ಡು ಪದಕಲ್ಲ. ಬಲಿ ರಡ್ಡು ಪದಕ ಬಲಿ. ಅಣ್ಣ ಬಲೆ ರಡ್ಡ ಬಾತಕ್ಲ ಬುಡ್ನ ಬರೋ ಜಾಗತ ಮಾತಾಡು ರಡ್ಡ ಬಾತಕ್ಲ ಬಲೆ. ದಮ್ ಪೋರ್ಚಿ. ಬೆಳ್ಳಿಪಾಡಿ ಕೈಪ ಕೇಶವ ಮಂಕ್ ಮಂಡನೆಲ್ಲು ಸತ್ಯ ಕರೆಟ್ ಮಾಣಿನಾಗು ಸಂಜು ಶೆಟ್ಟನ ರಡಾಂಬರದಲ್ಲೂ ಧರ್ಮ ಕರೆಟ್ ರಡ್ಡು ಪದಕ್ಲ ಬುಡ್ಡನ ಬರೋ ಜಾಗ್ರತೆ ಮಾತನಾಡು ಬಲೆ. 9 8 7 6 5 4 3 ಸಮಯ ಕಾಯಿಂಡು ಅದೇ ಎಕರ್ದಕ್ಕೂ ಸಮಯ ಸರಿಯಾದ ಆಯ್ತು. ಉಲಾಯಿದೆ ಒಂದು ಮಿನಿಟ್ ಉಲಾಯಿದೆ ಬಿಡ್ತೀರಿ ಅಂದು ಮುಗುಲ್ದಾಯಿ ಜಾಸ್ತಿ ತೊಂದರೆ ಬಂದ್ಲೆ ಏರು ಒಂಜಿ ಉಂತರಕ್ಕೆ ಒಂಜಿ ಜೀವಿಸುದನ್ನು ಉಂಟ ಓಡತ್ತೆ ಏತು ಬರ್ತದೆ ಉಂಟನ ಉಂಟ ಓಡಿದೆ ಉಂತ ಓಡಿ ಓಕ ಅಂದು. ಹಲೋ ಓ ನಾವು ತಡಮಲ್ಪರ ಬಲ್ಲದ ಬಲ್ಲಗಳ ಕೊಮ್ಮುಕೇಂಡ ಇರೇಗೆ ನಂದು ಕೇಳೊಂದುಂಡು ಬೊಕ್ಕ ಗಟ್ಟಿ ಮಂತಲ್ಲ ಒಂಚೂರು ಇರ್ಲೇನು. ಅಂದ್ರೆ ರಡ್ಡು ಪಾದಕಳ ಒಂದು ಸೆಗಣು ಉಂಟು ಕೊರ್ಲೆ ದಾದ ಒಂದು ಪತೊಂದು ಪೋಪಾರು ಎರಡು ಜನ ಒಂಬುದಾರು. ಬೆಳ್ಳಿಪಾಡಿ ಕೈಪದಕಳ ಸತ್ತಕಡೆ ಧರ್ಮಕರಟಿ ಮಾನಿನಾಗು ಬಿ. ಉಂತಾಡು ಬಂಡ ಉಂತಾದು ಕೋಡು ಇರಲೇನು ದುಂಬು ದುಂಬು ಪೋಪನ ಹತ್ತು ಉಂತಾದು ಕೊರ್ಲೆತ್ತ ರಡ್ಡು ಬಾಲ್ದಕ್ಕಲ್ಲ. ದುಂಬು ದುಂಬು ಅಂದ ಬಿಡ್ರಾಪಂಡ. ಅಣ್ಣ ಓಡೆ ಬೋಡ ಪಕ್ಕ ಬರುತ್ತೆ ಇರ್ಲೇನೆ. ಇದೊಂದು ಜಾ.